ಅಡಿಗೆ ಜಲ್ದಿ ಮಲ್ಪಡು ರಾಜು, ಜಲ್ದಿ ಮಲ್ಪಡು. ಬಿಡ್ತಾರೆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ನೇರ್ನಯೇ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ದಾನ್ರನ್ನ ಅಡಬಲ ಇದ ಓದ್ತಾ ಇರ್ಲು. ಸವನಾಲು ಬೊಲ್ಲೊಟ್ಟು ಲಯನ್ ಬಿಆರ್ ಗಾಂಭೀರ್ ನೀರು ಧರ್ಮ ಕೆರೆಟ್ಟುಲ್ಲ ಸತ್ಯ ಕೆರೆಟ್ಟೆ ಕಕ್ಕೆಪದ ದಿಡಿಮಿಲ ರವೀಂದ್ರ ವೇಡ್ ಆಡ್ಪೇರ್ ನೀರ್ಲೋಲ್ಲ ಬಲ್ಬಗ ಇದ್ದಾರ ಒಂಜಿ ಪಾಲ್ದಾಗಲು ಪಗರೊಂದುರ್ಲಿ ಬೊಗುಂಜ್ ಬಾಲ್ದಕ್ಲು ಇತ್ತಗಂತ ಬತ್ತೇರೆ ಅಣ್ಣ ಪಗರ್ಲಿ ಪಗರ್ಲಿ ಜಲ್ದಿ ಮಲ್ಪಿ ಜಲ್ದಿ ಮಲ್ಪಲಿ ಅಣ್ಣ ನಿತ್ತ ಬೆಡ್ಸಲ್ದಾಗಲೆ ಗೇಟ್ ತೊಲೆ ಬಲೆ ಗೇಟ್ ತೊಲೆ ಬಲೆ ಗೇಟ್ ತೊಲೆ ಬಲೆ ಅಣ್ಣ ಹಾಕಿರಜ್ಜಿ ಹೊಡಿಲಿಕ್ಕಿಲ್ಲ ಅಲ್ಲಿ. ಅಣ್ಣ ಮಿಜಾರ್ ಪ್ರಸಾದ ಹೇಳಿದಾಗಲೆ ಬಲೆ ಬಲೆ ಪ್ರೇಮಲ್ಪಲಿ ಪ್ರೇಮಲ್ಪಲಿ ಬಿಟ್ರಿ ಬಿಟ್ರಿ ರೆಡ್ ಬಾಲ್ ತಗಲ ಎತ್ತನಿ ಬಿಟ್ರಿ ರೆಡ್ ಬಾಲ್ ತಗಲ ಉಂತಲಿ ಅಡಿಗೆ ಸರಿ ಮಲ್ತು ಉಂತಲಿ ಹಲೋ ಓ ಬಲ್ಲದಲ್ಲಿ ಭಾಗೋಡು 11 ಜೊತೆಯರ್ಲು ಕೂಟೋಡು ಭಾಗವಹಿಸದ 4 ಜೊತೆಯರ್ಲು ಕೂಟೋಡು ಸೆಮಿಫೈನಲ್ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ಜಪ್ಪ ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ರನ ಏರ್ಲನ ಪರವಾದ ಜಪ್ಪ ಮಂಕು ತೋಟ ಗುತ್ತು ದಕ್ಲು ಮೂಡುಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರು ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರು ವೇಣೂರು ಗುಂಡೂರು ಕೊಡಂಗೆ ಸಂಭ್ರಮ್ ಪ್ರಿಯರಂಜನ್ ಕುಮಾರ್ ಬರಡು. ఆపి డడికి పెరు మల్పలి ఉతోండి ఆకుండా పెరుమల్పలి అಣ್ಣ ಗಂತಡಿ ಲಾಕರಿಜಿ
ಅದೇ ಮಾತಾಂಡೆ ಬಿಟ್ರೆ ಬರೋದಿಲ್ಲ ಪುಡೋಡಿ ಇತ್ತೆ ಬಿಟ್ರಿ ಉಂತಲೆ ಒಡೆ ಪತ್ತೊಂಪೋಪರ್ ಅಡಿಗೆ ಸರಿ ಮಲ್ಪ್ಲೆ ಕಕ್ಕಪದ ಡಿಮ್ಮಿಲ ರವೀಂದ್ರ ಡಬ್ಬೆರ್ನೆರ್ಲು ಸತ್ಯ ಕರೆಟ್ ಧರ್ಮ ಕರೆಟ್ ಸವಣಾಲ್ ಬೊಲ್ಲೋಟು ಲಯನ್ ಬಿಆರ್ ಗಾಂಭೀರ್ಯನೆರ್ಲು ಧರ್ಮ ಕರೆತ್ತ ಸವಣಾಲ್ ಬೊಲ್ಲೋಟು ಲಯನ್ ಬಿಆರ್ ಗಾಂಭೀರ್ಯನೆರ್ಲು 10-71 ಇರುವಲ್ ದೊಡ್ಡ ಗೊತ್ತದಲ್ಲ ಬಲೆ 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 ಬೆಳೆಸಾಲ್ದಾಗಲ್ಲ ನಿಟ್ಟ ಪರಪಡದಾಗಲ್ಲ ಕಕ್ಕೆ ಪದ ಹೋದಾಗಲ್ಲ ಉಳ್ಳಾರ ಬಲೆ ಗೇಡ್ತುಲೆ ಬಲೆ ಹಲೋ ನಾವಿರ್ದ ಎಲ್ಲಿರ್ಲ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಇರ್ತೂರ್ ಕಲ್ಲ ಬಾಗಿಲು ಎಸ್ಕೆ ಸಡಕ್ ತುಲ್ಲಿರ್ನ ಇರ್ಲಿಗ್ಲ ಬೋಳ ಪಿಳಿಯಾರು ಜಯರಾಮ್ ಶೆಟ್ಟಿರ್ಗ್ಲ ಧರ್ಮಕರೆ ಎಡ್ತೂರ್ ಕಲ್ಲ ಬಾಗಿಲು ಸತ್ಯಕರೆ ಬೋಳ ಪಿಳಿಯಾರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಪೂಜಾರನ 2 ನಂಬರ್ ಇರ್ಲಿಗ್ಲ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ್ ಆನಂದ್ ಶೆಟ್ಟಿರ್ಗ್ಲ ಸತ್ಯಕರೆ ಮರೋಡಿ ಕೆಳಗಿನ ಮನೆ ಬೀಗಿ ಧರ್ಮಕರೆ ಅಳಿಯೂರು ಮಿತ್ತೊಟ್ಟು ಬಂಗಾರಿ ದೇವಪಾಲ್ ವಿಶ್ವನಾಥ್ ಗೌಡರಿಗ್ಲ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂದ್ರಿಗ್ಲ ಧರ್ಮಕರೆ ಬಂಗಾರ ದಕ್ಲೆ ಸತ್ಯಕರೆ ಮಾಂಗಾಜೆ ದಕ್ಲೆಗೆ ತೋಡಾರ್ ಪಂಚಶಕ್ತಿ ಭಾರತಿಲ ಚಿನ್ಮಯ್ ರಂಜಿತ್ ಪೂಜಾರನ 2 ನಂಬರ್ ಇರ್ಲಿಗ್ಲ ಭಟ್ಕಳ ಸಿಂಚನ ನಿವಾಸ ಪಿನ್ ಪಾಲ್ರೆಗ್ಲ ಧರ್ಮಕರೆ ತೋಡಾರ್ ದಕ್ಲೆಗೆ ಸತ್ಯಕರೆ ಭಟ್ಕಳ ದಕ್ಲೆಗೆ ಬೈಂದೂರು ತಗ್ಗರ್ ನೀಲಕಂಠ ಹೂಗಾರ್ರೆಗ್ಲ ಬಾಳೆಪುಣಿ ಸಂಖ್ಯೆ ಇದಿಗುಂಜಿ ಬಿಹಾರಿನ 1 ನಂಬರ್ ಇರ್ಲಿಗ್ಲ ಬೈಂದೂರು ತಗ್ಗರ್ ಸೇರ್ಕ್ಲೆ ಧರ್ಮಕರೆ ಸತ್ಯಕರೆ ಬಾಳೆಪುಣಿ ಸಂಖ್ಯೆ ದಕ್ಲೆಗೆ ಮುಗ್ಗದೈಪಿಲ ಕಮಲ ವೆಂಕಪ್ಪ ಪೂಜಾರಿಗಳ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿನ 1 ನಂಬರ್ ಇರ್ಲಿಗ್ಲ ಮುಗ್ಗದೈಪಿಲದಕ್ಲೆ ಧರ್ಮಕರೆ ಮರೋಡಿ ಕೆಳಗಿನ ಮನೆ ಹೇಗೆ ಸತ್ಯಕರೆ ಬಿಯಬಾದ ಕೆರೆಗೋಡಿ ಗುತ್ತು ಶೇಖರ್ ಪೂಜಾರಿನ 1 ನಂಬರ್ ಇರ್ಲಿಗ್ಲ ಮೂಡಬಿದ್ರೆ ನೀವು ಬಡಿಯಾಲ್ ಶ್ರುತಿ ಹಾರ್ದಿಕ್ ಬಡಿವಾಲ್ ರೇಗ್ಲ ಸತ್ಯಕರೆ ಮೂಡಬಿದ್ರೆ ನೀವು ಬಡಿವಾಲ್ ಧರ್ಮಕರೆ ಬಿಯಬಾದಕ್ಲೆ ಕಾರಿಂಜ ಗೊಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿನ 1 ನಂಬರ್ ಇರ್ಲಿಗ್ಲ ಬೋಳಂತೂರು ಇಂಚ ಬಸ್ಸಿ ಸಾಹೇಬರೇಗ್ಲ ಸತ್ಯಕರೆ ಕಾರಿಂಜ ಕೊಂಬೆಲ್ ಗೊತ್ತು ಹೇಗೆ ಧರ್ಮಕರೆ ಬೋಳಿಯರ್ ದಕ್ಲೆಗೆ ಬಲೆ ಬಿಚ್ಚಿ ಕೊರ್ಲೆ ಕಡಂದಿಲ ದಾಮನಿ ಕರ್ಕ ಬರೋಣ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೇರ್ಲು ಧರ್ಮ ಕೆರೆಟ್ಟುಲ್ಲ ಸತ್ಯ ಕೆರೆಟ್ಟೆ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಿಜಯ ನಂಬರ್ದ ಬಲದ ಬಲ ಇರ್ಲಿಲ್ಲ ಇವರಿಗೆ ನಿಟ್ಟ ಪರಪಡದಾಗಲ್ಲ ಕಕ್ಕೆ ಪದವಾಗಲ್ಲ ತಾಡ್ದು ಕೊಡೋಣ ಮಗ್ಳು ಬಲ್ ಬಗಾರಿಯರ ಒಂಜಿ ಬಾಲ್ದಾಗಲ್ಲ ಪಗಾರಿಯರು ಕುಡಿಂಜ ಬಾಲ್ದಾಗಲ್ಲ ಪಗರೊಂದುಲೇರು ಅಣ್ಣ ಕಕ್ಕೆ ಪದವಾಗಲ್ಲ ಬರೋಡು ಕಕ್ಕೆ ಪದವರು ರೋಹಿತ್ ಕೊರಕ ಪುಪ್ಪು ಜಾರನೇರ್ಲು ಬರೋಡಣ್ಣ ಹಲೋ ಹಲೋ ಓ ಬಲ್ಲದ ಮಲ್ಲನ ಸಾಲ ಬರೀಕ್ ನಾವೇರ್ದಲ್ಲಿ 4 ಸಾಲು ಗೊತ್ತಾನೆ ಬಲ್ಲದ ಮಲ್ಲೇರನ ಸಾಲದ ಬೆರಕೆ ನಾವೇರ್ದ ಎಲ್ಲಿ 4 ಸಾಲು అయిన ಬೆರೀಕ್ ನಾವೇರ್ದ ಮಲ್ಲೇರನ 2 ಸಾಲು
ಲಿಸ್ಟ್ ಬೂಯ್ಜಿ ಸುಧನ ಬರ್ಕೊಂಡು ಬರೋದುಂಡು ಅಲ್ಪ ಐನ ಬೆರಿಕ್ ನಾವೇರ್ದಲ್ಲಿ ಕೂಡ ಒರಿದಿನ 4 ಸಾಲು ಐನ ಬೆರಿಕ್ ನಾವೇರ್ದ ಮಲ್ಲ ಕೂಡ 2 ಸಾಲು ದೈದಿತ್ ಗಮನಿಸಲೇನ ಬಲ್ಲದ ಮಲ್ಲರನ ಸಾಲದ ಬೆರಿಕ್ ನಾವೇರ್ದಲ್ಲಿ 4 ಸಾಲು ದಾಖಲು ಎಡ್ತೂರು ಕಲ್ಲಬಾಗಿಲು ಬೋಳ ಪಿಳಿಯಾರು ಮರವಡಿ ಕೊಳಗಿನ ಮನೆ ಬಿ ಅಳಿಯೂರು ಮಿತ್ತೊಟ್ಟು ಬಂಗಾಡಿ ದೇವಪಾಲ್ ಮಾಂಗಾಜೆ ತೋಡಾರು ಪಂಚಶಕ್ತಿ ಬಿ ಭಟ್ಕಳ ಸಿಂಚನ ನಿವಾಸದ ತಯಾರಾವುಡು ಐನ ಬೆರೀಕ್ ನೀರೇ ಬದ್ರೆ ಗೊತ್ತು ಸುಂದರ್ ಶೆಟ್ಟರ್ನ 1 ನಂಬರ್ದಿರಲ್ಲ ಪಟ್ಟಾಯಿರು ಗೊತ್ತು ಮೀರ್ ಸತ್ಯನಾರಾಯಣ ಶೆಟ್ಟಿರ್ಲ ಮಾಡಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ ಶೆಟ್ಟಿರ್ಲ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟಿರ್ಲ ಐನ ಬೆರೀಕ್ ಕೂಡ 4 ಎಲ್ಲ ನಾವೇರ್ದ ಎಲ್ಲಿಯಲ್ಲಿನ ಸಾಲ ಐತ ಬೆರೀಕ್ ಕೂಡ ಒರಿದಿನ 2 ನಾವೇರ್ದ ಮಲ್ಲೆಲ್ಲಿನ ಸಾಲ ಬಿಟ್ರಿ ರೆಡ್ ಬಾಲ್ ತಗಲ ಬಲಿ ಬಿಟ್ರಿನಿ ಬಲಿ ಲೆತ್ತು ಒಟ್ಟು ಬಲಿ జప్పు మంకు తోట గుర్తుదక్కులు బలే జప్పు మంకు తోట గుర్తుదక్కులు ಸೆಮಿಫೈನಲ್ ಕರಣಿ ನೇಮಲ್ ಬೆರಬರಡು ಮಿಜಾಜ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ ಸತ್ಯ ಕರೆಕ್ಟ್ 20 ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಧರ್ಮ ಕರೆಕ್ಟ್ ಸತ್ಯ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ 9:47 ನಾಟ ಬರೋದಾಗಲಿ ಜಲ್ದಿ ಮಾಡ್ಕೊಡು ಇದೇರು ಅಡ್ಡಪಲ ಓದ್ತಿರ್ಲಿಲ್ಲ ಬರಡು ಜಲ್ದಿ ಮಾಡ್ಕೊಡು ನಿಟ್ಟ ಪರಪಾಡ್ದಕ್ಲು ಕಕ್ಕೆ ಬದೌದಕ್ಲು ಉಳ್ಳೇರಾ ಉಳ್ಳೇರು ಗಂತಲೆ ತೊಂದ್ ಬಲ ಬಿಚ್ಚದ್ ಕೊರ್ರೆ ಬಲ್ಲೆ ಅಂದ ಅಣ್ಣ ನಿಖಿಲ್ ಬಲ ಬಿಚ್ಚಿ ಕೊರ್ಲೇನಾ ಮಕ್ಳಿನ ಬುಡ್ನಾಗ ಹಾಕ್ಲು ತಯಾರಾವಡು అయితే బెరిత సాల్దేర్లు కుళు పోయలియే కక్క పదవ కలిత్యారు ಉಳ್ಳೇರು అయితే బెరిత సాల్దేర్లు ఉల్ల అందులో కప్పు పాడు ಹೊಡಿತೆ ಎರ್ತೂರು ಕಲ್ಲಬಾಗಿಲ್ಲ ಬೋಳ ಪಿಳಿಯಾರು ಬರಡೋಗ್ಲು ಅಣ್ಣ ನಾನು ಒಂದು 5 ಮಿನಿಟ್ ಪುರುಸೊತ್ತು ತಿಂಗ್ಲೇ ಬರಡು ಎರ್ತೂರು ಕಲ್ಲಬಾಗಿಲ್ಲ ಬೋಳ ಪಿಳಿಯಾರಲ್ಲ ಅಡಿಗೆ ಸರಿ ಮಲ್ತು ಪನ್ನೆ ಬಿಡ್ತಾರೆ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾರ್ನ ಪಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಾಲ್ದಾರ್ನ ಅಡ್ಡಬಲ ಇದ್ದಾರೆ 2 ನಂಬರ್ 27 ವಾಲ್ಪಾಡಿ ಹಾಲಾಜೆ ಬಿ ನಿಟ್ಟೆಪ್ಪರಪ್ಪಾಡಿ ಸುರೇಶ್ ಕೋಟೆ ಅಂಡ್ರ ನೇರ್ಲು ಧರ್ಮ ಕೆರೆಟ್ಟಲ್ಲ ಸತ್ಯ ಕೆರೆಟ್ಟ ಕಕ್ಕೆಪದವರು ರೋಹಿತ್ ಕೊರಕಪ್ಪ ಪೂಜಾರ್ ನೇರ್ಲುಲ್ಲ ಹಲೋ ಬಲ್ಲದಲ್ಲಿ ಸೆಮಿಫೈನಲ್ ಕರೆಯಾಗತ್ತೆ ಎಂಚ ಜಪ್ಪ ಮುಂಗು ತೊಡಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಸತ್ಯ ಕರೆ ಮೂಡುಬಿದ್ರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರಲ್ಲೇ ಧರ್ಮ ಕರೆ ಸರ್ಪಾಡಿ ಮಿಯಾರು ಸುರೇಶ್ ಶೆಟ್ಟರಿಗೆ ಧರ್ಮ ಕರೆ ವೇಣೂರು ಗುಂಡೂರಿ ಕೊಡಂಗೆ
ಸಂಭ್ರಮ್ ಪ್ರಿಯಾರಂಜನ್ ಕುಮಾರ್ ಏನಿರ್ಲಿ ಸತ್ಯಕ್ಕರೆ ನಿಂತು ಬೆಳೆಸಲ್ದಾಗಲ ಕುಳ್ಳೂರು ಪೈಲ್ದಾಗಲ ಕಕ್ಕೆ ಪದವು ಕಲಿತಿರ್ದಾಗಲ ಅಕ್ಲೇನ್ ಲೆತ್ತನ್ನು ತೊಟ್ಟಕು ನಾವಿರ್ದ ಎಲ್ಲಿ ಸುರುತ್ತ ಸಾಲದಾಗ್ಲೇನ್ ಲೆತ್ತಲ್ಲಿ ಕೂಡ್ಲಿ ಲಿಸ್ಟ್ ಬತ್ತನ ಸುಧನ ಕಡಪಡಿಯಾರ ಕಡಪಡ್ದು ಬರೋ ಒಂದುಂಡು ಎರ್ತರು ಕಲ್ಲ ಬಾಗಿಲ್ಲ ಕುಲ್ಲ ಬೋಳ ಬಿಳಿಯಾರ್ದ ಕುಲ್ಲ ಅನಕ ಗೇಟ್ದ ಬಲೆ ಗಂಟೆಗೆ ಬರ್ತಾರವ್ರ ಈ ಒಂಜಿ ಪಾಲ್ದಾಗಲ ಸಂದರ್ಭ ಉಳ್ಳೇರಿ ಮಲ್ಲ ಸಂದರ್ಭ ಅಂಡುತ್ತೆ ಬೆಳ್ತ ಸಾಲದಾಕಲು ಬರ್ತಾರ ನಾ ಕುಳ್ಳೂರು ಪೈಲ್ದಾಗಲ ಅಕಲು ಕರೆಕ್ ಬತ್ತಂಡ ಸಂದರ್ಭ ನನೊಂಜಿ ಕುಡೊಂಜಿ ಪೂರ ಆಪುಂಡು ಅದೇ ಎಲ್ಲೂ ನೀರಿಗೆ ಬತ್ತಿ ಬಿಟ್ಟುಕೋರ ಅಂಬಿ ಬಾಡ್ನ ಪಡ್ಕೆ ಮೈಪನ ಮಲ್ಪ ಕಕ್ಕೆ ಪದವು ಕಲಿತಿರ್ದಾಗಲ ಉಳ್ಳೇರನ ಕುಳ್ಳೂರು ಪೈಲ್ದಾಗಲ ಬರಡು Permal play, tukar permal play. Permal terat teman tergabung nih. Mana ini kalau permal play tukar? ಜಾಗ್ರತೆ ಇರುಮುಡಿ ತುಂಬಂದು ಕೈಟ್ ಬತ್ತೊಂಡಲ್ಲ ತೊಂದರೆ ತೀರ್ತದಿಯರೆ ಬಲ್ಲೆ ಆತೆ ನಾ ಕುಳ್ಳೂರು ಪೈಲ್ದಾಗಲೇ ಇಲ್ಲಿ ಗೇಟ್ ತಲ್ಪ ತೋಜಿಯಾರನ ಬರೋಡು ಬುಟ್ಟಿನಿ ಬಲಿ ಒಟ್ಟು ಬಲಿ ಎತ್ತುನಿ ಬುಟ್ಟಿಗೆ ಬರ್ಪನ್ನ ಬಲಿ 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 ನಾನು ಅವ್ರದ್ದು ಎಲ್ಲಿ ಇರಲಿ ನಗಲು ಎಡ್ತೂರು ಕಲ್ಲ ಬಾಗಿಲು ಬೋಳ ಪಿಳಿಯಾರು ಮರಡು ಕೆಳಗಿನ ಮನೆ ಅಳಿಯರು ಮಿತ್ತು ಬಿಟ್ಟು ಬರಡು ಬಂಗಡಿ ದೀಪಾಲ್
ಮಾಗಂಜೆ ತೊಡಾರು ಪಂಚಶಕ್ತಿ ಬರ್ಕಳ ಸಿಂಚನ ಬೋರ್ಡನ್ನ ತಾಳ್ದು ಕೊಡೋಣ. ನೆಟ್ಟ ಪರಪಾಡಿದಾಗಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕಕ್ಕೆ ಪದವುದಕ್ಕೂ ಸತ್ಯ ಕರೆತ ಕಕ್ಕೆ ಪದವು ರೋಹಿತ್ ಕೊರಗಪ್ಪ ಪೂಜಾರನೇರ್ಲು 10-21 ಅಣ್ಣ ಕುಳ್ಳೂರು ಪೊಯ್ಯಲ್ ತಗಲು ಕುಳ್ಳೂರು ಪೊಯ್ಯಲು PR ಶೆಟ್ರ 1 ನಂಬರ್ ದೇರ್ಲು ದಾದ ಕತೆ ಒಂದು ಎಕ್ಕಾರು ಇಂಚು ಎತ್ತ ಪಣೊಂದುಂಡನ ಅಣ್ಣ ನಾವಿರ್ದ ಎಲ್ಲಿ ಇರ್ಲ ಬೈಕ್ ನಾವಿರ್ದ ಎಲ್ಲಿ ಇರ್ಲ ಸಾಲು ಎರ್ತರು ಕಲ್ಲ ಬಾಗಿಲು ಬೋಳ ಪಿಲಿಯಾರು ಮರಡು ಕೆಳಗಿನ ಮನೆ ಅಲಿಯೂರು ಮಿತ್ತಟ್ಟು ಬಲೆ ಗಂತು ಬಲೆ ಕೊಳೂರು ಪೊಯ್ಯಲು PR ಶೆಟ್ರ 1 ನಂಬರ್ದಲ್ಲೂ ಸತ್ಯ ಕೆರೆಟೋಲ್ಲ ಧರ್ಮ ಕೆರೆಟ್ಟೆ ಕಕ್ಕೆಪದ ಕಳಿತಾರು ತೇಜನ್ನ ಶೆಟ್ರ ನೇರ್ಲೋಲ್ಲ ನಿಜ ಬರ್ತೈತೆ ಬಲ್ಲಿ ಹಾಕಲು ಸತ್ಯ ಕರೆ ಕೊಳೂರು ಪೊಯ್ಯಲು PR ಶೆಟ್ರ 1 ನಂಬರ್ದಲ್ಲೇ ಧರ್ಮ ಕರೆ ಕಕ್ಕೆಪದ ಕಲಿತಾರು ತೇಜನ್ನ ಶೆಟ್ರ ನೇರ್ಲೆ ಬರೀಕ್ ಸಾಲದಲ್ಲಿ ಬತ್ತನ ಎಡ್ತೂರು ಕಲ್ಲ ಬಾಗಿಲು ಬೋಳ ಪಿಲಿಯಾರು ಈಜಿ ಬೈಜೇರು ಬರಡು ಬರಡತ್ತ ಬರಡತ್ತಾಗಲು ಬರಡು ಎಡ್ತೂರು ಕಲ್ಲ ಬಾಗಿಲ್ದಾಗಲ್ಲ ಬೋಳ ಪಿಲಿಯಾರ್ದಾಗಲ್ಲ ಮರಡು ಕೆಳಗಿನ ಮನೆ ತಗಲ್ಲ ಅಲಿಯೂರು ಮಿತ್ತಟ್ಟೋಗಲ್ಲ ಆಗ್ಲು ಬತ್ತಿಯನ್ನ ಎದಾಗ ಬರ್ಪನ ಕೇಂದ್ರಲೆ ಹಾಕಲ್ಲ ಮುಲ್ಪ ಏರ್ಲ ಇಜ್ಜೇರು ಅವಳರಾ ಆಲವು ಪಕ್ಕ ಅವಳೆ ಆತೆ ಬಲೆ ಗೇಟ್ ದೊಲೆ ಬಲೆ ಗೇಟ್ ದೊಲೆ ಬಲೆನ आता पूरा संदर्भ पुरा आपण गेट दोल्या बत्तरडा बल बिच्चे कोरले
ಬಲ್ಲಿ ಬಿಚ್ಚು ಕೊರ್ಲಿ ಆತನ್ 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 అన్న నీకు గేట్ పిదే పోయితారు అడిగే పిర కుల్లోడు గేట్ లేపోడు పిదే పోడు చాడు కుల్ తినగల చారికి ఎత్తు పిదే దిలే పిదేటి కుల్లే చారికి ఎత్తు పిదే దిలేనా అడిగే పిదే దిలే పిదేటి కుల్లే మాతేర్లా ಅಡೆ ಉಂತವರ ಅಪ್ಪ ಪಿರಮಲ್ತೆ ಒಟ್ಟು ಬಲೆ ಅಣ್ಣ ಉಂತ್ಲೆ ಒಟ್ಟು ಬಲೆ ಅಣ್ಣ ಬೋಳ ಪಿಳಿಯಾರ್ದಾಗಲು ಬರಡು అది ಬಿಡಿಕ ಮರಡು ಕೆಳಗಡೆ ಮಾಡತಕ್ಕಲ್ಲ ಅಳಿಯೂರು ಮಿತ್ ತೊಟ್ಟಲಾಗಲ್ಲ ಬಂಗಡೆ ದೇವಪಾಲ ಮಾಗಂಜ ಸಪ್ತಶ್ರೀ ನಿಲದಾಗಲ್ಲ ತೊಡಾಲ ಪಂಚಶಕ್ತಿದ ಭಾರತದಾಗಲ್ಲ ಬರ್ಕಳ ಸಿಂಚಾರ ನಿವಾಸದಾಗಲ್ಲ ಬರಡು ಬರಡು ತುಕ ಪಿರಿಮಲ್ ಪಿಳಿನ ಅಂಡ ಪಿರಿಮಲ್ ಪಿಳಿ ಮತ್ತಂಡಿ ಸಂದರ್ಭ ಐಕೆ ಬೇಗ ಬತ್ತು ಉಂಟೋಡು ಬಂದ ನಾಯರದಲ್ಲಿ ಬತ್ತಾನ ಗಿಡದಲ್ಲ ಒಂಜಿ ಪಲ್ದಾಗಲು ಉಳ್ಳಿರಿ ಬೊಗೊಂಜಿ ಬಲ್ದಾಗ್ಲೇ ತಾನೆ ಬರಡು ಬೋಳ ಪಿಳಿಯಾರ್ದಾಗಲು ಬರಡಣ್ಣ ಎಡ್ತೂರು ಕಲ್ಲ ಭಾಗದಲ್ಲಿ ಕರೆಕ್ಟ್ ಉಳ್ಳಿರಣ್ಣ ಇದು ಬಿಲ್ತ ಸಾಲದಾಗಲ್ಲ ಬರೋಡು ಮರಡಿದಾಗಲ್ಲ ಅಳಿಯೂರು ಮಿತ್ತೊಟ್ಟದಾಗಲ್ಲ
Piramal play. Anda, ati je. మరి తడానందు ಇದು ಸಾಲದ ತಡಾಂದೆ ಸಂದರ್ಭವನ್ನು ದಾಳ ಮಲ್ಪನ ಕಳಿಜ್ಜತೆ ಪಿರಮಲ್ತೆ ಬುಟ್ಟಿನಿ ಅಡಿಗೆ ಪಿರಮಲ್ಪ್ಲಿ ಬುಟ್ರಿಗೆ ಸರಿ ಮಲ್ತು ಬಲ್ಲಿ ಬುಟ್ಟಿನಿ ಬಲಿ ಲೆಪ್ಲಿ ಸರಿ ಮಲ್ತು ಬಲಿ ಪುರ್ತು ಮಲ್ಪರಲ್ಲಿ ಬೋರ್ಡ್ ಆಡೇ ಪತ್ತೊಂಬಲ್ಲಿ ಬುಡ್ರಿ
ಚೂರು ಗಟ್ಟಿ ಮಲ್ತುನ್ನಿ ಗಂತು ಬನ್ನಗ ಅಡಿಗೆ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಬಲಿ ಬಲಿ ಲೆತ್ತು ನೀ ಬಲಿ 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 ಲೆತ್ತು ನೀ ಬಲಿ ಬಲಿ ಗಂತು ಬನ್ನ ಚೂರು ಜಾಗ್ರತೆ ಮಲ್ತು ನೋಡು ಬಿಟ್ರಿನಿ ಬಲಿ ಬಲಿ ಒಟ್ಟು ಬಲಿ ಮೆಲಾನೆ ಬಲಿ ಅಡಿಗೆ ಉಂಟಲ್ಲ ಅಡಿಗೆ ಸರಿ ಮಲ್ಪಲೆ ಸತ್ಯ ಕರ್ತಗಳು ಚೂರು ಏರ್ಲಿಂಗ್ ಗಟ್ಟಿ ಮಲ್ತಾರ ಪ್ರತಿ ಸರ್ತಿಲ ಅಂಚ ಮಲ್ತಾನ ಹಾಕೊಂಡ ಏಲೆ ಸತ್ಯ ಕರ್ತಗಳು ನಾನೇ ಏರು ಒಂಚೂರು ಬಲ್ಲೆ ಪಕ್ಕ ದಾಳ ಮಲ್ಪಚ್ಚಿ ತಿರುಕೊಂಡು ಏರು ಗಂತು ಬನ್ನಗ ಒಂಚೂರು ಜಾಗ್ರತೆ ಮಲ್ಕೊಡು ಹಲೋ ಇಜ್ಜಿ ನಾನೇ ಅವು ತಿರ್ಕೊಂಡು ಏರು ಗಂತು ಬನ್ನಗ ಐತೆ ತಿರ್ಗಿನ ಬಲ್ಲಿ ಅತ್ತ ಅಂದ ಶಾಂತಾರೆ ಓ ಮೊಳಜಿ ಪಾರ ಸೊಂಡು ಅಂದ ಪತ್ತೊನ್ನೆ ಉಂಡು ಪರ್ಸತ್ತ ಏನಾರ ತೆಗೆದನ ಬರ್ಸ ಅಂಚನ ಏನಲ್ಲ ಇರ್ನಾನೆ ಒಂದಿನ ಎನ್ನ ನಮ್ಮ ದೀದು ಒಪ್ಪೆನೋ ಎಂಕದಾಯಿ ಪನ್ ಪರ್ದೂಪಿ ಮೊಳಜಿ ಪಾರ ಸೊಂಡು ಒಂದು ಎರೆನಾಂಡಲ ಕಳೆ ಒಂದಾರಂಡ ಸುಳ್ಳು ಬಂದ್ರದೆ ಅದೇ ಭೂಮಿ ಮಣ್ಣಾವು ಅವಂದು ಪತ್ತೊಂದು ಬೋಲಿ ಬೋಡ್ನ ಇಲ್ಲದ ಕೀಲೊಂಡಿಗೆ ಅಂದ ಇಲ್ಲೊಂದು ಬೋಲೊಂದು ಮಂತೇರ್ನ ಬೋತಿಲ್ಲ ನಮ್ಮ ಅದೇ ಕೀ ಬತ್ತೊಂದು ಬತ್ತಂಡು ಒಂಜಿ ಕೇಂದ್ರಟ್ಲೆ ನಾವಿರ್ದೆಲ್ಲ ಬತ್ತಾನ ಬತ್ತಿರ 4 ಸಾಲದ ಏನ್ ಮಜತೆ ಇರ್ಲು ಕೂಡ್ಲೆ ಬರಡು ಬರಡು ನಾವಿರ್ದ ಮಲ್ಲ 2 ಸಾಲದ ಇರ್ಲು ಅಕಲ ತಾರದ ಬರಡು ಏರ್ ಮತ ಬಲ್ಲಿ
ಬಿಡ್ತೇರೆ ಕುಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ರ್ ಒಂಜಿ ನಂಬರ್ ತೆರ್ಲು ಸತ್ಯ ಕರೆಕ್ಟ್ ಕಕ್ಕಪದ ಕಲಿತ್ಯಾರ ದೇವಜನ ಶೆಟ್ರ್ ನೆರ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆತ ಕುಳೂರು ಪೊಯ್ಯಲ್ ಪಿ ಆರ್ ಶೆಟ್ರ್ ಒಂಜಿ ನಂಬರ್ ತೆರ್ಲು ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರ್ ಒಂಜಿ ನಂಬರ್ ತೆರ್ಲು 1009 ಹಲೋ ಸುಧಣ್ಣ ಹಲೋ ಓ ಬಲ್ಲದ ಮಲ್ಲ ಒತ್ತಿ ಉಂಡ ಒಟ್ಟಿಗಿಡವ್ರೆ ಉಂಡ ನಾಳೆ ಇರ್ಲಿಕ್ಕೆ ಬರ್ತಾರ ಅಂದ್ ಬರ್ತೇವೆ ಒಂಜಿ ಪಾಲ್ದಾಗಲು ಬರ್ತೀರಿ ನಾನು ಬರ್ತೇನೆ ಹಾಕಲು ಓ ಓ ನೀವು ಒತ್ತೆ ಕೊಡ್ತೀರಿಗೆ ಕಡ್ಮೂಲು ಹಗಲು ಕೋಡೆ ಬೈಯಾಗ 5:30 ಗಂಟೆ ಕಟ್ಟದ್ರ ಅವೇ ಮುಲ್ಪ ಪನ್ನೊಂದು ಒಕ್ಕ ಗಿಡದ ಜೇರಿ ಕೊಡ್ತಿರ ಮಿಸ್ಯೂಸ್ ಮಲ್ಪಡ್ಚೀನಿ ಸಾಲದರ್ಲೆಲ್ಲ ಪಟ ಪಟ ಬಿಡ್ಪಾಯ ಕೂಡಲೇ ಬಿಡ್ಪವಳು ಏರುಳ್ಳಿರು ಕರೆಕ್ಟ್ ಸರಪ್ಪಾಡಿ ಅರಸೋಳಿಗೆ ಮಹಾಬಲ ಹಡಪಿರ್ನ ಬಲದ ಮಲ್ಲ ಒತ್ತಿರ್ಲಿಲ್ಲ ಅಲ್ಪ ಗಣೇಶ ಶೆಟ್ಟಿ ಇದ್ದೀರ ಪಲ್ಯಕ್ಕೆ ಕೂಡ್ಲೆ ಬಿಡ್ಪವಳು ಅವಲೇರು ಅನೆ ಸಾಲ್ತಾರು ಬಲೆ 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 ಅನೆ ಏರ್ತೂರ ಕಲ್ಲ ಬಾಗಿಲ್ದಾಗಲ ಬೋಳ ಪಿಳಿಯಾರ್ದಾಗಲ ಬಲೆ ಗಂಟು ಬಲೆ ಮೌಡಿದಾಗಲ್ಲ ಅಳಿಯೂರು ಬಿತ್ತಟ್ಟದಾಗಲ್ಲ ನಿಗ್ಲ ತಾಡ್ದ ಕೊಡೋಣ ಹಲೋ ಬಲ್ಲದ ಮಲ್ಲ ವಿಭಾಗ ಪದ್ರಾಳ ಜೊತೆಯಲ್ಲೂ ಕೂಟೋರು ಭಾಗವಹಿಸದ ಅಂದ್ ಎಡಮ ಜೊತೆಯಲ್ಲೂ ಕೂಟೋರು ಹೋದ ಕ್ವಾರ್ಟರ್ ಫೈನಲ್ ಕರೆಗೆಪ್ಪರೆ ಚೀಟಿಗೆಪ್ಪರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಎ ಬೊಕ್ಕ BL ಬರವಾದ ಮಿಜಾರು ದಕ್ಕಲು ಕುಳೂರು PR ಶೆಟ್ರನ ಎ ಬೊಕ್ಕ BL ಬರವಾದ ಕುಳೂರು ಪೊಯ್ಯಲು PR ಶೆಟ್ರ್ ಕಕ್ಕೆ ಪಂದ ಉಮೈರ ದಿವಂಗತ ಶ್ರೀಧರ್ ಪೂಜಾರ ನೆಲೆದರ್ಲೇನ ಬರವಾದ ಕಕ್ಕೆ ಪಂದ ಉಮೈರ ದಕ್ಕಲು ಸರಪಾಡಿ ಅರಸೊಳಿಗೆ ಮಹಾಬಲ ಅಡಪೇರು ಸವಣಾಲ್ ಬುಲೋಟ ಲಯನ್ BR ಗಾಂಭೀರ್ ಕಕ್ಕೆ ಪದವು ಹುಟ್ಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರ ಸರಪಾಡಿ ಅರಸೊಳಿಗೆ ಮಹಾಬಲ ಹಡಪೇರ್ನ ಬಲದ ಮಲ್ಲ ಒತ್ತೇರ್ಲು ಸರಪಾಡಿ ಅರಸೊಳಿಗೆ ಮಹಾಬಲ ಅಡಪೆರ್ನ ಬಲ್ಲದ ಮಲ್ಲ ಒತ್ತೇರ್ಲು ಸರಪಾಡಿ ಅರಸೊಳಿಗೆ ಬಲಿ ಸಾಲ್ತಿರ್ಲು ಬಲಿ ಎಡ್ತೂರು ಕಲ್ಲ ಬಲದಿಲ್ಲ ಬೋಳ ಪಿಳಿಯಾರ್ದಾಗಲ್ಲ ಬಲಿ ನಾರ್ಪಕರ್ಲಿ ಅದೇ ಬೆಳೆಸಲ್ಲ ಮರಡಿ ಕೆಳಗಡೆ ಮಾಡದಾಗಲ್ಲ ಅಳಿಯೂರು ಬಿತ್ತೊಟ್ಟದಾಗಲ್ಲ ಬಂಗಾಡಿ ದೇವಪಾಲದಾಗಲ್ಲ ಮಹಾಗಂಜದಾಗಲ್ಲ ಏನ್ ಬರ್ತೀರಿ ಎಡ್ತೂರು ಕಲ್ಲ ಬಾಯಿದವ್ರು ಧರ್ಮ ಕರೆಕ್ಟಲ್ಲ ಸತ್ಯ ಕರೆಕ್ಟ್ ಬೋಳ ಪಿಳಿಯಾರ್ದಾಗಲು ನಾವೆಲ್ಲ ಎಲ್ಲಿರಲಿಲ್ಲ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಎಡ್ತೂರು ಕಲ್ಲ ಬಾಗಿಲಿರ್ಲಿ ಧರ್ಮಕರೆ ಸತ್ಯಕರೆ ಬೋಳ ಪಿಳಿಯಾರ್ದಾಗ್ಲಿಕ್ಕೆ ಸಾಲಾವಡು ಬಲೆ ಗಂತು ಬಲೆ ಮರಡಿ ಕೆಳಗಡೆ ಮಾಡ್ತೇವೆ ಅಳಿಯೂರು ತೊಡ್ದಾಗಲ್ಲ ಬೆಡ್ಸಾಲ್ದಾಗಲ್ಲ ಮರಡಿದಾಗಲ್ಲ ಅಳಿಯೂರು ಬಿತ್ತೊಡ್ದಾಗಲ್ಲ ಬಂಗಾಡಿದಾಗಲ್ಲ ಮಾಕಂಜದಾಗಲ್ಲ ತೊಡರ ಪಂಚಶಕ್ತಿದಾಗಲ್ಲ ಬಡ್ಕಳ ಸಿಂಚನ ನಿವಾಸದಾಗಲ್ಲ ತಾರ ಪಡೋಣ ಬಲೆ ಏರ್ತಲೆ ಬಲೆ ಬಿಡ್ಪವ
ಬಿಡ್ತೇರಿ ಎಡತೂರು ಕಲ್ಲ ಬಾಗಿಲುಗಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೋಳ ಪಿಳಿ ಯಾರ್ದಕ್ಳು ಸತ್ಯ ಕರೆತ ಬೋಳಪಿಳಿಯಾರು ಜಯರಾಮ ಶೆಟ್ಟರ್ನೇರ್ಲು ಬೋಳಪಿಳಿಯಾರು ಜಯರಾಮ್ ಶೆಟ್ಟರ್ನೇರ್ಲು 993 ತಾಟಿಪೊಟ್ಟಲೆ ಇಲ್ಲೇ ಕಂಜಿಲೊಂಜಿ ಈತ್ ಬರ್ಲು ಬಾರಿಯ ಮಿಜಾರು ಪ್ರಸಾದ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 8 ನಂಬರ್ದ ಬಲದ ಮಲ್ಲ ಒತ್ತಿರ್ಲು ಧರ್ಮ ಕೆರಿಟುಲ್ಲ ಅನ್ನ ಜಲ್ದಿ ಮಾಡ್ಕೊಡು ಒತ್ತಿರ್ಲೇನ್ ತಡ ಮಲ್ಪ್ರೆ ಅಲ್ಲಿ ಸಾಲ್ದಾಗಲು ಅಣ್ಣ ಎತ್ತು ಬೆಳೆಸಲ್ಲ ಬಂಗಾರದಾಗಲ್ಲ ಮಾಗಂಜದಾಗಲ್ಲ ತೊಡರು ಪಂಚಶಕ್ತಿದಾಗಲ್ಲ ಬಡ್ಕಳ ಸಿಂಚನ ನಿವಾಸದಾಗಲ್ಲ ಯಾರು ಕೊಡೋಣ ಅದು ವೇದಿಕೆ ನಾರದ ಮಲ್ಲ ಇರಲ್ಲ ಸಾಲು ನೀರಭದ್ರ ಗೊತ್ತದಾಗಲ್ಲ ಪಡ್ಡಾರ ಗೊತ್ತದಾಗಲ್ಲ ಮಾನಿ ಸಾಗೋಸ ಮಣ್ಣದಾಗಲ್ಲ ಕನರ್ತ್ಯಾರ್ದಾಗಲ್ಲ ಯಾರ್ದು ಕೊಡು ನಾನು ಮಾತಾಡು ಒತ್ತಿರ್ಲಿಲ್ಲ ಸಂದರ್ಭ ಸುಧಾರಣ ಅಗಲ ಸಂದರ್ಭನಕ ಬೊಕ್ಕರೊಟ್ಟು ಸಾಲು ಬಿಟ್ರೆ ಅಲ್ಲಿ ಅಗಲ್ ಗಂತು ಬತ್ತ ಆತಂಡು ಅಂದ ಅವಂದು ಪನ್ಲೆ ಕೇನ್ ಬೇರೆ ಶೇಖರಣ್ಣ ದಿನೇಶನ್ ಉಳ್ಳೇರು ಸಂದರ್ಭ ಬಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲ ಒತ್ತಿರ್ಲು ಬಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ 2ನೇ ನಂಬರ್ದ ಮಿಜಾರು ಬಿ ಮಾಡು ಕೆಳಗೆ ಮನೆ ಕೃತೇಶ್ ಅಣ್ಣೆ ಪೂಜಾ 2ನೇ ನಂಬರ್ದಲ್ಲೂ ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ಇರ್ಲಿಲ್ಲ ಅದು ಬರೀಕ ಬಂಗಾಡಿ ದೇವಪಾಲದಾಗಲ್ಲ ಮಾಗಂಜೆ ಶತಶ್ರೀ ನಿಲಯದಾಗಲ್ಲ ತಾಳ್ದು ಪುಡಣ ಅದು ಬರೀಕ ತೊಡೋರ ಪಂಚಶಕ್ತಿದಾಗಲ್ಲ ಬಡ್ಕಳ ಸಿಂಚನದಾಗಲ್ಲ ತಾಳ್ದು ಪುಡು ಅದು ಬರೀಕ ನಾರ್ದಲ್ಲಿ ಇರೋ ಸಾಲು ನೀರಭದ್ರ ಗೊತ್ತು ಪಡ್ಡಾರ ಗೊತ್ತು ಮಾನಿ ಸಾಗು ಕನರ್ತ್ಯಾರು ನಿಗಳ ತಾಳ್ದು ಪುಡಣ ಮರೋಡಿದಕ್ಕಲ್ಲ ಅಳಿಯೂರ್ದಕ್ಕಲ್ಲ ತಯಾರಾಗಿರಾ ಅನ್ನ ನಾಯಿರ ಪಗರ್ದೇರು ಒಂಜಿ ಪಾಲ್ದಾಗಲ ಪಗಾರ ದಾಂಡು ಒಂಜಿ ಪಾಲ್ದಾಗಲ ಸಂದರ್ಭ ಬಡುಲ್ಲೇರು ಇತ್ತ ಪಗಾರ ಹೋಯ್ರು ಉಡ್ಲೆ ಅಣ್ಣ ಮಾಗಾಂಜಿದಾಗಲ ಬರಡು ಬಂಗಾರದಾಗಲ ಕರೆಕ್ಟ್ ಉಳ್ಳೇರಣ್ಣ ಅದೇ ತೊಡೋರದಾಗಲ್ಲ ಬಡ್ಕಳ ಸಿಂಚನದಾಗಲ್ಲ ಅದೇ ಬರೀಕ ನಾರ್ದ ಮಲ್ಲ ಇರ ಸಾಲು ಅಣ್ಣ ನಾರ್ದ ಮಲ್ಲ ಇರಲ ಯಜಮಾನದ ಗಮನ ಸಡನ ದದಿ ಸಾಕರ ಕೊರಡು ಅಣ್ಣ ತಿರ್ಗರಿಜಿ ಅಣ್ಣ ನಿಗಳು ಅಡಿಗೆ ಒಂಚೂರು ಪಿರ ಮಲ್ಪೋರ ಸತ್ಯ ಕೆರೆತಗಳು ಬಿಡ್ರಿಗೆ 2 ಪಾಲ್ದಾಗಲ್ಲ
ಉಂತಲೆ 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 ಅಣ್ಣ ಗಂಟಿಗೆ ಉಂತಲೆ ಗಂಟಿಗೆ ಚೂರು ಜಲ್ದಿ ಮಲ್ಪಡು ನಡ್ಪಲ್ದಾಗಲ್ಲ ಸಹಕಾರ ಕೊಡೋಣ ಬುಡ್ರೆ ನಡ್ಪಲ್ದಾಗಲ್ಲ ಹಾಗೆ ಸರಿ ಮಲ್ತು ಉಂತಲೆ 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 ಪಣ್ಣ ಉಂತೋಡು ಅಣ್ಣ ಪ್ರತಿ ಸರ್ತಿ ಆಜಾಜಿ ಪಂಡ ಆಪನ ನಂದು ಹೊರಲ್ಲ ಮೂಜಿಂದ ಮನೋಡೆ ಆಜಾಜಿಂದ ಏತ್ ಸರ್ತಿ ಅದೇ ಅಭ್ಯಾಸ ಆತನಾಗ್ಲಿ ಗಂಟೆ ಉಂತಲೆ ಅಡಿಗೆ ಸರಿ ಮಲ್ ತೋರ ಉಂತಲೆ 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 ಮರೋಡಿ ಕೆಳಗನ ಮನೆ ಬಿ ಸತ್ಯ ಕರೆಕ್ಟ್ ಅಳಿಯೂರು ಮಿತ್ತೊಟ್ಟು ಧರ್ಮ ಕರೆಕ್ಟ್ ಸತ್ಯ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರಿ ನಾರಾಯಣ ನಂಬರ್ ತೆರಲು ಮರೋಡಿ ಕೆಳಗಿನ ಮನೆ ಬಿ 9-16-965 ಬಂಗಾಡಿ ದೇಪಾಲ್ ವಿಶ್ವನಾಥ್ ಗೌಡ್ರ ಧರ್ಮಕೇಟ್ ಸತ್ಯಕೇಟ್ ಮಾಗಂಜೆ ಸತ್ಯ ಲಿಖಿತ್ ಗಣೇಶ್ ಸಾಲೆ ಅಂಡ್ರೆ ಇರಲಿಲ್ಲ ಅದು ಬರೀ ತೊಡೋರು ಪಂಚಶಕ್ತಿದಾಗಲ್ಲ ಬಡ್ಕಳ ಸಿಂಚನದಾಗಲ್ಲ ತಾರದು ಕೊಡೋಣ ಅದು ಬರೀ ನಾರ್ರ ಮಲೆ ಇರಲ್ಲ ಸಾಲು ವೀರಭದ್ರ ಗೊತ್ತದಾಗಲ್ಲ ಪಟ್ಟಾಯರು ಗೊತ್ತದಾಗಲ್ಲ ಮಾನಿ ಸಾಗೋದಾಗಲ್ಲ ಕನ್ನಡ ತೇರದಾಗಲ್ಲ ಬಲೆ ಬಂಗಾರದಾಗಲ್ಲ ಮಾಗಂಜದಾಗಲ್ಲ ಬಲೆ ಗಂಟು ಬಲೆ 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 ಗಂಟು ಬಲೆ ನಾರ್ಪಗರ್ಲೆ ಏನ್ ಬರ್ತಾರೆ ಬಂಗಾಡಿ ದೇವಪಾಲದಾಗಲ್ಲ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಾಗಂಜೆ ಸತ್ಯ ಶ್ರೀನಿದಾಗಲ್ಲ ಮಾಗಂಜೆ ತವ್ ಮಾಂಗಾಜೆ ವಾ ಮಾಂಗಾಜೆ ಬರೆ ಪುನರಂಚ ಬರೀತಾರೆ ಚೂರು ಹೆಚ್ಚು ಕಮ್ಮಿ ಆತಂದ್ರೆ ವಾ ನೀವು ನಾರ್ಪಗರ್ಲೆ
ಬಲೆ ಅಣ್ಣ ಬಲ್ಲದ ಮಲ್ಲೇನ ಕರೆಗೆಬ್ಬರೆ ಚೀಟಿಗೆಬ್ಬರೆ ಲೆತ್ತದ ಅಣ್ಣ ತೊಡಾರು ಪಂಚಶಕ್ತಿದಾಗಲ ನೀರಭದ್ರ ಗೊತ್ತದಾಗಲ್ಲ ಪಟ್ಟಾಯರು ಗೊತ್ತದಾಗಲ್ಲ ಮಾನಿ ಸಾಗುದಾಗಲ್ಲ ಕಡ್ಯಾತ್ಯಾರ್ದಾಗಲ್ಲ ತಡೆದು ಕೊಡೋಣ ಅಣ್ಣ ಬಲ್ಲದ ಮಲ್ಲೇನ ಕರೆಗೆಬ್ಬರೆ ಚೀಟಿಗೆಬ್ಬರೆ ಕಕ್ಕೆ ಪದವು ಮೈರದಕ್ಕಳು ಸರಪಾಡಿ ಅರಸೋಳಿಗೆ ದಕ್ಕಳು ಸವಣಾಲ್ ಬೊಲ್ಲೋಟು ದಕ್ಕಳು ಕಕ್ಕೆ ಪದವು ಹುಡ್ಕುಂಜೆ ದಕ್ಕಳು ಕೂಡ್ಲೆ ಮರುಡ್ಲಿಕ್ಳು ಬಿಡ್ರಿ ನೆಟ್ ಬಂದಾಗಲ್ಲ ಬಿಡ್ರಿ ಗುಂತವರ ಅಣ್ಣ ನಾವ್ರ ಮಲ್ಲ ಯಜಮಾನ್ರಾಗಲ್ಲ ಬರೀಕ್ ನಿಕಲ ಸಾಲು ನೀರೇ ಬದ್ದು ಗೊತ್ತದಾಗಲ್ಲ ಪಡ್ಡಾರು ಗೊತ್ತದಾಗಲ್ಲ ಚಾಡು ಗೊತ್ತದಾಗಲ್ಲ ಅಡಿಗೆ ಚಪ್ಪಡಣ ಭೂಮಿ ಡೌಡು ಅಡಿಗೆ ಅರಸೋಳಿಗೆ ದಕ್ಕಳು ಬಲ್ಲೇನ ಗಣೇಶ್ ಶೆಟ್ರೆ ಸರಪಾಡಿ ಅರಸೊಳಗೆ ದಕ್ಕಳು ಬಲೆ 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 ಕರೆಗೆಬ್ಬರೆ ಚೀಟಿಗೆಬ್ಬರೆ ಬಾಕಿ ದಕ್ಲಿ ಪುರ ನಾಯರದ ಮಲ್ಲೇರ್ಲಿನ ಸಾಲು ಉಂಡವಳು ಸುರುತ ಸಾಲು ಬರೋಡ್ ನಿಕ್ಲು ಹಲೋ ಓ ಕೊದ್ದಿಲ್ಲು ಅದೇ ನನ್ನ ತಿರ್ತೀವಲ್ಲಿ ಜಾದ್ ಆತಾ ಹಾ ಮೊನಪನ್ನ ಸರಪಾಡಿ ಅರಸೋಳಿಗೆ ದಕ್ಕಳು ಬಲೆ ಚೀಟ್ ದೆಪ್ಪರೆ ಕರೆಗೆಪ್ಪೆಲ್ಲ ಬರ್ಪುಜಾರು ಕೊಡ್ತಾ ಜರಟ್ ಬಂದಾಗಲ್ಲ ಕೊಡ್ತಾಜ ಅಡಿಗೆ ಸರಿ ಮಾಡ್ತು ಉಂಟಲಿ
ಉಂತಲೆ ಅಡಿಗೆ ಸರಿ ಮಲ್ತು ಉಂತಲೆ ಅಣ್ಣ ದಾದ ಸತ್ಯ ಕರೆತಗಳು ಚೂರು ಗಟ್ಟಿ ಎರ್ಲಿಂಗ್ ಗಟ್ಟಿ ಮಲ್ತು ನೋಡು ಕೊಡ್ತಾಜೆ ಅಣ್ಣ ಸರಪಾಡಿ ಅರಸೊಳಿಗೆ ದಗ್ಲು ಒಂಜಿ ಪಾರ್ವತ್ಯರಿಯರ ಬಂಗಾಡಿ ದೇವಪಾಲ್ ದಕ್ಲು ತರ್ಮಡ ಸತ್ಯನ ಮಂಗಾಜ ದಕ್ಲು ತಾನೆ ತಡಾಣ ಅಂದು ಚೂರು ಒಂಜೇರು ಒಂತೆರಕೆ ಏನೊಂದು ಸುಧನ್ನ ಪ್ರಯತ್ನ ಅಂದ್ರೆ ಅಣ್ಣ ರಟ್ಟು ಪಲ್ದಾಗಲ್ಲ ಪ್ರತಿ ಸತ್ತಿಲ್ಲ ದುಮ್ಮಿ ಪಿರಕೊಂಡು ಆಪುಜುಂದು ಸಾಕಾರ ಕುರುಡು ಕೊಡ್ತಾಜ ರಟ್ಟು ಪಲ್ದಾಗಲ್ಲ ಕರೆಕ್ಟ್ ಬರ್ತದೆ ಕೆಲವು ಪಾಲ್ದಕ್ಲಿ ಅರ್ಥ ಆಪುಜಿ ಕೆಲವುದಕ್ಲಿ ಅರ್ಥ ಆತನ ವ್ಯವಸ್ಥೆ ಸರಿಯಾದ ಫೋಡ್ ನಮ್ಮಂದ್ ಅದೇ ದಾದ ಕತೆ ಪ್ರತಿ ಸರ್ತಿಲು ದುಮ್ಮಿಪಿರ ಪೋಣಂದಿಪ್ಪುಣ ಬಿಡ್ರೆಜ್ಜ ವಾಗರೆ ತಗಲು ರಟ್ಟು ಬಾಲ್ ತಗಲ ಅದೇ ರೆಡ್ ಬಾಲ್ ತಗಲ ಪನ್ನೊಂದೇ ಇರೋದಾನೆ
ದಾದ ಕಥೆನ ಒಂದು ದಾದ ಕತೆ ಒಂಜಿ ಸೆಕೆಂಡ್ ಒಂದು ಕೊರ್ಲಿ ಬಂಗಾರ ದೇವ ಪಾಲದಗಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಂಗಾಜದಗಳು ಸಮ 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 ತೊಡರು ಪಂಚಶಕ್ತಿ ಭಾರತದಾಗಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬಡ್ಕಳ ಸಿಂಚನ ನಿವಾಸದಾಗಲು 10-05 ನಾರು ಪಗರ್ಲಿ ಅಣ್ಣ ನೀರು ಪತ್ರ ಗೊತ್ತುದಾಗಲ್ಲ ಪಟ್ಟೆಯವರು ಗೊತ್ತುದಾಗಲ್ಲ ಅಲ್ಲಿ ಏನ್ ಬರ್ತಾರೆ ತೊಡಾರುದಾಗಲ್ಲ ಬಡ್ಕಳ ಸಿಂಚನದಾಗಲ್ಲ ಧರ್ಮ ಕರೆಕ್ಟ್ ತೋಡಾರು ಪಂಚಶಕ್ತಿ ಭಾರತಿಲ ಚಿನ್ಮಯಿ ರಂಜಿತ್ ಪೂಜಾರಿ ನಂಬರ್ದರ್ಲು ಸತ್ಯಕರೆ ಭಟ್ಕಳ ಸಿಂಚನ ನಿವಾಸ ಪಿನ್ನು ಪಾಲ್ರೆನೆರ್ಲು ಬೇರೆ ನೀರಭದ್ರ ಗೊತ್ತದಾಗಲ್ಲ ಪಟ್ಟಾಯರು ಗೊತ್ತದಾಗಲ್ಲ ಬರ್ತಾರ ನೀರಭದ್ರ ಗೊತ್ತದಾಗಲ್ಲ ಪಟ್ಟಾಯರು ಗೊತ್ತದಾಗಲಿಲ್ಲ ಪ್ಲೇ ಬರೋಡು ಅಣ್ಣ ಪಟ್ಟಾಯರು ಗೊತ್ತದಾಗಲ್ಲ ಕೊಡ್ತಾರೆ ತೊಡಾರು ಪಂಚಶಕ್ತಿ ಬಡ್ಕಳ ಸಿಂಚನ ನಿವಾಸ ತೋಡಾರು ಪಂಚಶಕ್ತಿ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಭಟ್ಕಳದಕ್ಕಳು ಧರ್ಮ ಕರೆತ್ತ ತೋಡಾರು ಪಂಚಶಕ್ತಿ ಭಾರದಿಲ್ಲ ಚಿನ್ಮಯಿ ರಂಜಿತ್ ಪೂಜಾರಿ ನಾರಾಯಣ ನಂಬರ್ದರ್ಲು ತೋಡಾರು ಪಂಚಶಕ್ತಿ ಭಾರದಿಲ್ಲ ಬಿ 978 ಯಶವಂತರೇ ಇದು ಪಕ್ಕ ಬಿಡು ಪರ್ಮಿಂಗ್ ಗೊತ್ತಿದ್ಯಾ ಅನ್ವಲ ಓದ್ತೇ ಇರ್ಲು ಒಂದನೈತೆ ಅಂಚಕ್ಕೆ ಲೈರು ಇಟ್ಟ ಪನ್ಯಾನು ಬಲೆ ಅಣ್ಣ ನೀರಭದ್ರ ಗೊತ್ತದಾಗಲ್ಲ ಪಟ್ಟಾಯರು ಗೊತ್ತದಾಗಲ್ಲ ಬಲೆ ಪೊರ್ತು ಮಲ್ಪೊಡ್ಚು ಬಲೆ ಅದು ಬರೀ ಮಾಡಿ ಸಾಗುದಾಗಲ್ಲ ಕನ್ನಡ ತಾರ್ದಾಗಲ್ಲ ತಾರ್ದು ಕೊಡೋಣ ಅಣ್ಣ ಪಟ್ಟಾಯರ ಗೊತ್ತದಾಗಲ್ಲ ಬಲೆ ನೀರು ಭದ್ರ ಗೊತ್ತದಾಗಲ್ಲ ಕರೆಕ್ಟ್ ಇಲ್ಲೇರಣ್ಣ ಅದು ಬೈಕ್ ಮಾಡಿ ಸಾಗೋದಾಗಲ್ಲ ಕನೆಕ್ಟ್ ಆಡ್ದಾಗಲ್ಲ ಬರಡು ಅಣ್ಣ ಪಟ್ಟಾಯರು ಗೊತ್ತು ಮೀರ್ ಸತ್ಯನಾರಾಯಣ ಶೆಟ್ಟರ್ ನೇರ್ಲು ಬರಡು
ಬರೀಕ್ ಮಾನಿ ಸಾಗೋದಾಗಲ್ಲ ಕಣ್ಣೀರ್ ತೆರೆದಾಗಲ್ಲ. ಬರೀಕ್ ನಾವರದಲ್ಲಿ ಇರಲ್ಲ ಸಾಲು ಪೈಂದೂರು ತೆಗ್ಗಿಸದಾಗಲ್ಲ ಬಾಳೆಪುಣೆ ಸಂಕದಾಗಲ್ಲ ಮುಗ್ಗದ ಐಪಲ್ದಾಗಲ್ಲ ಮರಡು ಕೆರೆಗಿನ ಮನೆ ಬಿಯಾಪದೆ ಕರೆಕೋಡಿ ಗೊತ್ತದಾಗಲ್ಲ. ಹಲೋ ಹಲೋ ನಾರದ ಮಲ್ಲಾಕುಲ್ ತಯಾರ ಒಂದುಲ್ಲೇರಾ ನೀರಭದ್ರ ಗೊತ್ತದಾಗಲ್ಲ ಕರೆಕ್ಟ್ ಉಳ್ಳೇರು ಬಗದಾರ ಗೊತ್ತದಾಗಲ್ಲ ಬೈಜೇರು ದಾನೆ ಮರಡು. ಹಲೋ ಹಲೋ ನಾವೆರ್ದ ಮಲ್ಲ ಕ್ವಾರ್ಟರ್ ಫೈನಲ್ ಸಾಲು ಅಂದ್ ಕಕ್ಕಬದ ಹುಡುಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರಿಗಳ ಸೌಡಾಲ್ ಬೊಲ್ಲೊಟ್ಟುಲ ಬಿಆರ್ ಗಾಂಭೀರ್ಯಗಳ ಸತ್ಯಕರ ಕಕ್ಕಬದ ಹುಡುಕುಂಜ ಧರ್ಮಕರೆ ಸೌಣಾಲ್ ಬೊಲ್ಲೊಟ್ಟು ಕುಳೂರ್ ಬಯಲ್ ಬಿಆರ್ ಶೆಟ್ನ ಒಂಜ ನಂಬರ್ ದೆರ್ಲೆಗ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ರಡ ನಂಬರ್ ದೆರ್ಲೆಗ್ಲ ಸತ್ಯಕರೆ ಕುಳೂರ್ ಬಯ್ಯಲಿ ಹೇಗೆ ಧರ್ಮಕರೆ ಮಿಜಾರ್ ಬೀಗ್ ಕಕ್ಕಬದ ಮೈರ ದಿವಂಗತ ಶ್ರೀಧರ್ ಪೂಜಾರ ನಿಲ್ಲದೆರ್ಲೆಗ್ಲ ಕುಳೂರ್ ಬಯಲ್ ಬಿಆರ್ ಶೆಟ್ನ ರಡ ನಂಬರ್ ದೆರ್ಲೆಗ್ಲ ಕಕ್ಕಬದ ಮೈರದಕ್ಲೆ ಸತ್ಯಕರೆ ಧರ್ಮಕರೆ ಕುಳೂರ್ ಬಯ್ಯಲ್ ಬೀಗ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜ ನಂಬರ್ ದೆರ್ಲೆಗ್ಲ ಸರಪಾಡಿ ಅರಸೋಳಿಗೆ ಮಹಾಬಲ ಅಡಪೆರೆಗ್ಲ ಸತ್ಯಕರೆ ಮಿಜಾರು ಏಗ್ ಧರ್ಮಕರೆ ಸರಪಾಡಿ ಅರಸೋಳಿಗೆ ದಗ್ಲೆಗೆ ನಿತ ಬೆಳೆಸಲ್ದಾಗಲು ಮಾನಿ ಸಾಗೋದಾಗಲ್ಲ ಕಣ್ಣೀರ್ ತೆರೆದಾಗಲ್ಲ ತಾರ್ದು ಕೊಡೋಣ. ಕುಳೂರು ಪೇಳು ಪಿ ಆರ್ ಶೆಟ್ನ ಬಲದ ಮಲ್ಲ 2 ನಂಬರ್ದ ಒತ್ತೇಟ್ಲು ಸತ್ಯ ಕೆರೆಟೋಲ್ಲ. ಕೊಡ್ತೀರಿ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ನ 2 ನಂಬರ್ದ ಬಲ್ಲವಲ್ಲ ಒತ್ತೇರು ಕುಳೂರು ಬಯ್ಯಲ್ ಬಿಆರ್ ಶೆಟ್ನ ಬಲ್ಲದ ಮಲ್ಲ 2 ನಂಬರ್ದ ಕುಳೂರು ಪೊಯ್ಯಲು ಬಿಆರ್ ಶೆಟ್ನ ಬಿ ಬಲಿ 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 ನೀರಭದ್ರ ಗೊತ್ತು ಸುಂದರ ಶೆಟ್ರ 1 ನಂಬರ್ದಲ್ಲೂ ಧರ್ಮ ಕೆರೆಟಲ್ಲ ಸತ್ಯ ಕೆರೆಟ್ ಪಡ್ಡಾಯರು ಗೊತ್ತು ನೀರ್ ಸತ್ಯನಾರಾಯಣ ಶೆಟ್ರ ನೇರ್ಲೋಲ್ಲ. ಇವರಿಕ್ ಮಾನಿ ಸಾಗು ಹೊಸ ಮನೆ ತಗಲ್ಲ ಕನಾಡ್ತಿ ಆಡ್ದಾಗಲ್ಲ
ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ರ್ ನಂಬರ್ ಧರ್ಮ ಕರೆಕ್ಟ್ ಪಟಾಯಿಲ್ ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ರ್ ನೇರ್ಲು ಸತ್ಯ ಕರೆಕ್ಟ್ ನಾಯರ್ ಬಗದೇರಾ ಒಂಜಿ ಪಾಲ್ದಗಲ್ ಪಾಕರ್ ಏರ್ ಕೂಡ ಒಂಜಿ ಪಾಲ್ದಗಲ್ ಪಾಕರ್ ಒಂದುಲ್ಲೇರ್ ಕೂಡ್ಲಿ ಬಿಡೋಡು ತುಕ ಪೆರ್ಮಲ್ ಪ್ಲೇನಾ Primal play. Primal third ball daga putrini. Primal play. Adi gontavara? Putrinige. ಅದೇಂడి ಇದು ಮುಟ್ಟ ಸಂದರ್ಭ ಬುಡುತ್ತಿರುತ್ತೆ ಬುಟ್ರೆ ಬರೊಂದುಲ್ಲಿರಿ ಬುಟ್ರಿಗೆ
ಲೆತ್ತೋನಿ ಈಗಲೇ ಪ್ರೇಮಲ್ ಪ್ಲೇ ಇದು ಪುಟ್ರಿನಿ ಜಾಗ್ರತೆ ಮಾಡ್ತಾವ ರೆಡ್ ಬಾಲ್ ತಗಲ ಗಂತು ಬನ್ನಾಗ ರೆಡ್ ಬಾಲ್ ತಗಲ ಸಾಕಾರ ಕೊಡೋಣ ಬಲಿ ಲೆತ್ತುನಿ ನಿಗಳೊಂಚೂರು ಪಿರಂತ್ಲಿ ಗಂತಡು ಮಾಸ್ಟ್ರೆ ಬ್ಯಾಂಡ್ ಬಿಟ್ಟಗನ ಬರ್ಚಪ್ಪ ಇದು ಬೇಗ ಇದು ಬ್ಯಾಂಡ್ ಬಿಟ್ಟು ಉಪದ್ರ ಅಪ್ಪನ ಎಲ್ಲೇನ ಕ್ಲೇ ಬಿಡೋರತ್ತ ಬಲಿ ಲೆತ್ತುನಿ ಬಲೆ ಈನೈತೆ ಬ್ಯಾಂಡ್ ಬಿಟ್ಟ ಬೇರ್ಗೆ ಅಂದ ಅಗಲ ಉಂಟದ್ದೆ ನಿಗಿ ಲೆತ್ತುನಿ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ ಒಂಜಿ ನಂಬರ್ ತೆರಲು ಧರ್ಮ ಕರೆಕ್ಟ್ ಪಡ್ಡಾಯರ್ ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ ನೆರಲು ಸತ್ಯ ಕರೆಕ್ಟ್ ಸತ್ಯ ಕರೆತ ಪಡ್ಡಾಯರ್ ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ ನೆರಲು 9:24 ಮಾಣಿ ಸಾಗುವ ಸಮನದಕ್ಕೂ ಉಮೇಶ್ ಮಾಬಲ್ ಶೆಟ್ಟರ್ನೆರಲು ಸತ್ಯ ಕರೆಕ್ಟ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನೆರಲು ಧರ್ಮ ಕರೆಕ್ಟ್ ಮಾನಿ ಸಾಗುವ ಸಮನಿ ಉಮೇಶ್ ಮಾಬಲ್ ಶೆಟ್ಟರ್ನೇರ್ಲು ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನೇರ್ಲುಲ್ಲ ಬೈಕ್ ಬೈಂದೂರು ತೆಗ್ಗರ್ಸದಾಗಲ್ಲ ಬಾಳೆಪುಣ್ಯ ಸಂಘದಾಗಲ್ಲ ಮುಗ್ಗದೈಪಲ್ದಾಗಲ್ಲ ಮಾರುಡಿ ಕೆಳಗಿನ ಮನೆ ತಗಲ್ಲ ತಾನು ಬಾಡು ಬಲೆ ಗಂತು ಬಲೆ
ಪಕ್ಕದೀರಾ ಅಂದ ರೆಡ್ ಬಾಲ್ ಹಾಕೋಲ್ಲ ರೆಡ್ ಬಾಲ್ದಾಗಲ್ಲ ಒಂದ್ ಸತಿ ಗಂತಗೆ ಬರ್ತೀರಾ ಈ ಜನರ ಪೇರಪ್ಪದು ಬರ್ರಿ ಈಗ ಬಿಡ್ದೇಗಿತ್ತ ಅಂತ ಅಪ್ಪಣ್ಣ ಅಂತ ಜಲ್ದಿ ಮಲ್ಬಕ ಅಣ್ಣ ಇದು ಬೆನ್ ಸಾಲ್ದಾಗಲು ಬೈಂದೂರ್ ತೆಗೆಸದಾಗಲ್ಲ ಬಾಳ ಪುಣ್ಯ ಸಂಘದಾಗಲ್ಲ ಇಲ್ಲಿ ಗೇಟ್ ತಲುಪ ಇದ್ದೀರಣ್ಣ ಬರಡು ಮುಖ ತೈಪಲ್ದಾಗಲ್ಲ ಮರಡು ಕೆಳಗಡೆ ಮನೆ ತಗಲ್ಲ ಪಿರಮಲ್ಪಲಿ ಬಿಟ್ರಿ ರೆಡ್ ಬಾಲ್ದಾಗಲ್ಲ ಬೇಸ್ ಸಾಲ್ದಾಗಲ್ಲ ಬೈಂದೂರ್ ತೆಗೆಸದಾಗಲ್ಲ ಬಾಳ ಪುಣ್ಯ ಸಂಖ್ಯದಾಗಲ್ಲ ಇಲ್ಲಿ ಗೇಟ್ ತಲುಪ ಉಳ್ಳಾರ ಹಲೋ ಓ ಅಣ್ಣ ಬೈಂದೂರ್ ತೆಗೆಸ ಬಾಳ ಪುಣ್ಯ ಸಂಖ್ಯದಾಗಲ್ಲ ಬರಡು ಇಲ್ಲಿ ಗೇಟ್ ತಲುಪ ಇದ್ದೀರಣ್ಣ ಮುಖ ತೈಪಲ್ದಾಗಲ್ಲ ಮರಡು ಕೆಳಗಡೆ ಮನೆ ತಗಲ್ಲ ನಿಗ್ಲ ತಯಾರ್ದು ಪುಡಣ ಅಡಾಜ अंदर पडून सुधारणा ಬೈಂದೂರ್ ತೆಗೆಸಲ್ಲ ಬಾಳ ಪುಣ್ಯ ಸಂಕಟಕಲ್ಲ ಇಲ್ಲಿ
ಗೀರ್ದೊಳೆ ಬಲೆ ತುಕ ಬಲೆ ಬಲೆ ಪಿರಮಲ್ ಪ್ಲೇ ನೀವು ಪಿರಮಲ್ ಪ್ಲೇನಾ ಎರುಗಿಡೋಣ ಬಂಗಾಡಿ ಅಮೀದ್ರ ಅನ್ನ ಒಲ್ಪಾನ ಇತ್ತರ ಒಂದ್ಸತಿ ವೇದಿಕೆ ಬಲೆ ಬಂಗಾಡಿ ಅಮೀದ್ ಬಲೆ ಒಟ್ಟು ಬಲೆ ಬಿಟ್ರೇನೆ ಬಿಟ್ರಿ ನಿಗಲ್ ಬೈಂದೂರ್ದಾಗಲ್ಲ ಬಾಳೆ ಪುಣ್ಯ ಸಂಕಟದಾಗಲ್ಲ ಇಚ್ಚಾರ ದಾದ ಕತ್ತೆನ ನಿಗಲ್ ನಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನಿತ್ತ ಜವಣಿ ನಡೊಂಜಿ ವಿನಂತಿನ ಮಂತೊಂದುಲ್ಲ ಅನ್ನ ಮಾತ ಸ್ವಯಂ ಸೇವಕರ ನಕಲ ಬಳಗದ ಸದಸ್ಯರ ನಕಲ ವೇದಿಕೆ ದಡೆ ಹೊರ ಬರಡೊಂದು ವಿನಂತಿನ ಮಂತೊಂದುಲ್ಲ ಮಾತೆರ್ಲ ತೆದಿದು ಒಂಜಿ ಸತಿ ವೇದಿಕೆ ದಡೆ ಬಲೆ ಮಾನಸ ಆಗೋ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನಲ್ಲೂ ಸತ್ಯ ಕರೆಕ್ಟ್ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ನಲ್ಲೂ ಧರ್ಮ ಕರೆಕ್ಟ್ ಸಮ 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 9:74 ಹಲೋ ಹಲೋ ನಾವೇರ್ದೆ ಎಲ್ಲಿ ಒಂಜಿ ಸಮ ಬತ್ತನಾಕುಲು ನಾವೇರ್ದೆ ಎಲ್ಲಿ ಸಾಲದ ಬೆರಿಕ ಕೊಲ್ಲ ಪೋಡು ನಾವೇರ್ದ ಮಲ್ಲೆರ್ಲು ಸಮ ಬತ್ತನಾಕುಲು ನಾವೇರ್ದೆ ಎಲ್ಲಿ ಅಕ್ಕೇರ್ದ ಸಾಲಗನ ಪೋಡ್ಲಿಕ್ಕು ತದೀದ್ ಗಮನಿಸಲೆ ಸಮ ಬತ್ತನಾಕುಲು ಕಕ್ಕೆವದು ಮೈರ ದಿವಂಗತ ಶ್ರೀಧರ ಪೂಜಾರ ಬಲದ ಮಲ್ಲ ಒತ್ತಿಯರ್ಲು ಸತ್ಯ ಕೆರಟೋಲ್ಲ ಬರ್ಡ್ ಬಲೆ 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 ಅಣ್ಣ ಮಂಜುಟ್ಟಾಡು ದಾದಾ ಅಣ್ಣ ಹಾಕಿ ಜೀನ್ ಬರ್ತಾನ ಮಂಜುಟ್ಟಾಡು
ಕಕ್ಕೆಪ್ಪದ ಮೈರ ದಿವಂಗತ ಶ್ರೀಧರ ಪೂಜಾರ ಬಲದ ಬಲ ಒತ್ತೇರ್ಲು ಕಕ್ಕಪದ ಉಮರು ಮೈರ ದಿವಂಗತ ಶ್ರೀಧರ್ ಪೂಜಾರಿನ ಬಲ್ಲದ ಮಲ್ಲ ಒತ್ತೇರ್ಲು ಕಕ್ಕಪದವು ಮೈರ ಬಾಳಪುಣ್ಯ ಸಂಘದಾಗ ಬಲೆ ಬೈಂದೂರು ತೆಗ್ಗಿಸಿದಾಗ ಕರೆಕ್ಟ್ ಒಳ್ಳೆರಣ ಬಾಳೆಪುಣ್ಯ ಸಂಘ ಇದ್ದು ಕುಂಜಿ ಬ್ಯಾಣ ಉಂಜಿನ ಮಾಡಿದಿರಲ್ಲ ಬತ್ತಾರತ ಬೈಂದೂರು ತೆಗ್ಗಿಸಿದಾಗ ಬರ್ತೀರಿ ಗೇಟ್ ದಲ್ಪರಡು ತೋಜ್ ಬಾ ಬಲೆ ಕರೆಕ್ ಬಲೆ ಬ್ರಿಕ್ ಮುಗ್ಗ ದೈಪಲ್ ತಗಲ್ಲ ಮರಡಿ ಕೆಳಗಡೆ ಮಾಡಿ ತಗಲ್ಲ ಮೊಗಲು ಬರೋಡೆ ಫ್ರೂಟು ಮುಗ್ಗ ದೈಪಲ್ ತಗಲ್ಲ ಮರಡಿ ಕೆಳಗಡೆ ಮಾಡಿ ತಗಲ್ಲ ಬರಡು ಬೈಂದೂರು ತೆಗ್ಗಸ ನೀಲಕಂಠ ಉದಾಹರಣೆಯರು ಧರ್ಮ ಕೆರೆಟ್ಟುള്ള ಸತ್ಯ ಕೆರೆಟ್ಟು ಬಾಳಪುಣ್ಯ ಸಂಖ್ಯೆ ಇದ್ದಿ ಕುಂಜಿ ಬೇಡ ಉಜ್ಜನ ಮಾಡ್ತಿರ್ಲಲ್ಲ नार पकड़ ले ನಾನೈತೆ ಬೇಸ್ ಸಾಲ್ ತಗಲ್ಲ ಮುಖದ ಎಪ್ಪಲ್ ತಗಲ್ಲ ಮರಡು ಕೆಳಗೆ ಮನೆ ತಗಲ್ಲ ಬಲಿ ಬುಟ್ರಿಗೆ നേരെ പകർത്തേരാ ಬುಟ್ರಿಗೆ ಬರೋದಿಲ್ಲ ರೀ ಅಂದ ಬರಡು ಬೈಂದೂರು ತಕುಲು ಧರ್ಮ ಕರೆಕ್ಟ್ ಬಾಳೆಪುಣ್ಯ ಸಂಘ ತಕುಲು ಸತ್ಯ ಕರೆಕ್ಟ್ ಕಡನಿಲ್ಲದ ಮನಿ ಕರೆಕ್ಟ್ ಬರೋಡಣ ಅಣ್ಣ ಮುಗ್ಗದ ಇಪ್ಪಲ್ ತಗೊಳ್ಬಾರ್ದು ಈ ಸಾಲಿಗೆ ಬರ್ಚತ್ತ ಆತತ್ತ ಈ ಸಾಲಗತ್ತ
ಅಣ್ಣ ಮುಗ್ಗದ ಐಪಲ್ ತಗಲು ಬರುಡು ಕರೆತೊಲೆ ಬಲಿ ಅಣ್ಣ ಹಾಕೊರ್ಚಿ ನಿಗಲ ಪ್ರೇಮಲ್ ಪ್ಲೇನಾ ಉಡುಪಿನ ಲಕ್ಷಣ ಇತ್ತಂದ್ರೆ ಸೌಂಡ್ ಆಂಡತಿ ಮೈಕದ ಸೌಂಡ್ ಅಂಚದ ಗಂತ ಬಣ್ಣಗ ಚೂರು ಏರ್ಲಿಂಗ್ ಕಟ್ಟಿ ಮಲ್ತು ನೋಡು ನಿಗಲ ಫ್ರೀ ಮಲ್ಪ್ಲೆ ಬಿರ ಮಲ್ಪ್ಲೆ ಅಡೆ ಉಂಟವರಾ ಬಲಿ ಲೆತ್ತು ಬಾಳೆಪುಳಿ ಸಂಕದಕ್ಕಲು ಸತ್ಯ ಕರೆಕ್ಟ್ ಬೈಂದೂರು ತಗ್ಗರಿಸಿದಕ್ಕಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆತ್ತ ಬಾಳೆಪುಣಿ ಸಂಕ ಇದಕ್ಕೊಂದು ಬೇರೆ ಒಂದು ನಂಬರ್ ಇರಲು ಬಾಳೆಪುಣಿ ಸಂಕ ಎ 10:40 ಮುಗ್ಗದ ಐಪಿಲ
ಕಮಲ ವೆಂಕಪ್ಪ ಪೂಜಾರನಿರು ಧರ್ಮಕ್ಕೆರಟುಲ್ಲ ಸತ್ಯ ಕೆರೆಟ್ ಮರಡಿ ಕೆಳಗೆ ಮನೆ ಕೃತೇಶ್ ಅನ್ಯ ಪೂಜಾರ ಒಂಜನ ಮರದಿರಲಿಲ್ಲ ಇದು ಬರೀಕ್ ಬಿಯಾ ಪಾದದಾಗಲ್ಲ ಮೂಡುಬಿದ್ರೆ ನೀವು ಪಡಿವಾಸ್ದಾಗಲ್ಲ ತಾಯ್ದು ಕೊಡೋಣ ಸುಧನ್ನ ಇತ್ತು ಬತ್ತಿನ ಒಂದು ಸಮಯ ಪಂಡೆ 10:40 ಪಂಡೆ 10:40 10:46 ಮೂಜಿನ ಸರ್ತಿ ಬಂದ್ಬಿಡ ನಾರಪ್ಪಗರ್ಲಿ ನಾನು ಎಂತ ಬೇಸಲ್ದಾಗಲು ಬಿಯಾ ಪಾದದಾಗಲ್ಲ ಮೂಡುಬಿದ್ರೆ ನೀವು ಪಡಿವಾಸ್ದಾಗಲ್ಲ ನಕ್ಕ ಸೇರಿ ತೆರಕೆ ಬರಡು ಹಲೋ ಓ ದಾನೆ ಕತೆ ಬಿಡ್ರಾಣಿ ಮುಗ್ಗದೈಪಿಲ ಕಮಲ ವೆಂಕಟ ಪೂಜಾರ್ ನೇರು ಧರ್ಮ ಕಲಿಟುಲ್ಲ ಸತ್ಯ ಕಲಿಟೆ ಮನೋಡಿ ಕೆಳಗೆ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ ಒಂಜಿನ ನಂಬರ್ ತೆಲ್ಲುಲ್ಲ ನಾಯರದ ಎಲ್ಲಿರ ಸಾತ ಬೆಳಿಕು ನಾಯರದ ಮಲ್ಲ ಇರಲಿನ 2 ಸಾಲು ಆಯ್ತು ಒಟ್ಟಿಗೆ ಸಮ ಏನಾಕಲ್ಲ ಬರಡು నీకు అల్ప కుళ్ళు నీకు తిరుతువతిన చైర్ జమ్ములు మూడు చైర్ ఉంది తిరుతువలి అంచ కుళ్ళి రేవంది లాಯ್ಕ್ ತೋಜು ಹೊತ್ತ ಕಂಬಳ ಬಿಡಣಿ ಮುಗ್ಗದ ಇಪ್ಪದ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮರಡು ಕೆಳಗೆ ಮನೆ ತಕಲಿ ಪತ್ತಕಲ ಬರೋಣ ಜಾಗತ ಮಾತಾಡು ಹಲೋ ಓ ಬರ್ಸ ಬತ್ತದು ಕಂಬಳ ಒಂಜಾರು ಗಂಟೆ ತಡ ಅಂಡಲ್ಲ ಬರ್ಸ ಬತ್ತನ ಈತ ಅನುಕೂಲ ಅಂಡನ್ ಪಂಡ ನರಮಣಿ ತೂನಗಿನಿ ಪಜ್ಜಿ ನರಮಣಿ ಲೆಕ್ಕ ತೋಜುವೇರು ಅಂದು
ಈಗಿನ ನುಂಗುದು ಸೂಂಟಾಯಿ ಕಟ್ಟದು ದಾನೆ ದಾನೆ ಆತು ಮೋನೆಡ್ ಒಂಜಾತು ಧೂಳು ಮೆತ್ತೊಂದು ದಾನೆಕ್ಕೆ ದಾನೆ ಆಯ್ತು ಅಂದು ಇಡೀ ಬರ್ಸೋಡು ಪೋಡಿಗೆ ನಿಂತಿರ ಅಂತ ಬಂಡ ಈ ಲೈವ್ ಮಲ್ಪುನ ಮೆಟೀರಿಯಲ್ಸ್ ಮಾತ್ರ ಉಂಡ ತೆಕ್ಕು ಬರ್ಸಬೋರುಂಡ ಅಂದು ಚೆಂಡೆದಕ್ಕಲು ಅಂತೂ ಪಾಪ ಇತ್ತಿನ ತರ್ಪಲ್ ಮಾತ ಪಾಡ್ದು ಚೆಂಡಿನ ಬಂದೋಬಸ್ತ್ ಮಲ್ತೀರು ಈ ಮಾತ ವ್ಯವಸ್ಥೆಯಲ್ಲಿ ಓ ಬೈತೆ ಆತ ಸೋಗಿಜ್ಜಂಡಿ బొకాత దుమ్ము పోయింది ఆయనకి ಇದು ನರಕನಗೈತೆ ಬುಡ್ದೆ ಆನಂದ ಎಣ್ಣೆ బుర్త ఆపేదినతి ಅಂಚ ఐదు ఎరుపున బుర్తకు ఏరు ఉంచుతున్నారు ಅಂದ ಅಂದ ఆ పల్లె ಕಕ್ಕೆ ಪದದ ಕಂಬಳ ಸಮಾರೋಪ ಸಮಾರಂಭದ ಲೆಕ್ಕ ಅಂದು ಈ ವರ್ಷ ನಡತನ ಕಂಬಳ ಲೀಡು ಕಂಬಳ ಬೇಗ ತಡ ಆನಂದ್ ಪಂಪನೆಕ್ ಏರ್ನ ಮಿತ್ತಲ ಒಂದು ಆರೋಪ ಮಲ್ಪೆರೆಗಿಜ್ಜಿ ಖಂಡಿತ ಇಜ್ಜಿ ಅಂಡ ಇಡೀ ಕುಸಿತ ವಿಚಾರದ ಕೆಂಡ ಎರ್ಲೇನು ಮಾದಾದ ಬುಡುಪನಕ್ಲು ಈತ ಜನ ಉಳ್ಳೇರತ್ತ ಅಂದು ಅಕ್ಲಿಗೆ ಮಾತೆರೆಗಳೊಂಜಿ ಬಾರಿ ಪೊರ್ಲು ಚಪ್ಪಾಳೆ ಕೊಡ್ದು ಅಭಿನಂದಿಸೋಡು ಅಕ್ಲೆ ಖಂಡಿತ ಅಭಿನಯಿಸೋಡು ಏರ್ಲ ದಾಲ ಅರ್ಗಂಟು ಮಲ್ಪಂದೆ ದುಮ್ಮತ್ತ ಅರ್ಗಂಟು ಇತ್ತ ಅಂದು ಅಣ್ಣ ಮಾದಾ ಬುಡುಪನಕ್ಲು ಪ್ರತಿ ಊರಿಲ್ಲ ಬುತ್ತರೆ ಮುಗ್ಗದ ಇಪ್ಪಲದಕ್ಕಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮರವಡಿ ಕೆಳಗಿನ ಮನೆ ಒಂಜನೇ ನಂಬರ್ ತೆರಲು ಸತ್ಯ ಕರೆಕ್ಟ ಸತ್ಯ ಕರೆಕ್ಟ ಸತ್ಯ ಕರೆತ ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಒಂಜನೇ ನಂಬರ್ ತೆರಲು ಮರವಡಿ ಕೆಳಗಿನ ಮನೆ ಎ 10-05 10-51 ಅಣ್ಣಬಳೆ ಬಿಯ ಪಾತ್ರದಕ್ಕಲ್ಲ ಮೂಡಬಹುದು ನೀವು ಪಡೆಯೋದಕ್ಕಲ್ಲ ಒತ್ತೇಲಿ ಬಿಡ್ಕೋಡು అన్న బియ్య పాతి తగలతే మూడవది నువ్వు పడి వాసి తగలే బరుడు ಹಲೋ ಓ ದಾನಿಗತೆ ಅಡ್ಡಬಳದ ಒತ್ತೇರ್ಲು ಅಲ್ಲಿಪ್ಪಾದ ಕೆಳಗೆ ಮನೆ ವಿನ್ಸೆಂಟ್ ಪೆಂಟರ್ ಅಡ್ಡಬಳದ ಒಂಜನ ನಂಬರ್ದ ಒತ್ತೇರ್ಲು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪೆಂಟರ್ನ ಅಡ್ಡಪ್ಪಲಾಯ್ದ ಒತ್ತೇರ್ಲು ಧರ್ಮ ಕರೆಕ್ಟ್ ಬರಂದೊಪ್ಪನ ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ ಅಣ್ಣ ಬಲೆ ಮೂಡಬದ ನೀವು ಪಡೆಯೋದಕ್ಕೆ ಬಲೆ ಲಕ್ಕಿ ಡಿಪ್ ಟಿಕೆಟ್ ಇರೋದು 20 ಒಂಜಿ ಟಿಕೆಟ್ ಒಂಜಿ ಬುಕ್ಕ ಹಲೋ
ಬುಕ್ಕೆ ಕಡಪುಡ್ಲಿ ಮುಗಿತದ ಕಡಪುಡ್ಲೆ ನೀ ಮೇಕಿ ಅಂಚೆಜ್ಜಿ ಕಂಡೀಷನ್ ಬುಕ್ಕೆ ಕಡಪುಡ್ಲಿ ಟಿಕೆಟ್ ಎತ್ತೆ ಪುಡು ನಿ ಗಂಟೆ ಮಲ್ದೆ ತೊಂಡಾಗುಲತ್ತ ಜಲ್ದಿ ಮಂದಿ ನೋಡು ಗೊತ್ತಿರ್ಲಿ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಾಳ್ಯದ 2ನೇ ನಂಬರ್ದ ಒತ್ತೇರ್ಲು ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಾಳ್ಯದ 2ನೇ ನಂಬರ್ ತೇರ್ಲು ಧರ್ಮ ಕರೆಕ್ಟ್ ಬರೋದಪ್ಪನ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ಬಿ ಬಲಿ ಬಿಯಪ್ಪಾದ ಕೆಳಗೆ ಗುತ್ತು ಶೇಖರ ಪೂಜಾರಿ 1ನೇ ನಂಬರ್ದ ಧರ್ಮ ಕರೆಕ್ಟ್ ಮೂಡಭದ್ರ ನೀವು ಪಡುವಾಲ್ ಸ್ತುತಿ ಆರ್ಥಿಕ ಹರ್ಷವರ್ಧನ್ ಪಡುವಾಲ್ ಸತ್ಯ ಕರೆಕ್ಟ್ ಮತ್ತೆ ಬೇರೆ ಕಾರಿಂಜ ಕೊಂಬೆಲ್ ಗೊತ್ತದಾಕಲ್ಲ ಬೋಲಂತ ತೋರ್ದಾಕಲ್ಲ ಕಾರಿಂಜ ಕೊಂಬೆಯಲ್ಲಿ ಗೊತ್ತದಾಕಲ್ಲ ಬೋಲಂತ ತೋರ್ದಾಕಲ್ಲ ಬರಡು ಆಯ್ತಾ ಬೇರೆ ಕೈ ಸಮ ಏನಕ್ಕಲ್ಲ ಬಂಗಾರಿ ದೇವಪಾಲ ದಕ್ಕಲ್ಲ ಮಾಂಗಾಜೆ ದಕ್ಕಲ್ಲ అయితే ಬೇರೆ ಆಯ್ದ ಮಲ್ಲ ಸಾಲು ಕೌಡು ಬೇಡು ತುಷಾರ ಮಾರ್ಗ ಬಂಡಾರಿಗಳ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋಪೆರ್ನಾಡಿ ಸೇರಿಗಳ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟ 2 ನಂಬರ್ದಲ್ಲಿಗಳ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರಿಗಳ ನಾಯರದ ಮಲ್ಲ ಸಮ ಏನಕ್ಕಲ್ಲ ಮಾನಿಸಾಗ ಹೊಸ ಮನೆ ಉಮೇಶ್ ಮಾಬಾಸ್ ಶೆಟ್ಟರ್ಲ ಕಣರ್ತ್ಯಾರು ಕೃಷ್ಣ ಶೆಟ್ಟರ್ಲ ಅಣಬಲಿ ಪಿರಬಲಿ ಗಟ್ಟು ಬಲ್ದಕ್ಕೆ ಪಿರಬಲಿ ಬಿಟ್ಟು ಅಣಬಲಿ ಗಟ್ಟು ಬಲ್ದಕ್ಕಲ್ಲ ಬಿಯಪ್ಪಾದಕ್ಕೆ ಕೆರೆಗುಡಿ ಗುತ್ತಿದ್ದಕ್ಕಲು ಧರ್ಮ ಕಡೆ ಸತ್ತ ಕರೆಕ್ಟ್ ಮೂಡಬಿದ್ರೆ ನೂ ಪಡಿವಾಲ್ ದಕ್ಕಲು ಬಲಿ ಗಡ್ಡ ಪಾದಕ್ಕಲ್ಲ ಬುಡ್ಡನ ಬರೋಡು ಜಾಗ್ರತೆ ಮತ್ತೆ ಹೊಂಡಿಕ್ಲಿ ಗಡ್ಡ ಪಾದಕ್ಕಲ್ಲ ಬುಡ್ಡನ ಬರೋಡು ಜಾಗ್ರತೆ ಮತ್ತೆ ನೋಡು
ಹಲೋ ಓಹೋ ಕತೆ ಬುಟಾಣಿ ಓ ಬುಟಾಣಿ ಎಂಚ ಬುಡ್ಪುಣ್ಣಿ BF ಕಿರೆಕೋಡಿ ಗುತ್ತು ಶೇಖರ್ ಪೂಜಾರ್ ಒಂಜನೇ ನಂಬರ್ ಧರ್ಮ ಕರೆಕ್ಟ್ ಉಳ್ಳ ಸತ್ಯ ಕರೆಕ್ಟ್ ಮೂಡುಬಿದ್ರೆ ನೀವು ಪಡಿವಾಳ್ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ ನೇರ್ಲ ಹಲೋ ಓ ಕಂಬಳಗಿ ಈ ವರ್ಷ 5 ಲಕ್ಷ ಮತ ಸರ್ಕಾರದ ದುಡ್ಡು ತಿಕ್ಕೊಂಡು ರಾಮಾಂಜನೇಯ ಗೆಳೆಯರ ಬಳಗದ ಕಲೆಗೆ ಒಂಜಿ ವಿನಂತಿ ಅಕಲ್ಲ ಕಾರ್ಬಾರ್ಗ್ ಒಂದಲ್ಲ ಸವಾಲ್ ಬಲ್ಪರತ್ ಇವು ಮುಲ್ಪದ ಎದುರದ ಬರೆಯಿಂದ ಒಂಜಿ ಗ್ಯಾಲರಿದ ಲೆಕ್ಕ ಮಲ್ತಂಡ ಮಲ್ಲ ಖರ್ಚು ಬರಂದೈ ಪಂಚಾಯತ್ ಅಧ್ಯಕ್ಷರೆಲ್ಲ ರಾಮಾಂಜನೇಯ ಗೆಳೆಯರ ಬಳಗದ ಒಂಜಿ ಸದಸ್ಯ ಅದು ಉಳ್ಳೇರು ಅಂದು ಒಂಜಿ ಗ್ಯಾಲರಿದ ಲೆಕ್ಕ ಮಲ್ತಂಡ ಬಾರಿ ಆತು ಜನ ಕುಲ್ಲೆರಿಗೆ ಅವಕಾಶ ಆಪಣ ಐತೆ ಅವೇ ಹೆಚ್ಚ ಬಣ್ಣ 10 ಗಂಟೆ ಬೇಲೆ ಒಂಜಿ ವರಂಬ 10 ಸಾವಿರ ಪೋಡಂಚಿ ಈತ ಮಾತ ಮಲ್ದರ್ಗೆ ಗುಡ್ಡೇನು ದಾನೆ ಮಾತ ಮಲ್ತದು ಹಲೋ ಓ ಆಸೆ ಎಂಕ್ಲಾವ್ ಅಂಚನೆ ಇತ್ತನೆ ರಡ್ಡು ಕರೆತ ರಡ್ಡು ಸೈಡ್ಲ ಉಜೇಲೆಕ ಜಾಗ ಬೋಡು ರಡ್ಡು ಕರೆತ ಬರಿಟ್ಲ ಜನಕ್ಲಿಗೆ ಕಂಬಳ ತೋರ ಅವಕಾಶ ಓಡು ಪಂಡ ಮಂಚಿನ ಆಸೆ ರಾಮಾಂಜನೇಯ ಗೆಳೆಯರ ಬಳಗದಕ್ಲೆ ಸುರುಡ್ಲ ಇತ್ತನೆ ಆಂಡ ಆ ಭಾಗದ ಜಾಗ ಈ ಭಾಗಕ್ಕೆ ಸಂಬಂಧಪಟ್ಟ ನಿರ್ತಾದು ಬೇತೆ ಬೇತೆ ಕಾರಣ ಉಂಟು ನಮಕ್ ಅವಕಾಶ ತಿಕ್ಕೊಂದಿಜ್ಜಿ ದುಂಬದ ದಿನೊಟ್ಟು ಅವಕಾಶ ತಿಕ್ಕನಿಂದ ಈರ್ನ ಯೋಜನೆ ಕೊಂಚ ಚಾಲನೆ ಕೊರಳಿ ಒಂದು ಮುಲ್ಪದೈತೆ ಈ ರಬ್ಬರ್ ಹಿಡಿದು ಇಂಚಿದ ಜಾಗ ಒಂಜಿ ಅಕಲ್ಡ ಒಂದು 2-3 ವರ್ಷ ಕಂಬಳ ಮಲ್ತ ದಶಮಾನೋತ್ಸವಗೂ ಅಕಲೇನು ಒಂಜಿ ಒಪ್ಪಿಸದು ಆ ಜಾಗೆಗೆ ಸಂಬಂಧಪಟ್ಟನಕ್ಲು ಏರು ಉಳ್ಳೇರ ಅಕ್ಲೇನು ಒಪ್ಪಿಸದು 10ನೇ ವರ್ಷದ ಕಂಬಳಗ ಆ ಒಂಜಿ ವ್ಯವಸ್ಥೆ ಯಾವಡು ಒಂದು ಪಂಪಿನ ನಮ್ಮ ಆಸೆ ಬೊಕ್ಕ ಅಭಿಲಾಷೆ ಖಂಡಿತವಾದಲ ಆಯ್ಕೆ ಸಂಬಂಧಪಟ್ಟ ಜಾಗದಕ್ಕಳು ಆ ಜಾಗನ ಕೊರುವೇರನ್ನು ಪಂಪನ ಒಂಜಿ ನಂಬಿಕೆಲ್ಲ ಉಂಡು ಅಕ್ಲಿಗೆ ದಾಲ ತೊಂದರೆ ಆ ಒಂದು ದೇವರದಾಲ ಬುಡ್ದು ಪಾಡೇರು ಅವು ಮಲ್ತಂಡ ಈ ಕಂಬಳದ ಪುರ್ಲೆ ಬೇತೆ ಒಂದೇ ಮರ್ಗಿಳ್ಳಿ ಜನ ಉಂಟು ಬೊಕ್ಕೊಂಜಿ ಮರ್ಗಿಳ್ಳಿ ಜನ ಕಂಬಳ ತೂಯರ ಅವಕಾಶ ಇಜ್ಜಂದ ಲೆಕ್ಕ ಹಾಪುಂಡು ಆ ತಾಂಡ ನಮ್ಮ ಈ ಉಳಿ ಗ್ರಾಮ ಅಂದ ಪಂಪನ ಸಂಗತಿ ಉಂಡತ್ತ ಉದಯವಾಣಿದೆ ಪಿರ ಪೇಪರ್ ಕೊರಡು ಕುಗ್ರಾಮ ಅಂದಾನಿ ಪಂಡಿತ ಸುಗ್ರಾಮ ಆತನೊಂದು ಪಂಡು ಕೂಡ ಉದಯವಾಣಿ ಬರೋಡು ಬರೋಡು ಅಂಡ ಆತ ಜಾಗ ನಮ್ಮ ದಾಲ ಬೇತೆ ಉಪಯೋಗ ಮಲ್ಪೆರೆಜ್ಜಿ ಕಂಬಳದ ಹಬ್ಬ ಮಾತ್ರ ಉಪಯೋಗ ಮಲ್ಪೆರೆ ಬೋಡ ನಂಗೆ ಐದಾಲ ಕೃಷಿ ಮಲ್ಪೆರೆಜ್ಜಿ ಕೃಷಿ ಕೃತಾವಳಿ ಇಲ್ಲ ಕಂಬಳದ ಹಬ್ಬ ರಾಟ ದಿನ ಕೊರುವೇರನ್ನು ತೋಜು ನೆಂಗ್ ತಾನೆ ಕೊರಂದೆ ಮನಸ್ಸಾವು ಆಕಲಿಗಿಲ್ಲ ಅವು ದಾಯಗ ಏನು ಪಂಡಿನ ಬಂಡ ಓ ಅವಳು ಮಿತ್ತು 2-3 ಜನ ಕುಲ್ಲಂದೇರು ಅಕಲ ಪಂಡೆ ತಿರುತು ಬಲ್ಲಿ ಚೈರಡು ಕುಲ್ಲೇನು ಅಕಲೆ ಖುಷಿದಾದಾಗೆಂಡ ಅವಳು ಕುಲ್ಲೊಂದು ಕಂಬಳ ತುಯರು ಸೋಕಾಪುಣೊಂದು ಪಂಪಿನಕಳು ಅಪ್ಪಗ ಮನುಷ್ಯನ ಮನೋ ಅಭಿಲಾಷೆಗೊಂಜಿ ನಮ್ಮ ನ್ಯಾಯ ಕೊರಡತ್ತ ಕೊರಡಿ ಅಂಚ ಒಂದು ಗ್ಯಾಲರಿದ ಲೆಕ್ಕ ಮಲ್ತಂಡ ಭಾರಿ ಪುರ್ಲಾವು
ಅಪ್ಪಾದ ಕೆರೆ ಕೋಡಿದಕ್ಕಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮೂಡುಬಿದ್ರೆ ನೀವು ಪಡಿವಾಳದಕ್ಕಲು ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಮೂಡುಬಿದ್ರಿ ನೀವು ಪಡಿವಾಳ್ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರನೇರ್ಲು 9:51 9:60 ವರ ಚಪ್ಪಾಳೆ ಕೊಡೋಣ ನರಮಣಿಗೆ ಏಪ ಖುಷಿ ಅವಡನ್ ಬಂಡ ಈ ನಮ್ಮನಿದ ಸ್ಪರ್ಧೆ ತಗೊಂಡು ಪೋರತ್ತ ನಮ್ಮ ಪಣಂದೇನೆ ಚಪ್ಪಾಳೆ ಬಿಟ್ಟುಟ್ಟಿಕಲು ಸ್ಪರ್ಧೆ ಅಂತ ಬಂಡಂದು ಕಂಬಳಡು 155 ಜೊತೆ ಇರಲು ಪಾಲ್ಪಡೆದ ಮಾತೆರೆಗಳ ಬಹುಮಾನ ತಿಗುಜಿ ಅಂಡ ಈ ವರ್ಷದ ಗರಿಷ್ಠ ಸಂಖ್ಯೆ 207 ಜೊತೆ ಇರಲ್ಲ ಪಾಲ್ಪಡೆದಿರು ಬಹುಮಾನ ಮಾತೆರೆಗಳ ಅಂಡ ಕಂಬಳಡು ಪಾಲ್ಪಡೆಪ ನಾವು ಉಮೇದು ಬಹುಮಾನದ ವಿಷಯ ಆಲೋಚನೆ ಮಲ್ತೊಂದು ಏರ್ಲ ಬರ್ಪುಜೇರು ಖಂಡಿತ ಬಹುಮಾನ ಬರಡು ಪಣಪನ ಪ್ರಯತ್ನ ಉಪ್ಪುಂಡೆ ಹೊರತು ಬಹುಮಾನ ಆದೇ ಆವಡು ಪಣಪನ ತೀರ್ಮಾನ ಏರ್ಲ ಇಪ್ಪುಜೇರು ಅಂಚಾದು ಒಂದು ಎಡ್ಡೆ ಸ್ಪರ್ಧೆ ಆನಾಗ ಪ್ರೇಕ್ಷಕ ವರ್ಗ ಅಂತ ಪಣಪಿನ ನಮ್ಮ ದಾದ ಉಲ್ಲನ ನಮಕ್ ಖುಷಿ ಅವಡು ನಮ್ಮ ಅಕ್ಲೇನ್ ಪೋದು ಪಾತಿರ್ ರೇಪಜಿ ಬುಕ್ಕದಾಲ ಮಲ್ಪಿ ರೇಪಜಿ ಅತ್ತೆ ರಡ್ ಕಾಯಿ ಉಂಡ್ರು ರಡ್ ಚಪ್ಪಾಳೆ ಬಿಟ್ರು ಪೋಡಂಚಿ ಪ್ರೋತ್ಸಾಹ ಕೊರ್ಪುನು ಅಸಲಿಗ್ ಜತ ಈಗ ಇಚ್ಚಿ ದಾಲ ಬಂಡವಾಳ ಪಾಡ್ದು ಚಪ್ಪಾಳೆ ಬಿಟ್ಲಿ ಬಂಡ್ರೆ ಒಂದು ಅಂಚ ಕಾರಿಂಜ ಕಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಒಂದನೇ ನಂಬದಲ್ಲಿ ಸತ್ಯಕೇಟ್ ಬೋಳಂತೂರು ಇನ್ಸಾ ಬಶೀರ್ ಸಾಹೇಬ್ ಧರ್ಮಕಟ್ ಮತ್ತೆ ಬೆರೀಕ್ ಸಮಸಮಾಯನಕಲು ಬಂಗಾರು ದೇವಪಾಲ್ ವಿಶ್ವನಾಥ್ ಗೌಡಿರ್ಲ ಮಾಂಗಾಜ ಸತ್ತಶ್ರೇಣಿಯ ಲಿಖಿತ್ ಗಣೇಶ್ ಸಾಲಿ ಅಂಡ ಬರಡು ಮತ್ತೆ ಬೆರೀಕ್ ನಾಯರ್ದ ಮಲ್ಲ ಸಾಲ್ದಕಲು ಕೌಡೂರು ಬೇಡದಕಲು ಸರಪಾಡಿ ಕೆಳಗಿನ ಬಲ್ಲಿ ನೀರಭದ್ರ ಗುತ್ತು ಬಿ ಬೆಲ್ಲಿಪಾಡಿ ಕೈಪ ನಾಯರ್ದ ಮಲ್ಲ ಸಮಸಮಾಯನಕಲು ಮಾನಿಸ ಗೋಸಮನೆ ಕಣ್ಣರ ತೆರದಕಲು ಬರ್ಪರೇ ಅಣ್ಣ ಕೋಡಿದ ಬೊಕ್ಕ ಬಾರಿ ಪೊರ್ಲದ ಡೈರೆಕ್ಟ್ ರಿಲೇ ಮಲ್ತೊಂದುಲ್ಲಾರು ಇತ್ತೆ ಒಂಜಿ ಟೆಲಿಫೋನ್ ಬರ್ತನು ವಾಯ್ಸ್ ಕೇಳೋದಿಗೆ ಪಿಕ್ಚರ್ ತೋಜೊಂದಿಜ್ಜಿಗೆ ಇತ್ತೆ ಯಾಂದಲ್ಲ ಸುಳ್ಳು ಬಂಟ ಇಜ್ಜಿದೆ ಎಂಕ ಫೋನ್ ಮಾಡ್ತೀನಿ ಪಾಪ ಕಂಬಳಗ ಬತ್ತು ಜಿಡ್ಲ ಉಮೇದಿರು ಕೋಡೆ ರಾತ್ರಿ ಪಂಡೆ ಬಪ್ಪನಾಡು ದೇವಸ್ಥಾನದ ಕೊಡಿ ಇರದಿನ ಅಲ್ಪದಾಗ್ಲೇ ಬರ್ಪುಲೆಕ್ಕ ಇಜ್ಜಿ ಇಂಚಿಗೆ ಒಂಜಿ 400-500 ಜನ ಸೇರೊಂದು ಪ್ರೊಜೆಕ್ಟರ್ ಪಾಡ್ದು ಒಂದು ಕಂಬಳತ್ತು ಒಂದಿತ್ತೇರು ಅಂಚ ಒಂಜಿಗಳಿಗೆ ಒಂಚೂರು ವ್ಯತ್ಯಾಸ ಅಲ್ಲ ಅವಳು ಇಲ್ಲಡ್ಕುಲು ಒಂದು ದಾಯಗಮಂಡ ಇಲ್ಲಲ್ಲಿ ನೇರೊಂದು ಇಪ್ಪಿರತ್ತ ಇದು ಕೋಡಿ ಬುಕ್ಕ ಐತೆ ಬಿನೋಡಿ ಉಲ್ಲ ಒಂದು ಪಣ ನೇರೊಂದು ಇಪ್ಪಿರತ್ತ ಈ ಮಧ್ಯೋಡ್ಲ ಕಂಬಳ ತೂಪನ ಉಮೇದದ ಮಧ್ಯೋಡು ಲಕ್ಷಣ ಉಂಡು ಓ ಎಲ್ಲ ಲಕ್ಷಣ ಉಂಡು ಅವು ಮಲ್ಲೇಡಿ ಯಾವಡು ನಮ್ಮರ್ದ ದಾಯರ ಬಲ್ಲಿ ಅತ್ತ ಅಂಚದಲ್ಲ ಆತಿನ ಒಂದು ಚರಿತ್ರೆ ಉಂಡ ಹೆಚ್ಚಿ ಒಂಚೂರು ಹಲೋ ಓ ಓ ಕಾರಂಜಿ ಮೇಲೆ ಗುತ್ತಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳಿಯಾರು ಇನ್ಸಾ ಒಂಜಿಗೆ ಓ ಒಂಜಿಗೆ ಬೊಕ ಯಾಕಡೆ ಬಾರಿ ಮಲ್ಲ ಯಾಕಡೆ ಬಾತಿರಿ ಯಾರು ಅದ ಬುಡ್ಪನ ಲಕ್ಷಣ ಇತ್ತನ ಒಂಜಾಂಡು ಒಂಜಾದಿ ಪುನಗತೆ ಬುಡ್ರಾಬ್ ಜತೆ ಒಂದೇ ಅಂದು ಈತಿ ಎಲ್ಲೇ ಸೊರಟು ಪಾತಿರ ನಾವು ಇರ್ಲಿ ಕೋಡೆ ತಮ್ಮ ಜೆಜಿಯ ಸೊರಟು ಪಂಡ ಮೂಲ ಪಂಪನಕ್ಕೆ ಎಲ್ಲಿ ಕೀಲ್ ಕುದುರೆ ಚೆಂಡೆ ಬ್ಯಾಂಡ್ ಅತೆ ಕರಿತ ಬರೀತಿ ಅಕಲ್ನ ಡ್ಯಾನ್ಸ್ ಮತ ಒಂದಿತ್ತು ಇರ್ಲು ಕ್ಯಾರೆ ಮಲ್ತಿಜೆ ಬಾರೊಂದ್ ಬೈದ ಬೈದ
ಉಂದು ಎಂಚಿನ ಕರೆತ ಬರಿತು ಒರಿ ಉಂತುಂಡ ಪಿರಬಾರೆ ಬಳ್ಳಿ ಸಾಲ್ದಿರ್ಲು ಒಬ್ಬೆ ಗಲಾಟೆ ಮೀನ್ ತುಂಡ ದಾನೆ ಎಂದೇನು ನೋಡು ಎರ್ಲೆಗ್ ಎಲ್ಲೆ ಬಾಲೆ ಕಂಜಿಲು ಒಂಚೂರು ಸಂಖ್ಯೆವನ್ನ ದನ್ನ ಅತೆ ಮಲ್ಲ ಇರ್ಲು ಮತ ಇನ್ ಕ್ಯಾರೆ ಮಲ್ಪುಜ ಪಾರೊಂದಿಪ್ಪು ಇತ್ತೆ ಗಂತಡು ಇರ್ಲು ಉಂತು ಜಾನ್ ಪಂಡ ಇದ್ದಾರ್ಥ ದಾದ ಇರ್ಲೆಗ್ ನಮ್ಮ ಅಭ್ಯಾಸ ಮಲ್ತಿಂದಾದ ಅಲ್ಪಡ್ದು ಪಿದಾಡ್ದು ಪಾರ್ ಬರಡು ಇರ್ಲಿ ಹೊರ ಬುಡ್ಲಿ ಎಂಗುಲ್ ಪಾರ್ ಬಂದು ಬುಂಡ ಗಂತಡು ಉಂತು ಜೇರು ಒಂದು ಪಂಡ ಅಂಚೆ ವಿಷಯ ಎತ್ತವು ನಮಕ್ಕ ಏರು ಗಂತಡು ಉಂತೋಡು ನಾರ್ಲೆರ್ಲು ಉಂತೋಡು ಪಂಡ್ಪುರ ನಮ್ಮ ತೀರ್ಮಾನ ಎರ್ಲು ದಾದ ಆಲೋಚನೆ ಮಲ್ಪ ಅಂದ್ಬಿಟ್ಟು ಹೊರ ಬುಡಾಡ್ ಎಂಕುಲ್ ಪಾರ್ರೆ ಉಂಟು ಒಂದು ಈತಿ ಅತ್ತ ಎಂಕು ಸ್ಪರ್ಧೆ ಅಡೆ ಉಂತಲಿತಿ ಕಾರಂಜ ಕೊಮ್ಮೇಲು ಗುತ್ತು ಎ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳಿಯಾರು ಸತ್ಯ ಕರೆತ ಕಾರಂಜಿ ಕೊಂಬೇಲು ಗುತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ್ನ ಒಂಜನೇ ನಂಬರ್ ತೆರಲು 990 1099 ಕರೆಕ್ಟ್ ತಾರೊಂದುಳ್ಳರು ಇವರ ಸಮಾದ ಪುರರ ಸ್ಪರ್ಧೆಯುಳ್ಳರು ಬಂಗಾಳಿ ದೇವಪಾಲ್ ವಿಶ್ವನಾಥ ಗೌಡ ನೆಲ್ಲು ಧರ್ಮ ಕರೆಕ್ಟ್ ಮಾಂಗಾಚೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂದ್ರೆ ನೆಲ್ಲು ಸತ್ಯ ಕರೆಕ್ಟ್ ನಾರದ ಮಲ್ಲಕ್ಕ ಬಲೆ ಕೌಡೂರು ಬೀಡು ಸರಪಾಡಿ ಕೆಳಗಿನ ಬಲ್ಲಿ ನೀರ ಬದಗುತ್ತು ಬಿ ಬೆಲ್ಲಿಪಾಡಿ ಕೈಪ್ಪ ಸಮಾಸಮಾಯನ ಮಾನಿಸಾಗುವ ಸಮಾನ ತಕ್ಕಲ್ಲ ಕನ್ನಡ ತಕ್ಕಲ್ಲ ಬರಡು ಸಮಾಸಮತಿ ನಕಲ ಅಂದು ಬಂಗಾಳಿ ದೇವಪಾಲ್ ದಕ್ಕಲ್ಲ ಮಾಂಗಾಜಿ ದಕ್ಕಲ್ಲ
ಬಂಗಾಳಿ ದೇವಪಾಲ ದಕ್ಕಲು ಧರ್ಮಕಟ್ಟು ಸತ್ಯಕಟ್ಟು ಮಾಂಗಾಜಿ ದಕ್ಕಲು ಮತ್ತೆ ಬೇರೆ ನಾಯರದ ಮಲ್ಲ ಸಾಧಕ ತೋಜೊಂದಿದ್ದಾರೆ ಬರೋಡ್ನಿಕ್ಲು ಕೌಡೂರು ಬೀರು ದಕ್ಕಲ್ಲ ಸರಪಾಡಿ ದಕ್ಕಲ್ಲ ನೀರಭದ್ರ ಗುತ್ತು ಬೆಳ್ಳಿವಾಡಿ ಕೈಪ್ಪ ಮಾನಸ ಘೋಷಮಾನ ಕನ್ನಡ್ತಾರು ಬಲೆ ಇದು నీకు బలెత్తి నీకు దయనుంతునా ಬಲೆ ದಾನೇಲಿ ಹೊರ ಸಮಾಸ ಬತ್ತನ ಕೊಳತ್ತಾದು ನಂದು ಬಿಟ್ರನೆ ಬರಂದಿಲ್ಲ ಬಂಗಾಳಿ ದೇವಪಾಲ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಂಗಾಜಿ ಸತ್ಯಶ್ರೀ ನಿಲಯದಕ್ಕಳು ಹಲೋ ಕೋಡೆ ರಾತ್ರಿ ಜನಕುಲ್ನ ಗಡಿಬಿಡಿಟ್ಟು ಬರ್ಸದ ರಂಪುಡು ಎಂಗ್ಲೊಂಜಿ ಮುಂಡಾಸ್ತ ಸಾಹೇಬರ್ನೊಂಜಿ ಪರ್ಸ್ ದಕ್ಕದ ಬೋತುನ್ಗೆ ಬಾರಿ ಮಲ್ಲ ದುಡ್ಡಿಜ್ಜಿ ಅಣ್ಣ ಎಟಾರ ಕೋಟಸ್ದ ಇಲ್ಲಲ್ದ ಬೀಗದಕ್ಕಿ ಉಂಡುಗೆ ಅಂದು ಅಣ್ಣ ತಿಕ್ಕನ ಕ್ಲಿಯರ್ ಅಣ್ಣ ಇತ್ತಾರಂದ ಅಣ್ಣ ನಮ್ಮಕ್ಕ 500 ಪೋಯಿನಿ ಪರ್ಸ್ ಮೂಲೆ ಉಂಡು ಹಲೋ ಓ ಪರ್ಸ್ ಮೂಲೆ ಉಂಡು ನಮ್ಮ ಲಕ್ಕಿಡಿಪದ ಟಿಕೆಟ್ ದೇತೊಂದಲ್ಲ ಪುಕ್ಸಟ್ ಎತ್ತ ಇದು ಎತ್ತೆತ್ತಿನಾರ ಬತ್ತೆರ್ನ ಪಿರ ಕೊರ್ಕಂದ್ ಒಂದು ಬೋಡಿತ್ತನ ಓಡಿಡ್ದು ಬೊಕ್ಕ ಪಣೊಂದು ನರೆಗೆ ಇದು ಲೇಟ್ ಮಲ್ತಿಂದೆ ಒಂತ ಎಕಡೆ ಬರ್ಬೇರಡ ಇರೆಗೆ ಪರ್ಸ್ ದಕ್ಕದ ಗೊತ್ತಾಯ್ನೇಪ ಕೋಣೆನ ಗೊತ್ತುಂಡು ಕೋಡಿಡ್ದು ಬೊಕ್ಕ ಪರ್ಸ್ ದಕ್ಕದಿಂದ ಗೊತ್ತಾಯ್ನೇಪ ಇರೆಗೆ ಪರ್ಸ್ ದಕ್ಕದಿಂದ ಗೊತ್ತಾಯ್ನೇಪ ಅಂದ್ ಆರೆ ಚಾಪರೆ ರಪುಯರಿಗೆ ಹೋಟೆಲ್ಗೆ ಇತ್ತೆ ಬೊಲ್ಪುಗು ಚಾಪರೆ ಪೋದು ಕಿಸೆ ಕೈ ಮಾಡ್ತಾನ ಚಾಪಡದ ಅದು ಹೋಟೆಲ್ ತಯಾಕೋರ ದುಡ್ಡಿಜ್ಜಿ ಅರ್ಧ ಗುಟ್ಟುಡುಗೇನ್ಲಿ ಸ್ವಲ್ಪ ಬಿರ್ಕಿನಿಂದ್ಗೇನ್ಲಿ ಅರಗೆ ಎಲ್ಲೆ ಸೊರಕೆ ಅವೇ ಅವೇ ಅಂಚ ಕೇನದ್ರೆ ದೋಸ ನಮಕ್ಕಂತ 500 ಪೋಯಿನಿ ಇರಿಸಿ ಈದ ಅಡೆ ಬೋಡು ಬಲೆ ಇಡಲೆ ಸಾಯ್ಬರೆ ಓ ಅಡೆ ಬೋಲೆ ഇവിടെ വരൂ എല്ലാം പിസ ആക്കുവാ ನಂಗೆ 500 പോയിട്ട് നിങ്ങൾ അവസ്ഥയിൽ
ಬಾರಿ ಮಲ್ಲ ಕಥೆ ಹೆಂಚಿನ ಪಂಡದಣ್ಣ ರಾಜವನ್ನೆಲ್ಲ ಎತ್ತದು ಲಕ್ಡಿ ಬುಕ್ ಕೊನಲ್ಲ ಒಣ್ಣೀರು ಸಾಹೇಬನ ಬಸ್ತದ ಪಾಪ ಆಜಿ ಟಿಕೆಟ್ ತೆತ್ತಿವ್ರಿಗೆ ಅಂಚನೆ ದೀಯ ಕೂಡ ದುಡ್ಡು ಇದು ಬೇಕಿತ್ತ ಆರೆ ಪರಿಸ್ಥಿತಿ ಕಿಡೆ ಕಡಪಿಲ್ಲ ಎರಡು ಟಿಕೆಟ್ ಕೊಡ್ತು ಕಡಪಿಡುಗ ಬೈಕ್ ಪಾಡು ಪಾಪಾರ ಅವೇ ಅತ್ತ ಅಪ್ಪಗ ಯಾರು ಟಿಕೆಟ್ ತೆತ್ತು ನಿಂದಾನೆ ಅಲ್ಪನು ಯಾರು ಬೈಕ್ போகணும்டா ಐಕೊಂಚ ಐನ ಆಕರ್ಷಕ ಬಹುಮಾನ ದೀತೆಂಗಿ ಒಲೆ ಸುಧಾಕರ್ ಶೆಟ್ಟಿ ಚಪ್ಪಾಳೆ ಕೊಟ್ಟರು ಇನ್ನೊಂದು போய் ನಿಂದು ಖುಷಿ ಅಂಡರೆ పోలే దుంపోలే అడే ఉంటలే ಕಲೇಜ್ ಬೈಲ ಅಬ್ದುಲ್ ರೆಹಮಾನ್ ಪರ್ಸು ಕೊಡ್ತಿತ್ತು ನಂಗೆ ಹಾಕಿ ಅವ್ರ ಪೆದಮ್ಗ 500 ಕೊಡ್ತಿತ್ತು ಗಾಡ್ರೇಜ್ಗೆ ಕೀ ಇಂತು ಅದ್ರಲ್ಲಿ ಪೈಸೆ ಇಲ್ಲ ಕೀ ಎಡ್ತುಂಟಿಂದ್ರೆ ಆ ಕಡೆ ಬಂಗಾಡಿ ದೇವಪಾಲದಗಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯದಗಳು ಹೊರ ಸಮಾಸ ಬತುಕೊಳ್ಳೋರ ಸ್ಪರ್ಧೆಡುಲಿರ್ ಸತ್ಯ ಕರೆತ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿಯಾನ್ರೇರ್ಲು 10:21 10:45 ಅಣ್ಣ ಬಲೆ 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 ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಬಂಡಾರನೆಲ್ಲು ಸತ್ಯ ಕರೆಕ್ಟ್ ಸರಪಾಡಿ ಕೆಳಗಿನಬಲ್ಲಿ ಲಿಯೋ ಪೆರ್ನಾಡಿಸ್ನೇರ್ಲು ಧರ್ಮ ಕರೆಕ್ಟ್ ಮತ್ತೆ ಬೇರೆ ನೀರ ಬದಲು ಗೊತ್ತು ಸುಂದರ್ ಶೆಟ್ಟ 2 ನಂಬರ್ದಲ್ಲಿಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರೆಗಳ అయితే ಬೇರೆ ಸಮಾಸಮಾಯನಕಲ್ ನಾಯರದ ಮಲ್ಲಕಲ್ ಮಾನಿಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ಲ ಕನ್ನಡತ್ಯಾರು ಕೃಷ್ಣ ಶೆಟ್ಟರ್ಲ ಹಲೋ ಓ 8ನೇ ವರ್ಷದ ಸತ್ಯಧರ್ಮ ಜೋಡಕರೆ ಕಂಬಳ ಕೋಟೋಡು ನಾಯರದ ಇಲ್ಲಿ ವಿಭಾಗದ 27 ಜೊತೆಯಲ್ಲೂ ಕೋಟೋಡು ಭಾಗವಹಿಸಿದ ಎಡಮ ಜೊತೆಯಲ್ಲೂ ಕೋಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ದ ಕರೆದೆಪ್ಪರೆ ಚೀಟಿ ದೆಪ್ಪರೆ ಬೋಳಪಿಲಿಯೂರು ಜಯರಾಮ್ ಶೆಟ್ಟಿ ಮರೋಡಿ ಕೆಳಗಿನ ಮನೆ ಎ ಬಿ ಎರ್ಲಿನ ಪರವಾದ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ರಿ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿಯಾನ್ರಿ ತೋಳಾರ ಪಂಚಶಕ್ತಿ ಭಾರತಿಲ ಚಿನ್ಮಯಿ ರಂಜಿತ್ ಸಾಲಿಯಾನ್ರಿ ಬಾಳೆಪುಳಿ ಸಂಕ ಎತ್ತಿ ಕುಂಜಿ ಬ್ಯಾರ್ರಿ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರಿ ಕಾರಿಂಜ ಕೊಂಬೇಲ್ ಗುತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ್ರಿ ಎದಿದ್ ಬರೋಣ ಬೋಳ ಪಿಲಿಯೂರು ಮರೋಡಿ ಕೆಳಗಿನ ಮನೆ ಬಿ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ತೋಳಾರು ಪಂಚಶಕ್ತಿ ಬಿ ಬಾಳೆಪುಡಿ ಸಂಕ ಎ ಮರೋಡಿ ಕೆಳಗಿನ ಮನೆ ಎ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ಸ್ ಕಾರಿಂಜ ಕೊಂಬೇಲ್ ಗುತ್ತು ಎ ಬರ್ಬರೇ ನಾಯದ ಮಲ್ಲೆಲ್ಲ ಸಾಲದ ಬೇರೆ ಬಲದ ಮಲ್ಲೆಲ್ಲ ಸಾಲು ನನ್ನ ಬಲದ ಮಲ್ಲೆ ಗಮನಿಸಲಿ ನಾಯದ ಮಲ್ಲ 2 ಸಾಲು ಮಾತ್ರ ಇಪ್ಪನು అయితే ಬೇರೆ ಬಲದ ಮಲ್ಲೆಲ್ಲ ಸಾಲು ಕೂಳೂರು ಪೊಯ್ಯಲ್ PR ಶೆಟ್ನ 1 ನಂಬರ್ದಲ್ಲಿಗಳ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದಲ್ಲಿಗಳ ಕಕ್ಕೆಪದ ಹುಡುಕುಂಜ ರೋಹಿತ್ ಕೊರಕಪ್ಪ ಪೂಜಾರಿಗಳ ಸೌನಾಲ್ ಬಲ್ಲೊಟ್ಟು ಲಯನ್ BR ಗಾಂಭೀರ್ಯಗಳ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲಿಗಳ ಸರಪಾಳಿ ಅರಸೋಲಿಗೆ ಮಹಾಬಲ ಅಡಪೆರಿಗಳ ಕಕ್ಕೆಪದ ಮಾಯಿರದ ಶ್ರೀಧರ ಪೂಜಾರಿಗಳ ಕೂಳೂರು ಪೊಯ್ಯಲ್ PR ಶೆಟ್ನ 2 ನಂಬರ್ದಲ್ಲಿಗಳ
ಆಯ ಮಂದ ಸಾಲದ ಬಿರಿಕ್ ಬಲ್ಲದ ಮಲ್ಲ ಸಾಲು ಬಲ್ಲದ ಮಲ್ಲ ಯಶಮನ ಗಮನಿಸಲಿ ತಯಾರು ಅದು ಬರೋದು ನಿಗ್ಲಿ ಪ್ರಶಾಂತ್ ನಮ್ಮೊಟ್ಟಿಗೆ ಬರೆ ಹೊಂದಿತ್ತೆ ಹುಡುಗ ಐವಲ್ಲಿ ದಿನೇಶ್ ಒಳ್ಳೆ ಐಲಡ್ಬೋದು ಆತಂದು ಅಲ್ಪದ ವಿಶ್ರಾಂತಿಗೆ ಬರ್ಪಿಗೆ ಕಿಲ್ಲದ ಬರ್ತೇವಂಡಿ ಬರ್ಪೇರಿತೆ ನಾಯರದ ಮಲ್ಲೇರನ ಸಾಲದ ಬೆರಿಕೇರಿ ಸಾಲು ಬಲ್ದ ಮಲ್ಲ ಪಣದ ಆಡು ಬೊಕ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳು ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟೆ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ನೆರಳುಲ್ಲ तुका नायर पकडले रट्ट बदकलं तडमन परेज्जी विषय पूरेंकल ఇక్కడ పంత ಮಾಂಗಾಜದ ಕುಲ್ ತೋಡಾರದ ಕುಲ್ಲ ಕರೆದ ಪೆರೆ ಚಿಡಿದ ಪೆರೆ ಬರೋಣ ಹಲೋ ಓ ದಾದ ಕತೆ ಒಂಜಿ ಪಾಲ್ದಕ ನಾರ ಪಕರ್ದಾತನು ಬೊಕ್ಕೊಂಜಿ ಪಾಲ್ದಕಲ್ದಾರೆ ಸಂದರ್ಭ ಆಡಿತ ಪಕರ್ಣನಿ ಕೌಡೂರು ಬೀಡದಕ್ಕಳು ಸತ್ಯ ಕರೆಡಿ ಧರ್ಮ ಕರೆಡಿ ಸರಪಾಡಿದಕ್ಕಳು ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫೆರ್ನಾಂಡಿಸ್ ನೆರಳು ಧರ್ಮ ಕರೆಟುಲ್ಲ ಸತ್ಯ ಕರೆಟ್ ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರ ನೆರಳುಲ್ಲ ನಾಯರದ ಮಲ್ಲ ವಿಭಾಗದ ಸಾಲದಿರಲು ನಾಯರದ ಮಲ್ಲೇರನ ಸಾಲದ ಬೇರೆಕ್ಕೆ ಬಲ್ಲದ ಮಲ್ಲೇರನ ಸಾಲು ಸಾಲು ಅಣ್ಣ ಬಲ್ಲದ ಮಲ್ಲೇರನಕ್ಕಳು ಕೂಳೂರು ಪೊಯ್ಯಲು ಎ ಮಿಜಾರ ಪ್ರಸಾದ್ ನಿಲಯ ಬಿ ಕಕ್ಕೆ ಪದವು ಹುಡುಕುಂಜೆ ಸವಣಾಲ್ ಬುಲ್ಲೊಟ್ಟು ಮಿಜಾರ ಪ್ರಸಾದ್ ನಿಲಯ ಎ ಸರಪಾಡಿ ಅರಸೊಳಿಗೆ ಕಕ್ಕೆ ಪದವು ಮೈರ ಕೂಳೂರು ಪೊಯ್ಯಲು ಬಿ ತಯಾರಾವು
ಅಡೆ ಉಂತಲಿ ರಟ್ಟು ಬದಕ್ಲೆ ಬಿರಬಹುದು ಬುಡನೆ ಬರು ಜಾಗ್ರತೆ ಮಂತೋಂಡು ರಟ್ಟು ಬದಕ್ಲೆ ಬಿರಬಲಿ ರಟ್ಟು ಬದಕ್ಲೆ ಬಿರಬಲಿ ರಟ್ಟು ಬದಕ್ಲೆ ಬುಡನೆ ಬರು ಜಾಗ್ರತೆ ಮಂತೋಂಡು ಬಲಿ ನಿಕ್ಲಿ ಮಾತ ಬಿರಬಹುದು ಬಲಿ ಅಣ್ಣ ಕನ್ನಡದ ದಾಖಲೆ ಬರೋಡವೇ ಕನ್ನಡ ದಾಖಲೆ ಬಲಿ ಬಲಿ ರಟ್ಟು ಬದಕ್ಲೆ ಬಲಿ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಬಂಡಾರ ನೆರಳು ಸತ್ಯ ಕರೆಕ್ಟ್ ಸರಪಾಳಿ ಕೆಳಗಿನ ಬಲ್ಲಿ ಲಿಯೋ ಪೆರ್ನಾಡಿಸ್ ನೆರಳು ಧರ್ಮ ಕರೆಕ್ಟ್ ಬಲಿ ಹಲೋ ಓ ಬಾರಿ ತಡಾಣಿಂದಲ್ಲ ನಿಕ್ಲಿದಾಲ ಗೊತ್ತಾಪಡವಳು ತಡಾನಂದು ಗೊತ್ತಾಪುಂಡೆ ತುಮಕು ಉಂಟದ ಕೊರಡಿತ್ತೆ ಬುಡ್ರನೆ ಬರೋಡು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಸರಪಾಡಿ ಕೆಳಗಿನ ಬಳಿ ದಕ್ಲು ಬುಡ್ಡ ರೆಂಟು ಬಲ್ ದಕ್ಲ ಬಲಿ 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 ಪಂತು నేను ಪುರ ಪಂತು ಲೇಕಾಡು ಉಂಟಲಿ ನಮ್ಮ ಲಕ್ಟಿಪುಡ್ರ ಅವರ ಸ್ಟಾರ್ಟ್ ಆಂಡ್ ಐನಾತ್ ಬೇಗ ನಮ್ಮ ಜವನೀರು ಬರೊಂದುಲ್ಲೇರ್ ಐನಾತ್ ಬೇಗ ಒಂಜೊಂಜಿ ತಂದು ಕಂಬಳಗ ಒಂಜಿ ಸಾಕರ ಕೊರ್ಲೆ ಪೋನಾಗ ಬೈಕ್ಡೆ ಪೋಲೆ ಇತಿ ವಾರ್ತಾಹ ಆ ಲಕ್ಕಿಡಿಪದ ಬುಕ್ ಕೊರ್ದು ನಾಲ್ಕು ಜನ ಒಟ್ಟಿಗೆ ಪೋಲೆ ರಡ್ಡು ಕರೆತ ಬರಿಟ್ 100 ರೂಪಾಯಿ ಬೈಕ್ಗೋಸ್ಕರ ಕಂಬಳಗೋಸ್ಕರ ಕೊರ್ಪೇರು 100 ರೂಪಾಯಿ ಕೊರ್ದು ಇಲ್ಲಲ್ಲಿ ಬೋದ್ ಬಣ್ಣಲು ಎತ್ತ ಇಡೀ ಕಕ್ಕೆ ಬದೋ ಕಂಬಳ ಯಾನೇ ಮಲ್ಪನಿ ಸರ್ತೀನ್ ತೋಲೆ ಬುಲ್ ರಸೀದಿ ಇಲ್ಲಡ್ ಬಣ್ಣಲಿ ಕುಲ್ಲೊಂದು ಇದೈದು ಬಂಟ್ರೆ ಅಲ್ಲಿ ಗುಟ್ಟು ಡಿಪ್ಪಾಡು ಬೈಕ್ ಐಕೆ ಲಕ್ಕಿ ಡಿಪ್ ಒಂದು ಬಂಟಿನ ಐಕೆ ಅದೇ ಲಕ್ಕಿ ಇತ್ತನ ಬರು ಅದೃಷ್ಟ ಇತ್ತನ ಬರ್ಪು ಇದಿನ ಪೋಡ್ ಅಂದ್ 100 ರೂಪಾಯಿ ಕೊರ್ನ ಈತ ಮಲ್ಲ ಕಂಬಳ ಮಲ್ತನಿದ್ದ ಒಂಜಿ ಬಾರಿ ಮಲ್ಲ ಹೆಗ್ಗಳಿಕೆಲ್ಲ ನಂಗೆ ಮಾನಸಿಕವಾದ ಬರ್ಪುಣಜ್ಜ ಯಾನ್ನ 100 ರೂಪಾಯಿ ಕೊಡ್ತೆ ಅಂತ ಬನ್ನಲೆತ್ತ ಎನ್ನಲೆಕ್ಕಂತರ ಏನೇ ಒಂಜಿ 500 ಕಳೆ ಒಂದಿಗೆ ಅತ್ತ ನನ್ನ ಬೇತೆ ಕತೆ ದಾಯ
ಎನ್ಮನೆ ವರ್ಷದ ಕಂಬಳದ ಸಹಾಯಾರ್ಥವಾದ ಲಕ್ಕಿ ಡಿಪ್ ಕೂಪನ್ದ ವ್ಯವಸ್ಥೆ ಮಂತದ ಲಕ್ಕಿ ಡಿಪ್ ಕೂಪನ್ ಗೆಂದ ನಕ್ಲೆಗೆ ಬೈಕದ ಇನಾಮ ಕೊಡ್ದಕ್ಲೇನೆ ಕೌಡೂರು ಬೀಡದಕ್ಕಲು ಸತ್ಯ ಕರೆಂಟ್ ಧರ್ಮ ಕರೆಂಟ್ ಸರಪಾಡಿ ಕೆಳಗಿನ ಬಳ್ಳಿದಕ್ಕಲು ನಾಯರದ ಒಂದು ವಿಭಾಗದ ಶಾಲೆ ಧರ್ಮ ಕರೆತ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫೆರ್ನಾಂಡಿಸ್ 9:44 9:74 ಅಣ್ಣ ಬಲೆ ನೀರ ಮಧ್ಯೆ ಗೊತ್ತಾಗಲ್ಲ ಬೆಲೆ ಮಾಡಿ ಕೈ ಪದಕಲ್ಲ ಹಲೋ ಒಂಜಿ ವಾಚ್ ಪೂರ್ತಿ ದಿಕ್ಕದಂడి ಬತ್ತು ಜನ ಐತೆ ನೇನ್ ಲಾಡಾವುದಿದ್ದು ಲಕ್ಕಡಿ ಬಟಿಕೆಗೆ ತೋರುವ ಅಣ್ಣ ನೀರ ಮಧ್ಯೆ ಗೊತ್ತಾಗಲ್ಲ ಬೆಲೆ ಮಾಡಿ ಕೈ ಪದಕಲ್ಲ ಕನ್ನಡ ತಕ್ಕಲ್ಲ ಮಾನಸ ಗೋಸಮನ ತಕ್ಕಲ್ಲ ಅವೈತೆ ಮಂಜುಟ್ಟು ಬೂರ್ದಿ ಪೋಡು ತಾತ ಕತೆ ಎಂದು ಅಣ್ಣ ಒಂಜಿ ವಾಚ್ ಪೂರ್ತಿ ದಿಕ್ಕದನ ಉಂಡು ಮೂಲು ಒಂಚೂರು ತರಿದು ನಾರ್ಮಲ್ ಬತ್ತಿ ಬೊಕ್ಕ ಕೈ ತೂಲೆ ಈ ಕುಸಿಟ್ಟು ವಾಚಿಗೆ ಇಚ್ಚಿದಿನ ಇಟ್ಟು ಮಾತಾತನ ಕತೆ ನಮಗ್ ಗೊತ್ತೇ ಇಜ್ಜಿ ಅಲ್ಪ ಲಕ್ಕಲ ಎರುವಾಡಿ ಹಂಚಬಲ್ಲಿ ಹಂಚಿ ಅಣ್ಣ ನೀರ ಮಧ್ಯೆ ಗೊತ್ತಾಕಲ್ಲ ಬೆಲೆ ಮಾಡಿ ಕೈ ಪದಕಲ್ಲ ಸತ್ಯ ಓ ಏರ್ಲು ಕರೆಕ್ಟ್ ಇಪ್ಪನ ಅಲ್ಪ ಅಕ್ಕಳು ಉಳ್ಳೆ ರಾಜ್ಯರ ದಾಲ್ ಗೊತ್ತಾಯ್ಜ ಅತ್ತ ಒಂಜಿ ರಟ್ಟು ಪಾದ ಹಾಕ್ತಾರೆ ಅಕ್ಲು ಸಮ ಸಮಾನ ಹಾಕಲು ಇಳ್ಳೇರು ಮಾನಸ ಹಾಕದಕ್ಕೂ ಇಳ್ಳೇರು ಕನ್ನಡ ಹಾಕಲ ಬತ್ತೀಜೀರು ಇದೆ ಬತ್ತು ಜನ ಬಂಡ ಬೆರಿತ ಸಾಲ ಹಾಕ್ಲೇನು ಗೊತ್ತುಜ ನೀರ ಭದ್ರ ಗೊತ್ತದಕ್ಲೆ ಬೆಲೆ ಪಾಡಿ ಕೈ ಪದ ಗೊತ್ತುಜ ಬರಡಿ ಹಾಕ್ಲೆ $155 ಜೊತೆ ಇರ್ಲೇಡು ಸಮ ಅರ್ಧವಾಸಿ ಪಾಲ್ ಮಲ್ಪಗ 75 ಜೊತೆ ಇರ್ಲಿ ನಕಲು 5 ಮಿನಿಟ್ ತಡ ಮಲ್ತಂದ ಗಂಟೆ ಎತ್ಕೋಪುಂಡು ಮಾತೆರೆಗ್ಲ ಸಮಸ್ಯೆ ತಡ ಮಲ್ತಾರ ನಮಗ್ ಪಂದ್ರೆ ಆಪುಜಿ ಆ ತಡ ಮಲ್ತ ನಕಲು ಜವಾಬ್ದಾರಿ ರೈತ ಒಂಜಿ 2 ವರ್ಷದ ಬುಕ್ಕದ ಒಂಜಿ ಕತೆ ಪಂಪಿನಿ ಒಂಜಿ ಅವಳು ಗಂತುಗ್ ಎರ್ಲು ಕರೆಕ್ ಬನ್ನಗ ಒಂಜಿ ಬರ್ಪುನ ಸ್ಪೀಡ್ ಒಂಜಿ ಮೂಲು ಮಂಜೊಟ್ಟಿಡ್ ಜಪ್ಪುನಾಗ ಒಂಜಿ ಜಪ್ಪುನ ಸ್ಪೀಡ್ ದಾದ ಉದ್ದೇಶ ಅಂದ್ರೆ ನಮಗ್ ಗೊತ್ತುಜ್ಜಿ ಮೂಲು ಕೋಡೆ ಸೆನ್ಸಾರ್ಗೆ ಒಂಜಿ 2-3 ಸರ್ತಿ ತಾಂಟದು ಒರಿ ಮೂಲು ಕಬ್ಬೆ ಬೂರ್ದು ದಾನೆ ಮಾತಾಡ್ತಂದು ಮುರಾಣಿ ಪುತ್ತೂರ್ಡು ಎಂಕಲ್ನ ಬೆದರದ ಮನ್ಮತಿರು ಕುಂಟು ಅರ್ಧ ಬಾಡ್ಲೆಗೆ ತೀರ್ ನುಂಗತ್ತಮಿತ್ತು ಒಂತೆ ಜಾಗ್ರತೆ ಮಲ್ತ ನೋಡ್ಚ ನೀರ ಮಧ್ಯೆ ಗೊತ್ತಾಗಲ್ಲ ಬರ್ಬಾರ ಬಲೆ ಬಲೆ ಗಂತ ಎರಲು ನಿಖಿಲ್ ಬರ್ರಾಬಿಟ್ಟೆ ನಿಖಿಲಿಗೆ ಬರ್ರೆ ಆಪು ಜಂದ್ಗೆಂಡ ಬರ್ಪರ್ ಅಂದ್ಗೆಂಡ್ಲ ಇದೆ ಬರ್ರಾಪು ಜನ ಮಿತ್ತುಂಡು ವ್ಯವಸ್ಥೆ ಉಳ್ಳೇರು ಓಹೋ ವ್ಯವಸ್ಥೆ ಉಂಡತ್ತೆ ಅಪ್ಪ ಕರೆಕ್ಟ್ ಇದ್ದನಕ್ಲೆ ನಾಯರ್ ಪಗೆರೆ ಮಾಡ್ಲೆ ಕರೆಕ್ಟ್ ಇದ್ದನಕ್ಲೆ ಬಿಡ್ಬಲಿ ಪಗಲೆ ಯಾರು ಇಂದುలో ಒಂದು ಕ್ರಮನ ಕರೆ ಕಾಲಿಟಿ ಒಂದು ನಿಖಲ ವ್ಯವಸ್ಥೆ ಅವನು ಒಂದು ಏರಿಯಾಗೆ ಬರ್ಲಾಯರೆ ಒಂದು ಏರಿಯಲ್ಲ ಉದ್ದೇಶ ಮಲ್ತೊಂದು ಪನ್ಪುನತ್ತ ನಮ್ಮ ಅಂಡ
ಕಂಬಳ ಪಾಲು ಪಡೆಪನಕ್ಲು ಮಾತ್ರ ಎಲ್ಲ ಆಲೋಚನೆ ಮಲ್ಪೋಡು ಕಂಬಳ ತಡ ಎಂಚ ಹಾಪುಡು ಏರೆಡ್ ದಾದ ಹಾಪುಡು ವೈಕ ಹಾಪುಡು ಒಂದು ಪ್ರಶ್ನೆ ಕೇಳು ನಮ್ಮಡತ್ತು ಉತ್ತರ ಏರೋದು ಒಂದು ಪ್ರಶ್ನೆ ಎರಡನೇ ಕೇಳತ್ತು ಈತ ಬರ್ತು ಐದು ತುಂಬೆ ಮಕ್ಕಳು ಬರ್ಪೇರಡೆ ಈತ ಬರ್ತು ಕರೆ ಖಾಲಿ ಪೆರಿತನ ಇಜ್ಜತೆ ಒಂದು 5 ಮಿನಿಟ್ ತಡ ಆಡೈತೆ ಒಂದು 100 ಜೊತೆ ಇರಲಿಲ್ಲ 5 ಮಿನಿಟ್ ತಡ ಮಲ್ತನ 500 ಮಿನಿಟ್ ಆಂಡು 1 ಗಂಟೆ ಕಂಬಳ ತಡ ಆಂಡ నేను ಏನ ಪಂಪಿನಿ ದಾಯಗೋಸ್ಕರ ಒಂದು ಮಲ್ಪೋಡು ಸಾಲು ಏಪ ಅಂದು ಪಂಡು ಒಂಜಿ 1.5 ಗಂಟೆಗೆ ತುಂಬು ಪಂಪ ನಿಕ್ಲಿಗೆ ಸಾಲು ಉಂಡು ತಯಾರಾಲೆಂದು ಒಂದು ಪಣ್ಣಗೆ ಕೆಲವು ಸರ್ತಿ ಭಾರಿ ಕಠೋರ ಶಬ್ದలు ಉಂದು ಹಾಪೋಡು ಅಂಡ ಕಂಬಳ ಸುಧಾರಣೆ ಮಲ್ಪನ ಮಟ್ಟಿಡು ನಮ್ಮ ಅಂಚ ಪಂಡಿತಿನ ಲಾಪಜಿ ಪಣ ನಿಪ್ಪೇರ್ಲ ಗೊತ್ತುಜಿ ಇನಿ ಪ್ರೇಕ್ಷಕರಿದ ಪಂಪನ ಇದು ಜನ ಉಳ್ಳಿರತ್ತೆ ಅಕ್ಕಳು ಕಂಬಳ ತುಯ್ಯರ ಬೈದನಕ್ಕಳು ಅಕ್ಕಳು ದಾಯಕ ಬೈದಿರ ಪಣಪನಕ್ಕೆ ನಮ್ಮ ನ್ಯಾಯ ಕೊರಡು ಈ ಕಂಬಳದ ಸುಧಾರಣೆ ಆವಡು ಪಣಪನ ಐಕ್ ನಮ್ಮ ಬಾರಿಯಾದ ಸರ್ತಿ ಪಂಟ ಇಲ್ಲ ಕೂಡ ಐನೇ ಪಣಪಿಂದ ಅದ ಪಂಡ ಒಂಜಿ ಕಂಬಳಕ್ಕೆ ಬರ್ತಿಬೇಕ ಈ ಸಂಕ ಪಂಡನೆ ಆವಡು ನಮ್ಮ ಕಂಬಳ ಅಂದಾರ ಬರುಡು ಯಾನಿ ಆಟೆ ಪೋಪುಡು ಓಡಿ ಅವು ಇಲ್ಲಲ್ಲಿ ಬಣ್ಣ ಕಂಚೇರಿ ಪಂಡ್ಕೊಂಡು ಬನ್ಕ ಕಕ್ಕೆವದವು ಏರ್ನ ಕಂಬಳವು ಅವು ಅಕಲ್ನ ಕಂಬಳ ಅಂಚೆ ಪಂಡ್ರೆ ಬಲ್ಲಿ ಕಕ್ಕೆ ಪದವುದ ಕಂಬಳ ಅವು ನಮ್ಮ ಕಂಬಳ ಅಡೆಗೆ ಏನು ಪೋಯಿನಿ ಎಂದು ಪನ್ನೋಡ ನಮ್ಮ ಅಂದು ಮನಸ್ಸು ಬತ್ತುಂಡ ಒಕ್ಕ ಮಾತ ಸಮಾಪು ಇದ್ರ ಮತ್ತೆ ಇತ್ತು ನಾನು ಲಕ್ಕೇನ ಪೂರ ಲಕ್ಕದ ಬತ್ತೀರಿ ಮೇವ್ರಿ ಅಕ್ಕೆ ಹಾತಿ ಎಂದಿನಿ ಸಮ ಉಳ್ಳಿ ನೀಲಭದ್ರಗುತ್ತು ಸುಂದರ ಶೆಟ್ಟರ್ 2 ನಂಬರ್ ಧರ್ಮ ಕರೆಕ್ಟ್ ಬೆಲ್ಲಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನಲ್ಲಿ ಸತ್ಯ ಕರೆಕ್ಟ್ ಓ ನಾಯರ್ದಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚಾಂತ ಬಲ್ಲೆಗೆ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂದ್ರೆಗ್ಲ ತೋಡಾರು ಪಂಚಶಕ್ತಿ ಭಾರತಿಲ ಚಿನ್ಮಯಿ ರಂಜಿತ್ ಪೂಜಾರ್ರೆಗ್ಲ ಮರೋಡ ಕೆಳಗೆ ನಮ್ಮನೆ ಕೃತೇಶ್ ಅಣ್ಣಿ ಪೂಜಾರ 2 ನಂಬರ್ದಲ್ಲೆಗ್ಲ ಬೋಳಪಿಯಾರು ಜಯರಾಮ್ ಶೆಟ್ಟಿಗ್ಲ ಮೂಡಬಿದ್ರೆ ನೀವು ಪಡಿವಾಳ್ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರೆಗ್ಲ ಮರೋಡಿ ಕೆಳಗೆ ಕೃತೇಶ್ ಅಣ್ಣಿ ಪೂಜಾರ 1 ನಂಬರ್ದಲ್ಲೆಗ್ಲ ಬಾಳೆಪುಣಿ ಸಂಕ ಇದ್ದಿ ಕುಂಜಿ ಬೇರ್ರೆಗ್ಲ ಕಾರಿಂಜೆ ಕೊಂಬೆಯಲ್ಲಿ ಗೊತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ 1 ನಂಬರ್ದಲ್ಲೆಗ್ಲ ಸತ್ಯಕರೆ ಮಾಂಗಾಜೆಗೆ ಧರ್ಮಕರೆ ತೋಡಾರ ಪಂಚಶಕ್ತಿಗೆ ಸತ್ಯಕರೆ ಮರೋಡಿ ಕೆಳಗಿನ ಮನೆ ಬೀಗ್ ಧರ್ಮಕರೆ ಬೋಳ ಪಿಲಿಯೋರ್ಗು ಸತ್ಯಕರೆ ಮರೋಡಿ ಕೆಳಗಿನ ಮನೆ ಏಗ್ ಧರ್ಮಕರೆ ಮೂಡಿಬಿದ್ರಿ ನೀವು ಪಡಿವಾಳ್ಸ್ಗೆ ಸತ್ಯಕರೆ ಬಾಳೆಪುಣಿ ಸಂಕಾಗೆ ಧರ್ಮಕರೆ ಕಾರಿಂಜೆ ಕೊಂಬೆಯಲ್ಲಿ ಗೊತ್ತು ಏಗ್ ರಡ್ಡ ಪದ ಕ್ಲಬ್ ಬಲೆ ರಡ್ಡ ಪದ ಕ್ಲಬ್ ಬಲೆ ಬಲೆ ಎರಡನೇ ವರ್ಷದ ಕಂಬಳಕೂಟಕ್ಕೆ ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿ ಗುತ್ತುಂಬೆರು ಆಗಮಿಸ ಒಂದುಲ್ಲೆರೆ ದೈದಿದು ಬಳಗದ ಜವಣೇರ ಅರಿಣೆ ಅತ್ಯಂತ ಗೌರವಪೂರ್ವಕವಾದ ವೇದಿಕೆಗೆ ಸ್ವಾಗತಿಸುವ ಬರ್ತುಡು ಮಾತೆಲ್ಲ ಉತ್ಪಡು ಬಂದು ವಿನಂತಿ ಮಂದೊಂದುಲ್ಲ ಅನ್ನ ಬ್ಯಾಂಡದಕ್ಕಲೆ ಈಮೇಕ್ ಬಲೆ ಬಲಿ ಇತ ಬಡನ ಬರಡು ರಡ್ಡ ಪದಕಲ್ಲ ಅನ್ನ ಬ್ಯಾಂಡದಕ್ಕಲೆ ಒಂಚೂರು ಜಲ್ದಿ ಬರಡು ನಿಕ್ಲಿಂಗ್ ಎತ್ತಿ ಒಕ್ಕ ಮಾಡೋದಕ್ಕೊಂದು ಬತ್ತಲಿಕ್ಕೆ ಬರ್ಬಾರ ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವನೇರ್ನ ಅಟ್ಟನೆ ನರ್ತುಂದಿಪ್ಪುನಂಚಿನ 8ನೇ ವರ್ಷದ ಕಂಬಳಕೂಟಗೆ ಈ ವರ್ಷದ ಕಂಬಳಕೂಟಗೆ ಕಂಬಳದ ಮಹಾಪೋಷಕರುವರಿ ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿ ಗುತ್ತು ಎಂಬ ಕಾರ್ಯಕ್ರಮಕ್ಕೆ ಆಗಮಿಸುವಂದಿಲ್ಲರೆ
ಗೌರವಾನ್ವಿತರಿಗೆ 8ನೇ ವರ್ಷದ ಕಂಬಳ ಕೊಟ್ಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದಿಲ್ಲ ದೇದಿದು ವೇದಿಕೆ ಮಿತ್ತು ಪೌಡ ಬಂದ ವಿನಂತಿ ಮತ್ತೊಂದಿಲ್ಲ ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿ ಗುತ್ತು ಮೇರೆಗೆ 8ನೇ ವರ್ಷದ ಕಂಬಳ ಕೊಟ್ಟಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದು ದೇದಿದು ವೇದಿಕೆ ಮಿತ್ತು ಪೌಡ ಬಂದ ವಿನಂತಿ ಮತ್ತೊಂದಿಲ್ಲ ಹಲೋ ರಾಮಾಂಜನೇಯ దాని కతే ಬೆಳ್ಳಿಪಾಡಿ ಕೈ ಪದಗಳು ಸತ್ಯಕರೆ ಧರ್ಮಕರೆ ನೀರಭದ್ರ ಗೊತ್ತುಬಿ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಮೈರಾ ನೆತ್ತ ಜವನೇರ್ ನಾಟ್ಯನಡು ಕರಿನ 7 ವರ್ಷದ ಬಕ್ಕ ಬಾರಿ ಪೊರ್ಲುದ ಕಂಬಳ ಕೂಟದ ಆಯೋಜನೆ ಆದ ಈ ವರ್ಷ 8ನೇ ವರ್ಷದ ಕಂಬಳ ಕೂಟ ಮುಗಿತಲ್ದ ಅಂತ ಮುಟ್ಟ ಎತ್ತೊಂದುಂಡು ಕರಿನ ಮಾತ ವರ್ಷದ ಕಂಬಳಗಳ ಎಂಗಳೊಟ್ಟಿಗೆ ಇತ್ತಿದ್ದು ಎಂಗಳಿಗೆ ಸಹಕಾರ ಮಂತನಾರು ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯ ಗೊತ್ತು ಸುರೂತ ವರ್ಷದ ಕಂಬಳಡ್ ಪೂರ್ಣ ರೀತಿಡ್ ತೊಡಗಿಸ ಒಂದು ಕಂಬಳದ ಪೂರ್ತಿ ಕಂಬಳನ ವೀಕ್ಷಣೆ ಮಾಡಿದ ಜೊತೆಟ್ಟು ಅರ್ನವೇ ರೀತಿಯ ಸಹಕಾರನ ಪನವದ ಸಹಾಯ ಕೊರ್ದು ಈ ಕಕ್ಕಿ ಪದವದ ಈ ಭಾಗೊಡ್ಲ ಒಂದು ಕಂಬಳ ಮನ್ಪೆರೆ ಜವನರಿಗೆ ಸಾಧ್ಯ ಉಂಡು ಪನ್ಪನಕ್ಕೆ ಬೆರಿ ಸಹಾಯ ಆದಿತ್ಯನಾರೆ ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿ ಗೊತ್ತು ಈ ವರ್ಷದ ಕಂಬಳಗಳ ಯಾ ನಿಖಲೊಟ್ಟಿಗೆ ಉಳ್ಳೆ ಕಂಬಳ ಬಾರಿ ಪೊರ್ಲು ರಾವುಡು ಪನ್ಪಂಚಿನ ಅರ್ನ ಪೊರ್ಲ ಪಾತ್ರದ ಆ ನೆಲೆಟ್ಟೆ ಈ ವರ್ಷದ ಕಂಬಳದ ಮಹಾಪೋಷಕರಾದ ಎಂಗಳೊಟ್ಟಿಗೆ ಪುನರ್ ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟಿ ಮುನ್ನಲಾಯಿ ಗೊತ್ತು ಬಿಜೆಪಿ ಮಹಾರಾಷ್ಟ್ರದ ನಾಯಕರ್ಲ ಅಂದು ಎಂಕಲ್ನ ಮುನ್ನಲಾಯಿ ಗೊತ್ತದ ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟಿಗೆ 8ನೇ ವರ್ಷದ ಕಂಬಳ ಕೂಟಗೆ ಸೇರಿದ ಮಾತ ಕಂಬಳ ಅಭಿಮಾನಿ ಬಂಧುಲ್ನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದಿಲ್ಲ ಗೌರವಾನ್ವಿತರನೆ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಶ್ರೀಯುತ ರವಿ ಕಕ್ಕಿಪದವು ಶಾಲು ಪಡೆದು ಕಾರ್ಯಕ್ರಮಕ್ಕೆ ಗೌರವಪೂರ್ವಕವಾದ ಸ್ವಾಗತಿಸೋಡು ವಿನಂತಿ ಮುಂದೊಂದಿಲ್ಲ ನಿಕಲು ಕೊಂಬುದಕ್ಕೂ 2 ಜನ ಉಳ್ಳರತ್ತಲ್ಲ ಕಂಬಳದ ಕೊಂಬುದ ಒಂದು ಸಿಸ್ಟಮ್ ಕೇಂದ್ರತ್ತ ನಿಕಲು ನನ್ನ ಏರಣ್ಣ ಬಿನ್ನೇರು ಬನ್ನಗ ಕಂಬಳದ ಕೊಂಬು ಎಂಚ ಉರಿಪಡ ಅಂಚ ಉರಿಪೋಡು ಒಂದೊಂದು ಕ್ರಮ ಉಂಡು ಜಾತ್ರೆದ ಬಲಿಕ ಸುತ್ತುನ ಕೊಂಬುದ ಕ್ರಮ ಬೇತೆ ಕಂಬಳದ ಕೊಂಬುದ ಕ್ರಮ ಬೇತೆ ಆಯಾಯ ಜಾಗೆಡೆ ಎಂಚೆಂಚ ಬೋಡಾಯ್ಕೆ ಮಾತ ವಿಷಯ ಉಂಡಾಯ್ತು ದುಮ್ಮದ ಒಂಜಿ ಕಾಲಲ್ಲಿ ಮತ ಇತ್ತ ವಾಯರ್ಲ ನಕಲು ಕಟ್ಟರೆ ಶುರು ಮಲ್ತೀರ ಗೊತ್ತಾವಂತರು ಬರೀ ಕೊಂಬುದ ಸೌಂಡ್ ಉಡು ನೀರಭದ್ರ ಗೊತ್ತಗಳು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈ ಪದಕಲು ಹಲೋ ಓ ಅಮ್ಮ ಸರ್ ಮಲ್ಪಡ್ಜಿ ಅಮ್ಮ ಸರಿ ಜಾಣಿತೆ ಮಗಳು ಕೂಡ ಇತ್ತೆ ಮಗಳು ನೈತೆ ಆರು ಬರ್ಪೇರಿತ್ತೆ ಎಂಚಿನಕ್ಕಿಂತ ಗೊತ್ತು ಅಂದ ಆರು ಬರ್ಪುರ ಸ್ಪೀಡ್ ತುಣಗ ಎಂಕ ಒಂಚೂರು ಸಂಶಯ ಉಂಟು ಬರ್ತೀರಾರು ಬರೋದಿಲ್ಲ ಹೇಳ್ತೆ ಅಂದ ಇತ್ತಾರಿಗೆ ತಾಂಟ್ವೇರ ಅಂದ ಒಂಜಿ ಬೆಟ್ಟ ಬರಡು ಬರಡು ಭಾರಿ ಅರ್ಜೆಂಟ್ ಉಳ್ಳೇರು ಮಾತ್ರ ಒಳ್ಳೆ ಇಂಚಿ ಬರ್ತದಲ್ಲ ಓ ಒಳ್ಳೆ ಇಂಚೋರ ಬರ್ತದ ಉಂಟುಗ ಅಂದ ಚತ್ ಬಲತ ಮೇಟ್ ಬರೇ ಉಂಡು ಅಂದು ಈ ಮೇಟ್ ಕರೆ ಉಂಡು ಇಜ್ಜಿ ನಿಲೆ ಆಯ್ತು ಮುಕ್ಕಲ ಕತೆ ಇಂಜಿನ ಅಪ್ಪಟ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನರ್ಲು
ಬೆಳ್ಳಿಪ್ಪಾಡಿ ಕೈಪದಗಳು ಸತ್ಯಕರೆಟ್ ಧರ್ಮಕರೆಟ್ ನೀರಭದ್ರ ಗೊತ್ತು ಬಿ ನಾಯಿರದ ಮಲ್ಲ ಕ್ವಾರ್ಟರ್ ಫೈನಲ್ ದ ಸಾಲು ಸತ್ಯ ಕರೆತ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡಾರನೇರ್ಲು ಬೆಳ್ಳಿಪ್ಪಾಡಿ ಕೈಪ 982 991 ಖುಷಿ ಆತನ ಚಪ್ಪಾಳೆ ಬಿಟ್ಲು ನಮ್ಮ ತೋಡಾಯ್ನಿ ರೇಸ್ ಇಂಚಂದ್ ಏರಿ ಈ ಸಾಲ್ಡ್ ಮಿತ್ತು ಬತ್ತಿರಂದ ಅಂಕ ಪ್ರಶ್ನೆ ಇತ್ತು ಈತ ಪೈಪೋಟಿ ಕೊರದು ಪಾರನ ಎರ್ಲು ನಮ್ಮ ಕೂಟಡುಲ್ಲ ಅನ್ಪಂಡ ಬಹುಮಾನ ಅಂದ್ ಪಂಪನೋ ಪೂರ ನಮ್ಮ ಅದೃಷ್ಟ ಎರ್ಲು ಪಾರೋಡು ಕಣ್ಣಲ್ಲಿಕ್ಕೆ ಸಂತೋಷ ಆವೋಡು ನಮ್ಮ ದಾಯಿಗೆ ಈಜಿನ ಪುಲ್ಯ ಕಾಣಿ ಇಡ್ಬೇಕ ಮುಲ್ಕೊಳ್ವಂದಿನಿ ಅತೆ ಮನಸ್ಸದ ಖುಷಿಕ್ ನರಮಣಿ ಮಾನಸಿಕವಾದ ಏತು ಸಂತೋಷ ಇಡಿಕ್ವೇನ ಆತು ರೋಗೋಲ್ ಮಾತ ದೂರ ಹಾಕೊಂಡ್ಗೆ ಏಪಲ ಊರು ಮುರುಕಿ ಲೆಕ್ಕ ಕುಲೊಂದಿಪ್ಪೆತ್ತ ತರೆ ಬೆಚ್ಚ ಮಲ್ತೊಂದು ಈ ಸಂಕಪಣ್ಣೆ ಮತ್ತೆ ಈತ ಬಾಲ್ತಾರ ಬರ್ರೆ ಇತ್ತನ ಕ್ಯಾರೇಜ್ ಜಾರಿ ಖುಷಿ ಟುಳ್ಳೇರು ಕರೆಕ್ಟ್ ತಾರೊಂದುಲ್ಲೇರು ನಾಯಕ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಂತದ ಸಮಾಸಮಾದ ಪಿರೋರ ಸ್ಪರ್ಧೆ ಉಳ್ಳೇರು ಮಾನಿಸಾಗುವ ಸಮನೆ ಉಮೇಶ್ ಮಾಬಾಲ್ ಶೆಟ್ಟನೇರ್ಲು ಸತ್ಯ ಕರೆಕ್ಟ್ ಕಣರ್ತಿಯಾರು ಕೃಷ್ಣ ಶೆಟ್ಟನೇರ್ಲು ಧರ್ಮ ಕರೆಕ್ಟ್ ನೇತ ಬೆರಿತ ಸಾಲದ ಬಲ್ಲದ ಮಲ್ಲೇರ್ಲು ಬತ್ತೇರ ಬಲ್ಲದ ಮಲ್ಲಕ್ಕೆ ಬರೋಡು ಬೇಡು ಅಣ್ಣ ನಾಯರದ ಮಲ್ಲ ಕಡೆತ ಸಾಲು ಬಲ್ಲದ ಮಲ್ಲಕ್ಲೆ ಕುಳೂರು ಪೊಯ್ಯಲು ಎ ಮಿಜಾರ್ ಪ್ರಸಾದ್ ಬಿ ಕಕ್ಕೆಪದ ಉಡುಕುಂಜ ಸೌಣಾಲ್ ಬೋಲೊಟ್ಟು ಮಿಜಾರ್ ಪ್ರಸಾದ್ ಎ ಸರಪಾಡಿ ಅರಸೋಲಿಗೆ ಕಕ್ಕೆಪದ ಉಮ್ಮೈರ ಕುಳೂರು ಪೊಯ್ಯಲು ಪಿ ಬಪ್ಪರೇ ಹಲೋ ಓ ಈ ಸಾಲದ ಬೆರಿಕೆ ಬಲ್ಲದ ಮಲ್ಲೇರನ ಸಾಲು ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕೆ ಒಂದು ಅಡ್ಡಪಲಯದ ಸಾಲು ಅಡ್ಡಪಲಯದ ಒಂದು ಸಾಲು ಆ ಅಡ್ಡಪಲಯದ ಸಾಲದ ಬೆರಿಕೆ ನಾಯರದ ಎಲ್ಲಿ ಇರಲೇನ ಸಾಲು ಇತ್ತ ಬಲ್ಲದ ಮಲ್ಲೇರಲು ಬರಡು ಅನ್ನ ಬಲ್ಲದ ಮಲ್ಲಕ್ಕೆ ಬಲೆ ಹಲೋ ಓ ಒಂದ್ ಎಲ್ಲ ತಿದ್ದುಪಡಿ ಮಲ್ತು ನೋಡು ನಮ್ಮ ಪಣ್ಣಗ ಬಲ್ಲದ ಮಲ್ಲಕ್ಕಲು ನಾಯರದ ಮಲ್ಲಕ್ಕಲು ನಾಯರದ ಎಲ್ಲಿ ಹಾಕಲು ನಾಯರದ ಮಲ್ಲ ಹಾಕಲು ಅಂಚ ಪಂಟ್ರಿಗೆ ಬಲ್ಲಿ ನಾಯರದ ಮಲ್ಲ ಇರ್ಲು ಬಲ್ಲದ ಮಲ್ಲೆ ಇರ್ಲು ಅಂಚ ಬರೋಡು ಒಂದೊಂದು ಶಬ್ದಗಳ ಸುಮಾರು ವ್ಯತ್ಯಾಸಲಪ್ಪ ನಂಗೆ ಕರೆಕ್ ಬರೋಡಾಯಿನಿ ನಾ ಬಲ್ಲದ ಮಲ್ಲ ಇರ್ಲು ನಮ್ಮ ಪಣ್ಣಕ್ಕೆ ಎಂಚ ಪಂಪ ಬಲ್ಲ ಮಲ್ಲ ಹಾಕಲು ಬಲ್ಲೆ ಇದ್ದು ಅಪಗ ಬಲ್ಲ ಎಲ್ಲಿ ಹಾಕಲು ಅಪಗ ಎಂಕುಲ್ ಬಜ್ಜಿ ಎಲ್ಲಿ ಹಾಕಲು ಅಂದ್ರೆ ಏನೋ ಸಂಗತಿ ಅಪ್ಪಜ ಹಾಕೊಂಡು ಅಂಚ ನಂಗೆ ಸೀನಿಯರ್ ಜೂನಿಯರ್ ವಿಭಾಗದ ಎರ್ಲು ಬರೋಡು ಒಂದೊಂದು ಶಬ್ದಲ್ಲ ಒಂಚೂರು ವ್ಯತ್ಯಾಸ ಇನಿ ದಾನಿಕ್ ದಾನೆ ಆದು ಓಲೋಲು ಹೋದು ಅತ್ತ ದಾನಿಕ್ ದಾನೆ ಆತಂದು ಮಲ್ಲ ಉಪಕಾರ C4 ಚಾನೆಲ್ ದಕ್ಕಲ ಮುಕ್ಕಳು ಲೋಕ ಹಿಡ್ಕ ಕಾಡಪುಡುದು ನಮ್ಮ ಮೂಲೊಂದು ಬಜ್ಜರಿ ದಿನ ಇರಲ್ಲ ಗೊತ್ತು ಜಂಚಿನ ಪರಿಸ್ಥಿತಿ ಆತನ ಅತೆ ಇಲ್ಲದ ಫೋನ್ ಮಲ್ತಿಗೆ ಎತ್ತು ಬರ್ತೀನಿ ಏತ್ ಬಿಡ ಅಂತ ಅಂಚ ಇನಿ ಕಂಬಳಗ ಒಂಜಂತೂ ನಮ್ಮ ಅಕ್ಲೇನು ಈ ಚಾನೆಲ್ ದಕ್ಲಿಂದ ಆಯಗ ನಮ್ಮ ಈತ ಮಾತಾ ಪನೋಡನ್ ಪಂಡ ಒಂದು ಚೂರ್ಲ ಪುರ್ಸೋತಿಜ್ಜಂದೆ ನಮಕ್ ಮೂಲು ಎರಲು ಕರೆಕ್ ಬರಡು ಅಕಲೆಗೆ ಸ್ಪರ್ಧೆ ಕೊರಡು ಒಂದು ಮಾತಾ ನಮಕ್ ಇತ್ತನ ಅಕಲೆಗೆ ಒಂದು 1001 ಫೋನ್ ಬರ್ಪಡು ಕ್ಲಾರಿಟಿ ಇಜ್ಜಿ ಸೌಂಡ್ ಕೇಳೊಂದಿಜ್ಜಿ ಪಿಕ್ಚರ್ ಬರೊಂದಿಜ್ಜಿ ಇಂಚ ಮಾತ ಉಂಡು ಐದು ಮಾತ ತಾಳ್ಮೆಡಿ ತುಂದಕ್ಕಲು ಇತ್ತ ವ್ಯವಸ್ಥೆ ಮಲ್ಪೋಡು ಕಂಬಳ ಅಂದ್ ಪಂಪ ನಾವು ಇನಿ ಬಜಿ ಎಲ್ಲೆ ಬಾಲೆಲ್ಲ ಹಿಡಿದು ಬರ್ತದೆ ಐಕ್ ಮಲ್ಲ ಉದಾಹರಣೆ ದಾದ ಕೆಂಡ ಕೂಡ ಲಿಖಿತ್ ಪಂಪನ ಹುಡುಗಿ ಒಂದು 5ನೇ ಕ್ಲಾಸ್ ದ ಬಾಲೆ ಚೆನ್ನನ ಒಂಜಿ ಪ್ರತಿರೂಪವನ್ನು ಮಲ್ತದು ಅವಲ ಮಣ್ಣಡು ಐಕ್ ಪೂರ ಪೇಂಟ್ ಕೊರದು ಒಂಜಿ ಮಲ್ತದೆ ಅಂತ ಪಂಡ ಈ ಜೋಕುಲ್ನ ಒಂಜಿ ಅಭಿರುಚಿ ಕಂಬಳದ ಬಗ್ಗೆ ಇತ್ತಿನ ನಮ್ಮ ನಿಜವಾದ ಒಂಜಿ ಪೊಗರುಡಾಯಿನ ವಿಷಯ
ಬಲೆ ಗಡ್ಡ ಬಲ್ದಕ್ಲ ಬಿಟ್ರೆ ಬಲೆ ಜಾಗ್ರತೆ ಮಾಡ್ತಾನೆ ಮಾನಸ ಆಗುವ ಸಮತಕ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕನ್ನಡ ತರದಕ್ಲ ಮತ್ತೆ ಬೇರೆ ಬಲ್ಲದ ಮಲ್ಲರು ಅಣ್ಣ ಬಲ್ಲದ ಮಲ್ಲರು ಬರಡು ಕೂಳೂರು PLPR ಸೆಟ್ನ 1 ನಂಬರ್ದಲ್ಲ ಮಿಜಾರ್ ಪ್ರಸಾದ್ ನಿಲಯಪಿ ಕಕ್ಕೆಪದ ಉಡುಕೊಂಜ ದಕ್ಕಲು ಸವನಾಳು ಬಲ್ಲೋಡು ದಕ್ಕಲು ಮಿಜಾರ್ ಪ್ರಸಾದ್ ನಿಲಯ ಸರಪಾಡಿ ಅರಸೊಲಿಗೆ ಕಕ್ಕೆಪದ ಉಮ್ಮೈರ ಕೂಳೂರು PLP ಬಲೆ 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 ಮಾಡಿ ಸಾಗು ಹೊಸ ಮನೆ ತಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕನ್ನಡ ತಯಾರು ತಕ್ಕಲು ನಾಯರದ ಮಲ್ಲ ವಿಭಾಗದವರ ಸಮ ಒತ್ತು ಕೊಡೋರ ಸ್ಪರ್ಧೆ ಸತ್ಯ ಕರೆತ ಪಾರ್ ಬರ್ಪಿಲೂಡೆ ಏರ್ಲೆ ಕೈಗೂರ್ಲೆ ಮೇ ನಿಕ್ಲೇನ್ ಪತ್ತೊಂದು ಕಂಬಳ ವಲ್ದನು ಸತ್ಯ ಕರೆತ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ನೇರ್ಲು ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಹಾಬಲ್ ಶೆಟ್ನೇರ್ಲು 998-10-01 ಇತ್ತೆ ನಿಕಲು ಪ್ರೇಕ್ಷಕರು ನೇನೊಂದು ನೆನಪುದಿ ಒಂದು ಮಲ್ತಾರತ್ತೆ ಈ ಬೇಲೆ ನಿಜವಾಯನ ಪ್ರೇಕ್ಷಕರು ನಿಕಲು ಹಲೋ ನಾಯರದ ಮಲ್ಲ ವಿಭಾಗ 21 ಜೊತೆಯಲ್ಲಿ ಕೂಡ ಭಾಗವಹಿಸದ 4 ಜೊತೆಯಲ್ಲಿ ಕೂಟೋಡು ಬರಿದ ಸೆಮಿಫೈನಲ್ ಕರೆದೆಪ್ಪರೆ ಪಡ್ಡಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ್ ಶೆಟ್ಲ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಂಬಲ್ ಶೆಟ್ಲ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫರ್ನಾಂಡಿಸ್ ಎಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರಲ್ಲ ಇದು ಬರೋಣ ಪಡ್ಡಾಯರು ಗೊತ್ತು ಮಾಣಿ ಸಾಗುವ ಸಮನೆ ಸರಪಾಡಿ ಕೆಳಗಿನ ಬಳ್ಳಿ ಬೆಳ್ಳಿಪಾಡಿ ಕೈಪ ಬರ್ಬರೇ ಅಣ್ಣ ಬಲ್ಲದ ಮಲ್ಲಲ್ಲಿ ನಗಲು ಒಂಜಿ ಒಂಜಿ ಪಾದಕನಿಗೆ ಬೈಜಾರ್ ನಿಕಲು ಕಥೆದಾದ ಏನಿಕಲ್ಲ நாயர் கொஞ்சம் சாலி புனானிக்கலே பந்துண்டு நாயர்த மல்ல சால்த பெருக்க ಬಲ್ಲದ ಮಲ್ಲ ಸಾಲಂದ ಪಂತಂಡು ಆಂಡಾದಕ್ಕೆ ತಯಾರಾತಜರ ಪಂಡ ಇಂದು ಏರೇಗುಂದು ಒಂಜೇ ಒಂಜಿ ಸಾಲದಗಳಿಗೆ ಬರ್ತಾರೆ ನಿಕ್ಲು ಹಲೋ ಏರ್ಲದಲ್ಲ ಬೇಜಾರ್ ಬಲ್ಪೆರಿಜ್ಜಿ ಬಲ್ಲದ ಮಲ್ಲೇರು ಕರೆಕ್ಟ್ ತಯಾರಿಜ್ಜೇರು ಜವಾಬ್ದಾರಿ ಏರಿಯಿಂದ ಕಳ್ಳಕ್ಕೆ ನೋಡು ಕಂಬಳ ತಡಾಯಿನಿ ಎಂಚ ಅಂದಾಕಲು ಉತ್ತರ ಕೊರಡು ಇನಿ ಪ್ರಪಂಚ ಇಡೀ ಕಂಬಳ ತೂವೊಂದುಲ್ಲೇರಿ ಎಲ್ಲೆಲ್ಲ ಜವಣಿರ್ನ ಮಾತ ಪ್ರಸ್ತುತ ಅಂದ್ಕೆಂಡ ಕರೆ ಕಾಲಿದಾಯಕ ಎರುದಾಯ ಕರೆಕ್ ಬರ್ಪುಜ ನೆಕ್ಕದಾದ ಉತ್ತರ ಕೊರ್ಪಿನವ 1 ಗಂಟೆ 2 ಗಂಟೆಗೆ ತುಂಬುವರಿಕ್ಲೆ ಪಂಪ ಸಾಲು ಏಪ ಅಂದ್ ಪಂಪ ಈ ಪೊರ್ತುಡು ಕರೆ ಕಾಲಿದಿ ಒಂದು ಕಂಬಳ ಏರನ್ಲ ಒಂದು ಸಂಘಟನೆ ಮಲ್ತನಕ್ಲ ಆಲೋಚನೆ ಮಲ್ಪಡ್ಜ ಎರ್ಲೇನ್ ಮರ ಸುತ್ತು 19 ಸಂಘಟನೆ ಮಲ್ತನಕ್ಲೆ ಕಾಪುಣ ಬೇತೆರ್ಲ ಬೋದು ಎರ್ಲೇನ್ ಮರ ಸುತ್ತಾರೆ ಆಪುಣ ಈ ಪೊರ್ತುಡು ಒಂದು ಕಂಬಳ ಕೋಡೆ ಶುರುವಾತಂಡು ಈ ಪೊರ್ತುಡು ಕರೆ ಕಾಲಿದಿ ಒಂದು ನಮ್ಮ ಕಂಬಳ ಮಲ್ಪು ಮತ್ತೆ ಏರೆಗು ಬಲಿ ಅಣ್ಣ ಕುಳು ಬರಡು
ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಲ್ಲ ಆತ ಅಂದು ಒಂದು ತುರುಟು ಒಂದು ಗಾದೆ ಉಂಡತಿ ಓ ಅತ್ತೊಲ್ಲೆ ಒಂದು ಕರೆಕ್ಟ್ ಬತ್ತಿನ ಅದ ಬತ್ತಿನ ಮುಕ್ಕಲ ಒಂಜಿ ವ್ಯವಸ್ಥೆಗೆ ಅತ್ತದ ಏರ ಪಂಡು ಕೊಡ್ತೀವಿ ಕರೆಕ್ಟ್ ಜಪ್ಪುನಾಗಲ್ಲ ಅಂತ ಜಪ್ಪೋಡು ಮಂಜೊಟ್ಟಿಗೆ ಹಿಡಿದು ಜಪ್ಪುನಾಗಲ್ಲ ಜಪ್ಪೋಡು ಅವಳು ಗಂತರು ಬಣ್ಣಗಲ್ಲ ಭಾರಿ ಸ್ಪೀಡ್ ಬರೋಡು ಏರ ಬಂದಿಪ್ಪೋಡು ಜಪ್ಪುನಾಗತ್ತು ಕೊಂಚ ವ್ಯವಸ್ಥೆ ನಿಪ್ಪುನದಲ್ಪ ನೇ ಕೋಡೆ ಮೂಲು ಕಣಪಲದೇರ್ಲು ಜತ್ತೊಂದು ಪುರಾಗ ಮುಂದೊಂದು ಕರೆ ರಿಪೇರಿಗೆ ಒಂದು ಕುಟ್ಟಿ ಹಾಕದಂದು ಒರಿ ಕಬ್ಬೆ ಪೂರ್ತಿರ್ ಮೂಲು ಅದೇ ಹಾ ನಡುಟಿಕ್ಕಾರು ಮಾತ್ರ ಬತ್ತನ ಇಡಿ ಏರ್ಲಿ ಬತ್ತೊಂದು ಇದು ಏರ್ಲು ಬತ್ತತ್ತೆ ಆ ನಡುಟು ಬತ್ತೊಂದಿರತ್ತೆ ಆರ್ನ ಸಾಹಸೋಗ ಮೆಚ್ಚೋಡು ಇತ್ತೆ ಏರು ಮಾತ ಬತ್ತೀರು ರಡ್ಡು ಬಾಲ್ದಕ್ಕೆಲ್ಲ ಬತ್ತೀರಿ ಕೂನೂರು ಪೈಯಲ್ದಕ್ಕೆಲ್ಲ ಸತ್ತ ಕರಡು ಧರ್ಮ ಕರಟ್ಟು ಮಿಜಾರು ಪ್ರಸಾದ ಬಿ ನೆತ ಬೆರೆತ ಸಾಲೇರೆ ನೆತ್ತ ಬೆರೆತ್ತ ಸಾಲು ಕಕ್ಕೆ ಪದ ಉಡುಕುಂಜ ದಕ್ಕಲೆಗಳ ಸವಣಾಲು ಬಲ್ಲೋಡು ದಕ್ಕಲ ಬಾಡು ಐತ ಬೇರೆಕ್ಕೆ ಮಿಜಾರು ಪ್ರಸಾದ ಇಲ್ಲ ಏ ಸರಪಾಡಿ ರಸೋಲಿಗೆ ಐತ ಬೇರೆಗೆ ಕಕ್ಕೆ ಪದ ಮೈರ ಕೂನೂರು ಪೈಯಲು ಬಿ ಬಲ್ಲದ ಮಲ್ಲೇರನ ಸಾಲದ ಬೆರಿಕೆರೆಗೆ ಸಾಲು ಅಚ್ಚ ಬಲದ ಒಂದು ಸಾಲು ಐದು ಬೊಕ್ಕೆರೆಗೆ ಸಾಲು ಐತ ಬೇರೆಕ್ಕೆ ಲಾಯರ್ದ ಸಾಲು ದಕ್ಕಲ ಬರೋಡು ತಯಾರಾದಿಪ್ಪಡು ಇದು ಮಾತ ದಾಯಕ ಪಂಡ ಪಂಡ ಒಂದು ಮಾತ ಒಂಜಿ ದಾಖಲೆ ಅದೇ ಬಲೆ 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 ರಟ್ಟು ಬಂದಕ್ಕೆ ಬಲೆ ಅಣ್ಣ ನಾಯರದ ಮಲ್ಲೇರನ ಸೆಮಿಫೈನಲ್ ದ ಕರೆದಿಪ್ಪರು ಬಲೆ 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 ರಟ್ಟು ಬಂದಕ್ಕೆ ಹಲೋ ಓ ಓ ಓ ಓ ಕಂಬ್ಲಡ್ ಮೂಲ ಇತ್ತನಕ್ಕೂ ನಮ್ಮ ತೂಪುನ ವಿಷಯಗಳ ಇತ್ತೆ ಒರಿ ಕಾಲ್ ಮಲ್ತ್ ಬಂಡೇರು ಸತ್ಯ ಕರಿತ ಬರೇಟಿಗೆ ತರೇಡ್ತಾರೆ ಆ ಕಟ್ಟದನ ಪೈಪ್ ಹುಡುಕಲು ಒಂದೇರಿಗೆ ಅಂದು ಹಾ ಹೊಲ ಒಂಜಿ ಪೈಪು ತುಂಡಾ ದಿಪ್ಪೆರ್ಲ ಚಾನ್ಸ್ ಉಂಡು ಒಂದಾರು ಬಂಡೇರು ಇತ್ತೆ ಪೈಪು ಒಂದು ಪಂಡ ದಾಯ ಕಟ್ಟಿದಿ ನೀವು ಆಯ್ತು ಉಳೆ ಬರ ಬಲ್ಲಿಂದು ಅತ್ತ ಆ ಪೈಪ್ ಪುಡೆ ಕುಲ್ಲುಂಡ ಅವ ಅಗತ್ಯ ಉಂಡ ಕಟ್ಟುನ ಅವ್ ಕುಳ್ಳರ ಕಟ್ಟದಿನ್ನ ಕೆಲವು ಸರ್ತಿ ಈ ಬಚ್ಚೆಲಾನಾಗ ಕೆಲವು ಜನ ಒಂಟಿಗಾರ್ಡು ಉಂಟು ಕೊರಂಗು ಅಂತ ಲೆಕ್ಕ ಅಂದು ಅಂತ ಮತ್ತೆ ಬೇತೆ ಬೇತೆ ಬಚ್ಚೆಲಾನಾಗ ಮನುಷ್ಯನ ಒಂಜಿ ಆ ಬಾಡಿ ಲ್ಯಾಂಗ್ವೇಜ್ ಇನ್ ಬಡ್ಪನ ಐತಿ ಒಂಜಿ ಪೊರ್ತು ಮಾತ್ರ ಅಂದ್ ಬೊಕ್ಕ ಆ ಕಟ್ಟದನ ದಂಬೆಡೆ ಕುಲ್ಲೆ ಅಂತ ಬಂಡಾಗ್ಲೆ ಕುಲ್ಲೇರು ಸಾಧ್ಯ ಉಂಡ ಇಜ್ಜಿ ಕುರ್ಸುರು ಕುಲ್ದು ಲಕ್ಕನಾಗನೆ ಸೊಂಟ ಬೇರೆ ಬೇರೆ ಇತ್ತು ನನ್ನ ಅರಮಂಡ್ಲಿ ಇಪ್ಪು ನೀನಿ ಅತ್ತ ಅಪ್ಪಗ ಆ ಪೈಪುಡು ಕುಲ್ವೇರು ಬಂಡ ಏತ್ ಬರ್ತು ಕುಲ್ವೇರು ಒಂತ ಪೊರ್ತು ಕುಲ್ವೇರು ಒಂಜ ಆಜಿ ತಿಂಗಳು ಕುಲ್ಲಾರ್ದು ಅಲ್ಲ ಬೇಜಾರುಂಡ ಇಜ್ಜಿ ನೂರ ದಾಯಗೆ ಆಜಿ ತಿಂಗಳು ನೆನಪು ಪಂಡ ಇನಿ ಯಕ್ಷಗಾನ ಕ್ಷೇತ್ರ ರೊಡ್ಡ ಜನ ಇದ್ದೇರು ಶ್ರೇಣಿ ಗೋಪಾಲಕೃಷ್ಣ ಭಟ್ರಲ್ಲ ಎಂಪೆಕಟ್ಟೆ ರಾಮಾಯ ರೇಕುಲ್ಲ ಎಂಪೆಕಟ್ಟೆ ರಾಮಾಯ ರೇಕುಲು ಒಂದು ತಮಾಷೆ ಪಾತಿರುನಾರು ಶ್ರೇಣಿದಾರು ತಮಾಷೆ ಪಾತಿರು ಜರು ಅಣ್ಣ ತಮಾಷೆ ಪಾತಿರ ಲೋಕ ಗೊತ್ತಾ ಒಂದು ಅಂಚಿತ್ತನ ಒಂಜಿ ವ್ಯಕ್ತಿತ್ವದಾರು ಎಂಪೆಕಟ್ಟೆದಾರು ಪೊತ್ತು ಪಂಡೇರಿಗೆ ಅಣ್ಣೆರೆ ಯಾನೊಂತೆ ಜೆಪ್ಪು ಎಂದು ಐಕೆ ಶ್ರೇಣಿದಾರು ಪಂಡೇರಿಗೆ ಜೆಪ್ಪು ರಾಮಯ್ಯ ಈ ಒಂಜಿ ಆಜಿ ತಿಂಗಳು ಜೆಪ್ಪು ಎಂಕ್ ದಾಲ ಬೇಜಾರಿಜ್ಜಿನ್ ಏತ್ ಪೊರ್ಲುದ ಒಂಜಿ ಹಾಸ್ಯನು ಬಾರಿ ಸೀರಿಯಸ್ ಪಂಡಿರ್ತುಳ್ಳಿ ಸೇನಿದಾರ ಪಂಡಿತ ಈಗ ತೂಕ ಬುಕೋರಿ ಪಂಡಿತ ತಮಾಷೆ ಪಂಡಿತೀನಿ ಅಣ್ಣ ಈ ರಾಮಾಯಣ ಕೇಳ ಬೇರೆ ಬೋಡಿತೀನಿ ನಾನು ಜೆಪ್ಪೋಡು ಅಣ್ಣೇರೆ ತಮಾಷೆಗೆ ಎಂದಕ್ಕೆ ಎಂಟ್ರೆ పోತೀನಿ
ಅದು ಕರೆಕ್ಟ್ ಬಂಡೇರ ಇದು ಒಕ್ಕ ಬೇರೆ ಸುದ್ದಿ ಇಜ್ಜಿ చెప్పున విషయం ఇచ్చి ಅಂಚನೆ ಇಂಚೆಪ್ಪ ಈ ಪ್ರಾಣೇಶನ ಮತ್ತ ಟಿವಿ ಲೇಡ್ ಮತ್ತ ಮೊಬೈಲ್ ಲೇಡ್ ಯೂಟ್ಯೂಬ್ ಮತ್ತೆ ಬರ್ಕೊಂಡತ್ತ ಅಂದು ಈ ಬೀಚಿನ ಪಂಪನ ಮಲ್ಲ ಸಾಹಿತ್ಯ ಇತ್ತೇರು ಅಂಚೆ ಪ್ರಾಣೇಶಗ್ಲ ಐದು ಬೊಕ್ಕದ ಬೀಚಿಂದೇ ಪಂಪನು ಅಂಚೆ ಈ ಪ್ರಾಣೇಶ್ವರಡ ಅವರ ಒಂದು ಪ್ರಶ್ನೆ ಕೇಂಡೆಗೆ ಎಂಚಂದು ಸ್ವಾಮಿ ನಾನು MLA ಎಲೆಕ್ಷನ್ಗೂ ನಿಂತಿದ್ದೇನೆ MP ಎಲೆಕ್ಷನ್ಗೂ ನಿಂತಿದ್ದೇನೆ ಎರಡಕ್ಕೂ ನಿಂತಿದ್ದೇನೆ ನಿಮ್ಮ ಅಭಿಪ್ರಾಯ ಹೇಳಿ ಅತೆ ಅದಕ್ಕೆ ಬೀಚ್ ಒಂದೇ ಪಾತಿರ ಪಂಡರಿಗೆ ಎಂಚಂದು ಒಂಜೆ ಕೂಂತುನಗ್ಲೇನ್ ತೂತೆ ರಟ್ಟೆ ಕೂಂತುನಗ್ಲೇನ್ ತೂತು ಜಿನ್ ಅತ್ತ ಅರ್ಥ ಅಂಡ ಎಡ್ಡೆ ಎಡ್ಡೆ ಇದೇ ಗೊತ್ತಾಂಡ ಒಂದಕ್ಕೆ ನಿಲ್ಲುವವರನ್ನು ನೋಡಿದ್ದೆ ಎರಡಕ್ಕೆ ನಿಲ್ಲುವವರನ್ನು ನೋಡ್ಲಿಲ್ಲ ಅಂದು ಅವೇ ಅರ್ಥ ಅಂಡ ಇದು ಒಂದೇ ವರ್ಷ ಅಂಡ್ಲ ಶಾಲೆಗೆ ಹೋಯ್ನಕ್ಕೆ ಸಾರ್ಥಕ ಅರ್ಥ ಆತಂದು ನಿಖಿಲ್ ಬೆಲ್ಲ ಮಗರಲೆ ಹಲೋ ಓ ನಾಯರದ ಮಲ್ಲೇರನ್ನು ಸೆಮಿಫೈನಲ್ ಕರೆದಿತ್ತೇವೆ ಎಂಚಂದು ಪಲ್ಲೆಗೆ ಪಡ್ಡಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ರೆಗಳ ಧರ್ಮಕರೆ ಸತ್ಯಕರೆ ಮಾಣಿಸಾಗ ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರೆಗೆ ಸತ್ಯಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರಿಗೆ ಧರ್ಮಕರೆ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ಭಾರಿ ಒಂದು ಸಂತೋಷದ ಕತೆ ಜನ ಗೊತ್ತುಂಡ ಇಂಚಿನ ಕೂಡಿದ ಬೊಕ್ಕ ಇತ್ತೇ ಮುಟ್ಟಲ್ಲ ಎಂಗಲ ಸಂಕಪಣ್ಣಗ ಮಿಹಿರಿಂದ ಇನ್ನು ತಿದ್ದಂದೆ ಬರೇ ರಾಯಿನೇ ಜತ್ತ ಅವಂದ ಓಹೋ ರಾಯ ಬಂಡ ಸಂಕಪ್ಪಣ್ಣೆ ಭಾರಿಯಾತ್ ವರ್ಷದ ಬೊಕ್ಕ ಈ ಕಂಬಳ ಕ್ಷೇತ್ರ ಬರವಣಿಗಿದ್ದಾರೆ ಅಂದು ಬಾರಿ ಪೂರ್ಣದ ಬರವಣಿಗೆ ಇನ್ನು ಸಂಕಪಣ್ಣಗೆ ನಮ್ಮ ದಾಯ ಪಣ್ಪುಣ್ ಬಂಡ ಈ ಎಲ್ಲೇ ಜೋಕುಳ್ಳೆಲ್ಲ ಪ್ರಾಯದಗಳೆಲ್ಲ ಕುಸಾಲ್ ಮಲ್ಪೊಡ್ಗೆ ಅದೇ ನಡು ಪ್ರಾಯದಗಳೆಲ್ಲ ಮತ್ತೆ ಕುಸಾಲ್ ಮಲ್ಪೆರೆ ಬೆಂಚಾಪಣಗಲೆ ಪ್ರಾಯ ಒಂದು ಅಜಿಪ ಕರಿಬೊಕ್ಕ ಜೋಕುಳ್ಳೆ ಕಣೆ ಒಂದು ಅಂಚೆ ಜೋಕುಳ್ಳೆಲ್ಲ ಪ್ರಾಯದಗಳೆಲ್ಲ ಕುಸಾಲ್ ಮಲ್ತಂದ್ರೆ ಅಕಲು ಪ್ರಾಯದಗಲಿಗೆ ಆಯುಷ್ಯ ವೃದ್ಧಿ ಹಾಪುಂಡು ಜೋಕುಳಿಗೆ ಬುದ್ಧಿ ಬರ್ಪುಂಡು ಒಂದು ಅಂಚೆ ಸಂಕಪಣ್ಣಗೆ 70 ಹೆಣ್ಮ ಕರೀನು ಅದೇ ನನಗೆ 22 ಭರ್ತಿ ಮಲ್ತದು ಒಲ್ಲ ಸ್ವಲ್ಪ ತೊರ್ಮಡು ಮತ್ತೆ ಸಚಿನ್ ತೆಂಡೂಲ್ಕರ್ ಔಟ್ ಆಯ್ಲಕ್ಕೆ ನರ್ವಸ್ 99 ಆಯರೆ ಬಲ್ಲಿ ಎರಬಲ್ಲಿ ನೂದು ಭರ್ತಿ ಮಲ್ತದು ಅದೇ ಡಿಸೆಂಬರ್ 31 ಯುವಕ ಮಂಡಲದ ಪಂಡದು ವ್ಯವಸ್ಥೆ ಮಲ್ಪೆರೆ ಉಂಟು ಹಲೋ ಕೂಳೂರು ಪೈಯಲ್ PR ಸೆಟ್ 1 ನಂಬರ್ದಲ್ಲೂ ಸತ್ಯಕರೆ ಧರ್ಮಕರೆಟ್ಟು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಸೆಟ್ 2 ನಂಬರ್ದಲ್ಲೂ ರಟ್ಟು ಪದ ಕ್ಲಬ್ ನಂಬರ್ ಜಾಗೃತ ಮತ್ತೋಡು ಬಳೆ ಕುಳೂರು PL ಶೆಟ್ರ 1 ನಂಬರ್ದಲ್ಲೂ ಸತ್ಯಕರೆಟ್ಟು ಧರ್ಮಕರೆಟ್ಟು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 2 ನಂಬರ್ದಲ್ಲೂ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸುರೂತ್ ಸಾಲು ನೇತು ಬೆರಿತ ಸಾಲ ಇರಗಣ್ಣ ನೇತು ಬೆರೆತ್ತ ಸಾಲ ಕಕ್ಕೆಪದ ಹುಡುಕುಂಜಾರು ಹೋಯ್ತು ಕೊರಗಪ್ಪ ಪೂಜಾರಿಗಳ ಸೌನಾಳ್ ಬೊಲ್ಲೊಟ್ಟು ಲಯನ್ BR ಗಾಂಭೀರ್ಯಗಳ ಬರ್ತೀರ ಬರೋಡು ಅಲ್ಪ ಉಳ್ಳಿರ ಚಿಚ್ಚಿ ಮುಲ್ಪಜ್ಜೇರು ಬರೋಡಕ್ಲು ಬರೋಡ ತಕ್ಲು ಬರೋಡು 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 ಅಣ್ಣ ಬಲ್ಲದ ಮಲ್ಲ ಇರ ನಕ್ಲು ತಡ ಮಲ್ಪಡೆ ಕೋಡೆ ರಾತ್ರಿ ಬರ್ಸ ಬತ್ತಂಡು ಏತಲ ಬತ್ತಂಡು ಬಂಡ ಏತಲ ಬತ್ತಂಡು ಒಂಜಿ 10-30 40 ನುಂಗುದನ ಬಜ್ಜೆ ಕೆಲವಕ್ಕೆಲ್ಲ ಜಾಲ್ ಡಿಪ್ಪೆರ್ಲ ಚಾನ್ಸಸ್ ಉಂಡು ಬಲ್ಲೋಡು ಪೊಂಡ ತಿರ್ತಕುಲ್ದಲ್ಲ ಮಕ್ಕಿ ಇರಿದು ಪತ್ತನೇರು ಅಂತ ಬೇತಿ ವಿಷಯ ಅಂಡ ಪರಿಸ್ಥಿತಿ ಅಂತ ಅಂದ್ಪಂಡ ಅಕಾಲಿಕ ಬರ್ಸ ಅನ್ಪಂಡ್ಪನೆ ಇವಡ್ದ ಇಡೀ ವ್ಯವಸ್ಥೆ ಎಂಚೋಂಡು ಕೆಂಡ ಕೊರೋನಾ ಎಂಚ 2ನೇ ಸರ್ತಿ ಬತ್ತನ ಅಂಚ ಬರ್ಸಲ್ಲ ತಿಂಗಳು ಬರೋ ಒಂದೇ ಉಂಡು ಒಂಜೊಂಜಿ ಕೋಡಿಗೆ ಬರೋದು ಕೋಡೆ ಪಗೆಲ್ಡು ಇತ್ತಿನಕುಲು ಇಡೀ ನರಮಣಿ ಪುರ ಬೈತು ಲೆಕ್ಕ ಆತೇರು ಅದೇ ರಾತ್ರಿ ಅಡಿಗೆ ಫ್ರಿಜ್ ಹಿಡಿದು ಲೆಕ್ಕ ಅಂಡು ಆತಂಡು ಇಲ್ಲಿ ಕೂಡ ಒಂಜಿ ಮೋಡ ಕವಿದ ವಾತಾವರಣ ಉಂಡು ಹವಾಮಾನ ಇಲಾಖೆದ ವರದಿ ಪಣಲೆಕ್ಕ ಬಂಡ ಸಾಧಾರಣದಿಂದ ಬಾರಿಯಿಂದ ಅತಿ ಭಾರಿ ಅದೇ ಗಂಟೆಗೆ 48 ಕಿಲೋಮೀಟರ್ 70 ಕಿಲೋಮೀಟರ್ ಗಾಳಿ ಬೀಸುವ ಸಂಭವ ಇದೆ అని ಗಾಳಿಯ ಬತ್ತಿ ಪೂಜೆ ಬೇತಿ ವಿಷಯ ಅಂಡ ಇಲಾಖೆದ ವರದಿ ಅಂಚೆ ಇಪ್ಪುಂಡು
ಅಂಚ ಬರ್ಸ ಏಪ ಬರ್ಕೊಂಡು ಪಂಡ್ರಿಗೆ ಆಪುಜಿ ಕಂಬಳ ಕೋಡೆ ಶುರುವಾತಂಡು ಒಂದು 10 ಗಂಟೆ ಹಿಡಿದು ಕೋಡೆ 10 ಗಂಟೆ ಅನಗೆ ಇರ್ಲು ಕರೆಕ್ಟ್ ಜೈದ 24 ಗಂಟೆ ಕಂಬಳ ಮುಗಿಯೋಡು ಪಂಪು ನಮ್ಮ ಆಸೆ ಅಪೇಕ್ಷೆ ಮಾತ ಇತ್ತಂಡು 1.5 ಗಂಟೆ ಬರ್ಸಗೋಸ್ಕರ ಪೋಂಡು ಐದು ಮೈನಸ್ ಮಲ್ಪುಗ 11.5 ಗಂಟೆ ಗಂಟೆ ಕಂಬಳ ಮುಗಿಯೋಡು ಸರ್ ಮುಗಿಯೋಡು ಮುಗಿಜಿಂದ ಸಮಯ ಪೋಂದಿಪ್ಪುಂಡು ಅಂಚ ಆಪುಜವು ಆಯರಬಲ್ಲಿ ಸಮಯ ಪೋಂದಿಪ್ಪುಂಡು ಪಂಡ ಗಂಟೆ ಗೋಡೆನ ಮತ್ತ ಹಾಕೋನು ಐಕಿ 7 ಗಂಟೆ ತುಯರ್ನಿ ಅಂದು ಅಂಡ ಪ್ರಯತ್ನ ಪಂಪುದಾದ ಮನುಷ್ಯನ ಅದೇ ಉಳ್ತಾರ ಲಕ್ಷಣ ಒಂದು ಒಂದಂಚ ಗಂಟೆ ಉಂತಾವಡ ಉಂತಾಗ ಒಂದು ಬುಡುಪಿನ ಕ್ರಮನ ಓ ಬತ್ತು ಉಂತೀರು ಬೇರೆ ಒಂಚಿ ರೊಂಬುರ್ದು ಪೋನು ಅಡಿಗೆ ಉಂತಲೆ ಸರಿ ಮಂತ ಲಾಪಂತಲೆ ಕುಳೂರು ಪಯ್ಯಲ್ದಕ್ಕೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯದಕ್ಕೂ ಅವನು ಗಂತ ಸ್ವಲ್ಪ ಮಿತ್ತು ತುಲಿ ವ್ಯವಸ್ಥೆ ಬಂದ ವ್ಯವಸ್ಥೆ ನಮ್ಮ ಓಡಿಮುಟ್ಟ ಸುಧಾರಣೆ ಆಪುಜ ಅಂತ ಕೇಂಡ ಕಂಬಳವರ ಆಪುಜಿಂದ ಪಣ್ಣಗ ಆತಂಕ ಸೃಷ್ಟಿಯಾಂಡು ಕಂಬಳವರ ಆವಡು ಒಂದು ಬಾರಿ ಆತು ಇನ್ನು ಕಂಬಳದ ಪ್ರೇಕ್ಷಕರ ಮೂಲ ಇತ್ತು ಜನ ಉಳ್ಳೇರು ಪಣಪಣ ಹಿಡಿದಲ ಕೋಟ್ಯಾಂತರ ಜನ ಪ್ರೇಕ್ಷಕರು ಉಳ್ಳೇರು ದೇಶ ಪರದೇಶೋಡು ತೂಪನಕ್ಕಲು ಉಳ್ಳೇರು ಹೊಸ ಪೀಳಿಗೆ ಜವಣೇರು ಯುವಕಿಯರಿನಿ ಕಂಬಳಗ ಆಕರ್ಷಣೆ ಆದ ಕಂಬಳಗ ಬರ್ಪನ ಚಿತ್ರ ವ್ಯವಸ್ಥೆ ಆತಂಡ್ರು ಕಂಬಳ ಸುಧಾರಣೆ ಆವಡು ಕಂಬಳದ ಸುಧಾರಣೆ ಆವಡು ಕಂಬಳದ ಕೆಲವೊಂದು ವಿಕೃತಿಲು ಮತ್ತೆ ಆಯರ ಬಲ್ಲಿ ಅವನಿ ಪೊರ್ಲದ ಕೂಟ ಆವಡು ಒಂದು ಪಣಪನಕ್ಕೆ ನಮ್ಮದ ಹಿರಿಯಾಕುಲು ಮಾತ ಸೇರೊಂದು ನೆಕ್ಕ ಮಾತ ಒಂದು ಹೊಸ ಆಯಾಮವನ್ನು ಮಾತ ಕಾಣತೇರು ನಮ್ಮ ಓಲು ಸುಧಾರಣೆ ಆವಡು ಒಂದು ಕೆಂಡ ಕೆಲವು ಸರ್ತಿ ಗೊತ್ತಿದ್ದಂದೇನೆ ನಾವು ತಪ್ಪಲಾದ ಪೋಪ ಮನುಷ್ಯರ ಎಲ್ಲ ಸರ್ವಜ್ಞರಾದಿಪ್ಪರು ಸಾಧ್ಯ ತಪ್ಪಲು ಸಹಜವಾಯಿನ ಗುಣ ಆಪುಂಡು ಅಂಡ ಒವೇ ವ್ಯವಸ್ಥೆಲು ಅತಿರೇಕ ಆಯರ ಬಲ್ಲಿ ஒரு ತೂಪಿನ ಶೇ ಇಂಚ ಮಾತ ಅಂಡತ್ತಾನ್ ಪಂಡ್ರಿಗೆ ಬಲ್ಲಿ ಈ ಮಟ್ಟದ ಒಂದು ಸುಧಾರಣೆ ಕಂಬಳ ಒಂದಿತ್ತಂಡ ಕಂಬಳಗ ನನ್ನಲಾತ್ತು ಜನ ಇಲ್ಲಿ ನಮ್ಮ ಮಾತ ಪ್ರಯತ್ನ ಅದಕ್ಕೆ ಎಂಡ ಕಂಬಳ ಓ ಬಿಡ್ಬೇರ ಅಂಚನ ಸುಧಾರಣೆ ಒಂಚೂರು ತರಿದ್ ಮಲ್ಪಗ ಚೂರು ಉಂಟು ಹೌದು ಬೊಕ್ಕ ನಮ್ಮ ಸುಧಾರಣೆ ಪೋಯಿ ಇರ್ಲೇನು ಬುಡ್ಪಾರಂಡ ಮಕ್ಕಳು ಸುಧಾರಬೇಕು ಬುಡ್ಪಾರ್ದ ನಮ್ಮ ಪಾತ್ರ ಕೈದ್ ಮಲ್ಪ ಒಂದು ಅವಲಜ್ಜಿಂದುಲಜ್ಜಿನ್ ಪಂಡ ತಲೆ ಓ ಅಂಚ ಕಂಬಳದ ಮಟ್ಟಗ ನಮ್ಮ ನಲ್ಲವಂತೆ ಸುಧಾರಣೆಯಲ್ಲಿ ಮಾತ ಆಯರ ಬಾಕಿ ಉಂಡು ಮಾತ ಆವಡು ಪುರ್ಲುಡಾಂಡ ಈ ಕಂಬಳಗ ಸ್ಥಾನ ಮಾನ ಗೌರವ ಮಾತ ಬರ್ಬೋದು ಇನ್ನು ಇಡೀ ಸಭೆನ್ ನಮ್ಮ ತೂಕ ಒಂದು 14 ವರ್ಷ ಕರಿನಕ್ಲು 8 ಜನ ಇಪ್ಪೇರು ಅದೇ ಒಂದು ಜನ ಬಾಕಿ ಸ್ವಲ್ಪ ಪರ್ಸೆಂಟ್ ಜನ 18 ಮೂಡ್ದು 59 ಉಲಾಯ್ದಕ್ಲು ಒಂದು ದಾಯಿಗೆ ಪಂಡ ಕಂಬಳ ಆಕರ್ಷಣೆ ಆತನ ಯುವ ಪೀಳಿಗೆ ಕಂಬಳ ತೂಕ ಅಂದ ಆತನ್ರಿ ಬಿಡ್ಬಾರ ಅಡಿ ಉಂತವ್ರು ನಿಕ್ಕೆ ಗಡ್ಡ ಬದಕಲ ಉಂತವಡು ಉಂತಲೆತ್ತೆ ஒரு எலக்ட்ரிஷியன் பள்ளி ಮಂಜುಟ್ಟಿ ರೆಡ್ಡಿ
ಸರಿ ಮಂತಲ್ಲ ತಡೆಗೆ. ಹಲೋ ಓ ಯಾಕಂದ್ರೆ ಬೊಕ್ಕ ಬುಡ್ಪೇರು ಬುಡ್ಪೇರಿಂದ ಬುಡನೇ ಬತ್ತನ ಅಣ್ಣ ಎಲ್ಲ ಒಂಚೂರು ಗಟ್ಟಿ ಮಂತ ತಮಗಳು ಒಂಜಿ ಸೆಕೆಂಡ್ ಅಂತ ಕೊರಲಿ ಅತ್ತ ಏರ್ಲ ಆತ ಬರಲ್ಲ ಬತ್ತ ಉಂಟು ಬಾವು ಅಪ್ಪಣ ಇತ್ತೆ ಬುಡ್ರಿಗೆ ಎರಡು ಬಲ್ದಕ್ಕಲ್ಲ ಬಂತನತ್ತೆ ಕಡೆ. ಬಳಿ ಬಳಿ ದೊಡ್ಡ ಬದಕ ಬರೋಡು ಪುಟ್ಟಣ ಬರೋಡು ಜಾಗ್ರತೆ ಮತ್ತೊಂಡು ಕಡಗುಂತಲ್ಲಿ ಅಣ್ಣ ಎಲೆಕ್ಟ್ರಿಷಿಯನ್ ನಕ್ಲು ರಾಜಯೋಗದ ಎರಡನೇ ಒಂದ್ಸತಿ ವೇದಿಕೆ ಮಿತ್ತು ಬಲೆ ಒಂಜಿ ಡ್ರೈವಿಂಗ್ ಲೈಸೆನ್ಸ್ ದಕ್ಕದು ಬೋದು ತೆಗದನು ಉಮೇಶ್ ಸಣ್ಣ ಪದ್ಮ ಪೂಜಾರಿ ಪುತ್ತಿಲ ವಿಲೇಜ್ ಏರಾಜ ಪೋಸ್ಟ್ ಬೆಳ್ತಂಗಡಿ ದಕ್ಕದ ಪೋಯ್ ನಕ್ಲಿತ್ತು ನನ್ನ ಬಲೆ ಸ್ಟೇಜ್ ಮಿತ್ತುಂಡು ಓಡೆ ಬೋಡು ಅಡೆ ಪತ್ತೊಂದು ಪೋಲೆತ್ತೆ ನನ್ನ ಬುಟ್ರಿಗಾಯ ಜೊತೆ ಅದು ಬರೀ ಕಾಣಬೇಕು ಓಡಿ ಓಡಿ ಬಿಡಾಡೆ ಪತ್ತೊಂದು ಬೋಲ್ ಇರ್ಲೇನೆ ಬರೀಕಿಂದ ಬಂಡ ಕರೆಕ್ಟ್ ಜಾಗ ಕಮ್ಮಿ ಆಡವನು ಓಡಿ ಬಿಡಾಡೆ ಪತ್ತೊಂದು ಬೋಡು ಅದನ್ನು ಅಂತ ಅವ್ರಿಗೆ హలో ఓ దాదా నించారేనా సరి మంతోళ్ళత ఉంటలి అటు బతకల ಕೋಳೂರು ಪಯ್ಯಲು ಎ ಸತ್ಯಕರೆಟ್ ಧರ್ಮಕರೆಟ್ ಮಿಜಾರು ಪ್ರಸಾದ್ ನಿಲಯ ಬಿ ಬಲ್ಲದ ಮಲ್ಲ ಇರೋದ ಕ್ವಾರ್ಟರ್ ಫೈನಲ್ ಸುರುತ ಸಾಲೆ ಧರ್ಮಕರೆತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ದೇರ್ಲು ಮಿಜಾರು ಪ್ರಸಾದ್ ನಿಲಯ ಬಿ 9:55 కక్కెపద ఉడుకుంజ రోహిత్ కొరగ పూజారులు సత్యకరెట్ సవనాల్ బొల్లొట్టు లయన్ బిఆర్ గాంభీర్యలు ధర్మకరెట్ నెత ಬೇರೆಕೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟ 1ನೇ ನಂಬರ್ ದೇರ್ಲೆಗ್ಲ ಸರಪಾಡಿ ಅರಸುಲಿಗೆ ಮಾಬಲ ಅಡಪೆರೆಗ್ಲ ಕಕ್ಕೆಪದ ಮೈರದಿ ಒಂಗತ ಶ್ರೀಧರ ಪುಷೇರಿಗಳ
ಕೂಳೂರು ಪೈಲ್ ಪಿ ಆರ್ ಸೆಟ್ 2 ನಂಬರ್ ದಿಲೆಗ್ಲ ಐತ ಬೆರಿಕ್ ಅಡ್ಡಪಲಯದ ಒಂಜಿ ಸಾಲು ಅಡ್ಡಪಲಯದ ಸಾಲದ ಬೆರಿಕ್ ನಾಯರ್ದ ಸಾಲು ಪಾತಿಲ ವಸಮನೆ ರವಿರಾಜ್ ಶೆಟ್ಟಿಲ ವಾಲ್ಪಾಡಿ ಆಲಯ ಲೂಯಿಸ್ ಲಾರೆನ್ಸ್ ಸಾಲ್ತಾಂಡ 2 ನಂಬರ್ ದಿಲೆಗ್ಲ ಅಡ್ಡಪಲಯದ ಸಾಲದ ಬೆರಿಕ್ ನಾಯರ್ದ ಸಾಲನ ನಾಯರ್ದ ಯಜಮಾನ ಗಮನಿಸಲಿ ಸಾಲಕ್ಕೆ ತಯಾರಾದ ಬರೋಡು ಬಳಿದ 2 ಸಾಲು ಮಾತ್ರ ಬಾಕಿ ಸರಪಾಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಉಪಾಧ್ಯಕ್ಷರು ಮುನ್ನಲಾಯಿ ಗುತ್ತು ದಯಾನಂದ ಶೆಟ್ಟಿ ಈಯನ ಗೌರವ ಉಪಸ್ಥಿತಿನ ವೇದಿಕೆ ಮಿತಿ ಗುರುತಿಸ ಒಂದು 8ನೇ ವರ್ಷದ ಕಂಬಳ ಕೊಟ್ಟಗಿರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದಿಲ್ಲ. ಕಕ್ಕೆಪದ ಉಡುಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರಿ ನೆರಳು ಸತ್ಯ ಕರೆಕ್ಟ್ ಸವನಾಲ್ ಬೊಲ್ಲೊಟ್ಟು ಲಯನ್ ಬಿಆರ್ ಗಾಂಭೀರ್ ನೆರಳು ಧರ್ಮ ಕರೆಕ್ಟ್ ನೆತ್ತ ಬೆರಿಕ್ ಮಿಜಾರು ಪ್ರಸಾದ್ ನಿಲಯ ಸರಪಾಡಿ ಅರಸೋಲಿಗೆ ಕಕ್ಕೆಪದವು ಮೈರ ಕೂಳೂರು ಪೈಯಲು ಬಿ ಬಳಿ ಪುರಾಣಿ 2 ಪದಕಲ್ಲ ಹಲೋ ಓ ಚಿಂತೆ ಇಲ್ಲದವನಿಗೆ ಸಂತೆ ಎಲ್ಲೂ ನಿದ್ದೆ ಒಂದು ಗಾದೆ ಅಲ್ಪ ಆ ಕಟದನ ಸರಳ ಕುಳ್ಳಿಯರನ್ನು ಪನ್ನತ್ತೆ ನಮ್ಮ ಇದಲ್ಪ ಹಾಜರು ಕುಳ್ಳಿ ನಿಶಾನಿದ ಅಲ್ಪ ಆ ಕಂಬದ ಇಡೇಟು ಅವ್ ಜಾಮಾತಿನ ಜೈದಿನ ಒಂದು ಗೊತ್ತು ಜಿ ஒரு ஜெயிலிருக்கு ಎಂಚೆ ಇಪ್ಪುನಿದ್ರೆ ಯಾರನ್ನ ಪರಿಸ್ಥಿತಿ ಅತೆ ಅರಮನೆಗೆ ನಿದ್ರೆ ಬರಡು ಅಂದು ಇಂಚಿತ್ತನ ಒಂಜಿ ಸುಖ ಇತ್ತನ ಜೀವಿಲು ಉಳ್ಳೇರತ್ತ ನಿದ್ರೆನೇ ಸರಿಗಟ್ಟರ ಜೊತೆ ನಿದ್ರೆ ಬರದೇನೆ ಈ ಕಾಲೋಡು ಒಲ್ಪಾಣ್ಲ ಜೊತೆ ಈತ ಪೊರ್ಲದ ನಿದ್ರೆ ಬರಪಣ ಬಂಡ ಈ ಆರೋಗ್ಯದ ಬಗ್ಗೆ ದಾದಪ್ಪ ನೋಡು ಅತೆ ಮನುಷ್ಯನ ಆರೋಗ್ಯ ಮುಖ್ಯ ಐಕ್ ಕನಿಷ್ಠ ದಿನ ಕೊಂಚ 8 ಗಂಟೆ ನಿದ್ರೆ ಮಲ್ಪೋಡು ಮತ್ತೆ ಡಾಕ್ಟರ್ ನಕ್ ಬಂಟೆ 8 ಗಂಟೆ ನಿದ್ರೆ ಮಲ್ಪೋಡು
ಆರೋಗ್ಯಕ್ಕೆ ಎಡ್ಡೆನ್ ಏತ್ ಪೊರ್ತುಗಾಂಡ್ಲ ಎತ್ತಂಡ ಅವಳು ಆರೋಗ್ಯಕ್ಕೆ ಎಡ್ಡೆ ಅಂತ ಪಂತ ನಿದ್ರೆ ಕಜ್ಜೇರಿದು చెప్పోలి ಅಂಚ ಮನುಷ್ಯಗ ಆರೋಗ್ಯಕ್ಕೆ ಬಹಳ ಪ್ರಾಮುಖ್ಯವಾದ ಸಂಗತಿ ನಿದ್ರೆ ನಿದ್ರೆ ಜಾಸ್ತಿ ನಿದ್ರೆ ಕಜ್ಜೇರಿನೊಕ್ಲಿಗೆ ಆಯ್ನ ಬೇಗ ಡಯಾಬಿಟಿಸ್ ಬರ್ಕೊಂಡು ಸಿಹಿ ಮೂತ್ರ ರೋಗ ಬರ್ಕೊಂಡು ಇನ್ನು ಎಲ್ಲೆಲ್ಲೇ ಜೋಕ್ಲಿಗೆ ಮತ್ತ ದಾದ ಶುಗರ್ದ ಫ್ಯಾಕ್ಟ್ರಿ ಇತ್ತಿನ ಇಲ್ಲು ಮತ್ತ ಉಲ್ಲ ಒಂಜಿ ನಮ್ಮ ಆಹಾರ ಪದ್ಧತಿ ಇಲ್ಲ ವ್ಯತ್ಯಾಸ ಅಂಡನ್ ಚಾಪುಂಡು ಒಂಜಿ ಕೊರೋನಾ ಬರ್ಲೇಬಹುದು ಒಂಜಿ ಸೌಖ್ಯ ಅಂಡ್ ಸುಮಾರು ಜನಕ್ಕೆ ಮಾತ ಈ ಕೊಡಿ ಮರದ ಮಾತ ಗುರ್ತಿಜ್ಜಾಂಡು ಅಮೃತ ಬಳ್ಳಿ ಬಂಡದಾದ ಅಂತ ಗೊತ್ತಿಜ್ಜಾಂಡು ಕುಂಟಲ್ದ ಕೊಡಿ ಬಂಡದಾದ ಗೊತ್ತಿಜ್ಜಾಂಡು ಮಾದೇರದ ಕೊಡಿ ದಾದ ಅಂತ ಗೊತ್ತಿಜ್ಜಾಂಡು ಜನ ಹೊರ ಬದುಕೋಡು ಒಂದು ಬಂದ ಪ್ರಯತ್ನ ಬಂದಾಗ ಅಪ್ಪಗ ಮಾತ ಕೊಡಿ ಮರದ ಗುರ್ತಾಂಡು ಅಪ್ಪಗ ದಾದ ಇದು ಮಾತ ಸಂಗತಿ ಮನುಷ್ಯ ದಾದ ಅಂದ್ಕೊಂಡ ಬದುಕೋಡು ಬದುಕುನ ದಿನ ಕಕ್ಕೆ ಪದ ಹುಡುಕೊಂಜದಕ್ಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಸೌಣಾಲ್ ಬಲ್ಲೊಟ್ಟದಕ್ಲು ಸತ್ಯ ಕರೆತ ಕಕ್ಕೆ ಪದ ಹುಡುಕುಂಜ ರೋಹಿತ್ ಕೊರಗ ಪೂಜಾರ್ನೇರ್ಲು 10-17-11-45 ಏರ್ ಬತ್ತೀರ್ ಗರಿಕೆ ಬರೋಡು ಬಲಿ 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 ಮಿಚಾರ್ ಪದಕಲ್ಲ ಸರಪಾಡ್ದಕ್ಕಲ್ಲ ಕಟ್ಟೆಬದ ಮೈರದಕ್ಕಲ್ಲ ಕುಳು ಬದಕ್ಕಲ್ಲ ರಟ್ಟು ಪಾದಕ್ಕಲ್ಲ ಕರೆದು ಹೋಯಿನಾತ್ರ ಎಂದು ಬರ್ಪೆ ಬಂಡಾರತ್ತ ವಿಚಾರ ಪ್ರಸಾದ ಇಲ್ಲದಕ್ಕಲ್ಲ ಸರಪಾಡಿ ಅರಸೋಲಿಕ್ಕದಕ್ಕಲ್ಲ ವೇದಿಕೆದ ಮಿತ್ತು ಉಪಸ್ಥಿತರಿ ಮಂಚಿನ ದಯಾನಂದ ಶೆಟ್ಟಿ ಮುನ್ನಲಾಯಿ ಗುತ್ತು ಸರಪಾಡಿ ಗ್ರಾಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷ ಉಳಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಶ್ರೀಯುತ ಸುರೇಶ್ ಮೈರಾ ಪಡೆದು ಈ ಪೊರ್ತದ ವೇದಿಕೆಗೆ ಸ್ವಾಗತಿಸಿ ಬಂದು ವಿನಂತಿ ಮತ್ತೊಂದು ಅಣ್ಣ ಸರಪಾರ್ದಕ್ಕೆ ಬಲೆ ಅವ್ರಾಗತ್ತೆ ಅನ್ಬಣ್ಣಿ ಕಂಬಳದ ಕೊಂಬುರಿತಲೆ ಕೂರಿಪೋಡು ಪ್ರಯತ್ನ ಬಲ್ಲೆ ಆಪಣದ ಜದುಕ ಸರಪಾರ್ದಕ್ಕೆ ಬರಡು ಹಲೋ ಓ ಕರೆದಾನೆ ಖಾಲಿ ಮಿಚಾರ್ ಪ್ರಸಾದ್ ದಕ್ಕಲೆ ಬರೋಡು ಸರಪಾರ್ದಕ್ಕೆ ಬರೋಡು ದಾರಿ ಬೈದೀರ್ ಶೇಖರಣ್ಣೆ ಉಳ್ಳೇರು ಕರೆಕ್ಟ್ ಇರ್ಲು ಬರೋದಿಲ್ಲ ಬಂದಿರು 4 ಇರ್ಲಿಲ್ಲ ಒಟ್ಟಿಗೆ ಮರ ಸುತ್ತೀರ ಅಂದ ಕೇಳಲಿ ಅಲ್ಲ ಶೇಖರಣ್ಣ ಅಂದ ಕರೆಕ್ಟ್ ಬರ್ಲಿ ಈ ತಟದೆ ನಮ್ಮ ಜವನಿಯರು ಒಂಜಿಗಳಿಗೆ ಬರಡು ನಮ್ಮ ಕರೆಕ್ಟ್ ಬರೀತಿನ ಒಂಜಿ ಆ ಕಜವನು ನಮ್ಮ ಮಾತ ಸೇರ್ದು ಐನೊಂಜಿ ಕ್ಲೀನ್ ಮಂತನ ಬಾರೆಡ್ಡೆ ಅಂಚ ಮಾತ ನಮ್ಮ ಸಂಯುಕ್ತ ಜವನಿಯರು ಒಂಜಿ ಏದಿಕಿದ ಮಿತ್ತು ಬರಡೊಂದಿಗೆ ಏನೊಂದಿಲ್ಲ ನಿಗಲ್ದ ಆ ಕಜಾವ್ ಪೆಜ್ಜೊಂದು ಪೋನಾಗ ಅಲ್ಪ ಕರೆತ ಬರೀತ ಜೆತ್ತಿನ ಅಂಚಿ ಗೋಣಿಗೆ ಪಾಡೋಡು ಜಿಮಿತ್ ಪೊರೆಲ್ತು ಬಿಡ್ಲಿ
ಹಲೋ ಓ ಒಂದು ಕಂಬಳ ಆತ ನಿನಕ್ಕೆ ದಾದಾನ ಪನ್ಪಣ ಪನ್ನೆ ಪ್ರತಿ ಸರ್ತಿಲ ಪಣ್ಣೆನೆ ಪಂಡ್ರಿಗೆ ನಂಕಲ ಇಡ್ಡೆ ಅಪ್ಪುಜಿ ಸುರೂಕೆ ಪಂತೆ ಕಡು ಅಂಡ ಈ ಜವಾಬ್ದಾರಿನ ನಿಭಾವಣೆ ಮಲ್ಪನಕ್ಲು ಏರು ಅದೇ ದಾಯಿಗೆ ಇದು ಎರ್ಲಿನ ಕಟ್ಟದಾತ ಇರ್ಲು ಕರೆಕ್ಟ್ ಬರ್ಪುಜಿ ಅಂತ ಪಂಡ ದಾಯಿ ಬರ್ಪುಜಿ ಬಲಿ ನಮ್ಮ ಜವಣಿಯರು ಲಕ್ಕಿ ಪುಸ್ತಕ ಮಾತಿರ್ಲಿಗಳ ಬೈಕ್ದ ಒಂಜಿ ಲಕ್ಕಿ ಡ್ರಾ ಇನಿ ನಮ್ಮ ಸಭಾ ಕಾರ್ಯಕ್ರಮ ಮಿಜರ್ದಾಗಿ ಬತ್ತೇರು ಅಲಸರ್ಗೆ ಬೈಜಾರ ಸರಪರ್ದಕ್ಕೆ ಬೈಜರು ಒರೆ ಕರೆಕ್ಟಾವಲ್ಲ ಬಾಲೆ ಮಾರ್ರೆ ಹಲೋ ಬಲ್ಲ ಬಲ್ಲ ಕರೆಕ್ಟ್ ಬರ್ಬೋದಾರಾ ದಾದ ಕತೆ ಅನ್ನದು ಕೋಡೆ ಬೋಲ್ಪೊಡ್ದು ಪಕ್ಕ ಪನ್ನೊಂದಿಲ್ಲ 24 ಗಂಟೆ ಕಮಲ ಮುಗಿಯೋಡು ಇಂಚ ಮಲ್ತನೆ ಎಂಚ ಮುಗಿಪುನೆ ಬತ್ತೀರಾ ಬತ್ತೇರು ನೆಟ್ಟು ಬೆರೀತು ಸಾಲದಾಗ್ಲಿ ಬರ್ತೀರಾ ಕಟ್ಟೆ ಬದ ಮೇಲದಕ್ಕೆಲ್ಲ ಕೋಳಿ ರೂಪಾಯಿ ಎಲ್ಪಿ ಬರಳು ಅಣ್ಣ ಭಾರಿ ಆತು ಈ ವರ್ಷದ ಅಕ್ಕೇರಿದ ಕೂಟ ಪ್ರತಿ ಕಂಬಳಡ್ಲ ಎರಲು ಕರೆಕೆ ಬನ್ನಗ ತಡ ಅದು ಕಂಬಳ ತಡ ಒಂದುಂಡು ಬಹಳ ಸ್ಪಷ್ಟವಾದ ಪಣ್ಪನೆ ನಮ್ಮ ಎರಲು ಕರೆಕೆ ಬನ್ನಗ ತಡ ಅದು ಕಂಬಳ ತಡಾಪಿನಿ ಇನಿ 127 ಜೊತೆ ನಾಯರ್ದು ಎಲ್ಲಿ ಇರಲಿಲ್ಲ ಅಕ್ಲೇರ್ದು ಕಂಬಳ ತಡಾಪಣ ಏತು ಬರ್ತು ಸಾಲಿಗೆ ತಯಾರ ಮಣ್ಣ ತಯಾರಾಪಿರಕಳು ನಮ್ಮ ಸುಧಾರಣೆ ಅವಳು ಒಂದು ಏರಿಗಳ ವೈಯಕ್ತಿಕವಾದ ಪಣೊಂದಿಪ್ಪನತ್ತು ನಮ್ಮ ಮಾತೆರ್ಲ ಸುಧಾರಣೆ ಅಂಡ ಕಂಬಳ ನಮ್ಮ ಎನ್ನಿನ ಪೊರ್ತುಗು ಕಂಬಳ ಮುಗಿಪೆರೆ ಹಾಕೊಂಡು ಕಂಬಳ ಅಂದ್ ಪಂಡ ಜನಕುಲಿಗೆ ಅಂಗಲ ಪಾಪುಲೆಕ್ಕ ಅವಡು ಅಂದು ಓ ದೇವೇರ್ನೆ ಎನ್ನೆರೆ ಬಲ್ಲಿ ಒಂಜಿ ಕೈಟ್ ಎಲ್ಲೆ ಜೋಕುಲ್ನ ಕೈಟ್ ಎದುರುಡು ಒಂಜಿ ಚೀಪೆದ ತಿನಸ್ಪತ್ತೊಂದು ಆ ಜೋಕುಲಿಗೆ ಅಂಗಲ ಪೆಂಚ ಹಾಪುಂಡ ಅಂಚ ಕಂಬಳ ಅಂದ್ ಪಣ್ಪುನ ಜನ ಅಂಚ ಆಸ್ವಾದನೆ ಮಲ್ಪಡು ಅಂದು ಅಂಚಿತ್ತಿನ ಕಂಬಳದ ಪ್ರೇರಣೆ ನಮ್ಮದು ಬರೋಡು ಪ್ರೇರೇಪಕರ ಪಂಡ ಇಡೀ ಒಂದು ಕಂಬಳ ಸಂಘಟನೆ ಮಲ್ಪನಕಲು ಎರ್ಲೇನ ಯಜಮಾನ್ರನಕಲು ಎರ್ಲೇನ ಮಾತಾಡ್ಬಿಡ್ಪನಕಲು ಇಟ್ಟು ಒಟ್ಟಿಗಿತ್ತಿನ ಪರಿಚಾರಕ ವರ್ಗ ಪೂರ ತೀರ್ಪುಗಾರನಕಲು ಒಂದು ಮಾತ ಒಂದು ಕಂಬಳದ ಪ್ರಮುಖವಾಯಿನ ಸಂಗತಿಲು ಒಂದು ಮಾತ ಪೊರ್ಲುಡಿತ್ತಂಡ ಕಂಬಳ ನಮ್ಮ ಎಣ್ಣಿನ ಪಗ ಕಂಬಳನ ಮುಗಿತು ಕೊರ್ರೆ ಹಾಕೊಂಡು ಏತು ಜೊತೆ ಎರಲು ಕಂಬಳ ಬಾಲ್ಪಡೆದ ಅಂತ ಪಣ್ಪುನ ವಿಷಯ ಆಯ್ತು ಏತು ಬೇಗ ಕಂಬಳನ ಸುಧಾರಣೆ ಕಾಣತ ನಾವು ಮುಗಿತ ಅಂತ ಪಣ್ಪುನಲ್ಲ ಬಾರಿ ಮಲ್ಲ ವಿಷಯನೇ ಅಪ್ಪಗ ದುಂಬುದ ದಿನಕುಲೆ ರಾಣ್ಲ ಕಂಬಳ ಬೇಗ ಮುಗಿಪನಲ್ಪ
ಮಾತೆರ್ನ ಸಹಕಾರಲು ಅಗತ್ಯ ಉಲ್ಲ ಖಂಡಿತ ಅಗತ್ಯತೆ ಉಂಡುದಾಯಗಂದು ಕೆಂಡ ಇನಿ ಸರ್ಕಾರ ಒಂಜಿ ಕಡೆ ಹಿಡಿದು ಕಂಬಳಗ ಪ್ರೋತ್ಸಾಹ ಮಲ್ತೊಂದುಂಡು ಈ ವರ್ಷ 1 ಕೋಟಿ ರೂಪಾಯಿ ಪ್ರವಾಸೋದ್ಯಮ ಇಲಾಖೆ ನಂಗೆ ಇರುವ ಕಂಬಳಗ ತಲಾ 5 ಲಕ್ಷ ರೂಪಾಯಿ ಲೆಕ್ಕ ಕೊಡ್ತೇವೆ ಸರ್ಕಾರ ಈ ನಮ್ಮನೆ ಪ್ರೋತ್ಸಾಹ ಕೊರೊಂದಿಪ್ಪನಾಗ ನಮ್ಮ ಸುಧಾರಣೆ ನಮ್ಮನೆ ಮಲ್ಪಡುತ್ತಾ ಮನ್ಕೊಡು ಎಲ್ಲ ಏರೆಗ್ಲ ದಾಯ ಕೋರಡು ಮುಗ್ಲಿದ ಅಲ್ಲ ಸುಖಜ್ಜಿಂದ ಅಂಚ ಆಯ್ರ ಬಲ್ಲಿ ಅತ್ತ ಖಂಡಿತ ಬಲ್ಲಿ ನೆಕ್ ಮಾತ ನಮ್ಮ ಜವಾಬ್ದಾರಿ ಅಂದು ಏಪ ನಮ್ಮ ಜವಾಬ್ದಾರಿಗೆ ಪುಗಿಲ್ ಕೊರ್ಪು ಜನ ಆನಿ ಮುಟ್ಟ ಸುಧಾರಣೆ ಮಲ್ಪರೆ ಕಷ್ಟ ಉಂಟು ಮಿಜಾಲ್ ಪ್ರಸಾದನೆ ದಕಲ್ ಸತ್ತಕರೆಟ್ಟು ಧರ್ಮಕರೆಟ್ಟು ಸರಪಾಡಿ ಅರಸೋಲಿಗೆ ದಕಲ್ ಮತ್ತೆ ಬೇರೆ ಕಟ್ಟೆಬದವು ಮೈರ ತಿವಂಗದ ಶ್ರೀಧರ ಪೂಜಾರಿಗಳ ಕುಳೂರು ಪೂವಿಲ್ ಪಿ ನಂಬರ್ ಇರ್ಲಿಲ್ಲ ಆಯ್ತಾ ಬೇರೆ ಅಡ್ಡಪಲ್ಯದ ಒಂದು ಸಾಲು ಪಾತಲ ಹೊಸಮನೆ ರವಿರಾಜ್ ಶೆಟ್ಟಿಲ ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಚಲ್ದ 2 ನಂಬರ್ ಇರ್ಲಿಲ್ಲ ಆಯ್ತಾ ಬೇರೆ ನಾಯರ್ದ ಎಲ್ಲಿ ಸಾಲು ಮಾಂಗಾಜ ಸತ್ತಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಂಡಿಗಳ ತೊಡಾರ ಪಂಚಶಕ್ತಿ ಬಾರದಿಲ್ಲ ಚಿನ್ಮಯ ರಂಜಿತ್ ಪೂಜಾರಿಗಳ ಮರಳಿ ಕೆಳಗಮನಕ್ಕೆ ಸಣ್ಣ ಪೂಜಾರ 2 ನಂಬರ್ ಬೋಲಪಿರಿಯಾರು ಜಯರಾಮ್ ಶೆಟ್ಟಿಗಳ ಮೂಡಬದ್ರಣಿ ಪಡ್ವಾಲ್ ಸ್ತುತಿ ಆರ್ಥಿಕ ಪಡ್ವಾಲ್ ಮರಳಿ ಕೆಳಗಮನ ಕೃತೇಶ್ ಅಣ್ಣಿ ಪೂಜಾನ 1 ನಂಬರ್ ಬಾಲಪ್ಪನ ಸಂಖ್ಯೆ ಐತಿ ಕುಂಜಿ ಬ್ಯಾರಿಗಳ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ 1 ನಂಬರ್ ನಾಯರ್ ದಿಲ್ಲಕ್ಲೆ ಸಾಲಕ್ಕೆ ತಯಾರಾದಿ ಕೊಡು ಹಲೋ ಹಲೋ ಮಿಯಾರ್ ಕಂಬ್ಲಡ್ ಬುಕ್ಕ ಪ್ರತಿ ಕಂಬ್ಲಡ್ಲ ಕೃಷಿಕ್ ಸಂಬಂಧಪಟ್ಟಂಚಿನ ಇಂಚಿನ ಮಾತ ಆವಡ ಅವು ಟ್ರ್ಯಾಕ್ಟರ್ ರಿಪೇರಿ ಪವರ್ ಟಿಲ್ಲರ್ ರಿಪೇರಿ ಯಾರು ಕೈಗಾಡಿ ಗೆಟರ್ ಸ್ಪ್ರೇಯರ್ ಟ್ರೇಲರ್ ಪೆಟ್ರೋಲ್ ಪಂಪ್ ಸೆಟ್ ಕಾಳು ಮೆಣಸು ಬಿಡಿಸುವ ಯಂತ್ರ ಇಂಚ ಕೃಷಿ ಸಂಬಂಧಪಟ್ಟ ಮಾತ ಯಂತ್ರೋಪಕರಣಗಳು ಕಂಬಳಡ್ ಸ್ಟಾಲ್ ಮಲ್ತೊಂದುಲ್ಲೇರು ಕಂಬಳಡ್ ದಾಯ ಸ್ಟಾಲ್ ಮಲ್ತೀರು ಪಂಡ ಕಂಬಳ ರೈತಾಪಿ ವರ್ಗದ ಜನಕುಲು ಪಾಲು ಪಡೆಪುನ ಅಂಚುತನ ಅಂಚಾದು ರೈತರಡೆ ಬರ್ಪೇರು ಪಂಪನ ದೃಷ್ಟಿಡು ಇನ್ನು ಸಬ್ಸಿಡಿ ಮಾರಾಟ ಮಲ್ಪುನ ಅಂಚಿತ ಸಂಗತಿಲ ಉಂಡು ಜೊತೆಟ RTC ನಮ್ಮಡ ಇತ್ತಂಡ ಆ RTC ಕೊಂಡ ಸುಮಾರಾತ್ ಆ ಯಂತ್ರೋಪಕರಣದ ಬಗ್ಗೆ ಸಬ್ಸಿಡಿ ತಿಕ್ಕೊಂಡ ನಮಕ್ ಇನಿ ಜನಕುಲಿನ ಪತ್ತೊಂದು ಕೆಲಸ ಮಲ್ಪುನ ಜನ ಕಾಲಲ್ಲಿ ಮಾತ ಕರೀದ್ಬೋತ ಅದೇ ಒಂದೇ ಬೆನ್ಪುನ ಪುಂಡ ಹೊಸ ಜವಣಿಯರು ಮಾತ ಕೃಷಿತ ಕೆಲಸದ ಬಗ್ಗೆ ಆಸಕ್ತಿ ತೋರಿಪವನು ಕಮ್ಮಿ ಇಲ್ಲ ಅಪ್ಪಗ ಯಂತ್ರೋಪಕರಣಕ್ಕೆ ನಮ್ಮ ಮಾತ ಐತೊಟ್ಟಿಗೂ ಮಿಂಗಿಲಾದ ಆತನು ಅದೇ ಇನ್ನು ಕೈಗೊಯ್ಪುನ ಮಿಷನ್ ಇಪ್ಪರೆ ಯಾರು ಬೈಗಟ್ಟುನ ಮಿಷನ್ ಇಪ್ಪರೆ ಯಾರು ಇಂಚ ಮಾತ ಪವರ್ ಟಿಲ್ಲರ್ ಟ್ರ್ಯಾಕ್ಟರ್ ಇಂಚ ಮಾತ ಇನ್ನು ಅವಲಂಬನೆ ಮಲ್ತೊಂದುಲ್ಲ ಅದೇ ಅಂಚಾದ ಅನುಕೂಲ ಮಲ್ತನಿಗೋಸ್ಕರ ಇಂಚಿನ ಜೀವನ ಯಂತ್ರ ಅಂಚ ಒಂಜಿ ಬಾರಿ ಆದ ಪೊರ್ಲದ ಜವಣಿಯರು ಆ ಸ್ಟಾಲ್ ಉಳ್ಳೇರು ಅದೇ ನಮ್ಮ ಪೋದು ನಂಗೆ ಬೋಡ್ದಿಂದ ಇನ್ ತೂದು ಅಕಲು ಆರ್ಡರ್ ಕೊರಲಿ ಒಂಜಿ ಫೋನ್ ನಂಬರ್ ಕೊರನು ಪಕ್ಕ ಅಕಲು ಬೆರಿ ತಾಕೊಂಡು ಇಟ್ಟು ನಿಂಗೆ ಗುಳ್ಳೇರ ಬಿಡ್ಬುಜೇರು ಅದೇ ಹೂ ಬೋಡ ಏಪಲ ನಮ್ಮ ದೆತ್ತೋನಲ್ಲಿ ಕಟ್ಪಾಡಿದ ಮೊಕ್ಕಲ್ನ ಪ್ರಧಾನ ಕಚೇರಿ ಉಂಡು ಕುಂದಾಪುರ ಕೋಟೇಶ್ವರ ಉಂಡು ಐದು ಪಕ್ಕ ಕಾರ್ಕಳದ ಕೊಕ್ಕುಂದೂರು ಉಂಡು ಬ್ರಹ್ಮಾವರಡು ಉಂಡು ಎರಿಗೆ ಮಾತ ಮೂಲು ಸ್ಟಾಲ್ ಸ್ವಲ್ಪ ಹೇಳ್ತಾರೆ ಆ ಸ್ಟಾಲ್ ದಲ್ಪಬಹುದು ಮೆಷಿನರಿ ಅಗತ್ಯ ಉಂಡುಡ ತೂದು ಅಕಲ್ನ ಪಾತಿರ್ದು ನಿಕಲ್ನ ಫೋನ್ ನಂಬರ್ ಕೊರ್ದು ಕೃಷಿ ಬದುಕಿಗೆ ದಾನೆಲ್ಲ ಒಂಜಿ ಪೊಸತ್ ಆಯಾಮನ್ನು ಬಿಡ್ಪವ ತೂವನ್ಗ ಬಿಡ್ಬಲೆ
ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟ್ಟು ಸರಪಾಡಿ ಅರಸೊಳಗೆ ಮಹಾಬಲ್ ಅಡಪೇರ್ ನೇರ್ಲುಲ್ಲ ಬುಡ್ರಿಗೆ ಬರ್ತನೈತೆ ಅಂದು ಬುಡ್ರಿಗೆ ಬರೋದಿಲ್ಲ ಅಡಿಗೆ ಸರಿ ಮಲ್ಪ್ಲಿ ಬಲೆ ಲೆತ್ತುನಿ ನಾನಿಂದ ಬೆಳ್ಸಾಲ್ದಾಗಲ್ಲ ಕಕ್ಕಪದ ಮೈರದಾಗಲ್ಲ ಕೂಳೂರು ಪೊಯ್ಯಲ್ದಾಗಲ್ಲ ಬಲಿ ಬಿಡ್ರಿ ನೆಟ್ ಬಂದಾಗಲ್ಲ ಬುಡ್ರಿ ಬಂದಾಗ ಅಂಚೆ ಬತ್ತನ ಬುಡ್ರಿ ಹಾಪಣ ಅಣ್ಣ ತೆರಟ ಪಲ್ದಾಗ ಬುಡ್ರಿನ ಪರಡು ಪ್ರತಿ ಸರ್ತಿಲ್ ದುಮ್ಮಿ ಪಿರಕೊಂಡು ಆಪುಜುಂದು ಬಲಿ ಲೆತ್ತು ಮೆಲಾನೆ ಬಲಿ ದಾರಿ ಅಡಗಿತ್ತೆ ಒಂಜಿ ಪಾಲ್ದಾಗ ಸಂದರ್ಭ ಬಡೂರ್ಲೇರಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1 ನಂಬರ್ದಲ್ಲೂ ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟ್ಟು ಸರಪಾಡಿ ಅರಸೊಳಗೆ ಮಹಾಬಲ್ ಅಡಪೇರ್ ನೇರ್ಲುಲ್ಲ ದಾಯಿಗನ್ ಕೆಂಡ ಮುಲ್ತಕ್ಲೆ ಗೊತ್ತುಂಡು ಅದೇ ಈ ಟಿವಿ ತೂಪರಾಗ್ಲಿಗೆ ಎರ್ಲು ಕರೆಕ್ಟ್ ಬರತ್ರು ಮನಿ ಬಂದೆ ಒಂದು ಬರೀಟ್ ಪಾತಿರಲ್ಲ ಜನ ಇಜ್ಜತ್ತ ಅಂಚ ಒಟ್ಟು ಬಲೆ ಬಲೆ ಒಟ್ಟು ಬಲೆ ಗಂತಿರ ಅಂತ ಹೇಳ್ತಕ್ಕ చూడు గట్టి మల్తోని అంచ మల్తండి ఆపండి గంట పన్నాక
ಮಿಜಾರು ಪ್ರಸಾದ ಶಕ್ತಿ ಪ್ರಸಾದ್ ಶೆಟ್ಟರ ಮುಂಜೆ ನಂಬರ್ ತಿರುಳು ಸತ್ಯ ಕಿರೆಟ್ಟುಲ್ಲ ಧರ್ಮ ಕಿರೆಟ್ಟು ಸರಪಾಡಿ ಅರಸೋಳಿಗೆ ಮಹಾಬಲ್ ಅಡಪೇರ್ ನೇರ್ಲುಲ್ಲ ಇರ್ಲವೇ ಕತೆ ತಾನೆ ಮಕ್ಕಳು ನಂದು ಜಾವಡು ಮುಗಿತ ಬಿಟ್ರಿಗೆ ಬರೋಡು ಪ್ರತಿ ಸರ್ತಿ ತುಂಬ ಬಿರ್ಕೊಂಡು ಹಾಪುಡ ಗಂಟ ಬನ್ನಗೆ ಚೂರು ಗಟ್ಟಿ ಮಲ್ತು ನೋಡು ಹಲೋ ಹಲೋ ಅಮ್ಮ ಸರ್ ಮಲ್ಪಡ್ಜಿ ಬರ್ಸ ಬರಡಿ ಎಂಚಿನ್ಲ ಅವಳು ಸಂತೆದಕ್ಲು ಅಂತ ತಾರಮಾರ ಬೇರೆ ಆತನು ಪುಲ್ಲೆ ಕಂಡಿನೇ ಪೂರ ಪ್ಯಾಕಪ್ ಮಲ್ತು ಕೂತಿರು ಸುಮಾರು ಜನ ಅಂದ ರಟ್ಟಪಾಲದಲ್ಲಿ ಬಿಟ್ರೆ ಬರೋಡು ಪ್ರತಿ ಸರ್ತಿ ತುಂಬಿ ಬಿರ್ಕೊಂಡು ಹಾಪಣ ಹಲೋ ಹಲೋ ಅಕ್ಲೆಲ್ಲ ಗೊತ್ತು ತೆರ್ಲು ಕರೆಕ್ಟ್ ಬಂದು ಬರ್ತಾ ಇದ್ದಾನೆ ಗೊತ್ತು ಜಾಕ್ಲೆಗೆ ಬೇಕಾ ಹಲೋ ಓ ರಟ್ಟು ಪಾಲ್ದಕ್ಲ ಹೇಳಿ ಬಿಟ್ರೆ ಉಂಡ ಜನ ಕೇಳಲಿ ರಟ್ಟು ಪಾಲ್ದಕ್ಲ ಬಿಟ್ರೆ ಉಂಡತ್ತ ಮಿಜಾರು ಪ್ರಸಾದ್ ನಿಲಯದಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಸರಪಾಡಿ ಅರಸೊಳಗೆದಕ್ಕಲು ಸತ್ಯ ಕರೆತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ ದೇರ್ಲು 967 1183 ಅಣ್ಣ ಕರತ್ ನೀರು ಒಂಚೂರು ಜಾಸ್ತಿ ಉಂಡು ಒಂಚೂರು ಪಿದಾಯಿ ಕಡ್ಪುಡಣ ಬಿದಾಯಿ ಪೋಂದಿ ಜೋಲು ಇಜ್ಜಿ ಹೋಗ್ಬಿಡತ್ತ ಅಲ್ಪ ಕಂಬಳದ ಜವಣ ಇರಲಿಲ್ಲ ಪಂಡ್ಲೆಗ್ಲು ಬಿದಾಯಿ ಹೋಗ್ಬಿಡಲ್ಲ ಪಂಡ ಬನ್ನಿ ಅಡ್ಡಪಳ ತಗಲ ಬನ್ನಿ ಪಾತ್ರೆ ಹೊಸ ಮನೆ ತಗಲ ವಾಲ್ಪಾಡಿ ಆಲಜ್ಜ ತಗಲ
ಕಡಂದೆಲ್ಲ ದಾಮಣ್ಣಿ ಅಣ್ಣ ವಾಲ್ಪಾಡ್ದಾಗ್ಲಿ ಬಲಿ ಅಣ್ಣ ವಾಲ್ಪಾಡಿದಾಗ್ಲಿ ಬಲಿ ಹಾ ಬಲಿ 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 ಗಾಯ ಕೊಡ್ತು ಮಲ್ಪ ಪಾತಿಲವ ಸುಮನಿ ರವಿರಾಜ್ ಶೆಟ್ಟರ್ ನೇರ್ಲು ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟ್ಟು ವಾಲ್ಪಾಡಿ ಆಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾರ್ ನೇರ್ನ 2ನೇ ನಂಬರ್ ದಿರ್ಲುಲ್ಲ ಏರುಳ್ಳೂರು ಕರೆಕ್ಟ್ ಪಾತಿಲವ ಸುಮನೆ ತಗಲ್ಲ ವಾಲ್ಪಾಡಿ ಆಲಾಜದಾಗಲ್ಲ ಬಲ್ದ ಸಾಲ ಪಕ್ಕ ಮಲ್ಪೇರಿಗೆನಾ ಒಂಜಿ ಮರ ಬೆಂಡಾಂಡಿ ಇತ್ತೆ ಬತ್ತ ಬಂದು ಪೋಯಿರಿ ಬೆಳಿಕಾಗಲು ಟೈರ್ ಆವಡು
ಲಕ್ಷ್ಮಣ ನೇರ್ಲಪಳಿಕೆ ಅನ್ನ ಆಮೇಟ್ ಇತ್ತನವರ ವೇದಿಕೆ ಮಿತ್ತು ಬಲೆ ಲಕ್ಷ್ಮಣರು ಹಲೋ ಓ ತಾನೇ ಕೊಂಚ ಪಲಾಯದ ಕಟ್ಟದಿನ ಪಲ್ಲು ಗಿದ್ದಿರ್ದಿತ್ತು ನಾವೇ ನಿದ್ದೆ ಮುಟ್ಟ ಕಟ್ಟಿಯರು ಹೋರಾಟ ಬಂದಾಗ ಕಂತದ್ದಲ್ಲ ತುಕ ಪಲೇಡ್ ಉಂತದ ಬಲೆ ಬಿಡ್ದಂಗೆ ಬರ್ಬಿಡ್ನ
ಅವರ ಪಂಪು ಜೀವಂಡಿಯರು ಬನ್ನು ಪೊಕ್ಕಡೆ ಅಣ್ಣ ಅಲ್ಪ ಚೂರು ಪಿರೊಂದು ತೊಡೋಣ ಧರ್ಮಕರ್ತ ಬರಿಟ್ಟು ಚೂರು ಅಡಿಗೆ ಪಿರೊಂತ್ಲೆ ಇದು ಬಿಡ್ರಿ ರೆಡ್ ಬಲ್ದಾಗ ಬಿಡ್ರಿ ಬಲಿ ಪಲಟ್ ಉಂಟುಲೆ ಬಿಟ್ರಿ ಹಲೋ 8ನೇ ವರ್ಷದ ಕಂಬಳದ ಕುಟಕ್ಕೆ PWD ಗುತ್ತಿಗೆದಾರರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಪೋಷಕರು ಮಾತ ಕಾರ್ಯಕ್ರಮಗಳೊಟ್ಟಿಗೆ ಬೆರಿಸಾಯ ದಿಪ್ಪನ ಶ್ರೀಯುತ ರಿಯಾಜ್ ನಾವೂರಂಬೇರು ಆಗಮಿಸುವಂದುಲ್ಲರು ಆರೆಗೆ 8ನೇ ವರ್ಷದ ಕಂಬಳ ಕುಟಕ್ಕೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತನ ಕೊರೊಂದುಲ್ಲ ಅನ್ನ ಬ್ಯಾಂಡದಾಗಲಿ ಶ್ರೀಯುತ ರಿಯಾಜ್ ನಾವೂರು PWD ಗುತ್ತಿಗೆದಾರರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಸಂಘದ ಮಹಾಪೋಷಕರು ಮಾತ ಕಾರ್ಯಕ್ರಮಗಳ ಎಂಗಳೊಟ್ಟಿಗೆ ಕೈ ಜೋಡಿಸೋನಾರು ಅತ್ಯಂತ ಪ್ರೀತಿದಿದೆ 8ನೇ ವರ್ಷದ ಕಂಬಳ ಕೂಟಗಳು ಆಗಮಿಸುವಂದಲ್ಲರು ಶ್ರೀಯುತರಿಗೆ 8ನೇ ವರ್ಷದ ಕಂಬಳ ಕೂಟಕ್ಕೆ ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂಧುಲ್ನ ಪರವಾದ ಅತ್ಯಂತ ಗೌರವಪೂರ್ವಕ ಪ್ರೀತಿಪೂರ್ವಕ ಸ್ವಾಗತನ ಕೊರೊಂದಲ್ಲ ಪಿರಮಲ್ ರೆಟ್ಟಬಲ್ ಒಟ್ಟು ಬರೀ ಬಿಟ್ರಿ ಕಕ್ಕಿಪದವದ ಉಂಟವ್ರ ಅಡಿಗೆ ಅತ್ಯಂತ ಗ್ರಾಮೀಣ ಭಾಗವೈನ ಮೈರದ ಈ ಬರ್ಕೆಜಾಲಡ್ಲ ಕರಿನ 8 ವರ್ಷದ ಬೊಕ್ಕ ಬಾರಿ ಪೊರ್ಲುದ ಕಂಬಳಕೂಟದ ಆಯೋಜನೆ ಆವೊಂದುಂಡು ನಾಡ ಐಕ್ ಊರುದ ಪರಬುರದ ಕಮಲಾಭಿಮಾನಿ ಬಂಧುಲ್ನ ಮಲ್ಲ ಮಟ್ಟದ ಸಹಕಾರ ಇತ್ತ ಅವರ ಸಾಧ್ಯ ಆದನ ಪರಪೇನೆ ಈ ಪೊರ್ತುಡು ಪಿರೋರ ರಿಯಾಜ್ ನಾವೂರ ನೆನಪು ಬಂತೊಂದು ಕರಿನ ಮಾತ ವರ್ಷದ ಕಂಬಳಗಳ ಎಂಗಳೊಟ್ಟಿಗೆ ಕೈ ಜೋಡಿಸೋನ ಜೊತೆಟ್ಟು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಮಾತ ಕಾರ್ಯಕ್ರಮಗಳ ಬತ್ತದು ಐಕ್ ಶುಭನ ಹಾರೈಸದು ಮಲ್ಲ ಮಟ್ಟದ ಪನವದ ಸಾಕಾರ ಮಂತೊಂದು ಬರ್ಪಿನಾರು ಗೌರವಾನ್ವಿತ ರಿಯಾಜ್ ನಾವೂರ ಮೇರೆ PWD ಗುತ್ತಿಗೆದಾರರಂದು ಈ ಪೊರ್ತುದ ವೇದಿಕೆ ಎಂಗಳೊಟ್ಟಿಗೆ ಪಾಲ್ಗೊಳ್ಳುತ್ತಿದ್ದಾರೆ ಗೌರವಾನ್ವಿತರಿಗೆ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ಸೇರಿದ ಮಾತ ಕಮಲಾಭಿಮಾನಿ ಬಂಧುಲ್ನ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವನಿಯನ್ನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತನ ಕೊರೊಂದಲೆ ಶ್ರೀಯುತರನ್ನು ಉಳಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಇಡಿತ ಕಮಲಕೂಟದ ವ್ಯವಸ್ಥಾಪಕರು ಶ್ರೀಯುತ ಸುರೇಶ್ ಮೈರಾ ಶಾಲು ಪಾಡದು ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಡು ಪಂದು ವಿನಂತಿ ಮಂತೊಂದುಲ್ಲೆ ಕಂತ ಬನ್ನಗ ಚೂರು ಜಾಗಟ್ಟ ಮಲ್ತು ನೋಡು ಆಪಿನ ಕಡೆ ಬರೋಡು ರಟ್ಟ ಪಾಲ್ದಾಗಲ್ಲ ರಾಜಯೋಗ ಸೌಂಡ್ ಸ್ಪೋಕ್ ಲೈಟಿಂಗ್ ಸೇರಾಂಡ ಒಂಜಿ ಜವನೇರಿ ಎಲೆಕ್ಟ್ರಿಷಿಯನ್ ಆಗ್ಲಿ ಅಣ್ಣ ದದಿದು ಒಂದ್ಸತಿ ವೇದಿಕೆ ಮಿತ್ ಬಲೆ
ಅಡೆ ಸರಿ ಮಲ್ತು ಉಂಟಲ್ಲ ಅಡಿಗೆ ಅಣ್ಣ ಲಕ್ಷ್ಮಣ ನೇರ್ಲಪಳಿಕೆ ಕಂಬಳದ ವ್ಯವಸ್ಥಾಪಕರ ಬರಿ ದೈದಿದ ಒಂದ್ಸತಿ ವೇದಿಕೆ ಡಬಲೆ ಎಲ್ಲೇ ಕೆಲಸ ಉಂಡು ಇರ್ತದೆ ಬಲಿ ಬಲಿ ಲೆತ್ತುನಿ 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 ಶ್ರೀಯುತ ಪುರುಷೋತ್ತಮ್ ಪೂಜಾರಿ ಪಳಿಕೆ ಅಣ್ಣ ಒಂದ್ಸತಿ ಇರ್ಲ ವೇದಿಕೆ ಬರಡು ಪುರುಷೋತ್ತಮ್ ಪೂಜಾರಿ ಪಳಿಕೆ ಅಡಿಗೆ ಉಂಟವ್ರ ಸರಿ ಮಲ್ತು ಉಂಟವ್ರ ಹಲೋ ಓ ಅಮಸರಜ್ಜಿ ಹಾ ಬಲೆ ಲೆತ್ತುನಿ ಲೆತ್ತುನಿ ಆಗಲು ಉಂಟದಿರ ಬಲೆ ಬಲೆ ಕೊಡ್ರೇನೆ ಶ್ರೀಯುತ ಅನಿಪ್ ಪಡಿಲಬೆಟ್ಟು 8ನೇ ವರ್ಷದ ಕಂಬಳ ಕೂಟಗಿರೆ ಪ್ರೀತಿ ಪ್ರಕೋನ ಸ್ವಾಗತ ಕೊರೊಂದುಲ್ಲ ದೇದಿದು ವೇದಿಕೆ ಮಿತ್ತ ಬಡು ಗಟ್ಟಿ ಮಲ್ತು ನೋಡು ರಾಮಾಂಜನೇಯ ಗೆಳೆಯರ ಬಳಗ ಕಾರ್ಯಕ್ರಮ ಎಂಗ್ಲ ಜೊತೆ ಕೈ ಜೋಡಿಸೋಣ ಬಂಟ್ವಾಳ ಬಿಜೆಪಿದ ಅಲ್ಪಸಂಖ್ಯಾತ ಮೋರ್ಚಾದ ಸದಸ್ಯರಲ್ಲ ಅಂದು ದೇದಿದು ಅನಿಪ್ ಪಡಿಲಬೆಟ್ಟು ಈ ಪೊರ್ತುದ ವೇದಿಕೆಗೆ ಬರಡು ಬಂದು ವಿನಂತಿ ನಿಮ್ಮಂತಂದುಲ್ಲ ಎಣ್ಣನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳ ಕೂಟದ ವೇದಿಕೆಗೆ ಎಂಗಲ್ನ ಬಳಗದ ಹಿತೈಷಿಲು ಪ್ರಾರಂಭಿಕ ವರ್ಷದ ಈತನೆಟಲ ಎಂಗಲ ಜೊತೆಟ್ಟು ಕೈ ಜೋಡಿಸೋನಾರು ಶ್ರೀಯುತ ಅನಿಪ್ ಪಡಿಲಬೆಟ್ಟು
ಬಿಜೆಪಿ ಬಂಟ್ವಾಳದ ಯುವ ಮೋರ್ಚಾದ ಸದಸ್ಯರಲ್ಲ ಅಂದು ಶ್ರೀಯುತ ಅನೀಪ್ ಪಟೇಲ ಬಿಟ್ಟು ಮೇರೆಗೆ 8ನೇ ವರ್ಷದ ಕಂಬಲಕೋಟೆಗೆ ಅತ್ಯಂತ ಗೌರವಪೂರ್ವಕ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದಲ್ಲೇ ದಯದಿದ್ದು ವೇದಿಕೆದ ಮೇಲೆ ಉಪಸ್ಥಿತರಾಗಿ ಬಂದು ವಿನಂತಿ ಬಂದಲ್ಲೇ ಶ್ರೀಯುತ ಸುರೇಶ್ ಮೇರಾ ಶಾಲ ಪಡೆದು ಇನ್ನಿತ ಲೇಸಿಗೆ ಸ್ವಾಗತಿಸೋಡು ಒಂದು ವಿನಂತಿನ ಬಂತಂದಲ್ಲ. ಹಲೋ ಓ ದಾದೆ ನೆಕ್ಕ ದಾಲ ಒಂಜಿ ವ್ಯವಸ್ಥೆನೆ ಇಜ್ಜ ಮಾರ್ಯಾರೆ ಒಂಜಿ ಪಲ್ಲಿ ಬಾರಿ ಜಂದಗಳ ಕಾಂಡ ತಂದು ಗೊತ್ತಾತಲ್ಲಿ ಚೂರು ಗಟ್ಟಿ ಮಲ್ತನಿ ರಕ್ಕದಕ್ಕಲು ಗೌರವಾನ್ವಿತ ಕೂಡದ ಅಭಿನಂದನಾ ಸನ್ಮಾನ ಕಾರ್ಯಕ್ರಮ ತುಳುನಾಡ ಮತ್ತು ಪ್ರಶಸ್ತಿನ ಪಡೆದ ನಂಚಿನ ಗೋವಿಂದ ಬಾಬು ವೇದಿಕೆಗೆ ನಮ್ಮ ಅರ್ಥ ಉಂಟಾ ಕಮಲ ಮಾತಾಡಕ್ಕೆ ಮುಖ್ಯ ನಾನು ಸಹಕಾರ ಏರ್ನಲ್ಲ ಇಚ್ಚಿ ಈ ಮಂತ್ರ ಇಂಚ ಮಂತ್ರ ಆಪುಣ ಆಚೆ ಗಂಟೆ ಅವ್ರು ರಾತ್ರಿ ಆರನೇ ಸ್ವಾಗತ ಮನಪರೆಗೋಸ್ಕರ ಬಲೆ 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 ರಡ್ಡು ಮಾತಾಡ್ತಾರೆ ಗಂತದರೆ ಬೋಡು ಮಾತ ಜವಣೇರ್ ಬ್ಯಾಂಡ್ ದಕ್ಕಲ ಅಣ್ಣ ಬ್ಯಾಂಡ್ ದಕ್ಕಲ ಪೋಲೆ ಆಯರೆಡ್ದಿಯರ ಮುಟ್ಟ ಅತ್ಯಂತ ಗೌರವಪೂರ್ವಕವಾದ 8ನೇ ವರ್ಷದ ಕಂಬಲಕೂಟದ ಈ ಸಭಾ ವೇದಿಕೆಗೆ ಕೋಟಿ ಚೆನ್ನೈ ಸಭಾ ವೇದಿಕೆಗೆ ಲೆತಬರ್ಪನ್ ಪೊರ್ತುಡು ನಮ್ಮ ಬಳಗದ ಜವಣಿಯರು ಮಾತೆಲ್ಲ ಒಟ್ಟಾವನಡು ಪಂಪಿನ ವಿನಂತಿನ ಮಂತೊಂದಲ್ಲ ದಯದಿದ್ದು ಮಾತೆಲ್ಲ ಗಂತದಡೆ ಪೋಲೆ ವಿನಂತಿನ ಮಂತೊಂದಲ್ಲ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ
ரெண்டு வரல பின்னவல் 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 ಕರ್ಪೆ ಜನಾರ್ದನ್ ನಾಯ್ಕರೇ ನನ್ನ ಅಂಕಾಯಿಲೆಕ್ಕೆ ಇಂಚಿರಾಣ ಒಂಜಿ ವ್ಯವಸ್ಥೆ ಆವಡ್ನಕ್ಕೆ 3/4 ಗಂಟೆ ಅಂಡಿ ಅಲ್ಲ ರಡ್ಡು ಬಾಲ್ಗೆ ಬಿರವಲ್ಡೆ ಧರ್ಮ ಕರೆತಾಗಲಿ ಒಂದು ಏರ್ಲ ಗಟ್ಟಿ ಮಲ್ತೋಡಲ್ಪ ಈತ ಬರ್ತಾಂಡ ಏತ ಬರ್ತು ಕಮಲ ಮುಗ್ಯು ಪಾತಿಲ ಸಮಾಜಗಳು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ವಾಲ್ಪಾಟಿ ಹಾಲಾಜಿದಕ್ಕಳು ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಪಾತಿಲ ಮನೆ ರವಿರಾಜ್ ಶೆಟ್ಟರ್ನೇರ್ಲು ಪಾತಿಲ ಮನೆ ರವಿರಾಜ್ ಶೆಟ್ಟರ್ನೇರ್ಲು 10-05 ಹಲೋ ಒತ್ತೇರು ಲೆರುಂಜಿ ಬಲ್ಲಾಗಲಿ ಅಲ್ಲಿ ಪಾದ ಕೆಳಗಿನ ಮನೆ ವಿನ್ಸನ್ ಬಿಟ್ಟವರನ್ನ ಉಜನೆ ನಂಬರ್ದ ಅಟಮಲಾದ ಒತ್ತೇರ್ಲು ಅಲ್ಲಿ ಪಾದ ಕೆಳಗಿನ ಮನೆ ವಿನ್ಸನ್ ಬಿಂಟರ್ನ ಅಡ್ಡಬಲಾದ ಒಂಜಿನ ನಂಬರ್ದ ಒತ್ತೇರ್ಲು ಅಲ್ಲಿ ಪಾದ ಕೆಳಗಿನ ಮನೆ ಎ
ಏನ್ ಬರ್ತೀರ ಕಚ್ಚಪದ ಮಾಯಿರ ದಿವಂಗತ ಶ್ರೀಧರ ಪೂಜಾರನ್ನೆಲ್ಲೂ ಸತ್ಯ ಕರೆಕ್ಟ್ ಕೋನೂರು ಪೈಯಲು ಪಿ ಆರ್ ಶೀಟ್ ಅನ್ನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಒಂಚೂರು ಜಲ್ದಿ ಬಲ್ಬರ ಬಲ್ಲೆ ನೆತ್ತ ಬರುತ್ತೆ ಸಾಲಿಗೆ ನಾವರದಲ್ಲಿ ಸಾಲಾಗಲಿ ಮಾಂಗ ಜೊತೆಗೆಲ್ಲ ತೊಡಾರ ಪಂಚಶಕ್ತಿ ತಗಲ ನನ್ನ ಬಲೆ ಕೆಟ್ಟದಲ್ಲ ಬಲೆ ಮಾಂಗ ಜೊತೆಗೆಲ್ಲ ತೊಡಾರದಾಗಲ್ಲ ಬಲೆ ಅಲ್ಲ ನಾವರದಲ್ಲಿ ಸಾಲಾಗಲಿ ಮಾಂಗಾಜ ಸಪ್ತರ್ಷಿ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂದ್ರಲ್ಲ ತೊಡಾರ ಪಂಚಶಕ್ತಿ ಚಿನ್ಮಯ್ ರಂಜಿತ್ ಪೂಜಾರಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತ ಶನಿ ಪೂಜಾರ 2 ನಂಬರ್ದಲ್ಲ ಬೋಳಪ್ಪಿಲಿಯೂರು ಜಯರಾಮ್ ಶೆಟ್ರಲ್ಲ ಮೂಡಬಿದ್ರೆ ನಿಪ್ಪಡಿವ ಸ್ತುತಿ ಹಾರ್ದಿಕ್ ಪಡಿವಾಳ್ರಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತ ಶನಿ ಪೂಜಾರ 1 ನಂಬರ್ದಲ್ಲ ಬಾಳೆಪೋಣಿ ಸಂತ ಇದ್ದಕ್ಕೂ ನಿಬಾರಲ್ಲ ಕಾರ್ಯ ಕುಂಬೇಲ್ ಗೊತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರನ 1 ನಂಬರ್ದಲ್ಲ ಅಣ್ಣ ಈ ಸಾಲ ಬೇರೆ ನಾವರದಲ್ಲಿ ಸಾಲು ಅಣ್ಣ ಮಾಂಗಾಜ ತಗಲ ತೊಡಾರ್ದಾಗಲ್ಲ ಬಲೆ ಬಲೆ ಗೇಟ್ ಬಲೆ ಹಲೋ ಓ ಅಡ್ಡಪಲ್ಲ ಇದು ವಿಭಾಗಡು ಇಂತ ಕೂಟೋಡು 5 ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದ 4 ಜೊತೆಯಲ್ಲೂ ಕೂಟೋಡೋರಿದ ಸೆಮಿಫೈನಲ್ ದ ಕರೆಗೆ ಪೆರೆ ಚೀಟಿಗೆ ಪೆರೆ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಡನ್ನ 1 ನಂಬರ್ದಲ್ಲಿ ಬರಬಹುದು ವಾಲ್ಪಾಡಿ ದಕ್ಕಲು ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಎ ಬೊಕ್ಕ ಬಿ ಎಲ್ ಬರಬಹುದು ಅಲ್ಲಿಪಾದೆ ಕೆಳಗಿನ ಮನೆ ದಕ್ಕಲು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರು ಬರಡು ಬಲ್ ಬಿಚ್ಚದ ಕೊರಿಯರ ಬಲ್ಲು ಬಿಚ್ಚದ ಕೊಡ್ತಾಂಡು ಅಣ್ಣ ತೊಡಾರ ಪಂಚಶಕ್ತಿ ತಗಲಿ ಬಲೆ ಗೇಡ್ದಿಲ್ಲ ಬಲೆ ಅಣ್ಣ ತೊಡಾರ ತಗಲಿ ಹಲೋ ಒಂಜಿ ಬಾಲದಾರು ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು 6ನೇ ಇರ್ಲು ಬೊಕ್ಕೊಂಜಿ ಬಾರಿ ಈ ಕಂಬಳ ಸಮಿತಿದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರನ್ನ ಇರ್ಲು ಅದೇ ಭಾರಿ ಜವಾಬ್ದಾರಿ ಉಂಟು ರೆಡ್ಡಿ ಜನಕ್ಕುಲ ಒಂಜಿ ಸುತ್ತು ತತ್ತಿನ 2 ಸುತ್ತು ಅಲೈ ಬಿಡೋಡು ಬಿಡೋಡಿ ಈ ಸಾಲಿನ ತಡಮಲ್ ಬರಜ್ಜಿ ತುಕನ ಫಿರ್ ಮಾಡ್ಬಿಡಿ ರೆಡ್ ಬಂದಾಗ ಫಿರ್ ಮಾಡ್ಬಿಡಿ ಕತ್ತೆಪದವು ಮಾಯಿರ ದಿವಂಗತ ಶ್ರೀಧರ ಪೂಜಾರನ್ನೆಲ್ಲೂ ಸತ್ಯ ಕರೆಕ್ಟ್ ಕೋಣೂರು ಪೈಯಲು ಪಿ ಆರ್ ಶೆಟ್ನ 2 ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್ ತುಕನ ಫಿರ್ ಮಾಡ್ಬಿಡಿ ರೆಡ್ ಬಂದಾಗ ಫಿರ್ ಮಾಡ್ಬಿಡಿ ಪಿರಮಲ್ಪಲಿ ಅಣ್ಣ ಬಿಡ್ರಿ ಬಿಡ್ರಿ ಅಪ್ಪಣ್ಣ
ಅಣ್ಣ ತೋಡಾರ್ದಾಗ್ಲ ಬಲೆ ಗಿಡದಲ್ಲೇ ಬಲೆ ಅಣ್ಣ ಬೇರೆ ಮಾಡ್ಬಳಿ ಅಣ್ಣ ಅಡ್ಡಬಾದಾಗಲ್ಲ ಬಿಡ್ರನೆ ಇರು ಉತ್ತಾರ ಬಣ್ಣಲ್ಲಿ ಬುತ್ತಲೆ ಚೂರು ಸಾಕಾರ ಕೊಡ್ಲಿ ಅಣ್ಣ ತೋಡಾರ್ದಾಗಲ್ಲ ಬಲೆ ಉಳೆ ಬಲೆ ಗೇಟ್ದಲ್ಲೇ ಬಲೆ ಕುಳೂರು ಬೈ LPR ಶೆಟ್ಟರ್ನ 2ರ ನಂಬರ್ದರ್ಲು ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಕಕ್ಕೆ ಪದ ಉಮೈರ ದಿವಂಗತ ಶ್ರೀಧರ್ ಪೂಜಾರನೆಲ್ಲದರ್ಲು ಧರ್ಮ ಕರೆತ್ತ ಕುಳೂರು ಪೈ LPR ಶೆಟ್ಟರ್ನ 2ರ ನಂಬರ್ದರ್ಲು ಕುಳೂರು ಪೈ LPR ಶೆಟ್ಟರ್ನ 2ರ ನಂಬರ್ದರ್ಲು 10:40 ಗಂತ ಅಣ್ಣ ಬಲೆ ಗಂತ ಬಲೆ ನೇರವಾಗಲ್ಲ ಬಲೆ ಹಲೋ ಓ ಬಲ್ಲ ಮಲ್ಲ ವಿಭಾಗದಿಂದ ಕೂಟೋಡು 16 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ 4 ಜೊತೆಯಲ್ಲಿ ಕೂಟೋರು ಸೆಮಿಫೈನಲ್ ಕರೆಗೆಪ್ಪರೆ ಕಕ್ಕಪದ ಹುಡುಕೊಂಜ ರೋಹಿತ್ ಗುರಗಪ್ಪ ಪೂಜಾರ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಏ ಬೊಕ್ಕ BL ನನ್ನ ಪರವಾದ ಮಿಜಾರ್ ದಕ್ಕಲು ಕುಳೂರು ಪೈ LPR ಶೆಟ್ನ BL ನನ್ನ ಪರವಾದ ಕುಳೂರು ಪೈ L ದಕ್ಕಲು ಬರಡು ಮಾಂಗಾಜ ಶತ್ರುಶಿನೆಲೆಯ ಲಿಖಿತ್ ಗಣೇಶ್ ಸಾಲೆ ಅಂಡರ್ನೆಲ್ಲು ಸತ್ಯ ಕರೆಕ್ಟ್ ತೊಡಾರ ಪಂಚಶಕ್ತಿ ಭಾರತದ ಚಿನ್ಮಯ ರಂಜಿತ್ ಪೂಜಾರ್ ನೆರಳು ಧರ್ಮ ಕರೆಕ್ಟ್ ಅಣ್ಣ ಮತ್ತೆ ಬರೀಕ ಮರೋಡಿ ಕೆಳಗಿನ ಮಾಡದಾಗಲ ಬೋಳ ಪಿಲಿಯೂರ್ದಾಗಲ ಅಣ್ಣ ಮರೋಡಿ ಕೆಳಗಿನ ಮಾಡದಾಗಲ ಬೋಳ ಪಿಲಿಯೂರ್ದಾಗಲ ಬಲೆ ಗೆಡದಲೆ ಬಲೆ ಅಣ್ಣ ಯಾರು ಬರಲಿ ಅಣ್ಣ ಮತ್ತೆ ಬೆರೆದ ಸಾಲದಾಗಲಿ ಮರೋಡ ಕೆಳಗಿನ ಮಾಡದಾಗಲ ಬೋಳ ಪಿಲಿಯೂರ್ದಾಗಲ ಬಲೆ ಬಲೆ ಗೇಟ್ದಲೆ ಬಲೆ ತಡ ಮಾಡ್ಬಿಡ್ತಿ ಬಲೆ ಬಿಟ್ರನೆ ಅಲ್ಲ ಮರೋಡ ಕೆಳಗಿನ ಮಾಡದಾಗಲ ಬೋಳ ಪಿಲಿಯೂರ್ದಾಗಲ ಬಲ್ಲೆ ಗೇಟ್ದಲೆ ಬಲ್ಲೆ ಅಣ್ಣ ಗೇಟದ ಜವಾಬ್ದಾರದಾಗ್ಲಿ ಮರೋಡದಾಗಲ ಬೋಳ ಪಿಲಿಯೂರ್ದಾಗಲ ಉಳ್ಳೇನಾ ಮಾಂಗಾಜ ಶತ್ರುಶಿನೆಲೆಯ ಲಿಖಿತ್ ಗಣೇಶ್ ಸಾಲೆ ಅಂಡರ್ ನೆರಳು ಸತ್ಯ ಕರೆಕ್ಟ್ ತೊಡಾರ ಪಂಚಶಕ್ತಿ ಭಾರತದಲ್ಲಿ ಚಿನ್ಮಯ ರಂಜಿತ್ ಪೂಜಾರ್ ನೆರಳು ಧರ್ಮ ಕರೆಕ್ಟ್ ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ
ರಿಜಿಸ್ಟರ್ಡ್ ಮೈರಾ ನೆತ ಜವನೀರ್ನ ಅಟ್ಟಣೆ ನಡೆತಂದಿಪ್ಪಂಚಿನ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕುಟಡ್ ವಿಶೇಷವಾದ ತುಳುನಾಡ ಮುತ್ತು ಪ್ರಶಸ್ತಿ ಪಡಾರೆ ಪಂಚಿನ ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಮೇರೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುವ ಒಂದು ಗೌರವಾನ್ವಿತರನೆ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾ ನೆತ ಮಾತ ಜವನೀರು ಒಟ್ಟು ಸೇರೊಂದು ಸತ್ಯಧರ್ಮ ಕಂಬಳ ಸಮಿತಿ ಸದಸ್ಯರುಗಳು ಒಟ್ಟ ಒಂದು ಕಮಲಾಭಿಮಾನಿ ಬಂಧುಗಳ ಒಟ್ಟು ಸೇರಿಗಡೆ ವೇದಿಕೆಗೆ ಸ್ವಾಗತಿಸುವ ಒಂದಿಲ್ಲ. ಅಣ್ಣ ಮರವಡಿದಾಗಲ್ಲ ಬೋಲ ಪಿಲಿಯೂರ್ದಾಗಲ್ಲ ಅಣ್ಣ ಬಲ್ಲಿ ಗೇಟ್ದಲ್ಲೇ ಬಲ್ಲಿ ಬೆಳಗ್ಗೆ ಆಮತ್ರಿ ಫ್ರೇಮ್ ಬಿಡಿ ಈ ವರ್ಷದ ಕಂಬಳ ಕುಟಡಿ ತುಳುನಾಡ ಮುತ್ತು ಪ್ರಶಸ್ತಿನ ಪಡಾರೆ ಪಂಚಿನ ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಮೇರೆ ವೇದಿಕೆಗೆ ಆಗಮಿಸುವ ಅತ್ಯಂತ ಪ್ರೀತಿಪೂರ್ವಕమైన ಸ್ವಾಗತ ಕೋರೊಂದಿಲ್ಲ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ರಾಷ್ಟ್ರದಲ್ಲಿ ನಡೆಯುತ್ತಿರುವಂತಹ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಈ ವರ್ಷದ ಕಂಬಳಕೂಟದಲ್ಲಿ ತುಳುನಾಡ ಮುತ್ತು ಪ್ರಶಸ್ತಿಯನ್ನ ಪಡೆಯುವುದಕ್ಕಿರುವಂತಹ ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಅವರು ವೇದಿಕೆಗೆ ಆಗಮಿಸ್ತಾ ಇದ್ದಾರೆ. ಗೌರವಾನ್ವಿತರಿಗೆ ಅತ್ಯಂತ ಪ್ರೀತಿಪೂರ್ವಕ ಗೌರವಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ನನಗೆ ಜಾಗೃತ ಅಲ್ಪಲೆ ನಾನು ತುಂಬಿರ ಬಾರಜ್ಜಿ ಗೌರವಾನ್ವಿತ ಎರ್ತೂರು ರಾಜೀವ ಶೆಟ್ಟಿ ಒಂಜಿ ಪೊರ್ತು ವೇದಿಕೆ ಮಿತ್ತು ಬರಡು. ಹಲೋ ನೆತ್ತ ಬೆರಿಕು ಸಾಲ ಬಲ್ಲು ನಾವಿರ್ದಲ್ಲ ಬೆರಿಕೆ ಬಲ್ಲುದಿಲ್ಲತೆ ಬಲ್ಲುದಿಲ್ಲ ಮತ್ತೆ ಜರ ನಮ್ಮ ಮಿಜಾರ್ದಕ್ಕಳು ಕರೆಗೆಪ್ಪರೆ ಬರಡು ಶ್ರೀಯುತ ಚಿದಾನಂದ ರೈ ಕಕ್ಯ ವಿನಂತಿ ಮತ್ತೊಂದಲ್ಲ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಕುಳೂರು ಪೊಯ್ಯೇಳು PR ಶೆಟ್ಟಿ ಈ ಪೊರ್ತದ ವೇದಿಕೆಗೆ ದಯದೀದು ಪಂದು ವಿನಂತಿ ಮತ್ತೊಂದಲ್ಲ ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಮೇರೆಗೆ ತುಳುನಾಡ ಮತ್ತು ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ನಿಖಲ ಮಾತೆಲ್ಲ ಈ ವೇದಿಕೆ ಪಾಲ್ಗೆ ಬಂದು ವಿನಂತಿ ಮತ್ತೊಂದಲ್ಲ ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಗೌರವಾನ್ವಿತ ಕುಳೂರು ಪೊಯ್ಯೇಳು PR ಶೆಟ್ಟಿ ಸಂಘಬಿಟ್ಟು ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರದ ಸದಸ್ಯರು ಶ್ರೀಯುತ ತುಂಗಪ್ಪ ಬಂಗೇರಿಗಳ 2ನೇ ದಿನದ ಕಂಬಳಕೂಟಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಉಳಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಶ್ರೀಯುತ ಸುರೇಶ್ ಮೈರಳ ಈ ಪೊರ್ತದ ವೇದಿಕೆ ಪಾಲ್ಗೆ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅಣ್ಣ
ನನ್ನ ದುಬ್ಬಿ ಬೇರೆ ಬಾರದು ನಿಖಿಲೆ ಗಮನಿಸಲೇ ತಡ ಒಂದುಂಡು ಬಲೆ ಅಣ್ಣ ನಿಖಿಲ್ ಅಡೆ ಗುಂತವನತ್ತೆ ರೋಹಿಣ್ ಅತ್ತೆ ಅಡೆ ಗುಂತವ್ರತ್ತ ನಿಖಿಲ್ ಬಲೆ ಲೆತ್ತನಿ ಉಡನೆ ಜಾಗ್ರತೆ ಅಲ್ಬಿಡುತ್ತೆ ಒಂದಲೆ ಕೊಡ್ತಾರೆ ಮಾಂಗಾಜದ ಕುಲು ಸತ್ಯ ಕರೆಕ್ಟ್ ತೋಡಾರ್ ಪಂಚಶಕ್ತಿದ ಕುಲು ಧರ್ಮ ಕರೆಕ್ಟ್ ಧರ್ಮ ಕರೆತ ತೋಡಾರು ಪಂಚಶಕ್ತಿ ಬಾರದಿಲ್ಲ ಚಿನ್ಮಯ ರಂಜಿತ್ ಪೂಜಾರಿ ನೇರ್ಲು ಮರೋಡಿ ಕೆಳಗಿನ 982 ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಕೂಳೂರು ಪೊಯ್ಯೇಳು PR ಶೆಟ್ಟಿ ಅಣ್ಣ ಇತ್ತರಿಂದ ದದಿದು ಈ ಪುರ್ತದ ವೇದಿಕೆಗೆ ಬೋರ್ಡು ಬಂದು ವಿನಂತಿ ಮತ್ತೊಂದಲ್ಲ ಗೌರವಾನ್ವಿತ ಕೂಳೂರು ಪೊಯ್ಯೇಳು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣ ಪೂಜಾರನ 2 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಬೋಳಪಳ್ಳಿಯವರು ಜಯರಾಮ್ ಶೆಟ್ಟಿ ನೆರಳು ಧರ್ಮ ಕರೆಕ್ಟ್ ನಿತ್ತ ಬೆರಿತ ಸಾಲೆ ಮೂಡಬೆದ್ರೆ ನೀವು ಪಡಿವಾಲ್ ಸ್ತುತಿ ಹಾರ್ದಿಕ್ ಪಡಿವಾಲ್ರಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣ ಪೂಜಾರನ ವಜನ ನಂಬರ್ದಲ್ಲೂ ತಯಾರಾವಡು ಆಯ್ತ ಬೆರಿಕೆ ಬಾಳೆಪುಣಿ ಸಂಖ್ಯೆ ಇದ್ದು ಕುಂಜ ಬೇರಲ್ಲ ಕಾರಂಜ ಕುಂಬೆಳುಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ವಜನ ನಂಬರ್ದಲ್ಲ ತಯಾರಾವಡು ನಾವೇದಲ್ಲಿ ಸಾಲ ಬೇರಿಕೆ ಬಲ್ಲದೆ ಇಲ್ಲಿ ಸಾಲ ರಡ್ಡ ಸಾಲದಾಗ್ಲ ತಯಾರಾವಡು ಆಯ್ತ ಬೇರಿಕೆ ನಾವೇರ್ತಮಲ್ಲ ಒಂಜಿ ಸಾಲ ಸುಧನ್ನ ನಾವೇರ್ತಮಲ್ಲ ಒಂಜಿ ಸಾಲದ ಬೇರಿಕೆ ಅಡ್ಡ ಬೆಲೆದಾಗ್ಲ ಸಾಲ ಬರ್ದಾತಲೆ ಅಡೋ ಒಂದು ಉಳ್ಳೇರು ಆಗ್ಲೇ ತಯಾರಾವಡು ಸುಧನ್ನ ಬಾರ್ದ ಆತಲ್ಲ ಕಂಬಳದ ಉದ್ಘೋಷಕರ ವಿನಂತಿ ಮತ್ತೊಂದು ಈ ಪುರ್ತೂರು ಈ ವೇದಿಕೆ ಒಂಜಿ ಅಭಿನಂದನಾ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ನಡಪೆರೊಂಡು ಒಂಜಿ 10 ನಿಮಿಷದ ಅವಕಾಶ ವೇದಿಕೆಗೆ ಬಿಟ್ಟುಕೊಂಡು ಬಾಳೆಪುಣಿ ಸಂಕದಗಳ ನೆತ್ತೆ ಬೆರೀತ ಸಾಲಕ್ಕೆ ತಯಾರಾವಡೋಣ ಓ ಒಂಜಿ ದಾನ ಸನ್ಮಾನ ಕಾರ್ಯಕ್ರಮ ಉಂಡುಗೆ ಸಾಲ ಬಿಡ್ಲಿ ಶುರು ಅನ್ನಕ ಬಂಡರ್ ನಾನು ಒಂದು 10 ನಿಮಿಷದ ಅವಕಾಶ ಸಾಲ ಬುಡ್ಪುಲ್ಲ ಬುಡ್ಚಿ ಪಂಡ ಅಭಿನಂದನಾ ಕಾರ್ಯಕ್ರಮ ಮುಗಿದ ಬೊಕ್ಕ ಸಾಲ ಬುಡ್ಲೆ ಪಂಚ ವಿನಂತಿ ನಿಖಿಲ ಮತ್ತೊಂದು ಕಾರ್ಯಕ್ರಮ ಮುಂದುವರಿಸುವುದಿಲ್ಲ ಸಾಲ ಬುಡ್ಪುನ ಬುಡ್ಚಿ ಒಂದೊಂದು ಬುಡ್ಚಿಗಿನ ಹಲೋ ಓ ಒಂದ್ ಸಾಲ ಬಿಟ್ಟವನ್ವಾ ಸುಧರ್ಣ ಈ ಸಾಲ ಒಂಜಿ ಬಿಡಲ್ಲ ಈ ಸಾಲ ಒಂಜಿ ಬಿಡೋನ್ ಬಾ ಅವು ಬಿಡ್ಲಿ ಅಡ್ಡಪಲ ವಿಭಾಗದ ಸೆಮಿಫೈನಲ್ ಕರೆಗೆತ್ತೇರು ವಾಲ್ಪಾಡಿ ಹಾಲಾಜಲು ಲೂಯಿಸ್ ಲಾರೆನ್ಸ್ ಸಾಲ್ದಾನ್ರ 1 ನಂಬರ್ದಲ್ಲಿ ಸತ್ಯಕರೆ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ 1 ನಂಬರ್ದಲ್ಲಿ ಧರ್ಮಕರೆ ಪಾತಿಲೋಸ ಮನೆ ರವಿರಾಜ್ ಶೆಟ್ಟಿ ಸತ್ಯಕರೆ ಅಲ್ಲಿಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ 2ನೇ ನಂಬರ್ದಲ್ಲಿ ಧರ್ಮಕರೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿನ ಸೆಮಿಫೈನಲ್ ಕರೆಗೆತ್ತೇರು ಕಕ್ಕಪದ ಉಡುಕುಂಜ ರೋಹಿತ್ ಕೊರಕ ಪೂಜಾರನೇರ್ಲಿಗೆ ಸತ್ಯಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 2 ನಂಬರ್ದಲ್ಲಿ ಧರ್ಮಕರೆ ಕುಳೂರು ಪೊಯ್ಯಲ್ PR ಶೆಟ್ನ 2 ನಂಬರ್ದಲ್ಲಿ ಧರ್ಮಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 1 ನಂಬರ್ದಲ್ಲಿ ಸತ್ಯಕರೆ ಪುಡ್ಪಲ್ಲಿ ನಾನು ಬಿಡ್ರೆ ಬರೋದಿಲ್ಲ ರೀ ಬಲೆ ಲೆತ್ತನೆ ಬಿಟ್ರೆ ಅಪ್ಪಣ ತಯಾರಲ್ಲ ಮರೋಡಿ ಬಿ ಸತ್ಯಕರೆ ಬೋಳದಕ್ಲು ಧರ್ಮಕರೆ ಅಡೆಗೆ ಒಂತಲೆ ದಯವಿಟ್ಟು ಸೇರಿರುವಂತ ಎಲ್ಲ ಕಂಬಲಾಭಿಮಾನಿ ಬಂಧುಗಳು ತಮ್ಮ ಗಮನವನ್ನ
ವೇದಿಕೆಯ ಕಡೆಗೆ ಇಡಬೇಕು ಅಂತ ವಿನಂತಿಯನ್ನು ಮಾಡಿಕೊಂಡು ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಾ ಇದರ ಆಶ್ರಯದಲ್ಲಿ ಕಕ್ಕಿಪೊದವಿನ ಬರ್ಕಿಚಾಲು ಎನ್ನುವಂತಹ ಅತ್ಯಂತ ಗ್ರಾಮೀಣ ಭಾಗದಲ್ಲಿ ಕಳೆದ 8 ವರ್ಷಗಳಿಂದ ನಿರಂತರವಾಗಿ ಅದ್ಧೂರಿಯ ಕಂಬಳಕೂಟದ ಆಯೋಜನೆ ಆಗ್ತಾ ಇದೆ. ಈ ಕಂಬಳಕೂಟದ ಆಯೋಜನೆಗೆ ಊರಿನ ಮತ್ತು ಪರವೂರಿನ ಕಮಲಾಭಿಮಾನಿ ಬಂಧುಗಳ ಸಹಕಾರವು ಇರುವುದರಿಂದ ಈ ಕಾರ್ಯಕ್ರಮದ ಆಯೋಜನೆಗೆ ಸಾಧ್ಯ ಆಗಿದೆ ಅನ್ನುವುದನ್ನು ಮಗದೊಮ್ಮೆ ನೆನಪು ಮಾಡಿಕೊಂಡು ಈ ವರ್ಷದ ಕಂಬಳಕೂಟದಲ್ಲಿ ನಿನ್ನೆ ಸಂಜೆ ನಡೆದಂತಹ ಅಭಿನಂದನಾ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮದಲ್ಲಿ ಗೌರವಾನ್ವಿತ ರಾಜ್ಯದ ಸಚಿವರ ನಮ್ಮ ಕ್ಷೇತ್ರದ ಶಾಸಕರ ಉಪಸ್ಥಿತಿಯಲ್ಲಿ ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಅವರನ್ನ ತುಳುನಾಡ ಮುತ್ತು ಪ್ರಶಸ್ತಿಯನ್ನ ಕೊಟ್ಟು ಗೌರವಿಸಬೇಕು ಅನ್ನುವಂತಹ ಯೋಚನೆಯಲ್ಲಿ ಇದ್ದಂತ ನಮಗೆ ಶ್ರೀಯುತರಿಗೆ ಅನಿವಾರ್ಯ ಕಾರ್ಯಕ್ರಮಗಳು ಇದ್ದ ಕಾರಣ ಈ ಹೊತ್ತಿನ ಈ ವೇದಿಕೆಯಲ್ಲಿ ನಮ್ಮ ಜೊತೆ ಸೇರಿಕೊಂಡಿದ್ದಾರೆ. ಜನನಿ ಮತ್ತು ಜನ್ಮಭೂಮಿಯನ್ನ ಪ್ರೀತಿಸುವವರನ್ನ ಸದಾ ಗೌರವಿಸೋಣ ಅನ್ನುವಂತಹ ವೇದವಾಕ್ಯಕ್ಕೆ ಬದ್ಧವಾಗಿರುವಂತಹ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಅತ್ಯಂತ ಬಡತನದಿಂದ ಬೆಳೆದು ದೊಡ್ಡ ಮಟ್ಟದ ಸಾಧನೆ ಮಾಡಿದವರನ್ನ ಗುರುತಿಸಿ ಈ ವೇದಿಕೆಯಲ್ಲಿ ಅತ್ಯಂತ ಗೌರವಪೂರ್ವಕವಾಗಿ ತುಳುನಾಡ ಮುತ್ತು ಅನ್ನುವಂತಹ ಪ್ರಶಸ್ತಿ ಕೊಡುವಂತಹ ಕಾರ್ಯಕ್ರಮವನ್ನ ಕಳೆದ 2 ವರ್ಷದಿಂದ ಇಟ್ಟುಕೊಂಡಿದ್ದೇವೆ. ಈ ವರ್ಷದ ಕಂಬಳಕೂಟದಲ್ಲಿ ತುಳುನಾಡ ಮುತ್ತು ಪ್ರಶಸ್ತಿಯನ್ನ ಪಡೆದುಕೊಂಡಿರುವವರು ಓರ್ವರು ಗೌರವಾನ್ವಿತ ಪ್ರಕಾಶ್ ಅಂಚನ್ ಗಾರ್ಮೆಂಟ್ಸ್ ಬಂಟ್ವಾಳ ಇದರ ಮಾಲಕರು. ನಿನ್ನೆ ನಡೆದಂತಹ ಸಮಾರಂಭದಲ್ಲಿ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮವನ್ನ ನಡೆಸಿದ್ದೇವೆ. ಇವತ್ತಿನ ವೇದಿಕೆಯಲ್ಲಿ ನಮ್ಮ ಜೊತೆಯಾಗಿರುವವರು ಗೌರವಾನ್ವಿತ ಸನ್ಮಾನ್ಯ ಗೋವಿಂದ ಬಾಬು ಪೂಜಾರಿ ಉಡುಪಿ ಇವರು. ಶ್ರೀಯುತರನ್ನ ನಾವು ತುಳುನಾಡ ಮುತ್ತು ಪ್ರಶಸ್ತಿಗೆ ಆಯ್ಕೆ ಮಾಡಿರುವಂತಹ ಉದ್ದೇಶ ಅತ್ಯಂತ ಸ್ಪಷ್ಟ ಇದೆ. ಅತ್ಯಂತ ಕಡು ಮರೋಡಿ ಕೆಳಗಿನ ಮನೆ ಬಿ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳ ಬಿಳಿಯೋರು ಸತ್ಯ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣ ಪೂಜಾರನ ಕಡನ ನಂಬರ್ 9:35. ಅತ್ಯಂತ ಕಡು ಬಡತನದಲ್ಲಿ ಹುಟ್ಟಿರುವಂತಹ ಶ್ರೀಯುತರು ಕನಿಷ್ಠ ಶಿಕ್ಷಣವನ್ನ 7ನೇ ತರಗತಿ ಶಿಕ್ಷಣವನ್ನ ಪಡೆದು ತನ್ನ 13ನೇ ವಯಸ್ಸಿನಲ್ಲಿ ಮುಂಬೈಗೆ ಉದ್ಯೋಗವನ್ನ ಅರಸಿಕೊಂಡು ಹೋಗಿ ಒಂದು ಸಣ್ಣ ಕ್ಯಾಂಟೀನ್ ನಲ್ಲಿ ಛಾಯಾವಾಲನಾಗಿ ಕೆಲಸವನ್ನ ಪ್ರಾರಂಭಿಸಿ ಅನಂತರ ಅವರ ಕರ್ತವ್ಯದ ಕೆಲಸದ ನಿಷ್ಠೆಯನ್ನ ಕಂಡು ಪಂಚತಾರ ಹೋಟೆಲ್ನಲ್ಲಿ ಅಡುಗೆ ಸಹಾಯಕನಾಗಿ ಮಾಡುವಂತಹ ಅವಕಾಶವನ್ನ ಪಡೆದುಕೊಂಡು ಅದರ ಮಧ್ಯೆ ತಾನು ಸ್ವಂತ ಉದ್ದಿಮೆಯನ್ನ ನಡೆಸಬೇಕು ಅನ್ನುವಂತಹ ಉದ್ದೇಶವನ್ನ ಇಟ್ಟುಕೊಂಡು ಕನಿಷ್ಠ 4-5 ಜನ ಕೆಲಸದವರನ್ನು ಇಟ್ಟುಕೊಂಡು ಸೇಫ್ಟಾಕ್ ಕ್ಯಾಟರಿಂಗ್ ಸರ್ವಿಸ್ ಅನ್ನುವುದನ್ನ ಮುಂಬೈಯಲ್ಲಿ ಪ್ರಾರಂಭಿಸಿರುವಂತಹ ಶ್ರೀಯುತ ಗೋವಿಂದ ಬಾಬು ಪೂಜಾರಿ ಅವರು ಪ್ರಸ್ತುತ ಅದೇ ಸೇಫ್ಟಾಕ್ ಕ್ಯಾಟರಿಂಗ್ ಸರ್ವಿಸ್ ಸೇಫ್ಟಾಕ್ ಫುಡ್ ಅಂಡ್ ಹಾಸ್ಪಿಟಾಲಿಟಿ ಸರ್ವಿಸ್ ಪ್ರೈವೇಟ್ ಲಿಮಿಟೆಡ್ ಆಗಿ ಪರಿವರ್ತನೆಗೊಂಡು 4,500 ಜನ ಇವರ ಕೈ ಕೆಳಗೆ ಕೆಲಸ ಮಾಡ್ತಿರುವಂತದ್ದು ಅವರ ಸಾಧನೆಯನ್ನ ನಮಗೆಲ್ಲರಿಗೂ ತೋರಿಸಿಕೊಡ್ತದೆ. ಅದರಲ್ಲೂ ವಿಶೇಷವಾಗಿ ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಆ ಮೀನುಗಾರಿಕೆಯನ್ನ ಪ್ರೋತ್ಸಾಹಿಸುವಂತ ನಿಟ್ಟಿನಲ್ಲಿ ಮತ್ಸ್ಯಬಂಧನ ಪ್ರೈವೇಟ್ ಲಿಮಿಟೆಡ್ ಅನ್ನುವುದನ್ನ ಪ್ರಾರಂಭಿಸಿ ಕೂಡ ಆ ಮೀನಿನ ಚಿಪ್ಸ್ ಅನ್ನ ತಯಾರಿಸಿ ಅದನ್ನ ಮಾರುಕಟ್ಟೆಗೆ ಒದಗಿಸಿಕೊಟ್ಟಂತಹ ಕೀರ್ತಿ ಕೂಡ ಗೌರವಾನ್ವಿತರಿಗೆ ಸಲ್ತದೆ ಅನ್ನೋದನ್ನು ಈ ಸಂದರ್ಭದಲ್ಲಿ ನಾನು ನೆನಪು ಮಾಡ್ತಾ ಇದ್ದೇನೆ. ಅದರಲ್ಲೂ ವಿಶೇಷವಾಗಿ ತಾನು ಗಳಿಸಿರುವಂತಹ ಉದ್ದಿಮೆಯ ಲಾಭಾಂಶವನ್ನ ಬಡ ಜನರಿಗೆ ನಿರ್ಗತಿಕರಿಗೆ ಸಲ್ಲಿಸಬೇಕು ಅನ್ನುವಂತ ದೊಡ್ಡ ಇರಾದೆಯನ್ನು ಇಟ್ಟುಕೊಂಡು ಅವರ ಸ್ವಂತ ಊರಿನಲ್ಲಿ ವರಲಕ್ಷ್ಮಿ ಚಾರಿಟೇಬಲ್ ಟ್ರಸ್ಟ್ ಅನ್ನುವುದನ್ನು ಪ್ರಾರಂಭಿಸಿ ಆ ವರಲಕ್ಷ್ಮಿ ಚಾರಿಟೇಬಲ್ ಟ್ರಸ್ಟ್ ನ ಮೂಲಕ ನಿರ್ಗತಿಕರು ಬಡವರು ಅನಾಥರಿಗೆ ಆಶ್ರಯವನ್ನು ಕೊಟ್ಟು ಅವರಿಗೆ ಬೇಕಾದಂತ ವ್ಯವಸ್ಥೆಯನ್ನ ಮಾಡಿಕೊಂಡು ಬಂದಿರುವವರು ಗೌರವಾನ್ವಿತರು. ಕಳೆದ ಲಾಕ್ಡೌನ್ ಸಮಯದಲ್ಲಿ ಎಲ್ಲ ಉದ್ದಿಮೆದಾರರು ತಮ್ಮ ಕೆಲಸದವರಿಗೆ ರಜೆ ಕೊಟ್ಟು ಸಂಬಳ ಕೊಡದೇ ಇದ್ರೆ ಗೌರವಾನ್ವಿತರ ವಿಶೇಷತೆ ಏನು ಅಂತ ಹೇಳಿದ್ರೆ ಸಂಬಳದ ಜೊತೆಯಲ್ಲಿ ಬೋನಸ್ ಅನ್ನ ಕೊಟ್ಟು ಆ ಲಾಕ್ಡೌನ್ ಸಮಯದಲ್ಲಿ ಅವರ ಕರ್ತವ್ಯಕ್ಕೆ ಪ್ರೇರೇಪಿಸಿರುವಂತದನ್ನು ಕೂಡ ಈ ಸಂದರ್ಭದಲ್ಲಿ ನೆನಪು ಮಾಡ್ತಾ ಇದ್ದೇವೆ. ಕಳೆದ ಲಾಕ್ಡೌನ್ ಸಮಯದಲ್ಲಿ ತಾವು
ಟಿವಿಯಲ್ಲಿ ನೀಡಿದಂತಹ ಒಂದು ಸಂದರ್ಶನವನ್ನ ನೋಡಿ ನಿಜವಾಗಿಯೂ ನಾನು ನೋಡಿದ್ದೇನೆ, ಮೈ ರೋಮಾಂಚನ ಆಗ್ತಾ ಇತ್ತು. ಒಂದು ಕನಿಷ್ಠ ಬಡ ಕುಟುಂಬದ ಒಬ್ಬ ಯುವಕ ಇಷ್ಟೊಂದು ದೊಡ್ಡ ಮಟ್ಟಕ್ಕೆ ಬೆಳೆದು ನಿಂತು ಬೆಳೆದು ಸಂಪಾದನೆ ಮಾಡಿದಂತಹ ಆ ಲಾಭಾಂಶವನ್ನ ಈ ಬಡ ಜನರಿಗೆ ಉಪಯೋಗ ಮಾಡುವಂತಹ, ಆ ಬಡ ಜನರಿಗೆ ದಾನ ಮಾಡುವಂತಹ ಆ ವಿಶೇಷವಾದಂತಹ ಹೃದಯ ವೈಶಾಲ್ಯತೆಯನ್ನು ಕಂಡು ನಿಜವಾಗಿಯೂ ನಮ್ಮ ಮೈ ರೋಮಾಂಚನಗೊಂಡಿದೆ. ಆ ಲಾಕ್ಡೌನ್ ಸಮಯದಲ್ಲಿ ಸುಮಾರು ಲಕ್ಷ ರೂಪಾಯಿಯ ಆಹಾರ ಕಿಟ್ ಅನ್ನ ಬಡವರಿಗೋಸ್ಕರ ವಿತರಣೆ ಮಾಡಿದಂತ ಮಹಾನುಭಾವರು. ಇದೆಲ್ಲವನ್ನ ದೂರದಿಂದ ಗಮನಿಸಿದಂತ ನಾವು ಈ ವರ್ಷದ ಕಕ್ಕೆ ಪದವಿನ ಕಂಬಳಕೂಟದಲ್ಲಿ ತುಳುನಾಡ ಮುತ್ತು ಪ್ರಶಸ್ತಿ ಕೊಡುವುದಿದ್ರೆ ಅದು ಶ್ರೀಯುತ ಗೋವಿಂದ ಬಾಬು ಪೂಜಾರಿ ಅವರಿಗೆ ಕೊಡಬೇಕು ಅನ್ನೋದನ್ನ ನಿಶ್ಚಯ ಮಾಡಿ ನೀವು ತುರ್ತು ಬೇರೆ ಬೇರೆ ಕಾರ್ಯಕ್ರಮದಲ್ಲಿ ಇರ್ತೀರಿ ಅನ್ನೋದನ್ನ ಅರಿತುಕೊಂಡು ನಿಮ್ಮ ಈ ಕಾರ್ಯಕ್ರಮಕ್ಕೆ ಬರಲೇಬೇಕು ಅನ್ನುವಂಥ ವಿನಂತಿಯನ್ನ ನಿಮ್ಮಲ್ಲಿ ಮಾಡಿಕೊಂಡು ನಾವು ಈ ಒಂದು ತುಳುನಾಡ ಮುತ್ತು ಅನ್ನುವಂತಹ ಪ್ರಶಸ್ತಿಯನ್ನು ಕೊಡುವುದಕ್ಕೆ ಯೋಚನೆಯನ್ನ ಮಾಡಿಕೊಂಡಿದ್ದು ಸಾರ್ಥಕ ಆಯಿತು. ಈ ಸಂದರ್ಭದಲ್ಲಿ ನೀವು ನಿನ್ನೆ ಕಾರ್ಯಕ್ರಮಕ್ಕೆ ಭಾಗವಹಿಸಲಿಕ್ಕೆ ಕಷ್ಟ ಆದರೂ ಈ ಹೊತ್ತಿನಲ್ಲಾದರೂ ನಮ್ಮ ಮೇಲೆ ಪ್ರೀತಿ ಇಟ್ಟುಕೊಂಡು ಈ ಕಾರ್ಯಕ್ರಮಕ್ಕೆ ಬಂದು ನಮ್ಮ ಜೊತೆಯಲ್ಲಿ ಉಪಸ್ಥಿತರಿದ್ದೀರಿ. ನಾವು ನೀಡುವಂತಹ ಗೌರವವನ್ನ ಈ ವೇದಿಕೆಯಲ್ಲಿ ತಾವು ಸ್ವೀಕರಿಸಬೇಕು ಅಂತ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಗೌರವಾನ್ವಿತರು ತುಳುನಾಡ ಮುತ್ತು ಪ್ರಶಸ್ತಿಯನ್ನ ಪಡೆಯುವುದಕ್ಕೋಸ್ಕರ ವೇದಿಕೆಯ ಮುಂಭಾಗದ ಆಸನಕ್ಕೆ ಬರಬೇಕು ಅಂತ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಗೌರವಾನ್ವಿತರ ತುಳುನಾಡ ಮುತ್ತು ಪ್ರಶಸ್ತಿ ಪತ್ರವನ್ನ ವಾಚಿಸಬೇಕು ಅಂತ ಹೇಳಿ ಶ್ರೀಮತಿ ಭವಿತಾ ಪ್ರಶಾಂತ್ ರವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಮೈರಾ ಶ್ರೀ ಮಹಾಕಾಳಿ ನಮಃ. ಶ್ರೀ ರಾಮಾಂಜನೇಯ ಗೆಳೆಯರ ಬರಗ ರಿಜಿಸ್ಟರ್ಡ್ ಮೈರಾ, ಉಳಿ ಗ್ರಾಮ, ಬಂಟ್ವಾಳ ತಾಲೂಕು. ಇದರ ಆಶ್ರಯದಲ್ಲಿ ವೇದಮೂರ್ತಿ ಶ್ರೀ ರಾಘವೇಂದ್ರ ಭಟ್ ಕೊಡಂಬಟ್ಟು ಕಾರಿಂಜ ಇವರ ಶುಭಾಶೀರ್ವಾದದೊಂದಿಗೆ ಕಕ್ಕೆ ಪದವಿನ ಮೈರಾ ಬರ್ಕಿಜಾಲು ಎಂಬಲ್ಲಿ ದಿನಾಂಕ 27/3/2021 ನಡೆಯುತ್ತಿರುವ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳದ ಈ ಶುಭ ಸಂದರ್ಭದಲ್ಲಿ ಉದ್ಯಮ ಕ್ಷೇತ್ರದ ಮೂಲಕ ತುಳುನಾಡಿನ ಹೆಸರನ್ನು ಜಗದಗಲದಲ್ಲಿ ಪಸರಿಸಿದ ಉದ್ಯೋಗ ಮಾಣಿಕ್ಯ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗೋವಿಂದ ಬಾಬು ಪೂಜಾರಿ ಅವರಿಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಅರ್ಪಿಸುವ ತುಳುನಾಡ ಮುತ್ತು ಪ್ರಶಸ್ತಿ. ಉಡುಪಿ ಜಿಲ್ಲೆ ಬಿಜೂರಿನ ಅತ್ಯಂತ ಬಡ ಕುಟುಂಬದಲ್ಲಿ ಶ್ರೀಯುತ ಬಾಬು ಪೂಜಾರಿ ಮತ್ತು ಶ್ರೀಮತಿ ಮಂಜಮ್ಮ ದಂಪತಿಗಳ ಸುಪುತ್ರನಾಗಿ ಇಹಲೋಕದ ಬೆಳಕು ಕಂಡವರು ನೀವು. ಹುಟ್ಟೂರಿನಲ್ಲಿ 7ನೇ ತರಗತಿವರೆಗೆ ವ್ಯಾಸಂಗ ಮಾಡಿ ತನ್ನ 13ನೇ ವಯಸ್ಸಿಗೆ ಮುಂಬೈಗೆ ತೆರಳಿ ಚಾಯ್ವಾಲನಾಗಿ ಉದ್ಯೋಗಕ್ಕೆ ಸೇರಿದ ನೀವು ರಾತ್ರಿ ಶಾಲೆಯಲ್ಲೇ ಓದಿ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಪದವಿ ಪಡೆದಿರುವುದು ನಿಮ್ಮ ಸಾಧನೆಯೇ ಸರಿ. ಚಿಕ್ಕ ಹೋಟೆಲ್ನಲ್ಲಿ ಚಾಯ್ವಾಲರಾಗಿದ್ದ ನೀವು ಪಂಚತಾರಾ ಹೋಟೆಲ್ಗಳಲ್ಲಿ ಅಡುಗೆ ಸಹಾಯಕರಾಗಿ ಶೆಫ್ ಆಗಿ ಕೆಲಸ ಮಾಡಿರುವುದು ನಿಮ್ಮ ಸಾಧನೆಯ ಕೈಗನ್ನಡಿ. ಸ್ವಂತ ಉದ್ಯಮದ ಕನಸು ಕಂಡ ನೀವು 4-5 ಕೆಲಸಗಾರರೊಂದಿಗೆ ಚಿಕ್ಕ ಕ್ಯಾಟರಿಂಗ್ ವ್ಯವಹಾರ ಆರಂಭಿಸಿ ನಿಮ್ಮ ಪ್ರಾಮಾಣಿಕ ದುಡಿಮೆಯ ಫಲವಾಗಿ ಮುಂಬೈನ ವಿವಿಧೆಡೆ ಕ್ಯಾಟರಿಂಗ್ ಶಾಖೆಗಳನ್ನು ತೆರೆದಿರಿ. ನೀವು 2008ರಲ್ಲಿ ಆರಂಭಿಸಿದ ಶೆಫ್ ಟಾಕ್ ಕ್ಯಾಟರಿಂಗ್ ಸರ್ವಿಸಸ್ ಸಂಸ್ಥೆ ಇಂದು ಶೆಫ್ ಟಾಕ್ ಫುಡ್ ಮತ್ತು ಹಾಸ್ಪಿಟಾಲಿಟಿ ಸರ್ವಿಸಸ್ ಪ್ರೈವೇಟ್ ಲಿಮಿಟೆಡ್ ಆಗಿ ಪರಿವರ್ತನೆಗೊಂಡು ಇಂದು 4,500ಕ್ಕೂ ಹೆಚ್ಚು ಉದ್ಯೋಗಿಗಳಿಗೆ ಅನ್ನದಾತರಾಗಿದ್ದೀರಿ. ಮುಂಬೈ, ಪುನಾ, ಹೈದರಾಬಾದ್, ಗುಜರಾತ್, ಜಾರ್ಖಂಡ್ಗಳಲ್ಲಿ ನಿಮ್ಮ ಸಂಸ್ಥೆ ಶಾಖೆ ಹೊಂದಿರುವುದು ನಿಮ್ಮ ಉದ್ಯಮ ಕ್ಷೇತ್ರದ ಸಾಧನೆಯ ದ್ಯೋತಕವಾಗಿದೆ. ನೀವು ಶೆಫ್ ಟಾಕ್ ಫುಡ್ ಮತ್ತು ಹಾಸ್ಪಿಟಾಲಿಟಿ ಸರ್ವಿಸಸ್ ಪ್ರೈವೇಟ್ ಲಿಮಿಟೆಡ್ನ ಸಂಸ್ಥಾಪಕರಾಗಿ ಶೆಫ್ ಟಾಕ್ ನ್ಯೂಟ್ರಿ ಫುಡ್ ಪ್ರೈವೇಟ್ ಲಿಮಿಟೆಡ್, ಪ್ರಜ್ಞಾ ಸಾಗರ್ ಹೋಟೆಲ್ಸ್ ರೆಸಾರ್ಟ್ ಅಂಡ್ ಪ್ರೈವೇಟ್ ಲಿಮಿಟೆಡ್, ಮತ್ಸ್ಯಬಂಧನ ಪ್ರೈವೇಟ್ ಲಿಮಿಟೆಡ್ನ ಆಡಳಿತ ನಿರ್ದೇಶಕರಾಗಿ ಶೆಫ್ ಟಾಕ್ ಕ್ಯಾಟರಿಂಗ್ ಸರ್ವಿಸ್ನ ಮಾಲಕರಾಗಿ ಶ್ರೀ ವರಲಕ್ಷ್ಮಿ ಸೌಹಾರ್ದ ಕೋ ಆಪರೇಟಿವ್ ಸೊಸೈಟಿ ಉಪ್ಪುಂದ, ನಾರಾಯಣ ಗುರು ಕೋ ಆಪರೇಟಿವ್ ಸೊಸೈಟಿ ಬೆಂಗಳೂರು ಇದರ ಅಧ್ಯಕ್ಷರಾಗಿರುವುದಲ್ಲದೆ ಬೇರೆ ಬೇರೆ ಸಂಘ ಸಂಸ್ಥೆಗಳಲ್ಲಿ ರಾಜ್ಯ ಹೊರ ರಾಜ್ಯಗಳಲ್ಲಿ ಗುರುತಿಸಿಕೊಂಡಿರುವಿರಿ. ಕಳೆದ ಕೊರೋನಾ ಹಿನ್ನೆಲೆಯ ಲಾಕ್ಡೌನ್ ಸಮಯದಲ್ಲಿ ಕೆಲಸದವರಿಗೆ ವಿಶೇಷ ಬೋನಸ್ ನೀಡಿರುವುದಲ್ಲದೆ ಕೊರೋನಾ ಸಂತುಷ್ಟರಿಗೆ ಆಹಾರ ಕಿಟ್ ಮತ್ತು ಬೇರೆ ಬೇರೆ ರೀತಿಯ ನೆರವು ನೀಡಿರುವುದು ನಿಮ್ಮ ಸಮಾಜ ಸೇವೆಗೆ ನೇರ ಉದಾಹರಣೆಯಷ್ಟೇ. ನಿಮ್ಮ ನಾಯಕತ್ವ, ಸಂಸ್ಥೆಯ ಗುಣಮಟ್ಟ, ಸಮಾಜ ಸೇವೆ, ಬಡ ಜನರ ಕಾಳಜಿ, ಹುಟ್ಟೂರ ಪ್ರೇಮವನ್ನು ಗುರುತಿಸಿ ಹಲವು ಪ್ರಶಸ್ತಿ ಗೌರವಗಳಿಗೆ ಭಾಜನರಾಗಿದ್ದೀರಿ.
ಆಹಾರೋದ್ಯಮ ಸಾಧನಾ ಶ್ರೀ ಪ್ರಶಸ್ತಿ, ಯುವ ಸಾಧನಾ ಪ್ರಶಸ್ತಿ, ಸಾಧನಾ ಶ್ರೀ ಉದ್ಯಮ ರತ್ನ ಪ್ರಶಸ್ತಿ, ಪರಿವರ್ತನಾ ಶ್ರೀ ರಾಜ್ಯ ಪ್ರಶಸ್ತಿ, ಜಿಲ್ಲೋತ್ಸವ ರಾಜ್ಯ ಪ್ರಶಸ್ತಿ, ಇಂಡಿಯನ್ ಲೀಡರ್ಶಿಪ್ ಅವಾರ್ಡ್ ಫಾರ್ ಇಂಡಸ್ಟ್ರಿಯಲ್ ಡೆವಲಪ್ಮೆಂಟ್ ದೆಹಲಿ, ಫಾಸ್ಟೆಸ್ಟ್ ಗೋಯಿಂಗ್ ಎಂಟರ್ಪ್ರೈಸಸ್ ಅವಾರ್ಡ್, ಬಿಸಿಸಿಐ ಮುಂಬೈ ಯುವ ಸಾಧನಾ ಶ್ರೀ ಪ್ರಶಸ್ತಿ, ಉದ್ಯೋಗ ಮಾಣಿಕ್ಯ ಗೌರವಗಳನ್ನು ತಮ್ಮ ಮುಡಿಗೇರಿಸಿಕೊಂಡಿರುವುದಲ್ಲದೆ ಹಲವು ಸಂಘ ಸಂಸ್ಥೆಗಳಿಂದ ಸನ್ಮಾನಿತರಾಗಿರುವುದು ನಿಮ್ಮ ಸಾಧನೆಗೆ ಪ್ರತಿಫಲ ಎಂಬಂತಿದೆ. ಸಮಾಜದ ಬಡವರು ನಿರಾಶ್ರಿತರಿಗಾಗಿ ಮಿಡಿಯುವ ನಿಮ್ಮ ಹೃದಯ ಈವರೆಗೆ ನೂರಾರು ಮಂದಿಗೆ ಆರ್ಥಿಕ ನೆರವು ನೀಡಿರುವುದಲ್ಲದೆ ಶ್ರೀ ವರಲಕ್ಷ್ಮಿ ಚಾರಿಟೇಬಲ್ ಟ್ರಸ್ಟ್ ಎಂಬ ಸಂಸ್ಥೆಯನ್ನು ಪ್ರಾರಂಭಿಸಿ ಬಡ ವಿದ್ಯಾರ್ಥಿಗಳು, ನಿರಾಶ್ರಿತರು, ವೃದ್ಧರು, ವಿಕಲಚೇತನರ ಪಾಲಿಗೆ ಆಶಾಕಿರಣವಾಗಿದ್ದೀರಿ. ನೀವು ಲಾಕ್ಡೌನ್ ಬಳಿಕ ಟಿವಿ ಮಾಧ್ಯಮದ ನಮ್ಮ ಬಾಹುಬಲಿ ಕಾರ್ಯಕ್ರಮದಲ್ಲಿ ನೀಡಿದ ಸಂದರ್ಶನ ನಮ್ಮ ಮೈ ರೋಮಾಂಚನ ಉಂಟು ಮಾಡುತ್ತಿತ್ತು. ಕಿರಿ ವಯಸ್ಸಿನಲ್ಲೇ ತನ್ನ ಅವಿರತ ಶ್ರಮದ ಫಲವಾಗಿ ಸಾಧನೆಯ ಉತ್ತುಂಗಕ್ಕೆ ಏರಿದ ನೀವು ಮಾಲತಿ ಎಂಬ ಮಡದಿಯೊಂದಿಗೆ, ಪ್ರಜ್ವಲ್ ಮತ್ತು ಪ್ರಜ್ಞಾ ಎಂಬ ಮುದ್ದಿನ ಮಕ್ಕಳೊಂದಿಗೆ ಸುಖ ಸಂಸಾರದ ಜೀವನದ ಬಂಡಿ ಸಾಗಿಸುತ್ತಿದ್ದು, ನಿಮ್ಮ ಉದ್ಯಮ ಕ್ಷೇತ್ರ ಇನ್ನಷ್ಟು ಎತ್ತರಕ್ಕೆ ಬೆಳೆಯಲಿ, ಸುಖ ಸಂಸಾರ ಜೀವನವನ್ನು ಸಾಗಿಸಲು ನಾವು ನಂಬಿರುವ ಶ್ರೀರಾಮಾಂಜನೇಯ ದೇವರು, ಮೈರಾದ ತಾಯಿ ಮಹಾಕಾಳಿ ಅನುಗ್ರಹಿಸಲಿ ಎಂದು ಪ್ರಾರ್ಥಿಸುತ್ತಾ, ಝೀರೋಯಿಂದ ಹೀರೋ ಆಗಿ ಜನನಿ ಮತ್ತು ಜನ್ಮಭೂಮಿಯನ್ನು ಪ್ರೀತಿಸುವವರನ್ನು ಸದಾ ಗೌರವಿಸೋಣ ಎಂಬ ನಮ್ಮ ಸಂಘದ ಧ್ಯೇಯವಾಕ್ಯಕ್ಕೆ ಬದ್ಧರಾಗಿರುವ ಯಶಸ್ವಿ ಉದ್ಯಮಿಯಾಗಿರುವ ಶ್ರೀಯುತ ಗೋವಿಂದ ಬಾಬು ಪೂಜಾರಿಯವರಿಗೆ ಅತ್ಯಂತ ಗೌರವಪೂರ್ವಕವಾಗಿ ಅರ್ಪಿಸುವ ತುಳುನಾಡ ಮುತ್ತು ಪ್ರಶಸ್ತಿ. ಕಡಂದಲ ಸಾಮಾನ್ಯ ಬರಡು ನಿಖಿಲ ರಟ್ಟು ಬಲ್ಲಗಳ ಕಂತು ಬಲ್ಲೆವರ ಬಲೆ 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 ಬಲೆ. ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಅವರಿಗೆ ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಾ ಇದರ ವತಿಯಿಂದ ತುಳುನಾಡ ಮುತ್ತು ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ಪೇಟವನ್ನ ತೊಡಿಸಿ ಶ್ರೀಯುತ ರಾಜೀವ ಶೆಟ್ಟಿ ಯರ್ತೂರವರವರು ಪೇಟವನ್ನ ತೊಡಿಸಿ ಕಂಬಳದ ದ್ಯೋತಕವಾಗಿ ಕಂಬಳದ ಬೆತ್ತವನ್ನ ಕೊಡುವುದಲ್ಲದೆ ಕಂಬಳದ ಚಿತ್ರವನ್ನ ಹೋಲುವಂತ ಸ್ಮರಣಿಕೆಯನ್ನ ನೀಡಿ ಶಾಲು ಹೊದಿಸಿ ಹಾರಾರ್ಪಣೆ ಮಾಡಿ ಕಕ್ಕೆಪದವಿನ ಕಂಬಳದಲ್ಲಿ ತುಳುನಾಡ ಮುತ್ತು ಪ್ರಶಸ್ತಿಯನ್ನ ನೀಡಿ ಗೌರವಿಸ್ತಾ ಇದ್ದೇವೆ. ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಅವರಿಗೆ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಶುಭ ಸಂದರ್ಭದಲ್ಲಿ ಅತ್ಯಂತ ಗೌರವಪೂರ್ವಕವಾಗಿ ತುಳುನಾಡ ಮುತ್ತು ಪ್ರಶಸ್ತಿಯನ್ನ ನೀಡಿ ಗೌರವಿಸ್ತಾ ಇದ್ದೇವೆ. ಹುಟ್ಟೂರಿನಲ್ಲಿ ಶಾಲೆಯನ್ನ ಪ್ರಾರಂಭಿಸಿ ಆ ಮೂಲಕ ಸಾವಿರಾರು ಮಂದಿಗೆ ಉದ್ಯೋಗದ ಅವಕಾಶವನ್ನ ಒದಗಿಸಿಕೊಡುವುದಲ್ಲದೆ ಸಾವಿರಾರು ಬಡ ವಿದ್ಯಾರ್ಥಿಗಳಿಗೆ ಶಿಕ್ಷಣದ ದಾನವನ್ನ ಮಾಡಬೇಕು ಅನ್ನುವಂತಹ ನಿಮ್ಮ ಆಲೋಚನೆಗೆ ನಾವು ನಂಬಿರುವಂತಹ ತಾಯಿ ಮಹಾಕಾಳಿ ಅನುಗ್ರಹಿಸಲಿ ಅನ್ನುವುದನ್ನ ಈ ಸಂದರ್ಭದಲ್ಲಿ ದೇವರಲ್ಲಿ ಪ್ರಾರ್ಥನೆ ಮಾಡಿಕೊಂಡು ತುಳುನಾಡ ಮತ್ತು ಪ್ರಶಸ್ತಿಯನ್ನ ಪಡೆದಿರುವಂತಹ ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಅವರು ಈ ಸಂದರ್ಭದಲ್ಲಿ ಈ ಕಾರ್ಯಕ್ರಮವನ್ನು ಉದ್ದೇಶಿಸಿ ಮಾತಾಡಬೇಕು ಅಂತ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಜೈ ಶ್ರೀ ನಾರಾಯಣ ಗುರು ನೆನೆಸುತ್ತಾ ಸತ್ಯಧರ್ಮ ಜೋಡುಕೆರೆ ಬಯಲು ಕಂಬಳ ಇವತ್ತೇ ನನ್ನನ್ನು ಇಲ್ಲಿ ಕರೆಸಿ ತುಳುನಾಡು ಮತ್ತು ಪ್ರಶಸ್ತಿಯನ್ನು ಕೊಟ್ಟಿದ್ದಕ್ಕೆ ನಿಮ್ಮ ಎಲ್ಲ ಟೀಮು ಅಧ್ಯಕ್ಷರು ಹಾಗೂ ಸದಸ್ಯರು ಎಲ್ಲರಿಗೂ ಹಾಗೂ ಈ ಊರಿನ ಸಮಸ್ತ ಜನರಿಗೂ ನಾನು ಮಾಡುವ ವಂದನೆಗಳು. ತುಂಬಾ ಖುಷಿ ಆಯ್ತು. ಯಾಕಂದ್ರೆ ನಾವು ಏನಾಗಿ ಬಂದಿದ್ದೇವೆ ಅದನ್ನು ನೀವು ಗುರುತಿಸಿದ್ದಂತ ಯಾಕೊಬ್ಬ ಕಷ್ಟಪಟ್ರೆ ಜೀವನದಲ್ಲಿ ಏನು ಮಾಡಬಹುದನ್ನೋದಕ್ಕೆ ನನ್ನಂತನೊಬ್ಬ ಸಾಕ್ಷಿ. ಜೀವನದಲ್ಲಿ ಎಲ್ಲರೂ ಎಷ್ಟೋ ಜನ ಸ್ವಲ್ಪ ಏನಾದರೂ ಜೀವನದಲ್ಲಿ ಏರುಪೇರಾದ್ರೆ ಇನ್ನು ಜೀವನದಲ್ಲಿ ನಾನು ಏನೂ ಮಾಡಲಿಕ್ಕೆ ಆಗೋದಿಲ್ಲ ಅಂತ ಆಲೋಚನೆ ಮಾಡ್ತಾ ಇರ್ತಾರೆ.
ಅಂಥವರಿಗೆ ನಾನು ಎಲ್ಲೇ ಹೋದ್ರೂ ಹಾಗೆ ಯೂತಿಗೊಂದು ಮೆಸೇಜ್ ಕೊಡ್ತೇನೆ, ಸ್ಟೂಡೆಂಟಿಗೂ ಹಾಗೆ. ಖಾಲಿ ಒಂದೇ ಎಜುಕೇಷನಿಂದ ನಮ್ಮ ಜೀವನ ಪೂರ್ತಿ ಆಗ್ತದೆ ಅಂತಲ್ಲ, ಎಜುಕೇಷನ್ ಜೊತೆಯಲ್ಲಿ ಆ ಗುರಿ ಮತ್ತು ಶ್ರಮ ಎರಡು ನಮ್ಮ ಜೊತೆಗೆ ಇರಬೇಕು. ಇಲ್ಲಂದರೆ ಇವತ್ತೇ ನಿಮ್ಮ ಎದುರು ನಿಂತಂಥ ಈ ಗೋವಿಂದ ಬಾಬು ಪೂಜಾರಿ 13 ವರ್ಷ ಹುಡುಗಿದ್ದ, ಅವಾಗ ನಾರ್ಮಲ್ ಒಂದು ಬಸ್ಸಿಗೂ ಟಿಕೆಟಿಗೂ ಹಣ ಇಲ್ಲದೆ ಬಾಂಬೆಗೆ ಹೋದವ. ಅಂತ ಒಂದು ಪರಿಸ್ಥಿತಿಯಲ್ಲಿ ಬಾಂಬೆಗೆ ಹೋದವ ಇವತ್ತು 5,000 ಜನರನ್ನು ಕೆಲಸಕ್ಕೆ ಇಟ್ಕೊಂಡು 5 ಸ್ಟೇಟಲ್ಲಿ ಬಿಸ್ನೆಸ್ ಮಾಡ್ತಾ ಇದ್ದೇನೆ. ಅದಕ್ಕೆ ಎಲ್ಲ ಯುವಕರಿಗೂ ನಾನು ಹೇಳೋದು ಒಂದೇ, ಜೀವನದಲ್ಲಿ ನಿಮ್ಮಲ್ಲಿ ಒಂದು ಗುರಿ, ಒಂದು ಶ್ರಮ ಇರಬೇಕು. ಎಷ್ಟೋ ಜನ ಯುವಕರು ಈಗ ತಪ್ಪು ದಾರಿಗೆ ಹೋಗ್ತಾರೆ, ಅವರು ನಮ್ಮಂಥವ್ರನ್ನ ನೋಡಿ ಆದರೂ ಒಂದು ಸರಿ ದಾರಿಗೆ ಬರಬೇಕು ಅಂತ ಹೇಳ್ತಾ ಇದ್ದೇನೆ. ಅದ್ರ ಜೊತೆಯಲ್ಲಿ ನಮ್ಮ ಒಂದು ಟ್ರಸ್ಟ್ ಇದ್ರು ಒಂದು ತುಂಬ ಚಾರಿಟಿ ಮಾಡ್ತೇನೆ. ಕೆಲವರಿಗೆ ಇರ್ಬೋದು ನಾವು ಯಾರ ಹತ್ರ ಡೊನೇಷನ್ ತಗೊಂಡು ಮಾಡ್ತಾ ಇದ್ದೇವೆ ಅಂತ ಇಲ್ಲ, ನಾನು ದುಡ್ದಂಥ ಹಣದಲ್ಲಿ ವರ್ಷಕ್ಕೆ ಒಂದು 30-40 ಲಕ್ಷ ಖರ್ಚು ಮಾಡ್ತೇನೆ ನಾನು ದುಡ್ದಲ್ಲ ಹಣದಲ್ಲಿ. ಅದಲ್ಲದೆ 72 ಮಕ್ಕಳನ್ನು ನನ್ನ ಟ್ರಸ್ಟಿಯಲ್ಲಿ ದತ್ತು ತಗೊಂಡಿದ್ದೇನೆ. ಅದು ಇವತ್ತು ತುಂಬ ಖುಷಿ ಆಯಿತು. ಕಂಬಳ ಆ್ಯಕ್ಚುಲಿ ಲಾಸ್ಟ್ 3 ತಿಂಗಳ ಮೊದಲು ನಮ್ಮೂರಲ್ಲಿ ತಗ್ಗರ್ಸಿ ಕಂಬಳ ಅಂತ ಆಗ್ತದೆ. ನಾವೊಂದು 6 ವರ್ಷ 7 ವರ್ಷದ ಮೇಲೆ ಹೋಗಿ ಮೊನ್ನೆ ಕೂತ್ಕೊಂಡು ನೋಡ್ದೇನೆ. ಪುನಃ ನಾವು ಅಲ್ಲಿಗೆ ಬಂದು ಆ ಕಲೆಯನ್ನು ನೋಡಿದಾಗ ನಮ್ಮ ಕಲೆ ಹಾಗೂ ಸಂಸ್ಕೃತಿಯನ್ನು ನಾವು ಯಾವತ್ತೂ ಬಿಡಬಾರ್ದು. ನಮ್ಮ ಮಕ್ಕಳಿಗೂ ಹಾಗೆ ನಮ್ಮ ದೈವ ದೇವರು ಹಾಗೂ ನಮ್ಮ ಕಲೆ ಸಂಸ್ಕೃತಿ ಯಾವತ್ತೂ ನಾವು ಅವರಿಗೆ ಮೂಡಿಸ್ತಾನೆ ಇರಬೇಕು. ಯಾಕಂದರೆ ನಾವು ಕೊಟ್ಟಂಥ ದಾರಿಯೇ ಅವರಿಗೂ ಮುಂದೆ ಅದೇ ದಾರಿಯಲ್ಲಿ ಹೋಗ್ತಾರೆ. ಅವರಿಗೆ ನಮ್ಮ ಕಲೆ ಮತ್ತು ಸಂಸ್ಕೃತಿ ಬಗ್ಗೆ ಅವರು ತಿಳಿಸ್ಲಿಲ್ಲ ಅಂದರೆ ಮುಂದೆ ಅವರು ಅದ್ರ ಬಗ್ಗೆ ಗಮನನೇ ಕೊಡಲ್ಲ. ಅಂತ ಒಂದು ಇದರಲ್ಲಿ ಇವತ್ತು ತುಂಬ ಖುಷಿ ಆಯಿತು. ನಮ್ಮೂರಲ್ಲಿಯೂ ಸಹ ತಗ್ಗರ್ಸಿ ಅಂತ ಒಂದು ಪ್ಲೇಸಲ್ಲಿ ಇಂಥದ್ದೇ ಒಂದು ಕಂಬಳ ನಡೀತಾ ಇರ್ತದೆ, ನಾವು ಅಟೆಂಡ್ ಮಾಡ್ತಾ ಇರ್ತೇವೆ. ಆದರೂ ಬೆಂಗಳೂರಲ್ಲಿ ಫಸ್ಟ್ ಟೈಮ್ ಕಂಬಳ ಪ್ರೋಗ್ರಾಮನ್ನು ಅಟೆಂಡ್ ಮಾಡಿದೆ. ನಿಮ್ಮೆಲ್ಲರ ಆಶೀರ್ವಾದ ಇರಲಿ. ಮುಂದೆ ಸಹ ಇಂಥ ಒಂದು ಇದರಲ್ಲಿ ನಮ್ಮಿಂದ ಈ ಊರಲ್ಲಿ ಯಾವುದೇ ಒಂದು ಅಂಥ ಒಂದು ಕಡು ಬಡವರು ಇದ್ದಲ್ಲಿ ನಮಗೆ ಮಾಡಿಸಿ ನಮ್ಮ ಕೈಯಿಂದ ಆದಷ್ಟು ನಾವು ಸಹಾಯ ಮಾಡ್ತೇವೆ ಅಂತ ನನ್ನ 2 ಮಾತು ಮುಗಿಸ್ತೇನೆ. ಥ್ಯಾಂಕ್ ಯು. ಶ್ರೀಯುತರ ಬಡವರ ಕಾಳಜಿಯ ಮತ್ತು ಕಂಬಳದ ಬಗೆಗಿನ ಪ್ರೇಮದ ಈ ಶುಭ ಸಂದರ್ಭದ ನುಡಿಗೆ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಇದರ ವತಿಯಿಂದ ಧನ್ಯವಾದವನ್ನು ಸಲ್ಲಿಸ್ತಿದ್ದೇವೆ. ಈ ಪುರ್ತದ ವೇದಿಕೆ ಉಳಿ ಸೇವಾ ಸಹಕಾರಿ ಬ್ಯಾಂಕ್ದ ಮ್ಯಾನೇಜರ್ ಶ್ರೀಯುತ ನಾರಾಯಣ್ ಪೂಜಾರಿ ಬಿತ್ತ ಬೊಕ್ಕ ಉಳಿ ಸೇವಾ ಸಹಕಾರಿ ಬ್ಯಾಂಕ್ದ ಸಿಬ್ಬಂದಿಲೈನ ಶ್ರೀಯುತ ಗುರುಪ್ರಕಾಶ್ ಕೋಡಂಗೇರಿ ಉಳ್ಳರು ನಿಗಲ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸ ಒಂದು ಕಕ್ಕಿ ಪದವದ 2ನೇ ವರ್ಷದ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಶ್ರೀಯುತ ನಗಲನು ಶ್ರೀಯುತ ರಂಜಿತ್ ಮೈರ ಶಾಲು ಪಡೆದು ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದ ವಿನಂತಿ ಮತ್ತೊಂದಿಲ್ಲ. ಗೌರವಾನ್ವಿತ ಸಚ್ಚಿದಾನಂದ ಬಾರಿ ಬೇಗ ಕಂಬಳವನ್ನು ಬತ್ತದ ಈ ಪುರ್ತುಡು ಹಾರ್ದಿಕ್ ಪಡಿವಾಳ್ರ ಪೊರ್ಲ ಪಾತ್ರ ಪಾತಿರದು ಕಂಬಳಗೆ ಬಾಳೆಪುಣಿ ಸಂಕೈದಿ ಕುನಿ ಬಾರ್ಲ ಕಾರಿಂಜೆ ಕೊಂಬೆಲ್ ಗೊತ್ತು ಗೌರವಾನ್ವಿತ ಸಚ್ಚಿದಾನಂದ ಶೆಟ್ಟರ್ ರಡ್ಡು ಪೊರ್ಲ ಪಾತ್ರ ಪಾತಿರದು ಕಂಬಳದ ಮೈರದ ಚವಣರಿಗೆ ಉರಿದುಂಬಿಸೋಣ ಜೊತೆಗೆ ಕಂಬಳದ ಪೊರ್ಲುಗೋಸ್ಕರ ರಡ್ಡು ಪಾತ್ರ ಬಂದು ವಿನಂತಿ ಮತ್ತೊಂದಿಲ್ಲ. ತಗ್ಗರ್ಸೆಯ ಕಂಬಳದ ಬಗ್ಗೆ ಮಾತಾಡಿದರು. ತಗ್ಗರ್ಸೆಯ ಕೋಣಗಳು ಇವತ್ತಿನ ಕಂಬಳದಲ್ಲಿ ಭಾಗವಹಿಸಿವೆ. ತಗ್ಗರ್ಸೆ ಒಂದು ಅತಿ ಪುರಾತನವಾದಂತಹ ಸಾಂಪ್ರದಾಯಿಕ ಕಂಬಳ, ಬಹಳಷ್ಟು ಪ್ರಸಿದ್ಧಿಯನ್ನು ಆ ಉತ್ತರ ಭಾಗದಲ್ಲಿ ಪಡೆದಿದೆ. ಆ ಭಾಗದ ವ್ಯಕ್ತಿಗಳು ಇವತ್ತು ಈ ಕಂಬಳದಲ್ಲಿಯೂ ಕೂಡ ಭಾಗವಹಿಸಿ ಸಂತೋಷ ವ್ಯಕ್ತಪಡಿಸಿದ್ದಾರೆ. ಅಭಿನಂದನೆಗಳು. ಹಲೋ, ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಉಳಿ ಗ್ರಾಮ ಎನ್ಮನೆ ವರ್ಷದ ಕಂಬಳ ಇನಿ ನಿಜವಾದ ಬಾರಿ ಎಂಕ್
ಖುಷಿಯ ಒಂದುಂಡು ದಾಯಿಗೆ ಪಂಡ ಈ ಉಳಿ ಪ್ರದೇಶ ಆದುಪ್ಪು ಈ ಬಂಟ್ವಾಳ ಕ್ಷೇತ್ರದ ಒಂಜಿ ಉಳಿ ಗ್ರಾಮ ಅದು ಉಳಿ ಕಕ್ಕೆಪದವು ಪ್ರದೇಶ ಆದುಪ್ಪು ಅಂಚನೆ ಈ ಪ್ರದೇಶ ಎಂಕುಲು ಎಲ್ಯಪ್ಪುನಗ ಒಂಜಿ ಹೈಯೆಸ್ಟ್ ಎರ್ಲು ಇತ್ತಿನಂಚಿನ ಹೂವಾಂಡಲ ಒಂಜಿ ಕ್ಷೇತ್ರ ಪಂಡ ಅಂದು ಈ ಕಕ್ಕೆಪದವಾದುಪ್ಪು ಸರಪಾಡಿ ಆದುಪ್ಪು ಅಲ್ಲಿಪಾದೆ ಆದುಪ್ಪು ಇನಿ ಭಾರಿ ಅಭಿಮಾನದಾಯ ಆಪುಣ ಪಂಡ ಕಂಬುಲದ ಕ್ರೀಡೆಗೆ ಅತ್ಯಂತ ಹೆಚ್ಚು ಒಂಜಿ ಎರು ಗಿಡಪುನಕ್ಲಿನ ಕೊರ್ತಿನಂಚಿನ ಪ್ರದೇಶ ಹೂವಾಂಡಲ ಇತ್ತಂದಾಂಡ ಅಂದು ಸರಪಾಡಿ ಇಂದು ನಮ್ಮ ಕಕ್ಕೆಪದವು ಇಂದು ಕ್ಷೇತ್ರ ಆದುಪ್ಪು ಎಂಕ್ ನಿಜವಾದ ಕಂಬಳ ಬಾರಿ ಮುಟ್ಟ ದಾಯಿಗೆ ಪಂಡ ಕಂಬಳದ ಒಂಜಿ ಕಾಲದ ಅತ್ಯಂತ ಹೆಸರುವಾಸಿಯಾಯಿನ ಎರುಗಿಡಪನಾರಾಯಣ ಪಡ್ಡಯೂರು ರಘು ಶೆಟ್ರು ಎನ್ನ ಪೊಪ್ಪನ ಮೆಗ್ಗೆ ಕಿಂಜಾಲು ಜಯಶೆಟ್ರು ಎನ್ನ ಪೊಪ್ಪನ ಮೆಗ್ಗೆ ಕರುಣಾಕರ್ ಶೆಟ್ರು ನಡುಮುಗರುಗುತ್ತ ಕರುಣಾಕರ್ ಶೆಟ್ರು ಎನ್ನ ಪಲೈ ಅಂಚಾದ ಇನಿ ಈ ಕ್ಷೇತ್ರಡು ಗಿಡಪ್ಪನಂಚಿನ ಎರ್ಲು ಕಮ್ಮಿ ಆತಂಡಾಲ ಈ ಕ್ಷೇತ್ರಡು ಇನಿ ಕಂಬಳ ಆಯೋಜನೆ ಮಲ್ಪನ ಮುಖಾಂತರ ಕಂಬಳದೊಟ್ಟಿಗೆ ಇಂಕುಲು ಉಲ್ಲಾಪನ್ಪುನೇನು ಈ ರಾಮಾಂಜನೇಯ ಗೆಳೆಯರು ಬಳಗದ ಜವನಿಯರು ಮಾತೆಲ್ಲ ಧ್ವಜಪಾದ ಕೊಡ್ತೇರು ಈ ಕಂಬಳ ನಿತ್ಯ ನಿರಂತರ ನಡಪಡು ಗ್ರಾಮೀಣ ಪ್ರದೇಶದ ಇಂಚಿನ ಕ್ರೀಡೆಲು ನನ್ನ ದುಂಬುದ ಜನರೇಷನ್ಗಳ ಬೊಕ್ಕಾತು ಮುಟ್ಟಾದು ನಮ್ಮ ಕಲೆ ಸಂಸ್ಕಾರ ಸಂಸ್ಕೃತಿ ನೆನು ಪೂರ ಉರಿತಂದು ಪೋಪನಂಚಿನ ಕೆಲಸನು ನಮ್ಮ ಜವನಿಯರು ಮಲ್ಪಡೆ ಎಂದು ಪಂದು ಎನ್ನ ಪಾತ್ರಗೂ ವಿರಾಮ ಕೊರ್ಪೆ ಜೈ ಹಿಂದ್. ಪೊರ್ಲ ಪಾತ್ರೆಗೆ ಧನ್ಯವಾದ ಸಲ್ಲಿಸ ಬಂದು ಈ ಪೊರ್ತದ ಸಭಾ ಲೆಸನ್ ಮುಗಿತೊಂದುಲ್ಲ ವೇದಿಕೆ ಹೆಚ್ಚಿನ ಮಾತ ಅತಿಥಿ ಅಭ್ಯಾಗತ ನಗಲ ಒಂಜೇ ಪಾತ್ರೆಡು ಧನ್ಯವಾದ ಸಂದಾಯಿತ ಮಂತೊಂದುಲ್ಲ ಸತ್ಯ ಕರೆಕ್ಟ್ ಮರಡು ಕೆಳಗಿನ ಮನೆ ಕೃತೇಶಾಂಡಿ ಪೂಜಾರನ್ನ ಒಂಜಿ ನಂಬರ್ ಇರೋಲ್ಲ ಧರ್ಮ ಕರೆಕ್ಟ್ ಮೂಡುಬಿದ್ರಿ ನ್ಯೂ ಪಡಿವಾಳ್ ಶ್ರುತಿ ಹಾರ್ದಿಕ್ ಪಡಿವಾಳರ ನೇರಲ್ಲ ಇನ್ನು ಬರೀಕ್ ಬಾಳೆಪುಣಿ ಶಂಕ ಇದ್ದಿ ಕುಂಜಿ ಬ್ಯಾರ್ನಲ್ಲ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರ ಪೂಜಾರ ನೇರಲು ತಯಾರವರು ತುಗಾಟೆಗೆ ಬಿರಾಲ್ ಪ್ಲೇ ಹಲೋ ಓ ಅಲ್ಪ ಒಂಜಿ ಟೈಮಿಂಗ್ ಇಂಚದಾಲ ಇಜ್ಜಾಗ್ಲೆ ಗತೆ ಅಕಲ್ ಪುಣ್ಯನೇ ಟೈಮಾ ಅನ್ನ ಇತ್ತೆ ಟೈಮಿಂಗ್ಸ್ ಉಂಡು ಟೈಮಿಂಗ್ಸ್ ಪೊರ್ತುಕಾಗಿ ಬಿಡೊಂದಿಜ್ಜೇರು ಇನಿ ಕಂಬಳ ಆ ಮಟ್ಟಿಗೆ ಜಾಗತಿಕ ಮಟ್ಟದ ಪ್ರಚಾರ ಪಡೆಯೊಂದುಂಡು ಅಂಚನೆ ಕೋಡೆದ ಬಿನ್ಯರಾದಿತ್ತನಂಚಿನ ದೇವೇಂದ್ರ ಹೆಗಡೆ ಕೊಕ್ಕರಾಡಿ ತುಳುಕೂಟದ ಇವನೇ ವರ್ಷದ ಬರ್ಪನ ವರ್ಷದ ಕಾರ್ಯಕ್ರಮ ಬೆಂಗಳೂರು ಉಡ್ಲ ಒಂಜಿ ಖಂಡಿತವಾದ್ಲ ಕಂಬಳ ಮಲ್ಪುಬ ಪಂದು ಭರವಸೆಲ್ನ ಕೊಡ್ತೀರಿ ಕೊಡೆದ್ದುನಟ್ಟು ಕಂಬಳ ಕ್ಷೇತ್ರದ ಒಂಜಿ ಜಾಗತಿಕ ಮಟ್ಟದ ಒಂಜಿ ಚಿತ್ರೀಕರಣ ಮಲ್ಪರ ಕಂಬಳದ ಒಂಜಿ ಸಿನಿಮಾ ತಯಾರು ಮಲ್ಪನ ಇದ್ದ ವಿಷಯಡು ಪ್ರಸಿದ್ಧ ನಿರ್ಮಾಪಕರ ಬಕ್ಕ ನಿರ್ದೇಶಕರ ಆದಿತ್ಯನಂಜನ ರಾಜೇಂದ್ರ ಸಿಂಗ್ ಬಾಬು ಈ ಕೂಟಕ್ಕೆ ಕೋಡೆ ಬರ್ತದೆ ಮತ್ತು ಪೊರ್ಲು ತೂತ್ಪೋತೀರಿ ಅಂಜನ ಎರಡಪ್ಪ ಖ್ಯಾತ ಚಲನಚಿತ್ರ ಬರಹಗಾರರಾಯಿನ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ಲ ಕೊಡ ದಿನೊಟ್ಟು ಬರ್ತದೆ ಈ ಕಂಬಳವನ್ನು ವೀಕ್ಷಣೆ ಮಲ್ದೇರಿ ನಮ್ಮ ಇನಿ ಟೀಕೆಲ್ ಎನ್ನಿಗಳು ಮಾತ್ರ ಮಾಧ್ಯಮಲ್ಲಿ ಬೊಕ್ಕ ಎಲೆಕ್ಟ್ರಾನಿಕ್ ಮೀಡಿಯಾಡಕ್ಕೆ ಏನೊಂದು ಪರ ತಡಾಪನ ಇದ್ದ ಬಗ್ಗೆ ಭಾರಿ ಟೀಕೆಯಲ್ಲಿ ಬರೋದಿಲ್ಲ ಈ ವರ್ಷದ ಒಂದು ಕಡೆಯತ ಕಂಬಳ ಸಾಮಾನ್ಯವಾದ ನವೆಂಬರ್ ತಿಂಗಳು ಶುರು ಆದ ಮಾರ್ಚ್ ತಿಂಗಳದ ಕಡೆ ಮುಟ್ಟ ನಡಪಡುತ್ತಿನ ಕಂಬಳ ಈ ಬಾರಿ ಜನವರಿ ತಿಂಗಳದ ಕಡೆಯತ ಶನಿವಾರ ದಾನಿ ಒಕ್ಕಾಡಿಗೋಳು ಹಿಡಿದು ಪ್ರಾರಂಭ ಜನಕುಲ್ನ ಉತ್ಸಾಹ ಜನಕುಲ್ ಸೇರಿನಂಚಿನ ಸಂಖ್ಯೆ ಅವತ್ತಂದೆ ಒವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಂದೆ ಶ್ರೀಮಂತರು ಬಡವರು ಬನ್ನ ತಾರತಮ್ಯ ಇಜ್ಜಂದೆ ಕುಟುಂಬ ಸಮೇತವಾದ ಸಾವಿರ ಸಾವಿರ ಸಂಖ್ಯೆಡು ಇನಿ ಕಂಬಳನ್ ಜನಕುಲ್ ತೂವೊಂದುಲ್ಲಿರನ್ ಬಂಡ ಜಾಗತಿಕ ಮಟ್ಟೊಡ್ಡ ನೆಕ್ ವಿಶೇಷ ಮಾನ್ಯತೆ ಬರೋದು ಸತ್ಯ ಕರೆ ಮರೋಡಿಗೆ ಧರ್ಮ ಕರೆ ಮೂಡುಬಿದ್ರೆ ನೀವು ಪಡಿವಾಳ್ಸಿಗೆ ಧರ್ಮ ಕರತ್ತ ಮೂಡುಬಿದ್ರಿ
ನ್ಯೂ ಪಡಿವಾಳ್ಸ್ ಶ್ರುತಿ ಹಾರ್ದಿಕ್ ಪಡಿವಾಳ್ರನ್ನ 994-10-79. ಹಲೋ ಹಲೋ ಬಲುದೇಲಿಯರ ಸಾಲದ ಬರಿಕೆ ಸಾಲ್ ಬಲುದೇಲಿಯರ ಸಾಲದ ಬರಿಕೆ ನಾವಿರ್ದ ಮಲ್ಲ ಒಂಜಿ ಸಾಲ್ ನಾವಿರ್ದ ಮಲ್ಲ ಒಂಜಿ ಸಾಲದ ಬರಿಕೆ ಅಡ್ಡಪಾಲ ಐತ ಸಾಲ್ ಐತ ಬರಿಕೆ ಕೂಡ ನಾರ್ದ ಮಲ್ಲ ಸಾಲ್ ಸರಪಾಡ್ ಮೀಯಾರ್ದಾಗ್ಲೇ ವೀಣೂರು ಗುಂಡೂರಿ ಅಣ್ಣ ಬಲುದಿಲ್ಲೆ ಸಾಲದಾಗ್ಲೇ ತಯಾರಾವಡು ಜಪ್ಪು ಮಣಕು ತೋಟ ಗೊತ್ತಿ ಏ ಮೂಡಬಿದ್ರೆ ನೀವು ಪಡಿವಾಲ್ದಾಗ್ಲೇ ಬಲುದಿಲ್ಲೆ ಸಾಲದಾಗ್ಲೇ ತಯಾರಾವಡು ನೆತ್ತ ಬರಿಕೆ ನಿಕ್ಲೆ ಸಾಲ ಅಣ್ಣ ಬಲೆ ಸೆಮಿಫೈನಲ್ ಪ್ರವೇಶ ಮಲ್ದನಾಗ್ಲಿ ತಯಾರಾದಿ ಪಡ ನಾ ಬರಡು ಭಾರಿ ಪುರ್ಲದ ಕೂಟದ ಲೆಕ್ಕನೆ ಭಾರಿ ಪುರ್ಲದ ಬರ್ಸಲ ಮುಲ್ ಮಾತಬಹುದು ನಾವು ಬೇತವಲ್ಲ ಬುಜ್ಜಿ ಪರಂಗಿಪೇಟೆ ಮುಟ್ಟಾನೆ ಅಂಚು ಬೊಜ್ಜಿ ಎಂಗಳು ಇಂಚು ತುಯ್ಯ ಎಂಕ್ಲು ಬರ್ನಾಗ ಓಲ್ಲಜ್ಜಿ ಮುಲ್ ಮಾತ್ರ ಬರ್ಸೈತಾನೆ ಸತ್ಯ ಕರೆಕ್ಟ್ ಬಾಳೆಮುಂಡು ಸಂಖ್ಯ ಇದಕ್ಕೂ ನೀವು ಬರ್ನ ಧರ್ಮ ಕರೆ ಕಾರಿಂಜ ಕೊಂಬೇಲಿ ಗೊತ್ತು ಪ್ರಶಾಂತ್ ಜಾರ ಪಪ್ಪು ಜಾರನ ಒಂಜಿನ ನಂಬರ್ ದೇರ್ಲಕ್ಕೆ అయిన ಬೆದಿಗೆ ಅದು ಬೆಳಿಗ್ಗೆ ಸರಪಾಡಿ ಮೇಯರ್ದಾಗಲ ವೇಣೂರು ಗುಂಡೂರ್ದಾಗಲ ಅಲ್ಲ ಸರಪಾಡಿ ಮೇಯರ್ದಾಗಲ ವೇಣೂರು ಗುಂಡೂರ್ದಾಗಲ ಈ ತರ ಬೆಲೆ ಗೆಡ್ದಲೆ ಬೆಲೆ ಕೂಡಲೇ ಬರೋಣ ಬಾಲೆಪಣ್ಣ ಸಂಘ ಇದಕ್ಕೂ ನೀವು ಬಾರನಿರೋ ಸತ್ಯ ಕರೆಕ್ಟ್ ಕಾರಿಂಜ ಕೊಂಬೇಲಿ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ಒಂಜಿನ ನಂಬರ್ ದೇರ ಧರ್ಮ ಕರೆಕ್ಟ್ ಅಣ್ಣನಂತೆ ಬೆರಿಕೆ ಬಲದಲ್ಲೇ ಸಾಲು ಜಪ್ಪು ಮಂಗುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನ ಒಂಜಿನ ನಂಬರ್ ದೇರ ಮೂಡುಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರಲ್ಲ ಸರಪಾಡಿ ಮೇಯರು ಸುರೇಶ್ ಶೆಟ್ಟರ್ಲ ವೇಣೂರು ಗುಂಡೂರಿ ಕೊಡಂಗೆ ಸಂಭ್ರಮ್ ಪ್ರಿಯರಂಜನ್ ಕುಮಾರ್ಲ ಅಣ್ಣನಂತೆ ಬೆರಿತ ಸಾಲಿಗೆ ಮೇಯಾರು ಸರಪಾಡಿದಾಗಲ ವೇಣೂರು ಗುಂಡೂರದಾಗಲಿ ತರ ನನ್ನ ಬಲೆ ಗೆಡ್ದಲೆ ಬಲೆ अंजाब जो पणपेते ಹಲೋ ಓ ಇತ ಬೇ ಬಾರಿ ಪೊರ್ತ ದಾತನೆ ತದಾವನ ದಾದಾತನ ಅಂಡ ಲೈಟ್ ಒಂಜಿ ದೆಪ್ಪರ ಬಂತನೆ ಲೈಟ್ ದೆಪ್ಪರ ಬಂತನೆ ನಿಮ್ಮ ಕ್ಯಾಮರಾದವರು ನೀವು ಅಲ್ಲಿ ಇರ್ತೀರಾ ಕೋಣಗಳು ಬರುವಾಗಲೂ ಕೂಡ ಅಲ್ಲಿ ಇರ್ಲಿಕ್ಕೆ ಆಗುದಿಲ್ಲ ನೀವು ನಮ್ಮ ಕೋಣಗಳಿಗೆ ಬೇಕಾದ ಹಾಗೆ ನಿಮ್ಮ ಕ್ಯಾಮರಾ ಅಡ್ಜಸ್ಟ್ ಮಾಡಬೇಕಷ್ಟೇ ನಾ ಕ್ಯಾಮರಾಕ್ಕೆ ಸರಿಯಾಗಿ ಕೋಣಗಳನ್ನು ಅಡ್ಜಸ್ಟ್ ಮಾಡ್ಲಿಕ್ಕೆ ಆಗುದಿಲ್ಲ ಹಾಗಾಗಿ ಮತ್ತೆ ನೀವು ಹಾಕಿದ್ದು ಕೆಂಪು ಟಿ ಶರ್ಟ್ ನಮ್ಮ ಕೋಣಗಳಿಗೆ ಆಗೋದಿಲ್ಲ ಅದು ಇನ್ನು ಮುಂದಕ್ಕೆ ಕಂಬಳಕ್ಕೆ ಗೌರವಾನ್ವಿತ ಪ್ರಕಾಶ್ ಅಂಜನ್ರಿ ಕೂಡದ ಕಾರ್ಯಕ್ರಮ ಇಡೀ ಬೈಯರ್ದ ರಾತ್ರಿ ಮುಟ್ಟೆಂಗಳೊಟ್ಟಿಗೆ ಇತ್ತದೆ ಈ ವೇದಿಕೆ ತುಳುನಾಡ ಮತ್ತು ಪ್ರಶಸ್ತಿನ ಪಡೆಯಿನಾರೆ ಗೌರವಾನ್ವಿತರು ವೇದಿಕೆಗೆ ಆಗಮಿಸುವಲ್ಲಿ ಅನ್ನ ಬ್ಯಾಂಡದ ಕ್ಲೋರ ಇನಿತ್ತ ಕಾರ್ಯಕ್ರಮಕ್ಕೆ ಇರನೇ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮತ್ತೊಂದಲ್ಲೇ ಕಂಬಳ ಬಂಡೆ ಇಂಚೆನೆ ಒಂಜಿ ಕರೆಕ್ಟ್ 4 ವಿಭಾಗ ಆಜು ವಿಭಾಗದ ಎರಲು ಕರೆಕ್ಟ್ ಪಾರೊಂದಿತ್ಲೆಕ್ಕನೆ ಉದ್ಘಾಟನೆ ಪತ್ರದ ಸಮಾರೋಪ ಸಮಾರಂಭ ಉಂಟ ಬಿಜ್ನೇರ್ ನಗಲ್ನ ಪಾಲು ಬಾರಿ ಮುಖ್ಯ
ಎರಡನೇ ವರ್ಷದ ಕಕ್ಕೆಪದೌದ ಈ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಗಳು ಒಟ್ಟು 155 ಜೊತೆ ಏರ್ಲು ಪಾಲ್ಪಡಿದ ಕೋಟೆ ಬರಂದೆ ಇನಿ ಬತ್ತನಗಳಿಗೆ ಜೊತೆ ಇರ್ಲಿತ್ತ ದಾನಕತೆ ಎಂದು ನಾವಿರ್ದ ಇಲ್ಲಿ ವಿಭಾಗಗಳು 97 ಜೊತೆ, ನಾವಿರ್ದ ಮಲ್ಲ ವಿಭಾಗಗಳು 21 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗಗಳು 18 ಜೊತೆ, ಬಲ್ಲದ ಮಲ್ಲ ವಿಭಾಗಗಳು 16 ಜೊತೆ, ಕಣಪಲಾಯ್ಡ್ 2 ಜೊತೆ, ಅಡ್ಡಪಲಾಯ್ಡ್ 5 ಜೊತೆ, ಒಟ್ಟು 155 ಜೊತೆ ಇರ್ಲು. ಹಲೋ, 1 ಮಿನಿಟ್ ಅಪಣ ಅಪಣ 1 ಮಿನಿಟ್ ದಾದಾಂಡೆ ಒಂಜಾನಿಗಳ ಐಸ್ಕೊಂಡಿತ್ತು ನೋಡು ಸದ್ಯಕ್ಕೂ ಈಚಿನ ಮುಂದೆ ಸರಿ ಮಲ್ಪಡು ಓ ಓಪನ್ ನೆನಕಲಿ ರಟ್ಲ ಒಟ್ಟುಗ ಆಂಡ ಸರಿ ಆಂಡ ಸರಿ ಆಯ್ತಾ ಐಸ್ಕೊಂಡಿಲ್ಲ ಮುಗಿದ್ದೀಜಿ ಸರಿ ಆಂಡ ಇವ್ರದ ಹಲೋ ಹಾ ಬಿಡಲಿದೆ ಖಂಡಿತ ಇನಿತ ಈ ಪೊರ್ತುದ ಸಭಾ ವೇದಿಕೆ ಬಾಳೆಪುಣಿ ಸಂಕೈಡಿ ಇದು ಕೋಡೆ ಬಯ್ಯದ ಕಾರ್ಯಕ್ರಮ ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ತುಳುನಾಡ ಮತ್ತು ಪ್ರಶಸ್ತಿ ಪಡೆಯನಂಚಿನ ಗೌರವಾನ್ವಿತ ಪ್ರಕಾಶ್ ಅಂಚಂಡ್ರೆ ಸತ್ಯಕರೆ ಬಾಳೆಪುಣಿಕೆ ಧರ್ಮಕರೆ ಕಾರಿಂಜ ಕೊಂಬೇಲ್ ಗೊತ್ತುಗು ಧರ್ಮಕರೆತ್ತ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿನ ಒಂಜೆರಡು ನಂಬರ್ ತೆರಲು 978 987 ಬಲದ ನಾವೆರ್ದಲ್ಲಿ ವಿಭಾಗಗಳು ಭಾಗವಹಿಸೋದನ್ನ 97 ಜೊತೆ ವಿಭಾಗ ಇರಲೆಡೆ 4 ಜೊತೆಯಲ್ಲಿ ಕೂಟೋಡೋರಿದ ಸೆಮಿಫೈನಲ್ ದ ಕರೆದೆ ಪರ ತೊಡಾರು ಪಂಚಶಕ್ತಿ ಭಾರತಿಗಳ ಚಿನ್ಮಯ ರಂಜಿತ್ ಪೂಜಾರರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ 2ನೇ ನಂಬರ್ ತೆರಲಿನ ಪರವಾದ ಮರೋಡಿ ಕೆಳಗಿನ ಮನೆ ತಗಲಿ ಮೂಡುಬಿದ್ರೆ ನ್ಯೂ ಪಡಿವಾಳ್ ಶ್ರುತಿ ಹಾರ್ದಿಕ್ ಪಡಿವಾಳರು ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರರು ದಯದಿದೆ ತೋಡಾರು ಪಂಚಶಕ್ತಿ ತಗಲಿ ಮರೋಡಿ ಕೆಳಗಿನ ಮನೆ ಅಣ್ಣ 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 ಅವರ ಪುದಾರ್ ಪನೋಡ ಪುನಾರ್ನ ಒಂಚೂರು ಮಂಜೊಟ್ಟಿಡ ಹಾಕರಿ ಜನ ಗೆಂದನ್ಲ ಹಾಕೋನು ಸೋತುಂಡ್ಲ ಹಾಕೋನು ಕೂಡ ರಡ್ಡೆ ಜನ ಅಂಚಿಡ್ದು ಕೊರಿಯಿಂದ ಪನ್ರ ಇಪ್ಪುನು ತಾನು ನಗಲಿ ಇರುಸಾಂಕದ ನಗಲತ್ತಿ ಆಕಾರ ಪನಂದಿದ್ದಾನೆ ಕುಡುಬಾರ್ದಿಂದ ಆಕಾರ ಬಂತು ಬರಂದಿ ಮೂಡಬಿದ್ರೆ ನೀವು ಪಡಿವಾಳ್ ಶ್ರುತಿ ಹಾರ್ದಿಕ್ ಪಡಿವಾಳರು ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರು ದಯದಿದೆ ನಾವಿರ್ದ ಎಲ್ಲಿ ವಿಭಾಗದ ಭಾಗವಹಿಸೋದನ್ನ 97 ಜೊತೆ ಇಟ್ಟು 4 ಜೊತೆಯಲ್ಲಿ ಕೂಟುಡೋರಿದ ಕರದೆಪ್ಪರ ಕೂಡ್ಲೆ ಬರೋಡು ಕರೆಕ್ಟ್ ಆರಂದುಲ ಜಪ್ಪ ಬಣಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ರನ 2ನೇ ನಂಬರ್ ತೆರಲುವ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ 10 ಸರಪ್ಪಾಡಿ ಮಿಯಾರು ಸುರೇಶ್ ಶೆಟ್ರನಲ್ಲ ವೇಣೂರು ಗುಂಡೂರಿ ಕೊಡಂಗೆ ಸಂಭ್ರಮ್ ಪ್ರಿಯಾರಂಜನ್ ಕುಮಾರನ್ ಹಲೋ ಹಲೋ ಅಲ್ಪ ಒಂಚೂರು ಸರಪ್ಪಾಡಿ ತಗಲ ಇರ್ಲೇನ್ ಗಿಡವನಾರನ ಪುದರ್ಪನಲೆ ವೇಣೂರು ಗುಂಡಿ ಪುದರ್ಪನಲೆ ಎರಡನೇ ವರ್ಷದ ಕಂಬಳಕೂಟಕ್ಕೆ ಕಜಕಾರು ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ಸತೀಶ್ ಪೂಜಾರಿ ಕಜಕಾರು ಆಗಮಿಸಿದರೆ ದಯದಿದ್ದು ವೇದಿಕೆ ಸಮೇತ ಬಡಪಂದ ವಿನಂತಿ ಬಂದಲ್ಲ ಕಕ್ಕೆ ಪದವದ ಈ ವರ್ಷದ ಕಂಬಳಕೂಟ ಕೂಟದ ಅಭಿನಂದನಾ ಕಾರ್ಯಕ್ರಮ ಎರಡು ಜನ ಸಮಾನ ಮನಸ್ಸದ ಸಮಾನ ವ್ಯಕ್ತಿತ್ವ ಪ್ರಕಾಶ್ ಅಂಚನ್ ಬೊಕ್ಕ ಗೋವಿಂದ ಬಾಬು ಪೂಜಾರ್ನಕ್ಲೆಗೆ ತುಳುನಾಡ ಮತ್ತು ಪ್ರಶಸ್ತಿನ ಒಟ್ಟಿಗೆ ಒಂಜೇ ವೇದಿಕೆ ಮಾತಾ ಅತಿಥಿ ಅಭ್ಯಾಗತ ನಡ್ಡುಕೋಡು ಬಂದ್ಮಂಚಿನ ಮಲ್ಲ ಮನಸ್ಸು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರದ ಸದಸ್ಯರ ನೆಕ್ಲೆಗಿದ್ದಾನೆ ತುರ್ತು ಅನಿವಾರ್ಯತೆ ಇರ್ದಾದ ಗೋವಿಂದ ಬಾಬು ಪೂಜಾರಿ ಕೊಡದ ಕಾರ್ಯಕ್ರಮಕ್ಕೆ ಬರ ನಿರ್ದಾದ ಪ್ರಕಾಶ್ ಅಂಚನ್ರಿಗೆ ಕೊಡದ ಈ ವೇದಿಕೆ ತುಳುನಾಡ ಮತ್ತು ಪ್ರಶಸ್ತಿನ ಕೊಡ್ತಾ ದೈವದೇವರನ ಅನುಗ್ರಹನ ಆಶೀರ್ವಾದನ ಗೊತ್ತು ಎರಡು ಜನನ ಒಟ್ಟಿಗೆ ಸ್ಟೇಜ್ ಕುಲ್ಲವನಂಚಿನ ಯೋಗನ ದೇವರ ಈ ಪುರ್ತನ ಕೊಡ್ತಿರ ಪಂಚನ ತೃಪ್ತಿ ಎಂಕ್ಲೆಗೊಂಡು ರಡ್ಡೆ ಎಡ್ಡೆ ಮನಸ್ಸದ ಎಡ್ಡೆ ಆಲೋಚನೆದ ಎಡ್ಡೆ ಸರಳ ವ್ಯಕ್ತಿತ್ವ ಇಪ್ಪನಂಚಿನಕ್ಲೆ ಎರಡು ಜನ ಈ ಪುರ್ತದ ವೇದಿಕೆ ಪಿರೋರ ಒಟ್ಟುಗಾತಾರೆ ಅಕ್ಲೆಗೆ ವಿಶೇಷವಾದ ಸ್ವಾಗತನ ಜೊತೆಟ್ಟು ಬಿಸಿ ರೋಡ್ ಸೌತಡ್ಕ ಫರ್ನಿಚರ್ಸ್ ಮಾಲಕೆರೆ
ಬಂಟ್ವಾಳ ಸೌತಡ್ಕ ಫರ್ನಿಚರ್ಸ್ದ ಮಾಲಕರು ಗೌರವಾನ್ವಿತ ನಾಗೇಶ್ ಸಾಲಿ ಬೇತೆ ಬೇತೆ ದೇವಸ್ಥಾನದ ಜೀರ್ಣೋದ್ಧಾರದ ಜವಾಬ್ದಾರಿಯಿಂದ ತಂದು ಆ ಕಾರ್ಯಕ್ರಮ ಮಾತ ಪೊರ್ಲುದು ನಡಪಾದ ಕೊಟ್ಟ ಜೊತೆಟ್ಟು ಊರುದ ಪರಬೂರದ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಎಡ್ಡೆ ಕಾರ್ಯಕ್ರಮ ಮಲ್ಲ ಮನಸ್ಸದ ನಾಗೇಶ್ ಸಾಲಿ ಅಂದ್ರೆ ಈ ಪುರ್ತದ ವೇದಿಕೆ ಜೊತೆಟ್ಟು ಒಟ್ಟಾದರೆ ಆರೆಗೆ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೊಟ್ಟಾಗ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದು ಗೌರವಾನ್ವಿತ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಶ್ರೀಯುತ ರವಿ ಕಕ್ಕಿಪ್ಪದು ಚಾಲು ಪಾಡದ ಕಾರ್ಯಕ್ರಮಕ್ಕೆ ಗೌರವಪೂರ್ವಕವಾದ ಸ್ವಾಗತಿಸುವ ಬಂದು ವಿನಂತಿ ಮಾಡಿದ್ದಲ್ಲ ವೇದಿಕೆ ಮಿತ್ತಡೆ ಕಜಕ್ಕಾರು ಗ್ರಾಮ ಪಂಚಾಯತ್ ಸದಸ್ಯರು ಶ್ರೀಯುತ ಸತೀಶ್ ಪೂಜಾರಿ ಕಜಕ್ಕಾರು ಆರೆಗಳ 8ನೇ ವರ್ಷದ ಕಂಬಳ ಕೊಟ್ಟಾಗ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದು ಶ್ರೀಯುತ ಸುರೇಶ್ ಮೇರ ಚಾಲು ಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಮಂತದಲ್ಲಿ ಅಣ್ಣ ಕರೆಕ್ಟ್ ಏರು ಹೊರಡಲ್ಪ ಬಲಣ ನಿನ್ನ ಹೆಸರೇನು ಬಾಯಿಲಿ ಬಾ ನಮಸ್ಕಾರ ಬಲೆ ಕೊಂಬೆಲ್ದಾರ ಬರ್ತೀರಿ ಅಳಿಯೂರ್ದಾರ ಬೌದ್ಧರಿ ಮರೋಡಿದಾರ ಬರ್ತೀರಿ ಅವು ಮತ್ತೆ ಹಲೋ ಎರ್ಲು ಬರ್ತೀಯನ ಕರೆಕ್ಕೆ ಒಂಜಿ ಬಾಲ್ ದಕ್ಲು ಬರ್ತೀರಿ ಅಕ್ಕಲ್ ನಾಳೆ ಒಂಜು ಗಿಡ ನಗಲ್ನ ಪುದಾರ್ ಗೊತ್ತುಂಡು ನಗಲಿಗೆ ಒಂಚೂರು ಪಂಡರ್ ಡ್ಯಾ ಬಂಡ ಒಂಜಿ ಸೆಮಿಫೈನಲ್ ಪ್ರವೇಶ ಆಯ್ನ ಇಡ್ಬೇಕು ಒಂಜಿ ಗಿಡ ನಕಲ್ ಒಂಜಿ ಪುದಾರ್ ಪಂಡ ಕೆಲವು ಸರಿ ಕ್ಷಣಕ್ಕೂ ಬದಲಾಪಂಡು ಒಂದ್ ಸಾಲ ಇಡ್ಬೇಕು ಒಂದ್ ಸಾಲ ಅಂಚಾದು ನಿಗಲದೇ ಸರಿಯಾದ ಪಂಡರ್ ಡೆಡ್ ವೇಣೂರು ಗುಂಡಿಡ್ದಾಗ್ಲ ಬೈಜಾರಣ್ಣ ಹಲೋ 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 ವೇಣೂರು ಗುಂಡಿಡ್ದಾಗ್ಲ ಬೈಜಾರಿ ಬತ್ತಿಜಾರ ಆಗಲಿ ಸರ್ವಿಸ್ ತಗಲ ಅಂಚ ಮಲ್ಪನಾಗಲ ಅರ್ಥ ಆಗಲ್ಲ ಒಂಜಿ ವೇಣೂರ್ಲು ಒಂಜಿ ಕಂಬಳ ಮನೆ ಆತನತೆ ನೋಡಿ ಅಂದೆ ಆ ಕಂಬಳದ ಊರ್ದಾಗ್ಲೇ ಇಂಚ ಮಲ್ಪೇರ ಅಲ್ಲೆಲ್ಲ ಬಾರಿ ತಡಾತನತ ಓ ಅಲ್ಲೆಲ್ಲ ಕಂಬಳ ಬಾರಿ ತಡಾತನತೆ ಇಂದೇ ಈ ನೀಲ ಮೂಲು ಈ ನಿತ್ತ ಲೈಟ್ ದೆಪ್ಪರ ಬಂತನು ಅವು 200 ಜೊತೆ ಇರ್ಲಿತ್ತತೆ 155 ಜೊತೆ ಈ ಹೊಡೆದ ಮಲ್ಲ ವಿಶೇಷತೆ ಬಂಡ ರಡ್ಡೆ ಕಂಬಳಾಡಿ 207 ಜೊತೆ ಅಂದೆ ಮೂಜಿ ಕಂಬಳಾಡು 155 ಜೊತೆ ಅಂದೆ ಒಂಜಿ ಕಂಬಳಾಡು 172 ಜೊತೆ ಅಂತಾನ ಒಂಜಿ ಕಂಬಳಾಡು 130 ಜೊತೆ ಅಂಚ ಭಾಗವಹಿಸದ 97 ಜೊತೆ ಇರ್ಲೇಡು ಸೆಮಿಫೈನಲ್ ಪ್ರವೇಶ ಮಲ್ದ್ರ 4 ಜೊತೆ ಇರ್ಲೇನ ಸಾಲು ಅಣ್ಣ ವೇಣೂರು ಗುಂಡಿಡ್ದಾಗ್ಲಿ ಮೂಡುಬಿದ್ದಿರದಾಗ್ಲು ಒಳ್ಳೆರಿ ಗೌರವಾನ್ವಿತ ಸಂಭ್ರಮ ಪ್ರಿಯ ಗೌರವಾನ್ವಿತ ಗುಣಪಾಲ್ ಕಡಂಬೆ ವಿನಂತಿನ ಮಂತೊಂದಿಲ್ಲ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಬಲ್ಲೆ ಶ್ರೀಯುತ ಗುಣಪಾಲ್ ಕಡಂಬೇರು ಮೈಕ ಬಣ್ಣಾಗ ಎಂಗ್ಲ ಜವನೇರ್ ಮಾತ ಪಂಡ ಶುರು ಮಂತೀರಿ ಕಡಂಬೇರು ಬತ್ತರಿ ಕಂಬಳ ಮಧ್ಯಾಹ್ನ ದುಂಬು ಮುಗಿಪೇರಿ ಎಂಗ್ಲಿಗೆ ಭರವಸೆ ಉಂಡು ಕಂಬಳನ ಆಯ್ನಾತು ಬೇಗ ಮುಗಿತದ್ದು ಕೊರಡು ಪಂಚನ ವಿನಂತಿನ ಸಂಘದ ಪರವಾಗಿ ಸುಮಾರು ಒಣಸದ ತಿಂಡಿಲ್ ಮಾತಾತಂಡು ಈತ್ ಹೊರ್ತು ಬತ್ ಬಿಡ್ತದನು ನನ್ನ ತಡ ಒಂದ್ ಲೆಕ್ಕ ತೂಪ ಕೊರ್ಪೇರು ಸಹಕಾರ ಕೊರ್ಪೇರು ಎಂಕೆ 9:30 ಗಂಟೆ ಮುಟ್ಟ ರಾಜೇಂದ್ರ ಸಿಂಗ್ ಬಾಬು ನಗಲ್ ರಪ್ಪನಿ ಇಪ್ಪೋಡ ಅದ್ ಬತ್ತಿತ್ತಾನೆ ಅಕಲೇನೆ ಕುಡ್ಲ ಕಡ ಪುಡ್ದು ಬೊಕ್ಕ ಇಂಚ್ ಬಿದ್ದಾಡ್ದು ಬತ್ತಾನ ಅಣ್ಣ ಮತ್ತೆ ಬೇರೆ ಸಾಲಿಗೆ ಜಪ್ಪ ಮಂಗ ತೊಡ ಗೊತ್ತಾಗಲ್ಲ ಮೂಡಬಿದ್ರೆ ನೀವು ಪರಿವರ್ತಿಸಾಗಲ್ಲ ಧರ್ಮ ಕರೆಕ್ಟಲ್ಲರಿಗೆ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ನ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ನ ಧರ್ಮಕರತೆಯಲ್ಲಿ ಗಿಡ್ಪುವರಿ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಹಿರಿಯ ಮಲ್ಲ ಅನುಭವಿ ಅಂಚನೆ 2018ನೇ ಇಸವಿದ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರಿ ಒಕ್ಕಾಡಿಗೋಳಿ ಹಕ್ಕೇರಿ ಎಂ ಸುರೇಶ್ ಶೆಟ್ರು
ವೇಣೂರು ಗುಂಡಿದ ಎರ್ಲು ಬತ್ತಾನ ಬರ್ತಾರೆ ಆಕಲ್ ಒಂಜಿ ಗಿಡ ನಾಕಲ್ನ ಪುದಾರ್ ಗೊತ್ತಿತ್ತಂಡ ಬರ ಬಾರಡಿ ಪ್ರಶಾಂತಿರ್ ಬಾರಾಡಿ ಪ್ರಶಾಂತಿರ್ ಈ ಮಧ್ಯಡು 97 ಜೊತೆ ಭಾಗವಹಿಸದನ ಎರ್ಲೇನೆ 4 ಜೊತೆ ಎರ್ಲು ಕೂಟಡೂರಿದ ಸೆಮಿಫೈನಲ್ ದ ಸಾಲು ನಾವಿರ್ದ ಎಲ್ಲಿ ವಿಭಾಗದ ತೊಡಾರು ಪಂಚಶಕ್ತಿ ಭಾರತಿಲ ಚಿನ್ಮಯ ರಂಜಿತ್ ಪೂಜಾರ್ಲ ಮರಡು ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ಲ ಸತ್ಯಕರೆ ತೊಡಾರು ಪಂಚಶಕ್ತಿಗೆ ಗಿಡಬೇರಿ ಪಣಪಿಲ್ ಪ್ರವೀಣ್ ಕೋಟ್ಯಾನ್ರು ಧರ್ಮಕರೆಟ್ಟೆ ಮರೋಬಿಡ್ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ 2ನೇ ನಂಬರ್ ತೆರಲು ಗಿಡಬೇರಿ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ఆయన ಬೆರೀಕೆ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ ಶ್ರುತಿ ಹಾರ್ದಿಕ್ ಪಡಿವಾಳ್ ರೆಗ್ಲ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನ 1ನೇ ನಂಬರ್ ತೆರಲೆಗ್ಲ ಸತ್ಯಕರೆ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ ಗಿಡಬೇರಿ ಪೆರಿಂಜೆ ಪ್ರಮೋದರಿ ಧರ್ಮಕರೆ ಕಾರಿಂಜ ಕೊಂಬೇಲು ಗೊತ್ತುಗು ಗಿಡಬೇರಿ ಪಟ್ಟೆ ಗುರುಚರಣ್ ಈ ಸಾಲ ಬ್ರೇಕ್ ಜಪ್ಪು ಮಂಕುತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲು ಮೂಡಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರಲ್ಲ ಅದು ಬ್ರೇಕ್ ಅಡ್ಡಪಾಲ ಇದೊಂದು ಸಾಲು ಸರಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನ್ರನ್ನ 1ನೇ ನಂಬರ್ ತೆರಲು ಅಲ್ಲಿಪಾದ ಕೆಳಗಿರುವನೆ ವಿನ್ಸೆಂಟ್ ಪಿಂಟೋರನ್ನ 1ನೇ ನಂಬರ್ ತೆರಲು ಐತ ಬೆರೀಕ್ ನಾವರ್ದ ಮಲ್ಲ ಒಂಜಿ ಸಾಲು ಪಟ್ಟಾರ ಗುತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟಲ ಮಾಣಿಸಾ ಗೋಸಮನಿ ಉಮೇಶ್ ಮಹಮಲ್ ಶೆಟ್ಟಲ ಐತ ಬೆರೀಕ್ ಕೊಡಂಜಿ ಅಡ್ಡಪಾಲ ಐದು ಸಾಲು ಸರಿ ಪಾತಿಲ ಗೋಸಮನಿ ರವಿರಾಜ್ ಶೆಟ್ಟಲ ಅಲ್ಲಿಪಾದ ಕೆಳಗಿರುವನೆ ವಿನ್ಸೆಂಟ್ ಪಿಂಟೋರನ್ನ 2ನೇ ನಂಬರ್ ತೆರಲು ಸರಿ ಐತ ಬೆರೀಕ್ ನಾವರ್ದಲ್ಲಿ ಸಾಲು ಅಣ್ಣ ಮಾತೆಲ್ಲ ನಿಗ್ಲಿ ಕೇಳೋಂಡರ ವೇದಿಕೆಡೆ ಗಿಡವನಗಲ್ನ ಬಗ್ಗೆ ಪಂಡಿರ ಬಂಧುಲು ನಡುಮುಗೆರು ಕರುಣಾಕರ್ ಶೆಟ್ರು ಕಕ್ಕೆಬದವು ಕಿಂಜಾಲು ಜಯ ಶೆಟ್ರು ಅಂಚನೆ ರಘು ಶೆಟ್ರನ ಎರ್ಲು ಗಿಡವನಗಲ ಎತ್ತು ಮುಖ್ಯನ ಕಕ್ಕೆಬದವುಡು ಎರ್ಲು ಆತು ಮುಖ್ಯ ಬತ್ತದಿರಿ ಒಂಜಿ ಕಾಲೋಡು ನಿಗಲು ಮಾತ ಪಿರತಿರ್ಗ ತೋಣುಂದ ಕಂಬಳ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ತನ ಕಕ್ಕೆಬದವು ಡಿಕಯ್ಯ ಪೂಜಾರು ಕಕ್ಕೆಬದವು ನಂದೊಟ್ಟು ಬಾಬ್ ಬಂಡಾರು ಕಕ್ಕೆಬದವು ಇನಿತ ನಿಗಲ್ನ ಕಕ್ಯ ಚಿದಾನಂದ ರೈಕಲು ಕಕ್ಕೆಬದವು ಪೆರಂಗಾಲಿ ಬಾಬು ವೆಂಕಪ್ಪ ಗೌಡ್ರು ಕಕ್ಕೆಬದವು ಪುಣಿಕೆದಡಿ ಅಣ್ಣಿ ಬಂಡಾರರು ಮಾತ ಕಕ್ಕೆಬದವು ಬೊಕ್ಕ ಕಳಂಜಾರು ಕಳಿತ್ಯಾರು ಕೃಷ್ಣ ಶೆಟ್ರು ದೇಜಣ್ಣ ಶೆಟ್ರು ಅಳೋ ಬುಡ್ಪರತ ಸತ್ಯಕರೆ ವೇಣೂರು ಗುಂಡೂರಿ ಕೊಡಂಗೆ ಸಂಭ್ರಮ ಪ್ರಿಯ ರಂಜನ್ ಕುಮಾರ್ ರೆಡ್ಡಿ ಧರ್ಮ ಕಡೆ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರೆಗಿ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಸರಪಾಡಿ ಮಿಯಾರ್ದಿರ್ಲಿಲ್ಲ ಬಾರಾಡಿ ಪ್ರಶಾಂತಿರಿ ವೇಣೂರು ಗುಂಡಿರುದಿರ್ಲಿಲ್ಲ ಬಲ್ಲುಡು ಗಿಡ ಬೇರೆ ಇನ್ನ ಬೆರೀಕಿ ಜಪ್ಪು ಮಣ್ಕು ತೋಟ ಗುತ್ತದಾಗಲ್ಲ ಮೂಡು ಬಿದ್ದರೆ ನೀವು ಪಡಿವಾಳಿಸಿದಾಗಲ್ಲ ತಯಾರವಡು ಎಂದೂ ರೆಡಿ ಇಲ್ಲ ಅಣ್ಣ ನೀವು ಕೋಣಗಳು ಬರುವಾಗ ಕ್ಯಾಮರಾ ಇಟ್ಕೊಂಡವರು ಸ್ವಲ್ಪ ಬದಿಯಲ್ಲಿ ಹೋಗ್ಬೇಕಾಗ್ತದೆ ಆಗಲಿ ನಾನು ಕನ್ನಡ ಬರ್ತದೆ ಅಂತ ನಿಮ್ಗೆ ಹೇಳಿದ್ದು ತುಳುನವರ ನೀವು ಬುಡ್ಪನ್ ಪಂಡ್ ನಾನು ಕುಡರನಿಗೆ ಸಮಯ ಬರುವ ಇತ್ತಬೊಟ್ಟಿ ಅಂಚ ತೊಟ್ಟೆ ಬೂರ್ದು ಅಂದಣ್ಣ ಅವ್ಳು ಎರ್ಲೇನು ಬುಡಿನ್ ಬಂದಾಗ ತೊಟ್ಟೆ ಬೂರ್ದು ಪಂಡಾಡ್ದಾರ ಆಪಣ ಪಲ್ಲೆ ಹಲೋ ಒಂಜಿ ತೊಟ್ಟೆ ಬೂರ್ದು ಬುಡ್ಪರ ಅಣ್ಣ ಎಂಕ್ಲೆಗ್ಲ ಅರ್ಥ ಆಪುಂಡು ಪರಿಸ್ಥಿತಿ ನಿಗ್ಲ ಅರ್ಥ ಮಾಡ್ತಾಂಡು ಒಂಚೂರು ಅವ್ಳು ಬುಡಿನ್ ಪನ್ನಗ ನಿಗಿಲ್ ಜತ್ತಡ ಕರೆಕ್ ಮೂಲು ಸೆನ್ಸಾರ್ ರಡ್ನವರ ಸುರ ಆಪುಂಡು ಬರಿಯ ಪೋಲೆ ಅಡಿ ಆ ಬರೀಟು ಉತ್ತುಲೆ ಪನ್ಪೆ ಜಪ್ಪರ ಪನ್ಪೆ ಅದ ಮುಟ್ಟು ಜಪ್ಪಡಿ ಎರ್ಲೇನ ಗೆಲೆಗೆ ಅಕಲ್ನ ಎರ್ಲೇನ ಬಗ್ಗೆ ಏತ್ ಕಾಳಜಿ ಉಂಡು ಒಂಜಿ ಟ್ಯೂಬ್ ಲೈಟ್ ಹೆಕ್ಕಂಡ ಗಿಡ್ಪತಿಯಾರ ಒಂಜಿ ನೋಟ್ ಹಲೋ ಎಂಗಲ್ ಒಂಜಿ ಕರೆಕ್ಟ್ ಬೂರ್ದು ಒಂದು ತೊಟ್ಟೆ ಬೆಜ್ಜಿ ಬಾ ಪಟಕ್ಕದೆ ಪಡು ಆರಾರ ಅಡಗಿತ್ತ ಲಾಗಿದ್ ಮಿತ್ ಬರ್ನ ಪೊರ್ಲು ತುಲೆ ಎಂಚಂದ್ ಬಿತ್ ಲಾಗಿದ್ಲಾನ್ ತಿರ್ತು ಬತ್ತದ್ಲಾನ್ ಅಂಡ್ ಅವೇ ಕರೆಕ್ಟ್ ದುಮ್ಮೊಂಜಿ ಕೂಡ ಒಂಜಿ ಪ್ಲಾಸ್ಟಿಕ್ ಕೊಂಡು ಒಂದು ತೂತಿಜಾರ ಕೂಡ ಪೋಪರ ಅರೆಗಿ ಏನ್ ಕಾಣ್ತದೆ ಅಂತ ಬಂದಾಗ ಮರ ಕಾಣ್ತದೆ ಮರದಲ್ಲಿ ಏನ್ ಕಾಣ್ತದೆ ಹಕ್ಕಿಯಲ್ಲಿ ಏನ್ ಕಾಣ್ತದೆ ಮಾತ್ರ ತೋಜೊಂದಿತ್ತು ಬೇತವಲು ತೋಜಿ ಅರ್ಜುನನ ಗುರಿ ಅಂಚೈತನಿಗೆ ಹಲೋ ಬುಡ್ಪ ಬುಡ್ಪನ್ ಬಣ್ಣ ಸುಮಾರು ಕೊಡ್ತಾಣ ತಾನ
ಸತ್ಯಕರೆ ವೇಣೂರು ಗುಂಡೂರಿ ಕೊಡಂಗೆ ಸಂಭ್ರಮ್ ಪ್ರಿಯರಂಜನ್ ಈ ಏರ್ಲು ಬರೋನಾಡು ಧರ್ಮಕರ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ಟರ್ ನೆರ್ಲೆಗೆ ಒಂಚೂರು ಪಿರಬಲೇರಿ ಪಿರುತ್ಲೆ ಹಲೋ ದಾನೆ ಕುಡನಡೆ ಪ್ಲಾಸ್ಟಿಕ್ ಬೂರ್ನುತ್ತೆ ಸಂದರ್ಭ ಪ್ಲಾಸ್ಟಿಕ್ ನಿಷೇಧ ಆತಂಡ್ರೆ ಓಲು ಕಂಬ್ಲಡಾತಿಜಿ ನಾನೊಂಜಿ ಗಾಳಿ ಬರ ಸುರಾಣ ಒಂತೆ ತಡಾಂಡ ಕಂಬಳದ ಸ್ವಯಂ ಸೇವಕರ್ನಾಗಲಿ ರಡ್ಡು ಬರಿಟ್ರೆ ರಡ್ಡು ಗೋಣಿ 4 ಜನ ಸ್ವಯಂ ಸೇವಕರ್ನಾಗಲಿ ರೆಡಿಯಾದಿದ್ದಾರಂದ ಒಂಜಿ ಸ್ವಚ್ಛ ಭಾರತದ ಕಲ್ಪನೆ ಮುಲ್ಪಲ ಒಂಜಿ ಪ್ರಾರಂಭ ಆಪಣು ಕರೆಕ್ ಪ್ಲಾಸ್ಟಿಕ್ ಬೂರ್ನಲ್ಲ ತೊಂದರೆ ಉತ್ತುಂಡು ಒಂಚೂರು ಆಲೋಚನೆ ಮಲ್ಪಲಾಣ ಹಲೋ ಒಂದಾಯ್ಜಿ ಮಾತ್ರ ಒಂದಾಯ್ಜಿ ಪ್ಲಾಗ್ ಡೇರು ಅಪ್ಪಣ್ಣೆ ಅಪ್ಪಣ್ಣೆ ತಾನೇ ಬಂದ್ಪೇರ ಅಪ್ಪಣ್ಣೆ ಅಲ್ಲಿ ಪಾದದಾರ ಅಪ್ಪಣ್ಣೆ ತಯಾರು ಈ ಭಾಗದಾರ ಅರ್ನ ಬುದ್ಧಾರ ಬಂಡಿಜಾರ ನಿಗಲಿ ಇನ್ನೇ ಬಿಡ್ತಾರ ಸತ್ಯಕರೆ ವೇಣೂರು ಗುಂಡೋರಿಗೆ ಧರ್ಮಕರೆ ಸರಪಾಡಿ ಮೀಯಾರಿಗೆ ವೇಣೂರು ಗುಂಡೂರ್ದಾಗಲೇ ಸತ್ಯಕರೆ ಧರ್ಮಕರೆ ಸರಪಾಡಿ ಮೀಯಾರ್ದಾಗ್ಲೇ ಧರ್ಮಕರತ್ತ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ಟರ್ನಾರ್ ಹಲೋ ರಿಸಲ್ಟ್ ಸಮಸ್ಯೆ ಇಜ್ಜಿ ಮಧ್ಯುಡು ಅಡ್ಡ ಬತ್ತೇರಿ ಟೈಮರ್ ಚಾಲು ಆತಂದ್ರೆ ನಾನೊಂದು ಸರಿ ದಯಟ್ಟು ಸಮಯ ಪನಕ దాని నెక్ టు నెక్ కాంపిటీషన్ లో ಮತ್ತೆ ಡಿಸ್ಟೆನ್ಸ್ ಇತ್ತು ಜನರ ತೊಂದರೆ ಜಿಂದಂಡ ಟೈಮ್ ಬಾರಿ ಮುಖ್ಯ ಏರ್ನೋಬೇಕು ಪಂಡ್ರ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ಟರ್ನೇರ್ಲು 2ನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರ ಕಂಬಳಡು ಸುರೂತ ಫೈನಲ್ ಪ್ರವೇಶ ಮಾಡ್ತೀರಿ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಫೈನಲ್ ಪ್ರವೇಶ ಮಲ್ತನ ಸರಪಾಡಿ ಮೀಯಾರ್ದ ಎರ್ಲಿನೆ ಬಲ್ ಹುಡುಗಿಡ್ತನಾರೆ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರು ಮರ್ಯಾಗ್ಲಿ ಚಪ್ಪಾಳೆ ಜನಗಳ ಓಡಾಡ್ಬೇಕ ರಾಜೀವ್ ಶೆಟ್ರು ಸುಮಾರು ಜನ ಒಂದು ತಯಾರು ಮಲ್ತ್ಲಕ್ಕೆ ತೋಜು ಎಂಕೇನೊಂದಿತ್ತಂದ್ರೆ ಆಂಡಲ ಪ್ರತಿಜ್ಞಾನೆ ಮಲ್ತನ್ ಬತ್ತನಗ್ಲೆ ಕೈ ಕಟದನ ಕೈ ಬಿಚ್ಚವುದೊಂದಿತ್ತಂಡ ಬಾರಿ ಕಷ್ಟ ಜಪ್ಪು ಮನ್ಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ ನೇರ್ಲುಲ್ಲ ಮೂಡು ಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ ತಾನೆ ಕರೆಕ್ ತಾನೆ ಎರ್ಲು ಬತ್ತಿಜ ಹಲೋ ಜಪ್ಪು ಮನ್ಕು ತೋಟದ ಎರ್ಲಿನ ಗಿಡಪುನಾರಿ ಕೇಳ್ನೆ ಒಂಚೂರು ಬರ್ತಾರೆ ಗಂತ ಬರೋಡಾತೆ ಸರಿ 10 ವರ್ಷ ನಿರಂತರವಾದ ಕುಡ್ಲದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳನ್ನು ಸಂಘಟನೆ ಮಾಡ್ತದೆ ಅತ್ತಂದೆ ಬಲದೇಲಿ ವಿಭಾಗಡು ಒಂಜಿ ರಡ್ಡಿ ಜತೆ ಇರ್ಲಿನೆಲ್ಲ ಕಟ್ಟದೆ ಕೆಲವು ಕಂಬಳಡು ಎ ಬೀಸ ಬಹುಮಾನಲ್ಲ ಪಡೆದು ಬಹುಮಾನ ಪಡೆಯೊಂದು ಇತ್ತನ ಸಂದರ್ಭಡ್ಲ ಸೆಮಿಫೈನಲ್ ಮುಟ್ಟ ನಿಕಟವಾಯಿನ ಸ್ಪರ್ಧೆಯನ್ನು ಕೊಡ್ತನ ಕುಡ್ಲದ ಜಪ್ಪಿನ ಮಗರು ಕಂಬಳದ ವ್ಯವಸ್ಥಾಪಕರು ಜಪ್ಪು ಮನ್ಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ 1 ನಂಬರ್ ದಿರಲ್ಲ
ಉಲ್ಲನ ಬರುಪ್ಪನ ಹಲೋ ಹಲೋ ರೆಡ್ಡಿ ಜನ ಒಟ್ಟಿಗೆ ಬಾತಾರೆ ಒಂದೆರಡು ಕೂಡ ತಡ ಮಲ್ಪಗನ ಮಂದೆ ಜಪ್ಪದಾಗಲು ಕರೆಕ್ಟ್ ಬರ್ತಾರಾ ಪಡಿವಾಳ್ಸಾಗ್ಲು ಬರುವಂದಿಲ್ಲ ಬರ್ತಾರ ಇರುವಲ್ಲ ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಾ ಇದರ ಆಶ್ರಯದಲ್ಲಿ ನಡೆಯುತ್ತಿರುವಂತಹ 8ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಶುಭ ಸಂದರ್ಭದಲ್ಲಿ ನಮ್ಮಿಂದ ತುಳುನಾಡ ಮುತ್ತು ಪ್ರಶಸ್ತಿಯನ್ನು ಪಡೆದಿರುವಂತಹ ಗೌರವಾನ್ವಿತ ಗೋವಿಂದ ಬಾಬು ಪೂಜಾರಿ ಅವರಿಗೆ ಬೇರೆ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವುದಕ್ಕೆ ಇರುವುದರಿಂದ ನಿರ್ಗಮಿಸ್ತಾ ಇದ್ದಾರೆ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಾ ಇದರೆಲ್ಲ ಧನ್ಯವಾದವನ್ನು ಸಲ್ಲಿಸಿ ಅವರು ಕಾರ್ಯಕ್ರಮದ ವೇದಿಕೆಯಿಂದ ಬೀಳ್ಕೊಡ್ತಾ ಇದ್ದೇವೆ. ತೆಕ್ಕಟ್ಟೆಯಲ್ಲಿ ಬಹಳ ಒಳ್ಳೆಯ ಒಂದು ಕಂಬಳ ಆಗ್ತದೆ. ಅದಕ್ಕೆ ಒಂದು ಹಂತದಲ್ಲಿ ನಾವು ನಮ್ಮ ತಂಡ ಮತ್ತೆ ಡ್ರೋನ್ ಕ್ಯಾಮೆರಾದೊಂದಿಗೆ ಕೂಡ ಅಲ್ಲಿ ಹೋಗಿ ಅದನ್ನ ದಾಖಲೀಕರಣ ಮಾಡಿಕೊಂಡು ಬಂದಿದ್ದೇವೆ. ಇವತ್ತು ಸಂಪ್ರದಾಯ ಕಂಬಳಗಳು ಈ ಕಂಬಳಗಳ ಬೇರು ಆಧಾರ ಅಲ್ಲಿಂದ ಪ್ರಾರಂಭ ಆಗುವಂತಹದ್ದು. ಇದು ಆಧುನಿಕ ಕಂಬಳಕ್ಕೆ ಇರುವಂತಹದ್ದು 50 ವರ್ಷಗಳ ಇತಿಹಾಸ. 1970ನೇ ಇಸ್ವಿಯ ಬಜಗೋಳಿಯ ಕಂಬಳದಿಂದ ಆಧುನಿಕ ಕಂಬಳ ಪ್ರಾರಂಭಿಸಲ್ಪಟ್ಟಿತು. ಅದಕ್ಕಿಂತ ಹಿಂದೆ ಶತಮಾನಗಳ ಇತಿಹಾಸ ಸಾಂಪ್ರದಾಯಿಕ ಕಂಬಳಗಳಿಗಿದೆ. ಗಂಟು ಬಲೆ ಅಣ್ಣ ಬಲೆ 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 ಪಡಿವಾಳ ಸಾಗಲಿ ಬಲೆ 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 ಗಂತು ಬಲೆ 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 ಯಾವ ಗಂತು ಬಲೆ ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಮೂಡಬಿದ್ರೆ ನೀವು ಪರಿವಾರ ಹಾರ್ದಿಕ್ ಹರ್ಷವರ್ಧನ ಪರಿವಾರನೆಲ್ಲೂ ಧರ್ಮ ಕರೆಕ್ಟ್. ಅಣ್ಣ ಬರೀ ಕಾಟಬಲದ ಸಾಲು ಹಲೋ ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಕುಮಾರ್ ಅನಿಲ್ ಶೆಟ್ಟರ್ನ ಇರ್ಲಿನ ಗಿಡವನ್ನ ಪುದರ್ ಬಿಡಿತಿನ ತಿಂಗಳಿಗೆ ಪಳಪೇಲು ಪ್ರವೀಣ್ ಕೋಟೆ ಅಂತ ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲಿ ಇಂಗಡಬೇರು ಮಿಜಾರು ಅಶೋಕಪುರ ಶ್ರೀನಿವಾಸ ಗೌಡರು ಮೂಡಬಿದ್ರೆ ನೀವು ಪರಿವಾರ ಹಾರ್ದಿಕ್ ಹರ್ಷವರ್ಧನ ಪರಿವಾರನೆಲ್ಲ ಇಂಗಡಬೇರು. 2017ನೇ ಇಸವಿದ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾಯನ ಮಿಜಾರು ಅಶೋಕಪುರ ಶ್ರೀನಿವಾಸ ಗೌಡರು ಧರ್ಮ ಕರೆತ ಮೂಡುಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರನ್ನೆಲ್ಲ ಸತ್ಯ ಕರೆಕ್ಟ್ 2019ನೇ ಇಸವಿದ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಪಣಪೇಲು ಪ್ರವೀಣ್ ಕೋಟ್ಯಾನ್ರು ಜಪ್ಪು ನಮಗರದ ಜಪ್ಪು ಮಣ್ಕುತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ 1 ನಂಬರ್ ಸತ್ಯ ಕರೆಕ್ಟ್ ಗಿಡಪು ಬೇರೆ ಎರಲು ಬಹುಮಾನದ ಯಜಮಾನರನ್ನಾಗಲಿ ಅನುಭವದಾಗಲಿ ಗಿಡವನಾಗಲಿ ಅನುಭವ ಅಷ್ಟೇ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಪುರಸ್ಕೃತರನ್ನಾಗಲಿ. ಇನಿ ಕರ್ನಾಟಕ ಸರ್ಕಾರದ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಜಯಕರ ಮಡಿವಾಳ್ರು ಜಪ್ಪು ಮಂಕುತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಎಲ್ಲಿ ತರಬೇತಿಗೊಳಿಸುವ 1+1 ಅದೇ ಅರ ಅಂಚಿದ ಇಟ್ಲ ಉಳ್ಳೇರ ತೂಲಿವರ ಈ ಮಟ್ಟ 7 ಜನಕ್ಕೂ ಕಂಬಳ ಓಟಗಾರರಿಗೆ ಕ್ರೀಡಾರತ್ನ ಪ್ರಶಸ್ತಿ ತೆಗೆದನೆ. ಸುರೂತ ಪ್ರಶಸ್ತಿ ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ರಿಗೆ, 2ನೇ ವರ್ಷದ ಪ್ರಶಸ್ತಿ ನಕರ ಜಯಕರ ಮಡಿವಾಳ್ರಿಗೆ, 3ನೇ ವರ್ಷದ ಪ್ರಶಸ್ತಿ ಕೊಳಕೆ ಇರುವತ್ತೂರು ಆನಂದರಿಗೆ, 4ನೇ ವರ್ಷದ ಪ್ರಶಸ್ತಿ ನಮ್ಮ ನಾರಾವಿ ಯುವರಾಜ್ ಸೇನ್ರಿಗೆ, 5ನೇ ವರ್ಷದ ಪ್ರಶಸ್ತಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರಿಗೆ, 6ನೇ ವರ್ಷದ ಪ್ರಶಸ್ತಿ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ಟರಿಗೆ, 7ನೇ ವರ್ಷದ 2019ನೇ ವರ್ಷದ ಕ್ರೀಡಾರತ್ನ ಪ್ರಶಸ್ತಿ ಪಣಪ್ಪೀಲಿ ಪ್ರವೀಣ್ ಕೋಟ್ಯಾನ್ರಿಗೆ. ಇಂದು ದುಂಬುದಗಲಿಗೆ ಈ ಭಾಗ್ಯ ಇತ್ತೀಚೆ ಕ್ರೀಡಾರತ್ನ ಪ್ರಶಸ್ತಿ ಕರ್ನಾಟಕ ಸರ್ಕಾರದ ಯುವಜನ ಸೇವಾ ಸಚಿವರಾದ ಪುನಃ ಸನ್ಮಾನ್ಯ ಶ್ರೀ ಕೆ ಅಭಯಚಂದ್ರ ಜೈನ್ರನ ಒಂದು ವಿನೂತನ ಕಲ್ಪನೆ ಗ್ರಾಮೀಣ ಕ್ರೀಡೆಗಳಿಗೆ ಪಂಡ ಭಾರಿ ಕಂಬಳ ಮಾತ್ರ ತಣ್ಣ ಅಟ್ಯಪಟ್ಯ ಜಂಗಿ ಕುಸ್ತಿ ಮಲ್ಲಕಂಬ ಬಾಲ್ ಬ್ಯಾಡ್ಮಿಂಟನ್ ಥ್ರೋ ಬಾಲ್ ಟೆನ್ನಿಕಾಯ್ಡ್ ಸುಮಾರು ಈ ಕ್ರೀಡೆಗಳ ವಿಶಿಷ್ಟ ಕ್ರೀಡೆಗಳ ಕಂಬಳನ್ನ ಸೇರಿಸೋದು ಒಂಜಿ ಕ್ರೀಡಾರತ್ನ ಪ್ರಶಸ್ತಿಗೆ ಅವಿನಿ ಶಿಫಾರಸು ಮಲ್ತನಾರು ಸನ್ಮಾನ್ಯ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಅಂಚನೆ ಆನೆ ದಿನಮುಟ್ಟಲ್ಲ ಒಂಜಿ ಕರ್ನಾಟಕ ರಾಜ್ಯ ಕ್ರೀಡಾರತ್ನ ಪ್ರಶಸ್ತಿದ ಪರಿಶೀಲನಾ ಸಮಿತಿ ಬೊಕ ಆಯ್ಕೆ ಸಮಿತಿದ ಸದಸ್ಯಾದ ಸೇವೆ ಮಲ್ಪುನಂಚಿನ ಒಂಜಿ ಯೋಗ ಭಾಗ್ಯನ ಭಗವಂತ ಎಂಕ್ಲೆಗೆ ಕರುಣಿಸದಿರು ಅನೇಕ ಜನನು ಗುರುತಿಸವರ ಒಂಜಿ ಅವಕಾಶ ಸಿಕ್ಕಿದ್ದೇನೆ. ಇತ್ತೆ ಕರೆಕ್ಟ್ ರೆಡ್ ಕ್ರೀಡಾರತ್ನಲ್ಲ ಅಂಚನೆ
ಪಂದ್ ಮೂಜಿಲ್ಲ ಐಟ್ ಗಿಡವನಗಲ್ ನಡ್ಜನ ಒಳ್ಳೆರಿ ಐಟ್ ಒರಿ ಒಂಜಿ 10 ವರ್ಷ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಂಬಳನ್ನು ಮಲ್ತದೆ ಯಶಸ್ವಿಯಾದ ಸಂಘಟನೆ ಮಲ್ತನಾರಿ ಜಪ್ಪು ಮನ್ಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ರು ಆರ್ನ ಒಂಜಿನ ನಂಬರ್ದ ಇರ್ಲುಲ್ಲ ಕರೆಕ್ಟ್ ಅಂಚನೆ ಜೂನಿಯರ್ದ ಒಂಜಿನ ಎರಡನೇ ನಂಬರ್ದ ಇರ್ಲೆಲ್ಲ ಕಟ್ಟಿದ ಕೂಟೋಡು ಪಾಲ್ಪಡಿದ ಅನೇಕ ಬಹುಮಾನ ಪಡೆದನಾರಿ ಜಪ್ಪು ಮನ್ಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ನ ಒಂಜಿನ ನಂಬರ್ದಿರ್ಲು ಸತ್ಯ ಕರೆಕ್ಟುಲ್ಲ ಗಿಡಬೇರಿ ಪಣಪಿಲ್ ಪ್ರವೀಣ್ ಕೋಟ್ಯಾನ್ ಧರ್ಮ ಕರೆಕ್ಟುಲ್ಲ ಮೂಡಬಿದ್ರೆ ನೀವು ಪಡೆವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡೆವಾಳ್ರಿ ಗಿಡಬೇರಿ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡರ್ ನಿಗ್ಲೆ ಮಾತ್ರ ಗೊತ್ತಿಪ್ಪರ ಯಾರು ಇದಿ ಮುಟ್ಟದ ಸಹಕಾರ ಕಂಬಳ ಓಟಗಾರರನ್ನ ಇನಿ ಮುಟ್ಟದ ವಿಶ್ವ ದಾಖಲೆ ಮುರಣಿದ ವೇಣೂರ್ದ ಕಂಬಳಡ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು 8.96 ಒಂಜಿ ವಿಶ್ವ ದಾಖಲೆನ ಒಂಜಿ ಕ್ರಿಯೇಟ್ ಮಲ್ದೇರಿ ఆయన ಸೃಷ್ಟಿ ಮಲ್ದೇರಿ ಮಾತೆರ್ಲ ಅವರ ಅಭಿನಂದನೆ ಸಲ್ಲಿಸಾಗ ಒಂದು ಕಂಬಳಗ ತಿಕ್ಕಿನಂಚಿನ ಮಾಮಲ್ಲ ಗೌರವ ರಡ್ಡ್ ಕ್ರೀಡಾರತ್ನಗಳು ಕರೆಕ್ಟ್ ಉಲ್ಲ ಐತು ಒಟ್ಟುಗು ಹಿರಿಯ ಅನುಭವಿ ಮಸ್ತು ಬಹುಮಾನ ಪಡೆದನಾರಿ ಇರು ಗಿಡ್ತದೆ ಮಲ್ಲಪುದಾರ ಪಡೆದನ ನಕರ ಜಯಕರ ಮಾಡಿವಾಳ್ರು ಕಂಬಳಡಿಗೆ ಪಾರ್ನಾಗ ಒಂಚೂರು ಸಮಸ್ಯೆ ಅದ ಬೊಕ್ಕ ಪಾರ್ರಾರಿಗೆ ದುಂಬುದ ಲೆಕ್ಕ ಪಾರ್ರ ಆವಂದ ಇಪ್ಪುನಂಚನೆ ಈ ಪರಿಸ್ಥಿತಿ ಇಟ್ಲ ಕಂಬಳ ಕೂಟುಡು ಪಾಲ್ಪಡೆ ಒಂದು ಏರ್ಲೆಡ ಪೊಲ್ಲಿರಿ ನಕರೆ ಜಯಕರ ಮಡಿವಾಳ್ರಲ್ಲ ಒಳ್ಳೆ ನೀವು ಪಡಿವಾಳ್ಸಿದಾಗಲೇ ಇಂಚಪ್ಪದ ವರ್ಷಲೆಡು ಕೂಟೋಗು ಪ್ರವೇಶ ಆಯ್ನೆ ಅಂಡಲ ಹೆಚ್ಚಿನ ಬಹುಮಾನ ಬಲ್ಲದ ಮಲ್ಲ ವಿಭಾಗಡ್ಲ ಬಹುಮಾನ ಪಡೆದನಾಗ್ಲಿ ಅಂಚನೆ ಬಲ್ಲದ ಎಲಿ ವಿಭಾಗಡ್ಲ ಬಹುಮಾನ ಪಡೆದನಾಗ್ಲಿ ಮುರಣಿದ ಒಂಜಿ ರಡ್ಡು ಕಂಬಳಡು ಮುರಡು ಮೂಜಿ ಕಂಬಳ ನಿರಂತರವಾದ ಬಲ್ಲದ ಎಲಿ ವಿಭಾಗಡ್ಲ ಪ್ರಥಮ ಬಹುಮಾನದ ಗೌರವ ಪ್ರಶಸ್ತಿ ಪಡೆದನಾಗ್ಲಿ ಮೂಡಬಿದ್ರಿ ನ್ಯೂ ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರು ನಾವೆರ್ದ ಎಲ್ಲಿ ವಿಭಾಗಡು ಒಂಜಿ ಜತೆ ನಾವೆರ್ದ ಮಲ್ಲ ವಿಭಾಗಡು ಒಂಜಿ ಜತೆ ಎರ್ಲೇನೆ ಕಟ್ಟದೆ ಕೂಟೋಡು ಪಾಲ್ಪಡೆ ಒಂದುಲ್ಲೇರಿ ಮೂಡಬಿದ್ರಿಯದ ಪ್ರಸಿದ್ಧ ಹೋಟೆಲ್ ಪಡಿವಾಳ್ಸ್ದ ನ್ಯೂ ಪಡಿವಾಳ್ಸ್ ಮಾಲಕ್ಕಿರಿ ಬೆದರ ಪೋದಿತ್ತನ ನಿಗಿಲ್ ಮಾತ వచ్చిన ಅಂಶ ವದರಾಂಡ್ಲ ಪೋದಿ ಇಪ್ಪರ ಹೋಟೆಲ್ಗೆ ಪೋತಿ ಜರಡ ತೂಲೆ ಹೋಟೆಲ್ ಪ್ರಚಾರ ಒಂದು ಆ ಹೋಟೆಲ್ ದಾರ್ಲ ನೆಟ್ ಕಂಬ್ಲಾಡ್ ಉಲ್ಲೇರಿಂದ ಪನ್ನಯಕ್ಕೆ ಎಂಗ್ಲೊಂದೇನು ಪನ್ನೊಂದು ಇಪ್ಪನ ವಿಚಾರ ದಾನೆ ಅಂಡೆ ಅಣ್ಣಬಲಿ ನಟಬಂದಗಳ ಬಲೆ ಅವರು ಹೋಗ್ತಾರೆ ಬಲೆ ಪತ್ತರ ಜನಿಜ ಪತ್ತರ ಪೂರ ಜನ ಉಲ್ಲೇರು ಆತ ಮೇರ ಮೂಲೊಂಜಿ ದಾದನ ಹೊಸ ವಿಷಯ ಪನ್ನೊಂದಿತ್ಲೆಗ ತೋಜನೆ ಒಂದು ವಿಶೇಷ ಬಂಡ ಈ ವರ್ಷದ ಕಂಬಳ ಕೂಟುಲೆಡೆ ಎರ್ಲು ಒಂಜಿ ಕಂಬಳಡೆ ಹರ್ಷವರ್ಧನ ಪಡಿವಾಳ್ರನ ಪುದರ್ಡೆ ಒಕ್ಕೊಂಜಿ ಕಂಬಳಡೆ ಬಾರಾಡಿ ವೀಡು ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ರನ ಸುಪುತ್ರೆ ಜಯೇಶ್ ಬಳ್ಳಾಲ್ನ ಪುದರ್ಡೆ ಉದರ್ ಬೇತಾಣ್ಲಿ ಎರ್ಲವೇ ರಡ್ಡು ಕಡೆ ಇಟ್ಲ ಬಹುಮಾನ ಪ್ರಥಮ ಬಹುಮಾನನೇ ಬಲ್ಲದ ಎಲೆ ವಿಭಾಗಡು ಪಡೆದನಾಗ್ಲಿ ನೀವು ಪಡಿವಾಳ್ಸ್ತ ಪುದರ್ಡ್ಲ ಬಾರಾಡಿ ಬೀಡದ ಪುದರ್ಡ್ಲ ಇನಿ ಬಾರಾಡಿ ಬೀಡದಾಗಲ್ಲ ಸುಮಾರು ಒಂಜಿ 35 ವರ್ಷದ ಮಿತ್ತು ಒಂಜಿ ಆಧುನಿಕ ಕಂಬಳನ್ ಪ್ರಾರಂಭ ಮಲ್ತದೆ ಸೂರ್ಯಚಂದ್ರ ಜೋಡುಕರೆ ಕಂಬಳನ್ ಮಲ್ತದೆ ಕಂಬಳಕ್ಕೆ ತೋಗೆ ಒಂಜಿ ಮಲ್ಲ ವಿಶಿಷ್ಟವಾದ ಕೊಡುಗೆಯನ್ನು ಕೊಡ್తున్నారు ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ ಒಂಜಿ ಇನ್ನಿತ ದಿನಟ್ಟು ಭಾರಿ ವಿಶೇಷವಾದ ನಮ್ಮ ಗಮನಿಸೋಡಿಪುನ ಒಂಜಿ ಸಂಪ್ರದಾಯ ಕಂಬಳನ್ನ ಸಂಪ್ರದಾಯಬದ್ಧವಾದ ಆಚರಿಸೋದು ಬರ್ತದೆ ಪ್ರತಿ ವರ್ಷ ಆಧುನಿಕ ಕಂಬಳನ್ನ ನಡಪಡೊಂದಿತ್ತು ನಂಚಿನ ಅಪರೂಪದ ವ್ಯಕ್ತಿಲಿಡೆ ಬಾರಾಡಿ ಬೀಡು ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ ಅಕ್ಲಡ್ದೆ ಒಂದು ಕಂಬಳ ಸುರತ್ ಆರ್ನ ಅಕಲನೆ ವಂಶಸ್ಥರು ಬಿಡ್ತಾರ ವಾ ಪೊರ್ತುಗಳು ಉತ್ತಮ ಗುಡಿಯಾಡ ಸೈನಿಕರು ಮುಲು ನಮ್ಮಡಪ್ಪ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರುಳ್ಳರು ಈ ವರ್ಷದ ಕಂಬಳ ಕೂಟೋಡು ಹ್ಯಾಟ್ರಿಕ್ ಸಾಧನೆ ಸೋಲ್ ಅರಿಯಾದ ಸರದಾರ ಮಿಜಾರ ಅಶ್ವತ್ಥಪುರ ಮಿಜಾರ್ ಪ್ರಸಾದ್ ನಿಲಯ ನಿಗಿಲ ಮಿಜಾರ್ದ ಒಂಜಿ ಪುದಾರ್ ಬರ್ನ ಸುಮಾರು ಜನ ಉಳ್ಳೇರು ಮಾರ್ರೆ ಅವು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಒಟ್ಟಿಗೆ ಬರೀ ಜಪ್ಪು ಮಂಕು ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಒಂಜನೇ ನಂಬರ್ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರ ನೆಲ್ಲು ಧರ್ಮ ಕರೀತು ಹಲೋ ಓ ಕರೆಕ್ಟ್ ಪಡಿವಾಳ್ ದೈಟ್ರಿಂಗ್ಲ ಮಾರ್ನಾಡ್ ರಾಜೇಶ್ವರ ಇರತ್ತೆ ಮಾರ್ನಾಡ್ ರಾಜೇಶ್ವರ ಆರೇನ್ ದಾಯ ಬಂಜಾರ ಭಾರಿ ಬಹುಮಾನ ಮಲ್ದನಾರ ಪಾರ್ನ ಜವನದಿಗಡೆ ಪಾರ್ನಗೊಂಡತೆ ಮಸ್ತ್ ಪ್ರಶಸ್ತಿನ ಪಡೆದನಾರ ಅರ್ನಲ್ಲಿ ಒಂಜಿ ಪನ್ನೊಡತೆ ಕೆಲವು ದಗ್ಲೆಗೆ ರಾಜೇಶ್ ಪಾರ್ನಾಗ ಐತಿಜೀರಗಲ್ ಅದೇ ಅಪಗ ಪಾರ್ದನಾರತ್ತ ಆರ್ನ ಗುರ್ತೈಪುಜಿ ಇನಿ ಒಂದುಲ ಬಾರಿ ಮುಖ್ಯ
ದಯಬಂಡ ಕಂಬಳಡಿಯರು ಮುಖ್ಯ ಅಂತ ಅನ್ನಾಗ ಬುಡ್ಪೆರ ಬುಡ್ಪುಂಡ ಎಂಗಲ್ನ ಕತೆ ಕೈದು ಮಲ್ಪುವ ಎಂಗಲು ಆ ಪೊರ್ತುಡ್ಲೆ ಎಂಗಲು ಉತ್ತಪ ನಿಗಲು ಮುಖ್ಯ ಅಣ್ಣ ನಿನ್ನ ಇರು ಅಣ್ಣ ನಿನ್ನ ఒక దానే ಅತ್ತ ಮೂಲೂರಿ ಜವನಿ ಭಾರಿ ಉಮೇದರ ಬತ್ತೆ ವಿಶೇಷತೆ ಬಂಡ ಹಾ ಬುಡ್ಲೆ ಎಂಗ್ಲು ಉತ್ತಪ atau kadang apa jenis film tala belum bercoba. Halo, nikel eక్కడ పుట్టి ఆనంద పడ నికల్ పాతర్న పూర ఉత్తే ಒಂಜಿ ಮುಡ್ಪುನ ಒಂಜಿ ಸಂದರ್ಭ ಇತ್ತನು ಇತ್ತ ಬರ್ಪನೆ ಅಣ್ಣ ಬರಿ ಮಲ್ಪ್ಲೆ ನಿಕಲ್ ಬರಿ ಮಲ್ಪ್ಲೆ ಅಣಬಲೆ ರೆತ್ತ ನಡಬಾದಗಲ ಗಂದ್ರಂತಲೆ ಬಲೆ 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 ಲೆತ್ತನ್ ಬಲೆ ಹಲೋ ಹಲೋ ಎಂಗ್ಲೆಗ ಮಸರ್ ಇಜ್ಜಿ ಲೈಟ್ ಮಾತ್ರ ಎಂಗ್ಲೆಗ ಮಸರ್ ಉಂಡು ಲೈಟ್ ದೆಪ್ಪರ ಬಂತ ಓಕೆ ಅಮ್ಮ ಸರ್ ಇಜ್ಜಲ್ ನೀರು ಬಿಡು ಪತ್ತನಾಗ್ಲಿಗ ಬಿಡುಪನಾಗ್ಲಿ ಅಗ್ಲಿಗ ಮಸರ್ ಇಜ್ಜಿ ನಮ್ಮ ಕಮಸರ್ ಉಂಡೆ ಅಣ್ಣ ಫಿರ್ ಮಲ್ಪ್ಲೆ ಫಿರ್ ಮಲ್ಪ್ಲೆ ಯಾನ ಆಲೋಚನೆ ಮಲ್ಪುನ ಇರ್ಲೆಗೊಲ್ಲ ಬಾಯಿ ಮಿನಿ ಬರ್ತಂಡ ಆ ಎರ್ಲು ದಾದ ಬಂತವ ನಮಕ್ಕ ಅದೇ ಎಂಗ್ಲೆ ನೀ ನಮನಿ ಬಚ್ಚದು ಪೆಟ್ಟುಕೊರ್ದು ನಿಗಿಲು ಪೊರ್ಲು ತೂಪಾರ ಎಂಗಲ್ನ ಕೇಂದು ಬಾ ಅಣ್ಣ ನಮ್ಮ ಅರ್ಥ ಮಲ್ತ ನೋಡ ಅಡ್ಡ ಪದಗಳ ಸಾಕಾರ ಕೊರಡು ಉತ್ತಾರ ಪಡೆಯಲು ಕೂತಾವ್ರು ಅಡ್ಡ ಪದಗಳ ಜೋರು ಜಾಗತ್ತ ಮಲ್ಪ್ಲೆ ರಡ್ಡು ಇರ್ಲೇನಾಗಲ್ಲ ಮೆಡ್ಲು ತಗಲಿ ರಡ್ಡು ಜನಲ್ಲ ಗಿಡಪನಾಗಲು ಶ್ರೀರ ರತ್ನಲು ಕರೆಕ್ಟ್ ಇತ್ತನಾಗಲ್ಲ ಒಯ್ಕಲ ಕಮ್ಮಿದಾಗಲ್ಲ ತೋಂಜಿ ಕಡೆಟ್ಟು ಮಾರ್ನಾಡು ರಾಜೇಶ್ವರ ಬೊಕ್ಕೊಂಜಿ ಕಡೆಟ್ಟು ನಕರೆ ಜಯಕರ ಮಾಡಿ ಬಾಳ್ರಲ್ಲೇರಿ ಅಂಡ ಒರಿನಾಗಲ್ಲ ಅದೆಲ್ಲ ಕಮ್ಮಿದಾಗಲ್ಲ ತಗ್ಗಲ್ಲ ಒಟ್ಟು ಡಿಪ್ಪನಾಗಲ್ಲ ಕರಿನ್ಯ ರೆಡ್ಡಿ ಮೋಜು ಕೂಟೋಲೆಡಿ ಬಲ್ಲುದೇಲಿ ಭಾಗುಡು ಒಂಜನೇ ಬಹುಮಾನದ ಗೌರವದ ತೀರ್ಪು ಪಡೆದನ ಮೂಡಬಿದ್ದರೆ ನೀವು ಪಡೆಯುವ ಸೊಂಜಿ ಕಡೆಟಿ ದುಂಬು ಅನೇಕ ಈ ವರ್ಷಡೇ ಪ್ರಥಮ ಬೊಕ್ಕ ದ್ವಿತೀಯ ಬಹುಮಾನಗಳನ್ನು ಪಡೆಯಬಹುದನ ಮಂಗಳೂರು ಕುಡ್ಲದ ಜಪ್ಪು ಮನ್ಕು ತೋಟಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ ನೇರಲ್ಲ ಸತ್ಯ ಕರೆಕ್ಟ್ ಧರ್ಮ ಕರೆ ಮೂಡಬಿದ್ರೆ ನೀವು ಪಡೆಯುವ
ಪೇತ ಮಾತ ಕಂಬಳಡು 125 135 ಮೀಟರ್ಗೆ ಸೆನ್ಸಾರ್ ಎಲ್ಲ ಬಡಿಸಂಡ ಇನಿ ಸ್ಕೈ ವ್ಯೂದ ಒಂಜಿ ಸಹಯೋಗಡು 100 ಮೀಟರ್ ಆ ಸೆನ್ಸಾರ್ ದೀಪುನಂಚಿನ ವ್ಯವಸ್ಥೆ ಮಲ್ತ ಆಯ್ತಾ ಮಧ್ಯೋಡು ಕೆಲವುದಾಗ್ಲೂ ಬತ್ತ ಅಡ್ಡ ಬೋಪೇರೆ ಆ ಸೆನ್ಸ್ ಇಜ್ಜಿಂದ ಅಂಡ ಈ ಸೆನ್ಸಾರ್ ರನ್ ಅವರ ಸಾಧ್ಯಚ್ಚಿ ಒಂಚೂರು ಅಲ್ಪ ಅಡ್ಡ ಬರ್ನ ಜಾಗ್ರತೆ ಮಲ್ತೊಳ್ಳಣ್ಣ ತಾಪಂಡ ಎಕಡೆ ವ್ಯತ್ಯಾಸಲ ಮಸ್ತ್ ಇತ್ತಂడి ಅವು ನೆಕ್ ಟು ನೆಕ್ ಫೈಟ್ అనగా ಆನಮುನಿ ಆನಂದ ಅಂಡ ಸಮಸ್ಯೆಗಳಿಗೆ ಕಾರಣ ಆಪಣು ಬಿಡ್ತಾರ ಹಲೋ ದಾನಂಡೆ ಎಕಡೆ ಬಿಡ್ತಾರ ಪಾತ್ರ ಉತ್ತದ ಮಾರ್ರಂಗುಲು ಎತ್ತು ಬರ್ತಿರ್ಬೇಕು ಉತ್ತದ ಗೊತ್ತುಂಡೆ ಅವನು ಬುಡ್ಪುಡು ಸಂದರ್ಭ ಇತ್ತನೆ ಬಕದಾನಂಡೆ ಎರು ತಿರ್ಗಂಡೆ ಅವು ಆಯ್ತು ಆಯ್ತು ಬಂಡೆ ಎರುನ್ ತಿರ್ಗಿನ ಎರುನ್ ಹೋಯ್ತು ತಿರ್ಗಾಯಿನ ದಾಲೆ ಜನ ರಡ್ಡ ಪಾಲಗಳ ಪ್ರೇಮ ಕೊಡುತ್ತ ಬಿಡನೆ ಬರೋಡು ಅಣ್ಣ ನನ್ನ ರಡ್ಡ ಪಾಲಗಳ ಫುಲ್ ಸಾಕಾರ ಕೊಡು ದೇವೇರ್ ನಡಪುಂಡ ಬರ್ಪನ ವರ್ಷ ಬುಡ್ಪುನ ಪಲ ಆಟೋಮೆಟಿಕ್ ಮಲ್ಪ ಅದೇ ಅನ್ನ ಅವನ ವ್ಯವಸ್ಥೆ ಆವಡು పోదు ప్రయత్నం మల్తండి ఆండ జనకులు వరాని ఒప్పుజరి ಬ್ಯಾಂಗ್ಳೂರು పోదు ಕುದುರೆ ರೇಸ್ ಟರ್ಫ್ ಕ್ಲಬ್ పోదు ಅಲ್ತ ಟೆಕ್ನಿಕಲ್ ಇಂಜಿನಿಯರ್ ಅಲ್ಲಿ ತೂದು ಪೂರ ಮಾತ ಮಾಹಿತಿ ಸಂಗ್ರಹ ಮಲ್ತದ ಎಂಗಳು ಅಂಡ ಒಂಜಿ ಪಾರದರ್ಶಕವಾದಿಪ್ಪೋಡು ಎಲ್ಲ ಎರ್ಲಿ ನಗಲ್ ಪಿದೆ ಪೋನಗ ಎಂಗ್ಲಗ ಅನ್ಯಾಯ ಭಾವನೆ ಎಲ್ಲ ಮಲ್ಪರ ಬಲ್ಲಿಯರ್ಲ ಆ ರೀತಿ ಒಂಜಿ ತಾಂತ್ರಿಕ ವ್ಯವಸ್ಥೆಯನ್ನು ಅಳವಡಿಸುವ ಪ್ರಯತ್ನ ಮಲ್ತದ ಆತನಿತ್ತೇನೆ ದುಂಬಾ ಕಂಬಳಗ ಇನ್ನು ಮಲ್ಪು ಅವನ ಎಂಕಲ್ನ ಸೆಪ್ಟೆಂಬರ್ ಅಕ್ಟೋಬರ್ ಡೇ ಎಂಗ್ಲಕ ಅಕಾಡೆಮಿದ ತರಬೇತಿ ಶಿಬಿರ ಇಪ್ಪು ಇತ್ತೆ ದುಬಾಯ್ ದೊರಿ ಪಾತೇರಿ ಮಲ್ಪಾರ್ ನಿಗಲ್ನ ಕ್ಯಾಂಪ್ ಅಣ್ಣ ಎಂಗಲ್ನ ಒಂಜಿ ಜನ ಉಂಡು ಕಡಪಡು ಬಾನ್ ಮಸ್ತ್ ಜನ ಕಾತೊಂದುಲ್ಲೇರಿ ಅಂಡ ಸೆಲೆಕ್ಷನ್ ಮಾತ್ರ ಭಾರಿ ಟಫ್ ಉಂಡು 121 ಐತಿ 25 ಮಾತ್ರ ಸೆಲೆಕ್ಟ್ ಮಾಡಿದೆ ಆ ಸೆಲೆಕ್ಟ್ ಆಯ್ತು ಬೆಸ್ಟ್ ಔಟ್ ಗೋಯಿಂಗ್ ಸ್ಟೂಡೆಂಟ್ ಬುಡ್ಬು ಜರ್ನಿಗಳು ಹೆಂಗ್ ಗೊತ್ತುಂಡು ಬುಡ್ಯಾರ್ಡ ಸಂತೋಷ ಹಲೋ ಏನಾಯ್ತು ಹಲೋ ಎಂಗ್ಲೆಗ ಮಚಾರ ಏತ್ ಬರ್ತು ಬಿಡ್ಪೇರ ನಮಗ್ ಗೊತ್ತುಂಟು ಸಂದರ್ಭ ಕೊಂಬುದಾಗಲು ಮುಲಿಜ್ಜೇರಿ ಇದನ್ನ ಅಗಲೇನ್ ತೂದಲ ಪನ್ನದಾಪ ಇದನ್ನು ದಾಬಂಡ ಸೆಪ್ಟೆಂಬರ್ ಅಕ್ಟೋಬರ್ ತಿಂಗಳು ಅಕಾಡೆಮಿದ ಶಿಬಿರ ಪ್ರಾರಂಭ ಮಲ್ಪ ಪೇಪರ್ ಹಿಡ್ಕೊರ್ಕೊಂಡು ಹೋಯಿನ ವರ್ಷದ ಕ್ಯಾಂಪ್ಗೂ 121 ಜನ ಅಭ್ಯರ್ಥಿಗಳು ಬರ್ತೇರಿ 25 ಜನ ಸೆಲೆಕ್ಟ್ ಮಾಡ್ತೇರಿ ಹಂಗೆಲ್ಲ ಸೆಲೆಕ್ಟ್ ಆಯ್ತು ಬೆಸ್ಟ್ ಔಟ್ ಗೋಯಿಂಗ್ ಸ್ಟೂಡೆಂಟ್ಸ್ ನಿಖಿಲ್ ಒಂಚೂರು ಗಮನಿಸೋಣ ನೀ ಒಡೆ ಮುಟ್ಟ ಎತ್ತಿದ್ರ ಮಂಡ ಈಸ್ MA ಇನ್ ಇಕನಾಮಿಕ್ಸ್ ಒಂಜಿ ಸ್ನಾತಕೋತ್ತರ ಪದವೀಧರೆ ಶಿಬಿರಡು ಪ್ರಥಮ ಬತ್ತನಂಚಿನ ಹುಡುಗಿ ಅಭಿಷೇಕ್ ಪಾವಂಜನ್ ಇನ್ನು ಮಸ್ತ್ ಜನ ವೈಜ್ಞಾನಿಕವಾದ ತರಬೇತಿಗೆ ಪ್ರಾರಂಭ ದಿನಕ್ಲೋಡು ಮೋಟರ್ ಸೈಕಲ್ ಬೆತ್ತಡಿ ಬಲ್ಲು ಕೆಡಪಾದನ ಸರಿ ಅಣ್ಣ ಹಲೋ ಕಂಟಿಲ್ ಬಚ್ಚಿನಣ್ಣ ಜನಕುಲ ಸ್ಪರ್ಧೆ ನಿಕಟವಾಯಿನ
ಈ ವರ್ಷದ ಕಡೆಯತ ಕೂಟ ಇನಿ ಬಹುಮಾನ ಪಡೆಯಿನಾಗಲಿ ಒಂಜು ವರ್ಷಲ ಬಹುಮಾನ ಅಗಲ್ದನೆ ಇಪ್ಪುನು ಅಂಚಾದ ಒಂಜಿ ಫ್ರಾಕ್ಷನ್ ಆಫ್ ಎ ಸೆಕೆಂಡ್ ನೂದು ಪಾಲ್ ಮಲ್ತಂಡ ಆ ನೂದು ಪಾಲ್ಟ್ 0.3 ಡಿಸಿಷನ್ ಕೊರ್ಪುಂಡು ಈ ಸೆನ್ಸರ್ ಲಕ್ಷಣ ಉಂಡು 2 ಮಿನಿಟ್ ತೊಲೈ ಬುಡಿ ಅರ್ನ ಚೂರು ಉತ್ತಲೆ ಒಂಚೂರು ಉತ್ತಾರಪನ ಉತ್ತಲೆ ಚೂರು ಸಾಕಾರ ಕೊರ್ಲೆ ಹಲೋ ಅಣ್ಣ ಅಡ್ಡಪಾದಗಳ ಸ್ವಾಮಿ ಏತು ಬರ್ತಿರೋದ್ ಬಗ್ಗೆ ಕಣ್ಣ ರೆಪ್ಪೆ ಮುಚ್ಚಿದೀರಿ ಸಾಸಿವೆ ಪೂರ್ಣ ಶಬ್ದಕ್ಕೇನು ನಂಚಿನ ಪರಿಸ್ಥಿತಿ ಇತ್ತಾನೆ ಅಣ್ಣ ಎಲ್ಲೇ ತಿರ್ಗವನ ಕ್ರಮ ಇಜ್ಜಿ ಪಕ್ಕದಾನೆ ಎಂಚ ಮಾಡ್ತಾನೆ ಆದ ಒಂಜಿ ಕಡೇ ತಕಂ ನಡುನ ಹೊಸಾತ ಕ್ರಮಕ್ಕಲೊಂದು ಗೊತ್ತಾಪಜಿ ರಾಜೇಶ್ವರಿ ದಾರ ಬಂದ್ಪೇರು ಮಾರ್ನಾಡು ರಾಜೇಶ್ವರಿ ಡಕ್ಕೇನ್ಲೆ ಅಣ್ಣ ಅಡ್ಡಪಾದಗಳ ದಾಬಂಡ ರಡ್ಡಕ್ಕಿ ದೆತ್ತ ರಡ್ಡಿ ಇರಲ್ಲ ಅಂಡ ಕೆಲವು ಸರಿಂಚಾರ ಒಂಚೂರು ಹೊಂದಾಣಿಕೆಗೆ ಕಂಬಳದ ಕಂಬಳ ಮಾತ್ರತೆ ಹೊಂದಾಣಿಕೆ ಕಷ್ಟ ಇದ್ದ ಮಾತ್ರ ಬಿಡೋಡೆ ಕೆಂಡೆ ಶ್ರೀನಿವಾಸ್ ಗೌಡ್ರ ಸುರೇಶ್ ಶೆಟ್ಟರ್ ದಾದ ಬಂದ್ಪೇರು ಪ್ರವೀಣ್ ಕೋಟ್ಯಾನ್ ದಾದ ಬಂದ್ಪೇರು ಅಣ್ಣ ಅಡ್ಡಪಾದಗಳ ಚೂರು ಸಾಕಾರ ಕೊರ್ಲೆ ಅಣ್ಣ ಬಲೆ ನಿಗಲುತ್ತಾರೆ ಬಲೆ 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 ತಲೆಮೇಲೆ ಬರ್ಚಿ ಬಲೆ ತಾನೇಳಿ ಬಿಡೋಣ ಪ್ರಾಬ್ಲಮಾ ಎಸ್ ಓಕೆ ಓಕೆ ಹಲೋ ಎಂಗಿಲ್ಲ ಸೆನ್ಸರ್ಗಳು ಅವರ ಬೆಚ್ಚ ಪಡಿ ಅದೇ ಅನ್ನ ಏತಂದು ಕಾಪುನ್ ನೆಗಲೇನು ಐಕ್ಯ ಬೆಚ್ಚ ಮಿತ್ತದ ದುಂಬಗೆ ರಾಜಧಾನಿ ಬೆಂಗಳೂರು ಒಂಜಿ ಕಂಬಳ ಅವು ಅರಮನೆದ ಮೈದಾನಡ ಬೇತ ಮೈದಾನ ಜಾಗ ನಡಂದುಲ್ಲೇರಿ ಒಂದು ವಾರದ ಪುಸ್ತಕ ಬೋಡಡೆ ಪೋದು ಬರದೆ ಆತ ತಾವು ಈ ನೆಕ್ ತೊಂದರೆ ಆಪ್ಲಕ್ಕೆ ಈ ಕಂಬಳಲ್ಲಿ ತೊಂದರೆ ಆಪ್ಲಕ್ಕೆ ಆ ಕಂಬಳ ಮಲ್ಪಿಚ್ಚು ಅದ ಪೋದು ಬರ ಒಂದು ವಾರ ಬೋಡೆ ದೇ ನಡತೊಂದ 2 ದಿನ ಕಂಬಳ 2 ದಿನ ಕಂಬಳ ಒಂದು ದಿನ ಪೋರ ಅಂಚ ಮತ್ತೆ 2 ದಿನ ಕಂಬಳ ಜಾವೆ ರಾತ್ರಿ ಲೈಟ್ ಬಾಡುಜ ಕೆಂಡೆ ಇತ್ತನ ಪುರ 52 ಜೊತೆ ತೌಲಾಯಿ ಮಾತ್ರ ಸೆಲೆಕ್ಟೆಡ್ ಕೂಟ ಅಂದು ಮುಖ್ಯಮಂತ್ರಿ ಬರೋಡ ತಂಗ್ಲಿಗೆ ಅದೇ ಚೂರು ಆ ದಂಡೆ ಬರುತ್ತೆ ಬಲಿ ಈತ ಸುಳ್ಳು ನಿಗಲು ವಾ ಇರ್ಲೇನ ಸಾಲ ಇಡ್ಲ ಬಂತಿದ್ದಾರೆ ಬುಡಪ ಬಿಡ್ಬೇರ ಸತ್ಯಕರೆ ಜಪ್ಪು ಮಣಕು ತೋಟಗು ಧರ್ಮಕರೆ ಮೂಡುಬಿದ್ರೆ ನೀವು ಪಡಿವಾಳಿಸಿ ಸತ್ಯಕರೆ ಜಪ್ಪು ಮಣಕು ತೋಟಗು ಧರ್ಮಕರೆ ಮೂಡುಬಿದ್ರೆ ನೀವು ಪಡಿವಾಳಿಸಿ ಧರ್ಮಕರೆತ್ತ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ ಧರ್ಮಕರೆತ 990 1081 ಭಾಗವಹಿಸೋದನ್ನ
18 ಜೊತೆ ಅಣ್ಣ ಪೆಟ್ಟ 18 ಜೊತೆ ಬಲುದೇಲಿ ವಿಭಾಗದ ಸುರೂತ ಫೈನಲ್ ಪ್ರವೇಶ ಮಲ್ತೀರಿ. ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ ಚಪ್ಪಾಳೆ ಜಾ ಫೈನಲ್ ಪ್ರವೇಶ ಮಲ್ತನ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನ ಎರ್ಲೇನ ಬಲ್ ಹುಡುಗಿಡ್ತಾರ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡೇರಿ. ಹಲೋ ಓ ಬತ್ತಾನ ಎರ್ಲು ಬತ್ತಾನ ಏರ್ ಬತ್ತೀರಿ ಬಲ್ಲೆ ಅಡ್ಡಬಲ ಇದಾಗ್ಲ ಬರೋಣ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾನ್ರನ್ನ ಒಜನೆ ನಂಬರ್ದಲ್ಲೂಲ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ್ನ ಒಜನೆ ನಂಬರ್ದಲ್ಲೂಲ ಸತ್ಯಕರೆ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾನ್ರನ್ನ ಒಜನೆ ನಂಬರ್ದ ಅಡ್ಡಬಲ ಇದಿರ್ಲಿಗೆ ಧರ್ಮಕರೆ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ್ನ ಒಜನೆ ನಂಬರ್ದ ಅಡ್ಡಬಲ ಇದಿರ್ಲಿಗೆ. ಹಲೋ ಓ 2 ವರ್ಷದ ಕಂಬಳ ಈ ವರ್ಷದ ಕಡೆಯತ ಕಂಬಳ ಬೆತೆ ಬೇತ ಕಂಬಳಾಡು ಬೆತೆ ಬೇತ ಪುದಾರ್ಡ ಇತ್ತನ ಎರ್ಲು ಎರ್ಲು ಮಾತ್ರ ಅವೇ ಪುದಾರ್ ಬೇತೆ ಅದೇ 2 ಜೊತೆ ಎರ್ಲುಲ್ಲ ಬಹುಮಾನ ಪಡೆದನಗಲೇ ಸತ್ಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನರ್ನ 1 ನಂಬರ್ ತೆರಲುಲ್ಲ ಧರ್ಮ ಕರೆಕ್ಟ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ 1 ನಂಬರ್ ತೆರಲುಲ್ಲ. ಹಲೋ ಎರ್ಲು ಕರೆಕ್ಟ್ ಬತ್ತಂಡ ಪಲಾಯ್ಡ್ ಗಿಡವನಗಲ್ 1-2 ಜನ ತಲ ಪುದಾರ್ ಪಂಡಂಡ ಒಂಚೂರು ಫನರ ಖುಷಿಯ ಈ ಅಡ್ಡಫಲ ಐದ ವಿಭಾಗ ಬೊಕ್ಕ ನಾವೆರ್ದ ವಿಭಾಗ ಕಂಬಳ ಕ್ಷೇತ್ರಗೂ ಪ್ರವೇಶ ಆಯ್ನಿ 1970 ಬಜಗೋಳಿತ ಲವಕುಶ ಜೋಡುಕರ ಕಂಬಳ ಪ್ರಾರಂಭ ಆಯ್ನದಾಗ ಆಧುನಿಕ ಕಂಬಳ ಈ ಅಡ್ಡಫಲ ಐದಲ ಬೊಕ್ಕ ನಾವೆರ್ದ ಇರ್ಲಿನ ವಿಭಾಗವನ್ನು ಕಂಬಳ ಕ್ಷೇತ್ರಗೂ ಸೇರ್ಸಾಯ್ರ ಅದ ಮುಟ್ಟ ಈ ಬಡ್ಡಾಯ್ದ ಬೊಕ್ಕ ಬಡಕಾಯ್ದ ಕಂಬಳಲ್ಲಿ ಕಣಪಲ ಐದಲ ಬಲ್ಲುದಲ ಮಾತ್ರ ಸ್ಪರ್ಧೆ ಇತ್ತಿನ ದಿನಕ್ಕಳು. ಈ ಅಡ್ಡಫಲ ಐದ ವಿಭಾಗಗಳ ಅನೇಕ ವರ್ಷ ನಿರಂತರವಾದ ಈ ಪೊರ್ತು ನೆನಪು ಮಲ್ಪನಂಡ ನೆಲ್ಲಿಕಾರ ಕೊಂಡಡ್ಕ ಜನರಾಜ್ ಶೆಟ್ರನ್ ನೆನಪು ಮಲ್ಪಡು ದಾಯಬಂಡ 25 ವರ್ಷ ಅಡ್ಡಫಲ ಐಡಿ ಎರ್ಲೇನ್ ಕಟ್ಟಿದ ಒಂದು ಸಿಲ್ವರ್ ಜಬ್ಲಿ ಆಚರಿಸ ನೆಂಚಿನ ವ್ಯಕ್ತಿ ಯಾರು ನೆಲ್ಲಿಕಾರ ಕೊಂಡಡ್ಕ ಜನರಾಜ್ ಶೆಟ್ರು. ಹಲೋ 2 ವರ್ಷದ ಕಚ್ಚ ಪದವದ ಸತ್ಯ ಧರ್ಮ ಜೋಡುಕರೆ ಕಂಬಳಡೆ ಭಾಗವಹಿಸಿದ 18 ಜೊತೆ ಇರ್ಲೇಡೆ ಫೈನಲ್ ಪ್ರವೇಶ ಮಲ್ತನ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರಲ್ಲ ಸರಪಾಡಿ ಮಿಯಾರು ಸುರೇಶ್ ಶೆಟ್ರಲ್ಲ ಫೈನಲ್ ದ ಕರೆದ ಪರ ಕೂಡ್ಲೆ ಬರಡು ತಾಬಂಡ ಈ ಕಂಡದ ಪುನೈಕ ಅಡ್ಡಬಲ ಬಾರಿ ಮುಖ್ಯ. ಈ ಕಾರಣದೋಸ್ಕರ ಬಜಗೋಳಿದ ಗುಣಪಾಲ್ ಜೈನ್ಯರು ಲವಕುಶ ಜೋಡುಕರೆ ಕಂಬಳನ್ ಪ್ರಾರಂಭ ಮಲ್ಪನಾಗ ಅಡ್ಡಫಲ ಏನಿಲ್ಲ ನಾವೆರ್ದ ವಿಭಾಗಗಳನ್ನ ಸೇರ್ಸಾಯ್ರಿ. ಬಜಗೋಳಿದ ಕಂಬಳದ 10ನೇ ವರ್ಷ ಆಚರಣೆ ಮಲ್ಪನಾಗ 2 ವಿಶಿಷ್ಟ ಕಾರ್ಯಕ್ರಮಗಳು ನಡತನ. ಒಂಜಿ ನಿಕ್ಪಳ್ಳಿದ ಜೀವಂದರಾರಿಗೇರ್ನ ಜಯಗೋಪಾಲ ಎರ್ಲಿಗೆ ಸನ್ಮಾನ ಇಂಚಪದ ಈ ದಶಕಗಳು ಪ್ರಾರಂಭ ಆತನ ಅಲ್ತಿಡ್ದೆ. ಅದೇ 5 ಬೊಕ್ಕ ಬೋಳಂತುರ್ದ ಕಾಟಿಗಾಂಡೆ 5 ಬೊಕ್ಕ ಪೈಯೊಟ್ಟುದ ನಾಗರಾಜ ಗಾಂಡು ಕೇಂದ್ರ ಸರ್ಕಾರ ಎರುತ ಪುದರ್ಡು ಸ್ಟ್ಯಾಂಪುಲ್ನ ಪೋಸ್ಟಲ್ ಇಲಾಖೆ ಬಿಡುಗಡೆ ಮಾಡ್ತಾನೆ. 5 ಬೊಕ್ಕ ಇತ್ತೆ ಚೆನ್ನೈ ಎರ್ಲನ ಪುದಾರ್ ಬಂದ ಜರ್ನಲ್ ಒಂಜನತ್ತ ಪುದಾರ್ ಬಂದಿರು ಅವಲ ಬತ್ತನೆ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾನ್ರನ್ನ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಹಲೋ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ್ನ 1 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಗಿಡಾವನ್ನಗಲಿಯೇರಿ ಸಾವೇ ಗಂಗಯ್ಯ ಪೂಜಾರ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ್ನ 1 ನಂಬರ್ದಲ್ಲಿ ಬೇರೆ ಬೈಂದೂರು ಮಹೇಶ್ ಪೂಜಾರ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾನ್ರನ್ನ 1 ನಂಬರ್ದ ಅಡ್ಡಫಲ ಇದ್ದಲ್ಲಿ ಬೇರೆ ಒಂಜಿ ವಿಶೇಷ ಗಮನಿಸ ಉಡ್ನಿಕಲ್ ಇನಿ ಅಲ್ಲಿಪಾದೆ ವಿನ್ಸೆಂಟ್ ಪಿಂಟೋ ಕೆಳಗಿನ ಮನೆ ತಾರ ಈ ಭಾಗದಾರ ಎರ್ಲೇನ್ ಕಟ್ಟದನಾರ ಎರ್ಲೇನ್ ಗಿಡದನಾರ ಆತ್ ಮಾತ್ರ ತಂದೆ ಒಂಜಿ ಹಂತಡು ನಮ್ಮನ ಮಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ಟಡ ಚೆನ್ನೈಯರು ಬತ್ತನದಾಗ ಅವೇನು ಬಳಗೆ ನಲ್ಪ ವಿನ್ಸೆಂಟ್ ಪಿಂಟೋ 5 ಬೊಕ್ಕಾಯನ ಶಂಕರಯ್ಯರು ಮುಖ್ಯ ಕಾರಣ ಅದು ಒಂಜಿ ವರ್ಷೋಡ ಅಯ್ಯರನ್ನು ಪಳಗಿಸಾದೆ ಪಿರಪ್ಪ ಅಡ್ವೆನಂದಿ ಕೂರ್ದ ಕೂಟೋಡು ಪೋಯಿನ 2 ಬೊಕ್ಕ ಬಹುಮಾನಲು ಮಸ್ತ್ ಬರ ಸುರಾಣ್ ಅಂಚ ಒಂಜಿ ಎರ್ಲೇನ ಯಜಮಾನ ಅದು ಎರ್ಲೇನ ಗಿಡವನಾರ ಅದು ಇನಿ 6ನ ಪುದಾರ್ಡು ಅಡ್ಡಬಲ 5 ಎರ್ಲು ಇನಿಗೆ ಇಟ್ಟೊಂದಿಪ್ಪುನ ಎರ್ಲು ಗಿಡವನ ವ್ಯಕ್ತಿ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ದಯಬಂಡ ಕೆಲವು ದಗಳಿಗೆ ಈ ಮಾಹಿತಿ ಬೋರ್ಡ್ ಹಾಕೋಣ ಏರ್ನೇರ್ಲು ವಾಕರೆಟ್ಟುಲ್ಲ ದಾದಾನ್
ಅಕಲಿಗೋಸ್ಕರ ಪನೊಂದಿಪ್ಪನು. ಹಲೋ, ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನರ್ನ ಒಂಜಿನ ನಂಬರ್ ದೇರ್ಲು ಗಿಡವನಾರಿಯರ ಅರ್ನ ಕಡೆ ಬೈಂದೂರು ಮಹೇಶ್ ಪೂಜಾರ್. ಬೈಂದೂರು ಮಹೇಶ್ ಪೂಜಾರ್. ಹಲೋ, ಬೇತೆ ಬೇತೆ ಪುದಾರ್ಡು ಎರ್ಲ ವ್ಯಾಂಡಲ ಮೆಡ್ಲ್ ಮಾಸ್ಟರ್ ಕಂಬಳಾಡ್ ಪಡೆದನಕಲ್ ಅದೇ ಇಡವನಾಗಲಾಗಲೇ ಒರಿ ಹೊಸ ಜವನಿ ಒರಿ ಅನುಭವಿ ಕರೆಕ್ಟ್ ಮೂಲೆ ಉಲ್ಲಿರು ಒಂದು ಎರ್ಲೆ ಎಂಚ ಬಂಡ ಅವೇನು ಮಾತ ಈ ಕಂಬಳಾಡ್ ಪನರ ಪೊಂಡ ಅಬ್ಜಿ ಬೇತೆನೇ ಒಂದು ಅಧ್ಯಯನ ಮಲ್ಪೊಡು. ಬಾಬು ರಾಜೇಂದ್ರ ಪ್ರಸಾದ್ ಅವರು ನಿನ್ನೆ ಅಲ್ಲಿವರೆಗೆ ಕಟ್ಕೊಂಡು ಹೋಗಿದ್ವಿ ನಾವು. ಎಲ್ಲಿ ನಮ್ಮ ಭಟ್ರ ಮನೆಗೆ. ನನಗೆ ಅನ್ಸಿದ್ದು ನಮಗೆ ಅಲ್ಲಿ ಹೋಗುವುದಕ್ಕಿಂತ ಅಷ್ಟು ದೂರದಿಂದ ಕೋಣಗಳನ್ನು ಹಿಡ್ಕೊಂಡು ಇಷ್ಟು ದೂರದ ಕಂಬಳಕ್ಕೆ ಬರ್ತಾರಲ್ಲ ಅನ್ನೋದ್ರ ಬಗ್ಗೆ ಮೆಚ್ಚಬೇಕು ನಾವು. ಹೌದು. ಹಾಗೆ ಈ ಕಂಬಳದ ಅಡ್ಡಫಲ ಎಲ್ಲ ಬಾರಿ ಮುಖ್ಯ. ಕೊಡ್ತೀರಾ? ಇತ್ತ ಬಿಡ್ರಿ ನಿಗಿಲ್ ಬನ್ನ ಅಗಲ್ ಬನ್ನ ಸತ್ಯ ಕರೆಕ್ಟಲ್ಲಿರ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನರ್ನ ಒಂಜನ ಬರ್ದಿರ್ಲು ವಾಲ್ಪಾಡಿ ಹಾಲಾಜಿದ ಪುದರ್ ಇನಿ ಕೊಡದ ಅಡ್ಡಫಲ ಅದೇ ಬಾರಿ ವರ್ಷ ಲೂಯಿಸ್ ಸಲ್ಡಾನರ್ ಆರೊಂಜಿ ಸರ್ಕಾರಿ ಉದ್ಯೋಗ ಕೊಡುತ್ತಿನಾರು. ಆ ನೀಡಿದ ಬಕ್ಕಲ್ಲ ನಮಕ್ ಮಸ್ತ್ ಪರಿಚಯದ ಜವನಿ ಅವ ಎಡ್ಡೆ ಸ್ವತಃ ಪಾರ್ನ ಜವನಿ ಯಾರು ಇನಿ ಸತ್ಯ ಕರೆಕ್ಟ್ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನರ್ನ ಒಂಜಿನ ನಂಬರ್ ತಿರ್ಲಿಲ್ಲ. ಮಂಜೊಟ್ಟಿ ಡಿಪ್ಪನಗಲ್ ಪೂರ ಎಂಕಲ್ನ ಉಡುಪಿ ತಾಲೂಕು ಬೈಂದೂರದ ಆಬರಿತಾಗಲ್ ಅದೇ ಕೋಟದಾಗಲ್ ಅಲ್ಲ ಇಲ್ಲಿಯವರೇ ಕೋಟಗಿಳಿಯವರು ಹಂಡಿಕೆರೆ ತಗಲಿ ಅತ್ತನ್ ಬೇರೆ ಯಾರು ಓರಿ ಮಾರ್ರೆ ಇಂಚ ನಾನು ಹೇಳಿದ್ದು ಕರೆಕ್ಟಾ? ಒಟ್ಟು ಗುಲ್ಲೇರಾಗಲಿ ಒಟ್ಟು ಗುಲ್ಲೇರಿ. ಹಲೋ, ನೆನ್ನೆ ಬೆರೀತ ಸಾಲು ಹೂನ್ ಪಂತೆರ ನೆತ್ತ ಬೆರಿಕ್ ನವರದ ಮಲ್ಲ ಒಂಜಿ ಸಾಲು ಪಂತನ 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 ಅಣ್ಣ ನವರದ ಮಲ್ಲ ಸಾಲ ತಗಲಿ ಪಟ್ಟಾಯರ ಗುತ್ತು ತಗಲ ಮಾನಸ ಗೋಸ ಮನೆ ತಗಲ ಅಣ್ಣ ಬಲೆ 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 ಗೇಟ್ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ಲೆತ್ತ ನಟ ಬಂದಗಲ ಬಲೆ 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 ಲೆತ್ತ ಬಲೆ ಜನಕ್ಕುಲ್ ಪಾತೆರ್ನು. ಹಲೋ, ಜನಕ್ಕುಲ್ ದಾದ ಪಾತೆರ್ ಬರ್ಬೇಕು. ನಮ್ಮ ಊರಿನಲ್ಲಿ ಒಂದು ಜೊತೆ ಕೋಣ ಕೂಡ ಇಲ್ಲ. ಇಲ್ಲಿ 150 ಜೊತೆ 200 ಜೊತೆ ಕೋಣಗಳು ಎಲ್ಲಿಂದ ಬಂದದ್ದು? ಕಂಬಳದ ಮರಲ್ಲೇ ಅಂಚೆನೆ ಅದೇ ಅಂತ ಅಂತ ತುಲೆ ಅವರು ಒಂಜಿ 4 ಜನ ಉತ್ತೊಂದಿರು ದೊಂಬುಡು ಬೇತೆ ದಿನೊಟ್ಟು 1000 ರೂಪಾಯಿ ಕೊರ್ಪಂದ್ರೆ ಈ ಪುರ್ತುಡು ಉತ್ತಿರಾಗಲೆ ಪಡಿವಾಡ್ಸದಾಗಲೇ ಕರೆದ ಪರಬತ್ತಿಜಾರು ಜಪ್ಪು ಮನ್ಕು ತೋಟದಾಗ ಹತ್ತು ಏರಿ ಮಿಯಾರ್ದಾಗಲೇ ಬೈದೇರು ಕರೆದ ಪರ ಕಾತೊಂದುಲ್ಲೇರಿ ಸರಪಾಡಿ ಮಿಯಾರ್ದಾಗಲ ಮಗಳು ಕಾರ್ಕಳ ಮಿಯಾರ್ ಒಂದೊಂಜುಂಡು ಎನ್ನ ಊರು ಅಂಚಾದ ಪಕ್ಕ ನೆನಪ ಅದೇ ಅನ್ನ ಬಲೆ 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 ಅಣ್ಣ ಬಲೆ ರಟ್ಟು ಪಾಲ್ದಾಗಲ ಒಂಜಿ ಫುಲ್ಲುದ ಸಾಕಾರ ಕೊರಡು ನೀವು ಪಡಿವಾಡ್ಸದಾಗಲೇ ಕೂಡ್ಲೆ ಬರೋಣ ನಿಗ್ಲಿನ ಕಾತೊಂದುಲ್ಲೇರಿ ತುಲೆ ಈ ವರ್ಷದ ಕಡೆಯತ ಕಂಬಳ ಸುರೂತ ಫೈನಲ್ ದ ಕರೆದ ಪ್ರತಿಗೆ ನಿಗಲಿಗೆ ಅದೇ ಏತ್ ಪಾರ್ದ ಬರೋಡಿತ್ತು ಗೊತ್ತಂಡೆ ಬತ್ತೇರಿ ಒಂದಿನಿ ಬಾರಾಡಿ ಬಿಡದ ಜಯೇಶ್ ಬಳ್ಳಾಲ್ರನ್ನ ಡಾಕ್ಟರ್ ಜೀವಂದ್ರ ಬಳ್ಳಾಲ್ನ ಪ್ರತಿನಿಧಿ ಆದ ನಿಗಲ್ ಕೇಂದಿಪ್ಪರ ಯಾರು ರತನ್ ಬಾರಾಡಿ ಕ್ಷೇತ್ರ ಒಂಜಿ ಮಲ್ಲ ಪುದರ್ ರತನ್ ಬಾರಾಡಿ ಬಂಡ ಅದೇ ಆರು 3 ಚೀಟ್ಲ ದೆಪ್ಪೇರು ಅವಳು ಕೆಮರಾ ಒಡ್ಲ ಇರ್ಲೇನ್ 10 ಬೇರೆ ಬಲೆ ಆಂಡ ಕರೆದತ್ತ ಆಂಡ ಬಲುದಲ್ಲಿ ಭಾಗದಲ್ಲಿ ಫೈನಲ್ ಕರೆದೆತ್ತೇರಿ ಸತ್ಯ ಕರೆ ಏರಿಗೆ ಮೂಲ ಬಿದ್ರೆ ನ್ಯೂ ಪಡಿವಾಲ್ಸ್ಗೆ ಸತ್ಯ ಕರೆ ಸರಪಾಡಿ ಮಿಯಾರ್ ಸುರೇಶ್ ಶೆಟ್ರಿಗೆ ಧರ್ಮ ಕರೆ ಕಾತೊಂದುಲ್ಲ ಎಂಗ್ಲಿ ಎಕಾಡಿಡ್ ಬೊಕ್ಕ ಯಾನ್ ಒರಿ ಮಾತ್ರ ಕೆಲವದಾಗಲಿ
కుర్చీలు పుడుతూ లక్కు జర లక్కి అంటే సంగీత కుర్చీ ఆపను మ్యూజికల్ చైర్ ఆపను మంచి కుర్చీ పుడవల్ల మన చెయ్యి మనోరంజు గడెట్టి అని తూపే కుర్చీ పత ఉంది ఫోన్ రోడే ఫోన్ కదా అవులు పోతు పాడను ಒಂಜು ಕುರ್ಚಿ ಕಾಲಿತ್ತನ ಮಂಜೋಟಿದ ಬರೀ ದೊಂಬುಡು ఆయన ಪಾರ್ಬೋದು ಪತ ಅಂತ ಪೋಂಡು ಒಂಜು ಹುಡುಗಿ ಅದೇ ಅಂದಪ್ಪ ಕುರ್ಚಿಡು ಕುಲ್ಲು ನಗಲ ಒಂಜಿ ಸಂಗತಿ ಅನ್ನ ಈ ತರ ಕೆಲವು ಜನ ಕುರ್ಚಿಡು ತೊಂದೇರು ಕುರ್ಚಿದ ಮಿತ್ತದ ವ್ಯಾಮೋಹನೇ ಇನಿ ಜನಕುಲೇನಿ ಈ ಪರಿಸ್ಥಿತಿ ಕೊಣತ್ತನ ಅದೇ ದಿನೋಲ ನಮ್ಮ ಟಿವಿ ಪೇಪರ್ ತೋದಂದಿ ಈ ಕುರ್ಚಿದ ಮಿತ್ತದ ವ್ಯಾಮೋಹನೇ ಅದ ಅಂದಪ್ಪ ಅಂಡ ಈ ಕುರ್ಚಿದ ವ್ಯಾಮೋಹ ಅಂಚಿನತ್ ತಪ್ಪಪ್ಪ ಕವಿ ಉದಾಹರಣ ಬಾರಿ ಪೊರ್ಲುದ ಒಂಜಿ ಸೆನ್ಸಾರ್ ಸಿಸ್ಟಮ್ ಸರಪಾಡಿದ ರಾಜಯೋಗ ಆಡ ಸತ್ಯದ ವಾಲ್ಪಾಡಿ ಹಾಲಾಜಗೆ ಧರ್ಮ ಅಲ್ಲಿಪಾದೆ ಕೆಳಗಿನ ಮನಕ್ಕೆ ಸಾವಿಯ ಗಂಗಯ್ಯ ಪೂಜಾರು ಧರ್ಮ ಕರೆತಿರ್ಲಿಲ್ಲ ಬೈಂದೂರು ಮಹೇಶ್ ಪೂಜಾರು ವಾಲ್ಪಾಡಿ ಹಾಲಾಜಿದಿರ್ಲಿಲ್ಲ ಆಗಿರ್ಬೋದು ಸತ್ಯಕರ ವಾಲ್ಪಾಡಿಗೆ ಧರ್ಮಕರ ಅಲ್ಲಿಪಾದೆಗೆ ಸಮ 986 9.86 ಹಾಕೊಡ್ಜಣ್ಣ ಹಾಕೊಡ್ಚ ಎರ್ಲು ಅಗಲ್ನ ಕೆಲಸ ಮಲ್ದಿರಿ ಅಂದ ಹಲೋ ಓ ಕಂಬಳ ಅರ್ಧ ಗಂಟೆ ದುಂಪೋಂಡು ಕಂಬಳ ಅರ್ಧ ಗಂಟೆ ದುಂಪೋಂಡತೆ ಆಂಡಲ ಇಂಚಾದ ದುಂಪೋಲಿ ಅವಳು ತಿರ್ಗದ ಗರ್ಮೋ ಕಳೆ ಒಂದು ಬೇರದೆ ಅಣ್ಣ ಬಲೆ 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 ಅಂತ ಬಲೆ ಅಂದ ಅಣ್ಣ ನಾವರ್ದ ಮಲ್ಲನಾಗಲಿ ಬಲ್ಲೆ ಗಂತ ಬಲೆ ಬತ್ತೀರ ನಾವ್ರದ ಮಲ್ಲಾಗಲಿ ಸ್ವಲ್ಪ ಗೇಟ್ ಸ್ವಲ್ಪ ತೋಜಿ ಬಿಡೋಣ ನಾವರ್ದ ಮಲ್ಲನಾಗಲಿ ನೆಗಡೆ ಉಳ್ಳಾರ ಹಲೋ ಓ ಮಾಣಿ ಸಾಗು ಹೊಸ ಮನೆ ಉಮೇಶ್ ಮಾಬಲ್ ಶೆಟ್ರ್ ನೇರಳ ಸತ್ಯ ಕರೆಕ್ಟ್ ಬತ್ತನ ಪಟ್ಟಾಯೂರು ಬತ್ತು ಮೀರ್ ಸತ್ಯನಾರಾಯಣ ಶೆಟ್ರನ ಧರ್ಮ ಕರೆಕ್ಟ್ ಬರಡು ಮಿಜಾರ ಸೊತ್ತುಬರ ಶ್ರೀನಿವಾಸ ಗೌಡಿಯರು ಪಟ್ಟಾಯೂರು ಗೊತ್ತುದಿರ್ಲೇನೆ ಅಣ್ಣ ನಾವರ್ದ ಮಲ್ಲನಾಗಲಿ ಬಲ್ಲೆ ಗಂತ ಬಲೆ ದಾದ ಸಮಸ್ಯೆ ಅಂತ ಗೊತ್ತಾಗ ಜೊತೆ ಹಲೋ ಓ ಇತ ಸಮ ಬತ್ತನ ಇಟ್ಟು ಬೇಜಾರಿಜ್ಜಿ ಎಂಗ್ಲಿಗೆ ಜನಕ್ಕುಲಿಗೆ ಬೇಜಾರಿಜ್ಜಿ ದ್ಯಾ ಬಂಡ ಅಗಲ್ನ ಕಿಸೆತ್ತ ಕೈ ಕಿಸೆಟ್ಟೆ ಬರೀಂಡು ಕೆಲವು ದಕ್ಷಿಣ ಕಿಸೆತ್ತ ಕೈ ಕಿಸೆಟ್ಟೆ ಬರೀಂಡು ಕಂಬಳ ಒಂಜಿ ಗಂಟೆ ತುಂಬೋಡು ಕಂಬಳ ಇತ್ತ ಬೇಗ ಆತನ ಕಾಲೇಜಿ ನಮ್ಮ ಇಕ್ಕೆ ಕೋಡೆ ಬೌದ್ಧನ ರಾಜೇಂದ್ರ ಸಿಂಗ್ ಬಾಬುಡಪ್ಪನ ಪಿರಬಹುದು ಅವೊಂಜಿ ಅಂಚಿನ ಕಥೆ ಅನ್ನತೆ ಇತ ಕರೆ ಕಾಲಿಂಡತೆ ಕರೆ ಕಾಲಿಯ ನಮ್ಮ ಮಾತ ಮೈಕ್ ತಿರ್ತಿ ಇದೊಂದು ಚಾ ಬರ್ದು ಬರ್ಕ ಬಕ್ಕದಾದ ಅಂತ ಅನ್ಪನು ಬೇಗಲ ಅವರ ಬಲ್ಲಿ ಅಲ್ಲ ಹೊರ ಕೊಡ್ಚಣ್ಣ ಐಕೋರ ಕೊಡ್ಚು ಅತ್ತಾರೆ ಕರ್ಬ ಬರ್ತದೆ ఇప్పుడు ఉండದಲ್ಲ ಇಜ್ಜತೆ ಅಂಚಣ್ಣ ಒಂಚೂರು ಪಿರವಟ್ಲಿ ಹಲೋ ಓ ಬತ್ತಾರ ಕರೆಕ್ಟ್ ಬೈಜರ್ ದಾಲ ಸಮಸ್ಯೆ ಇತ್ತನ ಬತ್ ಪಂಡೇರ ಸಮಸ್ಯೆ ಇತ್ತ ನನ್ನ ಪನೋಡಾಗ್ಲಿ ಈ ಕಂಬಳಲು ತಡಾಂಡ ಇಂದ ಮಾತು ಸಮಸ್ಯೆ ಸುರಾಪಣ ಲಗಲ್ ಬತ್ತೇರು ಜಾನುವಾರ್ಲು ದಯಗಾವ ಅಣ್ಣ ಮಾನಿಸಾಗೋಸ ಮನೆ ತಗಲು ಬರ್ಜೀರ ಪಡ್ಡಾರ ಗುತ್ತು ತಗಲು ಬತ್ತೇರು ಮಾನಿಸಾಗೋಸ ಮನೆ ತಗಲು ಬರಡು ನೇ ಪಡ್ಡಾಯಿರು ಗುತ್ತು
ಮೀರ್ ಸತ್ಯನಾರಾಯಣ ಶೆಟ್ಟರ್ನ ಪುದಾರಡೆ ಇರ್ಲುಲ್ಲ ಪಡ್ಡಾಯರು ಗೊತ್ತು ರಘವಣ್ಣೆ ಒಂಜಿ ಕಾಲುಡು ಬಾರಿ ಮಲ್ಲ ಎರಗಿಡವನಾರ ಪಾಕ ಬಿಟ್ಟದ ಮೊಗರು ಪಾಕ ಬಿಟ್ಟದ ಇರ್ಲಿನ ಗಿಡದು ಬಾರಿ ಮಲ್ಲ ಬಹುಮಾನವನ್ನು ಪಡೆದ ನಂಚಿನ ವ್ಯಕ್ತಿ ಆಜಾನುಬಾಹು ಮುಲ್ಕಿದ ಕಂಬಳಡೆ ಒಂಚೂರು ಬೂರ್ದು ಕಾರಿಗೆ ಪೆಟ್ಟಾಂಡೆ ಐದು ಬಕ್ಕಾರಿಗೆ ಪಾರ ಆಯ್ಚಿ ಒಂದು ಧರ್ಮ ಕೆರಟಿತನ ಪಡ್ಡಾಯರಿ ಗೊತ್ತದ ಎರಗಿಡವನಾರನ ವಿಷಯ ಅಂಡ ಬತ್ತೆರ ಸತ್ಯಗರಕ್ಕೆ ಬಜ್ಜೀರ ಮಾನಸ ಘೋಷಣೆ ತಗೊಳ್ಬಾರ್ದು ಉಮೇಶ್ ಶೆಟ್ರೆ ಒಂಚೂರು ಸಾಕಾರ ಕೊಡು ಭಾರಿ ಅನುಭವದಾಗಲ ದೇವಂಡ ಮಾಣಿದ ಕುದರೆ ಕಂಬಳ ಕ್ಷೇತ್ರ ಬಾರಿ ಮಲ್ಲ ಅದೇ ಮಾಣಿ ವಿಶ್ವನಾಥ್ ಶೆಟ್ರು ಮಾಣಿ ಸಂಜೀವ್ ಶೆಟ್ರು ಮಾಣಿ ಶಶಿನಂದ ಶೆಟ್ರು ಮಾಣಿ ಸೀತಾರಾಮ್ ಶೆಟ್ರು ಮೊಗಲು ಮಾತ ಆನಿದ ತಿನ್ನೊಟ್ಟು ಕಂಬಳ ಕ್ಷೇತ್ರಡು ಐಟ್ ರಡ್ಡು ಜನ ಮಾಣಿ ಸಂಜೀವಣ್ಣೆಲ್ಲ ಮಾಣಿ ವಿಶ್ವನಾಥ್ ಶೆಟ್ರಲ್ಲ ಕಂಬಳ ಕ್ಷೇತ್ರದ ಮಲ್ಲ ದಿಗ್ಗಜಕ್ಕಲಾಗಲಿ ಏತ್ ಫಾರ್ನೆಲ್ಲ ಮಂಜೊಟ್ಟಿಡ ಬತ್ತ ತೆಲ್ತೊಂದಿತ್ತನಗಲಾಗಲಿ ಈ ಓಟಗಾರರಿಗೆ ಪ್ರಾಯಶಃ ಈ ಪ್ರಶಸ್ತಿಲ್ ಮತ ಆನಿದ ದಿನಕ್ಕೂ ಡಿಪ್ಪುಂಡಾಗಲಿ ಮತ ತಿಕ್ಕಿದು ಅನ್ನ ಗೊತ್ತಿಚ್ಚು ಒಂಜಿ ಕಡೆಟ್ಟಿ ಮಾಣಿ ಸಾಗು ಹೊಸ ಮನೆ ಉಮೇಶ್ ಮಹಾಬಲ್ ಶೆಟ್ರು ಬೊಕ್ಕ ಅಳಿಯೂರು ಮಿತ್ತೊಟ್ಟು ಗ್ಲ ಸಂಬಂಧದ ಅಂಚಿಡ್ದಲ ಇರ್ಲು ಅಣ್ಣ ಮಾಣಿ ಸಾಗು ಹೊಸ ಮನೆ ತಗಲು ಬತ್ತಿಯಾರ ಉಮೇಶ್ ಶೆಟ್ರ ಒಂಚೂರು ಸಾಕಾರ ಕೊಡು ನಿಗುಲು ಬರಡು ರಾದ ಕತೆ ಈ ಪುರ್ತಕು ನಮ್ಮ ಈ ಕಾಪುನ ಬಂಡ ಅತ್ತ ಕಾಪವರ ಬಲ್ಲಿ ಒಂಜಿ ಕಂಬಳಾವಡು ಪಗೆಲ್ಡೆ ಟೈಮಿಂಗ್ಸ್ ಫಿಕ್ಸ್ ಮಾಡ್ತದೆ ಎಂಕಲ 4 ವರ್ಷ ಆಯ್ಕೆ ಮಾಡ್ತದೆ ಕಂಬಳ ಮಾಡ್ತಾರೆ 4 ವರ್ಷ ಆಯ್ದ ಕೋಣಗಳ ಸ್ಪರ್ಧೆ ಪೇಪರ್ಡ್ ಪುದರ್ ಪಾಡ್ದು ಕಾಗಜಿಡಿಲ್ಲ ಪುದರ್ ಪಾಡ್ದು ಪಗೆಲ್ಡೆ ಕಂಬಳ ಮಲ್ತ 86ನೇ ಇಸ್ವಿಡ್ ಅಳದಂಗಡ್ಡು 87ನೇ ಇಸ್ವಿಡ್ ಬೋಳಂತೂರುಡು ಐನ ಬೇರಿಕ್ ಇರ್ನ ಕುಡುಮಂದೂರುಡು ಐದು ಬೊಕ್ಕ ಕಡಿರುದ್ದಿ ಅವರುಡು ಒಂಜಿ ಕಡೆ ಕಾನಕ್ ಒಂತೆ ಸಮಸ್ಯೆ ಕಂಡದ ಬತ್ತಲೆ ఒక ಪೂರಲ ಲೈಟ್ ಮಾಡಂದೆ ಮಲ್ದ ನಂಜ ಕಂಬಳಲು 52 ಜೊತೆ ಸಿಲೆಕ್ಟೆಡ್ ಇರ್ಲೇನ ಮಾತ್ರ ಅಂಚನೆ ಒಂಜಿ ದಿನಕ್ಕೂ ವರ್ಷದ ಒಂಜಿ ಕಂಬಳ ಅಂಡ್ಲ ಆವಡ್ ನನ್ನ ಮಿತ್ತ ದಿನ ಕಾಣ್ಲ ದಯ ಬಂಡ ಅಲ್ಲ ಮಾನಸ ಘೋಷಣೆ ತಗಲಿ ನೀಗ ಸಮಸ್ಯೆ ದಾಲ ಇತ್ತು ನಾನು ನಿಗಲ್ ಬದ್ ಹೊರಡು ಪಟ್ಟೇರು ಗುತ್ತು ತಗಲು ಕರೆಕ್ಟ್ ಉಳ್ಳೇರು ಬತ್ತೇರು ಇರ್ಲು ಬತ್ತನ ಬತ್ತೇರು ಬತ್ತನ ಹಿಡ್ಬೇಕನ್ನ ತಡ ಮಲ್ಪರಿಜಿನ್ ಬಲ್ಲೆ ದಯಬಂಡ ನನ್ನ ತಡ ಮಲ್ಪರಿಜಿ ಬಲೆ ನನ್ನ ಬಸ್ತು ಅನುಭವದ ಇನಿ ಪಟ್ಟಾಯೂರು ಗೊತ್ತು ಮೀ ಸತ್ಯನಾರಾಯಣ ಶೆಟ್ಟನ ಪುದರ್ಡ್ ಇರ್ಲಿತ್ತಂಡಲ್ಲ ಪಟ್ಟಾಯೂರು ಗೊತ್ತು ಬರ್ನಾಗ ಪ್ರಶಸ್ತ ಸುಧಾರಣೆ ಪರ್ಪನ್ ಸುರುಕು ರಘೋಣನ ಇನಿ ಎರ್ಮಾಳ್ ರೋಹಿತ್ ಹೆಗಡೆಯಪ್ಪ ಸುಮಾರು 22 ವರ್ಷ ಇತ್ತದು ಅರೆಗೆ ಕಂಬಳ ಕ್ಷೇತ್ರಡು ಮಾರ್ಗದರ್ಶನ ಕೊರೊಂದಿತ್ತು ಸಹಾಯ ಮಲ್ತೊಂದಿತ್ತನಾರೆ ಪಟ್ಟಾಯೂರು ಗೊತ್ತು ರಘು ಶೆಟ್ರು ಮಣಿನಾಲ್ಕೂರು ಗ್ರಾಮ ಪಂಚಾಯತ್ದ ಮೇಡಮ್ ಆಗಮಿಸಿದಿರಿ ಕರೆಕ್ಟ್ ತಾರ ಒಂದಲ್ಲಿರೋ ಪಟ್ಟಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ಲ ಮಾಣಿಸ ಗೋಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ಲ ಸತ್ಯಕರ ಮಾಣಿಸ ಗೋಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ ನಾವರದ ಮಲ್ಲರ್ಲೆಗೆ ಧರ್ಮಕರ ಪಟ್ಟಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ನ ನಾವರದ ಮಲ್ಲರ್ಲೆಗೆ ಬೈಂದೂರು ವಿಶ್ವನಾಥರ ಮಾಣಿಸ ಗೋಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ ನೆರವೇರೆ ವಿಜಾನ ವರ್ಷತ್ತಪುರ ಶ್ರೀನಿವಾಸ ಗೌಡರು ಪಟ್ಟಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ ನೆರವೇರೆ ಈ ವರ್ಷದ ರಡ್ಡ ದಾಖಲೆ ವೀರ್ಯರ್ನಗಲು ಮತ್ತೆ ಆಯ್ಕೆಳ ಭಾವದ ಕಂಬಳಡು ದುಮದ ಮಾತ ದಾಖಲೆ ಏನು ಪಲ್ತದು 9.15 ದಾಖಲೆ ಸೃಷ್ಟಿ ಮಲ್ತಾನೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗ ಆ ಪೂರಾ ದಾಖಲೆಯನ್ನು ಪಿರಪಾಡ್ದು ಆರ್ನ ದಾಖಲೆಲ್ಲ
ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು. ರಡ್ಡು ದನ ದಾಖಲೆ ವೀರರ್ನಗಲಿ ಕರೆಟ್ಟುಲ್ಲೇರಿ ಸತ್ಯ ಕರೆತ್ತ ಮಾಣಿಸಾಗುದ ಎರ್ಲೇನ್ ಗಿಡಪು ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರಿ ಧರ್ಮ ಕರೆತ್ತ ಪಡ್ಡಾಯೂರು ಗುತ್ತದ ಎರ್ಲೇನ್ ಗಿಡಪು ಬೇರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಎರ್ಲು ಮೆಡ್ಲದ ಪುದರ್ ಬೇತೆ ಮುರಣಿದ ಕಂಬ್ಲಡೆ ದಾಖಲೆ ಮಲ್ತನಂಚಿನ ಎರ್ಲು ಇನಿ ಬೇತೆ ಪುದಾಡುಲ್ಲ ಅಲ್ಪಲ್ಪದ ಊರಿಗೆ ಪೋನಾಗ ಅಲ್ಪಲ್ಪದಗಲ್ನ ಪುದಾಡು ಮಾತ ಪಾಡ್ದು ಸಹಾಯ ಕೊಡ್ತನಕಲ್ನ ಬಂದುಲ್ನ ಮಾತ ಒಂಜಿ ನೆನಪು ಮಲ್ಪನಂಚಿನ ಒಂಜಿ ಸ್ಫೂರ್ತೊಂದು ಪಡ್ಡಾಯೂರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ನೇರ್ಲು ಮುರಾಣಿದ ಕಂಬಳ ಕೂಟೋಡು ಬಲ್ಲು ನಾವಿರ್ದ ಇಲ್ಲಿ ಮಲ್ಲ ವಿಭಾಗಡು ಒಂಜನೆ ಬಹುಮಾನ ಪಡೆದನಕಲ್ ಗಿಟಾತನಾರ್ಲ ಆರೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಸತ್ಯ ಕರೆಕ್ಟ್ ಮಾಣಿ ಸಾಗುವ ಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ ನೆರ್ಲುಲ್ಲ ಜೂನಿಯರ್ ಡಿಪ್ನಾಗ ಮಸ್ತ್ ಬಹುಮಾನ ಪಡೆದನಾರ ಮಾಣಿ ಸಾಗುವ ಮನೆ ತಗಲಿ 2ನೇ ವರ್ಷದ ಈ ಪುರ್ತದ ವೇದಿಕೆ ಮಣಿನಾಲ್ಕರು ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಅಂಚಿನ ಶ್ರೀಮತಿ ವಸಂತಿ ಮೇಡಮ್ ಇವರನ್ನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸ ಒಂದು 8ನೇ ವರ್ಷದ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತಿಸುವುದಿಲ್ಲ ಕುಟುಂಬ ಸಮೇತರಾದ ಬತ್ತದ ಕಂಬಲನೆ ವೇದಿಕೆ ಮಿತ್ತ ವೀಕ್ಷಣೆ ಮಂತಂದುಲ್ಲರು ಇದಕ್ಕೆ 8ನೇ ವರ್ಷದ ಕಂಬಳ ಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದು ಹಲೋ ಶ್ರೀಮತಿ ವಸಂತಿ ಎಂಬರನೆ ಬೇಬಿ ಶಿವಾನಂದ ಸಲನ್ ಮೇರೆ ಬೇರೆ ಶಾಲು ಪಾಡದು ಈ ಪುರ್ತದ ವೇದಿಕೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಪಂಚಾಯತ್ ಪಿಡಿಒ ನಗಲ್ ಪೂರ ಬರ್ನಾಗ ನಾನು ಒಂಜಿ ದಿನ ಕಂಬಳಗಲ ಪಂಚಾಯತ್ ಗ್ರಾಂಟ್ ಕೊರಡು ದಿನ ಬರು ಬಂಡ ಮುರಾಣಿ ಫೆಬ್ರವರಿ 27 ಮೀಯಾರದ ಕಂಬಳಗೆ ಕರ್ನಾಟಕ ಪ್ರವಾಸೋದ್ಯಮ ಇಲಾಖೆದ ಸಚಿವರಾಯಿನ ಸನ್ಮಾನ್ಯ ಸಿಪಿ ಯೋಗೇಶ್ವರ್ ಮೇರೆಲ್ಲಿತ್ತದೆ ಕಾರ್ಕಳದ ಶಾಸಕರ್ಲ ಮಿಯಾರ್ ಕಂಬಳದ ಅಧ್ಯಕ್ಷರ್ಲಾದಿಪುನಂಚಿನ ಸನ್ಮಾನ್ಯ ವಿ ಸುನಿಲ್ ಕುಮಾರ್ರು ಒಂಜಿ ಬೇಡಿಕೆಯನ್ನು ಮಂಡಿಸ್ಯಾರು ಅವು ಕಾರವಾಯಿನ ಬೇಡಿಕೆಲಾದಿತ್ತು ಪ್ರವಾಸೋದ್ಯಮ ಇಲಾಖೆಯನ್ನು ಪ್ರೋತ್ಸಾಹಿಸುವ ದೃಷ್ಟಿ ಇಡ್ದಾತ್ರ ಈ ಕಂಬಳಲೆಗೆ ಪ್ರೋತ್ಸಾಹ ಮಲ್ಪಡು ಪ್ರತಿ ಕಂಬಳಗಳ 5 ಲಕ್ಷ ರೂಪಾಯಿದ ಒಂಜಿ ಸಹಾಯಧನನು ಪ್ರೋತ್ಸಾಹ ರೂಪಡು ಕೊರಡು ಒಂದು ಪಣದು ಐಕೆ ತಕ್ಷಣ ಸ್ಪಂದಿಸೈನಂಚಿನ ಕರ್ನಾಟಕ ಪ್ರವಾಸೋದ್ಯಮ ಇಲಾಖೆ ಸಚಿವರಾಯ ಸಿಪಿ ಯೋಗೀಶ್ವರ್ 5 ಲಕ್ಷ ರೂಪಾಯಿದ ಘೋಷಣೆ ಮಲ್ತನ ತಂದೆ ಪತ್ನಿನ ದಿನತ್ತ ಉಲಾಯ್ ಉಡುಪಿ ಜಿಲ್ಲೆದ ಜಿಲ್ಲಾಧಿಕಾರಿಗೆ 5 ಲಕ್ಷದ ಚೆಕ್ ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿಗೆ 5 ಲಕ್ಷದ ಚೆಕ್ ಕೊರ್ತು ಕಂಬಳಗೆ ಪ್ರೋತ್ಸಾಹ ಕೊರಪುನಂಚಿನ ವ್ಯವಸ್ಥೆಯನ್ನು ಮಲ್ತಿದ್ದೇವೆ ಇನಿ ಮಾತ ಕಂಬಳದಾಗಲಿಲ್ಲ ಇನ್ನು ಕಕ್ಕೆ ಬದವು ಕಂಬಳದಾಗಲಿಲ್ಲ ಸುರುಕಿ ಫೋನ್ ಮಲ್ತಾನೆ ನಿಗಲ್ ಒಂಜಿ ಫೋನ್ ನಂಬರ್ಲ ಅಧ್ಯಕ್ಷರನ್ನ ಕೊರ್ಲೆ ಬುಕ್ ಆಯ್ಕೆ ಬೋಡಿನ ದಾಖಲೆ ಮಾತ್ರ ರೆಡಿ ಮಲ್ಪಲ್ಲ ಏನು ಪಣದು ಆ 5 ಲಕ್ಷ ರೂಪಾಯಿ ಪೂರ ವ್ಯವಸ್ಥೆಯಲ್ಲಿ ಕರೆಕ್ಟ್ ಅಂಡ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳಗಲ ಕರ್ನಾಟಕ ಪ್ರವಾಸೋದ್ಯಮ ಇಲಾಖೆದ 5 ಲಕ್ಷ ರೂಪಾಯಿ ಬರ್ಪುಣು ಅಂಚೆನೆ ಮಿತ್ತದ ದಿನಕ್ಕೂ ಪಂಚಾಯತ್ ಹಿಡ್ದಲ್ಲ ತಾಲೂಕು ಪಂಚಾಯತ್ ಹಿಡ್ದು ಮಾತು ಒಂದು ತೊಂತೆ ಗ್ರಾಂಟ್ ಕೊರ್ನಂಚಿನ ವ್ಯವಸ್ಥೆ ಹಿಡ್ದಿಲ್ಲ ಮೂಲಭೂತ ಸೌಕರ್ಯಗಳು ನಿಬೋಡು ಶೌಚಾಲಯದ ವ್ಯವಸ್ಥೆ ಪರ್ಪುಣ ನೀರಿನ ವ್ಯವಸ್ಥೆ ಒಂದು ಮಾತ್ರ ಕಂಬಳಲಡಿ ಭಾರಿ ಅಗತ್ಯ ಇಪ್ಪುನಂಚಿನ 24 ಗಂಟೆ 35 ಗಂಟೆ ಕಂಬಳ ಪೂರ್ಣಂದಾಂಡ ಜನಕ್ಕುಲ್ ದಾದ ಮಲ್ಪೋಡು ಒಡೆಪೋಡು ಈ ಒಂಜಿ ಮೂಲಭೂತ ಸೌಕರ್ಯಗಳ ಗಂಡ್ಲ ಒಂಜಿ ಕರ್ನಾಟಕ ಸರ್ಕಾರದ ಬೇತೆ ಬೇತೆ ಇಲಾಖೆಯಲ್ಲಿ ಹಿಡಿದು ಪ್ರೋತ್ಸಾಹ ಹಲೋ ಸುಮಾರು ಮಾತಿರ್ದಾನೆ ಹೆಂಗಲು ಬಡ್ಬೇರ ಸತ್ಯ ಕರೆಕ್ಟ್ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನ ಇರ್ಲಿಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಮಾಣಿ ಸಾಗುದಿರ್ಲಿಲ್ಲ ಪಡ್ಡಾಯೂರು ಗುತ್ತು ಮಿಹಿರ್ ಸತ್ಯನಾರಾಯಣ ಇರ್ಲು ಧರ್ಮ ಕರೆಕ್ಟ್ ಇಲ್ಲ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿಯರು ಪಡ್ಡಾಯೂರು ಗುತ್ತು ಇರ್ಲಿಲ್ಲ ಗಿಡಬೇರಿ ಇನಿ ಎಕಡೆ ಪಂಡೇರಿ ನಡುಮೊಗರು ಗುತ್ತು ಕರುಣಾಕರ್ ಶೆಟ್ರು ಒಂಜಿ ಕಾಲಡು ಬಾರಿ ಪಾರ್ದನಾರು ಬಹುಮಾನ ಪಡೆದನಾರು ಇನಿ ಒಂಜಿ ಒಂಜಿ ವ್ಯವಸ್ಥಾಪಕರ ನಗಲ್ ಒಂಜಿ ಕಂಬಳದ ಎರು ಪಾರ್ದ ಪುದಾರ್ ಮಲ್ತ ನಗಲ್ನ ಕಡೆಗೆ ಇನ್ನ ಕೊಳಚೂರು ಕುತ್ತ ಏರ್ಲೈನ್ ಗಿಡ್ತದೆ ಕೊಳಚೂರು ಕೊಂಡೋಡ್ ಸುಕುಮಾರ್ ಶೆಟ್ಟರ್ನ ಏರ್ಲೈನ್ ಗಿಡ್ತದೆ ಮಸ್ತ್ ಬಹುಮಾನ ಕೊಡ್ತನ ಪಾರ್ನ ಸ್ಟೈಲೇ ಬೇತೆ 10 ಕೋಲಿಪ್ಪನಾಗ ಬಲ್ಲುನು ಒಯ್ತ ದಕ್ಕನ ಆ ಒಂಜಿ ಪೊರ್ಲು ಈ ನಿಖಿಲ ನೆನಪು ಬರ್ಬನ ಆ ಒಂಜಿ ನೆನಪುನು ಶಾಶ್ವತವಾದ ಹೊತ್ತನ ದೃಷ್ಟಿಡಿ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನಾಗ್ಲು ಆಗಲ ಪ್ರತಿ ವರ್ಷದ ಕಂಬಳದಾಗ ಬಲ್ಲುದ ಮಲ್ಲ ವಿಭಾಗಗಳು ಗಿಡ್ತದೆ ಪ್ರಥಮ ಬಹುಮಾನ ಪಡೆಯಿನ ವ್ಯಕ್ತಿಗೆ ಇನ್ನಿಲ್ಲ ಒಂಜೊಂಜಿ ಪವಂದ ಬಹುಮಾನನು ಕರಿನ ಕೆಲವು ವರ್ಷದ ಬಕ್ಕ
ನಿರಂತರವಾದ ಕೊರೊಂದು ಬರ್ತಾರೆ ಒಂದು ಕಂಬಳ ಕ್ಷೇತ್ರ ಹೊಸ ದಾಖಲ ಎಂಗ್ಲ ಉತ್ತದಾತನ ದಯಬಂಡ ಬಾರಿ ಮಲ್ಲ ಜೀವದಲ್ಲ ಕರುಣಾಕರ್ ಶೆಟ್ರು ಮುಲ್ಪದಾರೆ ಇನಿ ನಮ್ಮ ನೆನಪೊಡಿತನ ನಮ್ಮನ ಧರ್ಮಲ ಹಲೋ ಕೆಮರದಾರ್ಲಕ್ಕ ದೂತಿಯರ್ ಬಲ್ಲುಡ್ ತುಲಾಯ್ ಬಹುದು ನಗಲೊಂಚೂರು ಫಿದಾಯ್ ಪೋಪರಣ್ಣ ಅರ ಬಲ್ದು ಶರ್ಟ್ ದಾರ್ ಅಂಚ ಬಾರಿ ಪೊರ್ಲು ಗೊತ್ತಾಂಡಾರಿ ಆಪೋಜಿನ್ ಪಂಡ್ರ ಉಂಡ ಅಂಚ ಇತ್ತೆ ನಾನು ಒಂದ್ ತೀರ್ಮಾನ ಮಲ್ದೆ ಎಂಗ್ಲು ಕ್ವಾರ್ಟರ್ ಫೈನಲ್ ಗಾಂಡ್ಲ ಬರ್ನಾಗ ತಿರ್ಗಾದ ಬುಡ್ಪುನಾಗಲ್ಲ ಒಂಜಿ ಪುದಾರ್ ಮಾತ ಪರಡೊಂದು ಅದೇ ಆ ಕೇಳದ ಕಂಬ್ಲಡ ಆ ಬರಿಟೆ ಪೋದು ಕುಲ್ಯ ತಿರ್ಗಾದ ಬುಡ್ಪುನಾಗಲ್ಲ ಪುದಾರ್ ಪನ್ನಿ 14 ಜೊತೆ ನಾವೆರ್ದೇ ಇರ್ಲೇನು ಒತ್ತೆಗೆ ಇಡ್ಪುನಾಗ 13 ನಿಮಿಷದೊಳಗೆ ಇಡ್ತು ಮುಗಿತ 14 ಜೊತೆ ಬಿಡ್ಪೇರ ಇತ್ತ ಬಿಡ್ರನೆ ಬಲ್ಲೆ ಪಟ್ಟಾರ ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟರ್ನೆಲ್ಲೂ ಧರ್ಮ ಕರೆಕ್ಟ್ ಮಾಡಿ ಸಾಗುವ ಸಮನೆ ಉಮೇಶ್ ಮಹಾಬಲ್ ಶೆಟ್ಟರ್ನೆಲ್ಲೂ ಸತ್ಯ ಕರೆಕ್ಟ್ ಅಲ್ಲ 2 ಪಾದಗಳು ಉತ್ತಾರ ಬಣ್ಣಲ್ಲಿ ಗೊತ್ತಾವು ಬಲೆ 2 ಪಾದಗಳು ಬಲೆ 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 ಲೆತ್ತು ನೀ ಅಣ್ಣ ಲೆತ್ತು ಬಲೆ ಅಣ್ಣ ಬುಡ್ರನಿ 2 ಪಾದಗಳು ಬುಡ್ರನಿ ಚೂರು ಸಾಕಾರ ಕೊಡ್ಲಿ ಉತ್ತಾರ ಬಣ್ಣಲ್ಲಿ ಗೊತ್ತಲ್ಲ ಕೋಡೆ ಬಾರಿ ವರ್ಷಗೆ ಮೋಡ ಒಂದುಂಡು ಅದೇ ಅನ್ನ ಎಂಗ್ಲೆಗೆ ತಗಡುಂಡು ವರ್ಷ ಬರನ್ಲೆಕ್ಕ ಅಣ್ಣ 2 ಪಾದಗಳು ಗಂಟ್ರಿ ಉಂಟಲ್ಲ ಓಡೆಗೆ ಪಾತೊಂದು ಪೋಪಾರು ವರ್ಷ ಬರನ್ಲೆಕ್ಕ ತಗಡು ಬರ್ಪಲೆಕ್ಕತ್ತು ಅದು ಬತ್ತುಂಡಲ ಎಂಗ್ಲು ಮೈಕಿಗೆ ತೊಂದರೆ ಅರವಲ್ಲಿ ಅತ್ತೆ ನೀರು ಬರವಲ್ಲಿ ಅದಾ ಅನ್ನ ಕೋಡ ಬಾರಿ ಬರ್ಸ ಕಡಿಮೆ ಆಂಡ ಆ ವರ್ಷ ಅಂಚು ಬತ್ತಿ ಜೊತೆ ಇಡೆಗೆ ಮಾತ್ರ ಬರ್ತೇನೆ ತೊಂದರೆ ಕೊರಂಡ ಅದೇ ಧೂಳು ಹೊರಬೋಣ ಅದು ಬೆದರದ ಕಂಬಳದಲ್ಲ ಒಂಜಿ ವರ್ಷ ಬದ್ದು ಒಂಜಿ ಗಂಟೆ ತಡಾಣ ಒಂದೇ ತಪ್ಪಲಾತ ಹಲೋ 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 ಪಲ್ಲೆ ಅವು ಕೋಡೆದ ಕೊಂಬು ಬಾಲೆ ಉರ್ತೊಂದಿತ್ತು ಏರು ಜೋಕುಲು ಇರಿತ್ತೆಲ್ಲ ಹಲೋ ಬೋರ್ಡ್ ಅಣ್ಣ ಈ ಬೋರ್ಡ್ ಹೆಂಗಿಲ್ಲ ಮೈಕಿಗೆ ಒಂದು ಜನ ಏರು ಬಾಲೆ ಮಿತ್ತಗೆ ಬೋರ್ಡ್
ಓ ಎಲೆಕ್ಟ್ರಿಷಿಯನ್ ನಿಖಿಲಕ್ಕೇನುಳ್ಳ ತನ್ನ ಸೌಂಡ್ ಒಂಚೂರು ಹೆಚ್ಚು ಕಮ್ಮಿ ಉಂಡು ಎಲೆಕ್ಟ್ರಿಷಿಯನ್ ಅವಲಿ ಉಳ್ಳೇರ ಅಲ್ಪನೆ ಲೆಪ್ಪಲೆ ದೇವರ ನಡಪುಂಡ ದುಂಬದ ಕಂಬಳಡೆ ಲೇಡಿ ಕಮೆಂಟೇಟರ್ ಸಿಪ್ಪು ಬೇರೆ ಲೇಡಿ ಫಿಸಿಕಲ್ ಡೈರೆಕ್ಟರ್ ನಾಗ್ಲಿ ಫ್ಲಾಗ್ ಲೈಫ್ ಬೇರೆ ಎರ್ಲೇನ ಪೈಕಿದಾಗಲಿ ಪೊಣ್ಣು ಜೋಕುಲ್ಲ ಕರೆಕ್ಟ್ ಇಪ್ಪು ಬೇರೆ ಲಿಮಿಟೆಡ್ ಒಂಜಿ ಆಜೇಳ ಜೊತೆ ಎರ್ಲೇನ ಯಜಮಾನ್ರ ನಗಲ್ಲ ಅಗಲ್ನ ಇಲ್ಲದೆ ಎರ್ಲೇನೆ ಮೆಡ್ಲ್ಗೋಸ್ಕರ ಗಿಡ್ಪುಣತ್ತು ವಾತ್ ಸುಲಭದ ವಿಷಯ ಭಾಗವಹಿಸುವಿಕೆ ಬಹಳ ಮುಖ್ಯ ಮಹಿಳೆಯರದು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಹೋಗುವಾಗ ಈ ಕಾರಣಕ್ಕಾಗಿ ಆ ಎಲ್ಲ ಹಲೋ ಎಂಗ್ಲೆಕ್ಕೇನುಂಡು ಎಂಗ್ಲ ಉತ್ತದ ಹಲೋ ಮೈಕದ ಶಬ್ದನ ತಗಡ್ದ ಅಂದ ಅವು ಮಲ್ಲೆಜ್ಜಿ ನಾನೊಂದು ಸಾರಿಗೆ ಅಣ್ಣ 5 ಸಾರಿ ಮಲ್ಪಕ ಒಂದೇನೊಂಜಿ ಬಿಡ್ಪ ಅವ್ರ ಯಾವ ದಾದಾ ಒಂದೊಂದು ಅರ್ಥ ಜೊತೆ ಎಂಗ್ಲಿಗೆ ಮೈಕ್ ಸರಿ ಇಪ್ಪು ನೈಕಲ್ ಎರ್ಲೈನ್ ಬಿಡುಪು ನೈಕಲ್ ತಮ್ಮಸೆ ಬಡ್ಚು ಹೊಂದಾಣಿಕೆ ಬಡ್ಚು ಇತ್ತ ಬಿಡುಪಲ್ಲ ನೈಕಲ್ ಎಂಗೆಲ್ಲ ಮೈಕ್ ಸರಿ ಉಂಡು ಅರ್ಧ ಗಂಟೆ ಅದು 7 ನಿಮಿಷ ಅಂಡ್ ಬರ್ತದೆ ಕರೆಕ್ಟ್ ನಾನೊಂಜಿ 2 ನಿಮಿಷ ಅಂಡ 3/4 ಗಂಟೆ ಆಪನ್ ಕರೆಕ್ಟ್ ಬರ್ತದೆ ಸತ್ಯಕರೆ ಮಾಣಿಗೆ ಧರ್ಮಕರೆ ಪಡ್ಡ ಇವರು ಗೊತ್ತುಗು ಧರ್ಮಕರೆತ್ತ ಪಡ್ಡಾಯರು ಗೊತ್ತು ಮಿಹಿರ್ ಸತ್ಯನಾರಾಯಣ ಶೆಟ್ಟನ ನಾಯಕ ಮಲ್ಲ ವಿಭಾಗದ ಇರ್ಲು ಸುರೂಟ ಫೈನಲ್ ಪ್ರವೇಶ ಮಾಡ್ತಿರು 9:36 9:48 ಹಲೋ ಸೆಮಿಫೈನಲ್ ಪ್ರವೇಶ ಮಲ್ತನ ಪಡ್ಡಾಯೂರು ಗೊತ್ತು ಮಿಹಿರ ಸತ್ಯನಾರಾಯಣ ಶೆಟ್ಟರ್ ನೇರ್ಲೇನ್ ಗಿಡ್ತನಾರ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಮೇರೆಗೆ ಒಂದು ಚಪ್ಪಾಳೆ ಜನಗಳಂತೆ
ಏರ್ ಬತ್ತೇರಿ ಎಲೆಕ್ಟ್ರಿಷಿಯನ್ ಬತ್ತೀರಾ ಕಡಪುಡುಗ ಬರುವೇರತ್ತ ಪಾತಿಲ್ ಹೊಸಮನೆ ರವಿರಾಜ್ ಶೆಟ್ಟರ್ನಲ್ಲಿ ಸತ್ಯ ಕರೆಕ್ಟ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಎರಡನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಸತ್ಯಕರೆ ಸತ್ಯಕರ ಪಾತಿಲ್ ಹೊಸಮನೆ ರವಿರಾಜ್ ಶೆಟ್ಟರ್ನಲ್ಲಿ ಧರ್ಮಕರ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಎರಡನೇ ನಂಬರ್ದಲ್ಲಿ ಹಲೋ ಸತ್ಯಕರೆ ಪಾತಿಲ್ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ ನಿರ್ಲಗಿ ಧರ್ಮಕರೆ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಎರಡನೇ ನಂಬರ್ ನಿರ್ಲಗಿ ಪಾತಿಲ್ ಹೊಸ ಮನೆ ತೇರ್ಲೇನು ಫಲ ಇಡ್ಗಿಡ್ಪುನಾರೆ ತರ್ಲೆ ಅಲ್ತು ಬರಡವು ಹಲೋ ಗಿಡವನ್ನ ರೆಡ್ಡಿ ಜನತಲ ಒಂಜಿ ಪುದರ್ ಪನ್ನ ಸೆಮಿಫೈನಲ್ ಬರ್ನಾಗ ಈತ ಮಕ್ಕಳು ಸಮಸಮ ಬತ್ತನಾಗ ಲೇಪ ಗಿಡ್ಪರ ಅಡಪಲ ಹಿಡಿ ಸಮಸಮ ಬತ್ತಿರತ್ತೇವರ ಅಂಡ ಇನಿ ಈತ ತಡಾಂಡಲ ಒಂಜಿ ವಿಶೇಷವಾದ ಕೃತಜ್ಞತೆ ಅರ್ಪಿಸೋಡ್ ಏರೇ ಗೊತ್ತುಂಡೆ ಇನಿ ಸಾವಿರ ಸಂಖ್ಯೆಡ್ ಈತ ಅಂಡಲ ಎಂಗಲ್ ಫೈನಲ್ ತೂದೆ ಪೋಪನೊಂದು ಕುಲ್ದಿರತ್ತೆ ಮೊಗಲಿಗೆ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸೋಡು ಆ ದೊಂಬುಡ್ಲ ಮೀನಿ ಬೇತ ದಿನೊಟ್ಟು ₹1000 ಕೊರ್ಪಂದ ಕುಲ್ಲ ಇರ್ಕಲವು ಆಂಡಲ ಕಂಬಳಾಡ್ ಕುಲ್ದೆ ನೆಕ್ ಮಣ್ಣು ಮರಲು ಉಂದಾ ಒಂದು ಅರಿಜ್ಜರು ಎಲೆಕ್ಟ್ರಿಷಿಯನ್ ಅಲ್ಪ ಒಂತ ಕಷಾಯ ಪರೋಡಾಪುಂಡು ಆಯ್ತು ಸತ್ಯಕರೆ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ ನಿರ್ಲಿಗೆ ಬಂಗಾಡಿ ಕುತ್ಮಾನ್ ಲೋಕಯ್ಯ ಗೌಡಿಯರು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ ನಿರ್ಲಿಲ್ಲ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪೆಂಟರ್ ಎರಡನೇ ನಂಬರ್ ದೇರ್ಲಿ ನೀರ್ಗಿಡ್ಪೇರಿ ಸಾವ್ಯ ಗಂಗಯ್ಯ ಪೂಜಾರ ಅತ್ತೆ ಹಲೋ ಎಲೆಕ್ಟ್ರಿಷಿಯನ್ ಅಲ್ಪನೆ ಉಳ್ಳಾರತ್ತ
ಹಲೋ ಹಲೋ ಇದು ಸರಿಯಾಣತೆ ಹಲೋ ಮೈಕ್ದ ಕೇಬಲ್ಗಳ ಬೆಚ್ಚಾತನು ಕೋಡೆದ ಬರ್ಷ ಏನಿತ್ತ ದೊಂಬು ವಾ ಕಾರ್ಯಕ್ರಮ 24 ಗಂಟೆ ಆವಣವಲ್ಲ ಇಜ್ಜಿ ಬೇಗ ಮುಗ್ಯೋಣ 3-4 ಗಂಟೆಗೆ ಮೇರ್ನ ಸ್ಕೈ ಉದಾಹರಣೆ ಅವಸ್ಥೆ ಅಂತೂ ಪಣದು ಪ್ರಯೋಜನ ಇಚ್ಚಿ ಅರ್ನ ಮೋನೆ ತುವರ ಬುಜ್ಜಿ ಬದನೆ ಕರೆಂಟ್ ಸೂಟು ಬಾಡ್ಲ ಕಾಡ್ಲಿಕತ್ತನ ಹಲೋ ಇತ್ತೆ ಪೋಡಾರಿ ಪೋಡಾತೇನಾ ಹಾ ಹಲೋ ಮೈಕ್ ಸರಿ ಆಂಡ ಬತ್ತೇರ ಅಡೆಗೆ ಮೈಕ್ ಸರಿ ಆಯ್ತು ಮಲ್ಲಿಜ್ಜಿ ಎರ್ಲೇನ್ ಬಿಟ್ರೆ ಮೈಕ್ ಸರಿ ಆಡೋದು ಕಾಪನ್ ಬಿಡು ಚಪ್ಪಣ್ಣ ಎರು ಸರಿ ಆಯ್ಕೊಳ್ಳಿ ಇರ್ಬಿಡು ಪಲೆ ಮೂಲಿ ಎಂಗಲ್ ತೂಪ ಒಂಜೀರ್ನ ಶಬ್ದಕ್ಕೇನು ಎಂಗಿಲೆಗೆ ಬುಡಿನ್ ತೊನ್ನ ಸರಿ ಆತನ ಎರ್ಲು ಬರೋಡಿತ್ತೆ ಮೈಕ್ ಒಂದ್ ಸರಿಯಾಗಿ ಲೆಕ್ಕೊಡಲ್ಲ ಹಾ ಗಿಡ ಉನಾರ್ನ ಒಂಜಿ ಪುದರ್ ಅಲ್ಲಿಪಾದ ಕೆಳಗೆ ನಮ್ಮನ್ನ ತಾರ್ನ ಒಂಜಿ ಪುದರ್ ಕೇಳಿದ ಪನ್ಪರ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರು ಅಲ್ಲಿಪಾದ ಕೆಳಗೆ ನಮ್ಮನ್ನ ತೆರಲಿ ಗಿಡಬರಿ ಮಂದಾರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ ನಾಯ್ಕರು ಆರ್ಡ ಎರುಳ ಇತ್ತಂದ್ರೆ ಆರು ಎರುಳ ಗಿಡವರ್ಲ ಗಿಡ ಬೇರೆ ಫಲ ಇಟ್ಲ ಗಿಡ ಬೇರೆ ಹಾ ಪನ್ಪುನೊಂಜಿ ಕ್ರಮ ಇತ್ತೆ ಬಿಡುಪ ಅಂದಾಗಲು ನಾನೊಂಜಿ ಮೂಜ್ ಸಾರಿ ಪನ್ರ ಉಂಡು ಅಂಚ ಕೊಂಬುದಾರ ಬಹುಶಃ ಈ ಸಾಲ್ಗೆ ಇಜ್ಜಿದೋಜು ನಾರಲ್ಲ ಹಿಡ್ದು ಎಂಗಲ್ಲ ಟಿವಿ ಮೂಡುಲ್ಲೇರು ಆರ್ನ ಟೈಮ್ ನನ್ನ ಬೇತೇನೆ ಉಂಡಾಯ್ತು ಅಣ್ಣ ನೆತ್ತ ಬೇತ ಸಾಲಿಗೆ ಸರಪಾಡಿ ಕಿಡಿಗಿಡ ಬಲ್ಲಿದಾಗಲ್ಲ ಬೆಳ್ಳಿಪಡೆ ಗೈಪದಾಗಲ್ಲ ಪೊರ್ತಾಣ ಪೊರ್ತಾಂಡ್ ಪಾತಿಲ ಹೊಸಮನಿ ರವಿರಾಜ್ ಶೆಟ್ಟರ್ ನಿಲ್ಲು ಸತ್ಯ ಕರೆಕ್ಟ್ ಅಲ್ಲೇ ಪಾದ ಕೆಳಗಿನ ಮನೆ ವಿನ್ಸನ್ ಪೆಂಟೋರನ್ನ ರಡನೇನ ಬರೆದಲು ಧರ್ಮ ಕರೆಕ್ಟ್ ಮತ್ತೆ ಬ್ರಿಕ್ ನಾವರ್ಮಲ ಸಾಲು ಸರಪಾಡಿ ಕೆಳಗಿನ ಮಲ್ಲಿ ಲಿಯೋ ಫರ್ನಾಂಡಿಸ್ ಎಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ್ ಬಂಡಾರಲ್ಲ ಎಂಕಲೆಗೆ ದಲ ಟೈಮ್ ಆತ ಜಾಂಡ ಎರ್ಲು ಕರೆಕ್ಟ್ ಬರ್ತದ ಟೈಮ್ ಆತನ ಅಂದ ಐದ್ಲ ಅಲ್ಪ ಎಂಕಲ್ನ ಮಿತ್ತಿಡ್ದೊಂಜಿ ಗುಡ್ಡೆಡ್ ಒಂಜಿ 2-3 ಜನ ಎಲ್ಲ ಕುಲ್ದೇರ್ ಮಾರ್ರೆ ಇನೇ ಕುಲ್ದನಗ್ಲಾಂಡ್ಲ ತೊಂದ್ರೆ ಕೋಟೆ ಕುಲ್ದನಗ್ಲಾಂಡ ಡೇಂಜರ್ ಅವು ನಿದ್ರೆಡಿ ನಾನು ಹೆಚ್ಚಿ ಜೈತ ಅಡಿಟ್ ಜರಿದನದಾರೆಗೆ ನಲ್ಲ ಮಿತ್ತಿದ ಕುದುಲ್ನಾರೆ ಗೊತ್ತಿಚ್ಚಿ ತಿರ್ತಿರ್ತು ಕುಲ್ದನಾಗ್ಲ ಒಂಚೂರು ತೂಲೆಣ್ಣ ಮಿತ್ ಅಲ್ಪಟ್ ಲಕ್ಕಲೆ ನಿಗಲೆ ಲಕ್ಕಿಯರ್ ಬದುಕುಡು ಭರವಸೆ ಉಂಡಾಗ್ಲೆ ಹಲೋ ಪಂತಾರೆ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರು ಇವ್ರದ್ದು ವರ್ಷೋಡು ಬಹುಮಾನ ಎಲ್ಲ ಪಡೆದನಾರ ಅಡ್ಡಪಲ ಇಟ್ಮೇಲೆ ಬಂಗಾಡಿ ಕುದ್ಮಾನ್ ಲೋಕಯ್ಯ ಗೌಡ್ಯರು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರು ನಿರ್ಲಂಗಿರ್ತಾರೆ ಧರ್ಮ ಕರೆಟುಲ್ಲರು ಅಲ್ಲಿಪಾದ ಕೆಳಗಿನ ಸತ್ಯಕರ ಪಾತಿಲಗೆ ಧರ್ಮಕರ ಅಲ್ಲಿಪಾದೆಗೆ ಸತ್ಯ ಕರೆತ್ತ
ಸತ್ಯಕರತ್ತ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರನ 9-90 10-29 ಅಡ್ಡಬಲಾಯ್ಡ್ ಭಾಗವಹಿಸೋದನ್ನ ಇನ್ ಜೊತೆ ಇರ್ಲಿಡಿ ಫೈನಲ್ ಪ್ರವೇಶ ಮಲ್ತೀರಿ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರು ನೆಕ್ ಚಪ್ಪಾಳೆ ಜನಗಲ್ಲ ಫೈನಲ್ ಪ್ರವೇಶ ಮಲ್ತನ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರನ ಇರ್ಲಿನೆ ಪಲಾಡಿ ಗಿಡ್ತನಾರ ಬಂಗಾಡಿ ಕುತ್ಮಾನ್ ಲೋಕಯ್ಯ ಗೌಡಿರಿ ಓ ಬೇತೆ ವಿಷಯ ಅಡ್ಡ ಬಲಾಡಿ 2 ವರ್ಷದ ಇನಿತ ಕೂಟೋಡು ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ರು ಫೈನಲ್ ಪ್ರವೇಶ ಮಲ್ತೀರಿ ನನೊಂಜಿ ಫೈನಲ್ ಪ್ರವೇಶ ಮಲ್ಪರವರ ಸಮ ಬತ್ತನ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನರ್ನ ಒಂಜಿ ನಂಬರ್ ತೆರಲಿಲ್ಲ ಅಲ್ಲಿಪಾದ ಕೆಳಗೆ ಮನ ವಿನ್ಸೆಂಟ್ ಪಿಟ್ಟರ್ನ ಒಂಜಿ ನಂಬರ್ ತೆರಲು ತಯಾರಾವಡಣ್ಣ ಹಲೋ ಕರಗಾಲಿ ಉಂಡ ನನ್ನ ಸರಪಾಡಿ ಕೆಳಗಿನ ಬಳ್ಳಿದಾಗೆಲ್ಲ ಬೆಲ್ಲಪಾಡಿ ಕೈಪದಾಗಲ್ಲ ಬಲ್ಲೆ ದಾನಣ್ಣ ದಾನ ಒಂದು ಆದ ಒಂದು ಪ್ರತಿ ಸಾಲಗಳ ಮಾತಾಡಲ್ಲ ಈತಲ್ಲಿ ತೋಡು ದಾಯಕೊಂಡ ಈ ಬೆಳ್ಳಿಪಾಡಿ ಕೈಪದಾಗಲು ತಡ ಮಲ್ತೀರ ಮಲ್ಪ ಇರಾಗಲಿ ಮಾಂಕು ಬಂಡಾರನ ಕಾಲೊಡ್ತು ಬೆಳ್ಳಿಪಾಡಿದ ಮೇರ್ನ ಪರಂಪರೆ ಹಿರಿಯ ವ್ಯಕ್ತಿ ಬೆಳ್ಳಿಪಾಡಿ ಕೈಪ ಮಾಂಕು ಬಂಡಾರ 5 ಬೊಕ್ಕ ಅವ್ರನ್ನ ಸುಪುತ್ರೆ ಬೆಳ್ಳಿಪಾಡಿ ಕೇಶವ ಮಾಂಕು ಬಂಡಾರ 5 ಬೊಕ್ಕ ಬೊಕ್ಕಲು ಒಂಜಿ ಪುದಾರ ಇತ್ತನ ಹಲೋ ಬೆಳ್ಳಿಪಾಡದೆಲ್ಲ ಗಿಡಪುನ ಎರ್ಕೇನಿ ಕೊಳಕೆ ರತ್ತೂರು ಆನಂದಿರ ಅಣ್ಣ ನಿಗಲೂರ ಕರೆಕ್ ಬರಂದ ನಿಗಲ ಇಂಚಣ್ಣ ಇಲ್ಲಡದ ಪಿದಣ್ಣ ಕೊಂಚ ಮುಹೂರ್ತ ಉಂಡತೆ ಇಲ್ಲದ ದೈವ ದೈವ ದೇವರನ್ನ ಪ್ರಸಾದವನ್ನು ಪಾಡದು ಸರಪಾಡಿ ಮೇಘನ ಬಳ್ಳಿ ಲಿಯೋ ಫರ್ನಾಂಡಿಸ್ ಎಲ್ಲ ಬೆಲ್ಲಪಾಡಿ ಕೈಪ ಕೇಶವ ಹಾಕೊಂಡಲ್ಲ ಇತ್ತೆ ಕೂಡ ಟೆಂಟೆಡ್ ಪಿದಣ್ಣಗಳ ಒಂಜಿ ಮುಹೂರ್ತ ಉಂಡು ಅಡೆಮುಟ್ಟ ಕಂಬಳಲು ಒಂಜಿ ಭಾರಿ ನಿಕಟವಾಯಿನ ಸ್ಪರ್ಧೆ ಇಪ್ಪರಬಹುದು ಮಾತೈಕಲ ಒಂಜಿ ಸಮಯ ಅಂದುಂಡು ಬತ್ತೇರ ಕರೆಕ್ಟ್ ಬತ್ತೇರ ಏರ್ಲ ಬತ್ತಿಯಾರ ಕರೆಕ್ಟ್ ಏರ್ಲ ಸಸ್ಯನ್ ಎರಿಲೇರು ಸಸ್ಯಣ್ಣೆ ಆರು ಸರ್ವಿಸ್ ದಾರ ಆರು ಬೋರ್ಡ್ ಅದೇ ಬೋರ್ಡು ದಾನ ಒಂದ್ ಪೇರು ಸಸ್ಯಣ್ಣೆ ಆರು ಏರಡ ಬಾತೇರು ನಂಚಿ ತಿರುಗದು ಬರ್ಪನ್ ಪನ್ ಪೆರಿಯರ್ಲು ಸರ್ವಿಸ್ ದಾಗಲು ಒಂಜಿ ಕಡೆ ಇರುವಾಯಿಲ್ ಪಾಂಡಿಲ ಸಸ್ಯಣ್ಣೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರು ಕಂಬಳ ಕ್ಷೇತ್ರಡು ನಾವೆರ್ದ ಮಲ್ಲ ವಿಭಾಗಡು ಮಲ್ಲ ಪುದಾರ್ದಾಗಲ್ಲೇ ಮಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರ್ ಉಳ್ಳರತ್ತೆ ಮಾಕಾಳಿ ಬೆಟ್ಟು ಸೀತಾರಾಮ್ ಶೆಟ್ರು ಇತ್ತುಗಳ ಕಾರ್ಯಕ್ಕೆ ಬರ್ನ ತಡದಾನೆ ಖಂಡಿತ ತಡಾರ ಬಲ್ಲಿ ಇತ್ತರಿದನ್ನು ಬರೋಡು ಆರಿ ಮಾವೆರ್ದ ಮಲ್ಲ ಎರ್ಲಿನ ವಿಭಾಗದ ಎರ್ಲಿನ ಬರುವಾಗ ಎದೆ ಮುಟ್ಟದ ಬನ ಹೊಂದಿದ್ದಾರೆ ಎಂಕಿಲ ಮಲ್ಲ ಎರ್ಲಿ ತಡ ಆತಿ ಜಿನಿ ಮುಟ್ಟ ಖಂಡಿತ ಖಂಡಿತ ನಾವೆರ್ದ ಮಲ್ಲ ವಿಭಾಗದ ಎರ್ಲು ಕರೆಕ್ಟ್ ಪಾರ್ನಾಗ ನೆನಪು ಮಲ್ಪಡಾಪಣ ಬಜಗೋಳಿದ ಕಂಬಳಡು ನಿರಂತರವಾದ 7 ವರ್ಷ ನಾವೆರ್ದ ಮಲ್ಲ ವಿಭಾಗೋಡು ಪವನ್ ಭವ ಪಡೆದನಾಗ್ಲಿ ಪ್ರಥಮ ಬಹುಮಾನ ಪಡೆದನಾಗ್ಲಿ ಕೌಡೋಡಿ ಕಾಂತಪ್ಪ ಪೂಜಾರರು 5 ಬೊಕ್ಕ ಮಸ್ತ್ ಜನ ಮೆಡ್ಲು ಪಡೆದನಲ್ಲ ಆ ವಿಭಾಗೋಡು ನಿರಂತರ ಬಹುಮಾನ ಪಡೆದ ಬತ್ತನಾಗ್ಲಿ ಬೋಳದ ಗೊತ್ತು ಸತೀಶ್ ಶೆಟ್ರಲ್ಲ ಇರುವಾಯಿಲ್ ಪಾಂಡ್ಲ ಬಾಡು ಪೂಜಾರ್ಲ ಮುಲ್ಪನೆ ಕೊಂಬರ ಬೈಲಿಂದ ಅಲ್ಪನ ಇಲ್ಲಿ ಪೋಡು ಕೊಂಬರ ಬೈಲು ಅಮ್ಮ ಪೂಜಾರರು ಅಂತ ಬಂಟ್ವಾಳ ಅಲ್ಪನ ಒಳ್ಳೆರ ಮಗು 6ನೇ ಗಿಡಪನಾಗ ಬೆಳವಾಯಿ ರವೀಂದ್ರ ಶೆಟ್ರ್ ಗಿಡ್ತ ಹೊಂದಿತ್ತೇರು ಕಡವರೆ ಈತ ಬಂದಲ್ಲ ಸಾಲದಲ್ಲಿ ಕರೆಗೆ ಬರ್ತಿರತ್ತೆ ಅಣ್ಣ ದಾದಗದ ಬಲ್ಲೆ ಗಂತು ಬಲ್ಲೆ ನಮ್ಮ ಪೊರ್ತು ಏತಾಂಡು ಹಲೋ ಓ ಮಧ್ಯಂತರ ವಿರಾಮ ಘೋಷಿಸಲಾಗಿದೆ ಅಂದ ಒಂಜಿ ಪಂಡಿತ ಮೈಕ್ ತಿರ್ತಿದ್ದು ನಮ್ಮಲ್ಲ ಚಾ ಕಾಫಿ ಪರ್ರ ಪೋಯ್ ದಾದ ಒಂದು ಕತೆ ಪ್ರತಿ ಸಾಲದಲ್ಲಿ ಒಂಜಿ ಬರ್ತಾನೆ ಅಂತ ಬೆರಿಕೆ ಸಾಲಿಗೆ ತಯಾರಾಗತ್ತೆ ಅಂದ ನಿಗಲ್ ನೆರ್ಪುನೈತನ ಇನಿ ಮಾತ್ರ ನನ್ನ ನೆರ ಉಂಡ ಬಾಯಿಗೆ ನೆರವುಡ 7 ವರ್ಷ ಕಡೆ ಇಟ್ಟತ್ತ ಅಗ್ಲಿಗಿಲ್ಲ ಗೊತ್ತುಂಡು ನೆರ್ಪುನ ಹಲೋ ಬತ್ತೇರ ಸೆಮಿಫೈನಲ್ ಪ್ರವೇಶ ಮಾತಿರಲ್ಲ ಒಂದು ಕಿನ್ನ ಬದಲಾವಣೆ ಉಂಡು ಮಾತಲ್ಲಿ ಈ ತರಕ್ಕೆ ಕೆಬ್ಬಿ ಕೊಡ್ತಕ್ಕೆ ನೋಡು ಇತ್ತ ಕರೆಕ್ಟ್ ಸರಪಾಡಿ ಮೇಘನ ಬಳ್ಳಿ ಲಿಯೋ ಫರ್ನಾಂಡಿಸ್ ಎಲ್ಲ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಟ ಬಂಡಾರಲ್ಲ అయితే ಬೆರಿಕೆ ನಾವರ್ದಲ್ಲಿ ಒಂದು ಸಾಲು ತೊಡಾಲ ಪಂಚಶಕ್ತಿ ಭಾರತೀಯ ಚಿನ್ಮಯ ರಂಜಿತ್ ಪೂಜಾರಲ್ಲ ಮರೋಡ ಕೆಳಗಿನ ಮನೆ ಕೃತೇಶನ್ಯ ಪೂಜಾರಲ್ಲ
ಐತವರಿಗೆ ಅಡ್ಡಬಲದ ಸಮಾಸಮವತ್ತನಾಗಲಿ ವಾಲ್ಪಾಡಿ ಹಾಲಾಜಿ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರ ಒಜನೆ ನಂಬರ್ದಲ್ಲ ಅಲ್ಲಿಪಾದ ಕೆಳಗೆ ನಮ್ಮನೆ ವಿನ್ಸೆಂಟ್ ಪಿಂಟೋರನ್ನ ಒಜನೆ ನಂಬರ್ದಲ್ಲ ಐತವರಿಗೆ ಬಲ್ಲದ ಮಲ ಒಂಜಿ ಸಾಲು ಹುಡ್ಕೊಂಜ ರೋಹಿತ್ ಕೊರಗಪ್ಪ ಪೂಜಾರ್ಲ ಮಿಜಾರ್ ಪ್ರಸಾದ್ ಮೇಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಣ ನಂಬರ್ದಲ್ಲ ಐತವರಿಗೆ ನಾವರ್ದಲ್ಲಿ ಕೂಡ ಒಂಜಿ ಸಾಲು ಮೂಡಬಿದ್ರೆ ನೀವು ಪಡುವಾಳ್ ಸ್ತುತಿ ಹಾದಿಕ್ ಪಡುವಾಳ್ರಲ್ಲ ಕಾರಂಜಿ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನ ಒಜನೆ ನಂಬರ್ದಲ್ಲ ಹಲೋ ಓ ಅಲ್ಲೇ ಮೂಲು ಕೊಂಬೇಲ್ದಾರ ಮೂಲೆ ಉಳ್ಳಿರಿ ಆರು ಬೆರಿಕಾನಾಗ ಆರೆಗೆ ಒಂಚೂರು ತೊಂದರೆ ಉಂಟುಗೆ ಆರು ಮೂಲೆ ಉತ್ತೇನೆ ಪನ್ಪೇರು ಆರು ಒಂಚೂರು ಎಂಚ ಬದಲಾವಣೆ ಮಲ್ತೊಂಡ್ಲಿ ತೂಲಿ ದಯದಂಡ ಈ ರೀತಿ ಅಲ್ಪಡ್ದು ಪನ್ಯಾಯಿನ ಪೂರ ಎಂಗ್ಲೇ ನೆನಪದಿ ಉಂಡ್ರಲ್ಲ ಒಂದೊಂದು ಅಪಗ ಪನೊಂದೇ ಇಪ್ಪು ಮತ್ತೆ ಇರಡ್ದಾಲ ಒಂದ್ ಸಹಕಾರ ತಿಕ್ಕಂದ ಹಲೋ ಬೆರಿಪೇರಿ ಹಾಕೊಂಡು ಪಟ್ಟೆ ಚರಣ್ಗೆ ಬೆರಿಕೆ ಬೆರಿ ಹಾಕೊಂಡು ಅಂದ ಒಂಚೂರು ಅಂದ ಅಣ್ಣ ಅಲ್ಲಿಪಾದ ಕೆಳಗಿನ ಮನ ತಗಲ ಬೆಳ್ಳಿಪಾಡಿ ಕೈಪದಾಗಲ್ಲ ನಲ್ಲ ಬತ್ತಿಜರ ನಲ್ಲ ಬತ್ತಿರುತ್ತೆ ದಾಯಬಂಡ ಕಂಬಳಡು ಏರ್ ಎಡ್ದು ತಡಾಬನು ಒಂದ್ ಪನ್ನಾಗ ಆ ಗೆಲ್ಡಕೆಂಡ ಸಮಸ್ಯೆ ಬಂದ್ಪೇರಿ ಗಂತ ಬರ್ತೀರ ಅಲ್ಪನೆ ತಿರ್ಗ ಅಲ್ಪ ಅಡಿ ಮೇಲೆ ಬರೀ ಆ ಬೈಕ್ ಅಲ್ಪ ಅಡಿ ಮೇಲೆ ಹತ್ತಣ್ಣ ನಾವು ಕಾರ್ಯಕ್ರಮ ಬತ್ತಿವಕ್ಕ ಆಕಾರ ಬಿಡು ಪರನಿಗ್ಲಿ ಬಿಡುಜಾರ ಕಾರ್ಯಕ್ರಮ ಮೇಲಿನಿಂದ ಮುಗಿಸಿ ಬರುವಂತದ್ದು ಒಂದು ಕಾರ್ಯಕ್ರಮ ಮಿತ್ರಲಜ್ಜಿ ಗಂತಲಜ್ಜಿ ಓಲಜ್ ಎಂಚಿನ 24 ಗಂಟೆ ಕಾರ್ಯದ 35 ಗಂಟೆ ಪೋನ ಕೂಡ ನಿಗಿಲ್ನ ಕಾರ್ಯಕ್ರಮ ಎರ್ಲು ದಾಯಾಗ ಆವ ಕೊಂಬರ ಬೈಲು ಅಮ್ಮ ಪೂಜಾರನ ಎರ್ಲು ಪಾರಂದು ಬರ್ನಾಗ ಬಜಗೊಳ್ದ ಕಂಬಳಡಿ ಇನ್ಲೆಕ್ಕ ನೆನೆ ಬರ್ಪಣೆಂಗ್ಲೆಗವು ನಾವೆರದ ಮಲ್ಲ ರವೀಂದ್ರ ಶೆಟ್ರು ಬೆಳವಾಯಿ ಗಿಡ್ತೊಂದಿಪ್ಪನಾಗ ಆಚಾರ್ಯ ಕೋಲ್ ನಿಶಾನದಲ್ಲಿ ಪನೆ ನಾವೇರ್ ಕೈ ಇಡ್ತಾರೆ ಪಂಚಶಕ್ತಿ ಭಾರತದಲ್ಲಿ ಮರವಡಿ ಕೆಳಗಿನ ಎರ್ಲು ಪಾರು ಬಟ್ಲೆಕನೆ ಫಸ್ಟ್ ಬರ್ತಾವ ಎರ್ಲು ಎರ್ಲಿ ಪಾರು ಬತ್ತ ಹಲೋ ಹಾ ಪಲ್ಲೆ ಈ ಸಾಲದವರಿಗೆ ನಾವರ್ದಲ್ಲಿ ಒಂಜಿ ಸಾಲು ಐತೆ ಬೆರಿಕ ಬಲ್ಲದ ಮಲ್ಲನ ಒಂಜಿ ಸಾಲು ಆ ಬಲ್ಲದಾಗ್ಲಿ ತಯಾರಿ ಆಡೋದು ಆಗ್ಲಿ ಮರ ಬಿಗ್ ಅವರ ಬಿಗ್ ಪರ ಕೂಡ್ಲೆ ಏರ್ನ ಪಲ್ಲೆ ಒಂಜಿ ಸಾಲು ಅಂದ್ರೆ ಏರ್ ವಾವು ಸಾಲ್ ಪಲ್ಲೆ ಈ ಸಾಲದ ಬರೀಕ್ ನಾವರ್ದಲ್ಲಿ ಒಂಜಿ ಸಾಲು ಪಂಚಶಕ್ತಿ ಭಾರತೀಯ ಚಿನ್ಮಯ ರಂಜಿತ್ ಪೂಜಾರಲ್ಲ ಮರವಡಿ ಕೆಳಗಿನ ಮನೆ ಗಂಗೇಶನ್ಯ ಪೂಜಾರಲ್ಲ ಐತೆ ಬರೀಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು ಏರ್ನ ಕಕ್ಕೆಪ್ಪದ ಉರ್ಕುಂಜ ರೋಹಿತ್ ಕೊರಕಪ್ಪ ಪೂಜಾರಲ್ಲ ಮಿಜಾರ ಪ್ರಸಾದ್ ಮೇಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಣ ನಂಬರ್ದಿಲ್ಲ ಐತೆ ಬರೀಕ್ ಅಡ್ಡಪಲ ಇದ ಸಮಾಸಮ ಬತ್ತನಾಗ್ಲಿ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಅಲ್ಲಾಂಡ್ರನ ಒಜನೆ ನಂಬರ್ದಿಲ್ಲ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಒಜನೆ ನಂಬರ್ದಿಲ್ಲ ಐತೆ ಬರೀಕ್ ನಾವರ್ದಲ್ಲಿ ಕೂಡ ಒಂಜಿ ಸಾಲು ಮೂಡಬಿದ್ರೆ ನೀವು ಪಡಿವಾಳ್ ಸ್ತುತಿ ಹಾದಿಕ್ ಪಡಿವಾಳ್ರಲ್ಲ ಕಾರಂಜಿ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ಒಜನೆ ನಂಬರ್ದಿಲ್ಲ ಅವಾತೆ ಬೆರಿಕ್ ಮಂಜೂರು ಬಲ್ಲದ ಮಲ್ಲ ಒಂಜಿ ಸಾಲು ಸರಿ ಕೋಳೂರು ಪೇರು ಪಿ ಆರ್ ಶೆಟ್ಟರ್ ನರ ನಂಬರ್ದಿಲ್ಲ ಮಿಜಾರ್ ಪ್ರಸಾದ್ ಮೇಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಜನೆ ನಂಬರ್ದಿಲ್ಲ ಅದೇ ಈ ತಾನಾಗ ಏತ್ ಬರ್ತಾವು ಈ ತಾನಾಗ ಬೆಳ್ಳಿಪಾಡಿಗೆ ಪದಗಳು ಕರೆಕ್ಟ್ ಬರೋದು ನನ್ನ ಬರ್ತೀರತೆ ಕ್ಯಾಂಟೀನ್ ಗಂಜಿ ಒಣಸ್ಮತಿ ಪುಡದೆ ಬಚ್ಚಂಗ ಇದಾರೆ ಬಾರಿ ಹುಷಾರಿಪ್ಪು ಐಸ್ ಕ್ಯಾಂಡ್ ಇದಾಗಲ್ಲ ಮಟ್ಟಿಟ್ಟು ತೊಂದರೆ ಇದ್ದೆ ನನ್ನ ಚಳಿಕಲ್ ಐಸ್ ಕ್ಯಾಂಡ್ ತಿನ್ನೊಂದಿತ್ತೀರ ಮೂಲ ಇದ್ರೆ ಅಣ್ಣ ಏನ್ ಬರ್ತಾರೆ ಈಗಲ ಅಲ್ಪ ಪೊಯ್ ಕೂಡ್ಲೆ ಒಂಜೇ ಪಾರ್ಟಿ ಮಾತಿರ್ಲ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫೆರ್ನಾಂಡಿಸರ್ನೆಲ್ಲೂ ಧರ್ಮ ಕರೆಕ್ಟ್ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಕುಬಂಡಾರನೆಲ್ಲೂ ಸತ್ಯ ಕರೆಕ್ಟ್ ಸತ್ಯಕರೆ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಕುಬಂಡಾರನ ನಾವರದ ಮಲ್ಲರ್ಲಿಗೆ ಧರ್ಮಕರೆ ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫೆರ್ನಾಂಡಿಸರ್ನ ನಾವರದ ಮಲ್ಲರ್ಲಿಗೆ ಸರಿ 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 ಸತ್ಯ ಕರೆಕ್ಟ್ ಬೆಳ್ಳಿಪಾಡಿದಾಗಲೂ ಬೇರೆ ಧರ್ಮ ಕರೆಕ್ಟ್ ಸರಪಾಡಿದಾಗಲೂ ಬೇರೆ ಧರ್ಮ ಸತ್ಯ ಕರೆಕ್ಟ ಬೆಳ್ಳಿಪಾಡಿ ಕೈಪದ ನೀರು 20 ಆನಂದಿರ ಕೊಳಕೆ 20 ಆನಂದಿರ ಗಿಡವನಾರೆ ಬೆಳ್ಳಿಪಾಡಿದ ಏರ್ನಂದು ಒಂಚೂರು ತೀರಿ
ಎಂಚಿನ ಅವಡು ಪನ್ಲೆ ಎಂಚಿನೆ ಹಾ ದೆಪ್ಪೆ ದೆಪ್ಪೆ ಅಣ್ಣ ಇತ್ತ ದೆಪ್ಪಿ ತೊಂದ್ರೆ ಬೋಲೆ ಇರು ತಾಲ ಎಂಗ್ಲುಲ್ಲ ಅಲೆ ಮುಳ್ಳು ಅವ್ಳು ಗೊತ್ತಾಗಲಿ ಮುಳ್ಳು ಉಂಡು ಅವಲ್ಲ ಉಂಡು ಪೂರ ಉಂಡು ನಮ್ಮಡ ಏರ್ಲ ವಾಲಂಟಿಯರ್ಸ್ ಇತ್ತುಂಡ ಅಣ್ಣ ಕಂಬಳದ ವ್ಯವಸ್ಥಾಪಕರ ದಯದಿದ್ ಗಮನಿಸಲಿ ರಡ್ಡು ಕರಿಟೆ ರಡ್ಡು ಪ್ಲಾಸ್ಟಿಕ್ ಗೋಣಿಲ್ ಎನ್ಪತ್ತೊಂದು ಸ್ವಯಂ ಸೇವಕರು ಆ ಪ್ಲಾಸ್ಟಿಕ್ ಎತ್ತಿಜರ್ಂಡ ನನ್ನ ಗಾಳಿ ಬರ್ನಾಗ ಪ್ರತಿ ಸಾರ್ಲೆ ಕರೆಕ್ಟ್ ಅವು ಪ್ಲಾಸ್ಟಿಕ್ ಬರ್ಪ ಮೂಲ ಕಡಿಮೆ ಅಂಚಿನ ಗುಡ್ಡೆ ಉಂಡು ವಿಜಂಡ ಇತ್ತು ಬರ್ತು ಮಸ್ತ್ ಆಪೇದನು ಅಂಚತ್ತು ಸ್ವಯಂ ಸೇವಕರು ಬಂಡ ಪಂಡದತ್ತು ಅಕ್ಕಲಾದೆ ಒಂದೊಂದು ತೂದು ಪೋಡು ಅನ್ನ ಹಲೋ ಚೂರು ಬಲ್ಲು ಚೂರು ಬಲ್ಲು ಕಟ್ಟೊಂದಿಲ್ಲ ಇತ್ತ ಬರ್ತು ಈತ ಕೊಡ್ತಾಯಿ ನೀಡ್ಬೇಕ ನೆನ ಈತನ ಗಣ್ಣ ತಿರ್ಗದು ಮರ ಬೆಂಡ ಅವ್ರ ತುರಾಪನು ಬೋಡ ಒಂದು ಮತ ಮರ ತತ್ತು ಇನ್ನೂ ಗೊತ್ತಿರ್ಲು ಅಭಿಮಾನಿ ಬಳಗ ಉಂಡತೆ ಬಾರಿ ಮಲ್ಲ ಇಂಚಿನ ತೂಂದಿತ್ತೇನ ಬಾರಿ ಅಪಾಯಕಾರಿ ಅಭಿಮಾನಿ ಒಳಗಲ್ಲ ಆಗಲ್ಲ ಮತ್ತೆ ಕಮೆಂಟ್ಸ್ ಮಿನಿ ತೂಂಡ ಎರ್ಲಿನಗಲೆಲ್ಲ ಗೊತ್ತಿಜ್ಜಾತ್ ಎರ್ಲಿನಗಲೆಲ್ಲ ಉಲಾಯಿಲ್ಲ ಆ ಭಾವನೆಲಿಜ್ಜಿ ಐನ್ ಮಾತ ಬೆಟರ್ ನಾಟ್ ಟು ರೀಡ್ ಆಲ್ ದೀಸ್ ಥಿಂಗ್ಸ್ ಐನು ಓದಂದೆ ಇಪ್ಪುನ ಎಡ್ಡೆ ಸಿನಿಮಾ ಮಲ್ಪನಾಗ ಕಂಬಳಾಡಿ ಇಂಚಿನ ಮಾತಾಡವು ಪೂರ ಬರೋಡತೆ ಬರೋಡ್ಚ ಬರೋಡು ಮಾತ ಪಾಂಡೆ ಇಂಚವು ಕಂಬಳ ಇತನ ಮಾತ ಕೊಣತ್ತಂಡ ಜಗತ್ತಿನ ನಮ್ಮನ ಮೋನೆಗೆ ಮಂಗಳಾರತಿ ಬೇತೆ ಬೋಡ ಒಂದು ಪರ್ದದ ಎದುರ್ದು ಬೇತೆ ಪರ್ದದ ಬರೀಟ್ ಬೇತೆ ಪರ್ದದ ಪಿರಾವಡದು ಬೇತೆ ಮಸ್ತ್ ಉಂಟು ಮಸ್ತ್ ಅಂಡ ಕಂಬಳ ಅದೇ ಒರಿಯೋಡು ಒಂದು ಬಾರಿ ಮುಖ್ಯವಾದ ವಿಚಾರ ಶತಮಾನದ ಇತಿಹಾಸ ಇತ್ತು ನಂಚಿನ ಒಂಜಿ ಗಡಿತ ಸಂಪ್ರದಾಯ ಕಂಬಳ ಆಚರಣೆ ಆರಾಧನೆ ನಂಬಿಕೆಯಲ್ಲಿ ಬಹಳ ಮುಖ್ಯವಾಯಿನ ಐಕ್ ಎಂಕಲು ಭಕ್ತಿ ಪ್ರಧಾನವಾಯಿನ ಕಂಬಳ ಅಂದ್ ನೆನಪು ಮಲ್ತೊಂದಲ್ಲ ಐಕ್ ಭಾರಿ ವರ್ಷದ ಇತಿಹಾಸ ಇತ್ತಂಡ ಈ ಆಧುನಿಕ ಕಂಬಳಗೆ ಇಪ್ಪು ನಂಚಿನ ಈ ನಮ್ಮನ ಜೋಡು ಕರೆತ ಕಂಬಳಗೆ ಇತಿಹಾಸ ಇಪ್ಪುನು 50 ವರ್ಷ 51 ವರ್ಷದ ಮಾತ್ರ 1970 69 70 ಬಜಗೋಳಿತ ಲವಕುಶ ಜೋಡುಕರೆ ಕಂಬಳಾಡ್ದು ಬೊಕ್ಕ ಐದು ದುಂಬುದೈಚಿ ನಿಖಿಲ್ ಮಾತ ಬಂಟ್ವಾಳ ತಾಲೂಕದಾಗಲೇ ನಿಖಿಲಿಗೆ ಒಂದು ವಿಶೇಷವಾದ ಅಂಚಿನ ಮಾನ್ಯತೆ ಗೌರವ ಉಂಟು 1940 ದಶಕ ಆ ದಿನಕ್ಕೂಲೆಡೆ ಹಲೋ ಬುಡ್ಪೇರ ಬುಡುಪುನಲ್ತುರ್ದು ಗೇಡ್ತಾರೆ ಬಹುಜನತೆ ಬುಡುಪುನಲ್ತುರ್ದು ಆತ ಮಾತ್ರ ತೈಕೊಂಜಿ 150-200 ಜನ ಎರಲೆಡಪ್ಪೊಳ್ಳೇರು ತಡಪರ ಹಲೋ ಅಭಿಮಾನಿನ ಹಾರೈಕೆ ಬೋಡು ಶುಭ ಹಾರೈಕೆ ಅಂಡ ಸಭಿಕರ್ನ ಮನಸ್ತಾಪ ಬರವಲ್ಯತೆ ಮುಲ್ಪೊಂಜಿ ಇಡೋಳಿ ಬೀಡು ಒಂದೊಂಜಿ ಊರುಂಡು ಇಲ್ಲಿ ನಿಖಿಲ್ ಬಂಟ್ವಾಳದಾಗಲಿ ನೆನಪು ಮಲ್ತ ನೋಡು ಅಲ್ಪ ಒಂಜಿ ಪರಂಗಿಪೇಟೆದ ಅಲ್ಪ ಒಂಜಿ ಕಂಬಳಾಣ 1940 ದಶಕದ ಕತೆ ಒಂದು ಒಂಟಿ ಕರೆತ ಕಂಬಳ ಸ್ಟಾಪ್ ವಾಚ್ ಸಮಯದ ಪ್ರಕಾರ ಬಹುಮಾನ ನಿರ್ಧಾರ ಆಪೇದನ ದಿನಕ್ಕೂಲವು ಶಂಕಪಂಡೆ ಮುಟ್ಟದಾರ ಅಲ್ಪ ಈತನಾಗ ಸ್ಟಾಪ್ ವಾಚ್ ಕೆಲವು ಸರಿ ಆ ದಿನಕ್ಕೂಲ ಎಂಕಲ ನೆನಪುಂಡು ಎರ್ಲಿನ ಬೈಕಿದಾಗಲ ಸ್ಟಾಪ್ ವಾಚ್ ಹಿಡಿಯರು ರಾವೊಂದೇ ಬರ್ಪುನು ಅಂದ 12 ಚಿಲ್ಲರೆ ಬರ್ಬೋದು ದಿನಕ್ಕೂಲ ಅವ್ರು ರಾವಂದ್ ಬತ್ತಂಡ ಸಾಧ್ಯಜಿ ಎರ್ಲು ಬತ್ತಾಡ್ಲ ಮನುಷ್ಯ ಬೇರತ್ತಡ್ ಬರ ಸಾಧ್ಯಜಿ ಇತ್ತೆ ಪೂರ ಐಕ್ ಒಂಜಿ ಸ್ಥಿತಿ ಬಹುದು ಟೈಮರ್ ಬತ್ತನ ಇಡ್ಬೇಕ ಆನಿದ ದಿನೊಟ್ಟು ನಿಜವಾದ ಏರೆಗೆ ಬಹುಮಾನ ತಿಕ್ಕೋಡಿತ್ತನ ಆ ಜನಕ್ಕೂ ತಿಕ್ಕಂದ ಇತ್ತನ ಹಿಡಿದ ಹತ್ರ ಆ ಜನ ಹಲೋ ಬಾರಿ ನಿರೀಕ್ಷೆ ಭರವಸೆ ಎಂಕ್ಲು ಮಾತಾಯ್ತ ಮಧ್ಯಾಹ್ನ ಕಂಬಳ ಮುಗಿಯೋಡು ಮುಗಿದಿಜಿ ಸ್ವಾಮಿ ಒಂಜಿ ಬೇಜಾರನ್ಲ ಕಹಿ ಆದ್ರೂ ಸಹಿ ಸತ್ಯದ ಮಾತು ಹೇಳ್ತೇನೆ ನಿಮಗೆ ಹಲೋ ಕಂಬಳ ಮುಖ್ಯನು ಕರೆಕ್ಟ್ ವ್ಯವಸ್ಥಾಪಕರ ಜನಕ್ಕೂ ಏತಿ ಜನ ಕಂಟ್ರೋಲ್ ಮಾಡ್ಪಾರ ಉಳ್ಳೇರಂತ ಒಂದೊಂದು ಮೈಕಿಡ್ ಕಂಬಳ ಮುಖ್ಯನ ಮೈಕಿಡ್ ಮನೋರಂಜನೆ ಜನಕ್ಕಳಿಗೆ ಒಂಜಿ ಮಾಹಿತಿ ಕೊರ್ಪುನಂಚಿನ ವಿಷಯ
ಕಂಬಳ ಸಮಿತಿದ ಪೂರ್ಣ ಜವಾಬ್ದಾರಿ ಕಕ್ಕೆ ಪದದ ಪ್ರತಿ ವರ್ಷ ನಡ್ತೊಂದಿಪ್ಪು ನಾವು ನಮಕ್ ಮಾತ ತಿಳಿದಿನ ವಿಚಾರ ಅಂಡ ಕರಕ್ಕೆ ಎರ್ಲೆ ಬರೋಂದಿಜ್ಜಾತಣ್ಣ ಲೆಪ್ಪೋಡತ ಲೆತ್ತ ಏತ್ ಸರ್ ಲೆಪ್ಪೋಡ್ನ ಲೆಪ್ಪು ಜರಂದ ಅಕ್ಲೆ ಒಂಜಿ ದಾತಾನ ನಿಕ್ಲ ಕಂಬಳ ಸಮಿತಿ ತಕ್ಲ ಒಂಜಿ ರೂಲ್ಸ್ ರೆಗ್ಯುಲೇಷನ್ ಕೊಡತ ಮಾತಾಯ್ಕಲೆ ಎಂಟ್ರ ಅವ್ರ ಆಬ್ಜಣ್ಣ ಆಯಾ ಕಂಬಳದ ವ್ಯವಸ್ಥೆ ಅರ್ಧ ಗಂಟೆ ಕರೆಕ್ಟ್ ಕಂಬಳ ತೂಪನಕ್ಲೆ ಒಂಜಿ ನಿರುತ್ಸಾಹ ಕೊರೊಂದಾಂಡ ಕಂಬಳ ನೆಂಚ ಮುಂದುವರಿಸುವಂತ ಪೋಪುನು ಸ್ವಾಮಿ ಈ ನಟ ಮತ್ತೆ ಅಂದ್ರೆ ನಟ ದೊಂಬುಡು ಮಾತ್ರ ಒಟ್ಟು ಸೇರಿದು ಕಂಬಲನೆ ತೂಂದುಲ್ಲೇರು ಊದ ಪೊಂಜನಕ್ಲ ಮಾತ್ರ ಸೇರಿದು ಕಂಬಳ ತೂರ ಅರ್ಧ ಗಂಟೆ ಅಲ್ಲ ಮುಕ್ಕಾಲು ಗಂಟೆ ಅಲ್ಲ ಎರು ತಕ್ಲು ಕರೆಕ್ಟ್ ಬರ್ಪುಜೇರಿ ಲೆಪ್ಪೋಡನಕ್ಲ ಜವಾಬ್ದಾರಿ ಏರ್ ನಾವು ವ್ಯವಸ್ಥಾಪಕ ಲೆಪ್ಪೋಡ ಕಂಬಳ ಸಮಿತಿ ತಕ್ಕ ಲೆಪ್ಪೋಡ ಮೈಕಡಿ ತಕ್ಕ ಲೆಪ್ಪೋಡ ಮೈಕಡಿ ಇತ್ತಿನಕಲ ಮೈಕಡಿ ಪನೋಲೆ ತಂದೆ ಗಂತಡು ಇತ್ತಿನಕಲ ಐಕಂದೆ ಜನ ಅಂಕಲ 14 ಜನ ಮಲ್ಪುವ ಒಂದೊಂಜಿ ಬ್ಯಾಚ್ಗೆ ಮುಜಿ ಜನ ತಲಕ್ಕೆ ಎಡಮ ಬ್ಯಾಚ್ 10 ಬ್ಯಾಚ್ ಮಲ್ಪುವ ಕರೆಕ್ಟ್ ಉತ್ತನ ಬಕ್ಕ ಗಂತಡು ಇರ್ಲಿಲ್ಲ ತೊಂಬರ್ನಡೆ ಬರ್ಪಿನ ವರ್ಷದ ಕಂಬಳೋಗಿ ಎಂಕ್ಲ ಒಂಜಿ ವಿನಂತಿ ಉಂಡು ನಿಕ್ಲ ಕಂಬಳ ಸಮಿತಿ ತಕ್ಲೆ ಒಂಜಿ ಎರ್ಲೆನೆ ಗಂತಕ್ಕೆ ಲೆಪ್ಪಡವನ ಅಂಚಿನ ವ್ಯವಸ್ಥೆನ ಮಂತದು ಪ್ರತ್ಯೇಕ ದಿಂಡಲ ಮಲ್ಲೆತ್ತು ಪೊರ್ತುಕು ಸರಿಯಾದ ಕಂಬಳ ಮುಗಿಪುನ ಅಂಚಿನ ವ್ಯವಸ್ಥೆ ಆನಂದನ ತೂಕನಕ್ಲೆ ಒಂಜಿ ಮನೋರಂಜನೆ ಸ್ವಾಮಿ 5 ವರ್ಷ ಆಣೆ ಕೇತೋ ಬತ್ತದು ಸಿಹಿ ಕಹಿಯೇ ಅನುಭವಿಸೋದನ್ನ ಹೆಚ್ಚಿಗೆ ಏರೇರು ಜವಾಬ್ದಾರಿ ಇದೆ ನೋಡ ಅಗಲ್ ಮಾತ್ರ ಆಯಾ ಜವಾಬ್ದಾರಿ ಇದೆ ನೋಡು ಕಂಬಳ ಸಂಘಟನೆ ಮಲ್ತ ಬೇಜಾರ್ ಮಲ್ಪಡ್ತಿ ಕಂಬಳ ಸಂಘಟನೆ ಮಲ್ತ ಸಾತಿಗೆ ದುಡ್ಡು ಖರ್ಚು ಮಲ್ತ ಸಾತಿಗೆ ಕಂಬಳ ಅಭಿಜಿ ಸ್ವಯಂ ಸೇವಕರಲ್ಲ ಕಂಬಳ ಕ್ಷೇತ್ರದ ಅನುಭವಿಗಳು ನಗಲೇನ್ ಪತ್ತದ ಅಲ್ಪ ಕರೆಕ್ಟ್ ಉತ್ತದ ಇದು ವ್ಯವಸ್ಥೆ ಮಲ್ಪನ ಜನಕ್ಕುಳ್ಳಬೋಡು ಗೌರವಾನ್ವಿತ ಗುಣಪಾಲ ಕಡಂಬೆರೆ ಕಂಬಳದಡೆ ಬೊಲ್ಪುಗು ಬನ್ನಗ ಮಾತು ಸಂತೋಷ ಅಂಡೆ ಕಡಂಬೆರೆ ಕೋಡೆ ಬತ್ತದ ಪೋದುಲ ಇನಿ ಪೊರ್ತುಗುಲ ಎಂಕ್ಲ ಒಂಜಿ ಕಂಬಳದ ಭೀಷ್ಮೆ ಎಂದು ಬಿರುದುನು ಕೊಡ್ತ ಅವನ್ ಆತ ಅನುಭವ ಇತ್ತನಾರು 5 ವರ್ಷದ ಅನುಭವನ ಕಂಬಳಡೆ ಐಟ ಅಧ್ಯಯನ ಮಂತದು ಈ ಕಂಬಳ ಈ ನಮ್ಮನೆಡೆ ಕಂಬಳ ಬಲೆ ಹೊಡೆದಾಂಡ ಅವು ಗುಣಪಾಲ ಕಡಂಬೆರೆ ಕಾರಣ ಮಾತ್ರ ಕಂಬಳ ಅಭಿಮಾನಿಗಳ ಗೊತ್ತುಂಡು ಕಂಬಳದ ಸಂಘಟಕರಿಗೆ ಇರುತ್ತೆ ಜಮಾನಕ್ಕೆ ಮಾತ್ರ ಗೊತ್ತುಂಡು ಕಡಂಬೆರೆ ಲೆತ್ತರಿಂದಾಂಡ ಇರುತ್ತೆ ಜಮಾನ ವಿಶ್ವಾಸ ವಿನಂತಿನ ಮತ್ತೊಂದು ಮಾತ್ರ ಲೆತ್ತ ನೋಡು ಐನಾತ್ ಬೇಗ ಕಂಬಲನ್ನು ಮುಗಿತು ಕೊಡು ಬಂದ ವಿನಂತಿ ತೂಪುನಕ್ಲೆಗೆ ನಿರುತ್ಸಾಹಾರ ಬಲ್ಲಿ ಒಂಜಿ ಮನರಂಜನೆ ಕಮ್ಮಿ ಆರ ಬಲ್ಲಿ 3/4 ಗಂಟೆ 1 ಗಂಟೆ ಕರೆ ಕಾಲುವರಿ ಬಲ್ಲಿ ಮಾತ್ರ ಅಗ್ಲೆಗ್ಲ ಗೊತ್ತುಂಡು ಯಾನ್ ಪನ್ಪೆ ಚಪ್ಪನೀರ್ ನಾಣ್ಲ ಒಂಚೂರು ಅರಪ್ಪದ ಪರ್ಕನವ ದಾಯಕ ಬಂಡ ಈ ವರ್ಷದ ಕಡೆಯತ ಕಂಬಳ ಒಂದು ಅಗ್ಲೆಗ್ಲ ಗೊತ್ತುಂಡು ಬರ್ಪಿ ವರ್ಷ ಮುಟ್ಟ ಮೆಡ್ಲ್ ಮುಗಿಲಿನ ಆಯ್ನ ಹಿಡ್ದಾತ್ರ ಕಂಬಳ ಸುರು ಬೇಗ ಮುಗ್ಯೋಡಂಡ 207 ಜೊತೆ ಎರ್ಲು ಇತ್ತದು ಮೂಡುಬಿದ್ರದ ಕಂಬಳ ಎಂಚ ಬಲ್ಪನ ಮುಗ್ಗಿಂಡಿ 24 ಗಂಟೆದೊಳ ಮುಗ್ಗಿಂಡಿ 207 ಜೊತೆ ಎರ್ಲಿತ್ತದು ಮಿಯಾರದ ಕಂಬಳ ಎಂಚ ಮುಗ್ಗಿಂಡಿ ಐಕ್ ಬೋಡಿತ್ತನ ಜನಕ್ಕುಲ್ನ ಸೆಟಪ್ ಬೋರ್ಡು ಐಕ್ ಬೋಡುತ್ತನ ವ್ಯವಸ್ಥೆಲು ಜನಕ್ಕುಲು ಶಾಮ್ಯಾನ ಮೈಕೆ ವ್ಯವಸ್ಥೆ ಅತ್ತು ಕರೆಕ್ಟ್ ಗಂತದಲ್ಪ ಕಡೆಕ್ ಟೆಂಟ್ಗೆ ಹೋದವಳ ನಿಗಲಿ ಏರ್ಲು ತಡ ಹೊಂದಿತ್ತನ ಬೇಗ ಕಟ್ಟವನ ಅಂಚಿನ ಒಂಜಿ ವ್ಯವಸ್ಥೆ ಮಲ್ಪನ ಹುರಿದಿಂಬಿಸವನ ಅಂಚಿನ ವ್ಯವಸ್ಥೆ ಬೋಡು ಎಂತೂ ಈ ವರ್ಷದ ನಮನ ಈ ವರ್ಷದ ಕಡೆತ ಕಂಬಳ ಮಾತ ಜನಕ್ಕುಲ್ಲ ಈ ಸಂಖ್ಯೆ ಪ್ರೇಕ್ಷಕರು ಉತುದೇರು ನಮ್ಮನ ತಪ್ಪು ನಮ್ಮ ಅರ್ಥ ಮಲ್ತೊಂದು ಮಿತ್ತಿಗೆ ಎಂಚ ಸುಧಾರ್ಪಡು ಒಂದು ಮಾತ ಕೊಲ್ಲುದು ಆಯ್ತ ಬಗ್ಗೆ ಚರ್ಚೆ ಮಲ್ಪಡು ಚರ್ಚೆ ಮಲ್ತದೆ ಐಕ್ ಎಂಚಿನ ಪರಿಹಾರ ಅನ್ಪಂಡ್ ಪ್ರಾಬ್ಲಮ್ಸ್ ಆರ್ ಟು ಫೇಸ್ ಅಂಡ್ ಟು ಸಾಲ್ವ್ ನಾಟ್ ಟು ಎಸ್ಕೇಪ್ ಸಮಸ್ಯೆಗಳಿರುವುದು ಅದನ್ನು ಎದುರಿಸುವುದಕ್ಕೆ ಮತ್ತೆ ಪರಿಹರಿಸುವುದಕ್ಕೆ ವಿನಃ ಪಲಾಯನಕ್ಕೆಲ್ಲ ಹಾಗಾಗಿ ನಾವೆಲ್ಲ ಕೂತು ಯಾರನ್ನೂ ದೂರದೆ ಯಾರ ಮೇಲೆಯೂ ಅಪವಾದವನ್ನು ಹೊರಿಸದೆ ಆತ್ಮವಿಮರ್ಶೆ ಮಾಡಿಕೊಂಡು ಎಲ್ಲಿ ನಾವು ತಪ್ಪಿದ್ದೇವೆ ಎಲ್ಲಿ ತಪ್ಪಿದೆ ಅದನ್ನು ಆತ್ಮಾವಲೋಕನ ಮಾಡಿಕೊಂಡು ಸ್ವಪ್ರತಿಷ್ಠೆಗೆ ಒಳಗಾಗದೆ ಅದನ್ನು ಸರಿಪಡಿಸಿಕೊಂಡು ಹೋದಾಗ ಪ್ರತಿಯೊಂದು ಕಂಬಳದವರು ಕೂಡ ಇನ್ನಷ್ಟು ಏರುವುದಕ್ಕೆ ಸಾಧ್ಯವಾಗ್ತದೆ. ನಾನು ಕೂಡ ನಿನ್ನೆ ಹೋದವ ನಿಜವಾಗಿಯೂ ಕೂಡ ಇಷ್ಟು ದೂರದಿಂದ ಮತ್ತೊಮ್ಮೆ ಬರ್ಬೇಕಾ ಬೇಡವಾ ಅಂತೇಳಿ 3 ಸಲ ಫೋನ್ ಮಾಡಿ ಕೇಳಿದೆ. ತೂಲೆ ಆಲೋಚನೆ ಮಲ್ಪುಲೆ ಪಂಡಿತ ಆಂಡಲ ಕಂಬಳ ಒಂದು ಕಡೆತ ಒಂಜಿ ಕಂಬಳಾದಿಪನ ಪೊರ್ಲುಡು ಮುಗ್ಯೋಡು ಎರ್ಲೆ ನಗಲಿಗೆ ಒಂದು ಸುರೂತ ಕಂಬಳಡ ಆತ ಫೈಟಿ ಪೂಜಿ 7 ವರ್ಮನೆ ಕಂಬಳ ಅನಗ ಟೈಟ್ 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 ಆದ ಆತ ಫೈಟ್ಲ ಆದ ಆತ ಮಾತ ಬದಲಾವಣೆ ಮಲ್ತದ ಎರ್ಲೇನು ಪಗತ್ತದ ಮಲ್ತದ ಪುದರ್ ಪಗದ್ದಾಂಡ್ಲೈನಿ ಈ ಕಂಬಳಡಿ ಎಂಗಲು ಗೆಂದೊಡು ಅನ್ಬಹುದು ನಕಲು ಅಕ್ಕಲೆಗಲದಲ್ಲ ಎಂಗ್ಲೆಡ್ ಹೆಚ್ಚಿ ಕಮ್ಮಿ ಪ್ರಾಯ ಆತಿಜಿ ಇತ್ತೆ ಕರೆಕ್ಟ್ ಇತ್ತನ ರಡ್ಡಿ ಜತೆ ತಕಲೆ ಅನ್ ಪಂಡೆ ನಿಕ್ಲೆಗೆ
ಬೆಳ್ಳಿಪಾಡಿ ಕೈಪ ಮಾಂಕು ಬಂಡಾರ ಇದ್ದಾರೆ. ಆ ಸುರೂತ ತಲೆಮಾರು 5 ಬೊಕ್ಕದಾರ ಕೇಶವ ಬಂಡಾರರು 5 ಬೊಕ್ಕಲಾರನ ಮಗನ ಪುದಾರ್ ದಿಪ್ಪೇದೇರಿ. ಇನಿ 20 ಪಾಂಡಿಲದಾರು ಕರೆಕ್ಟುಲ್ಲಿರಿ ಪುದರ್ ಬೇತೆ ಅಂಡಲ ಆರ್ನ ಪಾಂಡಿಲ ಬಾಡ ಪೂಜಾರು ಇನಿತ್ತ ಕಂಬಳಡ ಸ್ಟೇಜ್ ಉಳ್ಳೇರಿ ಗೊತ್ತಿ ಚಿನ್ನ ಬತ್ತ ಸ್ಟೇಜಿಡೇ ಕೊಲ್ಲಿನ್ಯಾರ ಕಡೆ ಮುಟ್ಲಲ್ಲ ಕುಜೇರಿ ಶಶಿ ಎಣ್ಣೆ ಉಳ್ಳೇರಿ ಒಂಜಿ 2 ಜತೆ ಎರ್ಲೇನ್ ಕಟ್ಟದ ಮೇಡ್ಲು ಪಡೆದನಾಗಲಾಗಲು ಮಾತೆರ್ಲ ಅನುಭವಿಲು ಕಂಬಳ ಹಾಳ ಅವಡನ್ನ ಉದ್ದೇಶ ಆಗಲ್ಡಂಚಿ ಅಂಡ ಅಕ್ಕಲ್ನ ಪ್ರತಿಷ್ಠೆ ದೊಟ್ಟಿಗೆ ಒಂಚೂರು ಬೇಗ ಮುಗಿಪೊಡನ್ನ ಅಕ್ಕಲ್ಲ ಏನ್ ನೋಡು. ಹಲೋ ಸುಧೀರ್ ನೆಕ್ಸ್ಟ್ ಇಯರ್ ನೆತ್ತ ಬೆರೀತ ಸಾಲಿಯರ್ನ ಸಾಲು ಪ್ರಧಾನ ಪಂಚಶಕ್ತಿ ಬಾಧ್ಯ ಚಿನ್ಮಯ ರಂಜಿತ್ ಪೂಜಾರಲ್ಲ ಮರುಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಪೂಜಾರಲ್ಲ ಬತ್ತಾರ ಗಿಡ್ದೊಳ ಬತ್ತಾರ ಅಣ್ಣ ತೋಡಾರ್ ತಗಲ ಮರುಡಿ ಕೆಳಗೆ ನಮ್ಮ ತಗಲ ಬಲಿ ಬರೋಡು ದಯಪಂಡ ಈ 24 ಗಂಟೆ ದಾಂಟಿ ಸಾತ್ ಕಂಬಳ ಉಂಟು ಒಂಜಿ ಕಂಬಳಕ್ಕೆ ಬರ್ನ ಕನಿಷ್ಠ ಒಂಜಿ 25 ಜನ ಬೋರ್ಡ್ ಹಾಕೊಂಡು ಎರಲೇನಕಲ್ಲ ಪೈಕಿ 10 ಗಂಟೆ ಹಿಡಿದ ಬಕ್ಕ ಕೆಲವು ಸಾರಿ ಪರಿಸ್ಥಿತಿ ಅಡ್ಡೆ ಪುಷ್ 16 ಗಂಟೆ ಅನಗ ಒಂಚೂರು ಹಾಳಾಗ ಮಾತಲ ಸೇರುಂಡು ಆಯಾಸ ಸೇರುಂಡು ನಿದ್ರೆ ಸೇರುಂಡು ಮಾತ ಸೇರುಂಡು ಪಾತೆರಣ ಗರ್ವಲ ಬರ್ಪುಂಡು ಅಂದ ಅಂಚಾದಿ ಆನ ಬನ್ನಿ ನಮನ ಜಾಲಡ ಆಪನ ಅಂಚಿನ ನಲಿಕೆ ಆಯ್ನ ಹಿಡಿದಾತರ ಚಪ್ಪೆ ನೀರಿನಾಳ ನಮ್ಮ ಒಂಚೂರು ಅರಪ್ಪದ ಬರ್ಕ ಬರಡು ಸರಪಾಡಿ ಮೇಘನ ಬಳ್ಳಿ ಲಿಯೋ ಫರ್ನಾಂಡಿಸ್ ಧರ್ಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನೆಲ್ಲೂ ಸತ್ಯ ಕರೆಕ್ಟ್ ಸರಪಾಡಿದಾರಲ್ಲ ಇನಿ ಕೋಡಿದಾರ ಆರನೇರ್ಲು ತಡದ್ದಾಯ ಬತ್ತನಿಗೆ ಸತ್ಯ ಕರೆಕ್ಟ್ ಪುನಃ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಇರ್ಲಿನ ಗಿಡ ಬೇರೆ ಕೊಳಕಿರುವತ್ತರು ಆನಂದಿರು ಧರ್ಮ ಕರೆಕ್ಟ್ ಪುನಃ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫರ್ನಾಂಡಿಸ್ ಗಿಡ ಬೇರೆ ಬಿಜಾರ ವಶೋತ್ತಪುರ ಶ್ರೀನಿವಾಸ ಗೌಡ್ರು 2015ನೇ ಇಸ್ವಿದ 16ನೇ ಇಸ್ವಿದ 15ನೇ ಇಸ್ವಿದ ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರು ಕೊಳಕೆ ಇರುವತ್ತೂರು ಆನಂದಿರು ಆನಿದ ದಿನಮುಟ್ಟಲ ಈ ಸೆನ್ಸಾರ್ ಬರ್ನೆಟ್ ಎಂಗಲು ಕಂಬಳದ ಹುಸೇನ್ ಬೋಲ್ಟ್ ಒಂದ್ಲೆ ತೊಂದಿತ್ತನ ಕೊಳಕೆ ಇರುವತ್ತೂರು ಆನಂದಿರು ಹಿರಿಯ 45 ವರ್ಷ ಪ್ರಾಯವುಳ್ಳ ಇನಿ ಕಂಬಳದ ಎರ್ಲೆನಿಗೆ ಇರ್ತದೆ ಮಾತ ಹೊಸ ಯುವಕರಿಗೆ ತರಬೇತಿ ಕೊರ್ನಲ್ ಫಲ ಆಗಲು ಬತ್ತದ ಎಂಗಲ ಜವನಿಯರಿಗೆ ಅಕಾಡೆಮಿ ತರಬೇತಿ ಕೊಡ್ತಾನಾಗಲಿ ಅಂಚಿನ ಹಿರಿಯ ಓಟಗಾರರೇ ಕೊಳಕೆ ಇರುವತ್ತೂರು ಆನಂದಿರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡಾರನ ಇರ್ಲಿನ ಸತ್ಯ ಕರೆಕ್ಟ್ ಬೇರೆ ಧರ್ಮಕರೆ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸರಿಗೆ ಮಿಜಾರಾಶ್ವತ್ಥಪುರ ಶ್ರೀನಿವಾಸ ಗೌಡರೇ ಸರಪಾಡಿ ಕೆಳಗಿನ ಬಳ್ಳಿದ ಲಿಯೋ ಫೆರ್ನಾಂಡಿಸರ್ನ ಇರ್ಲಿನ ಗಿಡ್ಪು ಬೇರೆ ದಯಬಂಡ ಒಂದು ಸರಪಾಡಿದ ಬರಿಟಾಪನ ಕಂಬಳ ಅಂಚನೆ ನಮಕ್ ಹಲೋ ಹಲೋ ನೆತ್ತ ಬಿರಿದ ಸಾಲಗೆ ನಾವರದಲ್ಲಿ ಒಂದು ಸಾಲು ಆಯ್ತು ಬಿರಿಕ ಬಲ್ಲದ ಮಲ್ಲ ಒಂದು ಸಾಲು ಬತ್ತರ ಗೇಟದಲ್ಲ ಯಾಕಲು ಮಲ್ಲ ಎಂಗ್ಲೆ ಅಣ್ಣ ಬಲ್ಲದ ಮಲ್ಲದನಾಗಲಿ ಕಕ್ಕೆ ಪದ ಹೊಡ್ಕುಂಜ ರೋಹಿತ್ ಕೊರಕಪ್ಪ ಪೂಜಾರಲ್ಲ ಮಿಜಾರ ಪ್ರಸಾದ್ ದಿಲೆ ಶಕ್ತಿ ಪ್ರಸಾದ್ ಚೇಟರ್ನ ರಣ ನಂಬರ್ದಲ್ಲ ಕೊಂಬು ಕೇಳುಜಿ ಒಂಚೂರು ಜಲ್ದಿ ಮಲ್ಪ್ಲೆ ನಿಗಲು ಕಂಬಳ ಮಲ್ಪವನಕಲ್ ಒಂಜಿ ಮನಸ್ಸದ ಬೇನೆಲ್ಲ ಅರ್ಥ ಮಲ್ತ ನೋಡು ಅಕ್ಲಿಗೆ ಎಂಗ್ಲಿ ಈತ್ ಖರ್ಚೆ ಮಲ್ತಿ ಈತ್ ಸಾಧನ ಮಲ್ತಿಲ್ಲ ಎರ್ಲೆ ನಗ್ಲಿಕ್ಕೆ ಸಾಕಾರ ಕೊರೊಂದಿಜ್ಜೇರಿ ಇನ್ನೊಂಜಿ ಭಾವನೆ ಬರ್ರ ಬಲ್ಲಿ ಹಲೋ ಕರ್ನಾಟಕ ಒಲ್ಪುಗು ಮೂಜರೆ ಗಂಟೆ ದಿಂಚಿ ನಮ್ಮ ಪಣೊಂದುಲ್ಲ ಸತ ಕೋಡೆ ಎಂಕ್ಲು ಒಂಜಿ ತಿಂಗಳು ದಿಂಚಿ ಮುಲ್ಪ ಇತ್ತು ನಿರಂತರ 10-16 ಗಂಟೆ ಮುಟ್ಟ ಎಂಗ್ಲು ಸರ್ಕಾರಿ ನೌಕರರಾದಿತ್ತಂದಲ್ಲ ಈ ಕೆಲಸಕಾರ ನಿರ್ವಿಘ್ನವಾದ ಆವಡು ನಡಪ ಭಾವನೆಡು ಈ ಸತ್ಯ ಧರ್ಮ ನಡಪ ಒಂದು ದೇವರ ನಡಪುನಿ ಕೋಟೆದ ಬಲ್ಪುಗು ಮೂಜರೆ ಗಂಟೆ ದಿಂಚಿ ನಮ್ಮ ಅನೌನ್ಸ್ಮೆಂಟ್ ಮಂತೊಂದುಂಡು ನನ್ನ ಸರ್ಕಾರ ಅದಿ ಉವೇ ಸಾರ್ವಜನಿಕ ಪ್ರದೇಶ ಇಪ್ಪು ದೇವಸ್ಥಾನ ಇಪ್ಪು ಓಲ್ಲ ಇನಿ ಆದಿತ್ಯವಾರ ಆಯ್ನ ಹಿಡ್ದವರ ದಾದನ ನಂಗೊಂಜಿ ಅಧಿಸೂಚಿತ ಒಂಥರ ಪೆಂಡಿಂಗ್ ಒಂಜಿ ರಿಲೀಫ್ ದಿಕ್ಕು ನಮ್ಮ ನಿನ್ನೋಡು ನಮ್ಮ ಕಾನೂನು ಉಲ್ಲಂಘನೆ ಮನಪು ನಮಗ್ ಗೊತ್ತಿತ್ತಂದ್ರೆ ನಮ್ಮ ಉಲ್ಲಂಘನೆ ಮನಪು ನಾವು ನಮ್ಮ ಅಹಂಕಾರ ಆಪನು ಮೂಜರೆ ಗಂಟೆ ರಾತ್ರಿ ದಿಂಚಿ ನಮ್ಮ ಮಾತ ಜವನಿಯರ್ಲ ಬಲ್ಪುಗು 7 ಗಂಟೆ ಮಟ್ಟ ಉಂಟ ಆತ ಮಾತ ವ್ಯವಸ್ಥೆನ ಮಾಡ್ತಾನೆ ಮನುಷ್ಯ ಸಹಜ ಪ್ರವೃತ್ತಿ ಇರ್ತಾರೆ ಕೆಲವು ಪಾಪ 2 ದಿನ ಈ ದೊಂಬು ಟೆಂಪರೇಚರ್ ರಾತ್ರಿ 2 ಗಂಟೆ ಬರ್ತದೆ ಒಂತೆ ಸಮಸ್ಯೆ ಆಗ್ತದೆ ಮಾತ ಇರ್ಲಿ ನಕ್ಲೆಟ ಆಪಣಾತ್ ಅಕ್ಲೆ ಮಾನಾದಿಗ ಮಂತದ ಅಕ್ಲೆ ರಿಕ್ವೆಸ್ಟ್ ಮಂತ ಕಮ್ಮದ ಎರ್ನ ನಕ್ಲೆ ಯಜಮಾನ್ ನಕ್ಲೆ ಆತ 1 ವರ್ಷ ಇರು ಕಟ್ಟದ ಭಂಗ ಬತ್ತಿರು ಮಲ್ಪೇರ
ಅಂಚೆ ನಾವು ಧರ್ಮ ಆಡಳಿತದ ಒಂದು ವ್ಯವಸ್ಥೆ ಈ ಕಂಬಳದ ಮೂಲಕ ನಮ್ಮ ನಿಜವಾದ ಜಾನಪದ ಸಂಸ್ಕೃತಿಯನ್ನು ತಗೊಂಡಿಪ್ಪನಂಚಿನ ವ್ಯವಸ್ಥೆ ಬಂದ ಅವು ಕಂಬಳ ಮಾತ್ರ ಅಕ್ಕಲ ಒಂಜಿ ನಮ್ಮನ ಭಾರತೀಯ ಪ್ರಜಾಪ್ರಭುತ್ವ ವ್ಯವಸ್ಥೆಗಳ ಅಕ್ಕಲಂತೆ ಪರಿವರ್ತನೆ ಮಾಡೋ ಅಗತ್ಯದ ಎನ್ನ ಮನಸ್ಸು ಒಂದು ಅನಿಸಿಕೆ ಯಾನು ಒಂಜಿ ನೆನಪು ಮಲ್ಪುಬೆ ಅಂತರವನ್ನು ಕಾಪಾಡಿ ಮಾಸ್ಕ್ ಧರಿಸಿ ಶುಚಿತ್ವ ಇಟ್ಟುಕೊಳ್ಳಿ ಪನ್ನ ಸ್ಟೇಜ್ ಹಿಡಿದು ಪತ್ತಿನ ಎದುರದ ಸಾಲಡ್ದು ಪತ್ತಿನ ಈ ಸಾಲಡ್ ಏತಿ ಜನಟ ಮಾಸ್ಕ್ ಉಂಡು ಸ್ವಾಮಿ ನಮ್ಮನ ಕಂಬಳ ಸಮಿತಿ ಇರ್ದು ಕೋಡೆ 2,500 ಮಾಸ್ಕ್ ನಮ್ಮ ಉಚಿತವಾದ ವಿತರಣೆ ಮಾಡಿದ ಹೊರನೇ ಕೊರ್ಯಾರ ಅದು ಒಂಜೊಂಜೆ ಕೊರ್ನೆ ಪ್ರತಿವರೆಗೆ ನಮ್ಮನ ರೆಪ್ರಿ ಕೌಂಟರ್ ಬರ್ತದೆ ವಾಲಂಟಿಯರ್ಸ್ ಬರ್ತದೆ ಪ್ರತಿವರೆಗೆ ಬಂದಾಗ ಕೊಡ್ತಾ ಒಂಜಿ 25 ಜನಟ ಇತ್ತದಂಡ ಯಾದು 2,500 ನಮ್ಮ ಅಕ್ಕಲ ಪಂಪುಣ ಮನುಷ್ಯಗೆ ಅಕ್ಕಲಿನ ಆರೋಗ್ಯ ಅಕ್ಕಲ ಸ್ವಾಮಿ ಅಗಲ್ನ ಆರೋಗ್ಯ ಬುಡ್ಲೆ ಕಂಬಳಗೆ ಬಹುದ ನಗಲ್ನ ಆರೋಗ್ಯ ಹಾಳವರ ಬಲ್ಯತೆ ಅಂದು ಎಂಗ್ಲಿಗೆ ಐಕ್ಯತೆ 11 ಗಂಟೆಗೆ ಉದ್ದೇಶ ಇತ್ತು ಸ್ವಾಮಿ ಎಲ್ಲಂಜಿ ಜೂನುಗಾನಾಗ 74 ಮುಗ್ಯುಣ ಈ 75 ವರ್ಷದ ಪ್ರಾಯದ ಈ ಪರಬ್ಬಾಗಿ ಬೋಡ ಒಂದು ಈತ ಬರ್ತಲ್ಲ ಈತ ಇರು ಪಂಡಲ ಒಂಜಿ ಕೇನುಜರಿಂದ ಪಂಡ ಕೇನ್ಬೆರ್ ಹಲೋ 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 ಬುಡ್ಲೆಪ್ಪ ಊರು ನಲ್ಲ ಸರಿ ಉತ್ತದ ಆತನ ಒಂಜಿ ಸತಿ ಕಂಬಳದ ಸ್ವಯಂ ಸೇವಕರು ಎಂಕಲ್ನ ರಾಮಾಂಜನೇಯ ಗೆಳೆಯ ಬೆಳಗ್ಗೆ ಮೈಲದ ಸದಸ್ಯರು ಮಾತೆಲ್ಲ ವೇದಿಕೆ ಮಿತ್ತು ಬರಡು ರಡ್ಡು ಕರೆತ ಬರಡಿತ್ತನ ಕಜಾವು ಪೆಚ್ಚಿನಂಚಿನ ಕಾರ್ಯಕ್ರಮ ನಿಗ್ಲ ಮಾತೆಲ್ಲ ಕೈ ಜೋಡಿಸೋಡು ಬಂದ ವಿನಂತಿ ಬಂದೊಂದಿಲ್ಲ ಇದು ಸ್ವಯಂ ಸೇವಕರನ್ನ ಸತಿ ಪೂರ್ವ ವೇದಿಕೆ ಮಿತ್ತು ಬಲೆ ಒಟ್ಟಿಗೆ ಪೋದು ಒಂದು ಕಜಾವು ಪೆಚ್ಚಿನ ಕಾರ್ಯಕ್ರಮ ಜೀವನ ಕಾಡು ಪಂಡ ನಮ್ಮ ಈತು ಪೊರ್ತು 2 ಸಾರಿ ಕ್ಲೀನ್ ಆತು ಬಾಟ್ಲಿ ಕರೆಕ್ಟ್ ತೇಲೊಂದು ಅಂತ ದಯಪಂಡ ಗಾಳಿ ಮುಲ್ಪೊಂಚೂರು ಕಡಿಮೆ ಬೇತೆ ಕಂಬಳಡ ಜಾಸ್ತಿ ಪ್ಲಾಸ್ಟಿಕ್ ಲಿಪ್ಪ ಹಲೋ ಅಲ್ಲೇ ಒಂಜಿ ಪ್ಲಾಸ್ಟಿಕ್ ಬಾಟ್ಲಿ ಉಂಡು ದೆಪ್ಪಡ ದೆತ್ತೆ ಹಲೋ ಇತ್ತೆ ಬಿಡ್ತಾರದ ಮದತ್ ಪೊಂಡ ಕೇಶವ ಮಾಂಕು ಬಂಡಾರಲ್ಲೇ ಕೊಳಕೆ 20 ಆನಂದೇರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನಲ್ಲಿ ಹೆಂಗಿರ್ಬೇರಿ ಧರ್ಮಕರೆ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫರ್ನಾಂಡಿಸ್ ಸೇರ್ನಗೆ ವಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಸರಪಾಡಿ ಕೆಳಗಿನ ಬಳ್ಳಿದೇರ್ಲಿ ಹೆಂಗಿರ್ಬೇರಿ ನಾನು ಅಲ್ಲಿ ಆರ್ಯಂಚಿನ ಅಲ್ಪಂಚಿನ ಕುರ್ಚಿ ಪಾಡ್ದು ಕುಲ್ನ ಆಲೋಚನೆ ಅಲ್ಪಡ್ದೊಂಚೂರು ಪಿರಬಲ್ಲ ಎಣ್ಣೀರಿ ಇರ ಕೊಂಚ ಬಾರಿ ಲಾಯಕದ ಜಾಗ ತೆಗೊಂಡು ತೊಟ್ಟೆ ಬೂರು ಒಂದೇ ಇಪ್ಪು ನನ್ನ ತೊಟ್ಟೆ ಬೂರನ್ ಲೆಕ್ಕ ನಮ್ಮ ಮುಂಜಾಗ್ರತೆ ಮಲ್ಪಡು ಸುರುಕಿ
ಎಂಚನ ಏರು ಅಣ್ಣ ಅಲ್ಪ ಲಕ್ಕಿ ಜೋಕುಲ ಅಲ್ಪಟ್ಲೆ ಅಣ್ಣ ಬಲ್ಲದು ಮಲ್ಲದನ್ನಾಗಲಿ ಅಲ್ಪಟ್ಲೆ ಕಕ್ಕೆ ಪದ ಹೊಡ್ಕೊಂಡ ರೋಹಿತ್ ಕೊರಗಪ್ಪ ಪೂಜಾರಲ್ಲ ಮಿಜಾರ್ ಪ್ರಸಾದ್ ಮೇಲೆ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡ ನಂಬರ್ದಿಲ್ಲ ಒಂಜಿ ರೆಡ್ಡು ಸಮಸ್ಯೆನ ಅದನ್ನ ದಾರಿ ಪಡು ಕೆಲವುದಾಗಲಿ ಕರ್ಬ ಬಿಡುದು ಇಪ್ಪರ್ನೇ ಅಪ್ಚಿ ಅಂದಪ್ಪ ಹಲೋ ಓ ನನ ಏತ್ ಬರ್ತುಂಡು ಬನ್ಲೆ ಇತ್ತೊಂದು ಮುಡುಕು ನನ್ನ ಲಕ್ಷಣ ಎತ್ತೀನಿ ಹಾ ವಾಜಿ ಅಲ್ಲ ಬೇರೆ ಮಾತಿದ್ದ ಬಿಡ್ರಿ ಆ ಲಕ್ಷಣ ಅವರ ಎತ್ ಬರ್ತು ಬೋಡ ನನ್ನ ರದ್ದು ಪಾಲದಾಗಲಿ ಚೂರು ಸಾಕಾರ ಕೊಡು ಯಾರು ಉತ್ತಾರ ಪಟ್ಟಲ್ ಗೊತ್ತಾವು ರದ್ದು ಪಾಲದಲ್ಲಿ ಬಂದ್ರೆ ಬೆಳ್ಳಿಪಾಡಿ ಕೈ ಪದಗಳುಳ್ಳೇರು ಸತ್ಯ ಕರೆಕ್ಟ್ ಸರಪಾಡಿ ಕೆಳಗಿನ ಬಳಿದಗಳುಳ್ಳೇರು ಧರ್ಮ ಕರೆಕ್ಟ್ ಬಲೆ ಅಣ್ಣ ಬಲೆ ಧರ್ಮ ಕರೆಕ್ಟ್ ಎಲ್ಲಿತ್ತು ಬಲೆ ಅಣ್ಣ ಬಲೆ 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 ಎತ್ತು ಬಲೆ ಅಣ್ಣ ಬಲೆ ಬಲೆ ಎತ್ತು ಬಲೆ ಹಲೋ ಕರೆಕ್ಟ್ ಈ ರಾವು ದುಂಬಗಂಡ್ಲ ಮೈಕ್ ಆವು ಇರ್ ದಯಮಂಡ ಇಮಿಟೇಷನ್ ಒಂಜಿ ಅನುಕರಣ ಸಿದ್ಧಾಂತ ಎಡ್ಡೆ ಉಂಟಾರ್ನ ಆರು ಸಿಲೆಕ್ಷನ್ ಮಲ್ತಲಾಂಡಾರೇನು ಕೈ ಕೋರಿಯರು ಹಲೋ ಬೇತೆ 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 ರಾಗಗಳು ಬಿದ್ದಾಡ್ಬ ಗೊತ್ತುಂಡೆ ಅದೇ ಬಲೆ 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 ನಿಗಲ್ ಬಲೆ ತಡ ಮಾಡ್ಬಿಡ್ತಿ ಬಲೆ ಲೆತ್ತನಿ ಬಲೆ 4 ಜನ ರೆಫರ್ ನಗಿಲ್ತಾರ ದಾಣ ಮೂಲ ಮಂಜೊಟ್ಟಿಡು ಸ್ವಯಂ ಸೇವಕರಗಳು ಗಮನಿಸಬಹುದು ಸುತ್ತಲ ಕಜಾವು ಪೆಜ್ಜಿದಾದ ಮಾತ ಸ್ವಯಂ ಸೇವಕರಗಳ ವನಸದ ವ್ಯವಸ್ಥೆ ಉಂಟು ಗಂಜಿ ಚಟ್ಟಿದ ವ್ಯವಸ್ಥೆ ಸ್ಟೇಜಿದ ವಿರೋಧ ಮೇಟ್ ಸ್ವಯಂ ಸೇವಕರಗಳ ಬತ್ತದ ವನಸದ ವ್ಯವಸ್ಥೆಯನ್ನ ದೊತ್ತೊಂಡು ಬಂದು ವಿನಂತಿ ಬಂದದಲ್ಲ ಗಂಜಿ ಚಟ್ನಿದ ವ್ಯವಸ್ಥೆ ಉಂಟು ಸ್ವಯಂ ಸೇವಕರಗಳಿಗೆ ಅಣ್ಣ ಬಲ್ಲದ ಉಲಾಯಿ ಬಹುದು ನಗಲ ಬರಿಟ್ ಒಂತ ಪಿದಾಯ ಕೊಡತ್ತ ಬಲ್ಲೊಡ್ದು ಒಂತ ಪಿದಾಯ ಪೋಲೆ ಎರ್ಲೆನಗಲೆ ಅವು ನಿಗಲ್ನ ಬನಿಯಾ ಅಂತ ಮುಂಡಸ್ತ ಬಣ್ಣ ಮಿನಿತುಂಡ ಎರ್ಲೆಗ ಆಪು ನಿಜವು ಏತಂದು ಜನಕ್ಕುಲು ಕಾಪುನು ಏತಂದು ಕಂಟೆಲು ಉದ್ಧಾರ ಮಲ್ಪನು ಐದಲ ಅಪ್ಪಣ್ಣನ ಸ್ಥಿತಿ ದಾದ ಏತ್ ಸರಿ ಬಹುಶಃ ಮಾಸ್ಟರ್ನಗಲ್ಲ ಆತ ಬಸ್ಕಿದೆ ಪದ ರೆಜ್ಜಾರಾಗಿ ಶಾಲೆ ಆತ ಬಸ್ಕಿದೆ ಅದೇ ಅಂದಪ್ಪ ಶಾಲೆ ಒಂಚೂರು ತನ್ನ ಮಾಸ್ಟರ್ನಗಲಿಗೆ ಮಲ್ತಿ ಪೊಡ್ ಮೇರೆ ಇತ್ತ ಬಸ್ಕಿದೆ ತೊಂದೊಳ್ಳೆ ರೈತ ಅನ್ನ ಆತ ಆರು ಐದಲ ಮಿತ್ತು ಪಾಡಿಡಿತನಗಲ್ನ ಪರಿಸ್ಥಿತಿ ಹೆಂಚಿನಂದಂಗ್ಲೆ ಅರ್ಥ ಆಯ್ತು ಅಡಿಟ್ಟು ಮಣ್ಣು ಜರಿದನಣ್ಣ அது ஒரே 120 கிலோ இல்லை ಮಿತ್ತ പോലെ ಮಿತ್ತಿಡ್ದ പോലെ ಬರೀ ಕೂತ್ಯಾಡ ಸೈಯರ್ಲು ಬರ್ನಾಗ ನನ್ನ ಒಂಜಿ 2 ಸೇರಿ ಬರಡ ಪೊಂಡಡ 3 ಸಾರಿ ವರಟ್ ಮುಗಿ ಜಾವ್ ಕೂಡ ಬರಪುಂಡಡಿ ಕಜಾವ್ ಪೋಪೇರ್ ಬರಿಯ ಪೋಪೇರಣ್ಣ ಪೋಪೇರ್ ಆಯ್ತಲ್ಲ ಪೋಲೆ ನಾನೊಂಜಿ 2 ಜನ ಬೋಡೈ ಹಲೋ
ಒಟ್ಟಿಗೆ 3/4 ಗಂಟೆ ಕರೀತಂడి ಎಕಡೆ ಸಾಲ್ ಬುಡ್ದು ಇತ್ತದ ಸಾಲ್ ಇದ ಮುಟ್ಟ 3/4 ಗಂಟೆ ದಾಂಟ రెండు పాదాలు ఉత్తార బన్నెలు పుత్తలు చూరు సాకార కొరలే కొడతాను దారి కొడతాను బలి లెత్తు రెండు బందలు బలి ಸರಪಾಡಿ ಕೆಳಗಿನ ಬಲ್ಲಿ ಲಿಯೋ ಫೆರ್ನಾಂಡಿಸ್ ನೆಲ್ಲು ಧರ್ಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕುಬಂಡಾರ ನೆಲ್ಲು ಸತ್ಯ ಕರೆಕ್ಟ್ ಬುಡಿಂದ ಪಂಡೆರಡು ಒಂಚೂರು ಗೋಡೆಗೆ ಹೊರಗದು ತುಲೆ ಆತಿ ಓ ಅಲ್ಲೇ ಮುಲ್ಪದಾಗಲಿ ಪೋಪೇರ್ ಪಿರಗಡಪ ಇಜ್ಜಿ ಪಿರಗಡಪ ಏರುತ್ತಗಳಿಗೆ ತೊಂದರೆ ಅವನ ಲೆಕ್ಕ ಅಲ್ಪ ಬುಡಿನ ಪಂಡ ನಿಗ್ಲಿ ಪೂರ ಪಿರ ಉತ್ತೋಡು ಇತ್ತ ಕರೆಕ್ಕೆ ಜಪ್ಪರಪಾಡಿ ಹಲೋ ನಿಖಿಲಕ್ಕಿದಲ್ಲ ಎಂಗಲ್ನ ಕಜಾವುಡು ತೊಂದರೆ ಆಪೋಣ ಅಂತ ಪಂದು ಕಜಾವುಲ ಪೆಜ್ಜಿ ಒಂದುಂಡು ಪೂರ ರಡ್ಡ ಬರೀತಲ್ಲ ಸತ್ಯಕರೆ ಬೆಳ್ಳಿಪ್ಪಾಡಿ ಕೈಪಗು ಧರ್ಮಕರೆ ಚರಪ್ಪಾಡಿ ಕೆಳಗಿನ ಬಳ್ಳಿ ಬಲೆ ಬಲೆ ಲೆತ್ತು ಬಲೆ ಅಡ್ಡ ಬಂದಗಳ ಬಲೆ ಅದು ಅಡ್ಡ ಬಂದಗಳ ಬಿಟ್ಟ ಉತ್ತಾರ ಬಿಟ್ಟ ಗೊತ್ತಲ್ಲ ಬಲೆ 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 ಲೆತ್ತು ಅಡ್ಡ ಬಂದಗಳ ಬಲೆ ಅಣ್ಣ ಲೆತ್ತು ಅಡ್ಡ ಬಂದಗಳ ಬಲೆ ಕರೆಕ್ ಬರ್ನ ಗತಡ ಬತ್ತಿ ಒಕ್ಕ ಹಿಡ್ದಲ ತಡ ಓ ಈ ಜನಕ್ಕೂ ಲಂಚಾಣ್ಲ ತೂದೊಂತ ಕನಿಕರ ಬರಟ್ ನಿಖಿಲಿಗೆ ದೊಂಬು ಕೈ ಪುಣ ಪೆಟ್ಟು ನಿಖಿಲಿಗೋಸ್ಕರ ಏತ್ ಪೊರ್ತದ ಬೊಕ್ಕ ದೊಂಬುದ ಪೆಟ್ಟು ತಿನ್ನೊಂದು ರಟ್ಟ ಪಾಲಗಳ ಉಜ್ಜಂಜಿ ನಡಪಲೆಗೆ ನಮ್ಮನ ಸೀನಣ್ಣ ಎದ್ದೆರಡ ಬಂತು ಬೇರೆ ವೀರಕಂಬ ಹೆಜ್ಜೋಡ್ದು ಹೆಜ್ಜೆ ಹೆಜ್ಜೋಡ್ದು ಹೆಜ್ಜೆ ಹೆಜ್ಜೋಡ್ದು ಹೆಜ್ಜೆ ನಡಪ್ಪ ಅಂತ ಬರೋದು ಅಣ್ಣ ಬಲ್ಲೆ ರಟ್ಟ ಪಾದಗಳ ಬಲ್ಲೆ ಲೆತ್ತು ಬಲ್ಲೆ ಹಾ ಅಣ್ಣ ಬಲೆ ಬಲ್ಲ ನನಗೆ ಲೆತ್ತು ಬಲೆ ರಟ್ಟ ಪಾದಗಳ ಉತ್ತಾರ ಬಣ್ಣ ಕೂತಾರೆ ಉತ್ತಾರ ಬಣ್ಣ ಕೂತಾರೆ ನನ ಸೆಮಿಫೈನಲ್ ಸುರವಾಡು ದುಂಬೇ ತಿರ್ಗದ್ ಬಿಡು ನಗಲ್ನೆಲ್ಲ ಒಂಚೂರು ಕೂತಾರ ಪನೋಡ ಆಪಣ ಆಯ್ಕಾಲ್ಡ್ ಅಂಚಿನ ಒಂದು ಪ್ರಯೋಗ ಮಲ್ತಾನ ಆ ಬರಿಕ್ಬೋದು ಕುಳ್ಳುದು ಭಾರಿ ಪೊರ್ಲಾಂಡವು ಅಪ್ಪಣ್ಣ ಇದ ಮುಟ್ಟಾಕಲಿಗೆ ಜಸ್ಟ್ ಆತನಮ್ಮ ಇತ್ತ ನಮ್ಮಕ್ಕೆ ಜಸ್ಟ್ ಹೊಡಕಲಿ ಏರ್ ಕರೆಗೆ ಜತ್ತೇರಿ ಕಜಾವ್ ತಗಲ ಒಂಚೂರು ಜಾಗ್ರತೆ ಮಲ್ಪಲಣ್ಣ ಕಂಬಳ ಕಜಾವ್ ಅವರ ಬಲ್ಲಿನ ಮಾಡ್ತೀವಿ ಆ ಶಾಮ್ಯಾನದ ಕಂಬೋಡು ಪತ್ತೊಂದನಾರು ಒಲ್ಲ ಉಮೇದು ಕಂಬೋಲ್ನ ಹೋಯ್ತು ದೊಡ್ಡ ಏನ ಮೆತ್ತು ಬೂರೋ ಸರಿ ಮಲ್ಪೆ ಸರಿ ಮಲ್ಪೆ ಪಟ್ಟಿಗೆ ಸರಿ ಮಲ್ಪೆ ಅನಂತ ರಟ್ಟ ಬಾಲಗಳ ಇವರು ಉತ್ತಾರ ಪಂಡ ಉತ್ತ ಒಂಚೂರು ಸಾಕಾರ ಕೊಂಡು ಕರೆಕ್ಟ್ ಮತ್ತು ಪುರ್ತಾ ಇದ್ದಾನೆ ಓವೇ ಆವಾಡು ದುಂಬಾಗ ಬುಡುಪುನ ಅಲ್ಪ ಒಂಜಿ ಆಟೋಮೆಟಿಕ್ ಮಲ್ತದೆ ಸುದ್ದ ಈಗಿಂದ ನೆಕ್ಕ ಪರಿಹಾರ ಕಷ್ಟ
ಗಂಟೆಗೆ ಒಂಜಿ ಜೊತೆ ಬರ್ಪುನ ಪರಿಸ್ಥಿತಿ ಬತ್ತನಂದ ಸರಿ ಅಣ್ಣ ಸೆನ್ಸರ್ ಸರಿ ಅಣ್ಣ ಇಂಚಿನ ಗಲಾಟೆ ಕೂಡ ಇದ್ದ ಜನಕ್ಕುಲ್ನ ಸಮಸ್ಯೆ ಸುರಾಮ ಅಣ್ಣ ಒಂಚೂರು ಪೋಪ್ ನಿಗ್ಲು ಒಂಚೂರು ಸಾಕಾರ ಕೊರ್ಪ ಪಿರತಿರ್ಗೆ ತೂಲೆ ಒಂಜಿ ಬಲ್ಲು ಕಟ್ಟದನ್ನ ಆ ಮುಂಡಾಸ್ದಾರಿ ಕೂಡ ಇದ್ರ ಬರ್ಪಿರತಿ ಸಮಸ್ಯೆలు ಆರಿ ಮುಂಡಾಸ್ ಕಟ್ಟದನ್ನ ದೊಂಬುಗು ಆಂಡ ಒಂಜಿ ಲಕ್ಕ ತೋಜಿ ಬರಿ ಎಂಗ್ಲೆ ಆರೆಗೆ ತೋಜಿ ಎನ್ನೇ ತೋಜುನು ಮೋಗ್ಲೆ ದಾದ ಬೇತೇರ್ಲ ತೋಜ್ಜೇರ ಅಂದ ಕಜಾವ್ ಬಜ್ಜದ ಮರ ನಗ್ಲು ಚೂರು ನಿಗ್ಲು ಬರಬಳೆ ಇದು ಎಂಚ ಉಂಡು ಲಕ್ಷಣ ಎಂಚ ಉಂಡು ಹಾ ಸರಿ ಮಲ್ಪೆ ಅದಕ್ಕೆ ಸರಿ ಮಲ್ಪೆ ಮುಲ್ಪ ಕೂತೊಂದು ನಿಗಿಲ್ ತೂಪುನ ಇನಿ ಜಗತ್ತಿಡು ಮಾತ ಕಡೆಡಿತ ನಮ್ಮನ ಈ ಕಂಬಳ ಪ್ರಿಯರ್ನಗಲು ಬೇತೆ ಬೇತೆ ದೇಶಗಳು ಕೂತೊಂದು ನೆರೊಂದುಲ್ಲೇರು ಟಿವಿ ಎದುರು ಕುಲ್ದೇರಿ ಮೊಬೈಲ್ ಎದುರು ತುಳ್ದೇರಿ ಕಡೆಗೆ ಕಂಬಳ ಇನಿ ಮುಗಿಣತಿ ಎಲ್ಲಂಜಿ ಮುಟ್ಲ ಎಂಗ್ಲೇ ಬರೊಂದಿಪ್ಪುಣು ಫೋನ್ ಅಣ್ಣ ರಟ್ಟ ಪಾಲಗಳಲ್ಲಿ ರೂತಾಲ ಬಣ್ಣ ಗೊತ್ತಾಗುತ್ತೆ ಇತ್ತ ಬಿಡ್ರನೆ ಅಪ್ಪಣ ಇತ್ತ ನಮಗೆ ಸರಿ ಅನ್ನಕ್ಕೆ ಬಿಡ್ಬಣಿ ಅಣ್ಣ ರಟ್ಟ ಪಾಲಗಳು ರೂತಾಲ ಬಣ್ಣ ಗೊತ್ತಲೆ ಅಣ್ಣ ಬೆಲೆ ನಿಗಲತ್ತಾರೆ ಬೆಲೆ ಹಲೋ ನಾನು 2 ಮಿನಿಟ್ ಬಾಕಿ ಪುನಃ 1 ಗಂಟೆ ಅವರ ಅಣ್ಣ ಬೆಲೆ ಧರ್ಮಕರ್ತಕ ಬೆಲೆ ನಿಲ್ತಾನೆ ಬೆಲೆ 2 ಮಿನಿಟ್ ದೊಲ ಏನ್ಲ ಒಂಜಿ ಬುಡ್ಡ ಅಪ್ಪಣ್ಣ ಹಾ ಅಣ್ಣ ಬೆಲೆ ನಿಲ್ತಾನೆ ಬೆಲೆ ಮುಗ ಓದ್ತಾರೆ ಬೆಲೆ ಈತ ಅದಲ್ಲ ಎಲ್ಲೆ ಬಲ್ಪುಗ ಬೈಯಾಗ ಕ್ರಿಕೆಟ್ ಮ್ಯಾಚ್ ಇತ್ತಂದ್ರೆ ಪೋಡು ಅಪ್ಪಣ್ಣಾಗ ಅಂದಪ್ಪ ಈತ್ ಮೂಲ ಸೋತು ಎಲ್ಲವನೇ ಅದೇ ಅಣ್ಣ ರಟ್ಟ ಪಾಲದಲ್ಲಿ ಊತಾಡು ಇವರು ಉತ್ತಾರ ಬಣ್ಣಲ್ಲಿ ಗೊತ್ತಾಡು ಹೂವಿಯರು ಪುರತ್ರಲ್ಲೇ ತೊಂದರು ಅಣ್ಣ ಬೆಲೆ ನಿಗಲತ್ತಾನೆ ಬೆಲೆ ಧರ್ಮಕರ್ತಕ ಬೆಲೆ ಎತ್ತಾನೆ ಅಪ್ಪಣ್ಣ ಇದುವರೆಗೆ ಓಡತನ ಪ್ಲಾನ್ ಕೊಡ್ತಾ ಒಂತ ಸಹಕಾರ ಕೊಡ್ಲಣ್ಣ ದಾದ ಒಂಜಿ ಸೆಕೆಂಡ್ ಉತ್ತದ ಕೊರ್ಲಿ ತಾನೇ ಪನ್ಪೇರು ಕೇಶವ ಭಂಡಾರುಲ ಸಸ್ಯನ್ನೆಲ್ಲ ಈ ಬಗ್ಗೆ ಒಂತೆ ಜಲ್ದಿ ಮಲ್ಪೋಡು ಸಸ್ಯಣ್ಣ ದಯಬಣ್ಣ ಜನಕ್ಕೂ ಭಾರಿ ನಿರೀಕ್ಷೆ ನಮ್ಮ ಮಾತ ಇನ್ನು ಸಂತೋಷ ಪಡೆಯೋಡಿತನ ಅಭಿಮಾನದ ಸಂಗತಿ ಪಂಡ
ಕಂಬಳ ಈತ್ ತಡಾಂಡಲ ಈತ್ ಸಾವಿರ ಸಾವಿರ ಸಂಖ್ಯೆಡಿ ಈ ಒಂಜಿ ಸ್ಪರ್ಧೆನ ತೋಡೊಂದು ಜನಕ್ಕೂ ನಮ್ಮ ಕಾತೊಂದುಲ್ಲ ಇರತ್ತೆ ಐನ್ ನಮ್ಮ ನೆನಪದಿವ ನೋಡು ಇತ ಬಿಟ್ರನೆ ಬಿಟ್ರನೆ ಬರೋಣ ಒಂದ್ ಹೆಜ್ಜೆ ಎತ್ತೊಂಡು ಗಂತ ತುಂಬದ ಹೇಗೆ ಬರೋಣ ರಕ್ತ ಪಾಲಗಳು ಉತ್ತಾರ ಸಹಕಾರ ಕೊಡ್ಲೆ ಕರೆಕ್ ಬರ್ತದ ಕೊಡ್ತಾ ಇದ್ದ ಕರೆಕ್ ಬರ್ರ ಬರ್ತು ಭತ್ತ ನೆಡ್ಬೇಕ ಕೂಡ ಹೆಚ್ಚು ಬರ್ತು ಬಲಿ ಬಲಿ ಧರ್ಮಕರ್ತ ಬಲಿ ಸತ್ಯಕರೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರಿಗೆ ಕೊಳಕೆ ಇರುವತ್ತೂರು ಆನಂದಿರು ಬೆಳ್ಳಿಪಾಡಿದರ್ಲೆಲ್ಲ ಧರ್ಮಕರೆ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ನೆರಳಿಗೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರಿ ಧರ್ಮಕರ ತೆಲ್ಲಂಗಿಡುಪು ಬೇರೆ ಇತ್ತದ ಜನಕ್ಕಲೆ ಮದತ್ತು ಹೋಗೋಣ ಓವು ಕರೆ ಎಂದು ಹೆಚ್ಚು ಕಮ್ಮಿ ಒಂಜಿ ವರ್ಗದಾಗಲೂ ಮದ ಪನ್ನಕಲೆ ಅವು ಬೇತೆ ಆಗಲ್ಲ ಕತೆ ತಗಣ ನಿಗರು ದಡ್ಡದ ಬ್ರೆಡ್ ನಡೆದು ಬರೋಣ ಜೂರ್ ಬರಲಿ ಅಣ್ಣ ಲೆಕ್ಕ ಬೆಲೆ ನಿಮಗೆ ಧರ್ಮಕರ್ತಕ್ಕೆ ಲೆಕ್ಕ ಬೆಲೆ ಆಗಲಿ ಹೊರ ಹೋಗ್ತಾರೆ ಬಲೆ ಅಣ್ಣ ನಿಗಲು ಜೋರು ಬರಿ ಕೂತ್ಕೊಳ್ತೆ ಅವಳು ಅಣ್ಣ ಜೋರಿ ಬರಬಲೆ ಏನು ಕೂಡ ಜೋರು ಬರಬಲೆ ಒಂದೇ ಪಿರ ಪೋಲ ತೊಂದರೆ ಮಲ್ಪೋರ್ ನೀವು ಬರಲೆ ಒಂದೇ ಪಿರ ಹೊತ್ತಲೆ ಅವು ಎದುರು ಬರ್ತನತ್ತಪ್ಪ ಬೆತ್ತಡ್ದಾಗಲಾಗ್ಲಿ ನೂಕು ಒಂದಿರ್ತಾರೆ ಮಗಳು ಎದುರು ಬರ್ತೀರಾತಿ ಹೀಗಾದ್ರೆ ಹೇಗೆ ಸ್ವಾಮಿ ಕಂಬಳ ಹೇಗೆ ಮುಗಿಸುವುದು ಎರು ಉತ್ತುಜಿನ ಎಂಗ್ಲೆಗಳು ದಾದ ಕತ್ತೆ ಒಂಜೂರು ಹೊರ ಒಂಚೂರು ಉತ್ತಾದ ಕೊಡಲೇ ಒಂಜಿ ಹೊರ ಉತ್ತಾರ ಹೊಂಟ್ರೆ ಅದು ಉತ್ತಲೆ ಸ್ವಾಮಿ ಎಲ್ಲ ಯಜಮಾನಗ್ಲೆಲ್ಲ ಗೊತ್ತಿತ್ತು ಲಾಕಿದಾಗಲೆಲ್ಲ ಗೊತ್ತುಂಡು ಸುರುತ 10 ನಿಮಿಷ ಮಾತ್ರ ಅಯ್ಯರು ಒತ್ತು ಬೊಕ್ಕ ಉತ್ತುಜಿಂದ ಕರೆಕ್ಟ್ ಇತ್ತನಾಗಲು ಮಾತ್ರ ಅನುಭವದಾಗಲು ಹೊಸತದಾಗ್ಲಿ ಎರಲಜ್ಜಿ ಎರು ಉತ್ತವನ ಸಾಮರ್ಥ್ಯಗಳು ಪೂರ ಜನಕ್ಕಳು ಪ್ರಶ್ನೆ ದಾದ ಗೊತ್ತುಂಡೆ ಒಂಜಿ ಹೆಜ್ಜೆ ಅಂಡಲ್ಲ ನಮ್ಮನ ದುಂಪೋಡು ಬುಡ್ನಾಗ ಸ್ಪರ್ಧೆ ತೀವ್ರತೆ ಉಂಟು ಖಂಡಿತ ಆಂಡ ಬುಡ್ನ ಬುಡುರತೆ ಓ ಬಲೆ ಬಲೆ ನಿಗಲುತ್ತಾನೆ ಬಲೆ ಧರ್ಮಕರ್ತ ಬಲೆ ಲೇತಾನೆ ದಾದ ಕದನ ರಥಫಲ ಇರು ಬಿಡ್ರೋಣತೆ ತಾಕಿ ದುಂಬುದಾಯ ಬರ್ಕೋ ದಾದ ಕತೆ ಕರೆಕ್ ಮತ್ತೆ ಹೊರ್ತಾ ತಾಂಡೆ ಅಪಿರಾಜ ರಥಫಲಗಳು ದೇದಿ ಗಮನಿಸಲೇ ರೋತಾರ ಮನೆ ಬೋತಾಲೆ ಕುಕ್ಕುದಪ್ಪದ ತೋಳನ ಹಲೋ ಎಂಗ್ಲ ಸೀತಾರಾಮ್ ಶೆಟ್ಟಿ ಇದ್ದಾರ ಅವರು ಸೀತಾರಾಮ್ ಶೆಟ್ಟಿ ಉಳ್ಳೇರು ದಾನಿ ಅನ್ಪೇರಾರೆ ಸೀತಾರಾಮ್ ಶೆಟ್ಟಿ ಉಳ್ಳೇರು ಕಮಲ ಸಮಿತಿದ ಶಿವಾನಂದರು ಮಾತ್ರ ಉಳ್ಳೇರು ಮೂರು
ಅಣ್ಣ ಇರುವಲ್ಲಿ ಸತೀಶ್ ಅನ್ನಿಲ್ಲ ಈ ಕಂಬಳ ಆರ ಈ ಕತ್ತು ಧರ್ಮ ನಡಪವನಾರು ಬೆಳ್ಳಿಪಾಟಿ ಕೈಪ ಕೇಶವ ಬಂಡಾರ್ಲ ಈ ಕಂಬಳ ನಡಪವನಾರು ದಯಮಾಂತ ನಿಖಲು ಎಂಕ್ಲೆ ಬಂಜಿ ಹಲೋ ಈ ಕಂಬಳ ಯಶಸ್ವಿ ಆಪ್ನಾಡಿ ನಿಖ ಸಹಕರಿಸೋಡು ಬಂತ ಎಂಕ್ಲೆ ನಂತು ಅಂತಂದಿಲ್ಲ ಇನಿ ಗಂತರು ಉಂಟವಲೆಕ್ಕ ಮನ್ಪಲೆ ಮಲ್ಲ ಇರ್ಲೇನ ಒಂಜಿ ದನಿಯವರ ಪಂಡೆ ಅಣ್ಣ ಈರ್ ಗಂತ ದಡೆವರ ಬಲ್ಲಿ ಹಿಂದೆರಿಗೆ ಏರ್ ಬುಡುಪುನಾಗಲು ದನಿಕ್ ಇಲ್ಲ ಉಳ್ಳೇ ಹಾಕಲು ಒಂಜಿನ ಕ್ಲಾಸ್ ದಾಯಕ ಪಂಡ ಈರ್ ಬತ್ತನೆ ಎಂಗ್ಲಿಗೆ ಸರಿಯಾ ಬುಜಿ ಸರಿ ಅಣ್ಣ ನೆರ್ಪೇರಾರೆ ಪುಡ್ಲೆ ಪುಡ್ಲೆ ಎಂದು ಅದಕ್ಕೋಸ್ಕರ ಈರೊಂಜಿ ವರಿಕ್ ಬರವಲ್ಲಿ ಏರಗೆ ಎರ್ಲು ಸಾಂಖ್ಯನ ಎರ್ಲನ ದನಿಕ್ ತಿರ್ಗಾದ್ ಬುಡುಪುನಾಗಲು ಅಪ್ಪಣ್ಣ ಒಂಜಿ ಸೆಕೆಂಡ್ ಉತ್ತದ ಹೊರಲಿ ದಾದ ಕತೆ ನಿಕ್ಕುತ್ತ ವ್ಯವಸ್ಥೆ ರೀತಿ ಹಣ ರಟಬಲ್ಲಗಳ ಬಲೆ ಲೆಫ್ಟ್ ಬಲೆ ಬಡುಪನ್ನ ಲಕ್ಷಣ ಉಂಟು ಎಂಗಲ್ಟ ದಾಖಲೆ ಉಂಡು 1 ಗಂಟೆಲ 41 ನಿಮಿಷ ತಿರ್ಗದ ನಂಚಿನ ದಾಖಲೆ ಎಲ್ಲ ಉಂಟು ಖಾಲಿ 4 ನಿಮಿಷ ಬಿಡ್ತು ನಂಚಿನ ದಾಖಲೆ ಎಲ್ಲ ಉಂಟು ಎರು ಉತ್ತು ಚೆಂದು ಗೊತ್ತುಂಡಣ್ಣ ಎಂಗ್ಲೆಗೆ ಗೊತ್ತುಂಡು ಆ ಎರು ಅಂಚೆ ಕಂಬಳ ಕೊಟ್ಟೋಡು ಇಂಚ ಉಂಡೊಂದು ಗೊತ್ತಿತ್ತಿನ ವಿಚಾರ ಆಯ್ತಾ ಮದ್ದುಡ್ದು ಅದ ಒಂಜಿ ಮಲ್ಪಡತ ಉತ್ತುರ ನಿಖಿಲಿ ಒಂಜಿ ಹೆಜ್ಜೆ ಲೆಪ್ಪರ ಬರಡೆ ಉತ್ತರ ಕತೆ ಬಲೆ ಬಲೆ ನಿಖಿಲ್ ಬಲೆ పాప కార్ల వెచ్చాను మండెల వెచ్చాను వాళ్ళు పడదు అక్కిరా ಹಲೋ ಆಪುಜನ ಎಂಗಲ್ ಬರ್ಪಾಡಿ ಆಪುನ ಜೋರ ತೂಕ
ಅಣ್ಣ ರಟ್ಟು ಬಂದಾಗಲ ಗಮನಿಸೋಡು ನಿಗಲು ದುಂಡು ಪೇರು ಹತ್ತು ಪೋಗಣೆಯನ್ನು ತುವಾರ ಬೈತಿನ ಪ್ರೇಕ್ಷಕರ ಹತ್ತು ಎರಡು ಪಾರಣ ಪೊರುಳು ತುವಾರ ಬೈತಿನ ಪ್ರೇಕ್ಷಕರು ನಿಗಲು ಕರೆಕ್ಟ್ ಬರ್ತದ ಕೊಡ್ತೀಯ ತನ್ನ ಒಂಚೂರು ಆಲೋಚನೆ ಮಾಡ್ಬಿಳೆ ಕಡಂದಲ ದಾಮಣ್ಣ ಕಡಂದಲ ಗಣೇಶರೇ ಮಧುಕರ್ ರಂಜನೆ ಹರೀಶರು ಇತ್ಯದ ಸುತ್ತು ನಿಗಲಿತ ಬುಡ ಬರೋಡು ಎರಡು ಗಂತರ ಉತ್ತರ ಮನ ಗೊತ್ತ ಸಹಕಾರ ಕೊರಡು ಒದ್ದ ಸಹಕಾರ ಕೊರ್ಲೆ ಕಮಲಾಡು ಎತ್ ಜೊತೆ ಎರಡು ಸೇರ್ದ ಅಂತ ಪಂಪನ ಇತ್ತು ಎತ್ ಮಾತ ಮಲ್ಲ ಮಲ್ಲ ಬಿನ್ನೇರ್ನಾಗಲಿ ಬರ್ತೀರಂತ ಪಂಪನ ಅತಿ ಮುಖ್ಯ ಆತ್ ಜೊತೆ ಇರ್ಲಿತ್ತಿರಲ್ಲ ಈತ್ ಬರ್ತೋಲೆ ಕಂಬಳ ಮುಗ್ಗಿನಿಗೆ ಅಂತ ಪಂಡನೆ ಅವು ಬಾರಿ ಮಲ್ಲ ವಿಚಾರ ಅವಕ್ಕೆ ನಮ್ಮ ಮಾತಿನ ಸಹಕಾರ ಇತ್ತು ಮುಖ್ಯ ಸಾಧ್ಯ ಕಂಬಳಡಿ ಏರು ಮಾತ ಮುಖ್ಯ ಬಿಡ್ಪಂಡ ಬಂದು ನಿಲ್ತವ ಇದು ಸ್ವಾಭಾವಿಕ ಸಂದರ್ಭ ಅಣ್ಣ ಕಂಬಳದ ವ್ಯವಸ್ಥಾಪಕರನಾಗಲು ಮುಖ್ಯ ತಿಂಗಳು ಗಟ್ಲೆದ ಪರಿಶ್ರಮ ಲಕ್ಷ ಗಟ್ಲೆದ ಖರ್ಚು ಆತಾತ್ ಜನನು ಸೇರ್ಸಾದ ಅಗಲಡಪ್ಪ ಬೆಗರ್ ಸಿಂಟದ ಸ್ವಯಂ ಸೇವಕರಾದ ಕೆಲಸ ಮಲ್ಪುನಂಚಿನ ವ್ಯವಸ್ಥಾಪಕ ಮಂಡಳಿ ಒಂಜಿ ಕಡೆಟ್ ವರ್ಷಗಟ್ಟಲೆ ಲಕ್ಷಗಟ್ಟಲೆ ಖರ್ಚು ಮಲ್ತದು ಎರ್ಲೇನು ಸಾಂಕದು 125 ಜೊತೆ ಇತ್ತಂಡಲ್ಲ ಒಂಜಿ ಮೆಡ್ಲು ಫಸ್ಟ್ ಒಂಜಿ ಸೆಕೆಂಡ್ ಅಂತ ಗೊತ್ತಿತ್ತಲ್ಲ ಆ ಕೂಟಕ್ಕೆ ಬರ್ತದೆ ಒಂಜಿ ಸಾಲ 2 ಸಾಲ 3 ಸಾಲ ಅಣ್ಣ ಗೆಂದದ ಒಂಜಿ ಕಂಬಳಾಡ ಎಂಗಲ್ನಲ್ಲ ಒಂಜಿ ಪುದಾರ್ ಬರಡು ಎಂಗಲ್ನ ಊರದ ಪುದಾರ್ ಬರಡು ಅಂತ ಪನ್ಪನ ಕಂಬಳದ ಎರ್ಲೇನೆ ಯಜಮಾನ್ರ ನಗಲ್ನ ಬಳಗ ಒಂಜಿ ಕಡೆಟ್ ಬರ್ತನ ಏನು ಪೊರ್ಲುಡು ಸುಧಾರ್ಥ ಕೊರಪುನಂಚಿನ ಗಂತದ ವ್ಯವಸ್ಥೆ ನೆಟ್ಟು ಭಾರಿ ಮುಖ್ಯ ಎಂಕಲ ಮೀಯಾರ್ಡು ಬೆದರಡು ಮಾತ ಮೂಜಿ ಜನತ 4 ಜನತ ಎಡಮೆಡಮ ಬ್ಯಾಚ್ ಮಲ್ಪುವ 2 ಗಂಟೆ ಡ್ಯೂಟಿ ಕರೆಕ್ಟ್ ಆಗ್ಲಿಕ್ಕೆ ಒಂಜಿ ಎಡಮ ಜನ ಜವನಿರೇನು ಏರು ಕಟ್ಟಿನ ಅಲ್ಪ ಬಿಡಪ್ಪ ಏರು ಕಟ್ಟಿನ ಅಲ್ಪ ಮೈಕ್ ಏರುಂಡ ಈಜ್ಜ ದಾಯ ಆಗಲಿ ತಡ ಮಲ್ಪುವೇರನ್ ಪಣದ ಅಗಲೇನು ಕಟ್ಟವನ ಅಂಚಿನ ವ್ಯವಸ್ಥೆ ಒಂದು ಬಹಳ ಮುಖ್ಯ ಕಂಬಳಾಡು ಮೈಕಿಡ್ ಪಾತ್ರನ ಒಂಜಿ ಜನಾಕರ್ಷಣೆಗೆ ಮಾಹಿತಿಗೋಸ್ಕರ ಪಾತಿರೋಳಿ ಅಂಚನೆ ರೆಫ್ರಿ ನಕಲ್ ಬಕ್ಕ ಏರು ಬುಡುಪು ನಲ್ಪದ ವ್ಯವಸ್ಥೆ ಮಾತ ವ್ಯವಸ್ಥೆ ಎಲ್ಲ ಬಾರಿ ಮುಖ್ಯ ಎಂಗಲು ಪ್ರತಿ ಸರಳ ಪನ್ಪ ಪ್ರತಿ ಕಂಪ್ಲೇಂಟ್ಲ ಎಂಗಲ್ ಒಂಜಿ 5 ವರ್ಷದ ಅನುಭವ ಒಟ್ಟು ಒಂಜಿ ಕಂಪ್ಲೇಂಟ್ ಒಂಜಿ ಪೊಲೀಸ್ ಇಲಾಖೆದಗಳಿಗೆ 5 ನಿಮಿಷದ ಕೆಲಸ ಬೋಧನೆ ಇಚ್ಚಿದೆ ಅನ್ಪಂಡ ಸ್ವಯಂ ಶಿಸ್ಟಡ್ ಕಂಬಳದ ಜನಕ್ಕಲು ಕಂಬಳನ ಒಂಜಿ ಪೊರ್ಲುಡು ಯಶಸ್ಸು ಮಲ್ತುಕೊರ್ರ ಪ್ರಯತ್ನ ಮಲ್ಪುವೇರು ಏತು ವೈಭವೀಕರಣ ಆತನ್ ಮಲ್ತೊನ್ ಬತ್ತನ ಆತೇ ಐತೆ ಬೆತ್ತಡ್ಡ ಸಮಸ್ಯೆ ಎಲ್ಲ ಬರ್ಪ ಓ ಎಂಕಲ ನಿರ್ಧಾರ ಮಲ್ತದ ಕಂಬಳ ಮುಗಿತದ ಬಹುಮಾನ ಕೊರ್ದೇ ಏತ್ ಬರ್ತಾಂಡಲ್ಲ ಏತ ಹಣ ತೊಂದ್ರೆ ಜೇನಿ ಬೌದ್ಧನ ನಮ್ಮ ಐಕ್ಯ ಕಾಂಡೇನೆ ಮಕ್ಕಳ ಕತೆ ನಿಗಂತ ಆಕಲ್ ಅದೆಲ್ಲ ಬೋಡುನ್ ತೊಂದ್ರೆ ಮಲ್ಪನಾಗಲ್ಲ ಬೋಡುನ್ ತೊಂದ್ರೆ ಮಲ್ಪನ ಗೊತ್ತಾಗ ಆಕಲೇ ಗೊತ್ತಾಪನು ಯಾರೋ ಒಂಜಿ ಪಂಡತಿ ಹಂಗಲ್ಲ ಭಾಸ್ಕರ್ ಕೋಟೆ ಅಂಡ್ರ ಪುದಾರಿ ಬಂದ್ಪೆ ಆ ಕಾರ್ಯಕಾರ ಬೋಲಾಗ ಅಳ್ತಿರ್ದು ಬಂದ್ಪೇದರಿಗೆ ಅಣ್ಣ ಈರೊಂಜಿ ವರಿಗೆ ಬರದಲ್ಲಿ ಮೂಲ ಇತ್ತು ಬಂದಾಗ ಒಂದು ಜನ ಸ್ವರತ ಅನ್ನ ಜನ ನೆಂಚಿ ತಿರುಗಿ ತೂಪಿ ನಂದಿಯಾರಪ್ಪ ಹೊಸ ಜನ ಒಂತೆ ಸ್ವರಲ ಮುಖ್ಯ ಅಪ್ಪ ನಡಪ ನೋಡು ಸ್ವರ ಎತ್ತು ಮುಖ್ಯ ಆರು ಶಾಲೆಡು ಉಂಡತೆ ಆನಿ ಬಸ್ಕಿ ದೆಪ್ಪನಾಗ ಹಪ್ಪದಿರ ಮಾಸ್ಟರ್ ಎದುರು ಬಹುಶಃ ಅಂದ ಇನ್ನೇನು ಅನುಭವ ತೊಂದ್ರೆ ಮುರಾಣಿ ಇದು ಕತೆ ಕೊಂಜಿ ಭರತನಾಟ್ಯ ಶುರುವಾಯಿನಿ ಕೊಂಕಣಿ ಭಾಷೆಗೆ ಏರವರಿ ಸಾಲಗೆ ತೊಂಡೆಗೆ ಸಾಲಗೆ ತಂದು ವಸೂಲು ಪೋಯಿರು ವಸೂಲು ಪೋನ ಕೆನ್ನರಿಗೆ ದೀತಕ ತಕ ದೀನ ದೀತಕ ತಕ ದೀನ ಅಲ್ಪಡ್ದು ಒಂಜಿ ಹಂತನು ಶುರುವಾದ ಈ ಭರತನಾಟ್ಯ ಶುರು ಮಾಡಿದ್ರೆ ಎಂಕುಲು ಬಂದು ನೇಟ್ ವಾಟ್ಸಾಪ್ ಬರ್ತೀನಿ ಇನ್ ಮತ್ತೆ ತಮಾಷೆಯನ್ನು ಏನು ಲೇಪಕದಲ್ಲ ಐದಲ್ಲ ವಿಶೇಷ ಮಲ್ಪೆರೆಂಜಿ ಅಂಚ ಈ ತಿಕ್ಕ ತಕತ ಈ ತೈತಕ ಅಂಡಲ ಎರ್ಲು ಬತ್ತಿ ಜತಿ ಎರ್ಲು ಬರ್ರೆ ಏರು ಪಡಿಕೆ ಮೈಪುಣ ಉಂಟಾದ ಜತಿ ಎರ್ಲೆಗೆ ಎಂಚ ಅನ್ಪಂಡ ಎಂಕ ಕೋಡೆ ಗೊತ್ತಾಯಿನೊಂದು ಎರ್ಲು ನೀರಿಗೆ ಜಪ್ಪನಾಗ ಅಂಬಿ ಪಾಡ್ನು ಪಡಿಕೆ ಮೈಪುಣ ಮತ ಉಂಡು ಕೋಡೆ ಮಂಜಟ್ಟಿಡು ಜಪ್ಪಲೇನ್ ಬಣ್ಣಾಗ ಎರ್ಲು ಪಡಿಕೆ ಮೈತುಂಡು ಅನ್ಪಂಡೆ ಅಪ್ಪ ಎರ್ಲೆಗೆ ಓದೋಳು ಎಂಚೆಂಚಿನ ಅಭ್ಯಾಸ ಕಲ್ಪದಿರೋದು ಎರಡು ಕೇಳು ನಾನು ರೆಕಾರ್ಡ್ ಬಕ್ಕ ಪಂಡ ಸುಮಾರು ಸರ್ ಆ ಎರ್ಲೆ ಕೊಂಚಿ ಪಾತೆ ರಮಿನಿ ಬರ್ಪುಂಡ ಬಾಯಿ ಬರ್ಪುಂಡ ಅಯ್ಯೋ ಮಕ್ಕಳ ಸುದ್ದಿ ಅಜ್ಜಿ ಶಶಣ್ಣ ಕೇಶವ ಭಂಡಾರ್ರೆ ಇತ್ತೆ ಬುಡೋಟ್ ನಿಗಲೇ ಇರ್ಲಿ
ನಾನು ರೆಕಾರ್ಡ್ ಬ್ರೇಕ್ ಮಲ್ಪರ 20 ಮಿನಿಟ್ ಆತ 1:41 ರೆಕಾರ್ಡ್ ಉಂಡೆ ಕೇಳ್ದ ನಿಮಿಷ ಒಂಜೆ 1/4 ಗಂಟೆ ಕರೀಂಡಿ ಸರಿ ಮಲ್ಪೆ ಸರಿ ಮಧುಣ ಸರಿ ಮಲ್ಪೆ ಅಡಿಗೆ ಅದ್ರ ಉಂದದೇರು ಈ ಕಂಬ್ಲಾಡ್ ಹೈಯೆಸ್ಟ್ ದುಡ್ಡು ಎರಿಗೆ ಗೊತ್ತುಂಡೆ ಸರಿ ಮಲ್ಪಲೆ ಮೊಬೈಲ್ ಕಂಪನಿ ದಾಖಲೆ ಕೆಲವು ಕಂಬ್ಲಾಡ್ರಿ ಮೊಬೈಲ್ ಜಾಮ್ ಆಪ ಟವರ್ಸ್ ಮಾಡತ್ ಪಾಡ್ರು ಸರಿ ಮಲ್ಪಲೆಪ್ಪ ಎರು ತೂಪಿರಾರು ಎರು ಇಡೀ ಮರ್ಗಿಲ ಆಮೆ ಕೊಡ್ತು ಅಪ್ಪಣ್ಣಗೆ ಟಾಟಾ ಮಲ್ಪಬಹುದು ಎರು ಸರಿ ಮಲ್ಪಣತ್ತ ಹಲೋ ಏನ್ ಯೋಚನೆ ಮಲ್ಪುನು ಆಟೋಮೆಟಿಕ್ ಮಲ್ತಂದ್ರೆ ದಾದ ಮಾತ ರಿಯಾಕ್ಷನ್ ಬರ್ಪುನು ಇಡ್ದಲ್ಲ ಇದಕ್ಕೆ ಕೋಡೆ ಒಂಜಿ ಅವಳ ಆತರಕ್ಕೆ ಎರ್ನು ಮಂಜೊಟ್ಟಿಗೆ ಜಪ್ಪುನಾಗ ಈ ಬರ್ಪುನ ಸ್ಪೀಡ್ ಅಲ್ಪ ಕರೆ ರಿಪೇರಿ ಮಲ್ಪರೆ ಊಟ ಪಾಡ್ದಿಂದ ಐಕೋರಿ ಕಂಕಣಿ ಬೋರ್ದು ಲಕ್ಕೇರತ್ತ ಲಕ್ಕದೇರು ಪುಣ್ಯವು ಲಕ್ಕೇಟ ಬೂರ್ನ ಮತ್ತೆ ಕಂಬ್ಲಾಡ್ ಸಾಮಾನ್ಯ ಲಕ್ಕುನ ಬಾರಿ ಮುಖ್ಯ ಒಂಜೇ ಕಂಬಳೋಡು ಖುಷಿ ಹಾಪುಂಜಿ ನಾನು ಪಂಡ ಏರು 11 ನಕಲು ಎಂತ ಪತ್ತದು ಮಿತ್ತು ಸಭೆಟ್ಟಿತ್ತು ನಕಲ್ಲ ಏರು ಪಡಿಕೆ ಎಂತು ಒಂದಿಪ್ಪೇರು ಉಂಟಲ್ಲ ಸರಿ ಸರಿ ಮಲ್ಪೆ ಸರಿ ಮಲ್ಪಲೆ ಈತ ಪುರ್ತಾ ಇರ್ಬೇಕಾ ಇರ್ಲು ಸರಿ ಉಂಟು ನಂಗಂತ ನಿಗ್ಲು ಈತ ಯೋಚನೆ ಮಲ್ಪಡ್ತ ನಿಗ್ಲು ಇಡೀ ಏರು ಮರ್ಕಿಲ್ ಕೊಡ್ದು ಮಲ್ಪ ನಿಗ್ಲು ಗಂಧ ಸಮ ಮಲ್ಪ ಬಿಟ್ರೆ ಕೊಡ ಇನ್ನು ಸ್ವಾಮಿ ಒಂಜಿ ಕಾಲೋಡು ಮುಂಕುದ ಬಲ್ಲು ಇತ್ತೀಜಿ ದಂಡೆಗೆ ಕಾರ್ ಕೊರ್ದು ದುಡಿಟ್ಟು ಪತ್ತದು ಎರ್ಲೇನ್ ಬಿಡುದು ರಾಜ್ಯ ಭಂಡಾರನ ಕಾಲಡು ಅಗಲ್ಡಕ್ಕೆ ಎಂಡ ಪನ್ಪೇರು ಅಗಲ ಪರಂಪರೆದಾಗ ಬುರ್ತಿ ಸಂಕಲ್ಪ ನಡಕೇಳಿ ಪಾಕದ ಇರ್ಲಿನ ಅರ್ಲ ಅಡಿಗೆ ಬುರ್ದು ಇಪ್ಪೋಡು ಮೇಲೆ ಅಂದ ಗಡ್ಡ ಇತ್ತೀಜ ಅದಾಗ ಅದ ಗಡ್ಡ ಇತ್ತೀಜ ಅಂದ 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 ದಾಲೆಜ್ ಇತ್ತೆ ಒಂಜೊಂಜಿ ಮುಂಕುದ ಬಲ್ಲು ಒಂದುಂಡ ಎಲ್ಲಿಯ ಗುವೆಲಿಗೆ ಒಂಜಿ ಬಲ್ಲು ಲಾವು ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ಎರಡು ಸರಿ ಬಂದು ಉಂತಲೆ ಹೊರಗಂದ್ರೆ ದಾದ ಈ ಜನಕ್ಕುಲ್ನ ಪರಿಸ್ಥಿತಿ ಮನಸ್ಸುಡಿ ಏತು ನೆರೊಂದಿಪ್ಪಿರದನ್ನ ಮಧುಡ ಉಂತಲೆ ಪ್ರಯತ್ನ ಮಲ್ಲಿ ಉಂತಲೆ ಏನು ಇಡೀ ಮರ್ಗಿಲ್ ಕೊರೊಂದು ಮುನಕ್ಕೆ ಮೇಲೆ ಉಂಡ ಇನ್ನು ಸರಿ ಉಂಟಾದ ಗುಡುಪನೆ ನೋಡಿ ಉಂತಲೆ ತುಕ ಅಡಿಗೆ ಉಂತಲೆ ಹರೀಶ್ ನಡು ಸತ್ಯಕರೆ ಬೆಳ್ಳಿಪ್ಪಾಡಿಗೆ ಧರ್ಮಕರೆ ಸರಪಾಡಿ
ಸತ್ಯಗರ್ತ ಬೆಳಿಪಾಡಿದಾಗಲೇ ಧರ್ಮಗರಡ ಸಿರಪಾಡಿದಾಗಲೇ ಧರ್ಮಕರತ್ತ ಸರಪ್ಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ನ ಧರ್ಮಕರತ್ತ 9:28 9:61 ಭಾಗವಹಿಸಿದ 21 ಜೊತೆ ನಾಮರ್ದ ಮಲ್ಲ ವಿಭಾಗದ ಇರಲಿದೆ ಫೈನಲ್ ಪ್ರವೇಶ ಮಾಡ್ತಾರೆ ಸರಪ್ಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ಇರ್ಲು ಚಪ್ಪಾಳಿಜ್ಜ ಫೈನಲ್ ಪ್ರವೇಶ ಮಲ್ತನ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫೆರ್ನಾಂಡಿಸ್ ಇರ್ಲು ಗಿಡ್ತನಾರೆ ಮಿಜಾರ ಶ್ವೇತಪುರ ಶ್ರೀನಿವಾಸ ಗೌಡರು ಅಂದೆ ಹಲೋ ಅರೆ ಬೂರ್ದುನಾರಗಿದಲ್ಲ ತಾಗದನ ಅನ್ ಸುಡುಕುತೂಲೆ ದಾಲಾಜ್ಯತೆ ಆರು ಸುಮಾರು ಸಾರಿ ಬೂರ್ದೇರಿಂಚ ಬೂರ್ದುಲಕ್ಕದೆ ಅಂಚಾದ ಅಭ್ಯಾಸ ಎಲ್ಲಿ ಜೋಕುಲು ಪೂರ್ಣ ದಾಲಾಪಜಿಗೆ ದಾಲಾಜ್ ಕಮ್ಲಾಡ್ ಪೂರ್ಣಲ್ಲ ದಾಲಾಪಜಿ ದಾಲಾಪಜಿ ಬಂಡ ಪೊಯ್ಯ ಆತೊಂಡು ಬೋಲು ಅಂದ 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 ಲಕ್ಕದೇರ ಎರಡನೇ ವರ್ಷದ ನಾಗರದ ಮಲ್ಲ ವಿಭಾಗದ ಕರವೆಪ್ಪರ ಪುರಂಡವಳು ಫೈನಲ್ ಪ್ರವೇಶ ಮಾಡಿದ್ರೆ ಕೂಟ್ಲ ಬರೋಣ ಫೈನಲ್ ಏರ್ ಬರೋದು ತೋಡಾರ್ ತೋಡಾರ್ ತೋಳಾರ್ ತೋಜೊಂದು ಆ ವ್ಯವಸ್ಥೆ ಕೊಡ್ತೀವಿ ಬಲೆ ಕರೆಕ್ಟ್ ಬೇರೆ ಸುರುಕು ಅಡ್ಡಬಲ ಇದ್ದಾಗಲ್ಲ ಮಕ್ಕಳು ನಾಯರ್ದಿಲ್ಲ ತೋಟಾರು ಪಂಚಶಕ್ತಿ ಭಾರತೀಯ ಚಿನ್ಮಯ ರಂಜಿತ್ ಪೂಜಾರಿ ನೆರಳು ಸತ್ಯಕರಿಕ್ ಬರೋದು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಂಡಿ ಪೂಜಾರಿ ಬತ್ತೇರ ಮಕ್ಕಳು ಮರೋಡಿ ಕೆಳಗಿನ ಮನೆ ತಕ್ಕ ಉಳ್ಳೇರು ಆಪಿದಕ್ಕಲ್ಲ ಉಳ್ಳೇರು ಅಕ್ಕಳು ಉಳ್ಳೇರು ಬಂದ ಅಕ್ಕಳು ವ್ಯವಸ್ಥೆ ಉಳ್ಳೇರು ಬಲೆ ಬೇತೇನಾ ಈ ಮಾತು ಒಂದು ಕ್ರಮಕ್ಕಳು ನಿಕ್ಕಳು ಕೈಟ್ ಮಲ್ತು ಜಲ್ದ ಒಂದು ಆತ ಎಟ್ಟೆ ಹಾಪಿ ಕಂಬಳ ಕೈದಾಪಡ ಆತೆ ಅವೇ ಅವೇ నువ్వు నికల కరువుడు ఇంకులు పనం తిప్పునత్తు కమ్మల కైదు మల్పేర ఉవేదు ఉండన్న నేను మత మల్పులే 24 ಗಂಟೆ ತೊಲ ಈ ಕಂಬಳ ಮುಗ್ಯೋಡು ನೋದು ಮೆಟ್ಟಾಡಿದೆ ಚೀಪರ ಬಲ್ಲಿ ಇನಿ ಪೇಟಾದಾಗಲು ಸುಪ್ರೀಂ ಕೋರ್ಟ್ ಫೈಟ್ ಮಲ್ತೊಂದುಲ್ಲೇರು ಎನಾಟಮಿ ಆಫ್ ದ ಬಫೆಲೋ ಈಸ್ ನಾಟ್ ಮೆಂಟ್ ಫಾರ್ ರೈಸ್ ಅವೇನ್ ನಮ್ಮ ಡಿಸ್ಪ್ರೂವ್ ಮಲ್ಪರ ಪೊರ್ಲುಡು ಪಾರ್ಪಾದು ಬೇಗ ಮುಗಿತ್ತಂಡ ಕಂಬಳಲು ಬೇಗ ಮುಗಿಯು ಪ್ರಾಯಶಃ ಒಂಜಿ 2 ವಾರ ತಡೈತದಂಡ ಕಂಬಳ ಒಂದು ಆಪೇದನ ಭರವಸೆ ಇಜ್ಜಾಂಡ ಬಂಡ ಕೊರೋನಾದ ಹಾವಳಿ ಜಾಸ್ತಿ ಆವಂದುಂಡು ಐಕ್ ಸರಿಯಾದ ಒರಿಯಡಲ ಮಾಸ್ಕ್ ಇಜ್ಜಿ ಅಂತರ ಕಾಯ್ದುಕೊಳ್ಳಿ ಪುಗಿಲ್ದ ಮಿತ್ತು ಕೈ ಹಾಕಿ ಕೂತ್ಕೊಳ್ಳಿ ಅವೇ ಅಂತರ ನಮ್ಮ ಕಾಪಾಡ್ನು ಏರಿಗೆ ಪನ್ಪನು ಒಂದು ಜನಕುಲಿಗೆ ಅಭ್ಯಾಸ ಮಾಸ್ಕ್ ದಾಯ ಪಾಡೋಡು ಬಂದು ಸುರು ಕೊರ ಪೋಡಿಗೆ ಎತ್ತನೈತ ಇತ್ತೆಂಚಿನ ಆತನ ಗೊತ್ತುಂಡೆ ಮಾಸ್ಕ್ ಏರ್ ಪಾಡ್ತೇನ ಹೇಗಿದಾದನ ಕಾಯಿಲೆ ಉಂಡು ನಂಚಿನ ಪರಿಸ್ಥಿತಿ ఆయనే సంశయ తూపున పరిస్థితి మాస్క్ పాడుతున్నా ఆయన ಒಂಜಿ ಕಡೆಟ್ ಮದ್ಮೇಡಿ ಅನ್ನಡ ಮಾಸ್ಕ್ ದೆಪ್ಪಯ್ಯರು ಬಾರಿ ಆತ್ಮೀಯರನ್ನ ಮದ್ ಮೆನ್ ಪೋತನೆ ನಾನು ಪೋದು ಕೇಂಡ ಯಾರೇನ್ಲೆತ್ತು ದಾದಣ್ಣ ಒಂದು ಈ ಪರಿಸ್ಥಿತಿಯನ್ನು 10 ಮಿನಿಟ್ ಹಿಡಿದು ಬೊಕ್ಕ ಬತ್ತಿರ್ಪಿರ ಕಡಂಬರ ಈ ಪಣ್ಯಪೂರ ವಿಷಯ ಕರೆಕ್ಟ್ ಅಂಡ್ ಇರುವರಿಯಡನೆ ಮಾಸ್ಕ್ ಇಪ್ಪನು ಈರ್ನಲ್ಲ ದೆಪ್ಪಲೆ ಅಂದ ನಮ್ಮ ಬೊಕ್ಕ ದೆತ್ತಿ ಅಲ್ಪ ಉತ್ತಿಗೆ ಬೇಗ ಬತ್ತ ಈ ನಮ್ಮನಿಂದ ಪರಿಸ್ಥಿತಿ ಅಂಡ ಎಂಚಣ್ಣ ಹಲೋ ಇತ್ತ ಕರೆಕ್ಟ್ ಬತ್ತನಗಲ ಎಂಚೊಲ್ಲೇರು ಇತ್ತ ಕರೆಕ್ಟ್ ಬತ್ತನಗಲು ತೂನಕ ಮಾತ ಲಾಯ್ಕ್ ಉಳ್ಳೇರು ದಯಬಂಡ ಒರಿಯೈ ಜಂಗಲ್ನ ಬೆದರದ ಕಂಬಳದ ವ್ಯವಸ್ಥಾಪಕ ಮಂಡಳಿದ ಅತ್ಯಂತ ಕೇಂದ್ರ ಬಿಂದು ತೋಟಾರ ಪಂಚಶಕ್ತಿ ಭಾರತೀಯ ಚಿನ್ಮಯ ರಂಜಿತ್ ಪೂಜಾರ್ ಎರು ಮಂಜೊಟ್ಟಿಗೆ ಜಪ್ಪರೆ ಬಲ್ಲಿಂದ ಆರ್ನ ಕಂಬಳ ಪನ್ನಗಲ ಬೊಕ್ಕ ಬತ್ತಿನಾರ್ ಬೊಕ್ಕ ಅಂಡ ಎತ್ತೆ ಹುಡುಗಿ ಪಂತ್ರಗಿಜ್ಜಿ ಇತ್ತನೇನ್ ಪನೋಡ ಅಂದ ಅಂದ ಪಣಪ್ಪೀಲ್ ಪವೇನ ಕೋಟ್ಯಾರು ತೋಡಾರು ಪಂಚಶಕ್ತಿ ಇರ್ಲೇನಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರು 2ನೇ ನಂಬರ್ದರ್ಲು ಮಸ್ತ್ ಬಹುಮಾನ ಜೂನಿಯರ್ ಪಡೆದನಾರ್ ಬೆತ ರೂಪೋಡು ಕೂಟೋಡು ಪಾಲ್ ಪಡೆದನಾರ್ ಇನಿ ಧರ್ಮ ಕರೆಟೋಳಿರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ ಬಿ
ಮರೋಡಿ ಕೆಳಗಿನ ಅಣ್ಣಿ ಪೂಜಾರನ್ನ ಎರಲು ದುಂಬುದು ಬೊಕ್ಕಲ ಇತ್ತನ ಕೂಟೋಡತ್ತಿ ಐದುಲ ಆಯ್ತು ಅಣ್ಣಿ ಪೂಜಾರನ ಬಗ್ಗೆ ಯಾನೊಂಜಿ ಪನೋಡು ಈತ್ ಮಲ್ಲ ತರ್ಕಿದ ಒಂಜಿ ಮುಂಡಾಸ್ ಅದಾಗ ಎಲ್ಲೆಲ್ಲೆ ಕಂಜುಲಿತ್ತ ಆ ಎರ್ನು ಮಂಜೊಟ್ಟಿಗೆ ಬಂದಾಗ ಆರ್ನೊಂಜಿ ಆ ಒಂಜಿ ಪರಿಸ್ಥಿತಿ ಓಡಿತ್ತನು ಪಂಡ ಆರ್ ತಾಂಕದ ನೇರ್ಲು ಮಂಜೊಟ್ಟಿಗೆ ಪಾರ್ ಬಂದಾಗ ಯಾನ್ ಓರೋರ ಎಣ್ಣೆರೆ ಉಂಟು ಈ ಹನ್ನೆಣ್ಣಗೆ ಈ ಸಾಲ ದುನ್ನಾ ಪೂಜ ಮಲ್ಲ ತರ್ಕಿದ ಒಂದು ಟ್ರಾವೆಲ್ ತುತ್ತೊಂದು ಇಟ್ಟೇರು ಇನಿ ಅವೇ ಆ ಎಲ್ಲೆ ಕಂಜಿಲನ್ನು ಕಟ್ಟದು ಇನಿ ಮರೋಡಿ ಕೆಳಗೆ ಯಾರನ್ನ ಜೋಕುಲು ಮಾತ್ರ ಸೇರೊಂದು ಇನಿ ಒಂದು ಸ್ಪರ್ಧೆ ಮಲ್ಪುನಂಚನ ಎರ್ಲೇನು ಕಟ್ಟುನಂಚನ ಸೌಭಾಗ್ಯ ಹಾಕ್ಲಿಕ್ಕೆಲ್ಲ ಬೈದನು ಕಂಬಳದ ನಮಗೂ ಗೊತ್ತಿತ್ತನ ಲೆಕ್ಕ ಕಂಬಳದ ಒಂಜಿ ಎಂಕಲ್ನ ಸುಕುಮಾರ್ ಶೆಟ್ರು ಪಣೊಂದಿಪ್ಪೇರು ಎಪ್ಪಲ ಕಂಬಳದ ಒಂಜಿ ಬೊಟ್ಟು ಕೆಸರು ನೀರು ಮೇಲ್ಗರಟ್ಟುಂಡ ಒಕ್ಕ ಕಂಬಳದ ವ್ಯಾಮೋಹ ಬಿಡ್ದು ಪೋಪುಜಿ ಹಾಕ್ಲೇನು ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 2ನೇ ನಂಬರ್ದಲ್ಲಿ ಗಿಡ್ಪೇರು ಐನ ಬೆರಿತ ಸಾಲು ಅವು ಬಲ್ಲ ಸಾಲು ಕಕ್ಕಬೆರವೂರು ಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರನ ಅಂಚನೆ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ನೆರಳು ನನ್ನ ಬೆರಿಕೆ ತಾರವಡ ನಿಖಿಲ್ ನನ್ನ ತಡಮಲ್ಪರ ಬಲ್ಲಿ ಕರೆಕ್ ಬರ್ನಗಳ ತಡವರ ಬಲ್ಲಿ ಬಕ್ಕಲ್ ತಡವರ ಬಲ್ಲಿ ಬಲ್ಲದ ಬಲ್ಲೆ ರೋಜಿ ಸಾಲದ ಬೆರಿಕೆ ಅಟ್ಟಬಲ್ಲ ಸಮಾಜ ಸಂಪತ್ತಿನ ಗೊತ್ತಾರವು ವಾಲ್ಪಾಡ್ ಹಾಲಾಜ ಲೂಯಿಸ್ ಲಾರೆನ್ ಸಲ್ಡಾನರ್ನ 1 ನಂಬರ್ ತೆರಲು ಅಲ್ಲಿಪಾದ ಕೆಳಗಿನವನ ವಿನ್ಸೆಂಟ್ ಪಿಂಟರ್ನ 1 ನಂಬರ್ ತೆರಲು ಬಲ್ಲದ ಮಲ್ಲೇರನ 1 ಸಾಲದ ಬೆರಿಕೆ ನಿಖಿಲ ಸಾಲಣ್ಣ ದಾಜಿದ್ ಕೂಡ್ಲೆ ತವರವ್ರು ನಿಖಿಲ ಕರೆಕ್ಟ್ 97 ಜೊತೆ ಭಾಗವಹಿಸಿದ ನಾವೆರ್ದ ಎಲ್ಲಿ ವಿಭಾಗದ ಇರ್ಲಡಿ 4 ಜೊತೆ ಇರಲು ಕೂಟೋಡವರಿದ ಸುರೂತ ಸೆಮಿಫೈನಲ್ ದ ಸಾಲು ತಯಾರಾವೊಂದುಲ್ಲಿರಿ ತೋ ಸತ್ಯ ಕರೆಕ್ಟ್ ತೋಡಾರು ಪಂಚಶಕ್ತಿ ಭಾರತಿಲ ಚಿನ್ಮಯ ರಂಜಿತ್ ಪೂಜಾರ್ ಚಿನ್ಮಯ್ಯ ಧರ್ಮ ಕರೆಕ್ಟ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ 2ನೇ ನಂಬರ್ ತೆರಲಿಲ್ಲ ಪಣಪ್ಪೀಲ್ ಪ್ರವೀಣ್ ಕೋಟೆ ಅಂದ್ರೆ ತೋಡಾರದಿರ್ಲಿಲ್ಲ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಶೆಟ್ರು ಮರೋಡಿದಿರ್ಲಿಲ್ಲ ಒಂಜಿ ಕತೆ ಎಕಾಡು ಬಗ್ಗೆ ಪಣಂದಿತ್ತಿರತ್ತೆ ಕ್ರೀಡಾರತ್ನ ಪ್ರಶಸ್ತಿ ವಿಜೇತರು ಏಪ ಕ್ವಾರ್ಟರ್ ಫೈನಲ್ ಇರ್ಬೇಕ ಕುಲೇ ಗಿಡ ಹೊಂದಿಪ್ಪನು ಇನಿ ಕುಡೋರ ಈ ಅಕಾಡೆಮಿನ ಶುರು ಮಲ್ಪನ ಅಗತ್ಯ ಉಂಡ ಇಜ್ಜ ಉಂಟು ಮಲ್ಪಣ ಈ ವರ್ಷ ಮಲ್ಪುವ ಆ ಒಂಜಿ ಶಿಬಿರಗೂ ಮಿನಿಮಮ್ 5 ಲಕ್ಷ ರೂಪಾಯಿ ಖರ್ಚು ಕೊರ್ನಿಯಾಗಲು ಕೆಲವದಾಗಲು ಕೊರ್ಪೇರು 2 ವರ್ಷಗಳ ಅವು ಸೀತಾರಾಮ್ ಶೆಟ್ರಿಗಲೇ ಇಂಕಲ ಮಾತ್ರ ಆಯ್ತ ಗೊತ್ತು 7 ಲಕ್ಷ ಪಾಡ್ದ ಆಂಡಲ ಅವು ಕಂಬಳ ಕ್ಷೇತ್ರದ ಅಭಿವೃದ್ಧಿಗೆ ಮಲ್ತನ ಒಂಜಿ ಕೊಡುಗೆ ಎಂದೆನ್ನೊಂದು ಈ ವರ್ಷದ ಸೆಪ್ಟೆಂಬರ್ ಪೇಪರ್ ಐಡ್ ತುಂಬೆ ಕಾಲ್ ಫಾರ್ ಮಲ್ಪೋಯ್ತು ತರಬೇತಿ ಕೊರ್ದು ಇವಡೊಂಜಿ ಕನಿಷ್ಠ ನಾನು ಒಂಜಿ 50 ಜನ ಜವನಿಯರ್ ತಯಾರವರು ಬರಡು ದಯಬಂಡ ಇತ್ತೆ ಮಾತೈಕಲ ಒರಿಯಗಿಡಿಪುನ ದಿನೋಡ್ದು 1 ನಿಮಿಷ ಬಿಡ್ತಾರ 1 ನಿಮಿಷ ಬಿಡ್ಪುನ ಅಂದಾಗಿ ಗುಡ್ ನೈಟ್ ಸತ್ಯಕರೆ ತೋಡಾರು ಪಂಚಶಕ್ತಿಗೆ ಧರ್ಮಕರೆ ಮರೋಡಿ ಕೆಳಗಿನ ಮನೆಗೆ ಲಕ್ಷ ಸತ್ಯಕರೆ ತೋಡಾರು ಪಂಚಶಕ್ತಿ ತಗಲಿ ಧರ್ಮಕರೆ ಮರೋಡಿ ಕೆಳಗಿನ ಮನೆ ತಗಲಿಗೆ ಧರ್ಮಕರೆತ್ತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ 2ನೇ ನಂಬರ್ ದಿರ್ಲು ಫೈನಲ್ ಪ್ರವೇಶ ಮಲ್ತರಿ ಭಾಗವಹಿಸೋದನ 97 ಜೊತೆ ನಾವೆರ್ದಲ್ಲಿ ವಿಭಾಗದಿರ್ಲಿಡೆ 9:44 9:88 89 ಫೈನಲ್ ಪ್ರವೇಶ ಮಲ್ತನ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನ 2ನೇ ನಂಬರ್ ದೇರ್ಲೇನೆ ಗಿರ್ತನಾರಿ ಹೊಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಹಲೋ ಮಿತ್ತೆ ಒರಿ ಮೂಜಿ ಜೊತೆ ಇರ್ಲೇನ್ ಗಿಡ್ಪನತೆ ನನ್ನ ದಿನ ಇಂಚ ಬರಡು ಬಂಡ ಎರ್ಲೆನ ಬೆತ್ತಡ್ಡು ಮುಜ್ಜದ ಜನ ಗಿಡ್ಪುನಗಲುತ್ತು ಆ ಸ್ಥಿತಿ ನಿರ್ಮಾಣ ಹೌದು
ಕಂಬಳ ಬೇಗ ಅವಳೊಂದು ಪಂಪಿನ ತೋಡು ಆಸೆ ಬೇತೆ ಕಂಬಳ ಇನ್ನು 127 ಜೊತೆ ನಾಯರ್ದೆ ಎಲ್ಲೇ ಇರಲು ಇತ್ತಂದಲ್ಲ ಅಕಲೆ ಪೊರ್ಲು ಬರ್ತದೆ ಒಂದು ಹೆಣ್ಮಗ 4 ಕಣ ಹಾಕೊಂಡು ಮೂನು ಸಮಸ್ಯೆ ಹಾಕೊಂಡು ಬಂದ ಕ್ವಾರ್ಟರ್ ಫೈನಲ್ ಇಡ್ಬೇಕ ಸಮಸ್ಯೆಲ್ಲ ಶುರುವಾತ ಕಂಬಳ ತಡ ಪುನಃ ಇಡ್ಬೇಕ ಆ ಸ್ಪೀಡ್ ಲೆಕ್ಕಾಚಾರ ಮಾಡಿದ್ರೆ ಪಂಪ 12 ಗಂಟೆ ಕಂಬಳ ಮುಗಿಪೋಲಿ 5 ಬೊಕ್ಕದ ಪರಿಸ್ಥಿತಿ ಇಂಚ ಹಾಕೊಂಡು ಬಂದ ಇರು ಬಿಡಾನು ವಾರ ಬರೋಡು ಇಂಚಿತ್ತಿನ ಸಮಸ್ಯೆ ಅದು ಕಂಬಳ ತಡ ಹೊಂದಿಪ್ಪನು ಬಲ್ಗಮಲೆ ರಥ ಬಲ್ಗಮಲೆ ರಥತೆ ಅಂದು ಕಕ್ಕೆ ಬದ ಉಡುಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರನಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ತೆರಲು ಸತ್ಯಕರ ಕಕ್ಕೆ ಬದಲು ಬರಡು ಧರ್ಮಕರಕ್ಕೆ ಮಿಜಾರು ಪ್ರಸಾದ್ ನಿಲಯದಲ್ಲಿ ಬರಡು ಅಲ್ಪ ಸರಳ ಉಂಡು ಓ ಓ ಓ ಓ ಏನು ಮಾತಲ್ಲ ನಿಗಲೇ ಕರೆಕ್ಟ್ ಬರ್ಬೋದು ತೊಡಗುಂಡ ಏನು ಬತ್ತೊಂದು ಜರಿಗಳು ನಾನು ಇದು ಜೋಕಲಾಟಿಗೆ ನಂದು ಅಣ್ಣ ಜಾಗ್ರತೆ ಮಲ್ಪಡಣ್ಣ ಜಾಗ್ರತೆ ಮಲ್ಪಲೆ ಒಂದು ಕರೆಕ್ಟ್ ಬರ್ಬೋದು ಸ್ಪೀಡ್ ತುಂಡ ಏನು ಒರಿಯರ ಗಟ್ಟಿ ರಟ್ಟೆ ಇರಲ್ಲ ಅಂದ ಚಂದ್ರ ಆಸು ಸಾತ್ಸ ನಿಲ್ಲೇರಿ ಕೊಡೆಡ್ ಬಕ್ಕಲ ಉಳ್ಳೇರಿಂದ ಎಂದೆಂಗ್ಲು ಅಡ ಇತ್ತಲ್ಲ ಉಳ್ಳೇರಿ ನಮ್ಮಡಪ್ಪ ಅಣ್ಣ ಬಿಜಾರ್ ಪ್ರಸಾದ್ ಇಲ್ಲ ಬೇಕಲು ಬಲೆ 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 5 ಮಿನಿಟ್ ಕಾಪುನು 5 ಹೆಚ್ಚ ಕಾಪುಜ ಕರೆಕ್ಟ್ ಇತ್ತನಕ್ಲೇನು ಬಿಡ್ಬೋದು 5 ಗಮನಿಸಲಿ ಬಿಜಾರ್ ಪ್ರಸಾದ್ ನಿಲಯ ಬರೋಡು ಕೂಡ್ಲೆ ಕರೆ ಬರೋಡು ಸಮಸ್ಯೆ ಇತ್ತನ್ನ ಕೂಡ್ಲೆ ಬನ್ಲಣ್ಣ ಗಾಯನ್ ಬಂಡ ತಾಳ್ಮೆ ಭಾರಿ ಹೆಚ್ಚ ಹಲೋ ವಿಷಯ ಅರ್ಥ ಆತ ನಮ್ಮ ಕಕ್ಕೆಪದ ಉಡ್ಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರನ ಇರ್ಲಿ ಈ ಜೋಡಿಡು ಒಂದು ಪುತ್ತೂರದ ಕಂಬಳ ನಮ್ಮ ಒಂದು ಉಲ್ಲೇಖ ಕಮಲ್ದ ಪಾಂಡು ಉಲ್ಲಿ ಏನಿ ಪಾಂಡುನ ಬಗ್ಗೆ ದಾಯಾಗಿ ಅಣಿಲ ಉಲ್ಲೇಖ ಕಮಲ್ದ ಎಲ್ಲ ದಾಯ ಮಲ್ಪಡೋದು ಪಂಡ ಇಡೀ ಒಂಜಿ 100-200 ಜೊತೆ ಭಾಗವಹಿಸೋನ ಇರ್ಲಿನ ಪೈಕಿಡು ಬಾರಿಯಾತ ವರ್ಷಡು ಬಹುಮಾನ ಪಡೆದು ಪಾರ್ವನಂಚಿನ ಸಾಮರ್ಥ್ಯದ ಏರು ಪಾಂಡು ಮಸ್ತ್ ಮೆಡಲ್ ಪದನೆ ಚೆನ್ನನ ವಿಚಾರಕ್ಕೆ ಬಂದಾಗ ನಮ್ಮ ಪಾಂಡೊಂದಿತ್ತ ಯಾನು ಸುಮಾರು ತಿಕ್ಕಡೆ ಪಂಟೆ ಚೆನ್ನಡದ ಪಕ್ಕ ನನೊಂಜಿ ದಾನೇನ್ಲ ದಾಖಲೆ ಮಲ್ಪುಣಂಡ ಅವು ಸಾಧ್ಯ ಇತ್ತಂದ ಪಾಂಡುಗೆ ಒಂದು ಬೇಕೆ ಮಾತ್ರ ನಮ್ಮ ಬೇತೆ ಬೇತೆ ಉದಾಹರಣೆಯಲ್ಲಿ ಕೊರಲಿ ಒಂದು ಕಾಲೋಡು ಜಯಕರ್ ಮಡಿವಾಳ್ರಿ ಎಲ್ಲಿನ ಗಿಡ ಸಚಿನ್ ತೆಂಡೂಲ್ಕರ್ ಪಣೊಂದಿತ್ತ ನಮ್ಮ ಇನಿ ಚೆನ್ನನ ಇತಿಹಾಸ ಬಂದಾಗ ಕ್ರಿಕೆಟ್ ದಂತಕತೆ ಸಚಿನ್ ತೆಂಡೂಲ್ಕರ್ ಚೆನ್ನೈ ಎಂದು ಪಂಪ 5 ಪಕ್ಕದ ವಿರಾಟ್ ಕೊಹ್ಲಿ ಪಾಂಡು ಮಾತ್ರ ಇಂಚಿನ ಸಾಮರ್ಥ್ಯದ ಇರ್ಲೇನ್ ಮಲ್ಪರೆ ಆ ಭಾರಿಯಾತ್ ಪರಿಣಿತಿ ಇರಲಿರಿ ಎರ್ಲಿನ ಪರೀಕ್ಷೆ ಮಲ್ಪುನೆಟ್ಟು ಇರು ಸೀನಿಯರ್ ವಿಭಾಗ ಮಲ್ಲೆ ಆಯ್ಬೇಕ 8 ವರ್ಷ ಪಾರು ಇಂಚಿನ ಮತ್ತೆ ಲೆಕ್ಕಾಚಾರ ಇಪ್ಪು ಆ ಲೆಕ್ಕಾಚಾರದ ಪೈಕಿ ಪಾಂಡುಲ ಒಂದು ಲೆಕ್ಕಾಚಾರದ ಏರು ಇತ್ತ ನವನ ಲೆಕ್ಕಾಚಾರ ಪ್ರಕಾರ ಕರಕ್ಕೆ 20 ಜೊತ ಅಕ್ಕ 5 ನಿಮಿಷ ಬಂತೀನಿ ಅಣ್ಣ ವಿಚಾರದಕ್ಕಳು ನೀವು ಇರುತ್ತಲ್ಲಿ ಬಲ್ಬಿ ಕೊರ್ಲೆ 5 ಮಿನಿಟ್ ಕಾಪರೆ ದಾಕ್ಷಿಣ ಚಿರಟ್ಟು ಒಕ್ಕ ಬೇಜಾರು ಮಾತ್ರ ಸಮಸ್ಯೆ ಇತ್ತನ್ನ ಬತ್ತು ಬನ್ನಿ ಮಿಜಾರು ಪ್ರಸಾದ್ ನಿಲಯದಾಕಲು ನಿಖಲ್ ಬಲ್ಬಿ ಕೊರ್ಲೆ 2 ಮಿನಿಟ್ ನನ್ನ 3 ಮಿನಿಟ್ ಆಗ್ಲೇ ಪುರುಸೋತು ಬತ್ತಿರ್ನ ಸಾಲು ಈಗ ನಿಕ್ಲೆ ಒತ್ತೆ ಬಗಿದಾಗ ಬತ್ತಾರ ಓಲಿತಾರ ನೀವು ಬಾರಿ ಆಕಾರ ಇತ್ತಾರ ಜಿ ಐತೆ ಬೇತಲ ಒಂದು ಸಮಸ್ಯೆ ಐತವ್ರ ಪೂರಿ ಇರತ್ತೆ ಬರ್ನಗನೆ ತಡ ಮಲ್ತನೆ ಇಂಚ ಅಂದಾಗಲ್ಲ ಲೆಕ್ಕಾಚಾರ ಬರ್ಪುನ ಕರೆಕ್ಟ್ ಬಲೆ ಸುರುಕು ಒಂದು ಎರುತ್ತ ತಂಡೋರು ಅಜಿಪೋರ್ದು ಎಲ್ಪ ಜನ ಇಪ್ಪೇರು ಈ ಎಲ್ಪ ಜನತ್ತಲ್ಲ ಒಂಜೊಂಜಿ ಮಾತ ಭಾರಿ ಒಂಜಿ ಮಲ್ಲ ಮಲ್ಲ ಐಡಿಯಲ್ ಮತ್ತ ಇಪ್ಪ నేను ఎరుత యజమానులు కేంద్రది ಮೇರೆಗೆ ಮನದಂದೆ ಕಂಬಳ ಅನ್ನಗ ಮನೆಗೆ ದಾದ ಪಿರ ಉತ್ತರ ಕೊಡೋದು ಮೇರೆಗೆ ಗೊತ್ತಾಗ್ಬೇಕು ಈತ ಐಡಿಯಾ ಕೊರ್ಪನಕುಳ್ಳೆ ಐಡಿಯಾ ಕೊರ್ಪನಗಲೇ ಅರ್ಧಾಂಶ ಎರು ಕಟ್ಟದ ನಗಲತ್ತು ಅತ್ತತ್ತು ಅಕಲಿಗೆ ಎರುಕು ಏತ ಕಾರಣ ಸೀದಾ ಪಕ್ಕಕ್ಕೆ ಎಣ್ಣಗಲೆ ಉತ್ತರ ಜಗಲ್ಲ ಅಂಚ ನಮ್ಮ
ಹಲೋ ಇದು ಎರ್ಲು ಬತ್ತಾನ ಮಾಡದ ಮೊಗಲ್ನ ಮಿಜಾರ್ದ ಎರ್ಲು ಬತ್ತಾನ ಬತ್ತ ಅಲ್ಪ ಒಂಜಿ ಬೈಕ್ ನೂಕುದು ಪಾಡ್ದು ಒಂಜಿ ಕರಮಟ್ಟು ಉಳ್ಳೇರು ನೂಕುದು ಪಾಡ್ದು ಬರುವೇರು ಶೇಖರ್ ಶೆಟ್ರೆ ಬತ್ತೇರ ಬತ್ತೇರು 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 ಕರೆಕ್ಟ್ ಎಂಚಾತನ ಗೊತ್ತು ನೀರಿಗೆ ಕೋರ್ಟ್ ಬರ್ತದೆ ಆ ಇತ್ತೆ ಬೇತೆ ಕ್ರೀಡೆಯಲ್ಲಿ ಮತ್ತೆ ಆನಾಗ ಕ್ರಿಕೆಟ್ ಆನಾಗಲ್ಲ ಅಂತಾರೆ ಒಂಜಿ ಡಮ್ಮಿ ಬಾಲ್ ಪಾಟ್ರೆ ಉಂಡು ಬ್ಯಾಟ್ಸ್ಮನ್ ಕೊರ್ರೆ ಉಂಡು ಇನಿ ಪರಿಸ್ಥಿತಿ ಎಂಚಾತನ ಪಂಡ ಕೋರ್ಟ್ ಹುಡುದು ಬಿದ ಡಮ್ಮಿ ಬಾಲ್ ಪಾಡ್ದು ಪ್ರಾಕ್ಟೀಸ್ ಮಾಡ್ದು ಉಲಾಯ್ ಬರ್ಪಲೆಕ್ಕ ಆತನು ಇತ್ತೆ ಕಕ್ಕೆ ಪದ ಉದಯರ್ಲೇನ ಗಿಡ್ಪು ಬೇರೆ ಪಟ್ಟೆ ಗುರುಚರಣ ಮಿಜಾರ್ದೇರ್ಲೇನ್ ಗಿಡ್ಪುನಾರ್ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರೆ ಆತ ಇತ್ತ ದಯಪಂಡ ಊರ್ಲ ಬದಲಾವಣೆ ಆತ್ಸೋಲ ಪಡ ಮಲ್ಪರ ಅಭಿಜಿ ದಯ ಮಾತಾಡ ಅಂಚೆನೆ ಉಂಡು ಒಂಜಿ ಎಂಚೇಂಜ್ ಮಲ್ಪನ ಬೊಕ್ಕೊಂಜಿ ಎಂಚೇಂಜ್ ಮಲ್ಪನ ಕುಡೊಂಜಿ ಅಂತ ಅಣ್ಣನೆಕ್ಕು ಬೋಡಿತನ ವ್ಯವಸ್ಥೆ ನಿಖಿಲೆ ಮಲ್ತೊಂಡು ದಯಪಂಡ ಒಂಜಿ ಅಡ್ಡ ಪಲಾಯದ ಬೊಂಡ ಬೈತೆ ಬೇರೆಲ್ಲ ಅಡ್ಜಸ್ಟ್ ಮಲ್ಪನ ಪರಿಸ್ಥಿತಿ ಇಚ್ಚಿ ಆ ನಮ್ಮನಿದ ಎರ್ಲ ನಗಲ್ಲ ಆತೆ ಎಂಚಿನ ಕಡೇತ ಕಂಬಳಡ್ಲ 155 ಜಾತಿ ಇರ್ಲು ಬಹುದಂದ್ ಬಂಡ ಕಂಬಳ ಸುರುವನ ತಡಾಡತ್ತ ಹೊರ ಈ ಅಂಗಲ ಪುಂತ ಬಂಡ ಈ ಕೊಡ್ತೋಡು ಬೇತೆ ಕಾಲೋಡು ಮೀಂಡ ಎರು ಗಿಡ ಉನ್ನ ಟೈಮ್ ಒಂದು ಈ ಸೆಕೆ ಈ ದುಂಬುಗು ಐದ್ಲ ಪ್ರಾಯದ ಇರ್ಲಿಕ್ಕೆ ಇಂಚ ಅನ್ಪಂಡ ಮನದಾಂಡ ಒಂತೆ ಪಿರಿಯಬಹುದು ಮನದಾಂಡ ದುಂಬು ಲತ್ತು ಕಂಜಿಲ್ ಪಾರ್ವ ಈ ಹೊಡೆದ ಪರಿಸ್ಥಿತಿಗೆ ಅನುಗುಣವಾದ ಇರ್ಲೇನ್ ತಾಂಕದಾತನು ಗಿಡ ಒಂದೇ ಉಪಾಯದಿಂದ ಬಂಡ್ಪುನ ಪರಿಸ್ಥಿತಿ ಉಂಟು ಅಂಚೆ ಈ ದುಂಬುಗಳ ಗಿಡ ಹೊಡೆದು ಬಂದು 158 ಜೊತೆ ಐರ್ಲ ಎಡ್ಡೆ ಸಂಗದ್ದಾದ ಮಂಡ ಈ ಸರ್ತಿ 207 ಮಿಜಾರ್ ಮೂಡು ಬಿದ್ರೆಡು ಮೀ ಅರಡಾಂಡ್ 155 ಜೊತೆ ಕಕ್ಕೆಬದದ ಕಂಬಳಡು ಪುತ್ತೂರ್ದ ಕಂಬಳಡು ಕುಟ್ಲದ ಕಂಬಳ ಮೂಜಿ ಕಂಬಳಡು 155 ಜೊತೆ ಅಪ್ಪ ಈ ಕಾಂಬಿನೇಷನ್ ಇಂಚ ಒಂದು ಎರ್ಲೇನ ಭಾಗವಹಿಸ್ಬೇಕೇನೋ ಒಂದು ಕತೆ ಪ್ರಾಣಿ ಒರಿ ಯಜಮಾನ್ರು ಮೆಲ್ಲ ಬಂಡೇರೆ ನಡ ಇಂಚಂದು ಗೊತ್ತಿತ್ತಂದ ಕಡಂಬರೆ ಒಂಜತೆ ಇರ್ಲೇನು ಕಿದೆಡ್ದು ಕೊಣದು ಬ್ಯಾನು ಇರ್ನೂತ್ತೆ ಎಡಮ ಮಲ್ದೋಲಿನ ಅಂಚನೆ ಸುಮಾರು ಈ ಎರ್ಲು ಪುದರ್ದ ಎಪ್ಪುಬ ಒಂಜಿ ಪಾಂಡು ಐದು ಪಕ್ಕ ಮುಖೇಶೆ ಐದು ಪಕ್ಕ ಚೆನ್ನೈವುಂಡೆ ಬರೀ ಬಲ್ಲುದಾಂಡ್ ಕತೆ ಒಂದು ನಾವೆರ್ದ ಒಂದಪ್ಪ ಧೋನಿ ಉಂಡು ತಾಟೆ ಉಂಡು ಒಟ್ಟಿಮಾರು ಉಂಡು ಗಂಗೆ ಉಂಡು ಈತ ಮಾತ ಇರ್ಲೇನ್ಲ ಅವತ್ತಂದೆ ನನ್ನಲ್ಲ ಇರ್ನ ಬೆರ್ನ ಬೊಳಂತೂರ್ದ ಕಾಟಿ ಜೀವಂತವಾದ ಉಂಡೆ ಉಂಡು ಐಡ್ದಲ ಮುರಾಣಿ ಕ್ರಿಕೆಟ್ ಪಾದಾರ್ಪಣೆ ಮಲ್ದೆ ಪ್ರಸಿದ್ಧ ಕೃಷ್ಣ ಎಂದು ಅಂಚ ಮಾಳದ ಮುನ್ನೆಲ್ಲ ಐತೆ ಬಿರಾಡು ಕಂಟಿನ್ಯೂಸ್ ಮೂಜಿ 4 ಮೆಟ್ಲು ಪತ್ತಿರ ಅಂದ ಈ ಗುಣ ಸ್ವಭಾವದ ಎರ್ಲು ತಿಕ್ಕುನ್ ಬಾರಿ ಕಮ್ಮಿ ನಿರಂತರವಾದ ಪಾರ್ನು 50 ವರ್ಷ ಪಾರ್ನು ಇರ್ಲು ಬಾರಿ ಕೂಟೋಡು ತಿಕ್ಕುನು ಕಮ್ಮಿ ಆ ಸಾಲ್ದು ಮಾಳದ ಮುನ್ನೆಲ್ಲ ಒಂಜಿ ಬರೀಟ್ ಮಾಳದ ಮುನ್ನಗ್ಲ ಬಾರಿ 10 ಜನ ಅಭಿಮಾನಿಗಳು ಉಳ್ಳೇರು ದಾಯಗೆಂದು ಕೇಂಡ ಎರ್ಲು ಪಾರ್ನ ಒಂಜಿ ಪೊರ್ಲು ತೂಪಿನಕ್ಲು ಒಂಜಿ 10 ಜನ ಉಳ್ಳೇರು ಆತ ಮಾತ್ರ ಈ ಸಾಮಾಜಿಕ ಜಾಲತಾಣ ಬರ್ಪುನಂಚಿನ ಎರ್ಲಿನ ಅಭಿಮಾನಿ ಬಳಗದ ಟೀಕೆ ಉಂಡತ್ತ ಕೆಲವೊಂಜಿ ಹಂತೋಡು ಮರ್ಯಾದ ಚೌಕಟ್ಟನ್ನು ಮೀರ್ದಲ ಅಂದ ಇರ್ಲಿನ ಬಗ್ಗೆ ಮೂಕೆ ಬೋಡು ಅಭಿಮಾನ ಬೋಡು ಆ ಅಭಿಮಾನುలు ಮಾತ ಅವರಿಯನ ಮಾನಸಿಕವಾಯಿನ ವಿಚಾರಕ್ಕೂ ಧಕ್ಕೆ ಬರ್ರೆ ಬಲ್ಲೆ ಅಂತ ಅಂಚಿತ್ತಿನ ಚರ್ಚೆಯಲ್ಲಿ ಮಲ್ಪೊಲಿ
ಇನಿ ವರಿಯನ ಪ್ರಶ್ನೆ ಮಲ್ಪುನಂಚಿತನ ವಿಚಾರಲ್ಲ ಯಾರು ಬಲ್ಯವು ಎಲ್ಲನ ಯಜಮಾನನಕ್ಕಲ್ಲ ಒಂದು ವ್ಯವಸ್ಥೆ ಅಕಲ ಮನೋಸ್ಥಿತಿಗೆ ನಮ್ಮ ಪಾತಿರ್ನಂಚಿನ ವ್ಯವಸ್ಥೆ ಯಾರೇ ಬಲ್ಲಿ ಬಲ್ಲ ಮಾತ ಬಿಚ್ಚದ ಕೊರಿಯರ ಯಜಮಾನರನ್ನಾಗಲಿ ಅವು ಏಪನೆ ಆತನ ಆತನತ್ತೆ ಗಿಡ ಒಣಗಲು ಬತ್ತಾಂಡ ಕರೆಕ್ಕೆ ಬೊಕ ಬಲ್ಲ ಬಿಚ್ಚದ ಕೊರ್ಪುನಿ ಯಾರಿಗೆ ಅಂಚತ್ತೆ ಅವನ್ನ ಬೆತ್ತೊಂಜಿನ ಮುಂಡಕ್ಕೆ ಯಾರು ಬಿಚ್ಚದ ಕೊರತೆ ಗಿಡ ಒಣಗಲು ಬತ್ತಿಪ್ಪಡದು ಅಂದ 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 ಸತ್ಯಕರ ಕಕ್ಕೆ ಬದ ಉರ್ಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರಿನ ಎಂಗಳೊಂಜಿ ಗೊಂದಲೊಡುತ್ತಮಲು ಎಂಕಲ್ನ ಕೋರಿಂಜ ಕೊರಗಪ್ಪ ಪೂಜಾರರು ಬೇತೆಯನ್ನ ಒಂದು ಬೇತೆಯನ್ನ ನಾಳೆ ಅಂಚಾದೆ ಕಕ್ಕೆ ಬದ ಉರ್ಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರಿನ ಸತ್ಯ ಕರೆಕ್ಟ್ ವಿಚಾರ ಪ್ರಸಾದ್ ನಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ರೆಡ್ಡಿ ನಂಬರ್ ದೇರ್ಲ ಧರ್ಮ ಕರೆಕ್ಟ್ ಪಟ್ಟೆ ಗುರುಚರಣ್ರು ಕಕ್ಕೆ ಬದವದಿರ್ಲಿಲ್ಲ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಮಿಜಾರದಿರ್ಲಿಲ್ಲ ಗಿಡಪೇರು ಅಯ್ಯ ಬೆರೀತ ಸಾಲು ಅಡ್ಡಬಲಾಯ್ದಗಳನ್ನ ಸಮಬತ್ತನಗಳತ್ತಗ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸರ್ಡಾನ್ ಒಂಜಿನ ನಂಬರ್ ಇರಲಿಲ್ಲ ಅಲ್ಲಿಪಾದ ಕೆಳಗಿನ ಮನ ವಿನ್ಸೆಂಟ್ ಪಿಂಟರ್ ಒಂಜಿನ ನಂಬರ್ ಇರಲಿಲ್ಲ ಇದೀದಣ್ಣ ವಾಲ್ಪಾಡಿದಾಗಲ್ಲ ಅಲ್ಲಿಪಾದದಾಗಲ್ಲ ಅಡ್ಡಬಲಾಯ್ದಾಗಲ್ಲ ಗೆಡ್ಡೆ ಬರಲು ಕೂಡಲೇ ನಿಗಲಿ ಎಂತೂ ಸಮಯ ಪೋದಾತನು అయినా ಬೆರೀತ ಸಾಲೆ ಮುಂದೆ ಅಡ್ಡಪಲಾಯದ ಸಮ ಬತ್ತನ ಹಿಡಿದು ಬೊಕ್ಕ ಓಗೆ ತುಲೆ ಕೋಳೂರು ಪೈಯಲ್ ಪಿ ಆರ್ ಶೆಟ್ಟನ ರೆಡ್ಡಿ ನಂಬರ್ ದಲ್ಲ ಮಿಜಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಅಪ್ಪಣ ಬಲೆ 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 ನಾನು ಇರ್ಲಕಂತ ಕರೆಕ್ಟ್ ಹೊತ್ತು ಒಂಜಿ ಕಡಂಬರಿ ಈ ವರ್ಷದ ಒಂದು ಕತೆ ಪಂಟೆ ಒಂದು ಕಡೆತ ಕಂಬಳ ಸಮಾರೋಪದ ಕಂಬಳ ಅಲ್ಲ ಏನ ಕೋಡೆಲ ಅವರ ಪಂಟೆ ಇನ್ನೆಲ್ಲ ಪಣೊಂದಿರ್ಲೆ ಇರ್ಲೇನು ಮಾತಾ ಕೊಡ್ತು ನಕಲು ಒಂದು ಸಿಂತಿರಿ ಪೆಟ್ಟಿರಕಲು ಬಾರಿ ಜನ ಐತಿ ರೀತಿಯಲ್ಲ ಉಳ್ಳೇರು ಅಣ್ಣ ಇನಿ ಏನು ಪೂರ ಕಮ್ಮಿ ಮಲ್ತದ ಕಂಬಳ ಬೇಗ ಸುಧಾರಣೆ ಅವಡು ಪಣಪುಣಕ್ಕೆ ಇರ್ಲೇನು ಮಾತಾ ಕೊಡ್ಪು ನಕಲ ಬಾರಿ ಮಲ್ಲ ಸಾಕಾರ ಈ ವರ್ಷದ ಮಟ್ಟಕ್ಕೆ ಮರಲ್ಲ ಬಾರಿ ಪೊರ್ಲಿತ್ತು ಪಂತೆ ಒಂದು ಹೆಂಚಿನ ಪಂಡ ಈ ಒಂಜಿ ವಕಾಲತ್ತು ಉಂಡತೆ ಲಾಯರ್ಸ್ ಆರ್ ಸಮ್ಟೈಮ್ಸ್ ನಥಿಂಗ್ ಬಟ್ ಲಯರ್ಸ್ ಅನ್ಪೇರು ಪನ್ನಗ ವಕೀಲರ್ನ ಧರ್ಮ ಇಂಚಿನ ಅಂದ್ ಪಂಡ ఆయన ಕಕ್ಷಿಗಾರನಿಗೆ ಎಂದದು ಕೊರ್ಪುನ ಮುಂದುಲ ಅಂಚೆನೆ ಅತನ ಕರೆಕ್ಟ್ ಯಾನು ಪತ್ತನ ಏರಿನು ಗೆಂದದು ಕೊರ್ನ ಧರ್ಮ ಅನ್ನ ಅಂಚಿದಾನ ವಿಷಯ ಹೆಂಗೆ ಉರ್ದು ಓದಿಚ್ಚಿ ಅಂಚ ಅಂಡಲ ಮುರಾಣಿ ಬಾರಿ ಪೊರ್ಲುಡು ಸಹಕಾರ ಕೊರಿಯರಿ ಅನ್ನ ಬಲೆ ಬಲೆ ಬಿಡ್ರಿಗೆ ಬಲೆ ಏತು ಪೊರ್ಲೊಂದು ಪಂಡ ಸತ್ಯ ಕರೆಕ್ಟ್ ಎರ್ಲುದುಲೆ ಮಾತಾ ಪಡ್ಕೊಂಡು ಒಳ್ಳೆ ಇರಂದಿತ್ತು ಜೇರ್ಲೈಟ್ ಆತಿಗೆ ಉಂತೊಂದ ಆಮೇಲೆ ಧರ್ಮ ಕರೆಕ್ಟ್ ಅಂಚನೆ ಎರ್ಲಿನ ರಗಾಳಿ ತುಕ ಬಲೆ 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 ಈ ವರ್ಷದ ಕಂಬಳ ಕೋಟೋಡು ಬಲದ ಮಲ್ಲ ವಿಭಾಗಗಳು ಅತಿ ಹೆಚ್ಚು ಬಹುಮಾನ ಪಡೆದ ನಂಚಿನ ಮಿಜಾರ್ ಪ್ರಸಾದ್ ನಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಅಂಚನಿ ಮಾಳ ಒಂಜಿ ಜಂಟಿ ಪ್ರಯತ್ನಗಳು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಧರ್ಮ ಕರೆತ್ತ ಮಿಜಾರ್ ಪ್ರಸಾದ್ ನಿಲಯದಿರ್ಲಿಲ್ಲ ಸತ್ಯ ಕರೆಕ್ಟ್ ಕಕ್ಕೆ ಪದವು ಹುಡುಕುಂಜಾರ ಹೋಯಿತು ಕೊರಗಪ್ಪ ಪೂಜಾರಿನ ಕಂತುಡು ಸಮಯ ಇತ್ತ ಹೊಸ ಅಭ್ಯಾಸ ಕಲ್ಪಾರು ನನ್ನ ಒಂದು ಜಾವು ಜಾಗ್ರತೆ ಮಾಡ್ಲಿ ಫಸ್ಟ್ ಸೆಕೆಂಡ್ ಬೌದ್ಧನ ಇರ್ಲಿ ಕೂಡ ಇತ್ತೆ ಸೆಮಿಫೈನಲ್ ಡೊಲ್ಲ ಅತ್ತಂಡ ಸೆಕೆಂಡ್ ಬೌದ್ಧನೇ ಇರ್ಲು ಒಂದು ಪತ್ತಗ ಅಂಡ ಸಮಯ ಇತ್ತು ಬಾರ ಬಲ್ಯತ ಬಿಡ್ಪೇರೆ
ಇವರಿಗೆ ಸತ್ಯಕರೆ ಕಕ್ಕೆ ಪದವು ಧರ್ಮಕರೆ ಮಿಜಾರು ಪ್ರಸಾದ್ ನಲಯ ಬಲೆ ಬಲೆ ಬೆಟ್ಟಬಲ್ಲ ಬುಟ್ರಿಗೆ ಬುಟ್ರಿಗೆ ಒಂಚೂರು ಪಿರಬಲೆ ಒಂಚೂರು ಪಿರ ಒಂಚೂರು ಪಿರಬಲೆ ಬಲೆ ಉಂತಲೆ ಗಣಪೌಡ್ಜಿ ಉಂತಲೆ మిగిలిన బుట్ట వరకు రట్టు మూసి సర్దాడు భలే భలే అప్పుడు అడే ఉంతలే ఎదురుపోడ్చి ఎదురుపోండవులు ఉంతలే ఉంతలే ఇష్టపడతారా ప్రయత్నం ఉండు ಬುಡೋಡಣ್ಣ ಬುಡೋಡು ದಾಬಂಡ ಸಮ ಬಹುದು ನಾಲ್ಕು ಬರೋಡಿತ್ತೆ ಕೂಡ್ಲೆ ఉంతలే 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 ಸೀತಾರಾಮ್ ಶೆಟ್ಟಿ ಉಳ್ಳೇರ ಕರೆಕ್ಟ್ ಒಂದು ನಿಮಿಷ ಸತ್ಯಕರೆ ಕಕ್ಕೆ ಬದವು ಧರ್ಮಕರೆ ಮಿಜಾರು ಪ್ರಸಾದ್ ನಲಯಗೆ ಧರ್ಮಕರೆತ್ತ ಮಿಜಾರು ಪ್ರಸಾದ್ ನಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ ದರ್ಲು 951 994 ಭಾಗವಹಿಸಿದ ಭದ್ರಾವಳಿ ಜೊತೆ ಬಲದ ಮಲ್ಲ ವಿಭಾಗದಿರಲಿದೆ ಸುರುತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ತರಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನರ್ಲು ಚಪ್ಪಾಳೆ ಜನ ಇತ್ತನಾಗಿಲ್ಲ ಹಾಕ ಫೈನಲ್ ಪ್ರವೇಶ ಮಲ್ತರ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಇರ್ಲೇನೆ ಬಲ್ಲುಡುಗಿಡ್ತಾರ್ರಿ ಮಿಜಾರ ಶ್ವತ್ತಪುರ ಶ್ರೀನಿವಾಸ ಗೌಡರು ಚಪ್ಪಾಳೆ ನಿಜ ನಿಗಲುವಂತ ಜನ ಮೂಲೆ ಬೋರ್ಡ್ ಅಣ್ಣ ಎಂಗ್ಲೆಗ ಕಂಬಳ ಮುಗ್ಗಿನಟ್ಟ ಅಣ್ಣ ಇಪ್ಪಲೆ ಕುರ್ಚಿರು ಜನ ಅಣ್ಣ ಇಪ್ಪಾಡು ದಾಯನಂದ ಈ ಅಭಿಮಾನ ಭಾರಿ ಮುಖ್ಯ ಎಂಗ್ಲೆಗೆ ಹಲೋ ಅಡ್ಡಪಲಾಡಿ ಸಮ ಬತ್ತನಕಲು ಎಕಡೆ 9:86 ಸೆಕೆಂಡು ಪಾರ್ದು 20 ಸಮ ಬತ್ತನಕಲು ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಅಲ್ಡಾನಿರ್ನ ಒಂಜಿನ ನಂಬರ್ ದೇರ್ಲುಲ್ಲ ಸತ್ಯ ಕರೆಕ್ಟ್ ಅಲ್ಲಿ ಪಾದೆ ಕೆಳಗಿನ ಮನ ವಿನ್ಸೆಂಟ್ ಪಿಂಟೋರ್ನ ಒಂಜಿನ ನಂಬರ್ ದೇರ್ಲುಲ್ಲ ಧರ್ಮ ಕರೆಕ್ಟ್ ಉದಾರ ಬೇತೆ ಇರ್ಲವೇ ಬಹುಮಾನಲ ಪಡೆದನಾಗಲಿ ಇರುವೆರ್ಲ ಗಿಡವನಾಗಲ್ಲ ಒರಿ ಪೊಸಪ್ಪೆ ಒರಿ ಅನುಭವದಾರ ಒರಿ ಜವಾನಿ ನನ್ನ ಪಲಾಯಡಿ ಸರ್ವಿಸ್ ಆವಡು
ಅಂಚಿನ ಬಹುಮಾನ ಈ ವರ್ಷದ ಕೂಟೋಡು ಹೆಚ್ಚಿನ ಅಡ್ಡಫಲ ಇದ್ದ ಬಹುಮಾನ ಪಡೆದನಾಗಲಿ ಇನಿ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಪುದಾರ್ಡುಲ್ಲ ವೇಣೂರ್ದ 3 ಕೋಟಿದಾರನ ಪುದಾರ್ಡೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆರ್ಲು ಇನಿ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಪುದಾರ್ಡುಲ್ಲರಿ ಧರ್ಮಕರೆ ಅವನೇ ಪಲಾಯ್ಡೆ ಮುಟ್ಟು ಬೇರೆ ಸಾವಿಯ ಗಂಗಯ್ಯ ಪೂಜಾರು ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನೆರ್ಲಿನ ಸತ್ಯ ಕರೆತ ಆ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಅಲ್ಡಾಂಡರ್ನ ಒಂದು ನಂಬರ್ ತೆರಲಿನ ಬೆಳವಾಯಿ ಅಲ್ಲಿ ಬೈಂದೂರು ವಿವೇಕ್ ಪೂಜಾರ್ ಗಿಡಪೇರಿ ಹಲೋ ಬೈಂದೂರು ಮಹೇಶ್ ಪೂಜಾರ್ ಬೈಂದೂರು ಮಹೇಶ್ ಪೂಜಾರ್ ಒಂದು ನೆನ್ನ ಬೆರೆತ ಸಾಲವು ನಾವರದಿಲ್ಲ ಸಾಲ ಬರೋಡತ್ತ ಪನೋಡತ್ತಾಗಲೇನೆ ಮೂಡುಬಿದ್ರೆ ನೀವು ಪರಿವಾಳಿಸಿದಾಗಲ್ಲ ಕಾಡಿಗೆ ಗುಂಬೆಲ್ ಗೊತ್ತದಾಗಲ್ಲ ಬರೋಡು ಮೂಡುಬಿದ್ರೆ ನೀವು ಪರಿವಾಳ 5 ಬರಿಗೆ ಬಲ್ಲದ ಒಂದು ಸಾಲು ಕೂಳು ರೂಪಾಯಿ ಎಂದಾಗಲ್ಲ ಮೆಜಾರ ಪ್ರಸಾದ್ ನೆಲೆದಾಗಲ್ಲ ಬರೋಡು ಅಣ್ಣ ಇರ್ಲಿ ಬರೋಡು ಇದು ಬರ್ತಾರ ಮಕ್ಕಳು ಅಡ್ಡಬಲ ಇದೆ ಬೆರಿಕೆ ನಾವಿರ್ದು ಎಲ್ಲಿಯಾಗಲಿ ಗೇಟ್ ದಾಟಿ ಬರ್ತಾರ ನಾವರಿಲ್ಲ ಸಾಲದಾಗಲಿ ಬರೋಡು ಅಣ್ಣ ನನ್ನ ಡಿಗ್ಲಿ ಟೈಮ್ ಮಾಲ್ಪರ ಹಾಳು ಮಾಲ್ಪರ ಬಲ್ಲಿ ನನ್ನ ಮೂಡುಬಿದ್ರೆ ನೀವು ಪರಿವಾಳ ಸ್ತುತಿ ಹಾರ್ದಿಕ್ ಪರಿವಾರ ಕಾರಿಂಜ ಕುಂಬೇಲ್ ಗೊತ್ತು ಪ್ರಶಾಂತ್ ಜಾಲಪ್ಪ ಪೂಜಾರನ ಒಂದನೇ ನಂಬರ್ದಲ್ಲ ಅಣ್ಣ ಬೆಲೆ ಗೇಟ್ದಲ್ಲ ಬೆಲೆ ಬಂಡವು ಜನ ಬೆಚ್ಚ ಹೋಲ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಲಾಂಡ್ರನ ಒಂದನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರನ ಒಂದನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಜನನ ಬಿಡ್ರಿ ಬಿಡ್ರೆ ನನ್ನ ಬೆರಿತಾಗ್ಲಿ ಬತ್ತಾರ ಕೇಳ್ದಲ್ಲ ಬತ್ತಾರ್ಗೆನ ಬೆರಿತಾಗ್ಲಿ ಬರುವೆ ಅಣ್ಣ ಬಿಡ್ಬಿಟ್ರೆ ನೀವು ಪರಿವಾರ ಕಾರಿಂಜ ಗೊಂಬೆ ಗೊತ್ತಾಗಲ್ಲ ಬಲೆ ಬರೋಡು ಅಣ್ಣ ಬರೋಡು ಕೂಡ್ಡೆ ಬರೋಡು ಕರೆಕ್ಟ್ ಬೋದರಿ ನಾದ ಫಲ ಇಡಿ ಸಮ ಬತ್ತನ 9.26 ಇತ್ತು ಇಂಪ್ರೂವ್ಮೆಂಟ್ ಆಗೋಣ ಅಂದ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಅಲ್ಡಾಂಡ್ರನ ಒಂದು ನಂಬರ್ ತೆರಲು ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಒಂದು ನಂಬರ್ ತೆರಲು ಸತ್ಯ ಕರೆ ವಾಲ್ಪಾಡಿಗೆ ಧರ್ಮ ಕರೆ ಅಲ್ಲಿಪಾದಿಗೆ ಗಂಗಯ್ಯ ಪೂಜಾರ ಅಲ್ಲಿಪಾದ ತೆರಲಿಲ್ಲ ಬೈಂದೂರು ಮಹೇಶ್ ಪೂಜಾರರು ವಾಲ್ಪಾಡಿ ತೆರಲಿಲ್ಲ ಗೆಡ್ಪೆ ಹಲೋ ಒಂಜಿ ಲಕ್ಷಣ ಉಂಡು ಬೇಗ ಕಂಬಳ ಮುಗ್ಗಿಜಿಡ ವರ್ಷ ಬರಬಹುದು ಅದೇ ದುಮ್ಮಾಣ್ಲ ಒಂಜಿ ನಮ್ಮ ಮುಗಿಪುಗ ವರ್ಷ ಬರಡು ದುಮ್ಮಾಣ್ಲ ಒಂಜಿ ಕಂಬಳ ಮುಗ್ಗಿರು ಬಿಡ್ರೆ ಸ್ವಲ್ಪ ಉತ್ತಾರ ಅಂದ್ರೆ ಕೂತಾವ್ ಸತ್ಯಕರೆ ವಾಲ್ಪಾಡಿಗೆ ಧರ್ಮಕರೆ ಅಲ್ಲಿಪಾದಿಗೆ ತೊಟ್ಟೆ ದೆಪ್ಪೊಡು ಬೇಗ ಬೋದು ಮೆಲ್ಲ ದೆಪ್ಪಲೆ ಎಕಡಿತ್ತೆ ಬೆಜ್ಜಿನ ತೊಟ್ಟೆ ಒಲ್ತು ಬತ್ತನ ಕೂಡ ಒಂದು ಈತಿ ಅಣ್ಣ ಆ ಬರಿಕ್ ಪೋತನಾಗ್ಲಿ ಪಿರವ ಉದ್ಯಾರ ಅಂದ್ ತೊಟ್ಟ ನಿಗಲ ಬ್ಯಾಗ್ ಬತ್ತ ಒಂದು ಇಂಚೆ ಪಿರವಲೆ ಒಂಜಿ ಮಿನಿಟ್ ಒಂಜಿ ತೊಟ್ಟೆ ದೆಪ್ಪು
ಅಲ್ಪ ಬಾರಿಟ್ಟು ಇತ್ತನಲ್ಲ ಬತ್ತೋ ನೀರು ಅಂದೆ ಹಾ ಬಟ್ಬಿಡ ಬಡ್ಚಿತ್ತ ಬಿಡ್ಸ ಕಾಳು ನೋಡ್ಕೊಂಡು ಅಡ್ಡಬಲಾಯಿಡಿ ನೆಲ್ಲಿಕಾರ ಕೊಂಡಡ್ಕ ಜಿನರಾಜ್ ಶೆಟ್ರು 25 ವರ್ಷ ಗೆಡ್ತದೆ ಸಿಲ್ವರ್ ಜುಬ್ಲಿ ಆಚರಿಸದಿನಾರು ಮಸ್ತ್ ಜನ ನಿಖಲ್ನ ಈ ಕಕ್ಕೆ ಪದ ಹೌದನೆ ನಂದೊಟ್ಟು ಬಾಬ್ಬಂಡಾರು ಆ ಕೊಕ್ಕೆ ನಗಲು ಮಲ್ಲ ಅಂಚಿದ ಎರನು ತೂದು ಪಾರೊಂದಿತ್ತನ ಅಂಚಿನ ಇರ್ಲೋ ನಂದೊಟ್ಟು ಬಾಬ್ಬಂಡಾರನ ಐದು ಬೊಕ್ಕ ಡಿಕೆಯ ಪೂಜಾರಟಲ್ಲ ನಾಯರ್ತಿರಲ್ಲ ಐತ ಅಡ್ಡಬಲ ಇದಿರಲ್ಲ ಈತ ಕಡಂದಲೆ ಕೊಡಂಗಿಯ ಗರಡಿ ಮನೆ ಸುಂದರ ಪೂಜಾರರು 20 ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರು ಐದು ಬೊಕ್ಕ ಮುಣಕೂರು ಬಿಡ್ತಾರ ಎಂಗಲುತ್ತಬ ಏತ್ ಬರ್ತುಲಾವ್ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ಡಾನರ್ನ ಸತ್ಯಕರೆ ಧರ್ಮಕರ ಅಲಿಪಾದ ಕೆಳಗಿನ ಮನೆಗೆ ಹಲೋ ಸತ್ಯಗು ವಾಲ್ಪಾಡಿ ಧರ್ಮಗು ಅಲಿಪಾದ ಬುಡೋಡು ಎಕಡೆ ಪಾರ್ತೀರಾಗಲೇ ಜಾಗ್ರತೆ ಮಾಡ್ತಾನ ಜಾಗ್ರತೆ ಮಾಡ್ತಾನೆ ಬೋಳಾರದ ಪುದಾರ್ಡೆ ಮೂಡುಕೋಡಿದ ಪುದಾರ್ಡೆ ಇನಿ ಅಲ್ಲಿಪಾದ ಬುಡ್ಲಣ್ಣ ಈ ವರ್ಷದ ಅಡ್ಡಪಲಾಯದ ಕೂಟುಡು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆದನಾಗಲಿ ಅಲ್ಲಿಪಾದ ಕೆಳಗಿನ ಮನೆತ ಪುದಾರ್ಡೆ ನಿವ್ಲರಿ ಅಂಚನೆ ವಾಲ್ಪಾಡಿ ಹಾಲಾಜಿದಗಲಿ ಅವಲ ಒಂಜಿ ಕಂಬೈಂಡ್ ಹೋರಾಟ ಸರಿಮಲ್ ಪಡೆಗೆ ಸರಿಮಲ್ ಪ್ಲೇ ಹಲೋ ಸತ್ಯಕರೆ ವಾಲ್ಪಾಡಿಗೆ ಧರ್ಮಕರೆ ಅಲ್ಲಿಪಾದೆಗೆ ಸತ್ಯಕರೆತ್ತ
ಸತ್ಯಕರುತ್ತ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ ಸಲ್ಡಾನರ್ನ 1ನೇ ನಂಬರ್ದಿರ್ಲು 9:55 9:79 ಭಾಗವಹಿಸದನ ಇಂಜತೆ ಅಡಬಲಾಯ್ದಿರ್ಲಿಡು ಫೈನಲ್ ಪ್ರವೇಶ ಮಲ್ತೀರಿ ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ ಸಲ್ಡಾನರ್ನ 1ನೇ ನಂಬರ್ದಿರ್ಲು ಚಪ್ಪಾಳಿ ಜನಕ್ಕೆ ಫೈನಲ್ ಪ್ರವೇಶ ಮಲ್ತನ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ ಸಲ್ಡಾನರ್ನ ಇರ್ಲೇನು ಪಲಾಡಿಗಿಡ್ತನಾರೆ ಬೈಂದೂರು ಮಹೇಶ್ ಪೂಜಾರ್ ಮೇರೆ ಚಪ್ಪಾಳೆನೆ ಜನಿಗಿಲ್ಲ ನಿಗಿಲಣ್ಣ ತಟ್ಲಣ್ಣ ಅಂಚ ಹಲೋ ಫೈನಲ್ ಪ್ರವೇಶ ಮಲ್ತನ ವಾಲ್ಪಾಡಿ ಹಾಲಾಜದಗಿಲ್ಲ ಪಾತಿಲ ಹೊಸ ಮನೆದಾಗಿಲ್ಲ ಅಡ್ಡಬಲ ಆಯ್ದ ಎಡಮನೆ ವರ್ಷದ ಸತ್ಯಧರ್ಮ ಜೋಡು ಕರೆ ಕಂಬಳದ ಫೈನಲ್ ದ ಕರೆದೆ ಪರಬರಡು ಕರೆಕೇರ್ ಬರ್ತೀರಿ ನನ್ನ ಕೂಳೂರ್ದಾಗಲ್ಲ ಮಿಜಾರ್ದಾಗಲ್ಲ ಉಲ್ಲರ ಅಣ್ಣ ಬಲೆ ಇತರ ಬಲ್ಲಿ ಅಣ್ಣ ಕೂಳೂರ್ದಾಗಲ್ಲ ಮಿಜಾರ್ದಾಗಲ್ಲ ಇದನ್ನ ನಾವೇ ಸಾಲ ಕೂಳೂರ್ದಾಗಲ್ಲ ಮಿಜಾರ್ದಾಗಲ್ಲ ಬಲ್ಲಿ ನಾವೇ ಸಾಲದಾಗಲ್ಲ ಅವಳ ಬಲ್ಲಿ ಇತರ ಬಲ್ಲಿ ಅಣ್ಣ ನೀವು ಪರಿವರ್ತಿಸಾಗಲ್ಲ ಕಾರ್ಮಿಕ ಗೊಂಬೆಲೆ ಗೊತ್ತಾಗಲ್ಲ ಬಲೆ ಕೋಳ ಮೇಜಾರ್ ಪ್ರಸಾದ್ ಮೇಲೆ ಬಲೆ ಅನಂತ ಬೆರಕೆ 3 ಬದಿ ನೀವು ಪರಿವರ್ತಿಸಾಗಲ್ಲ ಕಾರ್ಮಿಕ ಗೊಂಬೆಲೆ ಗೊತ್ತಾಗಲ್ಲ ತಾರಿಪಡು ಹಲೋ ಏರ್ ಬರ್ತೀರಿ ಬನ್ನಿ ಕರೆಕ್ಟ್ ಬೈತೀರಿ ಲಕ್ಷಣ ಇಂಚೊಂಡ ಲಕ್ಷಣ ಹಾಕಿದ್ರೆ 2 ಸಾಲ ಬಾಕಿ ಕರಮರೆ ಎಂಚಿನ ಬಂಡ ಎಂಚಲಾವು ಪೊರ್ಲು ಒಂಜಿ ಮುಗಿಪುಡು ಒಂಜಿ ಗಾದೆ ಉಂಡು ದಪ್ಪನಗ ದೇರ್ನಿ ಅಂಚಿ ಪೋಪುನ ಪೋಯಿನ ಅಂಚಿ ದೇರ್ನ ಅಂದ್ ಇತ್ತೆ ಎಂಚ ನಿಗಿಲು ಪೂರ ಕೃಷಿಕರ್ನ ಆಲೋಚನೆ ಮಲ್ಪಡು ಒಂದು ಕಂಬಳ ಎಂಚ ಪೋಂದುಂಡು ಒಂದು ಪಂಡ ದೇರ್ನಂಚಿ ಪೋಯಿನ ಪೋಯಿನಂಚಿ ದೇರು ಪೋಯಿನಂಚಿ ದೇರೋಡು ಒಂಜಿ ಐನಾ ಜಾತಿಯರ್ಲಿ ಇತ್ತಂಡ ಪೋಯಿನಂಚಿ ದೇರ್ನಲ್ಲಿ ನಡಪ್ಪುಡು ಅಣ್ಣ ಬಲೆ ಅಣ್ಣ ಸಾಲದೆಲ್ಲ ಕಂತ ಬಲೆ ಕಂಬಳಡೆ ಎರ್ಲೇನೆ ಗಿಡ್ಪುನ ಬೇತೆ ಎರ್ಲೇನೆ ಬೇರೆ ಪಾರ್ನು ಬೇತೆ ರಡ್ಲು ಒಂಜೆ ಆಂಡಲ ವ್ಯತ್ಯಾಸ ಉಂಡು ಪಾರ್ನು ಬೇತೆ ಗಿಡ್ಪುನು ಬೇತೆ ನಿಗಿಲಿತ ತುಯ್ಯಾರು ಸುಮಾರು ಓ ಅಲ್ಪಡ್ದ ಬಕ್ಕ ಕೊರೊಂದೆ ಬತ್ತನು ಆ ಕೊರೊಂದು ಬರ್ಬುಜಿಂದ ಏರು ಬರ್ಬುಜಿ ಮಾತೆರೆಗೆ ಆಪುಣ ಕೊರೊಂದು ಬರ್ರ ಬಲ್ಲುಡು ನಾವೆರಡು ಬರ್ಮನೆ ಕೆಲವು ಸಂದರ್ಭ ಕಷ್ಟ ಅಂಡ ಎಲ್ಲಾ ಪಾರ್ತನ ಇತ್ತಂಡ ಗಿಡವನ ಎಲ್ಲ ಹುಷಾರಾದ ಗಿಡ ಒಂದು ಇತ್ತಂಡ ಅಣ್ಣ 3 ಬದಿ ನೀವು ಅಣ್ಣ ಗೊಂಬೆ ನಕಲ ಪರಿವರ್ತಿಸಾಗಲ್ಲ ಬಲೆ ಆಗಲ್ಲ ನಲ್ಲ ಬಲೆ ಅಲ್ಲ ಬಲೆ ನಿಗುಲಾನ ಕಂತ ಬಲೆ ದಾದ ಕತೆ ಒಂದೊಂಜಿ ಆಪನಾತ ತಡ ಆದಾದ ನಲ್ಲ ಬ್ಯಾಗ್ ತಡ ಹಲೋ ರಡ್ಡು ಪರಿಹಾರ ಆವಡೆ ಒಂಜಿ ಜತೆ ಇರ್ಲಾಗೆ 2 ಜನ ಗಿಡ್ಪರ ಸೀನಿಯರ್ ಬಕ್ಕ ಜೂನಿಯರ್ ಒರಿ 3 ಜತೆ ಇರ್ಲೇನ್ ಗಿಡ್ಪುನ ಇಡ್ತೇವೆ ಒಂಜಿ ವ್ಯವಸ್ಥೆ ಅವಡು ವ್ಯವಸ್ಥೆ ಎಂಚ ಮಲ್ಪುನು ಶಿಬಿರ ಈತ್ ಮಾತ ಮಲ್ಪುವ ಎಂಕಲು ಎರೇರ್ಡ ನಟ್ಟದ ಎಂಚೆಂಚನ ಆಪುಂಡು ಒಂಜಿ 25 ಜತೆ ಎರು ಬೋಡಾಪುಂಡು ಎಂಕಲಿಗೆ ಒರಿ ಅಂಡ್ಲ ಎರುಗೊರ ತಯಾರ್ಲೇರ ಎಂಕಲ್ ನೇರ್ಲು ಹಾಳಾಪುಂಡು ಅಂಚಾದ ಕೊರ್ಬುಜ ಹೊಸ ಜವನಿಯರ್ ಗಿಡ್ತೆರಡ ಬೊಕ್ಕ ಎರ್ಲೇನು ಒಲ್ತು ಮಾಡಪುಂಡು ಎಂಕಲು ಬೆಳ್ಳಾರಡಿದ ಪತ್ತಿನ ಬೈಂದೂರು ಮುಟ್ಟೆ 75,000 ರೂಪಾಯಿ ಟೆಂಪ ಬಾಡಿಗೆ ಕೊರ್ದು ಏರಿಯರ್ ಕೊರ್ಪೇರ ಆಗನ ಇಲ್ಲಡೆಬಹುದು ಕೊಣಪುನು ಒಂದು ಎಂಗ್ಲೆಗ ಏರು ಪಾರ್ ಬೆಂದ್ ಆಯ್ ಕೂಡ್ಲೆ ಆಯ್ನಿಲ್ಲ ಬಾಕಿಲ ಕಾರ್ ಬತ್ತಂದು ಬೋಪಾಯ್ಬರು ಮತ್ತೆ ಫೋನ್ ಮಲ್ಪ 4 ಜನ ಇನ್ಫ್ಲುಯೆನ್ಸ್ ಮಲ್ಪುವ ತರಬೇತಿಗೆ ಒಂದ್ ಜೊತೆ ನಿಗಲ ಬೈಕಿದ ಒಂಜಿ ಏರ್ಲೇನ್ ಕೊರ್ಲೆ ನಿಗಲಂದ ಪಾರ್ನ ಗಿಡ್ತಿರ್ಲೇನ್ ಕೊರ್ಲೇನ್ ಪನ್ಪುಜೆಂಗಳು ಆಗ್ಲೇನ್ ಕೊರ್ನ ಕೊರ್ಪುಜೇರು
ಅಡ್ಡಪಲಾಡಿ ಪಲಾಡಿ ಗಿಡಪರ ತಯಾರು ಮಲ್ಪ ಓಡ್ತಾನ ಜನ ತಯಾರು ಮಲ್ಪರ ಸಾಧ್ಯತೆ ಉಂಡು ವ್ಯವಸ್ಥೆ ಉಂಡು ಅಂಡ ಪಲಾಯಿ ಏರ್ಗೋರ್ ಬೇರೆ ಇರ್ಲೇನು ಇಜ್ಜಿ ಒಂದು ಮಾತು ಎಂಗ್ಲ ಅನುಭವಿಸಿದನ ಅಣ್ಣ ಕೂಳೂರು ಬತ್ತೀರಾ ಮಿಜಾರ ಪ್ರಸಾದ್ ನಿಲಯದಾಗ ಬರ್ತೇವೆ ಹಾ ಕೂಳೂರದಾಗ ಬರೋದು ಮಿಜಾರ ಪ್ರಸಾದ್ ನಿಲಯದಾಗ ಬತ್ತರನೇ ಪೊರ್ತರು ಬಾರಿ ಮಲ್ಲ ವಿಷಯ ಅಕಲೇ ಬೌದ್ಧರನ್ ಪನ್ನಾಗ ಕೂಳೂರು ಪೊಲೆಯಲ್ದಾಗೆಲ್ಲ ಬರುವರು ದಾಯಬಂಡ ಈ ವರ್ಷದ ಕೂಟೂರು ಬಹುಮಾನ ಪಡೆದನೇ ಇರಲು ಒಂಜಿ ಪ್ರಥಮ ಒಂಜಿ ರಡ್ಡು ದ್ವಿತೀಯ ಅಥವಾ ರಡ್ಡು ಪ್ರಥಮ ಒಂಜಿ ದ್ವಿತೀಯ ಬಹುಮಾನ ಪಡೆದನಾಗಲ್ಲ ಕೂಳೂರು ಪೊಯ್ಯಲ್ದಾಗಲ್ಲ ಬೈಂದೂರು ವಿಶ್ವನಾಥರ್ ಕೂಳೂರು ಪೊಯ್ಯಲ್ದ PR ಶೆಟ್ಟರ್ ನೇರ್ಲೆಯನ್ನು ಗಿಡಪೇರು ಧರ್ಮ ಕರೆಕ್ಕೆ ಕೂಳೂರು ಪೊಯ್ಯಲ್ದಾಗಲೇ ಸತ್ಯ ಕರೆಕ್ಕೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ ಇರಲಿಲ್ಲ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿಯರ್ ಗಿಡಪೇರು ಇತ್ತ ಪ್ರಶ್ನೆ ಎಂಜಿನ ಬಂಡ ನಿಗಿಲೆಗಳ ದೊಜ್ಜು ಇತ್ತೆ ಪಾರ್ಪೋಯ್ ನೀ ವಿಶ್ವನಾಥರು ಇತ್ತೆ ಪಾರ್ಪೋಯ್ ನೀ ಶ್ರೀನಿವಾಸ ಗೌಡ್ರು ನಾನು ಕೂಡ ಇಂಚ ಪಾರುಡು ಸಮಸ್ಯೆ ಎಂಗೆಲ್ಲ ಒಪ್ಪು ಬೈನ್ ಅನೇಕ ಜನ ಕಾತೊಂದುಲ್ ನತೆ ಪೊಕ್ಕಡೆ ಕುಲ್ದ ನಮ್ಮಲು ಕಸು ಬಿಜ್ಜಂದೆ ನಿಜವಾಯಿನ ಕಂಬಳದ ಮರಲೇರಿಯರನ್ನ ನಿಗಿಲು ಹೆಂಗಿಲು ಅಣ್ಣ ಕೂಳೂರು ಪೊಯ್ಯಲು PR ಶೆಟ್ಟರ್ ನಡುವ ನಂಬರ್ದಿಲ್ವ ಬಲೆ ಬರ್ತಾರಾ ವೈದ್ಯರೇ ನಾವರ್ಗೆಲ್ಲ ಸಾಲಗಳಿಲ್ಲ ಅಣ್ಣ ನಾವರ್ಗೆಲ್ಲ ಸಾಲಗಳು ಹಲೋ ಮರ ಬಿಗಿತ್ತದ ಪೊರ್ತಾತನಗಳು ಒಪ್ಪುವೇರ ಮಗಳು ತೊಂದರೆ ಜೆಂಡ ಮಲ್ಲಿಚ್ ಎಂಚ ಪಂಡ ಮರಲಿಂದ ಪನ್ಪನ ವಿಶೇಷ ಆಸಕ್ತಿ ಈ ವಿಶೇಷವಾದ ಆಸಕ್ತಿ ಅತ್ತನ್ನ ಈ ಪೊರ್ತುಳ್ಳ ನಿಗಲ್ ಮಾತ ಇಪ್ಪು ಜರ್ಮಗಳು ಸುರೂತ ಮರಲೇರಿ ಎಂಗ್ಲು ಎಂಗ್ಲೇ ಮರಲ್ ಬತ್ತ ಸುಮಾರು 15 ವರ್ಷ ಐದು ಪಕ್ಕ ಸುಮಾರು ಜನಕ್ಕೂ ಮರಲ್ ಬತ್ತನು ಜನಕ್ಕುಲಗಿ ಈ ಮರಲ ಹತ್ತಂಡ ಅಲ್ಲಿ ಮೇರಿ ಈ ಪ್ರಾಯದಾರಿತ್ಯ ಮೂಲಕುಲ್ವೇರ ಈ ಪೊರ್ತುಡ್ಲ ಇಜ್ಜಿ AC ಫ್ಯಾನ್ ಹಿಡಿದು ಪಿದಾಯ ಬರದ ನಂಗೆ ಪೂರ ಮುಲ್ಬತ್ತು ಕುಲ್ನ ಪರಿಸ್ಥಿತಿ ಬರ್ತದೆ ಪ್ರಕೃತಿ ದನೆ AC ಅಲ್ಲಿ 6 ವರಿತುಲೆ ಕುಳಿದನು ಪರಿಸ್ಥಿತಿ ಅಂಚ ಆತರಿ ಹಲೋ ಈಗ ಯಾರು ಬಂದ್ರು ಕರೆಗೆ ಯಾರು ಬರ್ಲಿ ಮಿಜಾರ ಪ್ರಸಾದ್ ನಿಲಯದಾಗ ಕರೆಕ್ಟ್ ಉಳ್ಳೇರು ಕೂಳೂರು ಪೊಯ್ಯಲ್ದಾಗ ಬರೋದು ನಾವತ್ತೆಲ್ಲ ಸಾಲಾಗಲು ಬರೋದು ಅಂದಿತ್ತೆ ಮಗಳು ಒಂದ್ ಜೊತೆ ಮಾತ್ರ ಆಗೆಲ್ಲ ಬತ್ತಿದ್ದೀರಿ ಇವರೆಲ್ಲತೆ ಬರ್ತಾರೆ ಕೂಳೂರು ಪೊಯ್ಯಲ್ದಾಗ ಬರೋದಿಲ್ಲ ಇವ್ರಿಗೆ ಅಡ್ಡಬಲ ಇದ್ದ ಕರೆದೆಪ್ಪರ ಓ ಪಾತಿಲದ ಬರ್ತಾರೆ ಪಾತಿಲದಾಗಲ ಬರೋಣ ಅಣ್ಣ ಅಡ್ಡಬಲ ಇದ್ದ ಫೈನಲ್ ದ ಕರೆದೆಪ್ಪರ ಪಾತಿಲದಾಗಲ ಪಾತಿಲ ರವಿರಾಜ್ ಶೆಟ್ರು ಒಂಜಿ ಕರೆದೆಪ್ಪರ ಬರ್ಪರಣ್ಣ ಫೈನಲ್ ದ ಕರೆದೆಪ್ಪನ ಒಂಜಿ ಅವಕಾಶ ನಿಗಲ್ನ ಪಾಲ್ಗೊಂಡಿನಿ ಎರಡನೇ ವರ್ಷದ ಕಕ್ಕೆ ಬದವುದ ಸತ್ಯ ಧರ್ಮ ಜೋಡುಕರ ಕಂಬಳದ್ದು ಫೈನಲ್ ಪ್ರವೇಶ ಮಲ್ದನ ಅಡ್ಡಬಲ ಇದಾಗಲಿ ಕರೆದೆತ್ತೇರೆ ಎಂಚ ತರ್ಲೆ ಪನ್ಪ ಸತ್ಯ ಕರೆ ಏರೆಗೆ ಅಗ್ಲಿ ಫೋನ್ ನೋಡು ಏರೆಗಿಂದು
ಪಾತಿಲ ರವಿರಾಜ್ ಶೆಟ್ರಿಗೆ ಸತ್ಯಕರೆ ವಾಲ್ಪಾಡಿ ಹಾಲಾಜೆ ಅಲ್ಲುಂಡು ಬನ್ನಿ ಅಂದೆ ಧರ್ಮಕೆರೆ ವಾಲ್ಪಾಡಿಗೆ ಧರ್ಮಕೆರೆ ಪಾತಿಲಗೆ ಸತ್ಯಕೆರೆ ಅಲ್ಲೋ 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 ತದಾನ ಪತ್ಯರ ಒಂದಿತ್ತು ಎರಡು ಜೂನಿಯರ್ ದನ ಸೀನಿಯರ್ ದನ ಒಂದೊಂದು ಜಂಗ್ಲೆ ಪಂಡ ಕೋಳೂರು ತೋಲು ಪಿ ಆರ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ವಿಜಯ ಪ್ರಸಾದ್ ನಲ್ಲಿ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಕೋಳೂರು ಪಂಡ ಕಾಸರಗೋಡು ನಮಕ್ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಬೊಕ್ಕ ಭಟ್ಕಳಾಡ್ದಲ್ಲ ಬಹುತೇರು ವರ ಯೋಚನೆ ಮಲ್ಪೋಡಣ್ಣ ನಮ್ಮ ಮಾತ ಭಟ್ಕಳದಾಗಲಿ ಈ ನಮ್ಮನ ಕಕ್ಕೆಬದವು ಬರಡುಂದಂಡ ಏತ್ತು ಬರ್ತು ಪಿದರೋಡಾಗಲಿ ಮೊನ್ನೆ ಎಂಗಲ್ನ ರಾಜೇಂದ್ರ ಸಿಂಗ್ ಬಾಬು ಎಂಗಲ್ನ ಸಿನಿಮಾದ ಟೀಮನ್ ಎತ್ತೊಂದು ಪೋದಿತ್ತೆ ಬರೀಕೆ ಪೋಯ್ನಾತಲುಂಡು ಅಂಚಂಡ ಮಗಲು ಪ್ರತಿ ಕಂಬಳಗಳ ಅಲ್ತು ಬರ್ಪೆರತ ಅಂತ ಬಂದಾಗಲ ಬಗ್ಗೆ ನಿಜವಾದ ವಿಶೇಷ ಗೌರವ ಬರೋ ನಮಕ್ ದಾಬಂಡ ಒಂದು ಆಸಕ್ತಿ ಮರಲತ್ತಂಡ ಖಂಡಿತವಾದಲ್ಲ ಈ ಕಂಬಳದ ಆತುದೂರು ಹೊಡೆದು ಬತ್ತದ ಹೋಗುಣ ಬಂಡೆ ಇಲ್ಲಿಯ ವಿಷಯ ಅಗ್ಲಗೆ 2 ದಿನ ಹತ್ತು 3 ದಿನ ಆಗೋಣ ಕಂಬಳ ಕೂಡ ಶುಕ್ರವಾರ ರಾತ್ರಿ ಪಿದಾರುಡೆ ಕರೆತ ನೀರು ಪೋಪಿನ ಬಿಡ್ಲಿ ಒಂದು ನೀರು ನೋಡಿದೆ ರಾಜಯೋಗ ಸರಪಾಡಿದಾಗಲ್ನ ಲೈಟ್ ಮೈಕ್ ಶಾಮಿಯಾನ ನೀರು ಪೋಪಿನ ಅಂಚನೆ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ವಿತ್ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಲೇಸರ್ ಸಿಸ್ಟಮ್ ದ ವ್ಯವಸ್ಥೆ ಸ್ಕೈ ವ್ಯೂ ರತ್ನಾಕರ್ ಕಾರ್ಕಳ ಸ್ಕೈ ವ್ಯೂ ದ ಮಾತ ಇಲಾಖೆದಾಗಲಿನ ಸಂಪೂರ್ಣ ಸಹಕಾರ ತಿಂಗಳುಗಟ್ಟಲೆ ಶ್ರಮ ಮಾಡ್ತದೆ ಬೆಗರ್ಸಿಂಟದೆ ಕೆಲಸ ಮಾಡ್ತದೆ ಕಂಬಳದ ಯಶಸ್ಸಿಗೆ ಸಹಕಾರ ಮಲ್ತನಂಚಿನ ಅಭಿಮಾನಿ ಸ್ವಯಂ ಸೇವಕ ಬಳಗ ಎಂಗಲ ಊರದ ಕಂಬಳ ಪೊರ್ಲಾವಡು ಪಣದ ಆರ್ಥಿಕವಾದ ಬಂಗಾರದ ರೂಪಡು ದುಡ್ಡದ ರೂಪಡು ನಾನಾ ರೀತಿ ಸಹಕಾರ ಮಲ್ತನಂಚಿನ ಅಭಿಮಾನಿ ದಾನಿಲ್ನ ಕೊಡುಗೈ ದಾನಿಲ್ನ ಬಳಗ ಸರ್ಕಾರದ ಆರೋಗ್ಯ ಇಲಾಖೆ ಪಶುಸಂಗೋಪನಾ ಇಲಾಖೆ ಪೊಲೀಸ್ ಇಲಾಖೆ ರೆವಿನ್ಯೂ ಇಲಾಖೆ ಮಾತ ಇಲಾಖೆದಾಗಲ್ನ ಸಂಪೂರ್ಣ ಸಹಕಾರ ಈ ಕಂಬಳದ ಯಶಸ್ಸಿದ ಪಿರಾವಡಿತನ ಕೊಟ್ಟು ಅಂದ್ರೆ ನಿಖಿಲ್ PR ಶೆಟ್ಟರ್ ನಂಬರ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ವಿಜಯ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ ಇರಲಿಲ್ಲ ಈ ವರ್ಷದ ಕಂಬಳದ ಕೂಟೋಡು ಅತ್ಯಂತ ಹೆಚ್ಚು ಬಹುಮಾನವನ್ನು ಪಡೆದನಾಗ್ಲಿ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಂಜನದ ಯಾಕಡೆ ಪನ್ಲೆಕ್ಕನೆ ಐ ತೊಟ್ಟು ಒಂಜಿ ಕಂಬೈನ್ಡ್ ಎಫರ್ಟ್ ಅವು ಮಾಳದ ಮುನ್ನೆ ಆವಡೆ ಮಾಳದ ಕಾಳೆ ಆವಡೆ ಅತ್ತಂಡ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಯ್ಯೋ ಐಕ್ ಮಾತ ಎಂಚಿನ ಮಾತ ವಾಟ್ಸಾಪ್ ಬಾಡಿಗೆ ದೇರು ಬುಕ್ಕೊಂಜಿ ಕುಡುಂಜಿ ಮಾತ ಬತ್ತನತ್ತೆ ಬರಡೆ ಎಂಚಿನ ಅಂಡಲ ಒಂಜಿ ಎರು ಕಟ್ಟದ್ರಾಯ ಅವೇನು ಪಂಡೆಡ ಕೊಟ್ಟು 4 ವರ್ಷ ಇತ್ತದ ಬಹುಮಾನ ಪಡೆದನಾಯ ಪಂಡ ಕೊಂಚ ತೂಕೊಂಡು ಲಾಟ್ರಿ ಟಿಕೆಟ್ ದೆತನೊಂದನಾಯನೇ ಮನದಾನಿ ಪೇಪರ್ ಲಾಟ್ರಿ ನಂಬರ್ ತೂಪೇಂದ್ ಪಂಡ ಅನ್ನ ನಂಬರ್ ಬರ್ಬಣವಲು ಅವೇ ಬರ್ಪುಜಿ ಕಂಬಳದ ಚಿಂತನೆ ಮಲ್ಪನೋಕಲು ಕಂಬಳ ಇದ್ದದೆ ತೊಡಗಿಸ ಒಂದು ಇತ್ತದ ಚಿಂತನೆ ಮಲ್ಪನೋಕಲ ಸರಿ ಎಂಚಿನೇ ಇಪ್ಪಡೆ ಇನಿ ಕೂಟೋಡು ಪ್ರೇಕ್ಷಕ ವರ್ಗ ಒಳಗವು ಅತ್ತನ್ನ ಅಂತಾರಾಷ್ಟ್ರೀಯ ಮಟ್ಟದ ತೂಪು ನಂಚಿನ ಮಾಧ್ಯಮಡು ಬೊಕ್ಕ ಸಾಮಾಜಿಕ ಜಾಲತಾಣೋಡು ಇನಿ ಕಂಬಳ ಓಲೋಯ್ತನ ಓಲೋ ಪೋದಿ ಎತ್ತದನು ಎಡ್ಡೆ ಕೆಲಸ ಆವಡೊಂದು ಮಾತ್ರ ಎಡ್ಡ ರೀತಿ ಆವಡೊಂದು ಪೊನ್ನ ನಮ್ಮ ಮಾತಿರ್ಲ ಒಪ್ಪೋಡು ವರಾನೆ ಆತ ಮಿತ್ತು ಬಾರ ವರ್ಷಗಟ್ಲದ ಸಾಧನೆ ಉಂಡು ತೀರ್ಥಪುರ ಬಾರಿ ಸಮಯ ಕೊಡ್ಚಿ ಅವೇನು ಮಾತ ಇನ್ನು ಒರ್ಪು ನಂಚಿನ ಜವಾಬ್ದಾರಿ ಎರ್ಲನೇ ಜಮಾನಗಲ್ನ ಅಭಿಮಾನಿ ಬಳಗದ ಕಂಬಳ ವ್ಯವಸ್ಥಾಪಕರ್ನಗಲ್ನ ಕಂಚನೆ ಒಂಜಿ ಇಪ್ಪು ಬೇರೆ ಜನಕ್ಕಳು ಅವೇನು ಮಾತ ನಮ್ಮ ಎಂಚ ಸ್ವೀಕಾರ ಮಲ್ಪಡೋದು ಪಂಡ
ಟೀಕೆ ಮಲ್ಪನ ಒಂಜಿ ವರ್ಗ ಬೋರ್ಡ್ಗೆ ಆಗದವರು ಆಡಿಕೊಂಬುದೇ ಆಶೀರ್ವಾದಮ್ಮ ನಮ್ಮನ ಏರಾಂಗ್ಲವರು ನಿಜವಾದ ಟೀಕೆ ಮಲ್ಪಂಡ ನಮ್ಮನ ದೋಷವನ್ನು ದಿರ್ತ ಬರ್ತವೆ ಐದು ಸರಿ ಮಲ್ಪರ ಪ್ರಯತ್ನ ಮಲ್ಪ ನಮ್ಮ ಸರಿ ಆತ ಬೊಕ್ಕೊಂಜಿ ವರ್ಗ ಉಂಡು ಅಕ್ಕಲೆಗಳ ಅಕ್ಕಲ್ ದಾದಂದು ಗೊತ್ತಿಚ್ಚು ಬೊಕ್ಕರ್ನ ವಿಷಯಗಳ ಇಂಚಿನ ಪಾತ್ರೆಗಳನ್ನು ಗೊತ್ತಿಚ್ಚು ಅಂಚಿನ ಅಗಲಿನ ವಿಷಯಡು ಯೋಚನೆ ಮಲ್ಪರ ಪೋಡ ಮಾಧ್ಯಸ್ಥ ಭಾವಂ ವಿಪರೀತ ವೃತ್ತವು ಅಲೆ ಇರ್ನಡ್ತ ಟೈಮ್ 8 ಸೆಕೆಂಡ್ ಬಾರಿ ಕಮ್ಮಿ ಮುಂಜೆ ಹೆಜ್ಜೆ ಬರ್ತಾರೆ ಇರು ಹಲೋ ಇತ್ತ ಬಿಡ್ತಾರತ್ತ ಸತ್ಯ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಭಜನ್ ನಂಬರ್ ದಿರ್ಲು ಧರ್ಮ ಕರೆಕ್ಟ್ ಕೂಳೂರು ಪೊಯ್ಯರು ಪಿ ಆರ್ ಶೆಟ್ನ ರಡ್ಡೆ ನಂಬರ್ ದಿರ್ಲು ಬೈಂದೂರು ವಿಶ್ವನಾಥ್ಯರ ಕೂಳೂರು ಪೊಯ್ಯಲ್ ದಿರ್ಲೆಲ್ನ ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರ ಮಿಜಾರ್ ಪ್ರಸಾದ್ ನಿಲಯ ದಿರ್ಲೆಲ್ನ ಗಿಡ್ಪೇರು ನೆನ್ನೆ ಬರೀತ ಮುಡುಬೆದರಿಗೆ ಪಡಿವಾಲ್ಸಲ ಕಾರಂಜಿ ಕೊಂಬೆ ಎಲ್ಲ ರೆಡಿ ಉಳ್ಳರತ್ತ ಅಕುಲರ ಬರ್ಬಿ ನಿಕುಲರ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಒಟ್ಟಿಗೆ ಬಲೆ ಬಲೆ ಭಾರಿ ದೂರ ಹೊಡೆದು ಒಂಜಿ 5 ಮೀಟರ್ ದೂರ ಹೊಡೆದು ಕುರ್ಚಿ ಬತ್ತೊಂದು ಕುಲ್ಲರ ಅಂದಪ್ಪ ನಿಜವಾಯಿನ ಆಸಕ್ತಿ ಬಂಡವು ಅಂತೆ ಹೊರತು ಕುಲ್ಲರ್ನೇ ಬರ್ತನ ಅದಾಗ ಹಲೋ ಒಂದು ನಿಮಿಷ ನಡಪಡಿದ್ರೆ ಉಂತಲೆ ಉಂತಲೆ ಓಡನಲ್ಲಿ ಎತ್ತು ನೀರು ಉಂತಲೆ ಸತ್ಯ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯ ಧರ್ಮ ಕರೆ ಕೂಳೂರು ಪೊಯ್ಯಲ್ಗಿ ಸತ್ಯ ಕರೆತ್ತ ಪತ್ತಿ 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 ಸತ್ಯ ಕರೆತ್ತ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ ದಿರ್ಲು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 988 ಭಾಗವಹಿಸೋದನ್ನ 12 ಜೊತೆ ಬಲದಮಲ್ಲ ವಿಭಾಗದ ಇರ್ಲಿಡಿ 2ನೇ ವರ್ಷದ ಕಚ್ಚ ಪದವಿದ ಸತ್ಯಧರ್ಮ ಜೋಡುಕರೆ ಕಂಬಳಡೆ ಬಲದಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೀರು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ ದಿರ್ಲು ಚಪ್ಪಾಳಿಜ ಫೈನಲ್ ಪ್ರವೇಶ ಮಲ್ತಿನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ 1ನೇ ನಂಬರ್ ದಿರ್ಲು ಗಿಡ್ತಿನಾರು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ದಾಯಬಂಡ ಪಾರ್ನ ಬೇತೆ ಗಿಡ್ಪುನ ಬೇತೆ ನಿಖಿಲಿ ಏತ್ ಸ್ಟಾಮಿನಾ ಬೋರ್ಡು ಅರ್ಧ ಗಂಟೆದಲ್ಲ ಈ 3 ಜೊತೆ 4 ಜೊತೆ 1ನೇ ಕ್ಲಾಸ್ ತೆರಲೇನು ಗಿಡ್ಪೊಡು ಅಂಡ ಅಣ್ಣ 1 ಮಿನಿಟ್ ಬಲದ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತನ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ ತೆರಲೇನ ಪರವಾದ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ ತೆರಲೇನ ಪರವಾದ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ಡೈರಿ ಇದು ಕೂಡ್ಲೆ ಕರೆದೆ ಪರಬರೋಡಣ್ಣ ಕರೆದೆ ಪರಬರೋಡಿ ಗಿಡ್ಪೊಡಿ ಹಲೋ ಹಲೋ ಮುಡುಬಿದ್ರೆ ನೀವು ಪಡಿವಾಲ್ಸ್ ಬಲಿ ಸತ್ಯಗರಕ್ಕೆ ಮುಡುಬಿದ್ರೆ ನೀವು ಪಡಿವಾಲ್ಸ್ ಶ್ರುತಿ ಹಾರ್ದಿಕ್ ಪಡಿವಾಲ್ರನ್ನೆಲ್ಲೂ ಸತ್ಯಗರಟ್ಟುಲ್ಲ ಧರ್ಮಗರ ಕಾರಿಂಜ ಕೊಂಬೇಲು ಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ 1ನೇ ನಂಬರ್ ದೇರ್ಲು
ಪಟ್ಟೆ ಗುರು ಚರಣರು ಕಾರಿಂಜದಿರ್ಲಿಲ್ಲ ಪೆರಿಂಜ ಪ್ರಮೋದರಿ ಮೂಡುಬಿದ್ರು ನೀವು ಪಡಿಯಾಳಿಸಿದಿರ್ಲಿಲ್ಲ ಗಿಡಪೋರು ಹಲೋ ಆಯ್ಕಳ ಕಂಬಳು ಒಂಜಿ ಅಣ್ಣಯ್ಯ ಮಾಸ್ಟರ್ ಇದ್ದಿರತ್ತ ಅಂದೆ ಅರಂಜಿ ಪರ್ಸ್ ಕಿತ್ಕಿಳಿದಿ ಒಂದ್ 24 ಏಪ್ರಿಲ್ ಒಂದು ವರ್ಷ ಸುಮಾರು ವರ್ಷದ ಪಿರೌಡು ಬೆಳುವಾಯಿ ಸದಾನಂದ ಶೆಟ್ಟರಯ್ಯರ್ಲು ಬಲ್ಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ದೇರು ಫೈನಲ್ ಪ್ರವೇಶ ಸ್ಪರ್ಧೆ ಇದ್ದಿದೆ ಅಪ್ಪಗ ಅವದಾನೆ ಬಲ್ಲದ ಮಲ್ಲ ಸಾಲಿಗೆ ಬತ್ತು ಜೇರು ಅವು ಒಂಜೇ ಇಲ್ಲದತ್ತಿ ಒಂಜೇ ಇಲ್ಲದ ಬಂದ ಟ್ರ್ಯಾಕ್ ನಮ್ಮತ್ತೆ ಸಾಲಿಗೆ ಬತ್ತಡತ್ತಾಕಲು ನೀವು ಅಣ್ಣಯ್ಯ ಮಾಸ್ಟರ್ ಪ್ರಶ್ನೆ ಟ್ರ್ಯಾಕ್ ನಮ್ಮ ಗಿಡವನ್ನು ಹಾಕಲು ಗಿಡವರು ಅಕಲು ಒಂದೇ ಇಲ್ಲದೆ ಇರಲು ಬಾವಿನ ಬತ್ತಂಡು ನಮ್ಮ ಜವಾಬ್ದಾರಿ ತೂಪಿನ ಅಕಲಿಗೆ ತೂವಡ್ಚ ತೂಡಪ್ಪ ತೂಡು ಗಿಡವಡು ಫಸ್ಟ್ ಸೆಕೆಂಡ್ ಅಕಲಿಗೆತ್ತ ಅಕಲಿಗೆ ಒಂಜಿ ಪರ್ಸೆಂಟ್ ಎನ್ನುನಾಗ ಅಂದುಗಳ ತೋಜೋಡು ಅಣ್ಣ ಗಿಡವನ ಒರಿಯ ಎಂದ ಸಮಸ್ಯೆ ಅತ್ತ ಹಿಡ್ದಿಲ್ಲ ಮುಖ್ಯವಾದ ಅಣ್ಣಯ್ಯ ಮಾಸ್ಟರ್ ಪನ್ನೆಲ್ಲ ಕರೆಕ್ಟ್ ದಯದಂಡ ಹೆಂಗೆಲ್ಲ ಕಂಪ್ಲೀಟ್ ಆಗಿ ಗಿಟ್ಪೋಡು ಫೈನಲ್ ತೂವಡ್ಚ ಜನಗಳು ಊತುಂದೆ ಬೊಕ್ಕೊಂಜಿ ಕಡೆಟ್ ಫೈನಲ್ ಪ್ರವೇಶ ಮಲ್ಪನ ಒಂಜಿ ಜೊತೆ ಇರ್ಲೇನು ಫೈನಲ್ ಪ್ರವೇಶ ಮಲ್ಪವನಲ್ಲ ಅದು ಸುಲಭದ ವಿಷಯ ಇನಿ ಒಂಜೇ ಇಲ್ಲದ ಅವಳ ಬಲ್ಲುದ ಮಲ್ಲ ವಿಭಾಗಗಳಡಿ ರಡ್ಡಿ ಜೊತೆ ಇರ್ಲಿಲ್ಲ ಒಂಜೇ ಇಲ್ಲದಾಗಲು ಫೈನಲ್ ಪ್ರವೇಶ ಮಲ್ಪನಿಟ ಅಗಲು ಇರ್ಲೆಂತ ಮಲ್ತಾರೆ ಗಿಟ್ಪದ ಪ್ರವೇಶ ಮಲ್ತಿದ್ದೇರನ್ ಪಂಡ ಅವೆಲ್ಲ ಮಿಚ್ಚು ಅಂಡ ಜನಕ್ಕೂಲು ತೀರ್ಮಾನ ಮಲ್ತೊಂದೇರು ಎಂಚ ಬಂಡ ಕಂಬಳ ಅರ್ಧ ಗಂಟೆ ಬೇಗ ಮುಗ್ಗಿಯೋಣ ಒಂಜಿ ಬೊಕ್ಕೊಂಜಿ ಒಂಜೇ ಇಲ್ಲದ ರಟ್ನೆ ಸಾಮಾನ್ಯವಾದ ಸ್ಪರ್ಧೆ ಬೋಡು ಜನಕ್ಕುಲಿಗೆ ಸ್ಪರ್ಧೆ ಇಪ್ಪಡು ಏರೇ ಇಪ್ಪಡು ಅಗಲಿ ಗಿಡ್ಪೋಡು ಅಂಚ ನಮಕ್ಕೆ ಮುಖ್ಯ ಕರಿದೆಪ್ಪರ ಬತ್ತೀರಿ ಕರೆದೆಪ್ಪರ ಬತ್ತೀರಿ ಮೂಲ ಕಾರ್ಯಕ್ಕೆ ಮೂಡುಬಿದಿರು ಪಡೆಯುವ ಬೈಜರ ಒಳ್ಳೆ ಎರ್ಲೊಲ್ಲೆ ಈಗ ಮೂದಾಯ ಬತ್ಕೊಳ್ತೀನಿ ಎರ್ಲ ಕಾರ್ಯಕ್ಕೆ ಬರೋಣ ಅಣ್ಣ ನಿಖಿಲ್ ನಾಯರ್ ಬಗರ್ಲಿ ಅಣ್ಣ ಮೂಜೆ ಮಿನಿಟ್ ಕಾಪು ಅಡಿಯ ಕಾಪುಜ ಹಲೋ ಮೂಲು ಹಾರ್ದಿಕ್ ಪಡಿವಾಳ ಇರುವಲ್ಲ ಅಣ್ಣರ್ಲು ಬರೋಡತ್ತ ಇಡಿ ಕಾರ್ಯಕ್ಕೆ ಬರೋಡತ್ತ ಸಾಲು ಬತ್ತೋಡು ಹಲೋ ಇದಕ್ಕೆ ಒಂದು ಮಾತಾಡಲ್ಲ ಫೈನಲ್ ಪ್ರವೇಶ ಮಲ್ತಾರತ್ತ ನಾನುಂಡ ಎಂಗೆಲ್ಲ ಚೀಟಿ ಮುಗಿಡು ಮೂಲು ಎಂಗೆಲ್ಲ ಮುಗಿದು ಬತ್ತಂಡ್ರು ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನ ಏರ್ಲೈನಾಗಲ ಮಾತ ತಡ ಮಲ್ಪಂದೆ ಮರ ಬಿಚ್ಚ ಒಂದೆ ಸುರೂಕು ಕಣಪಲ ಇದಾಗಲಿ ತನ್ನ ಕಣಪಲ ಇದಾಗಲಿ ಕರಕಿ ಜಪ್ಪರ ಐನ ಬೇರಿಕೆ ಬಲ್ಲದ ಮಲ್ಲಾಗಲಿ ಐನ ಬೇರಿಕೆ ಬಲ್ಲದ ಎಲ್ಲಿಯಾಗಲಿ ಐನ ಬೇರಿಕೆ ಅಡ್ಡಪಲ ಇದಾಗಲಿ ನಾವೆರದ ಮಲ್ಲಾಗಲಿ ಕಡೆಗೆ ನಾವೆರದ ಎಲ್ಲಿಯಾಗಲಿ ಕರಕಿ ಜಪ್ಪರ ವಿಚಾರದಾಗಲಿ ಬಲ್ಲ ಬಿಚ್ಚ ಸುಮಾರು ತಡ ಮಲ್ಪಿರ್ಬೇಕು ತಡ ಮಲ್ಪೇರಿ ಅಣ್ಣ ini ಮಲ್ಪೇರ ಬಲ್ಲ ಬಿಚ್ಚ ಇರಲ್ಲ ಬಿಚ್ಚ ಬರ್ಚಿ ಬಲ್ಲ ಆಗಲ್ಲ ಏನು ಅಂದು ಅವು ಮತ್ತೆ ಉಂಡಪ್ಪ ಓ ಅವು ಎಕಡದ ಸುತ್ತುಡು ಬೇಗ ಮರ ಸುತ್ತಿ ಇರಲ್ಲ ಕೊಡೋರಾಗಿ ಇರ್ಪೇರೆ ಉಂಡವು ಕ್ರಮ ಮತ್ತೆ ಉಂಡಂಚ ಅಂಚನ ಕೋಡಿದ ದಿನೊಟ್ಟು ಯಾನೆ ಎಕಡೆ ಪಂಡೆತ್ತ ಸುಮಾರು ಜನ ಸುಮಾರು ಟೈಪ್ ಐಡಿಯಾ ಕೊಡ್ಕೊಂಡು ಕುಳ್ಳಿ ಅಂದ ಅವು ಧರ್ಮಗು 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 ಧರ್ಮ ಆಲ ಒಂಜಿ ಅಗ್ರದ ಕಟ್ಟಿದ 10 ಪ್ರಯೋಜನ ಕಂಕನಾಡಿ ರಾಮಪ್ಪಣ್ಣೆ ಅರೆಗೆ ಬೊಂಡ ಕೊಣವರನ್ನೇ ಬಾರಿ ಜನ ದಯ ಗೊತ್ತುಂಡೆ 100 ರೂಪಾಯಿದ ನೋಟ್ ಕೊಡ್ಪೇರ ಬೊಂಡ ಮಾತ್ರ ಅರೆಗೆ ಬೊಕ್ಕದ ನೋಟದ ಚಿಲ್ಲರೆ ಮಗ್ಲಿಗೆ ಅಂಚಾದ ಅರೆಗೆ ಬೊಂಡ ಕೊಣವರನ್ನೇ ಬಾರಿ ಜನ ಕ್ಯೂಟುತ್ತದೆ ಏತ್ ಬರ್ತು ಬೊಂಡ ಬರ್ತಾರೆ ಗೊತ್ತಿಪ್ಪು ನಗ್ಲಿ ಅಂಚ ಮೊಗಲಿಗೆ ಆ ಸಾಲು ಸೇರ್ಸವನ್ ಬೊಡ್ಚಿ ಅಂಡಲ ಒಂಚೂರು ಎಡ್ಡನ್ ಬಂಕ ಅಂಡ ಕೊರ್ಪುನ ಸಲಹೆ ಪ್ರಾಮಾಣಿಕವಾದಿ ಆ ಸಲಹೆ ಕಾರ್ಯರೂಪಕ್ಕೆ ಒಟ್ಟು ಸಲಹೆ ಕೊಟ್ಟು ಹಲೋ ಕೋಟ ಪಡುಕೆರೆ ದಿವಂಗತ ಶೀನ ಪೂಜಾರಣ್ಯರ್ಲು ಕೋಡೆ ಆಚಾರ ಕೋಲ್ ನಿಶಾನಿಗೆ ನೀರು ಪಾಡ್ದ ಮಂದರ್ತಿ ಶಿರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರಿ ಕೋಟ ಪಡುಕೆರೆ ಶೀನ ಪೂಜಾರಣ್ಯ ಇರ್ಲೇನು ಗಿಡ್ತಿನಾರೆ ಇನಿ ಫೈನಲ್ ಪ್ರವೇಶ ಮಲ್ತದನ ಬಲ್ಲುದ ಮಲ್ಲ ವಿಭಾಗದ ಕತ್ತಿ ಬತ್ತೊಂದು ನೀರಿನ ಎಂಚಿನಿ ಈ ಕೊತ್ತಡು ಅಲ್ಲ ಬರ್ಪಣ ಮೀನ ಸ್ಟೈಲ್ ತೋಡು ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಇರಲಿಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಇರಲಿಲ್ಲ ನಿಖಿಲ್ ವಿಷಯ ಆಕ್ಷೇಪ ಕರೆಕ್ಟ್ ಬೆರಿಬಾರ್ದು ಸತ್ಯಕರೆ ಮಿಜಾರ್ ಏಕೆ ಧರ್ಮಕರ ಮಿಜಾರ್ ಬಿ ಕರೆಕ್ಟ್ ಬೆರಿಬಾರ್ದು ಗುಲ್ಲೆರವಲ್ಲಿ ವೇದ ನಿಖಿಲ್ ವ್ಯವಹಾರ ದಾನೆ ಬಣ್ಣ ಮಾಡ್ತದೆ ನಿಖಿಲ್ ಸುದ್ದಿಗೆ ಬರ್ಬಜ ಬೆರಿಬಾರ್ದು ಗುಲ್ಲೆರೆಜ್ಜಿ ಕುಲ್ಲುನಗ ಮುಂಡು ಸುತ್ತನಗಲಾಂಡ ಮುಂಡು ಸರ್ ತಿರ್ತು ಪುಡ್ತು ಗುಲ್ಲಾಡು ಮಿಜಾರ್ ಪ್ರಸಾದ್ ನಿಲಯದ ಎ ಬೊಕ್ಕ ಬಿ ರಡ್ಡಿ ಜೊತೆ ಇರಲಿಲ್ಲ ಗಿಡಿಪುನಾರ ಮಿಜಾರ ಸೊತ್ತಪುರ ಶ್ರೀನಿವಾಸ ಗೌಡರು
ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ದನ ಪಡಿವಾಳ್ರನಲ್ಲ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ಟರ್ ನೇರ್ಲು ಬಲ್ಲುದ ಎಲ್ಲಿ ವಿಭಾಗಡು ಸತ್ಯಕರೆ ಮೂಡಬಿದ್ರೆ ನೀವು ಪಡಿವಾಳ್ಸಿಗೆ ಧರ್ಮಕರ ಸರಪಾಡಿ ಮೀಯಾರ್ಗೆ ಮಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡಿರು ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ದಲ್ಲ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶಂ ಶೆಟ್ರು ಸರಪಾಡಿ ಮೀಯಾರ್ದೆರ್ಲ ಎನ್ಗಿಡ್ಪೇರಿ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಅಲ್ಡನ್ನೆಲ್ಲ ಪಾತಿಲ ಹೊಸ ಮನೆ ರವರಾಜ್ ಶೆಟ್ಟರ್ ನೇರ್ಲು ಫೈನಲ್ ಪ್ರವೇಶ ಮಾಡ್ತಿದ್ದೀರಿ ಅಡ್ಡಪಲಾಯಿಡಿ ಬೈಂದೂರು ಮಹೇಶ್ ಪೂಜಾರರು ವಾಲ್ಪಾಡಿ ಹಾಲಾಜದಲ್ಲ ಬಂಗಾಡಿ ಗುತ್ಮಾನ್ ಲೋಕಯ್ಯ ಗೌಡರು ಪಾತಿಲ ಹೊಸ ಮನೆ ತೆರಲು ಎನ್ಗಿಡ್ಪೇರಿ ನಾವೆರದ ಮಲ್ಲ ವಿಭಾಗಗಳು 25 ಫೈನಲ್ ಪ್ರವೇಶ ಮಲ್ತನಾಗಲಿ ಪಡ್ಡಾಯೂರು ಗೊತ್ತು ಮಿಹಿತ್ ಸತ್ಯನಾರಾಯಣ ಶೆಟ್ಲ ಸರಪಾಡಿ ಕೆಳಗಿನ ಬಳ್ಳಿ ಲಿಯೋ ಫರ್ನಾಂಡಿಸ್ ಇರ್ಲ ಮಿಜಾರ ಶತ್ರುಪುರ ಶ್ರೀನಿವಾಸ ಗೌಡರಿ ಪಡ್ಡಾಯೂರುದಲ್ಲ ಸರಪಾಡಿ ಕೆಳಗಿನ ಬಳ್ಳಿದಲ್ಲ ರಡ್ಡಿ ಜೊತೆ ಇರಲಿಲ್ಲ ಗಿಡ್ಪುವೇರಿ ಮೇರೆ ಬರೆತ್ತೀರಿ ನೆಟ್ಟಿರು ಒಟ್ಟಿಗೆ ಇತನೇತ ಬರೇನೆ ಹತ್ತರ್ತಿ ಮೂಲ ಶಂಕಾಪಣ್ಣ ನನ್ನ ಕತೆ ಗೊತ್ತುಂಡೆ ఆయన పిదాయి బండి అయితే ఆరిన గడ్డ పొర తెప్పారు మాత మీరు జడ్జిమెంట్ మూడు బరైపోయితే ಒಂದು ಫಸ್ಟ್ ಒಂದು ಸೆಕೆಂಡ್ ಅಂದು ಒಂಜಿಲ್ಲ ಅದ ರೆಡ್ಡಿಯರು ಇತ್ತಿತ್ತು ಅತಗೆ ಅದಾನ ಅಂಚನೆ ನಾವೆರದ ಭಾಗವಹಿಸೋದನ್ನ 97 ಜೊತೆ ಇರಲಿ ಒಂಜಿ ಫೈನಲ್ ಪ್ರವೇಶ ಮಲ್ತನ ಮರವಳು ಕೆಳಗಿನ ಮನೆ ಕೃತೀಶ್ ಅಣ್ಣಿ ಪೂಜಾರ್ನ ಎರ್ಲೆನ್ ಗಿಡಪು ಬೇರೆ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ನನೊಂಜಿ ಎರ್ಲೆನ ಐತೆ ಬತ್ತನ ಇಟ್ಟು ಆಯ್ಕೆ ಮಲ್ಪರ ಅಂಡ ದಾಯವ್ ನೆನ್ ಪನ್ಪ ಬಂಡ ನನ್ನ ತಡಮಲ್ಪರ ಬಲ್ಲಿ ಅಣ್ಣ ತಡಮಲ್ಪರ ಬಲ್ಲಿನ ಬಣ್ಣ ಶ್ರೀನಿವಾಸ ಗೌಡ್ರು ಬರೋ ಆರು ತಡಮಲ್ಪರ ಬಲ್ಲಿ ಅಂದ ಅವಳು ಯಾಕ ಟ್ಯಾಂಕ್ ಎತ್ತಿಡಲ್ಲ ಮೂಲ ಅಂತ ಬೇಗ ಆರು ಅಂದ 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 ಕರೆಕ್ಟ್ ಆರ ಒಂದು ಸತ್ಯ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ ಕೃತಿ ಹಾರ್ದಿಕ್ ಪಡಿವಾಳ್ ಅಂಚತ್ತೆ ಇಪ್ಪಡೆ ಮಾತಿರ್ಲ ಆರ್ಲಾಗಲ್ಪ ಕುಳ್ದುಂದ ಬಣ್ಣ ಬೇತಿ ಜಾಗೀತಿಚ್ ಬೇತಿ ಊಲ್ ಕುಳ್ಳು ನೀಲಟ್ ಕುಳ್ಳ ಆಬ್ಜಿ ಎರುತ್ತೆ ಯಜಮಾನ್ರ ನಗಲ್ ಮೂಡಬಿದ್ದ ನ್ಯೂ ಪಡಿವಾಳ್ಸ್ ಶ್ರುತಿ ಹಾರ್ದಿಕ್ ಪಡಿವಾಳ್ರ ನೆರ್ಲುಲ್ಲ ಸತ್ಯ ಕರೆಟ್ಟಿ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರ ಪೂಜಾರನ ಒಂಜನ ನಂಬರ್ ಇರ್ಲಿಲ್ಲ ಧರ್ಮ ಕರೆಕ್ಟ್ ರಡ್ಡಿ ಜೊತೆ ಇರ್ಲೇನಾಗಲ್ಲ ಮಸ್ತ್ ಸೀನಿಯರ್ಸ್ ಅನೇಕ ಬಹುಮಾನಗಳನ್ನು ಪಡೆದನಾಗಲಿ ಫೈನಲ್ ಮುಟ್ಟ ನೇರವಾಯಿನ ಹಣ ಹಣಿದ ಸ್ಪರ್ಧೆ ಕೊರ್ತನಾಗಲಿ ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರ ಪೂಜಾರು ಇನಿ ಕೋಡಿದಾರ ಅತ್ತಾರ ಸುಮಾರು 2-3 ದಶಕದ ಕಂಬಳದ ಇತಿಹಾಸ ಇತ್ತನಾರು ಅರೇನ್ಗಿಟ್ ಬೇರೆ ಪಟ್ಟೆ ಗುರುಚರಣ್ರು ಅಂಚನೆ ಮೂಡಬಿದ್ರೆ ನೀವು ಪಡಿವಾಳ್ಸಿದ ಹೃತಿ ಹಾರ್ದಿಕ್ ಪಡಿವಾಳ್ರ ಗುಂಪು ಬೇರೆ ಪೆರಿಂಜೆ ಪ್ರಮೋದರ್ ಇಡಗಿ ಈ ವರ್ಷದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಮುಗಿಯೋಡು ನನ್ನ ಫೈನಲ್ ಸ್ಪರ್ಧೆ ಮಾತ್ರ ಬರಿದೇನೆ ಇದ ಮುಟ್ಟ ನಿಖಿಲ್ ಮಾತ ಇತ್ತನಾಗಲಿ ಫೈನಲ್ ಮುಗ್ಗಿನಟ್ಲ ಒಂಜಿ ಇತ್ತದು ನಿಖಿಲ್ನ ಒಂಜಿ ಸಮಕ್ಷ ಮಾಡು ಬಹುಮಾನ ವಿತರಣೆಯನ್ನು ಮುಗಿತದೆ ಪೋಂಡೆ ಎಡ್ಡೆ ಓಡು ಒಂದು ನಿಗಲ್ಡ ವಿನಂತಿ ಮಲ್ಪನು ತಾಪಂಡ ನಿಜವಾದ ಒಂದು ಅಭಿಮಾನಿ ಬಳಗ ಹತ್ತಂಡ ಒಂದು ಏರೆ ಗಿಡಪನು ಮಗಲೇನು ತೂವರ್ನೆ ಜನ ಇಜ್ಜಂಡ ಗಿಡ್ತದ ಪ್ರಜನ ಆಕೆಲ್ಲ ಊರ್ನ ಗಿಡ್ ಪರಾಬ್ಜ ಹಿಡ್ದು ಅಣ್ಣ ಒಂಜಿ ಬಾರಿ ಪೊರ್ಲದ ಕೂಟಡು ಫೈನಲ್ ಪ್ರವೇಶ ಮಲ್ತದೆ ಸಾವಿರ ಸಂಖ್ಯೆಯ ಜನ ಇಪ್ಪುನಗ ಈ ಕಂಬಳ ಈತು ಪೊರ್ಲುಡು ಹಲೋ ಕಾರ್ಯಕ್ರಮ ಮುಗಿಣ ಮಾತಾ ಕಾರ್ಯಕ್ರಮದ ಅಜ್ಜಿ ಹಾ ಶ್ರೀನಿವಾಸ್ ಗೌಡ್ರು ಬರೋಡು ಶ್ರೀನಿವಾಸ ಗೌಡ್ರು ವೈಕ್ ಬರ್ರ ಮೂಡಬಿದ್ರೆ ನೀವು ಪಡಿವಾಳ್ಸ್ದೈಗೆ ಅಂದ ಗಿಡ್ಪನೇರು ಹಾರಿ ಚೀಟಿ ಡೆಂಚಿನ ಬರೀತೀನಿ ತೂಲಿ ಅಲ್ಪ ಅಂದು ಮುಲ್ಪ ಬದಲಾವಣೆ ಆಂಡಿತ್ತೆ ಆಂಡ ಪನ್ನೋಡತ್ತ ಎಂಗಿಲೇಕ ನಿಗಲೇ ಬದಲಾವಣೆ ನಿಗಲ ತೆಗೆಮಲ್ ತಂದ್ಕೊಳ್ಳೋಣ ಇತ್ತೆ ಪನ್ಯಾಗಲು ಶ್ರೀನಿವಾಸ ಗೌಡ್ರು ಬರೋಡು ಇತ್ತೆ ಪಂಡೇರೆ ದಾಯನ್ ಪಂಡ ಶ್ರೀನಿವಾಸ ಗೌಡ್ರು ಅವ್ರು ಪಾರಜ್ಜಿ ನಾನು ಫೈನಲ್ ಡೇ ಅದೇ ಸ್ಪರ್ಧೆ ಜರಗಿ ಬಲ್ಲುದ ಮಲ್ಲೈಟ್ ಎ ಬಿಲಾರೆ ನಾವೆರ್ದ ಮಲ್ಲೈಟ್ ಎ ಬಿಲಾರೆ ಅಂಚಾದ ನೆಟ್ಟಾಣ ಒಂಜಿ ಪಾರಾಡು ಅದೇ ಓಲೆ ಹಾಕ ಜಾವ್ ದೆಪ್ಲೆ ಬಚ್ಚಿ ದುಮ್ಮುನಿಗಳು ಅಲ್ಪಡದ ಜಪ್ಪಡು ಅಂಕೆ ಬರ್ಬೇ ಒಂಜಿ ಮಿನಿಟ್ ಪೋತ್ ಬರಡು ಎಂತು ಪಿದಾಡ್ದಾರ ಕೊಡಿ ಮುಟ್ಲೆ ಅಲ್ಪನೆ ಮಿತ್ವಲೆ ಹಲೋ ಎದುರಿಡ್ದವ್ರಿ ಬರಂದುಲ್ಲೇರಿ ಕಾಗಜಿ ಪೆಜ್ಜಿ ಒಂದ್ ಮಾತ ಬರಂದುಲ್ಲೇರಿ ನಾನು ಅಡೇಗೆ ಮಾಡೋಡು ಚಂಡ ಬನಿ ಅಂಡ್ ಬರೀತನ್ ಪಡಿವಾಳ್ಸನ್
ಅರ್ಲ ಪೆಜ್ಜಿನೇ ಆರ್ನ ಕರೆತ್ತ ಮಾತ್ರ ಅಂದ ಅನ್ನ ಆರ್ನ ಇರ್ಲತೆ ಅಂದ ಅಂಚಾದ ಆರ್ನ ಮಾತ್ರ ಪೆಜ್ಜಿರಲ್ಲ ಗಂಟೆ ತಂಡ ಬಂದಿತ್ತೆ 4:20 5:45 ಗಂಟೆಗೆ ಬರ್ಸ ಉಂಡು ಭಗವಂತ ಪ್ರಶ್ನೆ ಕೇಂದ್ರ ಬರ್ತೀನಿ ಆಗ್ಲಿ 3:20 ಅಂಚಂಡ 1 ಗಂಟೆ ತುಂಬಲ್ಪಗೆ ಬರ್ಸೋಲ್ನ ಅಂಚೋರ ತೂಲೆ ನಿಗಲಿ ಬರ್ಸ ಇಂಚು ಬರ್ಬಣ ಶ್ರೀನಿವಾಸ್ ಗೌಡ್ರು ಬೌಡನ ಏರ್ಲು ಕರೆಕ್ಟ್ ಕಾತುಂದುಲ್ಲ 6-2 ಮಿನಿಟ್ ತಡ ಮಲ್ಪಡಿಯೇ ಮಲ್ಲ ಬೊಕ್ಕ ಸ್ಪೀಡ್ ಮಲ್ಪೇರ ದಾಯಬಂಡ ಎಲ್ಲೇ ವಿಷಯ ಅತ್ತೊಂದು ಅರೆಗೆಲ್ಲ ಬಂತ ಎಂಗಳು ಅಣ್ಣ ಪಾರ್ನ ಇಟ್ಟು 2-3 ಜೊತೆ ತೆಚ್ಚಿ ಪಾರುಡ್ರ ಬಲ್ಲಿ ದಾಯಬಂಡ ಇನಿ ಪಾರ್ನ ಸಾಮರ್ಥ್ಯ ಇತ್ತನ ದಿನ ಮಾತಿರಲೆಪ್ಪೇರು ನಮ್ಮನ್ ಎಲ್ಲೇ ಓಳ್ಳ ಕೈಕಾರ ಸಮಜ್ಜಂದ ಬತ್ತಂದ ನಮನ ತರಕ್ಕೆ ನಮನ ಕೈ ಮಾತ್ರ ಏರ್ಲ ಪೂಜೇರಿ ಬೊಕ್ಕೊಂಜನ ಪಾರ್ನ ಏನು ತೂಪೇರ್ನ ಲೋಕದ ಸ್ಥಿತಿ ಅಂಚೆ ಇಪ್ಪನಾಗ ನಮನ ಎಚ್ಚರಿಕೆಯನ್ನು ನಮ್ಮ ಮಲ್ತೊಂಡು ಏರೆಗಳ ವಿರೋಧವಾದ ಪಾತಿರ್ನತ್ತೊಂದು ದಾಯಬಂಡ ಶ್ರೀನಿವಾಸ್ ಗೌಡೆ ಎಂಗಲ್ನ ಕಂಬಳ ಅಕಾಡೆಮಿದ ಸುರೂತ ಬ್ಯಾಚಿದ ಹುಡುಗಿ ಇನ್ನು ಬತ್ತನ ಇಟ್ನಿಗಿಲ್ಲ ಪ್ರವೀಣ್ ಕೋಟೆ ಅಂದ್ರ 2ನೇ ಬ್ಯಾಚಿದ ಹುಡುಗಿ ಅಂಚನೆ ಪಟ್ಟೆ ಗುರುಚರಣ್ 4ನೇ ಬ್ಯಾಚದ ಹುಡುಗಿ ಅಂಚ ಎಂಕ್ಲೆಗಳ ಒಂಜಿ ನಮ್ಮನಲ್ಪ ತಯಾರಾತನ ಜವನಿಯರು ಒಂಜಿ 4 ವರ್ಷ ಪಾರುಡು ಒಂದುಂಡು ಪಕ್ಕ ನನ್ನಿನಾಗ್ಲಿಕ್ಕೆ ಒಂತೆ ತರಬೇತಿ ಕೊರಡುಂದಲ್ಲ ಉಂಡು ಏರಿ ಅಂಚ ನಿಶಾಂತ್ ಶೆಟ್ಟಿ 3ನೇ ಬ್ಯಾಚಿದ ಹುಡುಗಿ ಬರ್ಪನ ವರ್ಷದ ಕಂಬಳಡು ದೇವರ ನಡಪುಂಡ ಅಲ್ಪ ಒಂಜಿ ಆಟೋಮೆಟಿಕ್ ವ್ಯವಸ್ಥೆ ಮಲ್ಪನ ಪ್ರಯತ್ನ ಮಲ್ಪುವ ಈ ಬರಿಟ್ ಅತನ ಆ ಬರಿಟ್ ಕಮೆಂಟ್ರಿ ಪನರ ಲೇಡೀಸ್ ಲೈಫ್ ಬೇರೆ ಮಹಿಳೆಯರಿಗೂ ಕೂಡ ಭಾಗವಹಿಸುವ ಅವಕಾಶ ಬೇಕು ದಾಯಗಿ ಪಂಡ ಇನ್ನು ಜಗತ್ತುಡು ಒಲಿಂಪಿಕ್ ಮಹಿಳೆಯರುಳ್ಳರು ಜಿಮ್ನಾಶಿಯಂ ಮಹಿಳೆಯರುಳ್ಳರು ಕಬಡ್ಡಿ ಉಳ್ಳರು ಕ್ರಿಕೆಟ್ ಉಳ್ಳರು ಯಕ್ಷಗಾನ ಉಳ್ಳರು ಪಿಲಿವೇಶೋಡ್ಲ ಉಳ್ಳರು ಅಂಚಿನಲ್ಪ ಜಾಗತಿಕ ಮಟ್ಟದ ಪೋನಾಗ ನಮನ ಮಿತ್ತು ಕಂಬಳದಗಲ ಮಿತ್ತು ಒಂಜಿ ಕಮೆಂಟ್ ಎಂಚ ಉಂಡು ಪಂಡ ಇದು ಪುರುಷ ಪ್ರಧಾನವಾದ ವ್ಯವಸ್ಥೆ ಮಹಿಳೆಯರಿಗೆ ಇದರಲ್ಲಿ ಅವಕಾಶ ಇಲ್ಲ ಕಾವಂದೆರು ಪಂಡ್ಯರಿಗೆ ನಮನ ಸಿಂಗಡ ಫಿಲ್ಮ್ ಪ್ರೊಡ್ಯೂಸರ್ ನೋಡಿ ಎಲ್ಲ ಕಂಬಳಕ್ಕೆ ಹೋಗುವಾಗ ಶಾಲೆ ಹಾಕೊಂಡು ಹೋಗುವವರು ಗಂಡಸರು ಅಷ್ಟವರೆಗೆ ಮನೆಯಲ್ಲಿ ಕೋಣಗಳನ್ನೆಲ್ಲ ತಯಾರು ಮಾಡುವವರು ಹೆಂಗಸರು ಹೆಸರು ಯಾರಿಗೆ ಅಂದ್ಕೊಂಡ ಗಂಡಸರಿಗೆ ಮುರಣೆ ಅಬುದಾಬಿಡ್ದೊಂಜಿ ದೂರವಾಣಿ ಕರೆ ಬತ್ತಿತ್ತು ನಂಗೆ ಎಡ್ಡೆ ಸಲಹೆ ಯಾರನ್ನ 4 ಕಂಬಳ ಇಪ್ಪನಾಗ ಅಣ್ಣ ಭಾರಿ ಪೊರ್ಲು ಆ ಒಂದುಂಡು ಭಾರಿ ಪೊರ್ಲದ ವ್ಯವಸ್ಥೆಲು ಪೂರ ಸಾಂಕುನು ಎರ್ಲೇನು ಪೂರ ಪೊಂಜವು ಅಂಜಾನೆಡ್ದ ಹತ್ರ ಎರ್ಲು ಕರೆಕ್ ಜಪ್ಪನಾಗ ಆಂಜವು ಮಾತ್ರ ಜಪ್ಪನು ಪೊಂಜೆವಿ ಜಪ್ಪರ ಅವಕಾಶ ಇಜ್ಜಿ ದಂಡೆ ದಾಂಡಲ ಒಂಜಿ ಪೊಂಜೆವಿಗೆ ಇಲ್ಲದ ಪೊಂಜೆವಿಗೆ ಕೊರ್ರ ಪೋರ ಅವಕಾಶ ಕೊರಡು ನಿಗಲ್ನ ಕಂಬಳಡ್ವಿ ರಡ್ಡ ಕಂಬಳ ಉಂಡು ಒಂಚೂರು ಪ್ರಚಾರ ಮಲ್ಪಲೆ ಬೊಕ್ಕರ ಕಂಬಳ ಖಂಡಿತ ಬರ್ಪೇರಿ ಪಣದಿ ಪನ್ಯ ವಿಷಯ ಸತ್ಯ ಅಂಡ ಮೊರಾನಿ ಜನ ಸ್ವೀಕಾರ ಮಲ್ಪಿಜೇರು ಮಹಿಳೆಯರಿಗಳ ಕಂಬಳದ ಪ್ರಾಧಾನ್ಯತೆ ಕೊರಡು ಬರ್ನಾಗ ಸುರೂತ ಕರೆ ಬತ್ತದ ಎಂಕ ಇಂಟರ್ನೆಟ್ ಬೆದರಿಕೆ ಕರೆ ದಾದ ಪೊಂಜೋಕ್ಲೇನ್ ಮಾತು ಉಪಯೋಗ ಮಲ್ತ ಕಂಬಳದ ದುಡ್ಡು ಮಲ್ಪುವ ನಾನು ಬೊಕ್ಕದ ಇನ್ನು ಹೊರಡೆ ಪನ್ಪುಜಿ ಅತ್ ಒಂದ್ಯಂಕ ಶುರುವತ್ ನಾನು ಮರ್ಡರ್ ಮಲ್ಪ ಎಂದು ಬರ್ತದನ ಕಾಗಜಿ ಕೊಣತ್ ಇಲ್ಲಡೆ ಕೊರ್ತನ ಯಾನ ಜನಿಪುನಗ ಒಂದು ಮಾತಲ್ಲ ಎಂಕ ಪೂರಲ್ಲ ಅನುಭವ ಉಂಡು ಅಂಡ ರಿಯಾಕ್ಷನ್ಸ್ ಹೆಂಚ ಉಂಡು ಒಂದು ಪಂಡ ನೆಗೆಟಿವ್ ರಿಯಾಕ್ಷನ್ಸ್ ಹೆಚ್ಚಾದ ಪಾಸಿಟಿವ್ ಉಡ್ದು ಬರ್ಪುಣು ನಮ್ಮ ಅಂಚಾದ ಒಂಚೂರು ಜನಕ್ಕುಲೇನು ಒಪ್ಪಿಸಾದ ಸುರುಕು ಎರ್ಲೆನ ಯಜಮಾನರ ನಗಲ್ನ ಇಲ್ಲದನೇ ಜೋಕುಲು ಇತ್ತಂಡ ಅಗಲಿಗೆ ಅವಕಾಶ ಕೊರತು ಒಂತೆ ಜನ ಒಂದೇನು ಎಕ್ಸೆಪ್ಟ್ ಮಲ್ಪೋಡು ತರಬೇತಿಯರು ಕೊರ್ಪೇರಿ ಡ್ರೆಸ್ ಕೋಡ್ ಹೆಂಚಿನ
ಒಂದು ಮಾತ ಗಂಭೀರ ಚಿಂತನೆ ಮಲ್ಪೊಡಿತು ನಂಚಿನ ವಿಷಯಗಳು ఆయన ಹತ್ರ ಬದಲಾವಣೆ ಬೋರ್ಡು ಅಂಡ ಬದಲಾವಣೆ ವರಾನೆ ಅವರ ಬಲ್ಲಿ ಬದಲಾವಣೆ ಸ್ವರೂಪಲ ಅವು ಮೂಲ ಸ್ವರೂಪಕ್ಕೂ ಧಕ್ಕೆ ಬರಬಲ್ಲಿ ಮುಡುಬಿದ್ರಿ ನೀವು ಪಡುವ ಸ್ತುತಿ ಹಾರ್ದಿಕ್ ಪಡುವಾರ ನಿರ್ಲು ಸತ್ಯ ಕೆರೆಟ್ಟುಳ್ಳ ಕೆರೆಟ್ಟು ಕಾಂಜಿ ಕೊಂಬೇಲೆ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ ವಿಜಯ ನಂಬರ್ ಇರಲಿಲ್ಲ ಬರ್ಬನಾಗಲ್ ಬರ್ತೀರಾ ಬರ್ತೇವೆ ನಾನೈತ ಬಲ್ ಬಿಚ್ಚಾದ ನಾಯರ್ ಕೊಂಡ ಒಂಜಿ ಪಾಲ್ದಾಗಲು ಪಗರ್ ಒಂದಿಲ್ಲೇರು ಒಂಜಿ ಪಾಲ್ದಾಗಲು ಪಗರ್ ಬೀಳುತ್ತೆ ದಯಬಂಡ ಆಕಾಶವು ಕೈ ಬತ್ತರಾಬ್ಜಿ ಅವಂದು ಬರ್ಸ ಬರ್ನಾಗ ನಮ್ಮ ದಾಲ ಮಲ್ಪರಾಬ್ಜಿ ఆయన ಹೇಳ್ತಾತ್ರ ಈ ತೆಂತು ತಡ ಆತನ ಬರ್ಸ ಬರಡದು ಮುಂಜಿ ಬಹುಮಾನ ವಿತರಣೆ ಮುಗಿಪು ಕಾಂದ ಅದೇ ಸತ್ಯ ಕರ್ತಾಪ ಮುಡುಬಿಡ್ರಿ ನೀವು ಪಡುವ ಸ್ತುತಿ ಆರ್ಥಿಕ ಪರಿವಾರನ ನಾವರದಲ್ಲಿ ಇರ್ಲಿಂಗಿಡವರೇ ಮಿಜಾರೋ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಧರ್ಮಕರ್ತ ತರಪುನ ಕಾರಂಜಿ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ ವಿಜಯ ನಂಬರದ ನಾವರದ ಎಲ್ಲಿ ಇರ್ಲಿಂಗಿಡವರೇ ಪಟ್ಟ ಗುರುಚಾರನ್ ದಯಬಂಡ ಮೂಡುಬಿದ್ರೆ ನೀವು ಪಡಿವಾಳ್ಸದ ಬಲ್ಲುದೆಯಲ್ಲಿ ಇರ್ಲಿ ಅನ್ಗಿಡ್ತಾನೆ ಯಾರು ಅಶ್ವತ್ಥ ಬರ್ತಾರೆ ಬಲ್ಲುಡು ಎಲ್ಲಿಯ ಫೈನಲ್ ಪ್ರವೇಶ ಮಲ್ತನಿರ್ಲಿ ಅನ್ಗಿಡ್ತೇರಿ ಬಲ್ಲುದ ಮಲ್ಲೈಟ್ ಫೈನಲ್ ಪ್ರವೇಶ ಮಲ್ತನ ಎ ಬಕ್ಕ ಬಿ ಇರ್ಲಿ ಅನ್ಗಿಡ್ತೇರಿ ನಾವೆರಡು ಫೈನಲ್ ಪ್ರವೇಶ ಮಲ್ತನ ಮಲ್ಲ ವಿಭಾಗದ ಎ ಇರ್ಲಿ ಅನ್ಗಿಡ್ತೇರಿ ಬಿ ಇರ್ಲಿ ಅನ್ಗಿಡ್ತೇರಿ ನನ್ನ ಒಂಜಿ ನಾವೆರಡು ಒಂಜಿ ಇದೆ ಬಾಕಿ ಅವೆಲ್ಲ ಗಿಡಪ పోయిన ವರ್ಷ ಸುಮಾರು 47 ಬಹುಮಾನಗಳು 17 ಕಂಬಳಾಡು ತೆಗೆದಿದ್ದಾರೆ 14 ಕಂಬಳಾಡು 15 ಕಂಬಳಾಡು ಸಾಧನೆ ಮುಖ್ಯ ಇನ್ನು ವರ್ತೊಂದು ಹಿಡಿದು ಮುಖ್ಯ ಮೊರಣಿದ ದಿನಟ್ಟು ವೇಣೂರ್ದ ಕಂಬಳಾಡು 8.96 ಇದೆ ದಾಖಲೆ ಮಲ್ತದ ಪಾರ್ನೆ ಅರ್ಲಾರೆ ಅದ ಮುಟ್ಟೈತನ 9.15 ಅವಿನ ಮೀರಿಸಾಯ್ತು ಪಟ್ಟೆ ಗುರುಚರಣ್ ಗಿಡಪುವೇರು ಕಾರಿಂಜ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ಒಂಜಿ ನಂಬರ್ ಇರ್ಲೇನೆ ವಿಚಾರೇಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರು ಗಿಡಪುವೇರು ಮೂಡಬಿದ್ರ ನೀವು ಪಡಿವಾಳ್ ಶ್ರುತಿ ಹಾರ್ದಿಕ್ ಪಡಿವಾಳ್ರ ನಿರ್ಲೇನು ಒಂದು ಆಯ್ ಕೂಡ್ಲೆ ಮಾತ ಇರ್ಲಿಲ್ಲ ಫೈನಲ್ ಇರ್ಲು ಬಲ್ಲದ ಮಲ್ಲಾಗಲು ಮತ್ತೆ ಮರ ಬಿಚ್ಚಾರ ಜಾರತಣ್ಣ ಬಲ್ಲಿ ಬಲ್ಲಿ ಇದೆ ಬ್ಯಾಂಡ್ దగ్గర ఉల్లేరా ఉల్లేరు బ్యాండ్ ఉండు చెండెల ఉండ పోతున్నా చెండ దగ్గర పోయారు కోಟೆ ಬೊಟ್ಟದ ನೀಲ ಮುಟ್ಟಲ ಬೊಟ್ಟಂಡ ಚೆಂಡೆಲ್ ನಮಕ್ಕೆ ಕೊರಡವು ಪರ್ಸವತ್ತನ ಮೈಕಲ್ ಗೈಟ್ ಬರ್ತಾರ ಅಬ್ಜಿ ಶಾಕಾಬುನು చాలా మల్పారు అబ్జైంది గాలి ఇంచిడ్ది బీజండి అయిన ఇంజి బత్తగా హలో ఓ నండ ಬೇಜಾರು ಮಲ್ಪಡೆ ಅಲ್ಲ ಬೇಜಾರು ಮಲ್ಪರ್ನ ಇಜ್ಜಿ ಮೂಲು ಹಲೋ ಈಗ ಬಿಡ್ತಾರ ಸುಮಾರು 155 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ನಿನ್ನೆ ಪೂರ್ವಾಹ್ನ ಪ್ರಾರಂಭವಾದಂತಹ ಕಂಬಳ ಯಶಸ್ವಿ ಮುನ್ನಡೆಯಲ್ಲಿ ಅಂತಿಮ ಹಂತದ ಸ್ಪರ್ಧೆಯಲ್ಲಿವೆ. ಕೊನೆಯ ಈ ಒಂದು ವಿಭಾಗದ ಸೆಮಿಫೈನಲ್ ಉಪಾಂತ್ಯ ಪಂದ್ಯ ಪ್ರವೇಶ ಮಾಡುವಂತಹ ಸ್ಪರ್ಧೆ ಮುಗಿದಾಕ್ಷಣ ವಿಶೇಷವಾಗಿ ಕಂಬಳದಲ್ಲಿ ಒಪ್ಪಿಕೊಂಡು ಬಂದಂತಹ ನಿಯಮಾವಳಿ ಪ್ರಕಾರ ಗೌರವದ ಒಂದು ದ್ಯೋತಕವಾಗಿ ಅಂತಿಮ ಸುತ್ತಿಗೆ ಆಯ್ಕೆ ಆದಂತಹ ಎಲ್ಲ ಕೋಣಗಳನ್ನು ಕಂಬಳದ ಮಂಜೋಟಿಯಿಂದ ಕರೆಗೆ ಇಳಿಸುವಂತಹದ್ದು ಸಕಲ ಗೌರವಗಳೊಂದಿಗೆ ಕಂಬಳ ಕ್ಷೇತ್ರದಲ್ಲಿ ನಡೆದು ಬಂದಂತಹ ಸಂಪ್ರದಾಯ. ಈ ಸಂಪ್ರದಾಯವನ್ನು ಗೌರವಿಸುವುದು, ಉಳಿಸಿಕೊಂಡು ಬೆಳೆಸಿಕೊಂಡು ಬರುವಂತಹದ್ದು ನಮ್ಮೆಲ್ಲರ ಕರ್ತವ್ಯ. ఆయన ಹತ್ರ ಅಪರೂಪಡು ಕನ್ನಡ ಬಾತಿರ್ನು ದಾಯ ಗೊತ್ತುಂಡೆ ಮುರಾರಿ ಒಂಜಿ ಬೆಂಗಳೂರು ಹಿಡಿದು ಫೋನ್ ಬರ್ತನೆ ಎಂಕ್ ತುಳುನಾಡು ಸಂಘದಾಗಲ್ಲ ತುಳುನಾಡು ಏನು ನಿಮ್ಮ ಮೂಡುಬಿದ್ರೆ ಅಲ್ಲ ಮೀಯರ್ನ ಮೂಡುಬಿದ್ರೆ ಕಂಬಳದಲ್ಲಿ ಎಲ್ಲ ಕನ್ನಡ ಆಗಿದೆ.
ಕಂಬಳದಲ್ಲಿ ತುಳು ಈಗ ಮಾಯವಾಗ್ತಾ ಉಂಟು. ಪುತ್ತೂರಿನ ಕಂಬಳದಲ್ಲಿ ಇಲ್ಲ, ಅದೆಲ್ಲ ಇರುವವರು ಕನ್ನಡದವರು, ತುಳು ಬರುವುದಿಲ್ಲ ಅವರಿಗೆ ಬಂಡ. ಅಲ್ಲ, ನೀವು ಕೂಡ ಆ ಕಡೆಗೆ ಹೋದವರು ಕನ್ನಡದಲ್ಲಿ ಮಾತಾಡಿದ್ದೀರಿ ಸ್ವಾಮಿ. ಆಗ ಇದ್ದದ್ದು ಯಾವ ಕೋಣಗಳು? ಬೈಂದೂರಿನವರದ್ದು, ಬಾರ್ಕೂರ್ನವರ ಕೋಣಗಳಿದ್ದದ್ದು. ಆ ಕೋಣಗಳಿಗೆ ಅರ್ಥ ಆಗ್ಬೇಕಲ್ಲ ನಮ್ಮ ಭಾಷೆ, ಹಾಗಾಗಿ ಕನ್ನಡದಲ್ಲಿ ಮಾತಾಡಿದ್ದು ಒಂದು ಬಂಡ. ನೆಂದಾಯ ಪಂಪ ಬಂಡ ಏತ್ ಮಾತ ಸೂಕ್ಷ್ಮಡು ಗಮನಿಸವನಾಗಲು ಏತ್ ನಮಕ್ ಧರ್ಮಕ್ಕೂ ಸಲಹೆ ಕೊರ್ನಾಗಲು ಖಂಡಿತ ತುಳು ಭಾಷೆದ ಮಿತ್ತದ ನಿಜವಾದ ಅಭಿಮಾನೋಡಾಗಲು ಪಂತೆರಡು ನಾವು ಕರೆಕ್ಟ್ ಒಪ್ಪುನ ಅಂಡ ಪರಿಸ್ಥಿತಿನ ಅರ್ಥ ಮಾಡ್ತೊಂಡತೆ. ಕನ್ನಡ ನಾಡಿಪ್ಪುನಂಚಿನ ತುಳು ಹೊರ್ತು ನೋಡು ಬೈಂದೂರಿನಲ್ಲಿ ಪುತ್ತೂರು ಪ್ರೊಫೆಸರ್ ಕೃಷ್ಣ ಕಟ್ರೋನಿ ಪಾತ್ರ ಪಂಡಿತ್ ಕರಾವಳಿ ಜಿಲ್ಲೆಯವರು ಹೇಗೆ ಅಂತ ಕೇಳಿದ್ರೆ, ಕನ್ನಡವನ್ನ ಹೃದಯದಲ್ಲಿ ಇಟ್ಟುಕೊಂಡು ಬಾಯಿಯಲ್ಲಿ ತುಳುವನ್ನು ಮಾತಾಡುವಂತ ಹೃದಯ ಶ್ರೀಮಂತಿಕೆ ಜನರು ನೀವು ಒಂದು. ಖಂಡಿತ ಕರಾವಳಿ ಇಸ್ ದ ಮಿಕ್ಸ್ಡ್ ಲ್ಯಾಂಗ್ವೇಜ್, 4 ಲ್ಯಾಂಗ್ವೇಜಸ್, ಕನ್ನಡ, ತುಳು, ಕೊಂಕಣಿ, ಇಂಗ್ಲಿಷ್. ಬ್ರಿಟಿಷರ್ ಬಿಡ್ತು ಬರ್ತನ ಬಳವಳಿ ನಮಕ್ ಇಂಗ್ಲಿಷ್ ಅಂಡ ಗೋವಾಡ್ದು ಬತ್ತನ ಪೋರ್ಚುಗೀಸರ್ ಹಿಡಿದು ಬತ್ತನ ನಮಕ್ ಕೊಂಕಣಿ ಅಂಡ. ನನ್ನ ಒಂಜಿ ನಡಪುಂಡ ದೇವರ ನಡಪುಂಡ ಕುಂದಾಪುರ ಒಂಜಿ ಕಂಬಳ ಆಪುಣ ಬರ್ಪನ ವರ್ಷ ಬಾರಿ ಮಲ್ಲಲ್ಲ ಹೇಳಿದ್ರು. ಅಲ್ಲಿ ನಮ್ದು ಭಾಷೆ ಇದಲ್ಲ ಕಣಿ. ಹೌದು, ಕುಂದಾಪುರ ಕನ್ನಡದಲ್ಲಿ ಮಾತಾಡ್ತೀನಿ. ಅದೆಲ್ಲ ಒಪ್ಪುದಿಲ್ಲ ಬಪ್ಪುದಿಲ್ಲ ಎಲ್ಲ ಯಾವ್ದಿಲ್ಲ. ಕುಂದಾಪುರ ಕನ್ನಡದಲ್ಲಿ ಅಲ್ಲಿ ಕಮೆಂಟ್ರಿ ಅಲ್ಲಿ ಕಷ್ಟ ಇತ್ತು. ಎನ್ನ ಯಾನು ಪಂಡಿತ ಭಕ್ತನತ್ತೆ ಈಗ ನಾನು ಎಂಡ ಪ್ರಶ್ನೆಗೆ ಏನಾರ ಬರ್ದು ಕೊಡ್ಚಿ ಏಮಂತೆ ತಡಾದ್ ಬಂತೆ ಗಂಟೆ ಹೆಚ್ಚು ಕಮ್ಮಿ ಆತನ ನೆಗೆಲ್ ಬಂತನ. ಅಲ್ವೋ ಮಳೆ ಬಂತು ನಮ್ಮನ ಪರವಾದ ನನ್ನನ್ನು ಸ್ವೀಕಾರ ಮಲ್ಪನಾಂಡ ಒಂದು ಶುಭ ಲಕ್ಷಣ. ಅವೊಂಜಿ ಪುಷ್ಪವೃಷ್ಟಿ ಹಿಂದೆ ತೊನ್ಗ ಖಂಡಿತ ಆಂಡ ಕರೆಂಟ್ ಎತ್ತನಾಗಲಿ ಗೊತ್ತಾವಡತೆ ಚಪ್ಪರದ ಅಡಿಟ್ಟಿತ್ತನಾಗಲಿ ತೊಂದರೆ ಜಣ್ಣ. ಒಂದು ನಿಮಿಷ ಬಿಡ್ಪೇರು ಮುಂಚಿನ ಸತ್ಯ ಕರೆಟ್ಟುಳ್ಳರಿ ಮೂಡು ಬಿದರೆ ನೀವು ಪಡಿವಾಳ್ ಶ್ರದ್ಧೆ ಹಾರ್ದಿಕ್ ಪಡಿವಾಳ್ರು ಧರ್ಮ ಕರೆಟ್ಟುಳ್ಳರಿ ಕಾರಿಂಜ ಕೊಂಬೆಯಲ್ಲಿ ಗೊತ್ತು. ಒಂದು ನಿಮಿಷ ಬಿಡ್ಪೇರ ಎಂಚನ ಅರೆ ಮಲ್ಲೆಜ್ಜಿ ಒಂಚೂರು ಜಾಗ ಮಲ್ಸಿ ಕೊರ್ಕಾರೆ ಅಣ್ಣ ಒಂಚೂರು ಅರಿಗೆ ತೊಂದರೆ ಮಲ್ಪಲ್ಲ ಒಂಚೂರು ಪಿರಬಲ್ಲ ನಿಗಲ ಮುಂಡಾಸ್ ಮತ್ತ ಪಿರಬೋಪುಂಡ ಪಾಡ್ ಪುಡ್ಪುಣ ಅಂದಾಜು ಉಂತಲೆ ಬೊಬ್ಬೆ ಪಟ್ಟದ್ದು ಉಂತಲೆ ಏನೋ ಉಂತಲೆ ಇತರಕಲ್ ಮಾತ ಅಕಲಕಲ್ ನಮ್ಮನ್ನ ದೇವರಿಗೆ ಒಂಜಿ ಕೈ ಮುಗ್ಗಿಗ ಒಂತೆ ಬರ್ತು ವರ್ಷ ಪಿರಬಾಡಂದು ಬೊಕ್ಕ ಬರಡಂದು ಕಮಲ ಮುಗಿ ಬೊಕ್ಕ ತಗಡು ಸೀಟ್ ಮತ್ತೆ ರಿಪೇರಿ ಮಾಡ್ಕೊಂಡು ಜನ ಅವಲ ಅಂದ ನಮಕ್ ಪ್ರೇಕ್ಷಕ ವರ್ಗ ಬುಡ್ಚ ಗೋಡಪ್ಪ ಬೊಕ್ಕ ಅಗಲಿಜ್ಜೇರಿನ ಕಮಲೇರಿ ಸರಿ ಮಲ್ಪಲೆ ಮೇರ್ ಪಿದಡ್ ಅಂಜಾಣ್ ಬಲ್ಲುದ ಮಲ್ಲೇರ್ಲ ಕಟ್ ನಡೆದು ಬೇಗ ಬಿಡ್ತೇರ್ ಮಾತ್ರ ನನ್ನ ಮಂಜೊಟ್ಟಿಗೆ ಒಂತೆ ಕಾಯ್ತಲ್ಲ ಸ್ವಂತ ಇರುವೆಲ್ಲ ಬಾರಿ ಸರ್ವಿಸ್ ತಗಲ ಬಾರಿ ಅನುಭವ ತಗಲ ವಾಹನವನ್ನ ಹೊಂದಾಣಿಕೆಗಳ ವಜ್ರಸ್ಥಾಪನಾಗಲ ಧರ್ಮ ಕರೆಟ್ಟುಳ್ಳೇರಿ ಕಾರಿಂಜ ಕೊಂಬೆಯಲ್ಲಿ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ ನಮ್ಮ ನಂಬರ್ದಲ್ಲ ಮತ್ತೆ ಬಿರಬಲೆ ಅದು ಹೆಂಗ ಪಣ್ಣ ಬರಿಯಲ್ಲ ಬಲೆ ಲೆತ್ತೋನಿ
ಉಂತಲ್ಲ ಅಡೆಗೆ ಉಂತಲ್ಲ ಉಂತಲ್ಲ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ Lo rambi warna te sati. Rambi warde ji. Unta oradege. Hello. Oh. Nikila uru den jabar sonda. Nikila uru ado to surumal dalu. Nikila nam tule mulu curan la karit bar sonda. And inci baru nunggu ya nisani danto atau munyi mungkin boleh. Itu putri unda ta, awak ni kan temal tarna, ni jenis awak ಮತ್ತೆ ಪುರ್ಸೊತ್ ದೇತ ಉಂಗ ಗಾಡಿ ಬಿಡಿ ಆದ್ರೆ ಶ್ರೀನಿವಾಸ ಗೌಡ್ರಿಗೋಸ್ಕರ ಅಂತ ಪುರ್ಸೊತ್ ದೇತ ಉಂಡೆ ರಾಮ ಮಗಳು ನಿಜ ಶ್ರೀನಿವಾಸ ಗೌಡ್ರ ಆ ಮಟ್ಟಿಗೆ ಆರ್ತ ಯಾರು ಲೇರು ಆ ಮಟ್ಟಿಗೆ ದಾಲ ಪಂಡ್ರಗಿಚ್ಚಿ ಅರೆಗೋಸ್ಕರ ತಡ ಆಪಿನತ್ತು ಅರ್ಥ ಉಂತಲ್ಲ ಉಂತಲ್ಲ ಯಾರು ಉಂತಡು ఉంటారు కొన్ని నడపవరికి లేరు ಹಲೋ ಹಲೋ ಒಂದು ಮಿನಿಟ್ ಒಂದು ಸಾಲ ಅಪ್ಪ ದಾನ ಮಗಳ ಯಾತ್ ಬರ್ತ್ಬೋಡು ಇದು ಒಂಜಿ ಬುಡ್ಕೊಂಡು ಹಿಡಿದು ಒಂಜಿ ಮಿನಿಟ್ ಬಂಡವಲ್ಲ ಸೆನ್ಸರ್ದ ಪ್ರಾಬ್ಲಮ್ ಒಂದು ಎಂಕಲ್ ಬುಡ್ಕೊಂಡು ಓಲ್ ಸೆನ್ಸರ್ದ ಪ್ರಾಬ್ಲಮ್ ಇತ್ತು ಒಂಜಿ ಮಿನಿಟ್ ಒಯ್ಕ ಬಂಡದ್ದು ಗೊತ್ತಾಯ್ತು ಅತ್ತತ್ತಿ ಮಿತ್ತಿಡ್ದು ಮೈಕ್ ಕಾಲು ಒಂದು ಬಂಡೇರಿ ಬಿನ್ನೇರಿಯರ ಬರಂದುಲ್ಲೇರು ತೋಜುಂಡು ಐಕ್ ಅಗಲ್ಡ ಬನ್ನಿ ಬಾತಾಡ್ತಿ ಇತ್ತ ಬಿಡೋಡೆ ಉಂತಲೆ ಎಡಕ್ಕೆ ಉಂತಲೆ ಸತ್ಯಕರೆ ಪಡಿವಾಳಿಗೆ ಧರ್ಮಕರೆ ಕಾರಂಜ ಕುಂಬೆಲ್ಗೆ ಸತ್ಯಕರುತ್ತ ಮೂಡಬುದ್ರಿ ನ್ಯೂ ಪಡಿವಾಳ್ ಜೊತೆ ಹಾರ್ದಿಕ್ ಪಡಿವಾಳ್ನ 9:67 9:85 ಫೈನಲ್ ಪ್ರವೇಶ ಮಾಡ್ತಾರೆ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ಸ್ ಜೊತೆ ಹಾರ್ದಿಕ್ ಪಡಿವಾಳ್ ಗೆಡ್ತಾರೆ ಅದು ಫೈನಲ್ ಪ್ರವೇಶ ಮಾಡ್ತೀರಿ ಭಾಗವಹಿಸೋದನ್ನ 27 ಜೊತೆ ನಾಗರದಲ್ಲಿ ಭಾಗದಲ್ಲಿದೆ ಫೈನಲ್ ಪ್ರವೇಶ ಮಾಡ್ತಾರೆ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ಸ್ ಜೊತೆ ಹಾರ್ದಿಕ್ ಪಡಿವಾಳ್ ಚಪ್ಪಾಳೆ ಫೈನಲ್ ಪ್ರವೇಶ ಮಾಡ್ತಾರೆ ಮೂಡಬಿದ್ರೆ ನ್ಯೂ ಪಡಿವಾಳ್ಸ್ ಜೊತೆ ಹಾರ್ದಿಕ್ ಪಡಿವಾಳ್ ಗೆಡ್ತಾರೆ ವಿಜಾರಶ್ವತ್ತಪುರ ಶ್ರೀನಿವಾಸ ಗೌಡ್ರು ಅಂತ ಬಿಡಬೇಕು ಪ್ರಕೃತಿ
ದಾದ ಮಲ್ಪರ್ಲಾರ ಒಂದು ಎಲ್ಲಿಯ ಕ್ರಿಮಿ ಜಗತ್ತಿನ ನಡ್ಗಣ ಓ ಮಳೆ ಹಾ ನೇರ ಪ್ರಸಾರ ನಿಂತಿತ ಉಂಟು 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 ಹಾಗೆ ಹಾ ಭಾಗವಹಿಸಿದ ಸ್ವಲ್ಪ ಜೊತೆ ನಾವರದಲ್ಲಿ ವಿಭಾಗದಲ್ಲಿ ಫೈನಲ್ ಪ್ರವೇಶ ಮಾಡ್ತೀರಿ. ಮರೋಡಿ ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರನ 2ನೇ ನಂಬರ್ದಲ್ಲ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರಲ್ಲ ದಯದೀದಿ ಫೈನಲ್ ಕರೆದ ಪರ ಮರೋಡಿ ಕೆಳಗಿನ ಮನೆ ಕೃತೇಶಾನ್ಯ ಪೂಜಾರ್ಲ ಮೂಡಬಿದ್ರೆ ನೀವು ಪಡಿವಾಳ್ ಜೊತೆ ಹಾರ್ದಿಕ್ ಪಡಿವಾಳ್ರಲ್ಲ ಕೂಡ್ಲೆ ಕರೆದ ಪರ ಬರೋಣ ಫೈನಲ್ ಕರೆದ ಪರ ಫೈನಲ್ ಪ್ರವೇಶ ಮಾಡ್ತಾರ ಮರೋಡಿ ಕೆಳಗಿನ ಮನೆ ಇರ್ಲೇನ್ ಗಿಡ್ತಾರ ಒಕ್ಕಾಡಿ ಗೋಳಿ ಅಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮೂಡಬಿದ್ರೆ ನೀವು ಪಡಿವಾಳ್ ಸತಿ ಹಾರ್ದಿಕ್ ಪಡಿವಾಳ್ರನ್ನ ಇರ್ಲೇನ್ ಗಿಡ್ತಾರಿ ವಿಚಾರ ಸ್ವತ್ತಪುರ ಶ್ರೀನಿವಾಸ್ ಗೌಡೆ. ಹಲೋ ಎಲ್ಲ ಬಾರವಲ್ಲಿ ನಾನು ಬರ್ಸ ಹೊರಡ್ದಾರ ಕೃಷಿಗೆ ಇರತ್ತ ನಮ್ಮ ರೈತರು ಚಂಡ್ಯಾವ ಜನ ಪನಿ ಮಾತ್ರ ಅಂತ ತೋರ್ಬಿಡ್ಬೋದು ನೋಡಿ. ನಾವರದಲ್ಲಿ ವಿಭಾಗದ ಫೈನಲ್ ಕರೆದೆತ್ತೇರಿ ಸತ್ಯಕರೆ ಮರೋಡಿ ಕೆಳಗಿನ ಮನೆಗೆ ಧರ್ಮಕರೆ ಮೂಡಬಿದ್ರೆ ನೀವು ಪಡಿವಾಳ್ಸಿ. ಈ ಕಾರ್ಯಕ್ರಮದ ಕೋಡಿಡ್ದ ಬೊಕ್ಕದಲ್ಲ ನೇರ ಪ್ರಸಾರದ ಜವಾಬ್ದಾರಿ ವಹಿಸುವ ನನಗಲಿ ತುಳು ವರ್ಲ್ಡ್ ಊರು ತುಳು ವರ್ಲ್ಡ್ ಎಲ್ಲಿ ಹೆಡ್ ಕ್ವಾರ್ಟರ್ಸ್ ಎಲ್ಲಿ ನಿಮ್ದು? ಮಂಗಳೂರು. ಎಸ್, ತುಳು ವರ್ಲ್ಡ್ ಮಂಗಳೂರು ತಗಲ್ನ ನೇರ ಪ್ರಸಾರ ಅಂಚೆನೆ ಯೂಟ್ಯೂಬ್ ತುಳು ವರ್ಲ್ಡ್ C4U ಚಾನೆಲ್ ಕೇಬಲ್ಡು ನೇರ ಪ್ರಸಾರದ ಜವಾಬ್ದಾರಿಯನ್ನು ವಹಿಸುವಂತ ಬಾರಿ ಪೊರ್ಲು ಮಲ್ತು ಕೊಡ್ತೇವೆ. ಮಕ್ಕಳಿಗೆ ವಿಶೇಷವಾದ ಈ ಸಂದರ್ಭ ಅಭಿನಂದನೆ ಸಲ್ಲಿಸಬ.